जमने रंग गुंतुना परतु नना तास दोल शब्द केन्गना हे पंडी पर के संदावुना मंगला देवी अप्पे गाद पाडुना इंदु बारी गर्ददा नम्म पिली पर्बना माता सेद नम्म रड्ड स्टेप पाडगना ದಿನ ತುಳುವಗ ಪರ್ಬ ಗೌಜಿದ ಊದು ಪಾಡು ದೇವರುಡ ಎಡ್ಡ ನಟ್ಟದ ರಂಗ್ ರಂಗ್ ಪಿಲಿತ ಬರ ಪೊರ್ಲು ಪಾಡುದ ಅಪ್ಪ ಪಿಲಿ ಎಲ್ಯ ಪಿಲಿ ಒಟ್ಟು ಸೇರುದ ನಾಲು ಪಚ್ಚೆ ದುಂಬು ದೀದು ಪಿಲಿ ಬಿದಡುದ ತುಳು ನಾಡುದ ನಮ್ಮ ಪಿಲಿ ಪರ್ಬಯೇ పూజ మల్తు ఎదురు ఉంతుదా చాలు నిలికే పిలిత పొర్లు సుత్త సుత్తుదా తేలు బగదు తార ಇನ್ನು ತರಟು ದರ್ತುದಾ ಒಂಜಿ ಮುಡಿ ಅರಿನ ಬಾಯ್ಡ್ ಅಗಿದು ದರ್ತುದಾ ನಮ್ಮ ಪಿಲಿ ಪರ್ಬಗೆ ಪೂರಾ ಊರೇ ಕಾಪುಗೆ ಆ ಪೊರ್ಲ ಗೌಜಿಗೆ ಆ ಪಿಲಿ ಎಸಗೆ ಆ ತುಪಿ ನಾಸಗೆ ಆ ಗೌಜಿಗೆ ಎಸಗೆ ಆಸಗೆ ಮಾನೆ ಮೇ ಜಾತ್ರೆನೆ ಗಮ್ಮತ್ಗೆ ಪಿಲಿ ಪರ್ಬನೆ ಗಮ್ಮತ್ಗೆ ಸಲ್ವಲ್ ಬಂಧುಲೆ ಯಾನ್ ನಿರೂಪಕಿ ನಿಖಿತಾ ಪೂಜಾರಿ ಎಸ್ ಯಾನಿರಿ ಓಲ್ಪೊಲ್ಲೆ ಪನ್ನಗ ನಮ್ಮ ಕುಡ್ಲದ ಕೇಂದ್ರ ಮೈದಾನಡುಲೆ ದಾದಪ್ಪ ವಿಷಯ ಪನ್ನಗ ಖಂಡಿತವಾದ್ಲ ನಮನ ಕುಡ್ಲಡು ಬಾರಿ ಒಂಜಿ ಪೆರ್ಮೆದ ಪುಗಾರ್ತದ ಒಂಜಿ ಕಾರ್ಯಕ್ರಮ ಲೇಸ ಮುಲ್ಪ ನಡತೊಂದುಂಡು ಪನೊಲಿ ನಮನ ಕುಡ್ಲದ ಬಾರಿ ಪೆರ್ಮೆದ ಸಂಸದರು ಅಂಚನೆ ರಾಜ್ಯಾಧ್ಯಕ್ಷರಾಯನ ಚಿತ್ತನ ನಳಿನ್ ಕುಮಾರ್ ಕಟೀಲ್ ಐತ ಒಟ್ಟುಗು ಮಂಗಳೂರು ದಕ್ಷಿಣ ಶಾಸಕರಾಯನ ಚಿತ್ತನ ವೇದವ್ಯಾಸ್ ಕಾಮತ್ ಮೇರ್ನ ಒಂಜಿ ಮುತ್ತಾಲಿಕೆಡ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಒಂಜಿ ಆಯೋಜನೆ ಮಲ್ತಿಪ್ಪುನ ಚಿತ್ತನ ಸುರೂತ ವರ್ಷದ ನಮ್ಮನ ಕುಡ್ಲದ ಪಿಲಿ ಪರ್ಬದ ಲೇಸಡ್ ಎಂಕ್ಲು ಮುಲ್ಲುಲ್ಲ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಪೂರ ಒಂಜಿ ಕಾರ್ಯಕರ್ತೆರ್ನ ಒಂಜಿ ಬಾರಿ ಪೊರ್ಲುದ ಸಹಕಾರಡು ಮುಲ್ಪ ನಡತೊಂದುಂಡು ಅಂಚನೆ ಈ ಒಂಜಿ ಲೇಸಗ್ ಕಮ್ಮಿಡ ಒಂಜಿ 16 ಟೀಮ್ ಮುಲ್ಪ ಆಲ್ರೆಡಿ ರಿಜಿಸ್ಟರ್ ಆತುಂಡು 16 ಟೀಮ್ ಒಂಜಿ 15 ಜನ ಒಂಜೊಂಜಿ ತಂಡಡ್ಲ ಇಪ್ಪುವೆರ್ ಅವೆತ್ತ ಒಟ್ಟುಗು ಬಲ ಬದಿಟ್ಟು ನಮ್ಮನ ಕೇಂದ್ರ ಮೈದಾನದ ಬಲ ಬದಿಟ್ಟು ಒಂಜಿ ಬಾರಿ ಪೊರ್ಲುದ ಪಾರ್ಕಿಂಗ್ ವ್ಯವಸ್ಥೆ ಎಲ್ಲ ಉಂಡು ಅಂಚನೆ ಮಾತೆರೆಗ್ಲ ಬರ್ಪುನಂಚತನ ಮಾತ ಒಂಜಿ ಜನಕ್ಲೆಗ್ಲ ವನಸ್ಥ ವ್ಯವಸ್ಥೆ ಚಾತಿಂಡಿ ಪೂರ ಒಂಜಿ ವ್ಯವಸ್ಥೆ ಎಲ್ಲ ಈ ಒಂಜಿ ಬಾರಿ ಪೊರ್ಲುದ ಆಯೋಜಕರು ಮಂತು ಕೊಡ್ತಿರಂದೆ ಪನಲಿ ಅವೆತ್ತ ಒಟ್ಟುಗು ಬರ್ಪುನಂಚತನ ಮಾತೆರೆಗ್ಲ ಮುಲ್ಪ ರಂಗನ ಪಾಡುನಂಚತನ ಒಂಜಿ ಅವಕಾಶ ಎಲ್ಲ ಉಂಡು ಅವೆತ್ತ ಒಟ್ಟುಗು ಪಿಲಿತ ಟೊಪ್ಪಿ ಏರೆಗು ಪೂರ ಪಿಲಿ ನಲಿಕೆದ ಒಂಜಿ ಬಾರಿ ಪೊರ್ಲುದ ಆಸಕ್ತಿ ಉಂಡು ತುಲೆ ಮುಲ್ಪ ನಿಕ್ಲೆಗೊಂಜಿ ಪಿಲಿತ ರಂಗ ಪಾಡುನಂಚತನಲ ಒಂಜಿ ಅವಕಾಶ ಉಂಡು ಮಾತೆರ್ಲ ಈ ಒಂಜಿ ಕಾರ್ಯಕ್ರಮಗ್ ಬರೋಡು ನಮ್ಮ V4 ಚಾನಲ್ ಇತ್ತೆ ನೇರ ಪ್ರಸಾರ ಆವೊಂದುಂಡು ಅಂಚನೆ ನಮ್ಮ 10 ಗಂಟೆಗೆ ನಮ್ಮ ಸಚಿವರು ಶಾಸಕರು ಅಂಚನೆ ಸಂಸದರ್ನ ಒಂಜಿ ಒಗ್ಗೂಡಿಕೆ
ಬೇಡು ಬಾರಿ ಪೊರ್ಲುದ ಉದಿಪನದ ಲೇಸು ನಡೆತದು ಈ ಒಂಜಿ ಕಾರ್ಯಕ್ರಮ ಚಾಲನೆ ತಿಕ್ಕೊಂದುಂಡು ಮಾತೆರ್ಲ ಈ ಒಂಜಿ ನಮ್ಮ ಕುಡ್ಲದ ಪಿಲಿ ಪರ್ಬಗ ಬತ್ತದ ಈ ಒಂಜಿ ಕಾರ್ಯಕ್ರಮನ ಯಶಸ್ವಿ ಮಂತು ಕೊರಡು ಪಂದಕೇನೊಂದುಲ್ಲ ಅಂಚನೆ ಪಿಲಿವೇಷ ಪನ್ನಗ ನಮ್ಮನ ದಸರಾ ಪನ್ನಗ ಖಂಡಿತವಾದ್ಲ ನಮಕ್ ನೆನಪಾಪುನು ನಮ್ಮನ ಪೆರ್ಮೆದ ಪಿಲಿವೇಷ ಪನ್ನಗ ಪೂರ ತಾಸದ ಪೆಟ್ಟು ಬೂರ್ನಾಗ ಮಾತೆರ್ಲ ನಲಿಪುಯರೆ ಅಂಚತ್ತನ ಒಂಜಿ ಪಿಲಿವೇಷದ ತಂಡೊಲೆಗ್ ಅವಕಾಶನು ಕೊರಡು ಅಂಚನೆ ನಮ್ಮ ಪಿಲಿವೇಷದ ಒಂಜಿ ಪೊಲಬುನು ಇಡೀ ನಮ್ಮ ರಾಜ್ಯ ರಾಷ್ಟ್ರ ಮಟ್ಟಗೂ ಒಂಜಿ ಮಟ್ಟೋಡು ಮೆನ್ಕಾವಡು ಪನ್ಪಿನಂಚುತ್ತಿನ ಉದ್ದೇಶಡು ಆಯೋಜಕರು ಆಯೋಜನೆ ಮಂತದೇರು ಈ ಕಾರ್ಯಕ್ರಮಕ್ಕೆ ಮಾತೆರ್ಲ ಸಹಕಾರ ಕೊರಡು ಈ ಕಾರ್ಯಕ್ರಮನು ಪೊರ್ಲು ಮಲ್ಪಾದು ಕೊರಡು ನಿಕುಲ್ಲ ಬಲೆ ಈ ಒಂಜಿ ಕಾರ್ಯಕ್ರಮಡು ಮಾತೆರ್ಲ ಪಿಲಿ ನಲಿಕೆದ ಗೌಜದ ಗಮ್ಮತ್ತು ಮನ್ಪುಗ ಸೊಲ್ಮೆಲು ತುಳುವ ಜಮನೆ ರಂಗು ಗುಂತುನ ಪೊರ್ತು ನನ್ನ ತಾಸೆ ದೋಲು ಶಬ್ದ ಕೇನ್ಗನ ಪಂಡಿ ಪರಕೆ ಸಂದಾವುನ ಮಂಗಳ ದೇವಿ ಅಪ್ಪೆಗಾದು ಪಾಡುನ ಇಂದು ಬಾರಿ ಗರ್ದದ ನಮ್ಮ ಪಿಲಿ ಪರ್ಬನ ಮಾತಾ ಸೇದು ನಮ್ಮ ರಡ್ ಸ್ಟೆಪ್ ಪಾಡ್ಗನ ಬಂದುಲೆ ಇತ್ತೆ ನಮ್ಮೊಟ್ಟಿಗೂ ಈ ಒಂಜಿ ಕಾರ್ಯಕ್ರಮದ ಆಯೋಜಕರು ಆಯ್ನಂಚತ್ತಿನ ನಮ್ಮ ಮಂಗಳೂರು ದಕ್ಷಿಣ ಶಾಸಕರ ನಂಚತ್ತಿನ ಡಿ ವೇದವ್ಯಾಸ್ ಕಾಮತ್ತುಲ್ಲೇರು ಮೇರಡ ಈ ಒಂಜಿ ಕಾರ್ಯಕ್ರಮದ ಆಯೋಜನದ ಬಗ್ಗೆ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಅರೆನ ಒಂಜಿ ಅಭಿಪ್ರಾಯ ಅನಿಸಿಕೆಯನ್ನು ನಮ್ಮ ಕೇನಿಗ ತುಳುನಾಡದ ಪ್ರತಿಷ್ಠಿತ ಸಂಸ್ಥೆ ನಂಚಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿರ್ದು ಬಾರಿ ವಿಶೇಷವಾಯಿನಂಚಿನ ತುಳುನಾಡದ ಸಾಂಪ್ರದಾಯಿಕ ಕಲೆಯಂಚಿನ ಪಿಲಿವೇಷದ ವಿಶೇಷವಾಯಿನಂಚಿನ ಸ್ಪರ್ಧಾ ಕೂಟ ಅಕ್ಟೋಬರ್ 2 ತಾರೀಕಿಗೆ ಕಾಂಡೆ ವರ್ಮರ ಗಂಟೆ ಹಿಡಿದು ಮಧ್ಯರಾತ್ರಿ ಮುಟ್ಟ ಕುಡ್ಲದ ಕೇಂದ್ರ ಮೈದಾನ ನೆಹರು ಮೈದಾನಡು ನಡಪೆರೆ ಉಂಡು ಪದ್ರಾಡು ತಂಡಲು ಈ ಕಾರ್ಯಕ್ರಮಡು ಸ್ಪರ್ಧಾ ಕೂಟಡು ಭಾಗವಹಿಸುವರು ಐತ ಮುಖಾಂತರ ಪ್ರತಿ ಒಂಜಿ ತಂಡಗೆ ಇರುವ ಮಿನಿಟ್ದ ವಿಶೇಷವಾಯಿನಂಚಿನ ಅಕಲ್ನ ತಂಡದ ಪ್ರತಿಭೆ ತೋಜಿಪಾಯಿನಂಚಿನ ಅವಕಾಶ ಒಂಜಿ ತಂಡದ 15 ಜನ ಐತದು ಐಟು ಒಂಜಿ ಕಪ್ಪು ಪಿಲಿ ಒಂಜಿ ಅಪ್ಪೆ ಪಿಲಿ ಆದ ಉಪ್ಪು ನಂಚಿನ ವಿಶೇಷವಾದ 32 ಕೆಜಿದ ಅರಿತ ಮುಡಿನ ವಿಶೇಷವಾಯಿನಂಚಿನ ಅಕಲ್ನ ಒಂಜಿ ಆ ಪ್ರತಿಭೆನ ತೋಜಿಪಾವನಂಚಿನ ವಿಶೇಷವಾಯಿನ ಕಾರ್ಯ ಆ ಪಿಲಿತ ತಂಡದ ಕುಲು ಮಲ್ಪೆರಲ್ಲೇರು ಕುಡ್ಲದ ಜನಕುಲು ಭಾರಿ ವಿಶೇಷ ಈ ಒಂದು ಕಾರ್ಯಕ್ರಮದ ಭಾಗವಹಿಸುವುದಿಲ್ಲೇರು ಎಂಕಲ್ನ ಮನಸ್ಸು ಇಚ್ಛೆ ಎಂಜಿನ ಬಂಡ ನೆಟ ಸ್ಪರ್ಧೆಯ ಬಹುಮಾನ ತಿಕ್ಕಿನಂಚಿನ ವಿಶೇಷವಾಯಿನ ತಂಡಗೆ ನನ್ನ ದುಂಬುದ ದಿನಟ್ಟು ರಾಜ್ಯದ ವ್ಯವಸ್ಥೆಡ್ಲ ಅಕ್ಲೆಗೆ ಒಂದು ವಿಶೇಷವಾಯಿನ ಸ್ಥಾನಮಾನ ಅವಕಾಶನ ಕೊರಡು ಅಂದು ಪನ್ಪುನಂಚಿನ ವಿಶೇಷ ನಮ್ಮ ಗೌರವಾನ್ವಿತ ಸಂಸದರ ನಂಚಿನ ಈ ಕಾರ್ಯಕ್ರಮದ ರೂವಾರಿ ನಂಚಿನ ನಳಿನ್ ಕುಮಾರ್ ಕಟೀಲೇರ್ನ ಈ ಕಾರ್ಯಕ್ರಮಕ್ಕೆ ಸಂಪೂರ್ಣ ನಳಿನ್ ಕುಮಾರ್ ಕಟೀಲೇರ್ನ ಮಾರ್ಗದರ್ಶನ ಜಿಲ್ಲೆದ ವಿಶೇಷವಾದ ಪ್ರತಿ ಒಂಜಿ ಜನಪ್ರತಿನಿಧಿಗಳನ್ನ ಜಿಲ್ಲೆದ ಅಧಿಕಾರಿನ ವರ್ಗದಗಳನ್ನ ಸಹಕಾರ ಈ ಕಾರ್ಯ ಭಾರಿ ಎಡ್ಡೆ ರೀತಿ ಆವೊಂದುಂಡು ಈ ಪದ್ರಾಡು ತಂಡ ಐಟ್ ಭಾರಿ ಎಡ್ಡೆ ಇತ್ತಿನಂಚಿನ ಪ್ರಥಮ ಬಹುಮಾನ ಬರ್ಪನಂಚಿನ ತಂಡಗೆ ಭಾರಿ ಎಡ್ಡೆದ ಭಾರಿ ಮಲ್ಲ ರೀತಿಯ ಬಹುಮಾನ ರಡ್ಡನೇ ತಂಡದ ರಡ್ಡನೇ ಬಹುಮಾನ ಬತ್ತಿನ ಬಹುಮಾನ ಮೂಜನೇ ಬಹುಮಾನ ಭಾಗವಹಿಸುವಂಚಿನ ಪ್ರತಿ ಒಂಜಿ ತಂಡಗೆ ಬಹುಮಾನ ತಿಕ್ಕಂದಿನ ತಂಡ ವರಿದಿನ ವರ್ಮ ತಂಡಗೆ ಅಗ್ಲಗೆ ವಿಶೇಷವಾಯಿನ ಗೌರವ ಸಮರ್ಪಣೆ ಅವತ್ತೊಂದು ಇಂಡಿವಿಜುವಲ್ ಎನ್ಮ ಪ್ರೈಸಸ್ ಈ ಒಂಜಿ ಕೇಂದ್ರ ಮೈದಾನಡು ಭಾರಿ ವಿಶೇಷವಾಯಿನಂಚಿನ ಅವಕಾಶ ಆ ಜೋಕ್ಲೆಗೆ ಮೋನೆಗೆ ವಾಟರ್ ಪೈಂಟ್ ಪಾಡ್ನಂಚಿನ ಅವಕಾಶ ಟೀ ಶರ್ಟ್ ಮಾರಾಟ ಕೇಂದ್ರ ಪಿಲಿತ ಟೊಪ್ಪಿದ ಮಾರಾಟ ಕೇಂದ್ರ ಬತ್ತಿನಂಚಿನ ಪೂರ ಜನಗಳಿಗೆ ಮಧ್ಯಾಹ್ನದ ಉಣಾಸ್ದ ಬಗ್ಗೆ ರಾತ್ರಿದ ಉಣಾಸ್ದ ವ್ಯವಸ್ಥೆ ಗೌರವಾನ್ವಿತ ಆಮಂತ್ರಿತರಿಗೆಲ್ಲ ಅಗ್ಲಿಗೆ ಪೂರ್ಣ ರೀತಿಯ ಅವಕಾಶ ಒಂದು ಪೂರ ಯಶಸ್ವಿಯಾದ ಆಯೋಜನೆ ಮಾಡ್ತದೆ ಐತ ಪೂರ ತಯಾರಿ ಆವೊಂದುಂಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಧ್ಯಕ್ಷರೇನಂಚಿನ ಮಾಜಿ ಮೇಯರ್ ದಿವಾಕರ್ ಪ್ರಮುಖರೇನಂಚಿನ ಗೌರವಾನ್ವಿತ ಗಿರಿಧರ್ ಶೆಟ್ರ್ ಉದಯರ್ ನರೇಕ್ಷಣೆ ಲಲಿತ್ ಮೆಂಡನ್ ಚೇತನರ್ ಅವೇ ರೀತಿಯ ಇನ್ನಿತರ ಪ್ರಮುಖರು ಸೂರಜ್ ಕಾಮತೇರ್ ಅಕಲ್ನ ಪೂರ ವಿಶೇಷವಾಯಿನ
ಒಂಜಿ ನಮ್ಮ ಪ್ರತಿಷ್ಠಾನದ ತಂಡ ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ತೊಂದುಂಡು. ನನ್ನ ದುಮ್ಮದ ದಿನಟ್ಟು ಈ ಪ್ರತಿಷ್ಠಾನದ ಜವಾಬ್ದಾರಿ ಕೇವಲ ಖಾಲಿ ಪಿಲಿ ವೇಷದ ಸ್ಪರ್ಧಾ ವೇಷನ ಮಲ್ಪುನ ಮಾಂದ್ರತ್ವ ಸ್ಪರ್ಧಾಕೂಟನ ನಾನಾ ರೀತಿಯ ಧಾರ್ಮಿಕದ ವ್ಯವಸ್ಥೆ ಸಾಮಾಜಿಕ ಚಿಂತನೆ ಮುಖಾಂತರ ಕಾರ್ಯ ಮಲ್ಪಡು ಒಂದು ಪನ್ಪಂಚಿನ ಭಾವನೆ ಈ ಒಂಜಿ ಪ್ರತಿಷ್ಠಾನಗುಂಡು ಅಣ್ಣ ಯಾನೊಂಜಿ ಶಾಸಕ ಅದು ನೆಟ್ಟು ಸಂಪೂರ್ಣವಾದ ಯಾನು ಕುಡ್ಲದ ಈ ನಮ್ಮ ಸಾಂಪ್ರದಾಯಿಕ ಕಲೆನ ರಾಜ್ಯಡ್ ದೇಶಡ್ ನನ್ನತ್ತು ವಿಸ್ತರಣೆ ಮಲ್ಪಡು ನನಾದ ಜನಗಳಿಗೆ ನಮ್ಮ ಪಿಲಿವೇಷದ ವಿಶೇಷತೆ ನಮ್ಮ ಸಂಪ್ರದಾಯ ಎಂಜಿನ ಈ ತುಳುನಾಡದ ಮಣ್ಣದ ಕೊಡುಗೆ ಎಂಜಿನ ವಿಶೇಷತೆ ಎಂಜಿನ ಒಂದಿನ ಪೂರ ತೊಜಿಪಾದು ಕೊರ್ಪಣಂಚಿನ ವಿಶೇಷವಾದ ಜವಾಬ್ದಾರಿ ನಂಗೆ ಕೊಂಡು ಐಕಾದ ಯಾನ್ ಸರಿಸುಮಾರು 4,000 ಜನಕ್ಕೆ ಕುಳ್ನಂಚಿನ ಗ್ಯಾಲರಿ ನಮ್ಮ ಆಯೋಜಕರು ಆಯೋಜನೆ ಮಲ್ತೊಂದೇರು. ಕುಡ್ಲದ ಪ್ರತಿ ಒಂಜಿ ಜನಗಳಿಗೆ ಭಾರಿ ಒಂಜಿ ಶಾರ್ಟ್ ಸ್ಪ್ಯಾನಡ್ ಶಾರ್ಟ್ ವ್ಯವಸ್ಥೆಡ್ ಈತ ಪೂರ ತಯಾರಿ ಮಲ್ತೊಂದು ಪುನಂಚಿನ ಸಂದರ್ಭಡು ಯಾನ್ ನಿಕ್ಲೆಗೆ ಪೂರರೆಗ್ಲು ಈ ಮಾಧ್ಯಮದ ಮುಖಾಂತರ ಯಾನ್ ಆಮಂತ್ರಣ ಕೊರೊಂದುಲ್ಲೆ ಕಾರ್ಯಕ್ರಮಕ್ಕೆ ಬಲೆ ಪಿಲಿ ಪರ್ಬದ ಕಾರ್ಯಕ್ರಮ ವಿಶೇಷತೆ ತೂಲೆ ನಿಖಲು ಭಾಗವಹಿಸೋನ್ಲೆ ಐತ ಮುಖಾಂತರ ಈ ಪಿಲಿ ಪರ್ಬದ ವಿಶೇಷತೆ ರಾಜ್ಯ ದೇಶ ವಿದೇಶಗೆ ವಿಸ್ತರಣೆ ಮಲ್ಪಂಚಿನ ದೃಷ್ಟಿ ನಿಖಲಲ್ಲ ಸಹಕಾರ ತಿಕ್ಕಡು ಅಂದ ಪನೊಂದು ಯಾನ್ ಕುಡ್ಲದ ಈ ಜಿಲ್ಲೆದ ಜನಗಳಿಗೆ ವಿಶೇಷವಾದ ಕೈ ಜೋಡಿಸ ತರ ತಗ್ಗಾದ ಯಾನ್ ಈ ಕಾರ್ಯಕ್ರಮಕ್ಕೆ ಆಮಂತ್ರಣ ಕೊರೊಂದುಲ್ಲೆ ಬಲೆ ನಮ್ಮ ಪೂರ ಈ ಕಾರ್ಯಕ್ರಮದ ಭಾಗಿಯಾಕ ಕುಡ್ಲದ ವಿಶೇಷತೆ ಕುಡ್ಲದ ತುಳುನಾಡದ ಈ ಒಂಜಿ ಆ ದೇವರನ ಶಕ್ತಿ ಎಂಚಿನ ಐತ ಕೊಡುಗೆ ಎಂಚಿನ ಅವಿನ ಜನಗಳಿಗೆ ತಿರುಪಾದ ಕೊರ್ಪಣಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಭಾರಿ ಯಶಸ್ಸಾದ ಮಲ್ಪುಗ ಅಂದ ಪನೊಂದು ಯಾನ್ ಪೂರೆರೆಗ್ಲ ಯಾನ್ ಕೈ ಜೋಡಿಸ ತರ ತಗ್ಗಾದ ಯಾನ್ ದಸರಾ ಪರ್ಬದ ಶುಭಾಶಯನ ಕೊರೊಂದು ಕಾರ್ಯಕ್ರಮಕ್ಕೆ ಆಮಂತ್ರಣ ಕೊರೊಂದುಲ್ಲೆ ಧನ್ಯವಾದ. ಸುರುಕಾದ ಸಮಸ್ತ ಈ ದಸರಾ ಸಮಸ್ತ ಬಾಂಧವರಿಗೆ ಈ ದಸರಾ ಪರ್ಬದ ಈ ಶುಭ ದಿನದ ಸಂದರ್ಭಡ್ ನಮ್ಮ ಮಾತೆರೆಗಳ ಒಂಜಿ ಶುಭಾಶಯಗಳನ್ನು ಕೊರೊಂದು ನಮ್ಮ ಈ ಕುಡ್ಲಡ್ ಒಂಜಿ ಪ್ರಪ್ರಥಮವಾದ ಒಂಜಿ ಪಿಲಿ ಪರ್ಬ ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ಪುನ ಒಂಜಿ ವ್ಯವಸ್ಥೆಯನ್ನು ಮಲ್ತೊಂದುಲ್ಲ. ಈ ಕಾರ್ಯಕ್ರಮಡ್ ದುಂಬು ಎಂಚ ಒಂಜಿತ್ತಿನ ಪಂಡ ಒಂಜಿ ಪಿಲಿ ಪರ್ಬ ಪಂಡ ಒಂಜಿ ಸುತ್ತು ಒಂಜಿ 10 ಜನಕ್ಕೆ ತುಯರ ಅಂಡ ಒಂಜಿ ಬಾಕಿ ದಾಖಲೆಗೆ ತುಯರ ಮಾತ್ರೆಗಳ ಆಸೆ ಉಂಡು ಅವಿನ ತುಯರ ಒಂಜಿ ಅವಕಾಶ ಇಜ್ಜಿ ಅವು ಪಂಡ ಮಾತ್ರೆಗಳ ನಡುಟು ಬತ್ತದ ತುಯರ ಪಂಡ ತೂಪಿನ ಒಂಜಿ ಅವಕಾಶ ಇಜ್ಜಿ ಇಂದು ಮಾತ್ರೆಗಳ ಒಂಜಿ ಕೈತಲು ಕುಲ್ಲುದು ಈ ಒಂಜಿ ಆ ಪಿಲಿ ನಲಿಕೆಯನ್ನು ತೂದು ಐತ ಒಂಜಿ ಆನಂದನ ಪಡೆಯೋಡು ಪನ್ಪಿನ ಒಂಜಿ ಉದ್ದೇಶಡ್ ನಮ್ಮ ಸಂಸದರು ಅಂಚನೆ ರಾಜ್ಯಾಧ್ಯಕ್ಷರು ನಳಿನ್ ಕುಮಾರ್ ಕಟೀಲ್ನ ನೇತೃತ್ವಡು ಅಂಚನೆ ನಮ್ಮ ಶಾಸಕರು ವೇದವ್ಯಾಸರ್ನ ನೇತೃತ್ವಡು ಬೊಕ ಇಂಕ್ಲು ಪೂರ ಈ ಒಂಜಿ ಸಂಸ್ಥೆದ ಒಂಜಿ ಪದಾಧಿಕಾರಿಗಳು ಮಾತ ಒಟ್ಟು ಸೇರೊಂದು ಈ ಒಂಜಿ ಪರ್ಬ ಖಾಲಿ ಕುಡ್ಲತ್ ಕಂಪ್ಲೀಟ್ ಸಾಧಾರಣ ಇಡೀ ಕರ್ನಾಟಕ ಅಥವಾ ಇಡೀ ದೇಶ ಅಥವಾ ಇಡೀ ಪ್ರಪಂಚ ನೇನು ತೂದು ನಮ್ಮ ಈ ಸಂಸ್ಕೃತಿ ಇಡೀ ಪಸರಿಸವಡು ಅಂಚ ಆ ಒಂಜಿ ಉದ್ದೇಶಡ್ ಬೊಕ್ಕ ಈ ನಮ್ಮ ಪಿಲಿ ನಲಿಕೆ ಒಂಜಿ ಗ್ರಾಮೀಣ ಒಂಜಿ ವ್ಯವಸ್ಥೆಡ್ ಉಪ್ಪಂದೆ ಇಡೀ ವಿಶ್ವವ್ಯಾಪಿ ಆವುಡು ಬೊಕ್ಕ ನೆತ್ತ ಒಂಜಿ ಎಲ್ಲಂಜಿ ಬತ್ತದು ಈ ಕಾರ್ಯಕ್ರಮನ ಮಾತೆರ್ಲ ಬತ್ತು ತೂದು ಸಂತೋಷ ಪಡೆಯೋಡು ಬೊಕ್ಕ ಎಂಕ್ಲೆ ಮಾತೆರ್ಲ ಸಾಕಾರ ಮಲ್ಪಡು ಪಂಡದು ಯಾನು ಈ ಸಂದರ್ಭಡ್ ಅಕ್ಲೆ ಮಾತೆರೆಗ್ಲ ಒಂಜಿ ಆಮಂತ್ರಣ ಕೊರೊಂದು ಈ ಕಾರ್ಯಕ್ರಮ ಮುಕ್ತ. ಈತು ಮಲ್ಲ ಗೌಜಿದ ಒಂಜಿ ಪಿಲಿ ಪರ್ಬ ನಮ್ಮ ಕುಡ್ಲಡ ಒಂದುಂಡು ಈ ಒಂಜಿ ಈತ್ ಗೌಜಿದ ಪರ್ಬಗ್ ಏತ್ ಜನ ಬರ್ಪುನ ನಿರೀಕ್ಷೆ ಉಂಡು ಪನ್ಪಿನಂಚಿತ್ತಿನ ವಿಚಾರ ಇತ್ತೆ ಗ್ಯಾಲರಿದ ಬಕ್ಕ ಮುಲ್ಪ ಕುಲ್ಲುನ ವ್ಯವಸ್ಥೆ ಆತನ ಐಟೊಂಜಿ ದಾಲೆಜ್ಜಿನೊಂಜಿ 5,000 ಜನ ಕುಲ್ಲುನ ವ್ಯವಸ್ಥೆ ಮಂತದನ್ನು ಐತೊಟ್ಟಿಗೆ ಒಂಜಿ 4 LED ಪಿದೈದಕ್ಲೆಗೆ ತೂಯರೆ ಇತ್ತೆ ಕಾಂಡಿರ್ದು ರಾತ್ರಿ ಮುಟ್ಟ ಉಂಡು ಬತ್ತದು ಪೋಂದು ಒಂಜಿ ಎಂಕ್ಲ ಒಂಜಿ ನಿರೀಕ್ಷೆ ಒಂಜಿ 50,000 ಮುಟ್ಟ ಜನ ಬತ್ತದು ಈ ಕಾರ್ಯಕ್ರಮ ತೂಪೇರು ಬಂದು ಒಂಜಿ ವಿಶ್ವಾಸ ಉಂಡು. ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಆಯೋಜನೆ ಮಲ್ತದ್ರಿ ಈ ಒಂಜಿ ನೆಹರು ಮೈದಾನ ಕೇಂದ್ರ ಮೈದಾನಡ್ ಈ ಒಂಜಿ ಬಗ್ಗೆ ಈರ್ಲ ಒಂಜಿ ಆಯೋಜಕರ್ನ ಒಂಜಿ ಪಟ್ಟಿಡು ಉಂತದು ದಾದ ಪನ್ಪರು ಪಂದ್ ಇತ್ತೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾಪನಾ ಸಮಿತಿದ ಸಹಯೋಗದೊಂದಿಗೆ ಎಂಕ್ಲ ರಾಜ್ಯಾಧ್ಯಕ್ಷರಾಯಿನ ನಳಿನ್ ಕುಮಾರ್ ಕಟೀಲ್ನ ಮಾರ್ಗದರ್ಶನ ಅವೇ ರೀತಿ ನಮ್ಮ ಶಾಸಕರಾಯಿನ ವೇದವ್ಯಾಸ ಕಾಮತೇರ್ನ ನೇತೃತ್ವಡು ಒಂದೊಂಜಿ ಪಿಲಿ ಪರ್ಬ
ಒಂಜಿ ಎಂಗ್ಲ ಒಂಜಿ ಕಾರ್ಯಕ್ರಮ ಮಂತೊಂದುಲ್ಲ ಒಂದು ಇತ್ತೆ ಎಂಗ್ಲ ತುಳುನಾಡ್ದ ಒಂಜಿ ಸಂಸ್ಕೃತಿ ಒಂದೇನು ಖಾಲಿ ಎಂಕ್ಲ ತುಳುನಾಡಿಗೆ ಮಾತ್ರ ಒಂದೇನು ಒಂಜಿ ರಾಜ್ಯದಾದ್ಯಂತ ಒಂದೇನು ವಿಸ್ತರಿಸಕ ಬಂದು ಅಂಚಿನಾದ ಒಂಜಿ ಈ ಕಾರ್ಯಕ್ರಮ ಒಂಜಿ ಮಂತೊಂದುಲ್ಲ ಐತೊಟ್ಟಿಗೆ ಇತ್ತೆ ಖಾಲಿ ಪಿಲಿವೇಷದ ಸ್ಪರ್ಧೆ ಮಾತ್ರ ಐತೊಟ್ಟಿಗೆ ಪಿಲಿವೇಷದ ಬಗ್ಗೆ ಜನಕ್ಲಿಗೆ ಅರಿವು ಮೂಡೋಡು ಬಂದು ಪಿಲಿತ ಟೊಪ್ಪಿ ಐತ ಬಕ್ಕ ಇಲ್ಲಿ ಜೋಕ್ಲಿಗೆ ಪಿಲಿತ ಒಂಜಿ ಪೈಂಟ್ ಹಾಕುನ ವಾಟರ್ ಪೈಂಟ್ ಅಂಚೆನ ಒಂಜಿ ಕಾರ್ಯಕ್ರಮ ಎಲ್ಲ ನೆತ್ತೊಟ್ಟಿಗೆ ದೀತ ಅಂಚಾದ ಪೂರಕ್ಲಿಗೆ ಒಂಜಿ ಕುಡ್ಲದ ಜನಕ್ಲು ತುಳುನಾಡದ ಜನಕ್ಲಿಗೆ ಒಂಜಿ ಪಿಲಿತ ವೇಷದ ಬಗ್ಗೆ ಒಂಜಿ ಅರಿವು ಮೂಡಾಡು ಒಂಜಿ ಎಂಕ್ಲ ಸಂಸ್ಕೃತಿ ತುಳುನಾಡದ ಸಂಸ್ಕೃತಿ ಪೂರ ಜಗತ್ತಿಗೆ ಒಂಜಿ ವಿಸ್ತರಿಸಾಡು ಒಂದು ಈ ಒಂಜಿ ಕಾರ್ಯಕ್ರಮ ಎಂಕ್ಲು ಮಂತೊಂದುಲ್ಲ ಸೊಲ್ಮೇಲು ಸರ್ ಈತು ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಆಯೋಜನೆ ಮಂತೊಂದುಲ್ಲರೆ ಎಂಕ್ಲಿನ ಕಡೆ ಈ ಒಂಜಿ ಕಾರ್ಯಕ್ರಮಗ್ ಶುಭಾಶಯನ ಕೊರೊಂದುಲ್ಲ ಸರ್ ಸೊಲ್ಮೇಲು ಬಂದುಲೆ ಇತ್ತೆ ನಮ್ಮ ಈ ಒಂಜಿ ಪಿಲಿ ಪರ್ಬದ ಬಗ್ಗೆ ಪಾತೆರ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ನಮಕ್ ನನಾತ್ ಮಾಹಿತಿನು ಕೊರ ಈ ಒಂಜಿ ಕಾರ್ಯಕ್ರಮಗ್ ಶುಭಾಶಯನು ಕೊರ್ರೆ ನಮ್ಮೊಟ್ಟಿಗೂ ಕದ್ರಿ ನವನೀತ್ ಶೆಟ್ಟಿ ಸರ್ ಉಲ್ಲೇರು ಮೆರಡ ನಮ್ಮ ಪಾತೆರ್ಗ ಸರ್ ಸೊಲ್ಮೇಲು ಶುರುಕಾದ ಈ ಒಂಜಿ ಕೇಂದ್ರ ಮೈದಾನ ನಡ್ತೊಂದಿಪ್ಪುನಂಚತನ ಪಿಲಿ ಪರ್ಬದ ಆಯೋಜನೆ ವಾರೀತಿ ಆದುಂಡು ಈ ಒಂಜಿ ಕಾರ್ಯಕ್ರಮ ಶುರೂತ ವರ್ಷ ನಮ್ಮ ಕೇಂದ್ರ ಮೈದಾನದ ಆಯೋಜನೆ ಆವೊಂದುಂಡು ಪನ್ಪುನ ವಿಚಾರ ಈ ಒಂಜಿ ವಿಚಾರ ಏತು ಖುಷಿ ಉಂಡು ಪಂಡದು ಕುಡ್ಲದ ಕೇಂದ್ರ ಮೈದಾನದ ಈ ಪ್ರದೇಶ ಒಂದು ದಸರಾ ಪಿಲಿ ಅತ್ತ ಇಡು ದುಂಬು ಪೆರ್ನಾಲ್ದ ಪಿಲಿ ಬಣದಿತ್ತು ನಾವು ಸುಮಾರು 6-7 ದಶಕದ ದುಂಬು ಅವು ಮುಲ್ಪಡ್ದು ಕುದ್ರೋಳಿ ಮುಟ್ಟ ಪೋಂದಿತ್ತಿನ ಅಂಚಿನ ಪಿಲಿಕುಲು ಈ ಪಿಲಿವೇಷಗೆ ಐತನೇ ಆಯ್ನ ಒಂಜಿ ಪರಂಪರೆ ಬಂಡುದುಂಡು ಮಾರನೇ ಮಿದ ಸಂದರ್ಭದ ಬೇತೆ ನಮ್ನೆದ ವೇಷಲು ಐಟು ರಾಜ ಮರ್ಯಾದಿದ ವೇಷ ಅಂದ ಬಂಡ ಪಿಲಿವೇಷ ಮಲ್ಲ ರಜೆ ಬೊಕ್ಕ ಎಲ್ಯ ರಜೆ ಬಂಡದು ಈ ದಸರಾ ರಜೆಗೆ ಎಲ್ಯ ರಜೆ ಬಂದ್ಪಿನಿ ಜೋಕುಲು ಈ ರಜೆಟ್ಟು ಪಿಲಿಯೇಸದ ಪಿರವುಡು ಪೋಪ ಇಲ್ಲಿಲ್ಲಡೆ ಪೋದು ಆ ಪಿಲಿವೇಷದ ತಂಡಲು ನಲಿಪುನಾಗ ಮಲಕಪಾಡ್ನಾಗ ಚೇಳು ಬಗ್ಗದ ಕಾಸಿದೆಪ್ಪುನಾಗ ಅಪ್ಪೆ ಪಿಲಿ ಕಿನ್ನಿ ಪಿಲಿ ಬಂಜೆ ಪಿಲಿ ಬೇತೆ ನಮ್ನೆದ ಪಿಲಿಕುಲು ಅಂಚನೆ ಲಟ್ಟೆಡು ಪೋಪಿನ ಪಿಲಿಕುಲು ಒಂದೇನು ಪೂರ ಜೋಕ್ಲಾಟಿಗೆಡು ತೂಪಿನಂಚಿನ ಒಂಜಿ ಸಂಭ್ರಮ ಅಂಚಿನ ಆ ಪಿಲಿವೇಷ ಒಂಜಿ ಪಿಲಿ ಪರ್ಬ ಅದು ಇತ್ತೆ ಮಂಗಳೂರು ಕೇಂದ್ರ ಮೈದಾನಡ್ ಅಕ್ಟೋಬರ್ 2 ಐತಾರ ಕಾಂಡೆಡ್ದು ರಾತ್ರಿ ಮುಟ್ಟ ನಡಪುನ ಒಂಜಿ ವಿಶೇಷವಾಯಿನ ಪರ್ಬನೇನಂಕ್ ನವರಾತ್ರಿ ಪಂಡ ಒಂಜಿ ಮಲ್ಲ ಪರ್ಬ ಆ ನವರಾತ್ರಿದ ನಡುಟ್ಟು ಅಕ್ಟೋಬರ್ 2ನೇ ತಾರೀಕಿಗೆ ನಮ್ಮ ಸಂಸದರು ನಳಿನ್ ಕುಮಾರ್ ಕಟೀಲ್ ಬೊಕ್ಕ ನಮ್ಮ ಶಾಸಕರಾಯಿನ ವೇದವ್ಯಾಸ್ ಕಾಮತ್ ಮೊಕ್ಲಿನ ಒಂಜಿ ಮಾರ್ಗದರ್ಶನಡ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಆಯೋಜನೆ ಮಲ್ಪುನ ಕಡೀರ್ದ ಕುಡ್ಲ ಪಿಲಿ ಪರ್ಬ ಪದ್ರಾಡ್ ತಂಡದ ಪಿಲಿಕುಲು ಒಂಜೊಂಜಿ ತಂಡಡ್ 15 ಪಿಲಿಕುಲು ಒಟ್ಟು ಏತ್ ಪಿಲಿಕುಲು ಆಪುಣದು ಲೆಕ್ಕಪಾಡ್ಲೆ ಐಟ್ ಮಾತಾ ನಮ್ನೆದ ಪಿಲಿಕುಲು ಉಂಡು ಐಟ್ಲ ಪಿಟ್ಟಿ ಪಿಲಿಕ್ ಬೊಕ್ಕ ಕಪ್ಪು ಪಿಲಿಕ್ ವಿಶೇಷ ಬಹುಮಾನ ಉಂಡು ಐತ ಒಟ್ಟಿಗೆ ಪರ್ಬದ ಪಿಲಿ ಪನ್ಪಿನಂಚಿನ ಒಂಜಿ ಪಿಲಿನ ನಿಘಂಟು ಮಲ್ಪರೆ ಪ್ರತಿ ತಂಡಗೆ 20 ನಿಮಿಷ ಕೊರ್ದು ಆಯಿ ಬೊಕ್ಕ 2 ನಿಮಿಷ ಪ್ರತಿ ತಂಡದ ಒಂಜಿ ಪಿಲಿ ನಲ್ತದು ಪರ್ಬದ ಪಿಲಿ ಏರು ಪಂಡದು ತೋಜಾದು ಕೊರ್ರೆಲ್ಲೇರು ಅಂಚಿನ ಪರ್ಬ ಇನಾಮುಲ ಉಂಡು ಐತ ಒಟ್ಟಿಗೆ ಪಿಲಿ ನಲಿಕೆ ತುಯ್ಯರೆ ಬರ್ಪಿನ ಕೆಲೆಗೆ ಪಿಲಿ ಪರ್ಬಡ್ ಪಾಲ್ ಪಡೆಯರ ಬರ್ಪಿನ ಕೆಲೆಗೆ ಜೋಕಲೆಗೆ ಮಲ್ಲ ಕೆಲೆಗೆ ಬೇತೆ ನಮ್ನೆದ ವ್ಯವಸ್ಥೆ ಉಂಡು ಟೀ ಶರ್ಟ್ ಟೊಪ್ಪಿ ಅಂಚನೆ ಜೋಕ್ಲೆಗೆ ಪಿಲಿ ಏಸ ಮಾತೆರೆಗ್ಲ ಪಾಡ್ರೆ ಆಪುಜಿ ಆಂಡ ಪಿಲಿ ಪರ್ಬಗ್ ಬತ್ತಿನ ಕೆಲೆಗೆ ಏಸ ಪಾಡೋಲಿ ಅಕುಲೇ ಇಡೀ ಮೇಯ್ಕೆ ರಂಗ್ ಪಾಡ್ದು ಏಸಗ ಉಂತಿನ ಅನುಭವನ ಕೊರಿಪಿನ ಒಂಜಿ ವ್ಯವಸ್ಥೆನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಕ್ಕೂ ಮಲ್ದೇರು ಅವೇನು ತೂವಡುಂದಾಂಡ ಕಾಂಡೆ 9 ಗಂಟೆ ಹಿಡಿದು ರಾತ್ರಿ 10-11 ಗಂಟೆ ಮುಟ್ಟಲ ಕುಡ್ಲದ ಕೇಂದ್ರ ಮೈದಾನದ ನಿಕಲಿಗೆ ಅವಕಾಶ ಉಂಡು ಚಾ ಉಂಡು ಒನಸುಂಡು ಪಿಲಿ ಪರ್ಬ ತೂಯರೆ ಉಂಡು ಒಟ್ಟಾರೆ ಗೌಜಿ ಗಮ್ಮತ್ತದ ಕುಸಾಲು ಕುಸೇಲದ ನಮ್ಮ ಪಿಲಿ ಪರ್ಬ ಒಂದು ವಿಶ್ವವ್ಯಾಪಿ ಯಾವಡು ಪನ್ಪಿನಂಚಿನ ಉದ್ದೇಶಡ್ ಈ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಒಂಜಿ ಸುರೂತ ಹೆಜ್ಜೆ ಒಂದು ಬಜಿ ಪಿಲಿವೇಷ ಮಾತ್ರ ಅತ್ತು ಬೇತೆ ನಮ್ನೆದ ನಮ್ಮ ತುಳುನಾಡದ ಅಸ್ಮಿತೆನ ತೆರಿಪಾವುನಂಚಿನ ಬೇತೆ ಸಾಂಸ್ಕೃತಿಕ ಮಾಧ್ಯಮಲೇನು ಬೊಲ್ಪುಗು ಕೊನಬರ್ಪಿನಂಚಿನ ಒಂಜಿ ಪ್ರಯತ್ನ ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ನಿರೇಲ್ಡ್ ನಡಪರೆ ಉಂಡು ಬಲೆ ತೂಲೆ ನಮ್ಮ ಪಿಲಿ ಪರ್ಬಡ್ ಪಾಲ್ಪಡೆಕ ನಮ್ಮ ಕುಡ್ಲದ ಪಿಲಿ ಪರ್ಬ ನಮಸ್ಕಾರ ಸಲ್ಮೇಲಿ ಸರ್ ಸಲ್ಮೇಲಿ ತುಳುವ ಜಮನೆ ರಂಗ್ ಗುಂತುನ ಪೊರ್ತು ನನ್ನ ತಾಸೆ ದೋಲು ಶಬ್ದ ಕೇನ್ಗನ ಪಂಡಿ ಪರಕೆ ಸಂದಾವುನ ಮಂಗಳ ದೇವಿ ಅಪ್ಪೆಗಾದು ಪಾಡುನ ಇಂದು ಬಾರಿ ಗರ್ದದ ನಮ್ಮ ಪಿಲಿ ಪರ್ಬನ
மாதா சேது நம்ம 2 ஸ்டெப் பாடுகனா ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil. The perfect location with splendid amenities and facilities and a spectacular view too. Land Trades Solitaire. It's where you deserve to live. ವಜವನೆ ರಂಗ್ ಗುಂತುನ ಪೊರ್ತು ನನ್ನ ತಾಸೆ ದೋಲು ಶಬ್ದಕ್ಕೇನ್ಗನ ಪಂಡಿ ಪರಕೆ ಸಂದಾವುನ ಮಂಗಳ ದೇವಿ ಅಪ್ಪೆಗಾದು ಪಾಡುನ ಇಂದು ಬಾರಿ ಗರ್ದದ ನಮ್ಮ ಪಿಲಿ ಪರ್ಬನ ಮಾತಾ ಸ್ಟೆಪ್ ಪಾಡ್ಗನ ದಿನ ತುಳುವಗು ಪರ್ಬ ಗೌಜಿದ ಊದು ಪಾಡು ದೇವರುಡ ಎಡ್ಡ ನಟ್ಟದ ರಂಗ್ ರಂಗ್ ಪಿಲಿತ ಬರೆ ಪೊರ್ಲು ಪಾಡುದ
ಅಪ್ಪ ಪಿಲಿ ಎಲ್ಯ ಪಿಲಿ ಒಟ್ಟು ಸೇರಿದ ನಾಲು ಪಚ್ಚೆ ದುಂಬು ದೀದು ಪಿಲಿ ಬಿದ್ದಡುದ ತುಳು ನಾಡುದ ನಮ್ಮ ಪಿಲಿ ಪರ್ಬಯೇ ಮಂಗಳಾಂಬೆ ಪೂಜೆ ಮಲ್ತು ಎದುರು ಉಂತುದ ಚಾಲು ನಿಲಿಕೆ ಪಿಲಿತ ಪೊರ್ಲು ಸುತ್ತ ಸುತ್ತುದ ತೇಲು ಬಗ್ಗದು ತಾರ ಇನ್ನು ತರಟು ದರ್ತುದ ಒಂಜಿ ಮುಡಿ ಅರಿನ ಬಾಯ್ಡು ಅಗಿದು ದರ್ತುದ ನಮ್ಮ ಪಿಲಿ ಪರ್ಬಗೆ ಪೂರಾ ಊರೇ ಕಾಪುಗೆ ಆ ಪೊರ್ಲ ಗೌಜಿಗೆ ಆ ಪಿಲಿ ಎಸಗೆ ಆ ತುಪಿ ನಾಸಗೆ ಆ ಗೌಜಿಗೆ ಎಸಗೆ ಆಸಗೆ ಮಾನೆ ಮೇ ಜಾತ್ರೆನೆ ಗಮ್ಮತ್ಗೆ ಪಿಲಿ ಪರ್ಬನೆ ಗಮ್ಮತ್ಗೆ चेतन कामत शान शान शानो शान सतीश शशि चेतो चेतन चेतन ಜಮನೆ ರಂಗ್ ಗುಂತುನ ಪೊರ್ತು ನನ್ನ ತಾಸೆ ದೋಲು ಶಬ್ದಕ್ಕೇನ್ಗನ ಪಂಡಿ ಪರಕೆ ಸಂದಾವುನ ಮಂಗಳ ದೇವಿ ಅಪ್ಪೆಗಾದು ಪಾಡುನ ಇಂದು ಬಾರಿ ಗರ್ದದ ನಮ್ಮ ಪಿಲಿ ಪರ್ಬನ ಮತ ಸೇದು ನಮ್ಮ ರಡ್ಡು ಸ್ಟೆಪ್ ಪಾಡ್ಗನ
ವರ್ಮ ದಿನ ತುಳುವಗ್ ಪರ್ಬ ಗೌಜಿದ ಊದು ಪಾಡು ದೇವರುಡ ಎಡ್ಡ ನಟ್ಟದ ರಂಗ್ ರಂಗ್ ಪಿಲಿತ ಬರೆ ಪೊರ್ಲು ಪಾಡುದ ಅಪ್ಪ ಪಿಲಿ ಎಲ್ಯ ಪಿಲಿ ಒಟ್ಟು ಸೇರುದ ನಾಲು ಪಚ್ಚೆ ದುಂಬು ದೀದು ಪಿಲಿ ಬಿದಡುದ ತುಳು ನಾಡುದ ನಮ್ಮ ಪಿಲಿ ಪರ್ಬಯೇ ಮಂಗಳಾಂಬೆ ಪೂಜೆ ಮಲ್ತು ಎದುರು ಉಂತುದ ಚಾಲು ನಿಲಿಕೆ ಪಿಲಿತ ಪೊರ್ಲು ಸುತ್ತ ಸುತ್ತದ ತೈಲು ಬಗ್ಗದು ತಾರ ಇನ್ನು ತರಟು ದರ್ತದ ಒಂಜಿ ಮುಡಿ ಅರಿನ ಬಾಯ್ಡು ಅಗಿದು ದರ್ತದ ನಮ್ಮ ಪಿಲಿ ಪರ್ಬಗೆ ಪೂರಾ ಊರೇ ಕಾಪುಗೆ ಆ ಪೊರ್ಲ ಗೌಜಿಗೆ ಆ ಪಿಲಿ ಎಸಗೆ ಆ ತೂಪಿ ನಾಸಗೆ ಆ ಗೌಜಿಗೆ ಎಸಗೆ ಆಸಗೆ ಮಾನೆ ಮೇ ಜಾತ್ರೆನೆ ಗಮ್ಮತ್ಗೆ ಪಿಲಿ ಪರ್ಬನೆ ಗಮ್ಮತ್ಗೆ ಜಮನೆ ರಂಗ್ ಗುಂತುನ ಪೊರ್ತು ನನ್ನ ತಾಸೆ ದೋಲು ಶಬ್ದಕ್ಕೇನ್ಗನ ಪಂಡಿ ಪರಕೆ ಸಂದಾವುನ ಮಂಗಳ ದೇವಿ ಅಪ್ಪೆಗಾದು ಪಾಡುನ ಇಂದು ಬಾರಿ ಗರ್ದದ ನಮ್ಮ ಪಿಲಿ ಪರ್ಬನ ಮತ ಸೇದು ನಮ್ಮ ರಡ್ಡು ಸ್ಟೆಪ್ ಪಾಡ್ಗನ ವರ್ಮ ದಿನ ತುಳುವಗ್ ಪರ್ಬ ಗೌಜಿದ ಊದು ಪಾಡು ದೇವರುಡ ಎಡ್ಡ ನಟ್ಟದ ರಂಗ್ ರಂಗ್ ಪಿಲಿತ ಬರೆ ಪೊರ್ಲು ಪಾಡುದ ಅಪ್ಪ ಪಿಲಿ ಎಲ್ಯ ಪಿಲಿ ಒಟ್ಟು ಸೇರುದ ನಾಲು ಪಚ್ಚೆ ದುಂಬು ದೀದು ಪಿಲಿ ಬಿದಡುದ ತುಳು ನಾಡುದ ನಮ್ಮ ಪಿಲಿ ಪರ್ಬಯೇ ಪೂಜೆ ಮಲ್ತು ಎದುರು ಉಂತುದ ಚಾಲು ನಿಲಿಕೆ ಪಿಲಿತ ಪೊರ್ಲು ಸುತ್ತ ಸುತ್ತದ ತೈಲು ಬಗ್ಗದು ತಾರ ಇನ್ನು ತರಟು ದರ್ತದ ಒಂಜಿ ಮುಡಿ ಅರಿನ ಬಾಯ್ಡು ಅಗಿದು ದರ್ತದ ನಮ್ಮ ಪಿಲಿ ಪರ್ಬಗೆ ಪೂರಾ ಊರೇ ಕಾಪುಗೆ ಆ ಪೊರ್ಲ ಗೌಜಿಗೆ ಆ ಪಿಲಿ ಎಸಗೆ ಆ ತೂಪಿ ನಾಸಗೆ ಆ ಗೌಜಿಗೆ ಎಸಗೆ ಆಸಗೆ ಮಾನೆ ಮೇ ಜಾತ್ರೆನೆ ಗಮ್ಮತ್ಗೆ ಪಿಲಿ ಪರ್ಬನೆ ಗಮ್ಮತ್ಗೆ
ಶರ್ಮಿಳಾ ಅಮೀನ್ ಹಾಗೂ ವಿಜಿ ಮಧುರಾಜ್. ತುಳುವ ಜಮನೆ ರಂಗ್ ಗುಂತುನ ಪೊರ್ತು ನನ್ನ ತಾಸೆ ದೋಲು ಶಬ್ದಕ್ಕೇನ್ಗನ ಪಂಡಿ ಪರಕೆ ಸಂದಾವುನ ಮಂಗಳ ದೇವಿ ಅಪ್ಪೆಗಾದು ಪಾಡುನ ಇಂದು ಬಾರಿ ಗರ್ದದ ನಮ್ಮ ಪಿಲಿ ಪರ್ಬನ ಮಾತಾ ಸೇದು ನಮ್ಮ ರಡ್ ಸ್ಟೆಪ್ ಪಾಡ್ಗನ ದಿನ ತುಳುವಗ ಪರ್ಬ ಗೌಜಿದ ಊದು ಪಾಡು ದೇವರುಡ ಎಡ್ಡ ನಟ್ಟದ ರಂಗ್ ರಂಗ್ ಪಿಲಿತ ಬರ ಪೊರ್ಲು ಪಾಡುದ ಅಪ್ಪ ಪಿಲಿ ಎಲ್ಯ ಪಿಲಿ ಒಟ್ಟು ಸೇರುದ ನಾಲು ಪಚ್ಚೆ ದುಂಬು ದೀದು ಪಿಲಿ ಬಿದಡುದ ತುಳು ನಾಡುದ ನಮ್ಮ ಪಿಲಿ ಪರ್ಬಯೇ ಪೂಜೆ ಮಲ್ತು ಎದುರು ಉಂತುದ ಚಾಲು ನಿಲಿಕೆ ಪಿಲಿತ ಪೊರ್ಲು ಸುತ್ತ ಸುತ್ತುದ ತೈಲು ಬಗ್ದು ತಾರ ಇನ್ನು ತರಟು ದರ್ತುದ ಒಂಜಿ ಮುಡಿ ಅರಿನ ಬಾಯ್ಡು ಅಗಿದು ದರ್ತುದ ನಮ್ಮ ಪಿಲಿ ಪರ್ಬಗೆ ಪೂರಾ ಊರೇ ಕಾಪುಗೆ ಆ ಪೊರ್ಲ ಗೌಜಿಗೆ ಆ ಪಿಲಿ ಎಸಗೆ ಆ ತೂಪಿ ನಾಸಗೆ ಆ ಗೌಜಿಗೆ ಎಸಗೆ ಆಸಗೆ ಮಾನೆ ಮೇ ಜಾತ್ರೆನೆ ಗಮ್ಮತ್ಗೆ ಪಿಲಿ ಪರ್ಬನೆ ಗಮ್ಮತ್ಗೆ ಜಮನೆ ರಂಗ್ ಗುಂತುನ ಪೊರ್ತು ನನ್ನ ತಾಸೆ ದೋಲು ಶಬ್ದಕ್ಕೇನ್ಗನ ಪಂಡಿ ಪರಕೆ ಸಂದಾವುನ ಮಂಗಳ ದೇವಿ ಅಪ್ಪೆಗಾದು ಪಾಡುನ ಇಂದು ಬಾರಿ ಗರ್ದದ ನಮ್ಮ ಪಿಲಿ ಪರ್ಬನ ಮಾತಾ ಸೇದು ನಮ್ಮ ರಡ್ ಸ್ಟೆಪ್ ಪಾಡ್ಗನ ದಿನ ತುಳುವಗ ಪರ್ಬ ಗೌಜಿದ ಊದು ಪಾಡು ದೇವರುಡ ಎಡ್ಡ ನಟ್ಟದ ರಂಗ್ ರಂಗ್ ಪಿಲಿತ ಬರ ಪೊರ್ಲು ಪಾಡುದ ಅಪ್ಪ ಪಿಲಿ ಎಲ್ಯ ಪಿಲಿ ಒಟ್ಟು ಸೇರುದ
ನಾಲು ಪಚ್ಚೆ ದುಂಬು ದೀದು ಪಿಲಿ ಬಿದ್ದಾಡುದ ತುಳುನಾಡುದ ನಮ್ಮ ಪಿಲಿ ಪರ್ಬಯೇ ಮಂಗಳಾಂಬೆ ಪೂಜೆ ಮಲ್ತು ಎದುರು ಉಂತುದ ಚಾಲು ನಿಲಿಕೆ ಪಿಲಿತ ಪೊರ್ಲು ಸುತ್ತ ಸುತ್ತದ ತೇಲು ಬಗ್ಗದು ತಾರ ಇನ್ನು ತರಟು ದರ್ತದ ಒಂಜಿ ಮುಡಿ ಅರಿನ ಬಾಯ್ಡ್ ಅಗಿದು ದರ್ತದ ನಮ್ಮ ಪಿಲಿ ಪರ್ಬಗೆ ಪೂರಾ ಊರೇ ಕಾಪುಗೆ ಆ ಪುರ್ಲ ಗೌಜಿಗೆ ಆ ಪಿಲಿ ಎಸಗೆ ಆ ತೂಪಿ ನಾಸಗೆ ಆ ಗೌಜಿಗೆ ಎಸಗೆ ಆಸಗೆ ಮಾನೆ ಮೇ ಜಾತ್ರೆನೆ ಗಮ್ಮತ್ಗೆ ಪಿಲಿ ಪರ್ಬನೆ ಗಮ್ಮತ್ಗೆ ಜಮನೆ ರಂಗ್ ಗುಂತುನ ಪೊರ್ತು ನನ್ನ ತಾಸೆ ದೋಲು ಶಬ್ದಕ್ಕೇನ್ಗನ ಪಂಡಿ ಪರಕೆ ಸಂದಾವುನ ಮಂಗಳ ದೇವಿ ಅಪ್ಪೆಗಾದು ಪಾಡುನ ಇಂದು ಬಾರಿ ಗರ್ದದ ನಮ್ಮ ಪಿಲಿ ಪರ್ಬನ ಮಾತ ಸೇದು ನಮ್ಮ ರಡ್ಡು ಸ್ಟೆಪ್ ಪಾಡ್ಗನ ದಿನ ತುಳುವಗು ಪರ್ಬ ಗೌಜಿದ ಊದು ಪಾಡು ದೇವರುಡ ಎಡ್ಡ ನಟ್ಟದ ರಂಗ್ ರಂಗ್ ಪಿಲಿತ ಬರೆ ಪೊರ್ಲು ಪಾಡುದ ಅಪ್ಪ ಪಿಲಿ ಎಲ್ಯ ಪಿಲಿ ಒಟ್ಟು ಸೇರುದ ನಾಲು ಪಚ್ಚೆ ದುಂಬು ದೀದು ಪಿಲಿ ಬಿದ್ದಾಡುದ ತುಳುನಾಡುದ ನಮ್ಮ ಪಿಲಿ ಪರ್ಬಯೇ ಮಂಗಳಾಂಬೆ ಪೂಜೆ ಮಲ್ತು ಎದುರು ಉಂತುದ ಚಾಲು ನಿಲಿಕೆ ಪಿಲಿತ ಪೊರ್ಲು ಸುತ್ತ ಸುತ್ತದ ತೇಲು ಬಗ್ಗದು ತಾರ ಇನ್ನು ತರಟು ದರ್ತದ ಒಂಜಿ ಮುಡಿ ಅರಿನ ಬಾಯ್ಡ್ ಅಗಿದು ದರ್ತದ ಕೂಟದ ಕಲ್ಲ ಪಿಲಿತ ಪಂತ ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸರತ 22ಗೆ ನೆನ ಕೆಲವೇ ಕ್ಷಣಗಣನೆ
Hello, hello, hello. The chain, the sound checking. The on adi padave mic. ಅಲ್ಪ ಪ್ರತಿ ಕೂಟದ ಸಂಘಟಕರಿಗೆ ಮನವಿ, ಮುಡಿಕಟ್ಟು ನಂಚಿನ ಲೇಸು ಮುಲ್ಪ ನಮ್ಮ ವೇದಿಕೆ ದಂಚಿ ಬರಡು ಬಂದಲಿಕ್ಕೆ ಎನ್ನುವುದಲ್ಲ. ಪ್ರತಿ ತಂಡದ ಮುಡಿ ನಮ್ಮ ವೇದಿಕೆದ ಎದುರು ಮರಗಿಲ್ದೀತ ದೇವಂತದೆ ನಿಕ್ಲಿ ಬೋಡಾಯ್ತು ಲಕ್ಕನೆ ಅವೇನೆ ಮುಡಿ ಕಟ್ಟೋಡು ಬಂದು ಕೇಳೋದಿಲ್ಲ ದೇವಂತದೆ. ನನ್ನ ಕೆಲವೇ ಪುರ್ತುಡು ಕುಡ್ಲದ ಪಿಲಿ ಪರ್ಪ 2022 ಪೊರ್ಲ ಕಟ್ಟಿದ ಅದ್ದೂರಿ ಮಟ್ಟದ ನಲಿಕೆ ಶುರು ಅಪನಿಶ್ಚಿತನ ಪುರ್ತು ಆತ್ಮೀಯ ಭಗವದ್ಭಕ್ತ ಬಾಂಧ this feeling, heart beating, heavy breathing. When I look at you, I just can't reason now. How I fell in love so quickly, so deeply, so completely. When I look at you, my world starts spinning round. ऐसी बन गई, नमी बन गई, तुम मेरे आसमान, मेरी जमीन बन गई. ऐसी बन गई, नमी
child. So easy to get lost in your eyes. Watch them shine bright in the moonlight. Nothing else could feel so right. हंसी बन गए, हाँ नमी बन गए, तुम मेरे आसमान, मेरी ज़मीन बन गए. हाँ हंसी बन गए, हाँ नमी बन गए, तुम मेरे आसमान, मेरी ज़मीन बन गए. Make my heart come alive, come alive. Won't you stay in my arms for the night, for the night? Won't you lie next to me till we see more light, baby? You make my heart come alive, come alive. You make my heart come alive, come alive. Won't you stay in my arms for the night, for the night? Won't you lie next to me till we see more light, baby? You make my heart come alive, come ಹಲೋ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮುಕುಲ್ನ ಮುತಾಲಿಕಡ್ ನಡೆದ ಪುಣಚಿತಿನ ಈ ವರುಷದ ಅದ್ಧೂರಿ ಮಟ್ಟದ ಪಿಲಿ ವೇಷದ ಪಂಥ ಕುಡ್ಲದ ಪಿಲಿ ಪರ್ಬ ರಡ್ಡಿ ಸರಥ 20 ರಡ್ಡಿ ನನ್ನ ಮಿತ್ತ ಚಾವಡೆಡೆನಕ್ಕೆ ಅಭೂತಪೂರ್ವ ಚಿತ್ತಿನ ಚಾಲನೆ ದಿಕ್ಕುನ ಚಿತ್ತಿನ ಮಮಲ್ಲ ಗಳಿಗಿನ ಮಾತೆಲ್ಲ ಸಾಕ್ಷ್ಯ ಪುಣ ಚಿತ್ತಿನ ಪುಡ್ತು ನಮ್ಮ ಕಣ್ಣ ದಿಕ್ಕಿಗೆ ಸುರೂತ ತಂಡ ಸತ್ಯ ಸಾರಮಾನಿ ಪಾಂಡೇಶ್ವರ ಪಿಲಿ ತಂಡ ನೆಮಂತಿದೆ ಸಂಘಟಕ ಮಿತ್ರರೇ ಸತ್ಯ ಸಾರಮಾನಿ ಪಾಂಡೇಶ್ವರ ತಂಡದಕ್ಲೇನೆ ಸಚ್ಚು ಮಲ್ಪಡು ಬಂದಿಕ್ಕೆನ್ನೋದಿಲ್ಲ ನನ್ನ 10 ನಿಮಿಷದ ಉಲೈ ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸರತ್ತ 20 ರಡ್ಡಿ ನಮ್ಮ ಕಣ್ಣ ದಿಕ್ಕಿಗೆ
ಮಾತಾಡಲು ಮನವಿ ಅಲ್ಪ ವೇದಿಕೆದ ಎದುರು ಮರ್ಗಿಲಿರ್ದು ಮಾತಾಡಲು ಒಂಚೂರು ಎಡತ ಮರ್ಗಿಲ ತಂಡ ಬಲತ ಮರ್ಗಿಲ್ಗೆ ಪೋಡು ಬಂದಿಕ್ಕಿನದಿಲ್ಲ ದಯಮತ್ತದೆ ವೇದಿಕೆದ ದುಮ್ಮ ಮೆಟ್ಟು ಪುನಚಿತ್ತಿನ ಮಾತಾ ವಾಲಂಟಿಯರ್ಸ್ ಕಲಾ ಅಭಿಮಾನಿಗಳು ವೇದಿಕೆದ ಎಡತ ಮರ್ಗಿಲ್ಗೆ ಬತ್ತ ಸೇರು ನೋಡು ದಯಮತ್ತದೆ ಎರ್ಲ ನಡೂಟು ಉಂತೊಚ್ಚಿ ನಮ್ಮ ಪಿಲಿ ಪರ್ಬನ ಮತ ಸೇದು ನಮ್ಮ ರೆಡ್ ಸ್ಟೆಪ್ ಪಾಡ್ಗನ ಒಂಬದಿನ ತುಳುವಗು ಪರ್ಬ ಗೌಜಿದ ಊದು ಪಾಡು ದೇವರುಡ ಎಡ್ಡ ನಟ್ಟದ ರಂಗ್ ರಂಗ್ ಪಿಲಿತ ಬರೆ ಪೊರ್ಲು ಪಾಡುದ ಅಪ್ಪ ಪಿಲಿ ಎಲ್ಯ ಪಿಲಿ ಒಟ್ಟು ಸೇರುದ ನಾಲು ಪಚೆ ದುಂಬು ದೀದು ಪಿಲಿ ಬಿದಡುದ ತುಳು ನಾಡುದ ನಮ್ಮ ಪಿಲಿ ಪರ್ಬಯೇ ಮಲ್ತು ಎದುರು ಉಂತುದ ಚಾಲು ನಿಲಿಕೆ ಪಿಲಿತ ಪೊರ್ಲು ಸುತ್ತ ಸುತ್ತದ ತೇಲು ಬಗದು ತಾರ ಇನ್ನು ತರಟು ದರ್ತದ ಒಂಜಿ ಮುಡಿ ಅರಿನು ಬಾಯ್ಡು ಅಗಿದು ದರ್ತದ ನಮ್ಮ ಪಿಲಿ ಪರ್ಬಗೆ ಊರೇ ಕಾಪುಗೆ ಆ ಪೊರ್ಲ ಗೌಜಿಗೆ ಆ ಪಿಲಿ ಎಸಗೆ ಆ ತುಪಿ ನಾಸಗೆ ಆ ಗೌಜಿಗೆ ಎಸಗೆ ಆಸಗೆ ಮನೆ ಮೇ ಜಾತ್ರೆನೆ ಗಮ್ಮತ್ಗೆ ಪಿಲಿ ಪರ್ಬನೆ ಗಮ್ಮತ್ಗೆ ಜಮನೆ ರಂಗ್ ಗುಂತುನ ಪೊರ್ತು ನನ್ನ ತಾಸೆ ದೋಲು ಶಬ್ದಕ್ಕೇನ್ಗನ ಪಂಡಿ ಪರಕೆ ಸಂದಾವುನ ಮಂಗಳ ದೇವಿ ಅಪ್ಪೆಗಾದು ಪಾಡುನ ಇಂದು ಬಾರಿ ಗರ್ದದ ಅಲ್ಪ ಪುರಭವನದಲ್ಲಿ ಪುನಃ ಮಾತಾ ವಾಲಂಟಿಯರ್ಸ್ ಎಲ್ಲ ದೇವತಿದೆ ವೇದಿಕೆ ದಂಚು ಹೊರಡು ಬಂದಿಲ್ಲ ಅಲ್ಪ ಜವಾಬ್ದಾರಿ ತಿನ್ನಕಲು ಮಾತ್ರ ಒಂತದ್ದು ಬಾಕಿದಕ್ಕಲು ಮಾತ್ರ ಮುಲ್ಪ ವೇದಿಕೆ ಎದುರು ಮೆಟ್ಟು ಬತ್ತು ಸೇರ್ ನೋಡು ಬಂದು ಕೆನ್ನದಲು ಪ್ಲೀಸ್ ಅಲ್ವಾ ಬೊಲ್ದು ಅಂಗಿ ಪಾಡ್ದಿನ ಚಿತ್ತಿನ ಮಾತಾ ವಾಲಂಟಿಯರ್ಸ್ ನಮ್ಮ ಪಿಲಿ ವೇದಿಸಿದ ಈ ವೇದಿಕೆದ ಎಡಬೊಕ್ಕ ಬಲತ ಮರ್ಕೆಂಡೆ ಉಂತೋಡು ಬಂದು ಕೆನದಿಲ್ಲ ಮತ್ತೆ ಅಲ್ಪ ವೇದಿಕೆದ ಎದುರು ಮೆಟ್ಟಿ ಎಲ್ಲ ಉಂತೊಚ್ಚಿ ನಮ್ಮ ಪಿಲಿ ಪರ್ಬದ ಮಲ್ಲ ವೇದಿಕೆದ ಅದೊಂದು ಆಯ್ತಾ ಆ ಮೆಟ್ಟು ಈ ಮೆಟ್ಲ ಉಂತೋಡು ಬಂದು ಈ ಕಡೆ ಮಾತಾಡಲ್ಲ ಆಯೋಜಕರ ಪರವಾದ ವಿನಂತಿ
ನಮ್ಮ ಪಿಲಿ ಪರ್ಬಯೇ ಮಂಗಳಾಂಬೆ ಪೂಜೆ ಮಲ್ತು ಎದುರು ಉಂತುದ ಚಾಲು ನಿಲಿಕೆ ಪಿಲಿತ ಪೊರ್ಲು ಸುತ್ತ ಸುತ್ತದ ಕೈಲು ಬಗದು ತಾರಯ್ಯನ ತರಟು ದರ್ತದ ಒಂಜಿ ಮುಡಿ ಅರಿನ ಬಾಯ್ಡು ಅಗಿದು ದರ್ತದ. ಎಸ್ ಮಾತರೆಗಳ ನಮಸ್ಕಾರ ಕುಲ್ಲರು ಬಚ್ಚಿದೆ ನಮ್ಮ ಪಿಲಿ ಪರ್ಬಗೆ ಎಸ್ ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸಾರತಿ ಇರುವತ್ತ ರಡ್ಡಿಗೆ ಸೇರಿದ ನೆಂಚಿನ ಮಾತ ಬೆನ್ನರೆಗಳ ನಮಸ್ಕಾರ ಯಬ್ಬಾ ನಿಕಲು ನಿಕಲು ಪಿಲಿತ ಒಂಜಿ ಕಾಂಪಿಟೇಷನ್ ತುಯರ ಬೈದಿನೆ ಪಿಲಿ ಡಾನ್ಸ್ ಯಾನೇನೆ ಯಾ ನೀ ಮೆಟ್ಟು ನಮಸ್ಕಾರ ಪನಗ ಆ ಮೆಟ್ಟು ಜೋರ್ನ ನಮಸ್ಕಾರ ಬರ್ತಾರೆ ಶರ್ಮಿಳಾ ತುಲೆ ಒಂದು ಕಾಲಿತ ಟ್ರೈಲರ್ ಮಾತ್ರ ಮುಲ್ಪ ಶುರುವಾತೀನಿ ನನ್ನ ಪಿಕ್ಚರ್ ಅಭಿ ಬಾಕಿ ಇದು मेरे दोस्त ಬಂಡಿಲಕ ಕುಡ್ಲದ ಇತಿಹಾಸಡೆ ಕರಾವಳಿ ಕರ್ನಾಟಕದ ಇತಿಹಾಸಡೆ ಅದ್ದೂರಿ ಮಟ್ಟದ ಪಿಲಿ ವೇಷದ ಪರಿಮಲ್ಲ ವೇದಿಕೆ ನಿರ್ಮಾಣ ಆತಂಡಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮುತಾಲಿಕೆಡೆ ಭಾರತೀಯ ಜನತಾ ಪಕ್ಷದ ರಾಜ್ಯದ ಗುರುಕಾರೆ ಮಾನ್ಯ ಸಂಸದ ರಾಣಿ ಚಿತ್ತಿನ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಅಂಚನೆ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರೇ ಕುಡ್ಲ ಪನ್ಪಿನಿ ಚಿತ್ತಿನ ಊರುನು ನನಾತಿ ಪೊರ್ಲು ಮಲ್ಬರಿ ಪಿದಾರ್ದಿನ ಚಿತ್ತಿನ ಕುಡ್ಲದ ನಗರದ ಅಭಿವೃದ್ಧಿದ ಹರಿಕಾರ್ಯ ಪಣಲ ತಪ್ಪ ಬಂದಿ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತವೇರ್ನ ಮಮಲ್ಲ ಕನ್ನದಾದೊಂಡು ಕುಡ್ಲದ ಈ ತುಳುವ ನಾಡದ ರಂಗದ ಪಿಲಿದಾದೊಂಡು ಕಲ್ಲೆದಾದೊಂಡು ಒಂದೇನೆ ಕುಡ್ಲದ ಮಾತ ಜನಮಾನಲೆಗೆ ಮುಟ್ಟಾವಡು ಕುಡ್ಲದ ಜನಮಾನಲೆ ಕಣ್ಣು ದಿಂಚಾವಡು ಅನ್ಬಿನಿಚಿನ ಮಮಲ್ಲ ನಿಟ್ಟಡೆ ಇನಿ ಈ ವೇದಿಕೆ ಸಾಕಾರ ಒಂದುಂಡು ಕುಡ್ಲದ ಪಿಲಿಪರ್ಬ ರಡ್ಡಿ ಸಾರತ್ತ 20 ರಡ್ಡಿ ಅಂಚನೆ ಈ ಮುಂಚಿ ಕಾರ್ಯಕ್ರಮ ಈತು ಪೊರ್ಲುಡ ಆಯರೆ ನಮ್ಮ ನೇತೃತ್ವ ವಹಿಸೋಯ್ನಂಚಿನ ವೇದವ್ಯಾಸ್ ಕಾಮಚರ್ಗು ಒರ ಸೇರ್ದಿನ ಬಿನ್ ನಿಕ್ಲು ಎಕ್ಕಡೆ ನಮಸ್ಕಾರ ಪಲ್ಲೆವಡ ನಮಸ್ಕಾರ ಪಂಡಿಜರ್ ಏತ ನಿಕ್ಲೆಗೆ ಆಪ್ಷನ್ ಕೊರ್ಪೆ ಒಂಜಾ ಕ್ಲಾಪ್ ಒಂಜಾ ವಿಸಿಲ್ ಒಂಜಾ ಬೊಬ್ಬೆ ಓಲಾವು ಸುರುತ್ತ ಒಂಜಿ ಬೊಬ್ಬೆನ ನಮ್ಮ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ರಿಗೆ ಹೊರ ಕೊರ್ಕ ಕಮ್ ಆನ್ ಎವ್ರಿವನ್ ಗಿವ್ ಇಟ್ ಅಪ್ ಕುಡ್ಲದ ಪಿಲಿಪರ್ಬ ರಡ್ಡಿ ಸಾರತ್ತ 20 ರಡ್ಡಿದ ಉರುವಾರಿ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಗುರುಕಾರ್ಯದಲ್ಲಿ ಇಸ್ ನನ್ ಅದರ್ ದೇನ್ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ ಮೇರೆ ಕೊಡರವಕರ ಸೊಲ್ಮೆನ ಸಂದಾಯಿತ ಮಲ್ತಂದು ಪಂಚವರ್ಣದ ಮಣ್ಣೆ ನಾಗ ನಡೆ ಸರ್ಪ ಚಿಡೆ ಬಲಿಪ ಬಾಯಿದ ಕಣ್ಣೆ ಅಂಚಿತ್ತಿನ ಬಾರಿ ಪೊರಲ ಕಂಠದ ನಾಡಿ ಪರಶುರಾಮ ದೇವರೇ ಕುಡರಿದಕ್ಕದ ಉಂಡಾಣಿ ಚಿತ್ತಿನ ನಮ್ಮ ಪುಟ್ಟಿನಂಚಿನ ನಾಡೆ ನಮ್ಮ ಅಪ್ಪೆ ನಾಡೆ ಅವು ತುಳುವ ನಾಡಿಗೆ ಅಚ್ಚಿತ್ತಿನ ತುಳುವ ನಾಡಿಡಿ ಮುಕ್ಕೋಟಿ ದೇವರನ್ನು ಸುಗಿ ತಂದು ಸಂಸ್ಕಾರ ಸಂಸ್ಕೃತಿನ ಲೋಕಗೂ ಪರಡೊಂದು ಬದುಕದ ತಾದಿದ ಮೂಲ ತಿರಿನಿ ತೆರ್ಪಾಣಿಚ್ಚಿನ ಧರ್ಮ ಇತ್ತಂಡ ಅವು ನಮ್ಮ ಧರ್ಮ ಅಂಚಾದಿ ಇನಿತ ಇಂಜಿ ಕಾರ್ಯಕ್ರಮ ಪೊರ್ಲಾವಡಂಡ ಕಡಿಮಟ್ಟಲ ಒವ್ವೆ ತೊಂದರೆ ಅಡಚಣೆ ಬರಂದ ಸುಸೂತ್ರವಾದ ಸಾಗೋಡಂಡ ನಮ್ಮ ನಂಚಿನ ಗಣಪತಿ ದೇವರನ ಆಶೀರ್ವಾದ ಅನುಗ್ರಹ ತುಳುನಾಡಿನ ಕಾಪುದೀದು ಕಾತೊಂದು ಬರಂದು ಪಡಿಚಿನ ಮಾತ ದೈವ ದೇವರನ ಆಶೀರ್ವಾದ ಅನುಗ್ರಹ ಮಂಗಳಾಂಬಿಕೆ ಅಮ್ಮನ ಆಶೀರ್ವಾದ ಅನುಗ್ರಹ ಕಟೀಲ್ದ ಕ್ಷೇತ್ರದ ನೆಲೆಯ ನಿಚ್ಚಿನ ಅಪ್ಪೆ ಉಳ್ಳಾಲ್ದಿನ ಆಶೀರ್ವಾದ ಅನುಗ್ರಹ ನಟ್ಟೊಂದು ಇನಿತ ಗೌಚಿ ಗಮ್ಮತ್ತದ ಅದ್ದೂರಿ ಮಟ್ಟದ ಕುಡ್ಲದ ಪಿಲಿಪರ್ಬ ರಡ್ಡಿ ಸಾರತ್ತ 20 ರಡ್ಡಿಗೆ ಚಾಲನೆ ಕೊರ ನಿಕಲ್ಡ ಮಾತಾಡಲ್ಲ ಅನೂಕೇನೊಂದಲ್ಲ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವ ಕಾರ್ಯೇಶು ಸರ್ವದ ವಿಘ್ನ ವಿನಾಶಕ್ಕೆ ಅನಿಂಚಿನ ಗಣಪತಿ ದೇವರೇನು ಸುಗಿತೊಂದು ನಿತ್ಯ ಪರ್ಲದ ಕಾರ್ಯಕ್ರಮ ನಿಕಲ್ ಮಾತಿರ್ಲ ಎಂಕಲ್ ಪೊರ್ಲುದ ಕಾರ್ಯಕ್ರಮ ಪಂದ ಆಯ್ತಾ ಪುದರ್ ಪನ್ನಗ ಜೋರಾಯಿನ ಒಂಜಿ ಸಪೋರ್ಟ್ ಕೊರುಡು ದಾಯಪಂಡ ಲಾಸ್ಟ್ ಮುಟ್ಟಲ್ಲ ನಿಕಲ ಸಪೋರ್ಟ್ ಇಜ್ಜಿಡ ಆ ಒಂಜಿ ಲಕ್ಕದ ತೋಜನೆ ಕಾರ್ಯಕ್ರಮ ತೂಲೆ ಶರ್ಮಿಲ್ಲ ನಮ್ಮ ಕುಡ್ಲದ ಕುಲ್ಲ ವೆತ್ತಂದ ನಮ್ಮ ತುಳುವೇರ್ನ ಮಮಲ್ಲ ಮನಸ್ಸುದಾದ ಬನಗ ನಮ್ಮ ದುಡ್ಡು ಕಾಸು ಖರ್ಚು ಮಾಡ್ಬಿಟ್ಟು ಕಂಜೂಸ್ ನಕ್ಲತ್ತಿ ಮೋಕೆ ದೋಷಭವನ ಕಂಜೂಸ್ ನಕ್ಲತ್ತಿ ಪ್ರೀತಿ ದೋಷಭವನ ಕಂಜೂಸ್ ನಕ್ಲತ್ತಾಂಡ ಮೋಲ್ ಬಂಡಿಲ ಕನೆ ನಮ್ಮ ಚಲ್ಲ ಬಲ್ಲಿ ಎರೆ ಮಾತ ಚಪ್ಪಾಳಿ ಬಿಸಿಲು ಮಾತ ಬೊಬ್ಬೆ ಮಾತ ಒಟ್ಟಿಗೆ ಬರಡೆ 3 2 ಅದು ಸೂಪರ್ ಇಂದು ನಮ್ಮ ಕುಡ್ಲದ ಜನಕರು ಅಂಚನೆ ಇತ್ತ ನಮ್ಮ ಈ ಕಾರ್ಯಕ್ರಮಗೂ ಒಂಜಿ ಮಾರ್ಗದರ್ಶಕರು ಉಲ್ಲೇರು ಅಂಚನೆ ಮುತಾಲಿಕೆರ್ಲ ಉಲ್ಲೇರು ಇತ್ತ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮನು ಜಡ್ಜ್ ಮನ್ಪರ ತೀರ್ಮಾನ ಕೊರ್ಲ ತೀರ್ಪುಗಾರರು ಬೋಡು ಅದೇ ಅಡಿ ಈತ್ ಮಾತ ಪದ್ರಾಡು ತಂಡ ಉಪ್ಪುನಗ ಶರ್ಮಿಳಾ ಈ ಪದ್ರಾಡು ತನ್ನಲ್ಲ ಬರಿ ಮಲ್ಲ ತೂಕದ ಕಟ್ಟಿಡು ತೂಕಿಲಕವು ದೇವನಗ ಪ್ರತಿ ಒಂಜಿ ತಂಡಗಳ ಅವಂಜಿ ಅಂಕನು ಪಾರ್ದು ಏರ್ ಇನಾಮನು ಗೆಂದವೇರು ಪನ್ಪೆನಿ ಚಿತ್ತಿನ ಕ್ಷಣ ಮಾತಾಡಲು ಉಂಡು ಅಂಡ ಒಂದೇನು ತೀರ್ಪುಗಾರಿಕೆ ಮಾಡ್ಬಿಡ್ಚಿದ ತೀರ್ಪುಗಾರರ ಬಗ್ಗೆ ಶರ್ಮಿಳಾ ಎಸ್ ಡೆಫಿನೆಟ್ ಆದ ಸೊ ವರ ನಿಕಲ್ ಮಾತಿರ್ಲ ನಮ್ಮ ತೀರ್ಪುಗಾರನ ಡಿಸ್ಕಿದಂಚಿತು ಓಡು
ಸೊ ನಮ್ಮ ಸುರುತ ತೀರ್ಪುಗಾರಿಕೆ ಮಲ್ಪುನಾರು PS ವೆಂಕಟೇಶ್ ಭಟ್ರು ಸೊ ವರ ಜೋರಾಯಿನ ಚಪ್ಪಾಳೆ ಆರೆಗೂ ಬರಡು ಅರ್ನ ಬಗ್ಗೆ ಪರಡಾಂಡ BCom ಗೋವಿಂದಾಸ್ ಕಾಲೇಜ್ ಕಂಪ್ಲೀಟ್ ಮಂತದ 6 ಸುರತ್ ಕಲ್ಲಿದಾರು ಅಂಡ್ ಸ್ಟೇಟ್ ಲೆವೆಲ್ ಬಾಡಿ ಬಿಲ್ಡರ್ ವರ ಜೋರಾಯಿನ ಚಪ್ಪಾಳೆ ಅಂಚನೆ 6 ಸ್ಟೇಟ್ ಲೆವೆಲ್ ರೆಫ್ರಿ ನಮ್ಮ ಬಾಡಿ ಬಿಲ್ಡಿಂಗ್ ಕಾಂಪಿಟೇಷನ್ ಅಂಚನೆ 38 ವರ್ಷೋರ್ದಿಂಚಿ ಪಿಲಿ ವೇಷನು ಪಾಡೊಂದು ಇತ್ತ ಕರೀನ 7 ವರ್ಷೋರ್ದಿಂಚಿ ಪಿಲಿ ವೇಷದ ಕಾಂಪಿಟೇಷನ್ ಪಂತನ ಜಡ್ಜ್ ಮಲ್ತೊಂದಿಲ್ಲ ನಿಕಲ ಮಾತನ್ನ ವರ ಚಪ್ಪಾಳದ ಒಂಜಿ ವರ ಬರಡು ಮಾತರಿಗ್ಲ ಕರೀನ 38 ವರ್ಷದಿಂದ ಪಿಲಿ ಈ ಕ್ಷೇತ್ರಡು ಮೆನ್ಕೊಂದು ಪುಣಚಿತ್ತಿನ ಶ್ರೀಯುತ ವೆಂಕಟೇಶ್ ಭಟ್ರಿ ಕೊಡರ ಬುಕ್ಕರ ಸ್ವಾಗತನ ಬೈಕೊಂದು ಕುಡ್ಲದ ಪಿಲಿ ಪರ್ವ 2022 ಈ ಪಂತದ ನಮ್ಮ ಸುರೂತ ತೀರ್ಪುಗಾರರನ್ನು ಪರಿಚಯ ಮಂತದಾಂಡೆ ನನತ ತೀರ್ಪುಗಾರರೇ ನನೊಂಜಿ ತೀರ್ಪುಗಾರರ ಅರ್ನ ಸ್ಮೈಲ್ ತೊಲೆ ಮೋನೆಡ ಆ ಸ್ಮೈಲ್ ಗೊಂಚಿ ನಿಕಲ್ ಎಕ್ಸ್ಟ್ರಾ ಚಪ್ಪಾಳೆನು ಕೊರೊಡೆ ಸೊ KK ಪೇಜಾವಟ್ ಸಾರ ನಮ್ಮ ತುಳು ಭಾಷೆದ ವಿದ್ವಾಂಸರು ಮೇರ್ ಸೊ ಮೇರ್ 1 ವರ್ಷ ಶಿಕ್ಷಕರು 28 ವರ್ಷ ಶಿಕ್ಷಕರಾದ ಅಂಚನೆ ಮುಖ್ಯೋಪಾಧ್ಯಾಯರಾದ 1 ವರ್ಷ ಸೇವೆಯನ್ನು ಸಲ್ಲಿಸಿದ್ದಾರೆ ಹಾಗೆ ನಮ್ಮ ಟಿವಿಯಲ್ಲಿ ಸುಮಾರು 12 ವರ್ಷಗಳಿಂದ ವಿವಿಧ ಕಾರ್ಯಕ್ರಮಗಳ ನಿರೂಪಣೆಯನ್ನ ಮಾಡಿದ್ದಾರೆ ಹಾಗೆ ಜನಪದ ಕತೆ ಕವನ ಇವರ ಆಸಕ್ತಿಯ ವಿಚಾರ ಹಾಗೆ ತಾಲೀಮು ಅಭ್ಯಾಸದೊಂದಿಗೆ ಹುಲಿವೇಷ ಕುಣಿತದ ಬಗ್ಗೆ ವಿಶೇಷವಾದಂತಹ ಒಂದು ಅಧ್ಯಯನವನ್ನ ಇವರು ಮಾಡಿರ್ತಾರೆ ಹಾಗೆ ಸದ್ಯದಲ್ಲಿ ತುಳುನಾಡದ ಪಿಲಿ ಪಜ್ಜೆ ಪನ್ಪಿನ ಒಂಜಿ ಪುಸ್ತಕನ ಮೇರೆ ರಿಲೀಸ್ ಮನ್ಪರೆ ಉಲ್ಲೇರು ಅಂಚನೆ ಜನಪದ ವಿಭಾಗ ಮಸ್ತ್ ರಾಜ್ಯ ಮಟ್ಟದ ಪ್ರಶಸ್ತಿಲು ಮೇರೆ ತಿಕ್ಕಿದ ಅಂಚನೆ ತೀರ್ಪುಗಾರಿಕೆನು ಮೇರೆ ಕೊಡ್ತೀನಿ ಅಂಚಿನ ಅನುಭವ ಮೇರೆಗೊಂಡು ಶೈಕ್ಷಣಿಕ ಜಾನಪದ ನಾಟಕ ಹೀಗೆ ವಿವಿಧ ವಿಭಾಗಗಳಲ್ಲಿ 5 ಬಾರಿ ರಾಜ್ಯ ಪ್ರಶಸ್ತಿಯನ್ನ ಇವರು ಗಳಿಸಿರ್ತಾರೆ ನಿಮ್ಮೆಲ್ಲರ ಜೋರಾದ ಚಪ್ಪಾಳೆಯ ಒಂದು ಗೌರವ ಶ್ರೀಯುತ KK ಪೇಜಾವಟ್ ಸರ್ ಇವರಿಗೆ ತುಳುನಾಡದ ಆಸ್ತಿ ಪಂಡಲ ತಪ್ಪ ಬಂದಿ ತುಳು ಭಾಷೆದ ಮಿತ್ತಿನ ಅಭಿಮಾನ ಗೌರವದ ದೊಂಡು KK ಪೇಜಾವರ್ ಓಣಲು ಒಂಜಿ ತುಳು ಪಂತದ ತೀರ್ಪುಗಾರ ಅದು ಕುಳ್ಳುವೇರು ಬಂದಿತ್ತ ಐತ ಕಲೆನೇ ಬೇತಾದು ಪುಂಡು ಅಂಚಾದೆ ಎಂಕಲ ಲೆಪ್ಪುಗೆ ಹೋಕೆನೊಂದು ಮಾನ್ಯ ಶಾಸಕರ ಮಿತ್ತ ಮೋಕೆ ದೀವೊಂದು ಬೈದಿನ ಚಿತ್ತಿನ KK ಪೇಜಾವರ ಮೇರೆಗೆ ಒರ ಉಡಲು ತಿಂಜಿನ ಸ್ವಾಗತ ನೀ ಪೊರ್ತಡು ಸಂದಾಯಿತ ಮಲ್ಪಗ ಪ್ಲೀಸ್ ಎಸ್ ಅಂಚನೆ ನಮ್ಮ ಕುಡೊಂಚಿ ತೀರ್ಪುಗಾರರಾದ ಶ್ರೀಯುತ ನವೀನ್ ಕುಮಾರ್ ಬಿ ಮೇರೆಗೆ ಮಾತಾಡಲ ಅವರ ಚಪ್ಪಾಳೆನು ಕೊರಡು ಸೊ ಇವ್ರ ಬಗ್ಗೆ ಹೇಳೋದಾದ್ರೆ ಶ್ರೀಯುತ ನವೀನ್ ಕುಮಾರ್ ಬಿ ಅವರು ಇವರ ತಂದೆಯ ಹಾದಿಯಲ್ಲೇ ನಡೆದವರು ಇವರ ತಂದೆ ಶ್ರೀಯುತ ನೋಣಯ್ಯ ಮಾಸ್ಟರ್ ಎಕ್ಕೂರಿನಲ್ಲಿ 1982ರಲ್ಲಿ ವ್ಯಾಯಾಮ ಶಾಲೆಯನ್ನ ಸ್ಥಾಪಿಸಿದ್ರು ಹಾಗೆ ಇವರು ವ್ಯಾಯಾಮ ತರಬೇತುದಾರರಾಗಿ ಹಾಗೆ ಹುಲಿವೇಷ ತರಬೇತುದಾರರಾಗಿ ಕಾರ್ಯಕ್ರಮವನ್ನ ನಿರ್ವಹಿಸ್ತಾ ಇದ್ರು ಹಾಗೆ ಮಂಗಳೂರಿನಲ್ಲಿ ಹಲವು ತಂಡಗಳಿಗೆ ಹುಲಿವೇಷದ ಕಸರತ್ತುಗಳನ್ನ ಇವರು ಕಲಿಸಿದ್ದಾರೆ ಹಾಗೆ ಕೊಂಚಾಡಿ ಶ್ರೀ ಮಾರುತಿ ವ್ಯಾಯಾಮ ಶಾಲೆಯಲ್ಲಿ ಕಳೆದ 25 ವರ್ಷಗಳಿಂದ ತಾಲೀಮು ಹುಲಿವೇಷದ ತರಬೇತಿಯನ್ನ ಇವರು ನೀಡಿರ್ತಾರೆ ಹಾಗೆ 16 ಶಾಲೆ ಕಾಲೇಜು ಮಕ್ಕಳಿಗೆ ತಾಲೀಮು ಹುಲಿವೇಷದ ತರಬೇತಿಯನ್ನು ಕೂಡ ಇವರು ನೀಡಿರ್ತಾರೆ ಈ ಒಂದು ಸಂದರ್ಭದಲ್ಲಿ ಇಂತಹ ಒಂದು ತೀರ್ಪುಗಾರರನ್ನ ಇಲ್ಲಿ ನಾವು ನೋಡುವುದು ನಮ್ಮೆಲ್ಲರ ಭಾಗ್ಯ ನಮ್ಮೆಲ್ಲರ ಜೋರಾದ ಚಪ್ಪಾಳೆಯನ್ನ ಶ್ರೀಯುತ ನವೀನ್ ಕುಮಾರ್ ಬಿ ಅವರಿಗೆ ನೀವೆಲ್ಲರೂ ನೀಡಬೇಕು ಕುಡ್ಲದ ಪಿಲಿಪರ್ಬ 2022 ಇರ್ಲ ತೀರ್ಪುಗಾರರು ಆದ ಬರಡು ಬಂದ್ಬಿಡಿನ ಕನ ಇಂಕಲ್ ನವೀನನ್ನ ಈ ಪೊರ್ತುಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅವೆತ ಒಟ್ಟಿಗೆ ವೇದವ್ಯಾಸ ಕಾಮತ್ ಮೇರ್ನ ಮುತುವರ್ಜಿ ನಡೆದೊಂದು ಪುಣಚಿತ್ತಿನ ಕುಡ್ಲದ ಪಿಲಿಪರ್ಬ 2022 ಪ್ರೀತಿಪೂರ್ವಕ ನೆಚ್ಚಿನ ಸ್ವಾಗತ ಸುಸ್ವಾಗತ ಅಂಡ್ ಮೂಚಿ ತೀರ್ಪುಗಾರರನ್ನ ನಮ್ಮ ಪರಿಚಯ ಬಂದಾಂಡೆ ನನ ಉಪ್ಪುನು ಕುಡರಡ್ಡಿ ನಮ್ಮ ತುಳುವನಾಡು ನೆಚ್ಚಿನ ದಿಗ್ಗಜೇರು ಪಂಡಲ ತಪ್ಪ ಬಂದಿ ತುಳು ಭಾಷೆದ ಮಿತ್ತ ತುಳು ಅಪ್ಪನ ಸೇವೆ ಮಲ್ಪದ ಪುಣ ಚಿತ್ತಿನ ಅಪ್ಪೆ ಶಾರದನ ಸೇವೆ ಮಲ್ಪನ ಚಿತ್ತಿನ ಕುಡರಡ್ಡಿ ಮಾನಾದಿಗಿದ್ದ ತೀರ್ಪುಗಾರರಿ ಕುಡ್ಲ ಬಂದ್ಬಿನ ಚಿತ್ತಿನ ಊರುದ ದಸರಾ ಪೊರ್ತುಡು ಬಚ್ಚಲಕೇರಿ ಬಂದ್ಬಿನ ಚಿತ್ತಿನ ಊರುದ ಒಂಜಿ ಪುದರಿ ಮಸ್ತ್ ರಟ್ಟೊಂದು ಪುಣಚಿನ ಪೊರ್ತು ಪಂಡಲ ತಪ್ಪ ಬಂದಿ ಪಿಳಿ ವೇಷದ ಈ ಕ್ಷೇತ್ರಡು ಮಮಲ್ಲ ಸಾಧನೆಯನ್ನು ಮಲ್ದಿನ ಚಿತ್ತಿನ ಅಪ್ಪೆ ಶಾರದನ ಸೇವೆಯನ್ನು ಮಲ್ದಿನ ಚಿತ್ತಿನ ಕಮಲಾಕ್ಷ ಬಚ್ಚಲಕೇರಿ ನಮ್ಮೊಟ್ಟಿಗಿಲ್ಲೇರಿ ಈ ಪೊರ್ತುಡು ಅರೆಲ್ಲ ಜೋರಾಯನ ಕೈತಾಟಿದ ಆಶೀರ್ವಾದದೊಟ್ಟಿಗೆ ಹಿರಿಯರಿ ಮಾರ್ಗದರ್ಶಕಿಯರಿ ಕುಡ್ಲದ ಪಿಲಿಪರ್ವ 2022 ಮಮಲ್ಲ ವೇದಿಕೆಗೆ ಪೊರ್ಲುನು ದಿಂಚಾರ ಪಂಡಲ ತಪ್ಪ ಬಂದು ಶ್ರೀಯುತ ಕಮಲಾಕ್ಷ ಬಚ್ಚಲಕೇರಿ ಮೇರೆಗೆ ಉಡಲು ದಿಂಚಿನ ಸ್ವಾಗತ ಸುಸ್ವಾಗತ ಅಂಚನೆ ನನ್ನ ತುಂಬುಗು ಏಕಡೆ ನಮ್ಮ KK ಪೇಜಾವರನ ಬಗ್ಗೆ ನಾವು ಪಾತಿರ್ದಾಂಡಿ ಅರ್ನನೆ ಸಾದಿಡಿ
ತುಳು ಅಪ್ಪೆನ ಸೇವೆ ಮಲ್ಪುನ ಚಿತ್ತಿನ ಅಪ್ಪೆ ಶಾರದನ ಸೇವೆ ಮಲ್ಪುನ ಚಿತ್ತಿನ ಅವೇತೋ ಸಾವಿರ ವೇದಿಕೆಡೆ ನಿರೂಪಣೆದ ಬೇಲೆನ ಮಂದಿ ಚಿತ್ತಿನ ಎಂಕಲಂಚಿನ ನಿರೂಪಕರಿಗೆ ಆದರ್ಶ ಪ್ರಿಯರ ಚಿತ್ತಿನ ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಆದೊಳ್ಳಿರಿ ಅಂಡ್ ಇನಿತ ಈ ಒಂಜಿ ಕುಡ್ಲದ ಪಿಲಿ ಪರ್ವ ರಡ್ಡು ಸರತ್ತ 22 ಮೇರೆ ಮಾತ ತಂಡದ ವಿಶ್ಲೇಷಕರಾದ ನಮ್ಮೊಟ್ಟಿಗೆ ಬೇಲೆನ ಮಲ್ಪೆರೊಳ್ಳಿರಿ ಅಂಚಾದಿ ಕುಡ್ಲದ ಮಮಲ್ಲ ನಿರೂಪಕ್ಕೆ ಅವೇತ ಒಟ್ಟಿಗೆ ನಮ್ಮ ತುಳುವ ನಾಡಿದ ಮಮ್ಮಲ್ಲ ಆಸ್ತಿ ಪಣಲ ತಪ್ಪ ಬಂದಿ ಅವೇತು ನಾಟಕ ಅವೇತು ಕಾದಂಬರಿ ಅವೇತು ಪದನು ಬರಿನ ಚಿತ್ತಿನ ನಮ್ಮ ಕುಡ್ಲದ ಚಿನ್ನ ಬಾರಿ ಪೆರ್ಮೆದ ನಿರೂಪಕರಿ ಕುಡ್ ತುಳು ಭಾಷೆದ ಮೆತ್ತಿನ ಅಭಿಮಾನ ಗೌರವದ ಒಟ್ಟಿಗೆ ಮಿಸ್ಟರ್ ಕದ್ರಿ ನವನೀತ್ ಶೆಟ್ಟಿ ಮೇರೆಗೆ ಉಡಲು ದಿಂಜಿನ ಸ್ವಾಗತ ಜೊರೆಯನ ಕೈತಾಟಿದ ಆಶೀರ್ವಾದನ ಸಂದಾಯಿತ ಮನ್ಬುಗ ಜವನೆ ರಂಗ್ ಗುಂತುನ ಪೊರ್ತು ನನ್ನ ತಾಸೆ ದೋಲು ಶಬ್ದಕ್ಕೇನ್ಗನ ಪಂಡಿ ಪರಕೆ ಸಂದಾವುನ ಮಂಗಳ ದೇವಿ ಅಪ್ಪೆಗಾದು ಪಾಡುನ ಇಂದು ಬಾರಿ ಗರ್ದದ ನಮ್ಮ ಪಿಲಿ ಪರ್ಬನ ಮಾತಾ ಸೇದು ನಮ್ಮ ರಡ್ಡು ಸ್ಟೆಪ್ ಪಾಡ್ಗನ ದಿನ ತುಳುವಗು ಪರ್ಬ ಗೌಜಿದ ಊದು ಪಾಡು ದೇವರುಡ ಎಡ್ಡ ನಟ್ಟದ ರಂಗ್ ರಂಗ್ ಪಿಲಿತ ಬರೆ ಪೊರ್ಲು ಪಾಡುದ ಅಪ್ಪ ಪಿಲಿ ಎಲ್ಯ ಪಿಲಿ ಒಟ್ಟು ಸೇರುದ ನಾಲು ಪಚ್ಚೆ ದುಂಬು ದೀದು ಪಿಲಿ ಪಿದಡುದ ತುಳು ನಾಡುದ ನಮ್ಮ ಪಿಲಿ ಪರ್ಬಯೇ ಪೂಜ ಮಲ್ತು ಎದುರು ಉಂತುದ ಚಾಲು ನಿಲಿಕೆ ಪಿಲಿತ ಪೊರ್ಲು ಸುತ್ತ ಸುತ್ತುದ
ತೇಲ್ ಬಗದು ತಾರ ಇನ್ನು ತರಟ ದರ್ತದ ಒಂಜಿ ಮುಡಿ ಅರಿನ ಬಾಯ್ಡ್ ಅಗಿದು ದರ್ತದ ನಮ್ಮ ಪಿಲಿ ಪರ್ಬಗೆ ಪೂರಾ ಊರೇ ಕಾಪುಗೆ ಆ ಪೊರ್ಲ ಗೌಜಿಗೆ ಆ ಪಿಲಿ ಎಸಗೆ ಆ ತೂಪಿ ನಾಸಗೆ ಆ ಗೌಜಿಗೆ ಎಸಗೆ ಆಸಗೆ ಮನೆ ಮೇ ಜಾತ್ರೆನೆ ಗಮ್ಮತ್ಗೆ ಪಿಲಿ ಪರ್ಬನೆ ಗಮ್ಮತ್ಗೆ ಸುಲ್ಮಲ್ ಬಂಧುಲೆ ಯಾನ್ ನಿರೂಪಕಿ ನಿಖಿತಾ ಪೂಜಾರಿ ಎಸ್ ಯಾನಿರಿ ಓಲ್ಪೊಲ್ಲೆ ಪನ್ನಗ ನಮ್ಮ ಕುಡ್ಲದ ಕೇಂದ್ರ ಮೈದಾನಡುಲೆ ದಾದಪ್ಪ ವಿಷಯ ಪನ್ನಗ ಖಂಡಿತವಾದ್ಲ ನಮನ ಕುಡ್ಲಡು ಬಾರಿ ಒಂಜಿ ಪೆರ್ಮೆದ ಪುಗಾರ್ತದ ಒಂಜಿ ಕಾರ್ಯಕ್ರಮ ಲೇಸ ಮುಲ್ಪ ನಡತೊಂದುಂಡು ಪನೊಲಿ ನಮ್ಮ ಸಂಸದರಾಯನ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಒಂದು ಸುರೂತ್ತ ಪಜ್ಜೆ ನನಲಾತ್ ವೈವಿಧ್ಯಮಯ ಸಾಂಸ್ಕೃತಿಕ ಚಟುವಟಿಕೆಲೇನೆ ನಮ್ಮ ಕುಡ್ಲಡ ಆಯೋಜನೆ ಮಲ್ಪುನಂಚಿನ ಒಂಜಿ ಸಂಕಲ್ಪದಿ ಒಂದು ಇನಿ ಪಿಲಿ ಪರ್ಬದ ಸಂಯೋಜನೆ ಆವೊಂದುಂಡು ನಮ್ಮ ಜಿಲ್ಲೆದ ಪುಗಾರ್ತದ ತಂಡೊಲು ನೆಟ್ಟು ಪಾಲ್ಪಡೆಯೊಂದುಲ್ಲೇರು ಸ್ಪರ್ಧಾ ನಿಯಮನ ನಿಕುಲಿತ ಕೇಂಡರ್ ಈ ಸ್ಪರ್ಧಾ ನಿಯಮದ ಉದ್ದೇಶಲ ಒಂಜಿ ಶಿಸ್ತುಬದ್ಧವಾಯಿನ ಪಂತ ನಡಪುಡು ಐತ ಒಟ್ಟಿಗೆ ನಮ್ಮ ಪಾರಂಪರಿಕ ಪೊರ್ಲುದ ಪಿಲಿ ವೇಷ ಪಂಡ ಎಂಚಿನ ಅಂತ ತೋಜಾದು ಕೊರೋಡು ಒಂದು ಮಾರ್ನೆ ಮಿದ ಪರ್ವ ಕಾಲಡೆ ಈ ಪರ್ವ ದಾಯ ನಡಪುಣ ಒಂದು ಪಂಡ ಮಾರ್ನೆ ಮಿಗಿಲ ಪಿಲಿವೇಷಗಳ ಬಾರಿ ಮುಟ್ಟದ ಸಂಬಂಧ ಮಾರ್ನೆ ಮಿಂದ ಪಂಡ ಆಪ್ಪೆ ದುರ್ಗೆನ ಆರಾಧನೆ ಮಹಿಷಾಸುರನ ಕೆರಿಯರೆ ಆ ದುರ್ಗೆ ಪಿದಾಡ್ನಂಚಿನ ಸಂದರ್ಭಡ್ ದೇವಾದಿ ದೇವತೆಲು ಮುರ್ಗ ಪಕ್ಕಿದ ವೇಷಡಿತ್ತದು ಆ ದೃಶ್ಯನು ತೂಯರಿಗೆ ವಿಜಯದಶಮಿ ದಾನಿ ಮಹಿಷ ವಧೆ ಆಯ್ಬೊಕ್ಕ ವಿಜಯೋತ್ಸವಡ್ ಆ ದೇವತೆಲು ವಾವಾ ರೂಪಡಿತ್ತೆರ ಅಂಚಿನ ಮುರ್ಗ ಪಕ್ಕಿದ ರೂಪಡ್ ಆ ದೇವಿನೊಟ್ಟಿಗೆ ವಿಜಯೋತ್ಸವಡ್ ಪಾಲ್ಪಡೆಯರಿಗೆ ಅಂಚಾದು ಆ ಮುರ್ಗ ಪಕ್ತಿದ ವೇಷಡುಪ್ಪುನಕುಲು ದೇವತೆಲು ಅಂಚಾದಿತ್ತ ಪಿಲಿಕುಲು ಬರ್ಪಿನಕುಲು ಪೂರ ಅಕುಲು ಸಾಮಾನ್ಯರತ್ತು ದೇವೇಂದ್ರೆ ಅಗ್ನಿ ವಾಯು ವರುಣೆ ಕುಬೇರೆ ಇಂಚಿನ ದೇವತೆಲೆನಕುಲೆ ವೇಷ ಪಾಡ್ದು ಬತ್ತದು ಅಪ್ಪೆ ಶಾರದೆನ ಸೇವೆ ಮಲ್ತೊಂದುಲ್ಲೇರು ಪನ್ಪಿನಂಚಿನ ಸಂಕಲ್ಪಡ್ ಈ ಕಾರ್ಯಕ್ರಮ ನಡತೊಂದುಂಡು ಈ ಪದ್ರಾಡು ತಂಡಲ ಆ ಊದುಪಾಡ್ನ ಕಾರ್ಯಕ್ರಮ ಒಪ್ಪು ಅತ್ತಂಡ ಆಕೆಲ್ನ ಸಾಂಪ್ರದಾಯಿಕ ಬಣ್ಣ ಪಾಡ್ನಂಚಿನ ಸಂದರ್ಭಡ್ ದೇವರನ್ನು ಸುಗಿತೊಂದು ಶ್ರದ್ಧಾ ಭಕ್ತಿಡ್ ಈ ಕೂಟಡಕಲು ಪಾಲ್ಪಡೆಯೊಂದುಲ್ಲೇರು ಆ ಪದ್ರಾಡು ತಂಡದ ಮಾತ ಪಿಲಿವೇಷ ಧಾರಿಲೆಗೆ ಸಂಘಟಕರಿಗೆ ಬೊಕ್ಕೊರ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತನ ಕೊರೊಂದು ಬಾರಿ ಪೊರ್ಲುದ ತೀರ್ಪು ಕೊರಡು ಪಂಪಿನಂಚಿನ ಉದ್ದೇಶಡ್ ಸಂಯೋಜಕರು ಅಜತ್ತದ ಈ ಕ್ಷೇತ್ರದ ಸಾಧನೆ ಮಲ್ದಿನ ಪೊಲಬು ಇತ್ತಿನಂಚಿನ ನಾಲ್ವೆರೆನು ಒಟ್ಟು ಸೇರಾದೇರು ಅಂಚಿನ ಅತಿರಥ ಮಹಾರಥ ತೀರ್ಪುಗಾರರನ್ನ ಒಟ್ಟಿಗೆ ಸೇರೊಂದು ಇನಿ ಕಾಂಡೇಡ್ದು ರಾತ್ರಿ ಮುಟ್ಟ ನಡಪರೆ ಉಂಡು ಪಿಲಿ ಪರ್ಬ ಬೊಕ್ಕೊರ ಪಿಲಿ ಪರ್ಬಗೆ ಬೈದಿನ ಮಾತ ನಮ್ಮ ಕುಡ್ಲದ ವೀಕ್ಷಕ ಬಂಧುಲು ಒಂದು ದೃಶ್ಯ ಮಾಧ್ಯಮದ ಮೂಲಕ ವಿಶ್ವದ ಮೂಲೆ ಮೂಲೆಗೆ ಒಂದು ಪಸೆರ್ನಂಚಿನ ಪೊರ್ತು ಅಂಚಾದ ವಿಶ್ವದ ಮಾತೆರ್ನ ದೃಷ್ಟಿ ಇತ್ತೆ ಕುಡ್ಲದ ಕೇಂದ್ರ ಮೈದಾನಡ್ ಕೇಂದ್ರೀಕೃತವಾದುಂಡು ಅಂಚಾದ ಸಜ್ಜನೆರ್ನ ಪ್ರೀತಿಪೂರ್ವಕ ಸಹಕಾರ ನಿರೀಕ್ಷೆ ಮಲ್ತೊಂದು ಖ್ಯಾತ ಪತ್ರಕರ್ತೆ ಮನೋಹರ್ ಪ್ರಸಾದ್ ಆರು ವಿಶ್ಲೇಷಕರಾದ ಇನಿತ್ತ ಈ ಕೂಟಡ್ ತೀರ್ಪುಗಾರರನ್ನ ಒಟ್ಟಿಗೆ ಸೇರೊಂದು ಕಾಂಡೆಡ್ದು ಬಯ್ಯ ಮುಟ್ಟ ವೈವಿಧ್ಯಮಯ ವಿಚಾರಲೇನೆ ಈ ವೇದಿಕೆ ಪಟ್ಟರುಲ್ಲೇರು ಸೊಲ್ಮೆ ಬಾರಿ ಒಂಚಿ ಪೊರ್ಲುಡು ಕಾರ್ಯಕ್ರಮನು ವಿಶ್ಲೇಷಣೆ ಮಲ್ತಿನಂಚಿನ ಶ್ರೀಯುತ ನವನೀತ್ ಶೆಟ್ಟಿ ಗೌರ ಮಾತೆರ್ಲ ಜೋರ್ನ ಚಪ್ಪಾಳೆನ ಕೊರ್ಲೆ ತೂಕ ಜೋರದ ಚಪ್ಪಾಳೆ ಪಂಡ ಅವು ತಾಸೆದಲ್ಲಕ ಸ್ಟ್ರಾಂಗ್ ಆದು ಪಡು ಐ ಥಿಂಕ್ ನಮ್ಮ ಕೈಲ ಒಂಚೂರು ಅದು ಸ್ಟ್ರಾಂಗ್ ಉಂಡದೆ ದಯಪಡ ಕಲಾಭಿಮಾನಿಲು ಕಲೆಕು ಬಾರಿ ಒಂಚು ಮರ್ಯಾದಿನಿ ಕೊರ್ಪ ಸೊ ಏಪ ನಮ್ಮ ಕಲೆಕು ಮರ್ಯಾದಿನಿ ಕೊರ್ಪ ಅದೇ ಅಪ್ಪನಗ ಆ ಕಲೆ ನನಾತು ಪೊರ್ಲಾದ ಸ್ಟೇಜ್ ದ ಮಿತ್ತು ಮೂರ್ದು ಬರ್ಪುಂಡು ಇತ್ತ ನಮ್ಮ ಕಾರ್ಯಕ್ರಮನು ಶುರು ಮಲ್ಪುನಂಚಿನ ಪೊರ್ತು ಕದ್ರಿ ನವನೀತ್ ಶೆಟ್ಟಿ ಪನ್ಲಕನೆ ಒಂದು ಕುಡ್ಲಗೆ ಮಾಮೂಲೊಂಜಿ ಪರ್ಬ ಬಂಡದಪ್ಪ ಒಂದು ಪಿಲಿ ಪರ್ಬ ರಡ್ಡು ಸರತಿ 20 ರಡ್ಡಿ
ಆಂಡಿ ಶರ್ಮಿಳಾ ಪಾತ್ರೊಂದಿತ್ತಂಡ ಸಮಯ ದುಮ್ಮು ಪೋಂದುಪ್ಪುಂಡು ನನ ಮಾತೆರ್ಲ ಕಾತರ್ರಾದ ಕಾತೊಂದುಲ್ಲೆರಿ ಕುಡ್ಲದ ಪಿಲಿ ಬರ್ಬ ರಡ್ಡಿ ಸರತ 20 ರಡ್ಡಿ ಎಪ್ಪ ಸುರಾಪುಂಡು ಬಂದೆ ಎಂಚ ಸುರು ಮಲ್ಪಗನೆ ಅಂಚನೆ ಎನರ್ಜಿ ಬೋರ್ಡ್ ಅಂಡ ಒಂಜಿ 10 ನಿಮಿಷ ಕಲ್ಪ ಬ್ರೇಕ್ಫಾಸ್ಟ್ ದ ಕೌಂಟರ್ ಓಪನ್ ಆಪಡು ಮಾತೆರ್ಲ ಒಟ್ಟಿಗೆ ಪೋಡ್ಚಿ ಒಂತೆಂತ ಜನ ಪೋದು ತಿಂದಿದ್ದು ಬರೋಲಿ ಸೊ ಅಂಚನೆ ಥ್ರೂ ಔಟ್ ಫುಲ್ ಎನರ್ಜೆಟಿಕ್ ಆದು ಪುಲೆ ದಾಪಡ ನಿಕಲ ಎನರ್ಜಿ ಏತುಪ್ಪುಡು ಆಯ್ತು ಡಬಲ್ ಎನರ್ಜಿ ಸ್ಟೇಜ್ ದ ಮಿತ್ತು ಬರ್ಪಡು ಒರ ಇತ್ತ ವೆಲ್ಕಮ್ ಕೋರ್ಕನೆ ನಮ್ಮ ಎಸ್ ಖಂಡಿತ ಅಂಡ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮೊಘಲ ಮುತಾಲಿಕೆಡೆ ಮಾನ್ಯ ಸಂಸದೀಯ ಭಾರತೀಯ ಜನತಾ ಪಕ್ಷದ ರಾಜ್ಯದ ಗುರುಕಾರ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ನೇತೃತ್ವಡೆ ಶಾಸಕರಾಯನಂಚಿನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ನೇತೃತ್ವದ ನಡುಪುನ ಚಿತ್ತಿನ ಈ ವರ್ಷದ ಅದ್ದೂರಿ ಬಂತ ಕುಡ್ಲದ ಪಿಲಿ ಬರ್ಬ 2022 ಕುಡ್ಲದ ಪಿಲಿ ಬರ್ಬ 2022 ಒಂಜಿ ಅದ್ದೂರಿ ಆಯ್ನಂಚಿನ ಸ್ವಾಗತ ಸುಸ್ವಾಗತ ನನ್ನ ವೇದಿಕೆಗೆ ಲೆಪ್ಪುನ ಚಿತ್ರ ಬರ್ತು ನಮ್ಮ ಕರಾವಳಿ ಕರ್ನಾಟಕದ ಕರಿನ 55 ವರ್ಷದಿಂದ ಪಿಲಿ ವೇಷದ ರಂಗನ ಜಪ್ಪವನ ಚಿತ್ತಿನ ಪಿಲಿನ ಜಪ್ಪವನ ಚಿತ್ತಿನ ಸತ್ಯ ಸಾರಮಣಿ ಪಾಂಡೇಶ್ವರ ಶಾರದಾ ಹುಲಿ ಈ ಕೂಟದಕ್ಲಿನವರ ಜೊರೈನ ತಾಟಿ ಜೊರೈನ ವಿಸಿಲ್ ಜೊರೈನ ಪೊಪ್ಪೆದ ಒಟ್ಟಿಗೆ ಎದ್ಕೊಂಡಾಗ ವೇದಿಕೆಗೆ ಸತ್ಯ ಸಾರಮಣಿ ಪಾಂಡೇಶ್ವರ ಶಾರದಾ ಹುಲಿ
ಕೊನೆಯ 2 ನಿಮಿಷ. ಇಪ್ಪತ್ತು ನಿಮಿಷಕ್ಕೆ ಸರಿಯಾಗಿ ಈ ತಂಡ ತಮ್ಮ ಸ್ಪರ್ಧೆಯನ್ನು ಮುಕ್ತಾಯಗೊಳಿಸಿದೆ. ಸತ್ಯ ಸಾರಮಾಣಿ ಪಾಂಡೇಶ್ವರ. ಸತ್ಯ ಸಾರಮಾಣಿ ಪಾಂಡೇಶ್ವರ ತಂಡದ 20 ನಿಮಿಷದ ಪ್ರಸ್ತುತಿ ಆಯಿತು. ಸರ್, ಸ್ಪರ್ಧಾ ನಿಯಮದಂತೆ ಇನ್ನೊಂದು ಎಂಸಿ ನಿರೂಪಣೆ ಏರಿ ಬಲ್ಲೆ ಓಲ್ಲರಿ ಅವರಿಗೆ ಹಲೋ ಅಕ್ಲೆ ಕೂಡ 2 ನಿಮಿಷ ಉಂಡು. ಪರ್ಬದ ಪಿಲಿತ 2 ನಿಮಿಷ ಅಕ್ಲೆ ನನಗೆ ಕೂಡ ಗೊಬ್ಬೆರಂಡು ವೈಯಕ್ತಿಕದ ಪರ್ಬದ ಪಿಲಿತ 2 ನಿಮಿಷ ಕೂಡ ಗೊಬ್ಬಡಿ ಎರಡಲ್ಲ ಗೊಬ್ಬು ಎರಡ ಒಂಜಿ ಪಿಲಿಗೆ ಅವಕಾಶ ಊರಿಗೆ ಗೊಬ್ಬರ ಎಸ್ ಒಂದು ಇಂಡಿವಿಜುವಲ್ ಪರ್ಫಾರ್ಮೆನ್ಸ್ ಒಂಜಿ ಪಿಲಿಗೆ ಅವಕಾಶ ಉಂಟು 2 ನಿಮಿಷದ. ಒಂದು ನಿಮಿಷ ಸಮಯ ಸುರಾವಡು ಅಂತಲೇ 1 ನಿಮಿಷ ಸಮಯ ಒಟ್ಟು 2 ನಿಮಿಷದ ಅವಧಿ ಉಂಡು. ಒಂಜಿ ಪಿಲಿ ನಾಲ್ಪೋಡು ನಿಕುಲು ವಾನಂ ನೆಟ್ಲ ಉಂತೋಲಿ ಹೊರ ಸೆಟ್ ಆಲಿ ನಿಕುಲು 2 ನಿಮಿಷದ ಅವಧಿ ನೆಕ್ ಟೈಮರ್ ಉಪ್ಪುಜಿ ಎಂಕುಲು ಟೈಮ್ ತಗೊಂದುಪ್ಪುವ 2 ನಿಮಿಷಡ್ ಮುಂದು ಪರ್ಬದ ಪಿಲಿ ಪನ್ಪಿನಂಚಿನ ವಿಶೇಷ ಬಹುಮಾನ ಪದ್ರಾಡ್ ತಂಡದ ಪಿಲಿಕ್ಲೇನು ಆಯ್ಕೆ ಮಲ್ತದೆ. ಒಂಜಿ ತಂಡದ ಒಂಜಿ ಪಿಲಿಕ್ ಈ ಪರ್ಬದ ಪಿಲಿ ಪಂತಡ್ ನಲಿಪರೆ ಅವಕಾಶ ಒಪ್ಪುನ ಇತ್ತೆ ಸತ್ಯ ಸಾರಮಾಣಿ ಪಾಂಡೇಶ್ವರ ತಂಡದ ಪರ್ಬದ ಪಿಲಿ ಈ ವಿಭಾಗಗೆ ವೈಯಕ್ತಿಕವಾದ ಒಂಜಿ ಪಿಲಿವೇಷ ಕಲಾವಿದೆ ತಯಾರಾತೇರು. ಇರೇನ ಸಮಯ ಆರಂಭ.
2 ನಿಮಿಷ So yes, so Parba Pilita performance in a single performance. Ain't chetudu matarla. Ooh. So yes, ite ದಯಮಾಲ್ತದ ಸತ್ಯ ಸಾರಮಾನಿ ಪಾಂಡೇಶ್ವರ ತಂಡದ ಸಂಜೆ ಬೇರೆ ದಯಮಾಲ್ತು ವೇದಿಕೆಗೆ ಬರೋಡು ಅತಿ ಯಾನ್ ಇಂಕ್ ದಕ್ಕಿನಿಂದೆನ್ನೆ ಸಂಜೀವ್ ಬೇರೆ ಒಳ್ಳೆರು ಎಸ್ ಸಂಜೀವ್ ಬೇರೆ ಗೊರ ಜೋರಾಯಿನ ಚಪ್ಪಾಳೆ ಮೆರ್ನ ಮುತಾಲಿಕಿದ ತಂಡ ಒಂದು ಈ ತಂಡನ ಎಂಚ ರಚನೆ ಮಂತರೀರು ಏತು ವರ್ಷರ್ದಿಂಚಿ ಸುರುಕಾದು ಮುಲ್ಪ ಸೇರ್ದಿನ ಮಾತ್ರ ಗೆನ್ನೆ ವ್ಯಕ್ತಿನಗಲ ಇದಕ್ಕೊಂದು ಅಂಚೆನೆ ಮೂಲು ಸೇರ್ದಿನ ಪ್ರತಿಯೊರಿಯಗಲ ಸುಮಾರು ಎಂಕಲು ಇತ್ತೆಗೆ 55 ವರ್ಷ ಒಂದು ಬತ್ತಂಡು ಇಂದೇರ್ ದುಂಬು ಎಂಕ್ಲನ ಅನ್ನೆ ರುದ್ರಪ್ಪ ಕೋಟೆ ಅನ್ಪಂದು ಅರ್ನೊಟ್ಟಿಗೆ ಸೋಮಯ್ಯ ಡ್ರೈವರ್ ಮಕ್ಕಳು ರಡ್ಡು ಜಂತ ಮುಕ್ತುವಾರ್ಜಿಡ್ ಪಿಲಿವೇಷ ನಡತೊಂದಿತ್ತುಂಡು ಅವೇನು ಎಂಕಲಿತ್ತ ಜವನೇರ್ ಪೂರ ಸೇರ್ದು ಎಂಕಲ್ ಕಂಟಿನ್ಯೂ ಮಲ್ತದ್ದು ಇಡಮುಟ್ಟ ಕನ ಇದ್ದ ಅವರು ಎಂಕಲನ ಮಸ್ತ್ ಒಟ್ಟಿಗೆ ಎತ್ತಿನ ಎಂಕಲ ಆತ್ಮೀಯರಾದಿತ್ತಿನ ದಿವಕರ್ ಪಾಂಡೇಶ್ವರ್ ಮೇರೆಗೆ ಜೋರಾದ ಒಂದು ಚಪ್ಪಲ ಕೊರೋಡು ಅಂಚನೆ ಎಂಕ್ಲೆನ ಊರ್ದನೆ ಎಂಕ್ಲೆನಾರೆ ವೇದವಾಸ್ ಕಾಮತ್ ಮೇರೆಗೆ ಎಂಕ್ಲೆಗೆ ಮಸ್ತ್ ಸಪೋರ್ಟ್ ಮಲ್ತದೆ ಅಂಚನೆ ಮಾತೆರೆಗಳ ಎಂಕಲು ಸೊಲ್ಮ ಸಂದವ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಇತ್ತ ವೇದಿಕೆಡು ಪರ್ಫಾರ್ಮೆನ್ಸ್ ಕೊರ್ಪುನ ತಂಡ ಉಲ್ಲೇರ್ ನಮ್ಮ ಜಡ್ಜ್ನ ಉಲ್ಲೇರ್ ಮಾತೆರ್ಲ ವಿಶ್ಲೇಷಕರು ಉಲ್ಲೇರ್ ಅಂಡ ಈ ಒಂಜಿ ಪಿಲ್ಲಿ ಪರ್ಬದ ಮುತಾಲಿಕೆರ್ ಮಾತ್ರ ಮಿತ್ತಡಿಜ್ಜರ ಆರ ಮಿತ್ತು ಬರೋರ್ಚೆ ಲೆಪ್ಪುಲೆರ್ದು ತುಂಬು ಶರ್ಮಿಳಾ ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸರತ್ತ 22 ಪರ್ಬಿನ ಚಿತ್ತಿನ ಈ ಪಂತ ಆವೋಡು ಪರ್ಬಿನ ಚಿನ್ನ ಕನ ಕಟ್ಟಿದಿನಾರೆ ಕುಡ್ಲ ಪರ್ಬಿನ ಊರು ಬಾರಿ ಪೊರ್ಲ ಗಂಟದ ಊರು ಅಂಡ ಆ ಊರುನು ನನಾತ್ ಪೊರ್ಲ ಮಲ್ಪರೆ ಬಿದ್ದಾರ್ದ ನಿಂಚಿನ ಕುಡ್ಲ ತಿನಿಂಚಿನ ಅಭಿವೃದ್ಧಿದ ಹರಿಕಾರೆ ಅವು ಮಾತ್ರ ತಂದೆ ಒಂದ್ ಜಾತ ಮೇರೆಗೆ ಟೀಕೆ ಟಿಪ್ಪಣಿ ಬರೋಂದೇ ಪುಂಡು ಶರ್ಮಿಳಾ ಮೇರು ಶಾಸಕರು ಅಲ್ಪ ಗುಂಡಿತು ಅಡ್ಡಿರಿ ಅಲ್ಪ ಬರ್ಸ ಬನ್ನಗ ಅಲ್ಪ ನೀರು ಅಂತು ಅಲ್ಪ ಚರಂಟಿ ಹೋಗ್ತು ಬಂದೆ ಅಡ ಒಂಜಿ ಸತ್ಯದ ಪಾತ್ರ ಒಂಜಿ ಪೊರ್ತು ನಮ್ಮ ಪನ್ಪನಿಂಚಿನ ಎಂಕಲ್ನ ಕರ್ತವ್ಯ ಆ ಕರ್ತವ್ಯದಾದ ಬನಗ ನಮಕ್ ಇತ್ತೆ ಚೂರು ನಡಪರೆ ಬಂಗ ಅಂಡಲ ಒಂಜಿ 34 ವರ್ಷದಿಂದ ಕುಡ್ಲದ ಪೊರ್ಲದ ಚಿತ್ರನೇ ಬದಲು ಮಲ್ಪರೆ ಬಿದ್ದಾರ್ದಿ ನೆಚ್ಚಿನ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರೇ ಒಂಜಾತ ಶಾಸಕರ ಬಗ್ಗೆ ಕುಡಾತ ಪಾತಿರಡು ತುಳು ಭಾಷೆ ತುಳು ಅಭಿಮಾನದ ಬಿತ್ತು ಗೌರವದಿ ಒಂದು ಕುಡ್ಲ ಪನ್ಮಿನಿಂಚಿನ ಉರುಡು ಅದ್ದೂರಿ ಮಟ್ಟಡೆ ಅಪ್ಪ ಶಾರದಿನ ಸೇವೆಗೆ ಬಿದ್ದಾರ್ದಿನ ಚಿತ್ತಿನ ಪಿಲಿ ವೆಷನೆ ಮಲ್ಲ ವೇದಿಕೆಡೆ ಮಾತಿರಲ್ಲ ಕಣ್ಣಿ ದಿಂಜಾವಡು ಪನ್ಮಿನಿ ಚಿತ್ತಿನ ಕಣ್ಣನ್ನು ಕಟ್ಟೊಂದಿನಾರೆ ಅವೇಡ್ತಿಲ್ಲ ಕೂಡ ಒಂಜಾತಿ ಟ್ರೋಲ್ ಪೇಜಸ್ ಆದುಪ್ಪು ಒಂಜಾತಿ ಸಾಮಾಜಿಕ ಜಾಲತಾಣ ಒಂಜಿ ರಡ್ಡು ಮುಜ್ಜಿ ನಡ್ದಿಂಚ ಒಂದು ಆ ಪಕ್ಷದ ಕನ್ನ ಪಿಲಿ ಸಂಘಟನೆಗೆ ಪನ್ಪಿನಿಂಚಿನ ಪಾತ್ರ ಬಣ್ಣೊಂದುಂಡು ಅಡ ಒಂಜಿ ಸತ್ಯದ ಪಾತ್ರ ಬನ್ಪ ನಮ್ಮ ತುಳುವನಾಡದ ಈ ಪಿಲಿ ವೇಷ ಪನ್ಪಿನಿಂಚಿನ ಕಲೆನೆ ಒವೇ ಧರ್ಮದ ಆಗಲ ಒವೇ ಪಕ್ಷದ ಆಗಲ ನಮ್ಮ ಕಾಸು ಕೊಡ್ತದೆ ಎತ್ತೊಂದು ಜ ಪನ್ಪಿನಿಂಚಿನ ಪಾತ್ರಲ್ಲಿ ಪೊರ್ತುಂಡ ಮತ್ತೊಂದಲ್ಲ ಅಂಚಾದೆ ಒಂದು ಎಂಕಲ ಪಕ್ಷದ ಪಿಲಿ ಪನ್ಪಿನಿಂಚಿನ ಪಾತ್ರನ ಪನಂದೆ ಇದು ನಮ್ಮ ತುಳುನಾಡಿದ ಪೆರ್ಮೆದ ಪಿಲಿತ ವೇದಿಕೆ ಕುಡ್ಲದ ಪಿಲಿ ಬರ್ಬ ರಡ್ಡು ಸರತ 22 ಕುಡ್ಲದ ರಡ್ಡು ಸರತ 22 ಪಿಲಿ ಬರ್ಬದ ರುವಾರಿ ಈ ಕಾರ್ಯಕ್ರಮದ ಗುರುಕಾರೆ ಈ ಕಾರ್ಯಕ್ರಮದ ಕನನು ಕಟ್ಟಿನ ಚಿತ್ತಿನ ನಮ್ಮ ಅಭಿವೃದ್ಧಿದಾರಿಕಾರೆ ಶ್ರೀಯುತ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚಿತ್ತಿನ ಡಿ ವೇದವ್ಯಾಸ್ ಕಾಮದ ಮೇರೆಗೆ ಚಪ್ಪಾಳೆ ವಿಸಿಲೆ ಬೊಬ್ಬೆ ಮಾದಲ ಒಟ್ಟಿಗೆ ಬರಡೆ ಲೆಟ್ಸ್ ವೆಲ್ಕಮ್ ಆನ್ ದ ಸ್ಟೇಜ್ ಎನರ್ಜೆಟಿಕ್ ಲೀಡರ್ ಇನ್ ದ ಮಂಗಳೂರು ದಟ್ ಈಸ್ ನನ್ ಅದರ್ ದೆನ್ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಎಸ್ ಸರ್ ಈ ರೋಂಜಿ ರಡ್ಡು ಪಾತೆರಡು ಇನಾಗ್ರೇಷನ್ ಆನಾಗ ಪಾತೆರಿಯರಿ ಅಣ್ಣ ನಿಕ್ಲಿ ಈತ ಜನ ಇತ್ತಿಜಾರ ಇತ್ತೆ ಒರ ಈತ ಜನತ ಸಮ್ಮು ಕೊಡು ಒಂಜಿ ರಡ್ಡು ಪಾತೆರ ಬರೋಡೆ ಶ್ರೀಯುತ ವೇದವ್ಯಾಸ ಕಾಮತ್ ಮೆರ್ನೆದು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರ ಚಿತ್ತಿನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ಉಡಲದ ಪಾತೆರಗೆ ನಾವು ಮಾತ್ರಲ್ಲ ಕೆಬ್ಬಿಕೊಂಡೆ ಮತದ ಕಾತುಕೊಳ್ಳುಗ ಮಾತೆರಗಳ ನಮಸ್ಕಾರ ವಿಶೇಷವಾದ ಕಾರ್ಯಕ್ರಮ ಕುಡ್ಲದ ಪಿಲಿ ಪರ್ಬದ ಕೇಂದ್ರ ಮೈದಾನದ ಆ ಒಂದು ಪುನಂಚಿನ ಕಾರ್ಯಕ್ರಮಕ್ಕೆ ಪೂರೆರೆಗಳ ಯಾನ ಸ್ವಾಗತನ ಬಯಸೋಣ
ತೀರ್ಪುದಾರರಿಗೆ ಸೇರಿನಂಚಿನ ಪೂರ ಬಂಧುಲೆಗೆ ಸಹಕಾರ ಮಾಡ್ತದೆ ಕುಡ್ಲದ ಜನಕಲ್ನ ವಿಶೇಷವೈನ ಪ್ರೀತಿದ ಮೋಕೆದ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಎಡ್ಡೆ ರೀತಿ ಆವೊಂದುಂಡು ಮಧ್ಯರಾತ್ರಿ ಪ್ರಯುಕ್ತ ಆಪುನಂಚಿನ ಈ ಕಾರ್ಯಕ್ರಮಕ್ಕೆ ಇಡೀ ಕುಡ್ಲದ ಜನಕಲ್ನ ಸಹಕಾರ ನಾನು ನಿಕಡ ಪೂರೇಡ ನಟ್ಟೊಂದುಲ್ಲ ಸುರತ ತಂಡದ ಅಕಲ್ನ ಇರುವ ನಿಮಿಷದ ಪಿಲಿತ ವಿಶೇಷವೈನಂಚಿನ ಕೊಡುಗೆ ನಕಲು ವೇದಿಕೆದ ಮುಖಾಂತರ ಜನಕಲಿಗೆ ಮನೋರಂಜನೆ ಸಂತೋಷನ ಅಕಲು ಕೊಡ್ತೇವೆ. ಸತ್ಯ ಸಾರಮಣಿ ತಂಡದ ಪಾಂಡೇಶ್ವರದ ಮುಕಲ್ನ ತಂಡದಕಲ್ನ ಭಾರಿ ಮಲ್ಲ ಎಡ್ಡ ರೀತಿದ ಕೊಡುಗೆನ ಈ ವೇದಿಕೆದ ಮುಖಾಂತರ ಕೊಡ್ದು ಪ್ರಥಮವಾದ ಅಕಲು ಸುರುತ ತಂಡ ಇನಿ ಈ ವೇದಿಕೆದ ಅಕಲ್ನ ಎಡ್ಡ ರೀತಿದ ಒಂಜಿ ಗೊಬ್ಬುನು ಜನಕಲಿಗೆ ಸಂತೋಷನು ಅಕಲು ಮಲ್ತು ಕೊಡ್ತೇವೆ. ಅಂಚಾದ ಈ ಒಂಜಿ ಕಾರ್ಯಕ್ರಮ ನನಲ 11 ತಂಡದ ಇದೇ ರೀತಿದ ಅಕಲ್ನ ಪ್ರತಿಭೆ ಈ ವೇದಿಕೆದ ಮುಖಾಂತರ ಬರ್ರೆ ಉಂಡು ಪೂರೆರೆಗ್ಲ ಭಾರಿ ಮಲ್ಲ ಸಂಖ್ಯೆಡ್ ಬತ್ತಿನಂಚಿನ ಗೌರವಾನ್ವಿತರಿಗೆ ಯಾನ್ ಪೂರೆರೆಗ್ಲ ಒಡಜಿನ ಸುಲ್ಮೇಲ್ ಪನೊಂದು ಈ ಕಾರ್ಯಕ್ರಮ ಎಡ್ಡೆ ಮಲ್ಪೆರ ಎಡ್ಡೆ ಆದ ಮಲ್ಪನಂಚಿನ ಸಹಕಾರ ಕೊರನಕ್ಲೆಗ್ಲ ಯಾನ್ ಧನ್ಯವಾದನ ಪನೊಂದು ರಾತ್ರಿ ಪರ್ಯಂತ ಆಪನಂಚಿನ ಕಾರ್ಯಕ್ರಮಕ್ಕೆ ನಿಕಟ ಪೂರ ಸಹಕಾರ ನಟ್ಟನುವೆ ನನಾತ್ ಆ ಮಂಗಳಾಂಬೆನ ಆಶೀರ್ವಾದ ದೇಶ ವಿದೇಶಡ್ ಉಪ್ಪುನಂಚಿನ ಜನಕ್ಲೆಗೆ ಈ ಒಂಜಿ ಪಿಲಿ ಪರ್ವದ ಸಂದರ್ಭಡು ಆ ಭಾಗವಹಿಸಿನ ಅವಕಾಶ ದಿಕ್ಕದಿಂದ ಅಕಲು ಅಲ್ಪ ದೂರದೋಡಿತ್ತಿನಕ್ಲೆಗ್ಲ ಅಕಲಿಗೆ ತೂಪುನಂಚಿನ ಟಿವಿ ಮಾಧ್ಯಮದ ಮುಖಾಂತರ ಲೈವ್ಡ್ ಅಕಲಿಗೆ ಈ ಕಾರ್ಯಕ್ರಮ ವೀಕ್ಷಣೆ ಮಲ್ಪನಂಚಿನ ಅವಕಾಶ ದಿಕ್ಕದಿಂದ ಪೂರೆಲ್ಲ ಸಹಕಾರ ಕೊರಲೆ ಈ ಮುಲ್ಪ ಬತ್ತಿನಂಚಿನ 16 ತಂಡಡು ಬಹುಮಾನ ತಿಕ್ಕುನಂಚಿನ ತಂಡಗ್ ರಾಜ್ಯಡ್ ಸರ್ಕಾರದ ವತಿಯಿಂದ ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮದ ಅಕ್ಲಿಗೆ ಭಾಗವಹಿಸಿನಂಚಿನ ಅವಕಾಶ ನನ್ನ ದುಮ್ಮದ ದಿನಟ್ ತಿಕ್ಕೆರೆ ಉಂಡು. ಅಂಚಾದ ಆ ಕುಡ್ಲದ ನಮ್ಮ ಕುಡ್ಲದ ಈ ಒಂಜಿ ಪಿಲಿತ ವಿಶೇಷತೆ ಐತ ಶಕ್ತಿ ಇಡೀ ರಾಜ್ಯದ ಪ್ರತಿ ಒಂಜಿ ಮೂಲೆ ಮೂಲೆಗೆ ಅವು ಪೋವಡು ಪನ್ಪುನಂಚಿನ ವಿಶೇಷವಾಯಿನ ಎಂಗಲ್ನ ಪ್ರಯತ್ನ ಆ ಪ್ರಯತ್ನಗೆ ನಿಖಲ್ನ ಸಹಕಾರ ಕೊರಲೆ ಧನ್ಯವಾದ. ಧನ್ಯವಾದಗಳು ಬಾರಿ ಒಂಜಿ ಪೊರ್ಲುಡು ನಮಕ್ ಮಾತೆರೆಗ್ಲ ಒಂಜಿ ಸಪೋರ್ಟ್ ಅನ್ನು ಕೊರಿಯರು. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಅಂಚನೆ ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ವಿಶ್ಲೇಷಣೆ ಮಲ್ತಿದ್ ನವೀನ್ ಶೆಟ್ರು ಮಂದ್ಬಿಡು. ಮನೋರಣ್ಣ ಮೈಕ್ ಪತ್ತಲೆ ಎಸ್ ಮನೋಹರ್ ಸರ್ಲ ಮೈಕ್ ಪತ್ತದ ವಿಶ್ಲೇಷಣೆ ಮಲ್ಪರ ರೆಡಿ ಆವಡು ನಮ್ಮ ಮಾತಿರ್ಲ ಕಾತರಡು ಕಾತು ಕುಲ್ದಿನ ಪಿಲಿಲ ಅಂತ ಎದುರು ಬತ್ತು ಕುಲ್ಲೆ ಅಣ್ಣ ಅವಲ್ಲಿ ಸಾಲ್ಡ್ ಬೊಕ್ಕ ತಾಸೆದಕ್ಕಲು ಒಂಚ ತೋಜು ಲೆಕ್ಕ ಒಂತುಲೆ ಒಂತೆ ಎದುರು. ಆತ್ಮೀಯ ಬಂಧುಗಳಿಗೆಲ್ಲ ಪ್ರೀತಿಯ ನಮಸ್ಕಾರ. ಸೋಲ್ಮೇಲು ನಮ್ಮೊಟ್ಟಿಗೂ ಇನಿ ಇಡೀ ದೇಶನೇ ಜಗತ್ತೇ ತೂಪನಂಚಿನ ಒಂಜಿ ಕಾರ್ಯಕ್ರಮ ಸಂಯೋಜನೆ ಮಲ್ತಿನಾರು ನಮ್ಮ ಪಾದರಸದಂಚಿನ ಆಸ್ ಎ ಮರ್ಕುರಿ ಶಾಸಕರಾಯಿನ ಶ್ರೀ ಡಿ ವೇದವ್ಯಾಸ ಕಾಮತೆರು ಇಡೀ ಕುಡ್ಲಗ ಹೊಸರೂಪ ಕೊಡ್ತಿನಾರು ನಮ್ಮ ಸಾಂಸ್ಕೃತಿಕ ಪರಂಪರೆ ಜನಪದ ಐದು ಬೊಕ್ಕ ಸಮಾಜ ವಿಜ್ಞಾನ ಈ ಮಾತ ಕ್ಷೇತ್ರಗಳ ನಮ್ಮಲ್ಲ ಕೊಡುಗೆ ಬರೋದುಂಡು. ನನೊಂಜಿ ನಿಕ್ಲೆಗೆ ರಡ್ಡು ಪಾತೆರ ಕೇನ್ ನಡೆದು ನವನೀತ್ ಪಂಡೆರ ರಡ್ಡು ಪಾತೆರಲೆ ಕೇಂದ್ರ ಉಂಡು ಒಂಜಿ ನಿಕ್ಲೆಗೆ ಒಂಜಿ ಪಂಡು ಬಿಡ್ಪೆ ಇನ್ನು ಇಡೀ ಕುಡ್ಲ ಪ್ರತಿ ಒಂಜಿ ದೇವಸ್ಥಾನ ಪ್ರತಿ ಒಂಜಿ ಬೀದಿಲ ವರ್ಣಮಯ ದೀಪ ಅಲಂಕಾರ ಅಂಡ ಐಕ್ 2 ಕೋಟಿ ರೂಪಾಯಿ ಐಕ್ ವೇದವ್ಯಾಸ ಕಾಮತರು 2 ಕೋಟಿ ರೂಪಾಯಿನ ನಗರ ಪಾಲಿಕೆದ ಮೂಲಕ ಕೊಡ್ತಾರೆ. ಇಡೀ ಕುಡ್ಲ ಜಗಮೈ ಸಾವಿನ ಇನಿ ಆರ್ನ ಒಂಜಿ ಕೊಡುಗೆ ಅವರ ಕೊಡುಗೆಯಿಂದಾಗಿ ಈ ಕಾರ್ಯಕ್ರಮ ನಡೆದಿದೆ. ಆದರೆ ಯಾವ ಶಾಸಕರು ಯಾರು ಜನಪ್ರತಿನಿಧಿಗಳು ಊಹನೆ ಮಾಡದ ಹಾಗೆ ಈ ಪಿಲಿ ಪರ್ಬ ಹುಲಿವೇಷ ಸ್ಪರ್ಧೆಯ ಪರಿಕಲ್ಪನೆ ಅವರಿಗೆ ಹೇಗೆ ಬಂತು ಅಂತ ಕೇಳೋಣಲ್ಲ, ಹೇಗೆ ಬಂತು ಅವರ ಮನಸ್ಸಿಗೆ ಇದು ಅಂತ. ಪಿಲಿ ಪರ್ವದ ಕಲ್ಪನೆ ಈ ತುಳುನಾಡಿನ ಸಾಂಪ್ರದಾಯಿಕ ಗಂಡು ಕಲೆ ನಮ್ಮ ಹುಲಿವೇಷ. ಬಹಳ ಪುರಾತನದಿಂದ ಹುಲಿವೇಷಧಾರಿಗಳು ಆ ದೇವರಿಗೆ ಒಂದು ವಿಶೇಷವಾದ ಸೇವೆ ಕೊಡುವಂಥ ಒಂದು ಬಹಳ ದೊಡ್ಡ ರೀತಿಯ ಇತಿಹಾಸವನ್ನು ಮಾಡಿಕೊಂಡು ಬಂದದ್ದು ನಮ್ಮ ಕರಾವಳಿಯ ತುಳುನಾಡಿನಲ್ಲಿದೆ. ಆ ದೇವರಿಗೆ ಸೇವೆ ರೂಪದಲ್ಲಿ ಆ ಹರಕೆಯ ರೂಪದಲ್ಲಿ ಅದನ್ನು ಸಲ್ಲಿಸ್ತಾ ಇರುವಂಥದ್ದು. ಹಾಗಾಗಿ ಇದಕ್ಕೆ ಈ ಹುಲಿವೇಷಕ್ಕೆ ವಿಶೇಷವಾದ ಮಾನ್ಯತೆಗಳು ಮತ್ತು ವಿಶೇಷವಾಗಿ ಅದಕ್ಕೆ ಎಲ್ಲ ರೀತಿಯ ಜನರಿಗೆ ಅದು ವೀಕ್ಷಿಸುವಂತಾಗಬೇಕು. ದೇಶ ವಿದೇಶದಿಂದ ಬಂದಂಥ ಈ ಭಾಗದ ಜನರಿಗಿರ್ಬೋದು ಅಥವಾ
ರಾಜ್ಯದ ಉದ್ದಕ್ಕೂ ಬೇರೆ ಬೇರೆ ಭಾಗಗಳಲ್ಲಿ ಇದನ್ನು ವೀಕ್ಷಿಸುವಂಥ ಅವಕಾಶಗಳಾಗಬೇಕು ಅಂತೇಳುವ ಕಾರಣ ಹುಲಿ ವೇಷದ ಈ ಸ್ಪರ್ಧಾಕೂಟವನ್ನು ಆಯೋಜನೆ ಮಾಡಲಾಗಿದೆ. ಇವತ್ತು ಇದರಲ್ಲಿ ಬಹುಮಾನ ಸಿಕ್ಕಿದವರು ಎಲ್ಲೋ ಒಂದು ರಾಜ್ಯದ ವ್ಯವಸ್ಥಿತವಾದಂಥ ಸರ್ಕಾರದ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸುವ ಮುಖೇನ ಅವರಿಗೆ ಕೂಡ ಎಲ್ಲೋ ಒಂದು ಕಡೆ ಇಡೀ ರಾಜ್ಯಕ್ಕೆ ಈ ಹುಲಿವೇಷ ವಿಸ್ತರಣೆ ಅಂತ ಅವಕಾಶಗಳು ಸಿಗ್ತದೆ. ಹಾಗಾಗಿ ನಾನು ಶಾಸಕನಾಗಿ ನಮ್ಮ ಸಂಸದ ನಳಿನ್ ಕುಮಾರ್ ಕಟೀಲ್ ಅವರ ವಿಶೇಷವಾದ ಸಹಕಾರ ಮಾರ್ಗದರ್ಶನ, ಈ ರೀತಿಯ ಹುಲಿವೇಷ ರಾಜ್ಯದಲ್ಲಿ ಬೇರೆ ಬೇರೆ ಉದ್ದಕ್ಕೂ ಮತ್ತು ಪ್ರತಿಯೊಂದು ಮನೆಗಳಲ್ಲಿ ಕೂಡ ಇವತ್ತು ಆ ಹುಲಿವೇಷದ ವಿಶೇಷತೆ ಅವರಿಗೆ ತೋರಿಸ್ಕೊಡ್ಬೇಕು, ಅವರಿಗೆ ಅದರಲ್ಲಿ ಆಸಕ್ತಿ ಬರಬೇಕು, ಅದರ ಮುಖಾಂತರ ಒಂದು ಒಳ್ಳೆಯ ಸುಂದರ ಸಮಾಜ ನಿರ್ಮಾಣ ಆಗಬೇಕು ಅಂತೇಳೋ ದೃಷ್ಟಿಯಲ್ಲಿ ಈ ಕಾರ್ಯಕ್ರಮ ಆಯೋಜನೆ ಮಾಡುವಂಥದ್ದು. ಅದರಲ್ಲಿ ಪ್ರಾರಂಭದಲ್ಲಿ ನಾವು ನಳಿನ್ ಕುಮಾರ್ ಕಟೀಲ್ ಹತ್ರ ಮಾತಾಡುವಾಗ ಅವರು ಪೂರ್ಣ ಪ್ರಮಾಣದಲ್ಲಿ ನಾನಿದ್ದೇನೆ, ನೀವು ಮುಂದುವರಿಸಿ, ಇದಕ್ಕೆ ಏನೆಲ್ಲ ಬೇಕು ನನ್ನ ಕಡೆಯಿಂದ ನಾನು ಇದ್ದೇನೆ ಅಂತೇಳುವಂಥ ಸಹಕಾರವನ್ನು ಕೊಟ್ಟ ನಂತರ ಧೈರ್ಯಯುತವಾಗಿ ನಮ್ಮ ತಂಡ ಇವತ್ತು ಮುನ್ನಡೆಸ್ಕೊಂಡು ಕೇವಲ ಈ ನಮ್ಮ ತುಳುನಾಡಿನ ಸಾಂಪ್ರದಾಯಿಕ ಕಲೆ ಹುಲಿವೇಷದ ಸ್ಪರ್ಧಾಕೂಟ ಮಾತ್ರವಲ್ಲ, ಮುಂದಿನ ದಿನಗಳಲ್ಲಿ ಬೇರೆ ಬೇರೆ ಕಾರ್ಯಕ್ರಮಗಳನ್ನು, ಅದರಲ್ಲಿ ದಸರಾದ ನಂತರ ಮುಂದೆ ಬರುವಂಥ ದೀಪಾವಳಿ ಇರ್ಬೋದು, ಹಾಗೆ ಇನ್ನೂ 10 ಕಾರ್ಯಕ್ರಮಗಳು ನಮ್ಮ ಈ ಒಂದು ಸಂಸ್ಥೆ ಮುಖಾಂತರ, ಮಂಗಳೂರಿನ ವಿಶೇಷವಾದ ಸಂಸ್ಥೆ ಕುಡ್ಲಾ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮುಖಾಂತರ ಸಂಸದರ ಸಹಕಾರದೊಂದಿಗೆ ಮಾಡಲಿಕ್ಕಿದ್ದೇವೆ. ಹಾಗಾಗಿ ಕೊನೆಯದಾಗಿ ಜನರ ವಿಶೇಷವಾದ ಸಹಕಾರ ನಾನು ಈ ಸಂದರ್ಭದಲ್ಲಿ ಕೈ ಜೋಡಿಸಿ ಕೇಳ್ಕೊಳ್ತಾ ಇದ್ದೇನೆ. ಮುಂದಿನ ದಿನಗಳಲ್ಲಿ ಇದೆಲ್ಲವೂ ಯಶಸ್ವಿ ಆಗಬೇಕು, ತಮ್ಮ ಕೊಡುಗೆಗಳು ಬರಬೇಕು. ಅದಕ್ಕಾಗಿ ನಾನು ತಮಗೆಲ್ಲರಿಗೂ ಚಿರಋಣಿಯಾಗಿದ್ದೇನೆ. ಧನ್ಯವಾದಗಳು. ಒಂದು ಪುಟ್ಟ ಕೊನೆಯ ಪ್ರಶ್ನೆ, ನವನೀತ್ ಸಮಯ ಸೂಚಿಸ್ತಾ ಇದ್ದಾರೆ. ಒಂದು ಪ್ರಶ್ನೆ ಏನಂದರೆ, ನೀವು ಯಾವತ್ತು ಹುಲಿವೇಷ ಹಾಕಿ ಕುಣಿದದ್ದುಂಟ? ಹಿಂದೆ ಹುಲಿವೇಷ ಹಾಕಲಿಲ್ಲ, ಕುಣಿದದ್ದಿದೆ, ಕುಣಿಬೇಕಂತ ಆಚೆ ಇದೆ, ಅದು ಈಗ ಆಗುವುದಿಲ್ಲ. ನೋಡುವ, ಮತ್ತೆ ಪ್ರಯತ್ನ ಮಾಡುವಲ್ಲ. ಹೌದು, ನಮ್ಗೆಲ್ರಿಗೂ 1-2 ಸ್ಟೆಪ್ ನೋಡ್ಲಿಕ್ಕೆ ಸಿಗ್ಬೇಕು ಸರ್. ಡೆಫಿನೆಟ್ ಆಗಿ 1-2 ಸ್ಟೆಪ್ ನೋಡ್ಲಿಕ್ಕೆ ಸಿಗ್ಲೇಬೇಕು. ದಾದಿ ಬಂದ್ಪೇರ್ ಮಾತಾಡ್ಲ ಅಲೆ ಮಾತಿರ್ಲ ಇಂಚ ಪಂಡ್ ದಾಂಡು ಒಂಜಿ 2 ಸ್ಟೆಪ್ ವೇದವ್ಯಾಸ್ ಸರ್ನ ಬರೋಡೇನಿ ರೆಡಿ ಅದು ಪ್ಲೇ ಸರ್. ಪದ್ರಾಡು ತಂಡಲು ಇನಿ ಪಾಲ್ಪಡೆಪುಂಡು ಸುರುತ್ತ ತಂಡ ಸತ್ಯಸಾರಮಾಣಿ ಪಾಂಡೇಶ್ವರ. ಈ ತಂಡಗೆ ಪಿಲಿ ಪರ್ಬ ನಮ್ಮ ಕುಡ್ಲ ಪ್ರತಿಷ್ಠಾನದ ಪರವಾದ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಯಾನು ಅಭಿನಂದನೆ ದಾಯಕೊರ್ಪೆ ಪರಂಡ 11 ಗಂಟೆಗೆ ಪಂತ ಆರಂಭ ಮಲ್ಪುನೊಂದು ಪೂರ್ವ ನಿಗದಿಯಾದ ಈ ತಂಡಗೆ ಆಹ್ವಾನ ಪಂದಿತ್ತು. 11 ಗಂಟೆಗೆ ಸರಿಯಾದ ತಾಸದ ಪೆಟ್ಟು ಈ ತಂಡದ ಕೇಂದ್ರ ಸಮಯ ಪಾಲನೆ ಮಲ್ದಿನ ಸತ್ಯಸಾರಮಾಣಿ ಪಾಂಡೇಶ್ವರ ತಂಡಗೊಂಜಿ ಮಾತೆರ್ಲೊಂಜಿ ತಾಟಿಪಟ್ಟದ ಅಭಿನಂದನೆ ಕೊರ್ಲೆ. ಸಮಯ ಪಾಲನೆಗೆ ವಿಶೇಷವಾಯಿನ ಒಂಜಿ ಮಹತ್ವವನ್ನು ಕೊಡ್ದು ಪ್ರವೇಶಕ್ಕೆ 5 ನಿಮಿಷದ ಅವಕಾಶ ಇತ್ತಂಡು. 5 ನಿಮಿಷದ ಉಲೈ ವೇದಿಕೆಗೆ ಬರೋಡು, ಒಂದು 5 ನಿಮಿಷದ ಉಲಯೇ ಬೈದೇರು. 5 ಬೊಕ್ಕ ಸುರುತ್ತ ಪಿಲಿತ ಪಜ್ಜೆ ಹೆಜ್ಜೆ ದೀ ಬೊಕ್ಕ 20 ನಿಮಿಷದ ಅವಧಿ. 20 ನಿಮಿಷದ ಅವಧಿ ಮುಗಿನಗ ತಾಸೆದ ಪೆಟ್ಟು ಉಂತುದು ಸರಿಯಾದ 20 ನಿಮಿಷದ ಪ್ರಸ್ತುತಿ ಮಲ್ದೇರು. ಐಕಾತ್ರೊಂಜಿ ಅಭಿನಂದನೆ ಕೊರ್ಲೆ. 5 ಬೊಕ್ಕ ವಿಶೇಷವಾಯಿನ ಪರ್ಬದ ಪಿಲಿ ಐಕ್ ಸಿದ್ಧತೆ ಮಲ್ಪುನಗಲ ಪರ್ಬದ ಪಿಲಿ ನಲ್ತೊಂದು ಪುನಗ ಒರಿದಿನ ಪಿಲಿದಕುಲು ಸುತ್ತ ಉಂತುದು ಅಕುಲ್ಲ ಹೆಜ್ಜೆ ಪಾಡ್ನು ಆರಾಂಡಲ ಕೈ ಪಂದಾದ ಐಕ್ ಸ್ಫೂರ್ತಿ ಕೊರಿಯರು ಆ ತಂಡಗೆ ಬೊಕ್ಕೊರ ಅಭಿನಂದನೆ ಕೊರ್ದು ಬಾರಿ ಪೊರ್ಲುಡು ಶಿಸ್ತುಡು ಸಂಯಮಡು ಪಾಲ್ಪಡೆಯಂಚಿನ ಮಕ್ಕಳಿಗೆ ಅಭಿನಂದನೆ ಕೊರ್ಕ. ಸುರೂತ್ತ ತಂಡ ಬಾರಿ ಒಂಜಿ ಶೋಕದ ಬಿಗಿನಿಂಗ್ ಅಂದುಕೊಂಡು ವರ ಜೋರಾಯಿನ ಚಪ್ಪಾಳೆ ಮಾತಾಡ್ಲ. ದಯಮಾಲ್ತ್ ಕೆ ಪೇಜಾವಟ್ ಸರ್ ಒಂಜಿ 2 ಪಾತ್ರನ್ನು ಪನೋಡು ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ. ಸುರುಟು ಎನ್ನ ನಂಬಲಿಗದ ಸತ್ಯ ಬಪ್ಪುಸ್ವಾಮಿಗೆ ತೆರೆನೆ ತಗ್ಗ ಒಂದು ಕಾಪುರಕ್ಷಣ ಮಲ್ಪಚ್ಚಿನ ಅಜ್ಜನ ನೆನವರಿಕೆ ಮಲ್ತೊಂದು ಎನ್ನ ಬಾರಿ ನಂಬಲಿಗದ ಕೊಡೊಂಜಿ ಸತ್ಯವು ಒಂದು ಕೇಂಡ ಸತ್ಯಸಾರೆ ಮನಿ ಸತ್ಯ ಅರೆಲ್ಲ ಈ ಸಂದರ್ಭಡು ಏನು ನೆನವರಿಕೆ ಮತ್ತೊಂದು ಬಂದಲೆ ತುಳು ಒಪ್ಪನ ಮಟ್ಟೆಲ್ದ ಬೆಚ್ಚ ಬೆಗರದ ಪಚ್ಚೆಸಿಕೆ ನಮ್ಮ ಉಡಲ್ದ ಉಲೈ ಉಂಡು ನೆಕ್ಕೊಂಜಿ ಹೊಸ ದೇಕಿ ಕುರಿನಾರಿ ಏರಂದು ಕೇಂಡ ನಳಿನ್ ಕುಮಾರ್ ಕಟೀಲ್ ಬೊಕ್ಕ ವೇದವಾಸ ಕಾಮತ್ತೇರ್ನ ಮುಂದಾಲಿಕೆಡು ಆರ್ನ ಇಡೀ ಲಟ್ಟೆ ಗಟ್ಟಿದ ತಂಕ ದರ್ಪುದ ಬೆಚ್ಚ ನೆತ್ತೆರ್ದ ಜಕ್ಕಿಡು ಜವನೇರು
ಅಕ್ಲೆಗೆ ಜೋರು ತಾಟಿ ಬೊಟ್ಲೆ ಈ ಲೇಸಿನ ಅಟ್ಟನೆ ಮಲ್ತಿನಕ್ಕೆ ಬೋಡ ಯಾನು ಒಂಜಾತು ಬಯ್ಯ ಮುಟ್ಟಲ್ಲ ಪಾತಿರಂದುಪ್ಪ ಇನಿ ಸಂಜೋಣ್ಣ ನಿಕಲ ಗುರ್ಕಾರ್ಲು ಈರೇತೆ ಪಿಲಿ ಕಲ್ಪ ದಿನಾರಿ ಏರ್ಪಲ್ಲೆ ಒಂಜ್ ಮೈಕೊಡ್ ಪನ್ಲೆ ಅಲ್ಪ ಪಿಲಿ ಕಲ್ಪ ದಿನ ಪಣ್ಣಾಗ ನಿಕುಲು ಸುಮಾರು ವರ್ಷದೊಂಚಿ ಪಿಲಿತ ಕಾಲ ಟೂರ್ಲಾರ್ ಗೊತ್ತುಂಡು ಅನ್ನಲ್ಲ ಎಂಕ್ಲಿಗೆ ಸ್ಫೂರ್ತಿ ಪನ್ನಾಗ ಎಂಕ್ಲೆನ ಅನ್ನೆ ರುದ್ರಪ್ಪ ಕೊಟ್ಟೆ ಪಕ್ಕ ಅರ್ನೊಟ್ಟಿಗೆ ಕೈ ಕೊರ್ದು ಅರಗ ಸಾಕಾರ ಮಲ್ತೀನಿ ಈರೆ ಸಂಜೀರೆ ಸೋಮಯ್ಯ ಡ್ರೈವರ್ ಅಕ್ಲೇರ್ದು ಬಕ್ಕ ಎಂಕಲ್ ಸ್ಫೂರ್ತಿ ಮಲ್ತಿ ಸರಿ ಕಮೆಂಟ್ಸ್ ಪನ್ಪಿಡು ದುಂಬು ಎನ್ನ ಅಭಿಪ್ರಾಯ ಪನ್ಪಿಡು ದುಂಬು ಯಾನು ಒಂಜಿ ನೆನವರಿಕೆ ಮಲ್ಪೋಡು ಎಂಕಲ್ನ ದುನ್ನೋನು ಕಡಿಮೆ ಮಲ್ಪರೆ ಮಂಗಳ ಕ್ಷಮಿಸಲೆ ನಮ್ಮ ವೆಂಕಟರಮಣ ದೇವಸ್ಥಾನಡು ಸೊನ್ಪತ್ತ ನಾಲನೇ 43 ವರ್ಷದೊಂಚಿ ಪಿಲಿ ಪಾಡ್ದು ಸೊನ್ಪತ್ತ 4 ಪದ್ಯದ ಇಪ್ಪಿನ ಚಿತ್ತಿನ ಬಜಿಲಗೇರಿ ಕಮಲಕ್ಷಣಿ ನಮ್ಮ ಒಟ್ಟುಗುಲ್ಲಿ ಬಿ ಕೃಷ್ಣಪ್ಪಣ್ಣನ ಪಿಲಿ ಇಂದು ಪಂಡ ಅವು ಬುಗ್ಗರ್ತದ ಪಿಲಿ ಯಾನು ಶಾಲೆಗೆ ಪೋಂದುಪ್ಪನಾಗ ಬಜಿಲಕೇರಿ ಕಮಲಾಕ್ಷರ್ನ ಪಿಲಿನ ಮಾತ್ರ ನೋಟುದ ಮಾಲೆತು ಓಡುಂದಾಂಡ ವೆಂಕಟರಮಣ ದೇವಸ್ಥಾನಗೂ ಬಜಿಲಕೇರಿ ಕಮಲಾಕ್ಷನ ಏರ್ಪೋಡು ಅಂಚಿತ್ತಿನ ಕಮಲಾಕ್ಷನ್ ಎಂಗಲ್ನ ವಯೋವೃದ್ಧ ರತ್ತಾರೆ ಇತ್ತೆಲ್ಲ ಪಾದರಸದಲ್ಲ ಕಂಚಿಜಿ ಬಲ್ತೊಂದುಲ್ಲೇರಿ ಇತ್ತೆ 72 ವರ್ಷ ಅಂದಲ್ಲ ಆರು ಆತ ಪೊರ್ಲುಡ ಆಯಾ ನಲಿಕೆಯನ್ನು ಪುರಾರ್ತು ಒಂದುಲ್ಲೇರಿ ನಿಜವಲ್ಲ ಅರೆಗೊಂದು ಜೋರು ತಾಟಿ ಪೋಟಾಡು ಮಾತಿರಲ್ಲ ದಯಮಲ್ತದೆ ಮಾತಿರಲ್ಲ ಬಜಿಲಕೇರಿ ಕಮಲಾಕ್ಷಣ್ಣ ಸರಿ ನಿಕಲ್ನ ಪ್ರವೇಶ ಬಾರಿಸೋಗುತ್ತನು ಆ ಬಾಣನ ಬೀಜ ಒಂದು ದಂಡಿಡ ಬತ್ತದು ಆ ಬೈದಿನ ದೇಕಿ ಉಂಡು ಅದೇ ಬಾರಿ ಪೊರ್ಲು ಐತ ಬಗೆಟ್ ಪಾತ್ಯರೇಚ್ ಅಂದ್ ಲಟ್ಟೆಡು ಬತ್ತದು ಬಾರಿ ಸೋಕುಡು ಬಾರಿಸದಾರ ಏತು ನಮ್ಮಲ್ಪ ತಾಸೆ ಚರ್ಮದ ಒಂಜೇತ ಚರ್ಮದ ತಾಸೆದಾರ ಕೈದಿರ್ಪಲೆ ಚರ್ಮದ ತಾಸೆ ಉಂಡಾಯ್ತು ಇಜ್ಜ ಎಕ್ಲೆಗೆ ಒಂಜಿ ಚರ್ಮದ ತಾಸೆ ಲೆಕ್ಕ ಕ್ಲೋಸ್ ಅಪ್ ತೋಜಿನ್ ಅತ್ತ ಪಣ ಚರ್ಮದ ಅತ್ತ ಸರಿ ಮಲ್ಲೆಜಿ ತೊಂದರೆಜಿ ಐಕದಲ್ಲ ಮಾರ್ಕ್ ಪೋಪುಡು ಸಂಜೋನ ಐಕ್ ಮಾರ್ಕದಲ್ಲ ಪೋಪುಡು ನೋಡ್ಚಿ ಎಂಗ್ಳು ಕೇನ್ನಾತೆ ಕೆಲವರು ಪ್ರಯತ್ನ ಬತ್ತದು ಆ ಒಂಜಿ ತಾಸೇನು ಪತ್ತ ಬರ್ಪೆ ರೈಕ್ ಬೋಡಾದ ನನ್ನೊಂಚಿ ಒಂತೆ ನನ್ನಂತೆ ತಾಕತ್ತು ಬೋಡುತ್ತುನಿಂದ ಆಪುಂಡು ಜವನಿರಡ ಏನು ಐಕಿಕೆ ಎನ್ನಿ ಗುರುಕುಲಿಯರು ಎಂದಿಕೆ ಎನ್ಯಾನು ನಲ್ಲ ಒಂತೆ ಎನರ್ಜಿಯಿಂದ ಬಂದ್ಪತ್ತ ನಮ್ಮ ಆ ತಾಕತ್ತೊಂದು ಬೋಡುತ್ತುಂಡು ಮುಡಿ ಸಾಧಾರಣ ನಮ್ಮ ಮಂಡ್ಯದ ತಿರಲ್ ಪುಗೆಲ್ಡು ಆರು ಪಾರ್ಸವನ ಅವೇನು ದಕ್ಕುನಂಚಿನ ಪೆರತನ ಬೈದೇರಿ ಬಕ್ಕ ಟೊಪ್ಪಿ ಪುರ ಬಾರಿ ಸೋಕುತ್ತನು ಫ್ರೆಶ್ ಟೊಪ್ಪಿಂದ ಬಂದ್ಪತ್ತ ನಮ್ಮ ಬಾರಿ ಪುರ್ಲದ ಹೊಸತ್ತು ಜೋಡತೆ ಸಂಜೋನ ಹೊಸತ್ತು ಟೊಪ್ಪಿ ಬಾರಿ ಸೋಕೊಂಡು ಬಕ್ಕ ಬಣ್ಣಗಾರಿಕೆಡು ನನ್ನಂತ ಪಟ್ಟೆ ಲಕ್ಕು ತೋಜಿ ಏರು ಬಣ್ಣಗಾರಿಕೆ ಬಣ್ಣೋಗು ಪ್ರವೀಣೇರಾ ಎಲ್ಲರೂ ಕೈದಿರ್ಪ್ಲೇಮ್ಮ ಪ್ರವೀಣ ತೊಂದರೆ ಜಡ್ಡು ಅಂಡ ಎಂಗುಲು ಅಲ್ಪಲ್ಲ ಮುಲ್ಪ ನಿಕಲ ನೆಗೆಟಿವ್ ಪಂಡ್ರೆ ಒಬ್ಬ ಜಡ್ಡೆತ್ತಿರಂಡು ಮಾತ್ರ ಪನ್ನೊಂದು ಪಪ್ಪ ಬಣ್ಣಗಾರಿಕೆ ಎಡ್ಡೆಂಡು ಅಂಡ್ ನನ್ನೊಂದು ಪಟ್ಟೆ ಜಾಸ್ತಿ ಬೋಡುತ್ತುನಿಂದ ಅಪ್ಪನಿ ಕೆಲವು ಕಡೆ ಇಟ್ಟು ಅಂದ ಬಕ್ಕ ಒಂಜಿ ಕೇಸರಿ ಪಾಡ್ದಿನಾರು ಬೆರಿಟ್ಟು ಕೇಸರಿ ಪಾಡ್ದಿನಾರು ಏರು ಒಂಜಿ ಚೂರು ತಿರ್ಗಿ ರಡ್ಜನಲ್ಲಿ ರೈಟ್ ರಡ್ಜನಲ್ಲಿ ಸರಿ ಉಂತಲೆಗೆ ಸರಿ 24 ಗೊಬ್ಬಲ ಬಾರಿ ಪುರ್ಲುದು ಗೊಬ್ಬವೇ 24 ಗೊಬ್ಬಲ ಬಾರಿ ಪುರ್ಲುದು ಗೊಬ್ಬು ಕೇಸರಿ ಪಾಡ್ದಿನಾಗಲಿ 24 ಬೊಕ್ಕ ಬ್ಲ್ಯಾಕ್ ಟೈಗರ್ ಸೋಕುಂಡಮ್ಮ ಒಂಚೂರು ಉಂತಲೆ ತಾಟಿ ಬೊಟ್ಲೆ ಪುರ್ಲು ಗೊಬ್ಬುದೀರ ಅರೆ ಅರೆ ತಾಟಿ ಬೊಟ್ಲೆ ಬೊಕ್ಕ ನಾನು ಒಂಜಿ ಬಾರಿ ಬೇಜಾರಾಣೆ ಅಂಕೆ ಪನೋಡಾನೆ ಸಂಜೆ ಬೇಜಾರು ಮಲ್ಪರಲ್ಲಿ ಬೇಜಾರಿಜ್ಜಿ ದಯ ಬೇಜಾರಿಜ್ಜಿ ಮಲ್ಪರ ಬಲ್ಲಿ ಪಂಡ ಧರಣಿ ಮಂಡಲ ದಯ ಪಾಡ್ದಾರ ಧರಣಿ ಮಂಡಲ ಪಾಡ್ದಾರ ಕೇನ್ಯಾನ್ ಪಾಡ್ದೇರಿ ಸರ್ ಸ್ಟಾರ್ಟ್ ಬತ್ತಿನೇ ಧರಣಿ ಮಂಡಲಡೆ ಅವು ಅಂಡ ಅವು ಒಂಜಿ ಧರಣಿ ಮಂಡಲದ ಒಂಜಿ ದೇಕೆ ಬೇತೆ ಪಡುತ್ತು ಜಾ ಅವು ನಿಕ್ಕಲ ಎಂಕ್ಲೆಗ್ ಅಪ್ಪಗ ಎಂಕ್ಲೆಗ್ ಕ್ಲಾರಿನೆಟ್ದ ಸೌಂಡ್ಗೆ ಏನಂತಜಿ ಅಣ್ಣ ಸಂಜಣ್ಣ ಕ್ಲಾರಿನೆಟ್ದ ಸೌಂಡ್ಗೆ ಏನಂತಜಿ ಐಕೆ ಅನ್ಬೇಕ 2 ಜನ ಕಡಪುಡ್ ನಡೆ ಆ ಕ್ಲಾರಿನೆಟ್ಗೆ ಮೈಕೋರ್ಲೆ ಪಣದೆ ಸೌಂಡಿಗೆ ಬರೋಂದುತ್ತಜಿ ಖಾಲಿ ರಿದಮ್ ಮಾತ್ರ ಪೆಟ್ಟು ಮಾತ್ರ ಕೇನೊಂದುತ್ತನು ಆಂಡ ಧರಣಿ ಮಂಡಲಗೆ ಒಂಜಿ ಕಡಿಮೆ ಹಿಡ್ದು 4 ನಿಮಿಷ ಅಂಡಲ್ಲ ಅವು ಗಲ್ಲಸೋಡೆ ಬೋಡೆವು ಅದೇ ಕಮಲಕ್ಷಣ್ಣ ಅಂದ್ ಬೋಡ್ತು ನಿಜವಾಗ್ಲೂ ಬೋಡ್ತು ಒಟ್ಟು ನಿಕಲ್ನ ನೆಗೆಟಿವ್ ಪಾಯಿಂಟ್ ನೆಟ್ಟು ದಾಲಾಚಿ ಎಡ್ಡೆ ಮಲ್ತಂಪೋತಾರ ಸುರುತ್ತ ತಂಡ ನವನೀಶ್ ಶೆಟ್ಟಿ ಪನ್ಲಕ್ಕನೆ ಆ ನಿಕಲ್ನ ಸಮಯ ಪಾಲನೆ ಉಂಡತೆ ನಿಜವಾದ ಲೈಂಕುಲು ಮೆಚ್ಚೋಡೇನ ಸರಿಯಾದ 11 ಗಂಟೆ ಬಂದ 11 ಗಂಟೆ ಬಂದು ಉಂತುದು ಇನಿ ನಿಕಲ ಶಿಸ್ತಿನ ಒಂದು ತಂಡ ಬಂದು ಐಕೊಂಜಿ ಇನಾಮ್ ಉಂಡು ತೋಜೋಡು ಅದೇ ನವನಿತಾರೆ ಶಿಸ್ತದ
ಐತ್ ನಿಕಲ್ ಬ್ಯಾರಿಯರ್ಲ ಯಾರು ಅದು ಬೇತಬನ್ ಪೂಜಾನೆ ಬೇತಲು ಉಪ್ಪು ಆನ ಶಿಸ್ತುದೆಟ್ಟು ಅವಳು ಕೌಂಟ್ ಆಪನ್ ಮಾತ್ರ ಖಂಡಿತ ಕೌಂಟ್ ಆಪನ್ ಬಗ್ಗೆ ಸಂಜೆ ಕೈತಲು ಪದಾರ್ಥದ ಬಲ್ಲೆ ಜಯಪ್ರಕಾಶ್ ಜಯಪ್ರಕಾಶ್ ಯಾರ ಹೆಂಗೆ ಒಂಚೂರು ಮೋನೆ ಬೇತದ್ದು ಒಂಚೂರು ಸರಿ ಮಗ ಬಾರಿ ಸೋಕುದ ತಂಡ ನಲ್ಲ ಒಂಜಿ ಪ್ರಾಕ್ಟೀಸ್ ಒಂತೆ ಕಡಿಮೆ ಆತನ ಒಂತೆ ಕಡಿಮೆ ಅಂದ ಪಲ್ಲೆ ಸತ್ಯ ಪಲ್ಲೆ ಮಾತ್ರ ಅಂದೆ ಸರ್ ಅಂದೆ ಖಂಡಿತವಾದ ಒಂತೆ ಪ್ರಾಕ್ಟೀಸ್ ಬೋಡುತ್ತಲು ದಾಪಂಡ ಕೋಆರ್ಡಿನೇಷನ್ಸ್ ಉಂಡತೆ ಕೋಆರ್ಡಿನೇಷನ್ಸ್ ಒಂದಂತೆ ಕೆಲವು ಕಡಿಟ್ಟು ಕೈ ಮಿತ್ತು ಪೋನಾಗ ನೀವು ಕೆಲವರ ಕಾರ್ ಮಿತ್ತು ಬಂದದ್ದು ಕಾರ್ ಮಿತ್ತು ಪೋನ ಕೈ ಮಿತ್ತು ಬಂದದ್ದು ಅವು ಬಾರಿ ಅಗತ್ಯ ಇತ್ತು ಅನ್ನೋದು ಗುಡ್ ಲಕ್ ನಾನು ನಿಜವಾದಲ್ಲ ಒಂಜಿ ಪೊರ್ಲದ ಈ ಕೈತಲ್ದ ಪಾಂಡೇಶ್ವರದ ಮಂಗಳದೇವಿಗಳ ನಮ್ಮ ಕಾಶೀಟ್ಗಳ ರಡ್ಡು ಅಪ್ಪನ ನಡುಟುಲ್ಲಾರ್ನಿಕಲು ಪಾಂಡೇಶ್ವರ ಸತ್ಯ ಸಾರಮಣಿ ದೈವಸ್ಥಾನದ ಮರ್ಕಿಲ್ಡುಲ್ಲಾರು ಅಂಚೆ ನಿಕ್ಲೆಗು ದೇವರೆಡ್ಡೆ ಮಲ್ಪಡಂದು ಈ ಪೊರ್ತುಡು ಪನ್ನೊಂದಲ್ಲ ಆತೆ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಬಾರಿ ಒಂಜಿ ಡೀಟೇಲ್ ಆದ ಎಕ್ಸ್ಪ್ಲನೇಷನ್ ಇನ್ನು ಕೊರಿಯರಾರ್ ಅಂಚನೆ ಬಜಲಕೇರಿ ಕಮಲಾಕ್ಷಣ್ಣ ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ಒಂಜಿ ರಡ್ಡೆ ಪಾತ್ರನ್ ಪನೋಡು ಇರ್ಲ ಆರು ಪನ್ಪುಜಿ ರೈಕ್ ಬೋಡದ ಆರ್ನೇನು ಪೂರ ಯಾನ ಜಾಸ್ತಿ ಹೋಯ್ತು ಇಜಿನಾತ್ ಪಾತಿರು ಜಾನ್ ಆರ ನಮ್ಮ ಎದುರು ಕುಲ್ದಿನವೇ ನಮ್ಮ ಭಾಗ್ಯ ಬಂದು ಬನಲಿ ಕಮಲಕ್ಷನ್ ಯಾನು ಪಾತಿರಜಿ ಎನ್ನ ದಾದ ಪಾತಿರಲ್ಲ ಅವು ಈರ್ಗೆ ತೊಲ್ಲೆ ಪಾತಿ ಐಕ್ ಬಡದ ಯಾನ್ ಆತ್ ಪಾತಿರ ಈಗ ನಾತ್ ಪಾತಿರ ಜಾನ್ ಪಾತಿರ ಅಂತಿನ ಪುರ್ತತ್ತು ಒಂದು ನಮ್ಮ ಜಾಸ್ತಿ ಪಾತಿರನ ಪುರ್ತತ್ತು ಅದೇ ಅಲ್ಪನೆ ಒಂಜಿ ಮಾತರೆಗ್ಲ ಹೈ ಪನೋರ ಜೋರಾಯಿನ ಚಪ್ಪಾಳೆ ಬಡ ಕಮಲಾಕ್ಷಣ್ಣಗ ಅಂಚನೆ ವೆಂಕಟೇಶ್ ಭಟ್ರು ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ಒಂಜಿ ರಡ್ಡು ಪಾತ್ರನ್ ಪನೋಡು ಪಿಲಿ ಪರ್ಬದ ಸುರುತ ವೇದಿಕೆಡೆ ಸತ್ಯನಾರಾಯಣಿ ಮಾಂಡೇಶ್ವರದಾಕಲ್ನ ಸಾಂಪ್ರದಾಯಿಕ ಪಿಲಿ ಬಾರಿ ಸೋಕುಡು ಮೂರ್ದು ಬತ್ತಂದು ಬಣ್ಣಗಾರಿಗೆ ಸಾಂಪ್ರದಾಯಿಕವಾದ ಉಂಡು ಬೇಜಾರು ಬಂಡ್ಲೆಕ್ಕ ಒಂಚೂರು ಉಂದಾದ ಕರೆಕ್ಟ್ ಉಂಡು ಲಾಯ್ಕೊಂಡು ಪುರ್ಲಾತಂಡು ತಾಸಿದಾಕಲ್ನಲ್ಲಿ ಬಾರಿ ಎಡ್ಡೆ ಪೆಟ್ಟು ಪೌಲ 2 ಜನ 3 ಜನ 4 ಜನ ಕುಣಿತ ಪೌಲ ಕುಣಿತ ಬಾರಿ ಎಡ್ಡೆ ಎತ್ತಂಡು ವೈಯಕ್ತಿಕವಾದ ಊರಿನಲ್ಲಿ ದಿನಲ್ಲ ಬಾರಿ ಸೋಕಾತಂಡು ಒಟ್ಟಾರೆ ಅಭಿಪ್ರಾಯ ನಿಗಲ್ನ ಕೂಟ ತಂಡದ ಒಂಜಿ ಒಂದು ಬಾರಿ ಎಡ್ಡೆ ತಂಡ ಬಾರಿ ಎಡ್ಡೆ ಎಸ್ ಕ್ವಿಕ್ ಅದು ಫಾಸ್ಟ್ ಅದು ಒಂಜಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ಯಾರು ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಅಂಚನೆ ಶ್ರೀಯುತ ನವೀನ್ ಕುಮಾರ್ ಅಣ್ಣ ಒಂಜಿ ರಡ್ಡು ಪಾತ್ರ ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ಸತ್ಯ ಸಾಯಿಮಣಿ ಪಾಂಡೇಶ್ವರದಾಗಲ್ಲ ಗೊಬ್ಬು ಮತ್ತು ಶೋಕ ಆತಂದು ಒಂದು ಪಾಯಿಂಟ್ ಇಲ್ಲ ತೊಂದರೆ ಇಜ್ಜಿ ಎಡ್ಡೆ ಆತಂದು ಇತ್ತಾರು ಪೂರ ಪಂಡೇರು ನಮ್ಮ ಕೆ ಬೇಜವಾರ್ ಪಂಡೇರು ಅಂಚನೆ ಯಾರು ಬಂದು ಆಯ್ನ ಕೂಡ ಮಾತೆ ಎಲ್ಲ ಪಂಪನ ವಿಷಯದ ಪೊರ್ಲ ಆತನು ಪೊರ್ಲು ಬಂಡ ಅವೇ ಒಂತೆ ಯಾರು ಪಂಡ್ಲೆಕ್ಕನೆ ಒಂತೆ ಎನರ್ಜಿ ಜಾಸ್ತಿ ಇತ್ತನ ಕುಡಲ ಒಂತೆ ಶೋಕ ಆತನು ಎನರ್ಜಿ ಒಂತೆ ಕಮ್ಮಿ ಆಂಡ್ ಬಂಡಿ ರಾತೆ ವಿಜಯ ಪಕ್ಕ ಶೋಕ ಆತನು ಎಡ್ಡೆ ಆತನು ನಾಲಿಗೆ ಮತ್ತೆ ಶೋಕ ಆತನು ಮೂಜೇತ ನಾಲೇತ ಐನೇತ ಪೂರ ಸ್ಟೆಪ್ ಪಾಡಿಯರು ಸರಿ ಸರಿ ಎಸ್ ಬಾರಿ ಒಂಜಿ ಶೋಕುಡು ತೀರ್ಪುಗಾರಿಕೆಯನ್ನು ಕೊರಿಯರ್ ಹಾಕಲು ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಓಲ್ ಎಲ್ಲ ಮಿಸ್ಟೇಕ್ ಆತಂಡು ಓಲ್ ಬಾರಿ ಎಡ್ಡೆ ಆತಂಡು ಒರ ಜೋರಾಯಿನ ಚಪ್ಪಾಳೆ ನಮ್ಮ ಪರ್ಫಾರ್ಮೆನ್ಸ್ ಕೊರ್ನ ಟೀಮ್ ಅಂಚನೆ ನಮ್ಮ ತೀರ್ಪುಗಾರರನ್ನ ತಂಡಗ ಕರಿನ 55 ವರ್ಷದಿಂದ ಕುಡ್ಲ ಬಂದ್ಬಿಡಿಚಿನ ನಗರುಡು ಪಿಲಿತ ಏಸ ಜಪಡ ಒಂದು ಬೈದಿನ ಚಿತಿನ మరి పెర్మెద తండ పండద పావంది సత్య సారమ్మని పండేశ్వರದ ಶಾರದಾ ಹುಲಿತ ಗುರುಕಾರ್ಲು ಶ್ರೀಯುತ ಸಂಜೀವನ್ನ ಸಂಜೀವನ್ನ ಇಂಕಲ್ನ ಮೋಕೆದಲ್ಲಿ ಪುಗು ಓಕೆ ಅನ್ನೊಂದು ಇಂಕಲ್ಲ ಈ ಚವಾಡಿದ ಮಿತ ಬತ್ತಿನ ಚಿತಿನ ಕಲ ಮಾತ ತಂಡದ ಕಲಾವಿದರಿಗೆ ಕುಡ್ಲದ ಪಿಲಿ ಪರ್ಬರಡ್ಡು ಸರತ 22 ಪರ್ವಾದೆ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯ್ತ ಮತ್ತಲ್ಲ ಈ ಕಾರ್ಯಕ್ರಮದ ನೆನಪು ಮೊಕ್ಕಲ ಮಿತಿ ಏಪಗಳು ಶಾಶ್ವತವಾದ ಒರಿಯೋಡಾಂಡ ಸವಿ ನೆನಪುದ ಸ್ಮರಣಿಕೆದ ಒಟ್ಟಿಗೆ ಬರಿ ಪೊರ್ಲ ಕಂಡಿದ ಶಾಲನ್ನು ಪದಿ ಪಾಟಿ ಮಾತ ಕಲಾವಿದರಲ್ಲಿದ್ದ ಮಾನಾದಿಗೆ ಮಲ್ಪನ ಚಿತ್ರ ಬಾರಿ ಪೊರ್ಲ ಕಂಡಿದ ಕ್ಷಣಕ್ಕೆ ನಮ್ಮ ಮಾತಿರಲ ಸಾಕ್ಷಿ ಅಪ್ಪನ ಚಿತ್ರ ಕೊಡ್ತು ವುಡ್ ಲೈಕ್ ಟು ವೆಲ್ಕಮ್ ಆನ್ ದ ಸ್ಟೇಜ್ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರಿ ಡಿ ವೇದವ್ಯಾಸ್ ಕಾಮತ್ ದಯಮತ್ತು ವೇದಿಕೆ ಬರಡು ಕುಡ್ಲದ ಪಿಲಿ ಪರ್ಬರಡ್ಡು ಸರತ 22 ಸುರುತ ತಂಡದ ಸತ್ಯ ಸಾರಮಾನಿ ಪಾಂಡೇಶ್ವರದ ಶಾರದಾ ಹುಲಿತ ಶ್ರೀಯುತ ಸಂಜೀವನನ್ನು ಅಂಚನೆ ಮಾತ ಕಲಾವಿದರಿಗಳ ಶಾಲನ್ನು ಪದೇ ಪಾದೆ ಬರಿ ಪೊರ್ಲ ಕಂಡಿದ ಸ್ಮರಣಿಕೆದ ಒಟ್ಟಿಗೆ ಕುಡ್ಲದ ಪಿಲಿ ಪರ್ಬರಡ್ಡು ಸರತ 22 ವನ್ಮಿನಿಚಿನ ಲೇಸಿದ ನೆನಪು ಶಾಶ್ವತವಾದ ನಿಕಲ್ನ ಉಡಲಡು ಉಪ್ಪಡು ವನ್ಮಿನಿಚಿನ ಅಂಗ ಬಯಕೆದ ಒಟ್ಟಿಗೆ ಇತ್ತ ವೇದಿಕೆದ ಮೆತ್ತಡೆ ಮಾತ ಕಲಾವಿದರೆಲ್ಲ ಮಾನಾದಿಗೆ ಮನ್ಪಣಿಚಿನ ಬರಿ ಪೊರ್ಲ ಕಂಡಿದ ಕ್ಷಣ ತೀರ್ಪುಗಾರರ ಮಾತಿನ ತೀರ್ಪುನು ನಿಮ್ಮ ಮಾತಿರ್ಲಕ್ಕೆ ಬಿಕೊಂಡೆ ಮದ್ದದು ಕಾತದಾಂಡೆ ತೀರ್ಪುಗಾರಿಕೆದ ತೀರ್ಪುಲ ಬದ್ದದಾತಂಡೆ ನನ್ನ ಮಾತ ಕಲಾವಿದರೆಲ್ಲ ಮಾನಾದಿಗೆ ಮಲ್ಪಣಿಚಿನ ಪೊರ್ಲ ಪೊರ್ತುಡು ನಮ್ಮ ತುಳುವನಾಡದ ಪೆರ್ಮೆದ ನಲ್ಲಿಕೆ ನಮ್ಮ ತುಳುವನಾಡದ ಸಂಸ್ಕೃತಿ ನಮ್ಮ ತುಳುವನಾಡದ ಕಲೆ ಅವು ಪಿಲಿತ ಏಸದ ಈ ರಂಗದಿನ ಅಂಚಿನ ಮಾತ ಪಿಲಿಕ್ಲೆಗಳವರ ಚಪ್ಪಾಳ ಆಶೀರ್ವಾದ ಕೊಡೋರ ಸಂದಾಯ್ತ ಮನ್ಪಗ ಅಪ್ಪ ಶಾರದಿನ ಆಶೀರ್ವಾದ ಅನುಗ್ರಹ ಮುಕ್ಕಲ ಮಿತಿ ಎಪ್ಪಗಲ ಇಂಚನೆ ಪಡೆ ಪ್ರತಿ ವರ್ಷಲ ಇವೊಂಜಿ ನವರಾತ್ರಿದ ಉಚ್ಛೇದ ಪೊರ್ಲ ಕಂಟಿದ ದಿನೊಟ್ಟು ಪೊರ್ಲ ಕಂಟಿದ ಗಳಿಗೆಡು ಮೊಗಲು ಪಿಲಿ ಪಾಡುನ ಜಿತ್ತಿನ ಅವಕಾಶ ದೇವರ ಎತ್ತಾವಾಡ ಬಂದ್ಬಿನ ಶುಭ ಹಾರೈಕೆ
ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಆಯ್ನ ಚಿತ್ತಿನ ದಿವಾಕರ್ ಪಾಂಡೇಶ್ವರ ಅಂಚನೆ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರಿ ಕುಡ್ಲದ ಪಿಲಿ ಬರುವ 2022 ಅನ್ಬೆನಚಿನ ಜಿಲ್ಲೆಸಿದ ಗುರ್ಕಾರೆ ಶ್ರೀತಡಿ ವೇದವ್ಯಾಸ್ ಕಾಮತ್ ಮೊಕಲ್ನ ಅಮೃತ ಹಸ್ತುಡು ಮಾತ ಕಲಾವಿದರಿಗೆ ಇದ್ದ ಮಾನಾದಿಗೆ ಒಲ್ಪಣ ಚಿತ್ರನ ಮರಿ ಪೊರ್ಲ ಕೆಟ್ಟಿದ ಕ್ಷಣಕ್ಕೆ ಮಾತನ ಸಾಕ್ಷಿ ಹಾಪಣ ಚಿತ್ರನ ಪುರತು ಕುಡ್ಲ ಪ್ರತಿಷ್ಠಾನ ಮೊಕಲ್ನ ಮುತಾಲಿಕಟ್ ನಡೆದ ಪುಣ ಚಿತ್ರನ ಈ ವರ್ಷದ ಅದ್ದೂರಿ ಮಟ್ಟದ ಕುಡ್ಲದ ಪಿಲಿ ಬರ್ಬ 2022 ವೇದಿಕೆಡೆ ಸಾರಮಾನಿ ಪಿಲಿತ ವೇಷದ ತಂಡ ಪಾಂಡೇಶ್ವರದ ಶಾರದಾ ಹುಲಿ. ಎಸ್, ಶಾರದಾ ಹುಲಿ ತಂಡ ಸತ್ಯ ಸಾರಮಾನಿ ಶಾರದಾ ಹುಲಿ ತಂಡ ಪಾಂಡೇಶ್ವರ ಮೊಕ್ಲಿಗೆ ಈ ಒಂದು ವೇದಿಕೆಡ ಮಾನದಿಗೆ ಮಲ್ತೊಂದುಲ್ಲ ಆ ಒಂಜಿ ಮಾನದಿಗೆದ ಒಟ್ಟಿಗೆ ನಿಖಲ್ನ ಒಂಜಿ ಚಪ್ಪಾಳೆ ಬೊಬ್ಬೆ ಬತ್ತಂಡ ಆ ಒಂಜಿ ಅಕ್ಲಿಗೆ ಮಾತರೆಗ್ಲ ಒಂಜಿ ಗೌರವ ಅಂದು ಪನ್ನರ ಇಷ್ಟ ಬಲ್ಪ ತೀರ್ಪುಗಾರರನ್ನ ಬಾಯಿಡ್ಲ ಬರೀ ಪೊರ್ಲ ಕಂಡಿದ ತೀರ್ಪುನ ಪಡೆಯನ್ನು ಚಿತ್ತಿನ ತಂಡ ಭದ್ರಾದ ತಂಡಡಿ ಬರೀ ಪೆರ್ಮೆದ ತಂಡ ಬಣ್ಣಲ ತಪ್ಪ ಬಂದೆ ಅವು ಸಾರಮಾನಿ ಶಾರದಾ ಹುಲಿ ತಂಡ ಪಾಂಡೇಶ್ವರದ ಮಾತ ಕಲಾವಿದರಿಗೆ ಪೊರ್ತಡೆಂಕಲು ಸೊಲ್ಮೀನು ಸಂದಾಯಿತ ಮಂತೊಂದಲ್ಲ ಬರೀ ಪೊರ್ಲ ಗಂಡಿದ ತಾಸದ ಪೆಟ್ಟೆ ಅದೇ ಪೊರ್ಲ ಗಂಡಿದ ರಂಗಿನ ದಿಂಜಾಯ ಅಂಚಿನ ನಮ್ಮ ಕುಡ್ಲ ಪನ್ಪೆಂಚಿನ ದಸರಾಗೆ ನನ್ನಾತ ಪೊರ್ಲುನು ದಿಂಜಾಯನ ಚಿತ್ತಿನ ಸಾರಮಾನಿ ಪಾಂಡೇಶ್ವರದ ಶಾರದಾ ಹುಲಿ ಪರ್ಬದ ಪಿಲಿ ಪುದರೆಂಚಣ್ಣ ಪರ್ಬದ ಪಿಲಿ ಪಾರ್ದಿನರ್ನ ಪುದರು ಪರ್ಬದ ಪಿಲಿ ಪಾರ್ದಿನಾರು ಏರು ನಲ್ತಿನಾರು ಪರ್ಬದ ಪಿಲಿ ಪಾರ್ದಿನಾರೇ ಇರ್ನೈತೆ ಏನ ಪುದರು ಅಲ್ಲ ವೇದವ್ಯಾಸರ ನೊಟ್ಟಿಗೆ ಗೊಂತಿಲ್ಲ ಪ್ರಶಾಂತ್ ವೇದವ್ಯಾಸರ ನೊಟ್ಟಿಗೆ ಗೊಂತಿಲ್ಲ ಎಸ್ ಪ್ರಶಾಂತ್ ಪರ್ಬದ ಪಿಲಿ ವೇದವ್ಯಾಸ ಕಾಮಚರ್ ನೊಟ್ಟಿಗೆ ಬರಿಟ್ಟು ಉಂತುಡು ಜೀವನದ ಪೊರ್ಲ ಕ್ಷಣನು ನಮ್ಮ ಏಪಲ ಕ್ಯಾಮರಾ ಕಣ್ಣಿಡು ಕ್ಯಾಪ್ಚರ್ ಮಲ್ಪೊಡಿಗೆ ಸೊ ಇಂದು ಒಂಜಿ ಬಾರಿ ಪೊರ್ಲದ ಕ್ಷಣ ಮೊಕಲ್ನ ಜೀವನದ ಇಂದುವೇನೆ ನಮ್ಮ ಕ್ಯಾಮರಾ ಕಣ್ಣಿಡು ಕ್ಯಾಪ್ಚರ್ ಮಲ್ತೊಂದುಲ್ಲ ದಾಪಂಡ ಒಂತೆ ವರ್ಷ ಪೋಯಿ ಬೊಕ್ಕ ಈ ಫೋಟೋ ತುನಗ ನಿಕ್ಲೆಗೆ ಈ ಒಂಜಿ ದಿನ ನೆನಪುಗು ಬರ್ಪುಂಡು ವರ ಜೋರಾಯಿನ ಚಪ್ಪಾಳೆ ಈ ಒಂಜಿ ಪೊರ್ಲದ ಕ್ಷಣಕ್ಕೆ ನಮ್ಮ ಕುಡ್ಲ ವಾಹಿನಿದ ಶ್ರೀತ ಲೀಲಾಕ್ಷಕರ್ ಕೇರಳ ನಮ್ಮೊಟ್ಟಿಗೆ ಉಪಸ್ಥಿತಿಯ ಹೊಂದಿಲ್ಲರಿ ಕುಡ್ಲದ ಪಿಲಿ ಬರ್ಬ 2022 ಪೊರ್ಲ ಕಟ್ಟದಲ್ಲಿ ಸಿಗಿರೆಗ್ಲ ಆತ್ಮೀಯ ವಣಿಚಿನ ಸ್ವಾಗತ. ಧನ್ಯವಾದಗಳು. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮುಕಲ್ನ ಮುತಾಲಿಕೆ ನಡೆದೊಂದು ಪುಣಚಿತ್ತಿನ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರಿ ಶ್ರೀತಟಿ ವೇದವ್ಯಾಸ್ ಕಾಮತ್ ಮೇರ್ನ ನೇತೃತ್ವಡೆ ಭಾರತೀಯ ಜನತಾ ಪಕ್ಷ ನೇತ ರಾಜ್ಯದ ಗುರುಕಾರ್ಯ ಶ್ರೀತ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮುಂದಾಳತ್ವಡೆ ನಡೆದೊಂದು ಪುಣಚಿತ್ತಿನ ಈ ವರ್ಷದ ತುಳುನಾಡದ ಇತಿಹಾಸಡೆ ಬಾರಿ ಅದ್ದೂರಿ ಮಟ್ಟದ ಒಂಜಿ ಪಿಲಿ ಪಂಥ ಕುಡ್ಲದ ಪಿಲಿ ಬರ್ಬ 2022 ಅಂಚನೆ ಈ ಒಂಜಿ ಸಂದರ್ಭಡು ನಮ್ಮೊಟ್ಟಿಗೆ ಮಹಾನಗರ ಪಾಲಿಕೆ ಪಿಲಿತಕುಲ್ ನಲ್ತೊಂದು ಪೋಲಿ ಎಸ್ ಪಿರಪೋನಗ ನಿಕ್ಕುಲು ಸೀದಾ ಪೊಂಡ ಪೊರ್ಲತ್ತತೆ ಒಂಜಿ ರಡ್ಡು ಸ್ಟೆಪ್ ಪಾಡೊಂದು ಬೋಲೆದುಗ ಸಂತೋಷಡ್ ಬೋಲೆ ಸಂತೋಷಡ್ ಪೋಪಿನತ್ತೆ ಇನ್ನಿಯೇ ಬಹುಮಾನ ವಿತರಣೆ ಉಂಡು. ಕಪ್ಪು ಪಿಲಿ, ಕಿನ್ನಿ ಪಿಲಿ, ಪರ್ಬದ ಪಿಲಿ ವೈಯಕ್ತಿಕ ಬಹುಮಾನಲ ಉಂಡು. ಇಂದು ಭದ್ರಾಡು ತಂಡದ ಮಾತಾ ಪಿಲಿ ವೇಷಧಾರಿಲೆಗ್ಲ ಒಂಜಿ ಅವಕಾಶ ಉಪ್ಪುನ ಕಪ್ಪು ಪಿಲಿ, ಮರಿ ಪಿಲಿ, ಪರ್ಬದ ಪಿಲಿ ಅಂಚನೆ ಇತ ಒಂತೆ ಪೊರ್ತುಡು ಕೊಡೊಂಜಿ ಟೀಮದ ಪರ್ಫಾರ್ಮೆನ್ಸ್ ಆಯರ ಉಂಡು ಅಣ್ಣ ಐತ ತುಂಬು ಮಾತ ಜೋಕ್ಲೆಗ ಪಿಲಿ ಪಂಡ ಇಷ್ಟ ಆತೆ ಜೋಕಲ್ ಮಾತ ಒಳ್ಳೆದು ಕೈದರ್ಪಲೆ ತೂಕ ಮಾತ ಜೋಕಲು ನಿಕ್ಲೆಗ್ಲ ಪಿಲಿ ಪಾಡೋಡೆ ಪಿಲಿ ವೇಷ ಪಾಡ್ರೆ ಬೋಡೆ ಬೋಡೇರೆಗ ಅಲ್ಪ ಪಿದ್ದಾಯ್ಡು ಪಿಲಿ ವೇಷದ ಫೇಸ್ ಪೇಂಟಿಂಗ್ ಮಂತೊಂದುಲ್ಲೆ ನಿಕ್ಲೆಗ್ ಬೋಡಾಂಡ ಪಾಡೋಲಿ ಬೊಕ ಮಾತ ಜೋಕ್ಲೆಗೆ ಎಂಕುಲು ನಲಿಪರ ಆಪರ್ಚುನಿಟಿ ಕೊರ್ಪ ಅವಕಾಶ ಕೊರ್ಪ
ಅಲೆ ಆರ್ ಮಂಜಲ್ ಕಲರ್ದ ಪೊರ್ಲುದ ಪೊಣ್ಣು ಪಿಲಿ ಪಾರ್ದು ನಲಿ ಪೆರ ರೆಡಿ ಆತರ ಪಿದ ಇಡು ಫೇಸ್ ಪೇಂಟಿಂಗ್ ಮಲ್ತೊಂದುಲ್ಲೆರ್ ಜೋಕ್ಲೆಗ್ ಪಿಲಿತ ಪೋದು ಪಾರ್ದು ಬರೋಲಿ ಬಕ ಒಂಜಿ ರಡ್ಡಿ ಸ್ಟೆಪ್ಪುಲ ಪಾಡೋಲಿ ಅಂಚನೆ ನನ್ನ ಒಂತೆ ಪೊರ್ತುಡು ನೆಕ್ಸ್ಟ್ ದ ಟೀಮ್ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ದ ಪರ್ಫಾರ್ಮೆನ್ಸ್ ಆಯರ ಉಂಡು ಐತ ದುಂಪು ಈತ್ ಜನ ಬತ್ತ ಸೇರ್ದ ದೀತಿನ ಚೇರ್ ಮಾತ್ರ ಫುಲ್ ಎಕ್ಸ್ಟ್ರಾ ಜನ ಉಂತುದೇರ ಇತ್ತ ನಮ್ಮ ಕುಡ್ಲದ ಒಂಜಿ ಎನರ್ಜಿನ ಚೆಕ್ ಮಲ್ಪುನಂಚಿನ ಟೈಮ್ ಎನ್ನ ಲೆಫ್ಟ್ ಎನ್ನ ರೈಟ್ ರಡ್ಡ್ ಟೀಮ್ ಮಲ್ತೊಂದುಲ್ಲೆ ದಾಯಂತ ಪಂಡ ನಮ್ಮ ಲೆಫ್ಟ್ ದಕುಲ್ ಸ್ಟ್ರಾಂಗ ರೈಟ್ ದಕುಲ್ ಸ್ಟ್ರಾಂಗ ಒಂಜಿ ಕ್ವಿಕ್ ಅದು ತುಕ ಆರ್ ಬಂದುಲ್ಲೆರ ಈರ್ ಪನ್ನೊಡುಂದು ಇಜ್ಜಿ ನಮ್ಮ ಲೆಫ್ಟ್ ದಕುಲ್ ಬಾರಿ ಸ್ಟ್ರಾಂಗ್ ಅಂದ್ ಅಕಲ್ ಪಾತರೊಂದುಲ್ಲೆರ ನಿಜ ಎನರ್ಜಿ ಏಪ ಅಂದ್ ನಮ್ಮ ತೂಕ ಸಂಚನೆ ರೆಡಿ ಆತರದೆ ನಿಕ್ಲೆಗಿತ ಕೈ ಚಪ್ಪಳ ಹಾಕದ ಬಚ್ಚು ನಿಂಕ್ಲೆ ಗೊತ್ತುಂಡು ಬೊಕ ನಿಕ್ಲ್ ಮನಸ್ಸಿಡ್ ನೇರ್ಪರ ಅಲ್ಲೊಂಜಿ ಮಾರೆ ಸ್ಟೇಜ್ ದುಂತೊಂದು ಕ್ಲಾಪ್ ಒಟ್ಲೆ ಪನ್ಪಲ್ಲ ಅಂಡ ಅಕ್ಲೆಗ್ ತಾನೇ ಗೊತ್ತಾಪುಂಡು ಕ್ಲಾಪ್ ಒಟ್ನಾಗ ಬೇನೆ ಆಪುಂಡು ಅಂಚ ನಿಕ್ಲೆಗೆ ಆಪ್ಷನ್ ಕೊಡ್ಪೆ ಒಟ್ರಾಶಿ ಸೌಂಡ್ ಬತ್ತುಂಡ ನಮಕ್ ಬಾಯ್ಡ್ ಬೊಪ್ಪೆ ಪಾಡೋಲಿ ಕೈಟ್ ಕ್ಲಾಪ್ ಹಾಕೋಲಿ ಬಿಸಿಲ್ಲ ಪಾಡೋಲಿ ಬಟ್ ಜೋರಾಯಿನ ಸೌಂಡು ಬರಡು ಅಂಡ್ 3, 2, 1 ಎಂದು ಪನ್ನಗ ರೈಟ್ ಎಂದು ಪನ್ನಗ ಎನ್ನ ರೈಟ್ ದಕಲು ಲೆಫ್ಟ್ ಎಂದು ಪನ್ನಗ ಎನ್ನ ಲೆಫ್ಟ್ ದಕಲು ಸೌಂಡು ಮನ್ಪಡು ಓಕೆ ಸೊ ಆನ್ ದ ಕೌಂಟ್ ಆಫ್ 3, 2, 1 ಹಿಯರ್ ವಿ ಗೋ ಬಾರಿ ಖುಷಿಯ ನೀವೊಂಜಿ ಸದ್ದು ನಮ್ಮ ಕುದ್ರೋಳಿ ದೇವಸ್ಥಾನ ಕೇಳು ನಾನು ಆತು ಜೋರ್ ಎತ್ತಣ ಇತ್ತ ನಮ್ಮ ಲೆಫ್ಟ್ ದಕಲ ಎನರ್ಜಿ ತು ಕಾರ್ ಪಂತೆರು ಎನ್ನ ಎನರ್ಜಿ ಭಯಂಕರ ಉಂಡೋದು ಸೊ ಆನ್ ದ ಕೌಂಟ್ ಆಫ್ 3, 2, 1 ಹಿಯರ್ ವಿ ಗೋ ರಡ್ಡಿಲ್ಲ ಸಮ ಇಲ್ಲ ಮನ್ಪರತ್ತೆ ಈ ತರ ಜೋಕು ಲಡಾಯಿ ಮನ್ಪನಗ ರಡ್ಲ ಸಮ ಅಲ್ಲ ಮಾರೆ ಅವ್ರಿ ರಚ್ಚಡ್ ಬುಡ್ಪುಜ ಅವ್ರಿಗೆ ಗೂಂಜಿಡ್ ಬುಡ್ಪುಜ ಅಂತ ಸೊ ಯಾನ್ ದಾಯಿ ಇತ್ತ ರಡ್ ಸಪರೇಟ್ ಮನ್ಪನು ಇತ್ತ ಸೇರ್ದಿನ ಮಾತಿರ್ಲ ಒಂಜೆ ಜೋರಡನ ಬೊಬ್ಬೆ ಪಾಡಡು ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ 22ನೇ ಫಸ್ಟ್ ಸೀಸನ್ ದ 22ನೇ ವರ್ಷದ ಒಂಜಿ ಪಿಲಿ ಪರ್ಬಗು ಸೇರ್ದಿನ ಮಾತ ಬೆನ್ನೆಲ್ಲ ಅವರ ಬೊಬ್ಬೆ ಪಾಡು ಆನ್ ದಿ ಕೌಂಟ್ ಆಫ್ 3, 2, 1 ಹಿಯರ್ ವಿ ಗೋ ವಾವ್ ಇಂದು ಫೀಲಿಂಗ್ ಒಂಜಿ ಬೇತ ಉಂಡು ಸೊ ಅಂಚನೆ ಯಾನ್ ಎಕ್ಕಡ ಜೋಕ್ಲೆಗ್ ಪಂಡ ನಿಕ್ಲೆಗ್ ಯಾನ್ ಡಾನ್ಸ್ ಮನ್ಪರ ಒಂಜಿ ಚಾನ್ಸ್ ಕೊರ್ಪೆ ಅಂದ್ ಮಾತ ಜೋಕ್ಲೆ ಎದುರು ಬಲೆ ಶರ್ಮಿಳಾ ವೇಟ್ ಐಡ್ದು ತುಂಬು ನಮ್ಮ ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸರತ 22 ಮನ್ಪಿನ ಒಂಜಿ ಲೇಸು ದಾತೊಂಡು ಈ ಕಾರ್ಯಕ್ರಮ ದಾತೊಂಡು ಮಲ್ಲ ಮಟ್ಟದ ಪ್ರಚಾರ ತೆಗೆದಂಡೆ ಅವೆತ್ತ ಒಟ್ಟಿಗೆ ನಮ್ಮ ಸೋಷಿಯಲ್ ಮೀಡಿಯಾ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಒವೇನೆ ನಮ್ಮ ಸ್ಕ್ರಾಲಿಂಗ್ ಮಲ್ತೊಂದಿತ್ತನಲ್ಲ ಕುಡ್ಲದ ಪಿಲಿ ಬರ್ಬ ಮನ್ಪಿನ ತೋಜೊಂದಿತ್ತೀನಿ ಅವೆಟ್ಲ ನಮ್ಮ ತುಳುನಾಡ ಚಕ್ರವರ್ತಿ ಬಿರುದಾಂಕಿತ ನಮ್ಮ ತುಳು ಚಿತ್ರರಂಗ ತಿನಿಚಿನ ಬಾರಿ ಮೇರು ಕಲಾವಿದೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಮೇರ್ನ ಮಗೆ ಶ್ರೀಯುತ ಅರ್ಜುನ್ ಕಾಪಿಕಾಡಿ ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸರ್ತ 22 ಗೊಂಜಿ ಬರಿ ಪೊರ್ಲ ಕಟ್ಟಿದ ಥೀಮ್ ಸಾಂಗ್ ಲ ಮಂದೇರೆ ಅಂಡ್ ಈ ಥೀಮ್ ಸಾಂಗ್ ಇತ್ತೆ ವೇದಿಕೆ ನಿಮಿತ್ತ ಪ್ಲೇ ಆಪನ ಚಿನ್ನ ಪಡ್ತು ಐಕೆ ಪಚ್ಚನೆ ಪಾಡ್ರೆ ನಮ್ಮ ತುಳುವ ನಾಡಿದ ಮಾತ ತುಳುವ ಜೋಕುಲು ವೇದಿಕೆ ಬರಡು ಬಂದು ಕೇಳೋದಿಲ್ಲ ಏನೇ ಮತ್ತ ನಲಿಪೇರೆ ಮತ್ತ ಮನಸ್ಸುಂಡಿಗೆ ಭವ್ಯ ವಣಿಚಿನ ವೇದಿಕೆ ಒಂದು ನಮಕೊಂಜಿ ಸೌಭಾಗ್ಯ ಬಂಡದಪ್ಪ ಒಂದಿ ಈತ ಮಲ್ಲ ವೇದಿಕೆಡಿ ನಮ್ಮಲ್ಲ ಒಂಜಿ ಪಿಲಿ ನಲಿಕೆನೆ ಪಿಲಿ ಪಚ್ಚನೆ ಪಾಟಂಚಿನ ಪೊರ್ಲದ ಅವಕಾಶ ದೆಮಂತದಲ್ಪ ಆಯೋಜಕಿರಿ ಒಂಚೂರು ಅಲ್ಪ ಜಾಗೆ ಮಲ್ತು ಕೊರ್ಲೆ ಬರ್ರೆ ಒಂಚೂರು ಕಷ್ಟ ಅಂಡ ಮಾತ ತುಳುವಪ್ಪನ ಎಳೆಲ್ಯ ಜೋಕುಲು ವೇದಿಕೆಗೆ ಬಾಲೆ ತೂಗ ಅಲ್ವಾ ನಮ್ಮ ಮೋಕೆದ ಆಣ ಮಂಜಲ್ ಕಲ್ ಟೀ ಶರ್ಟ್ ದ ಎಲ್ಯ ಬಾಲೆ ಎಸ್ ಮಾತ ಜೋಕುಲ್ ಕ್ವಿಕ್ ಆದ ಬಾಲೆ ನೆಕ್ಸ್ಟ್ ಟೈಮ್ ಲೇಪುನಾಗ ಮಾತರ್ನ ಮೋನೆಡ್ಲ ಪೇಂಟ್ ಅದು ಪೊಡು ಪಿಲಿತ ನಮ್ಮ ಎಲ್ಯ ಓನರ್ ನಮ್ಮ ತಂದೂರ್ದ ಎಲ್ಯ ಓನರ್ ಉಲ್ಲೇರು ಜೂನಿಯರ್ ದೇವಲ್ತ ಸ್ಟೇಜಿಗೆ ಬರಡು ಸ್ಪೈಡರ್ ಮ್ಯಾನ್ ಬಲೆ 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 ಬೇಗ ಬಲೆ ಸೊ ಮಾತರಿಗ್ಲ ಗೊತ್ತು ಇನಿ ಸ್ಟೇಟಸ್ ಆದುಪ್ಪು ಸ್ಟೋರೀಸ್ ಆದುಪ್ಪು ಮಾತರ್ನೆಲ್ಲ ಸೋಷಿಯಲ್ ಮೀಡಿಯಾಡ್ ತುಳು ಪರ್ಬದನೆ ಆ ಒಂಜಿ ಪದ್ಯ ಕೇನಗನೆ ಇರ್ಮನ ಆಪುಡು ಅದೇ ಬಾರಿ ಶೋಕದ ಒಂಜಿ ಪದ್ಯ ಆ ಪದ್ಯಕ್ಕೂ ನಿಖಲ್ ಮಾತೆರ್ಲ ಸ್ಟೆಪ್ ಪಾಡುಡು ನಟಿಯರು ಡಾನ್ಸರ್ಸ್ ಇಲ್ಲೇರು ಎಸ್ ಕ್ರಿಶ್ ಲಾಗೆಂದು ಬತ್ತಿ ನೀರು ಇರಬಹುದು ಕ್ರಿಶ್ ಅದೇ ಇದನ್ನು ತೂನಗನೆ ಗೊತ್ತಾಣೆ ಇಂಕ ಕ್ರಿಶ್ ಅಂದ ಎಸ್ ನಮ್ಮ ಸ್ಪೈಡರ್ ಮ್ಯಾನ್ ಇಂಚಿನ ಜೋಕುಲ್ ಫುಲ್ ಎನರ್ಜೆಟಿಕ್ ಅದು ಬರೋದಿಲ್ಲೇರ ನಮ್ಮ ತುಳು ಅಪ್ಪನ ಎಲ್ಲೆಲ್ಲ ಜೋಕುಲು ಮಾತೆರ್ಲ ವೇದಿಕೆ ಮಿತ್ತುಲ್ಲೇರ ಯಾನ್ ಎಕ್ಕಡ್ ಪನ್ನಿ ಮೆರೇನು ಅಲ್ಪರ್ದು ಫಸ್ಟ್ ಕೈದೇರ್ತೀನಿ ಮೇರಿ ಇರ್ನ ಪುದರ್ನಾದೆ ಬಾಬಾ ಸೊ ತನ್ವಿಗ್ ಅವರ ಜೋರಾಯಿನ ಚಪ್ಪಾಳೆ ಮಾತ ಜೋಕ್ಲೆಗ್ಲ ಜೋರಾಯಿನ ಚಪ್ಪಾಳೆ ಐತೆ ಅರ್ಜುನ್ ಕಾಪಿಕಾಡ್ ಪಂತಿನ ಒಂಜಿ ಪದ್ಯ ಬಾರಿ ಶೋಕದ ಪದ್ಯ ನಿಖಲ್ ಕೇಂದು ಈ ಪದನು ನಮ್ಮ ಮಾತೆರ್ಲಕ್ಕೆ ಬಿಕೊಂಡೆ ಮತ್ತದು ಕಾಪುನ ಚಿತ್ತನ ಪಡ್ತು ತುಳುನಾಡ ಚಕ್ರವರ್ತಿ ಬಿರುದಾಂಕಿತ ತುಳು ಚಿತ್ರರಂಗಕ್ಕೆ ಮಮಲ್ಲ ದೇಕಿನ ಕೊರೆನ ಚಿತ್ತನ ಅವೇತು ಚಿತ್ರನ ಕೊರನಚಿನ ನಮ್ಮ ತುಳುವನಾಡಿದ ದ ಸೂಪರ್ ಸ್ಟಾರ್ ಅರ್ಜುನ್ ಕಾಪಿಕಾಡ್ ಮೇರ್ನ ಕಂಠ ಸಿರಿದು ಬರಿ ಪೊರ್ಲ ಗಂಡಿದ
ಪದನಕ್ಕೆ ನಚ್ಚಿನ ಕೆಬಿ ನಮ್ಮವಾಡಿ ಕುಡ್ಲದ ಪಿಲಿ ಬರ್ಬ 2022 ಇಂಜಿ ಭವ್ಯ ವೇದಿಕೆಡೆ ಆ ಥೀಮ್ ಸಾಂಗ್ ನಿತ್ತ ಪ್ಲೇ ಮಾಡ್ಬಿಡಿನ ಬರ್ತು ರೆಡಿ ಸೊ ಎಸ್ ಮಧುರಾಜ್ ಮೂಲಂಜಿ ಎಲ್ಲಿಯ ಬಾಲೆ ತುಲೆ ಕಿನ್ಯ ಪಿಲಿ ಸೊ ಎಸ್ ಮಾತ ಜೋಕ್ಲೆಗ್ಲ ಹೊರ ಜೋರಾಯಿನ ಬೊಬ್ಬೆ ಪಾಡ್ಲೆ ತುಕ ದಾಪಡ ಹಾಕಲ ಎನರ್ಜಿ ಡಬಲ್ ಆಪುಣತೆ ಸೊ ಏಪಲಂಚನೆ ನಮ್ಮ ಜೋಕಲಂಚಿ ದಾದ ಮಲ್ಪರ ಪಿದಂಡಲ ನಮ್ಮ ಐಕೊಂಜಿ ಜೋರಾಯಿನ ಸಪೋರ್ಟ್ ಅನ್ನು ಕೊರಡು ಅಲ್ವಾ ಜಕ್ಕೆಲ್ಡ್ ಮಾತು ಏರ್ ಮಾತು ಉಳ್ಳಾರಿ ಮೊಬೈಲ್ ಮಾತು ಏರ್ ಮಾತು ಗೊಬ್ಬೊಂದುಳ್ಳಾರಿ ಮತ್ತೆ ಮಾತೆಲ್ಲ ಕಡಬರ್ಗ ವೇದಿಕೆ ಮಿತ್ತರೆ ಚಪ್ಪಲ್ ದಿಪ್ಪಲೆ ಸತುಲೆ ನಮ್ಮ ತಂದೂರುಡು ಮೇರೆನ್ ತೂದುಪ್ಪರ್ ಯುವರಾಜ್ ನಮ್ಮ ತಂದೂರ್ದಾರು ಬಾರಿ ಶೋ ಕೊಡೊಂಜಿ ಡಾನ್ಸ್ ಮಲ್ಪರೆ ಪಿದ್ದಾರ್ದಾರ ಅರ್ನ ಫೇವ್ರೇಟ್ ಪಿಲಿನಲಿಕೆ ಏತ ಜನ ಜೋಕ್ಲಿಗ ಪಿಲಿನಲಿಕೆ ಪಂಡ ಇಷ್ಟ ನೆಟ್ ತುಲೆ ಯೂಶಲ್ ಅದು ಕೆಲವೊಂಜಿ ಸಂಸ್ಕೃತಿಲು ನಶಿಸೊಂದು ಪೋಪುಂಡು ಒಂದು ಪನ್ಪೆರ್ ಆಂಡ ಪಿಲಿನಲಿಕೆದ ಒಂಜಿ ವಿಶೇಷತೆ ದಾದ ಅಂದು ಪಂಡ ಅಜ್ಜಿರ್ ನಕ್ಲು ಅಜ್ಜಿ ನಕ್ಲಿಗೆ ಏತ್ ಎನರ್ಜಿ ಇಂಟ್ರೆಸ್ಟ್ ಉಂಡು ಅವೇ ಎನರ್ಜಿ ಇತ್ತದ ಎಲ್ಲೆಲ್ಲ ಜೋಕ್ಲೆಗ್ಲ ಉಂಡು ಅವು ಒಂಜಿ ವಿಶೇಷ ಅಂದ್ರೆ ಪನೋಲಿ ಸೊ ಎಸ್ ಮಾತ ಜೋಕ್ಲೆಗ್ಲ ಪಿಲಿನಲಿಕೆ ಪಂದ ಇಷ್ಟ ನಮ್ಮ ಐತ ಅರ್ಜುನ್ ಕಾಪಿಕಾಡ್ ಪಂತಿನ ಒಂಜಿ ಬಾರಿ ಪೊರ್ಲುದ ಪದ್ಯ ಪಿಲಿ ಪರ್ಬ 2022 ದ ಒಂಜಿ ಪದ್ಯನ ಪ್ಲೇ ಮಲ್ಪ ಮಾತರ್ ಲೈಕ್ ನಾಲೆ ಸ್ಟೆಪ್ ಪಾಡೋಡು ಓಕೆ ಅದೇ ಕಮ್ ಆನ್ ಹಿಯರ್ ವಿ ಗೋ ಮ್ಯೂಸಿಕ್ ರೌಂಡ್ ಅಂತಲೇ ರೌಂಡ್ ಪೂರ ತುವಾಡು ಕುಡ್ಲದ ಪಿಲಿ ಬರ್ಬ ಕುಡ್ಲದ ಕಿನ್ನಿ ಪಿಲಿಕಲು ಅಧೂರಿ ಮಠದ ಕುಡ್ಲದ ಪಿಲಿ ಬರ್ಬ 2022 ಜೋಕುಲಿಂದ ಯು ಕ್ಯಾನ್ ಜಾಯಿನ್ ವಿತ್ us ದಯಮಾಂತ ಸ್ಟೇಜ್ ಬರಲಿ ಜಮನೆ ರಂಗ ಗುಂತುನ ಪರ್ತು ನನ್ನ ತಾಸೆ ದೋಲು ಶಬ್ದಕ್ಕೇನ್ಗನ ಪಂಡಿ ಪರಕೆ ಸಂದಾವುನ ಮಂಗಳ ದೇವಿ ಅಪ್ಪೆಗಾದು ಪಾಡುನ ಇಂದು ಬಾರಿ ಗರ್ದದ ನಮ್ಮ ಪಿಲಿ ಪರ್ಬನ ಮಾತಾ ಸೇರ್ದು ನಮ್ಮ ರಡ್ಡು ಸ್ಟೆಪ್ ಪಾಡ್ಗನ Yes, latta onje pili tule. Volbonje pili ta special appearance. Namma ponnu pilikulu. ವರ್ಮದಿನ ತುಳುವಗಿ ಪರ್ಬ ಗೌಜಿದ ಊದು ಪಾಡು ದೇವರಡ ಎಡ್ಡ ನಟ್ಟದ ರಂಗ್ ರಂಗ್ ಪಿಲಿತ ಬರ ಪೊರ್ಲು ಪಾಡುದ ಅಪ್ಪ ಪಿಲಿ ಎಲ್ಯ ಪಿಲಿ ಒಟ್ಟು ಸೇರಿದ ನಾಲು ಪಚೆ ದುಂಬು ದೀದು ಪಿಲಿ ಬಿದಡುದ ತೂನೆ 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 ನಾಡುದ ಇದು ಈ ವರ್ಷದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮುದ್ದಾಲಿಕೆಡೆ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚಿತ್ತನ ಈ ವೇದವ್ಯಾಸ ಕಾಮತ್ ಮೇರ್ನ ಮುಂದಾಳೋತ್ಸವ ಚಿತ್ತನ ಕುಡ್ಲದ ಪಿಲಿ ಬರ್ಬ 2022 ಮಂಗಳಾಂಬೆ ಪೂಜೆ ಮಾಡಿ ಎದುರು ಒಂದುದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಾಡ್ಕೊಂಡಂಚಿನ ಪಿಲಿ ಬರ್ಬ 2022 ನಮ್ಮ ಮಾತೆಲ್ಲ ಮುಡಿ ಅರಿನ ಬಾಯ್ಡ್ ಅಗಿದು ಧರ್ತದ ನಮ್ಮ ಪಿಲಿ ಬರ್ಬಗೆ ಏನೇ ಮಾತು ಬಿಸಿಲ್ ಮಾಡಿದ್ರೆ ಒಂಚೂರು ಬಿಸಿಲ್ ಮಾಡಿಗ 3 2 ಗೌಜಿಗೆ ऐसगे आसगे माने में जात्रा ने गम्मतगे पिली पर्ब ने गम्मतगे ಕುಡ್ಲದ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬ 2022 ದೇಖನೆ ನಮ್ಮ ಮಾತೆಲ್ಲ ಮತ್ತೆ ಸೇರ್ದ ಪಿಲಿ ಪರ್ಬ 2022 ಒಂಜಿ ಪಿಲಿ ಪರ್ಬದ ಕಾರ್ಯಕ್ರಮಕ್ಕೂ ನಮ್ಮ ಮಾತೆಲ್ಲ ಮತ್ತೆ ಸೇರ್ದ ಜೋಕಲ್ ಎನರ್ಜಿ ಕಡಿಮೆ ಆದಡು ಕಮ್ ಆನ್ ಸಮ್ ಮೋರ್ ಎನರ್ಜಿ ಅವ್ ಲಾಸ್ಟ್ ದ ಒಂಜಿ ಪ್ಲೇ ಮನ್ಪಲೆ ಲಾಸ್ಟ್ ಒಂಜಿ 1 ಮಿನಿಟ್ ಶೋ ಕೂಡ ಎನರ್ಜಿ ಎಂಡ್ ಆವಡದೆ ಕಮ್ ಆನ್ ಅಗೇನ್ ಲಾಸ್ಟ್ ಸುರುತ್ತಲ್ಲ ಎನರ್ಜಿ ಉಂಟೆನಲ್ಲ ಜೋಕ್ಲಿಗ್ ಯಬ್ಬಾ ದಾಲೇಜಿ ಬಚ್ಚಿದು ಬಸ್ಸಲ್ಲಿ ಆತೇರು ಜೋಕುಲು ಶರ್ಮಿಳಾ ಎನರ್ಜಿ ಶರ್ಮಿಳಾ ಎಸ್
ಅಲ್ಲೇ ಬ್ಲ್ಯಾಕ್ ಟೀ ಶರ್ಟ್ ವೈಟ್ ಪ್ಯಾಂಟ್ ಪಾಡ್ದಿನ ಒಂಜಿ ಪೊನ್ನಡ ಆ. ಒಂಜಿ ಪಲ್ಟಿ ಹಾಕಲೆ ಎಸ್ ಪಲ್ಟಿ ಹಾಕುನೇರ್ದಿಲ್ಲ ತುಂಬ ಅಕಲ ಒಂಜಿ ಟೀ ಶರ್ಟ್ ತೋಲೆ ಟೀ ಶರ್ಟ್ ಪಿಲಿ ಉಂಡು ಯಾನ್ ಎಕ್ಕಡೆ ಪಂಡೆ ಆಣ್ ಪಿಲಿಕ್ಲೇನ್ ಮಾತ್ರ ನಿಕಲ್ ತೂಪಲು ಪಣ್ಣು ಪಿಲಿಕುಲ ವೈಕ್ಲ ಕಮ್ಮಿ ಜಿನ್ನ ಮೊಕ್ಕಲೇನೆ ತೂದೆ ಅನ್ ಪಂಡಿನಿ ಕಮಾನ್ ರಡ್ಡೆ ಜನಲೇನೆ ಒಂಜಿ ಜನ ಮೇರೆ ನಿಕಲ್ ಒಂಚೂರ್ ಪಿರಪೋಲೆ ಉಂತಲೆ ಎಸ್ ಒಂಚೂರ್ ಪಿರಪೋಲೆ ಆರೋಜಿ ಪಲ್ಟಿ ಹಾಕೋರಿದ್ದ ಅಂಡ್ ಕ್ಯಾಮರಾ ಫೋಕಸ್ ಮಾಡ್ಲೇನೆ ಇತ್ತ ಒಂಜಿಕಾಯ್ತು ವಾವ್ ಜಸ್ಟ್ ವಾವ್ ಶಾಸಕರಿಗೆ ಬಾರಿ ಖುಷಿ ಆತಂದ್ರೆ ಈ ಪಿಲಿದ ಬಚ್ಚಿನ ತುನಗ ಪಂಡಿ ಪರಕೆ ಒಂದಿ ಚೂರು ಆರ್ ಪಂಡಿ ನೀರು ಕೊಂಡು ಪಿಲಿದ ಬಾರಿ ಪುಗರೆ ರಾಣಿ ಪಿಲಿದ ಉಳ್ಳೆ ಒಂದಿ ಪಂಡಿ ಗರ್ದದ ನಮ್ಮ ಪಿಲಿ ಪರ್ಬನ ಮಾತಾ ಸೇದೆ ನಮ್ಮ ರಡ್ಡೆ ಸ್ಟೆಪ್ ಪಾರ್ಗನ ಯಾವ್ ಇತ್ತ ಒನ್ ಲಾಸ್ಟ್ ಮಿನಿಟ್ ಒಂಜಿ ನಿಮಿಷ ಡಾನ್ಸ್ ಬಂತದೆ ಸ್ಟೇಜ್ ಇಟ್ಟು ತಿರ್ತು ಪೋಪರ್ ಜೋಕಲು ಎಸ್ ಕಮ್ ಆನ್ ಪುಟ್ ಲಾಟ್ ಆಫ್ ಎನರ್ಜಿ ಏತ ಎನರ್ಜಿ ಡು ಆತ ಎನರ್ಜಿ ತಿರ್ತು ಪೋನಗಲ ಡ್ಯಾನ್ಸ್ ಬಂತೊಂದೆ ಪೋಯರ್ ಪರ್ಫೆಕ್ಟ್ ತಿರ್ತು ಪೋನಗಲ ಡ್ಯಾನ್ಸ್ ಬಂತೊಂದೆ ಪೋಡು ಮ್ಯೂಸಿಕ್ ಓಕೆ 3 2 and 1 So Purvi, merna pudar Purvi. So can we have a big round of applause for Purvi? Wonderful. ತೂಲೆ ತಾಸೆದ ಪೆಟ್ಟಿಜ್ಜಿಡಲ ಅಕ್ಕಲ ಕಾರಿಡ್ ಒಂಜಿ ಸದ್ದು ಬರ್ಪುನ ಬಾರಿ ಶೋಕತೆ ಒರ ಪಾತ್ರಲೆ ಸ್ಟೆಪ್ ಆಡ್ಲೆ ತೂಕ ಆ ಸದ್ದುಕೆ ಏನರೆ ಕಮಾನ್ ವೆರಿ ನೈಸ್ ಅಂಡ್ ಮಾತಾ ಜೋಕುಲ ತಿರ್ತು ಪೋವಲಿ ಡಾನ್ಸ್ ಮಲ್ತೊಂದೆ ತಿರ್ತು ಪೋವಲಿ ಉಂಟ್ಲೆ ಸೀದಾ ಪೋಡ್ಚಿ ನಮ್ಮ ಪದ್ಯ ಪಾಡುವ ಈಗ ಡಾನ್ಸ್ ಮಲ್ತೊಂದು ಪೋಂಡ ಅಣ್ಣಿಕಲ್ ಮ್ಯೂಸಿಕ್ ಸೊ ಎಸ್ ಅರ್ಜುನ್ ಕಾಪಿ ಕಾರ್ಡ್ ಪಂತಿನಂಚಿನ ಒಂಜಿ ಬಾರಿ ಪೊರ್ಲುದ ಪದ್ಯ ಪಿಲಿ ಪರ್ಬ ರಡ್ಡು ಸಾರತ ಇರುವತ್ತ ರಡ್ಡೆಕ್ ಒಂಜಿ ಎಕ್ಸ್ಕ್ಲೂಸಿವ್ ಆದ ಆರು ಪದ್ಯನು ಪಂತೇರು ಬಾರಿ ಶೋಕಡು ಮೂರ್ದು ಬೈದಣ ನಿಕುಲ್ ತೂದುಪ್ಪರೆ ಇನ್ನಿ ಇತ್ತ ಕೇಂಡರ ನೆತ್ತು ದುಂಬುಲ ಕೋಡಲ ಕೇಂದುಪ್ಪರು ಮಾತಾ ಸೋಷಿಯಲ್ ಮೀಡಿಯಾದ ಸ್ಟೋರೀಸ್ ಆದುಪ್ಪು ಪೋಸ್ಟೆಡ್ ಆದುಪ್ಪು ಇಂದುವೇ ಪದ್ಯ ಬಾರಿ ಕೇಂದಾಗೊಂಜಿ ಖುಷಿ ಆಪನಂಚಿನ ಪದ್ಯ ಶರ್ಮಿಳಾ ಒಂಜಿ ಪಾತ್ರದ ಆದಪ್ಪಗೆ ನಗ ನಮ್ಮ ಶಾಸಕರಾವಡಿ ಇದು ಮಾತ ಒಂಜಿ ಲೇಸನ್ ಉಂಡು ಮಲ್ದಿನಚಿನ ಕೂಟದಕಲಾವಡಿ ಒಂಜಿ ನಮ್ಮ ನಿರೀಕ್ಷೆ ದೀದಿತ್ತ ಈತ ಜನ ಆಪುಂಡು ಬಂದೆ ಆಂಡ ಒಂಜಿ ವಿಶೇಷತೆ ದಾದಪ್ಪಗೆ ನಗ ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸರ್ತ 20 ರಡ್ಡದ ಜನಮಾನಿನ ತೂನಗ ಎಂಗುಲು ಸಾವಿರದ ಒಂಜಿ ಚಾರಣ ತಿನ್ನಲ್ಲ ಪಿದಾಯಿ ಮೇ ಇಟ್ಲ ಒಂಜಿ ಕಾರ್ಯಕ್ರಮ ತೂವೊಂದುಲ್ಲರಿ ದಯವಂತದ ನಮ್ಮ ಶಾಸಕರು ಒಂಜಿ ಮಂಡೆ ಖರ್ಚು ಬಂದೇರಿ ಅಲ್ಪ ವೇದಿಕೆದ ಎದುರು ಮೆಟ್ಟು ನಂಗೆ ಚಾರ್ ಪಾಡ್ರೆ ಒಂಜಾತ ಅವಕಾಶ ಇಜ್ಜಿನ್ನಲ್ಲ ವೇದಿಕೆದ ದತ್ತ ಮರ್ಗಿಲ್ಡೆ ಪಂಡ ಲೆಫ್ಟ್ ಸೈಡ್ ಅಲ್ಪ ಇಂಕುಲು ಸ್ಕ್ರೀನ್ ಲ ಪಾಡ್ದ ಆ ಸ್ಕ್ರೀನ್ ಎಡ್ಲ ತೂದು ನಿಕಲು ಮಾದರ್ಲ ಎಂಜಾಯ್ ಮನ್ಬಳಿ ಬಂದು ಕೆನದಲ್ಲ ಸೊ ಕೊಡೋಜಿ ವಿಶೇಷತೆ ದಾದಂದು ಪಡ ಮಸ್ತ್ ಚಾನೆಲ್ ಲೈವ್ ಪೋಂದುಂಡು ಸೊ ಖಾಲಿ ನಮ್ಮ ಕುಡ್ಲದ ಕುಲ್ಲತ್ತು ಪರ ಊರ್ದ ಕುಲ್ಲ ಈ ಒಂಜಿ ಕಾರ್ಯಕ್ರಮನು ಲೈವ್ ಆದ ತೂವೊಂದುಲ್ಲೆರ ಐ ಥಿಂಕ್ ಅವೊಂಜಿ ಅಕ್ಕಲಲ್ಲ ಭಾಗ್ಯ ದಾದಾಪುಣನು ಪಂಡ ಕೆಲವುದಕ್ಕಲು ಪರ ಊರಿಗೂ ಪೋಪೆರು ಬೆನಿಯರಿಗ ಅಂಡ ಅಕ್ಲಿಗೆ ಊರ್ದ ಒಂಜಿ ಏಪಲ ಎನ್ನೊಂದು ಪುಡು ಅವೇನು ಮಿಸ್ ಮನ್ಪರ ಬಲ್ಲಿ ಎಂದು ಇಡೀ ಒಂಜಿ ಈ ಕಾರ್ಯಕ್ರಮನು ಒಂಜಿ ಲೈವ್ ಮಸ್ತ್ ಚಾನೆಲ್ ಕೊರೊಂದುಲ್ಲೆರು ಸೊ ಎಸ್ ಜೋಕಲೆ ನಾದೇನಿಕಲು ಡಾನ್ಸ್ ಮಾಡ್ತಾ ತಿರ್ತು ಪೋಪರ ಎಂಚ ನಮ್ಮ ಮ್ಯೂಸಿಕ್ ದಾರಿ ರೆಡಿಯೇ ಶುರು ಮಲ್ಬಗನ ಬತ್ತನ್ ನಮ್ಮ ಊರ್ದ ನಮ್ಮ ನೇರ್ದ ಪಿಲಿಕಲೆಗ ವರ ಜೋರಾಯಿನ ಚಪ್ಪಾಳೆ ತಟ್ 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 ದೃಶ್ಯನು ತೂಪಿನನೆ ಬಾರಿ ಪೊರ್ಲು ಮಾತಾ ಕುಡ್ಲದ ಕಿಸ್ನಿ ಪಿಲಿಕಲು ವೇದಿಕೆದ ಮಿತ್ತ ಫುಲ್ ಎನರ್ಜೆಟಿಕ್ ಆದ ಪರ್ಫಾರ್ಮೆನ್ಸ್ ನಿ ಕೊರೊಂದುಲ್ಲೆರು ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸಾವಿರದ 20 ರಡ್ಡದ ಅದ್ದೂರಿ ಮಟ್ಟದ ಪಿಲಿ ಬಚ್ಚದ ಬಂತ
ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil. The perfect location with splendid amenities and facilities and a spectacular view too. Land Trades Solitaire. It's where you deserve to live. ಆಫೀಸಲ್ಲಿ ನಿಮ್ಮ ಯಜಮಾನರ ಲಂಚ್ ಬಾಕ್ಸ್ ಅಂತ ಬರ್ದಿದ್ದ ಸುವಾಸನೆ ನನ್ನನ್ನು ಇಲ್ಲಿ ತನಕ ಬರೋ ಹಾಗೆ ಮಾಡ್ತು. ಸೀಕ್ರೆಟ್ ತಿಳ್ಕೊಳ್ಳೋಣ ಅಂತ ಬಂದೆ. ಸೀಕ್ರೆಟಾ? ಕುಟುಂಬವನ್ನ ಪ್ರೀತಿಸೋ ಪ್ರತಿಯೊಬ್ಬ ಮಹಿಳೆಯ ಆಯ್ಕೆ ಅರುಣಾ ಮಸಾಲ. ಯಾವುದೇ ಕಲಬೆರಕೆ ಇಲ್ಲದೆ ಅತ್ಯಂತ ಶುದ್ಧವಾಗಿ ಆಯ್ದ ಸಾಂಬಾರು ಪದಾರ್ಥ ಬಳಸಿ ತಯಾರಿಸುವ ಪಾರಂಪರಿಕ ರುಚಿಯ ಪ್ರತೀಕ ಅರುಣಾ ಮಸಾಲ. Find your perfect home at Prestige Valley Crest in Central Mangalore on Museum Road, Bijai, Mangalore. Book 1 BHK home starting from 45 lakhs, 2 BHK home starting from 75 lakhs, or 3 BHK home starting from 1.05 crores onwards. Relax among 4.75 acres of graceful greenery and 2 high-rise towers with a wide range of amenities like a 22,000 square feet clubhouse, badminton courts, indoor games area and much more. Book your stylish new flat at Prestige Valley Crest today. Phase 1 nearing completion. Visit www.prestigeconstructions.com. RERA approved. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಮನೆ ಮನೆಗಳಲ್ಲೂ ನಂದಿನಿ. ತುಳುವ ಜಮನೆ ರಂಗ್ ಗುಂತುನ ಪೊರ್ತು ನನ್ನ ತಾಸೆ ದೋಲು ಶಬ್ದಕ್ಕೇನ್ಗನ ಪಂಡಿ ಪರಕೆ ಸಂದಾವುನ ಮಂಗಳ ದೇವಿ ಅಪ್ಪೆಗಾದು ಪಾಡುನ. ಇಂದು ಬಾರಿ ಗರ್ದದ ನಮ್ಮ ಪಿಲಿ ಪರ್ಬನ ಮಾತಾ ಸೇದು ನಮ್ಮ ರಡ್ ಸ್ಟೆಪ್ ಪಾಡ್ಗನ. ಬಂಧುಲೆ ಇತ್ತೆ ನಮ್ಮೊಟ್ಟಿಗೂ ಈ ಒಂಜಿ ಕಾರ್ಯಕ್ರಮದ ಆಯೋಜಕರು ಆಯ್ನಂಚತ್ತಿನ ನಮ್ಮ ಮಂಗಳೂರು ದಕ್ಷಿಣ ಶಾಸಕರ ನಂಚತ್ತಿನ ಡಿ ವೇದವ್ಯಾಸ್ ಕಾಮತ್ತುಲ್ಲೇರು ಮೇರಡ ಈ ಒಂಜಿ ಕಾರ್ಯಕ್ರಮದ ಆಯೋಜನದ ಬಗ್ಗೆ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಅರೆನ ಒಂಜಿ ಅಭಿಪ್ರಾಯ ಅನಿಸಿಕೆಯನ್ನು ನಮ್ಮ ಕೇನಿಗ ತುಳುನಾಡದ ಪ್ರತಿಷ್ಠಿತ ಸಂಸ್ಥೆ ನಂಚಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿರ್ದು ಬಾರಿ ವಿಶೇಷವಾಯಿನಂಚಿನ ತುಳುನಾಡದ ಸಾಂಪ್ರದಾಯಿಕ ಕಲೆಯಂಚಿನ ಪಿಲಿವೇಷದ ವಿಶೇಷವಾಯಿನಂಚಿನ ಸ್ಪರ್ಧಾ ಕೂಟ ಅಕ್ಟೋಬರ್ 2 ತಾರೀಕಿಗೆ ಕಾಂಡೆ ವರ್ಮರ ಗಂಟೆ ಹಿಡಿದು ಮಧ್ಯರಾತ್ರಿ ಮುಟ್ಟ ಕುಡ್ಲದ ಕೇಂದ್ರ ಮೈದಾನ ನೆಹರು ಮೈದಾನಡ್ ನಡಪೆರೆ ಉಂಡು. ಪದ್ರಾಡು ತಂಡಲು ಈ ಕಾರ್ಯಕ್ರಮಡ್ ಸ್ಪರ್ಧಾ ಕೂಟಡ್ ಭಾಗವಹಿಸುವರು. ಐತ ಮುಖಾಂತರ ಪ್ರತಿ ಒಂಜಿ ತಂಡಗೆ ಇರುವ ಮಿನಿಟ್ದ ವಿಶೇಷವಾಗಿ ನಂಚಿನ ಅಕಲ್ನ ತಂಡದ ಪ್ರತಿಭೆ ತೋಜಿಪಾಯ ನಂಚಿನ ಅವಕಾಶ. ಒಂಜಿ ತಂಡದ 15 ಜನ ಐತದು. ಐಟು ಒಂಜಿ ಕಪ್ಪು ಪಿಲಿ ಒಂಜಿ ಅಪ್ಪೆ ಪಿಲಿ ಆದ ಉಪ್ಪು ನಂಚಿನ ವಿಶೇಷವಾದ 30 ಕೆಜಿದ ಅರಿತ ಮುಡಿನ ವಿಶೇಷವಾಗಿ ನಂಚಿನ ಅಕಲ್ನ ಒಂಜಿ ಆ ಪ್ರತಿಭೆನ ತೋಜಿಪಾವ ನಂಚಿನ ವಿಶೇಷವಾದ ಕಾರ್ಯ ಆ ಪಿಲಿತ ತಂಡದ ಕುಲ್ ಮಲ್ಪೆರವಲ್ಲೇರು. ಕುಡ್ಲದ ಜನಕ್ಕೂ ಭಾರಿ ವಿಶೇಷ ಈ ಒಂದು ಕಾರ್ಯಕ್ರಮದ ಭಾಗವಹಿಸುವುದಿಲ್ಲೇರು. ಎಂಕಲ್ನ ಮನಸ್ಸದ ಇಚ್ಛೆ ಎಂಜಿನ ಬಂಡ ನೆಟ ಸ್ಪರ್ಧೆಯ ಬಹುಮಾನ ತಿಕ್ಕಿನಂಚಿನ ವಿಶೇಷವಾದ ತಂಡಗ ನನ್ನ ದುಂಬುದ ದಿನಟ್ ರಾಜ್ಯದ ವ್ಯವಸ್ಥೆಡ್ಲ ಅಕ್ಲೆಗೆ ಒಂದು ವಿಶೇಷವಾದ ಸ್ಥಾನಮಾನ ಅವಕಾಶನ ಕೊರಡು ಅಂದು ಪನ್ಪುನಂಚಿನ ವಿಶೇಷ ನಮ್ಮ ಗೌರವಾನ್ವಿತ ಸಂಸದರ ನಂಚಿನ ಈ ಕಾರ್ಯಕ್ರಮದ ರೂವಾರಿ ನಂಚಿನ ನಳಿನ್ ಕುಮಾರ್ ಕಟೀಲೇರ್ನ
ಈ ಕಾರ್ಯಕ್ರಮಕ್ಕೆ ಸಂಪೂರ್ಣ ನಳಿನ್ ಕುಮಾರ್ ಕಟೀಲರ್ನ ಮಾರ್ಗದರ್ಶನ ಜಿಲ್ಲೆದ ವಿಶೇಷವಾದ ಪ್ರತಿಯೊಂದು ಜನಪ್ರತಿನಿಧಿಗಳನ್ನ ಜಿಲ್ಲೆದ ಅಧಿಕಾರಿನ ವರ್ಗದಗಳನ್ನ ಸಹಕಾರ ಈ ಕಾರ್ಯ ಭಾರಿ ಎಡ್ಡೆ ರೀತಿ ಆವೊಂದುಂಡು. ಈ ಪದ್ರಾಡು ತಂಡ ಐಟ್ ಭಾರಿ ಎಡ್ಡೆ ಇತ್ತಿನಂಚಿನ ಫಸ್ಟ್ ಪ್ರಥಮ ಬಹುಮಾನ ಬರ್ಪಣಂಚಿನ ತಂಡಗೆ ಭಾರಿ ಎಡ್ಡೆದ ಭಾರಿ ಮಲ್ಲ ರೀತಿಯ ಬಹುಮಾನ, ರಡ್ಡನೇ ತಂಡದ ರಡ್ಡನೇ ಬಹುಮಾನ, ಬತ್ತಿನಗಳಿಗೆ ಬಹುಮಾನ, ಮೂಜನೇ ಬಹುಮಾನ, ಭಾಗವಹಿಸುವಂಚಿನ ಪ್ರತಿಯೊಂದು ತಂಡಗೆ ಬಹುಮಾನ, ತಿಕ್ಕಂದಿನ ತಂಡ ವರಿದಿನ ವರ್ಮ ತಂಡಗೆ ಅಗ್ಲಗೆ ವಿಶೇಷವಾದ ಗೌರವ ಸಮರ್ಪಣೆ, ಅವತ್ತೊಂದು ಇಂಡಿವಿಜುವಲ್ ಎನ್ಮ ಪ್ರೈಸಸ್. ಈ ಒಂಜಿ ಕೇಂದ್ರ ಮೈದಾನಡ್ ಭಾರಿ ವಿಶೇಷವಾದ ನಂಚಿನ ಅವಕಾಶ. ಆ ಜೋಕ್ಲೆಗೆ ಮೋನೆಗೆ ವಾಟರ್ ಪೈಂಟ್ ಪಾಡ್ನಂಚಿನ ಅವಕಾಶ, ಟೀ ಶರ್ಟ್ ಮಾರಾಟ ಕೇಂದ್ರ, ಪಿಲಿತ ಟೊಪ್ಪಿದ ಮಾರಾಟ ಕೇಂದ್ರ, ಬತ್ತಿನಂಚಿನ ಪೂರ ಜನಗಳಿಗೆ ಮಧ್ಯಾಹ್ನದ ಉಣಾಸ್ದ ಬಗ್ಗೆ ರಾತ್ರಿದ ಉಣಾಸ್ದ ವ್ಯವಸ್ಥೆ, ಗೌರವಾನ್ವಿತ ಆಮಂತ್ರಿತರಿಗೆಲ್ಲ ಅಗ್ಲಿಗೆ ಪೂರ್ಣ ರೀತಿಯ ಅವಕಾಶ, ಒಂದು ಪೂರ ಯಶಸ್ವಿಯಾದ ಆಯೋಜನೆ ಮಾಡ್ತದೆ. ಆಯ್ತ ಪೂರ ತಯಾರಿ ಆವೊಂದುಂಡು. ಆ ಪಿಲಿತ ವಿಷಯ ಬನ್ನಗ ಇತ್ತೆ ಪುಟ್ಟಿನ ಜೋಕ್ಲೆಗ್ಲ ಆ ತಾಸೆದ ಪೆಟ್ಟನೆ ಕೇನಗ ಅಕುಲ್ ಡಾನ್ಸ್ ಮನ್ ಪರಿಶೀಲನೆ ಇರ್ಮಾನೆ ಆಪುಂಡು ಐ ಕೊಂಜ ರಡ್ಡು ಪಜ್ಜ ಪಾಡುಡು ಬನ್ಪನೆ ಚಿತನ ನಂಗೆ ಖುಷಿಲ ಆಪುಂಡು ಆಸೆಲ ಆಪುಂಡು ನನ ವೇದಿಕೆ ಬರ್ಪುಣ ಚಿತನ ನಮ್ಮ ತುಳುವನಾಡುತ್ತಿನ ಚಿತನ ಪೆರ್ಮೆದ ತಂಡ ತುಳುವೆರ್ ಕುಡ್ಲ ಶ್ರೀರಾಮ್ ಕ್ರಿಕೆಟರ್ಸ್ ತಂಡ ಎತ್ತ ಕೆಲವೇ ಕ್ಷಣದ ವೇದಿಕೆಗೂ ಬರೆಯರೆ ಉಲ್ಲೇರು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ನಿಕ್ಲೆಗ ಲೈವ್ ಆದು ತೂಯರ ತಿಕ್ಕೊಂದುಂಡು ನಿಕ್ಕಲ್ನೊಟ್ಟಿಗೆ ಊರು ಪರವೂಡು ಪುನಕ್ಲೆಗ್ಲ ಒಂಜಿ ನೇರ ಪ್ರಸಾರಡು ತೂಪಿನಂಚಿನ ಅವಕಾಶಲ ಉಂಡು. ಮಸ್ತ್ ಚಾನೆಲ್ ನೇರ ಪ್ರಸಾರ ಈ ಕಾರ್ಯಕ್ರಮನು ಪ್ರಸಾರ ಮಲ್ತೊಂದುಲ್ಲೆರ ನೇರ ಪ್ರಸಾರನು ಸೊ ಬಾರಿ ವಿಶೇಷತೆದ ಬಗ್ಗೆನಗ ಈ ಕುಡ್ಲದ ಪಿಲಿ ಪರ್ಬ ವನ್ವಿನ ಚಿತ್ರಣ ಒಂಜಿ ಮಲ್ಲ ಮಟ್ಟದ ಈ ಪಂತದಾದೊಂಡು ಈತ ಮಾದ ಯಶಸ್ವಿಯಾದ ನಡಪಡಾಂಡ ನಮ್ಮ ವೇದಿಕೆದ ಎಡತ ಮಲ್ಗಿರ್ದು ಬರತ ಮಲ್ಗಿರ್ ಮುಟ್ಟ ಈ ಜನ ಮಂದೆ ಸೇರಿದರೆ ನಿಕ್ಕಲು ಮಾತಿರಲ್ಲ ಇತ್ತಿನೇಟಿ ಇಂಥ ಕಾರ್ಯಕ್ರಮ ಈತ ಪೊರಲ ಒಂದುಂಡು ನಮ್ಮ ಮಹಾನಗರ ಪಾಲಿಕೆದ ಸದಸ್ಯರಲ್ಲ ಉಲ್ಲೇರಿ ಅವತ್ತು ಒಟ್ಟಿಗೆ ಅವತ್ತು ನಮ್ಮ ಮೇಯರ್ ಅಂಜಲಿ ಉಪ ಮೇಯರ್ಲ ನಮ್ಮೊಟ್ಟಿಗೆ ಜತೆ ಯಾವೊಂದುಲ್ಲೇರಿ ಮಾತಿರ್ಲಿ ಪೊರ್ತುಡು ಕುಡ್ಲದ ಪಿಲಿ ಪರ್ಬ 2022ಗೆ ಕುಡೂರ ಬೊಕ್ಕರ ಸ್ವಾಗತ ಬೇಕೊಂದಿಲ್ಲ ಮಾಧ್ಯಮ ಮಿತ್ರರೆಲ್ಲ ಉಲ್ಲೇರಿ ಅವತ್ತು ಒಟ್ಟಿಗೆ ಶರ್ಮಿಳಾ ಮಾಡಿಲಕ್ಕನೆ ಮುಲ್ಪ ಈತ ಸಾವಿರ ಜನ ತೂಪಿನ ಅಂದಲ್ಲ ಲಕ್ಷೋಪಲಕ್ಷ ಜನಗಳು ತನ್ನ ಮೊಬೈಲ್ ಟಿವಿದ ಎದುರು ಕುಳಿತು ಕಾರ್ಯಕ್ರಮ ತಗೊಂಡುಲ್ಲೇರೆ ಸವೆ ಬೊಕೊಂಜಿ ದಾದಾಂದ ಪಂಡ ಒಂಜಿ ಕಾರ್ಯಕ್ರಮ ಮಲ್ಪುನಗ ಐಕೊಂಜಿ ಜನಕುಲು ಕೊರ್ಪುನ ಸಪೋರ್ಟ್ ಸೊ ಕೋಡೆ ಮುರನಿ ನಿಕುಲ್ ತೂದುಪ್ಪರು ಒವ್ವೇ ಸೋಷಿಯಲ್ ಮೀಡಿಯಾ ನಿಕಲ ವಾಟ್ಸ್ಆಪ್ ಸ್ಟೇಟಸ್ ಆದುಪು ಫೇಸ್ಬುಕ್ ಆದುಪು ಇನ್ಸ್ಟಾಗ್ರಾಮ್ ಆದುಪು ಐಟ್ ಜಸ್ಟ್ ಸ್ಕ್ರೋಲ್ ಮನ್ಪುನಗ ಒಂಜಿ ನಿಕ್ಲೆಗೆ ಈ ಪದ್ಯಕ್ಕೆ ನೋಡು ಇಜಿಂಡ ತುಳು ಪರ್ಬದ ಪೋಸ್ಟ್ ತುಯರ ತಿಕ್ಕೊಡು ಆತೊಂಜಿ ಸಪೋರ್ಟ್ ಮಾತ ಜನಕುಲ್ಲ ಕೊಡ್ತೇರು ಕುಡ್ಲದ ಜನಕುಲು ಅಂದತ್ತು ಕುಡ್ಲದ ಜನಕುಲು ಪರ ಊರಿಗೂ ಪೋತಿರತ್ತೆ ಅಕ್ಕುಲ್ಲ ಒಂಜಿ ಸೇಮ್ ರೀತಿದ ಒಂಜೇ ಲೆಕ್ಕದ ಒಂಜಿ ಸಪೋರ್ಟ್ ಅನ್ನು ಕೊರೊಂದುಲ್ಲೇರು ಐ ಥಿಂಕ್ ಇಂಚಿನ ನಮ್ಮ ತುಳುವೆರ್ನ ಈ ಒಂಜಿ ಏಕತೆ ಎಂದು ಪನ್ಪತೆ ಇಂದುವೆಕ್ಕ ನಮ್ಮ ಒಂಜಿ ಹ್ಯಾಟ್ಸ್ ಆಫ್ ಎಂದು ಪಂಡು ನಮ್ಮ ಮಾತ ತುಳುವೆರಿಗಲ ನಮಕ್ ಹೊರ ನಮನೆ ಜೋರಾದ ಒಂಜಿ ತಾಟಿನ್ ಕೊರೊನ್ಗ ಒಮ್ಮೆ ಜೋರಾದ ಚಪ್ಪಾಳೆ ತುಳುನಾಡಿ ತುಳು ಭಾಷೆದ ಹಿರಿಮೆ ಗರಿಮೆ ದಾದೊಂಡು ಬಂದ ಕೈಯಾರ ಕಿನ್ನೆನ ರೈಕುಲು ಬಾರಿ ಪೊರ್ಲಕ್ಕೆ ನೀಡಿ ಬರೀತೇರಿ ಏತ್ ಪೊರ್ಲುದ ಭಾಷೆ ನಮ್ಮ ಸಾರ ಎಸಲದ ತಾಮರೆ ಏತ್ ಪೊರ್ಲುದ ಭಾಷೆ ನಮ್ಮ ಸಾರ ಎಸಲದ ತಾಮರೆ ಪಂಡಿ ಬಾಯಿಡಿ ಕೇಂಡಿಕೆ ಬಿಟ್ಟಿ ಪಂಡಿ ಬಾಯಿಡಿ ಕೇಂಡಿಕೆ ಬಿಟ್ಟಿ ಉರ್ಕರುಂಡು ಅಮೃತದ ನುರೆ ಪಂದೆ ಆತೆ ಪೊರ್ಲ ಕಂಡಿದ್ದ ಮೃದು ಮನಸ್ಸು ನಮ್ಮ ತುಳುವೆರ್ನ ಕುಡಾತ ನಮ್ಮ ತುಳುವೆರ್ನ ಮನಸ್ಸು ಎಂಚಂದ ಬಂದಕ್ಕೆ ಏನಗ ಶರ್ಮಿಳಾ ಬೇತೆ ಮಾತು ನಮ್ಮ ಜಿಲ್ಲೆಗೆ ಬೋಕ ಬೇತೆ ರಾಜ್ಯಕ್ಕೆ ಬೋಕ ಅಲ್ತ ಜನಕ್ಲೆ ಕಂಪೇರ್ ಮಂತ್ರ ನಮ್ಮ ತುಳು ಭಾಷೆದಗಲ್ಲ ಆ ಒಂಜಿ ಸ್ವಾಭಿಮಾನದಾದೊಂಡು ಘನತೆ ಗೌರವದಾದೊಂಡು ಬಂದ ಕೆಂಡ ಒಂಜಿ ಮಾರ್ಕೆಟ್ಗೆ ಪೋಂಡ ಅತ್ತನ ಒಂಜಿ ಹೋಟೆಲ್ಗೆ ಪೋಂಡ ಹೋಟೆಲ್ ತಗೊಳ್ಳಲ್ಲ ನಮಕ್ಕೆ ಏನು ವೇಟರ್ ಇಂಚುವಲ್ಲೇ ಬಂದಲೆ ಪೂಜಾ ದಾನಿ ತಿನ್ರದಾದೊಂಡಿ ಅಲ್ವಾ ಆ ಹೋಟೆಲ್ ದಾರ ತಿಂಡಿ ಕೊರ್ಪುನಾರಲ್ಲ ದನಿ ಗೋಲಿ ಬಜೆ ಉಂಡು ಅಂಬಡಿ ಉಂಡು ಶೀರ ಉಂಡು ದೋಸೆ ಉಂಡು ದನಿ ಬಂದಿಲ್ಲ ಪೋನಮ್ಮ ಅವೇಟ್ದ ಒಂಚೂರು ಬಸ್ ಮಿತ್ರ ನಾವು ಪೋಕ ಬಸ್ ಇಟ್ಲ ಕಂಡಕ್ಟರ್ಗೆ ಎನ್ನು ಅಣ್ಣ ಈರು ದೂರ ಐಕ್ ನಮಲ ಉತ್ತರ ಕೊರ್ಬಿನಿ ಅನ್ನ ಯಾರು ಸ್ಟೇಟ್ ಬ್ಯಾಂಕ್ ಮುಟ್ಟ ಬಂದೆ ಅಲ್ಪಲ ಒಂದು ಜಾತ ಸ್ನೇಹ ಭಾತೃತ್ವ ಉಂಡು ಕುಡಲ ಸ್ಟೇಟ್ ಬ್ಯಾಂಕ್ ಇದೆ ನಮ್ಮ ಮೀನ ಮಾರ್ಕೆಟ್ ಗೊರ ಪೊಗ್ಗುಗ ಮೀನ ಮಾರ್ಕೆಟ್ಗೆ ಬರ್ತು ಅಲ್ಪ ಕಾಲ್ ನಮ್ಮ ನಡ್ಕೊಂಡ ಅಂಡಿ ಇಂದಮ್ಮಗ ಬಲಮಗ ಫ್ರೆಶ್ ಬಂಗುಡೆಂಡು ಒಂಜಿ ಭೂತ ಎಕ್ಸ್ಟ್ರಾ ಮಾಡು ಔಡೈ ಲಾಗ್ಲ ಅಲ್ಪ ಖುಷಿ ಆಪುನ್
ಆರಿ ಇಂತ ಬಲಮಗ ಬಂಡ ನಮ್ಮರಡಿಕೆನ್ನು ಅಮ್ಮ 100 ರೂಪಾಯಿ ಬಂಗುಡೆ ಪಾಡ್ಲಿ ಅಪ್ಪನಗ ಬಂಪರ್ 100 ರೂಪಾಯಿ ಬಂಗಡ ಐಟ್ ಒಂಜಿ ಬಂಗುಡೆ ಎಕ್ಸ್ಟ್ರಾ ಪಾಡ್ದೆ ಬೊಕ ಇಲ್ಲಡೆ ಪೊದ್ದು ರೈಸ್ ಅಲ್ಲಿ ಒಂಜಿ ಎಕ್ಸ್ಟ್ರಾ ಬಂಗುಡೆ ಕಂದ ಕೂಡ ನಮ್ಮ ತುಳುವೇರ್ನ ಒಂಜಿ ಮೀಂದ ವಿಷಾಡಂಚ ಕೂಡ ಓಡಾನ್ ನಮ್ಮ ಸೀರೆ ದೆಪ್ಪರೆ ಪ್ಯಾಂಟ್ ದೆಪ್ಪರೆ ಎತ್ತನ ಅಂಗಿ ದೆಪ್ಪರೆ ಪೋಯಿ ಅಲ್ಪಲಗೆನ್ನು ಒಂಜಿ ತೊಟ್ಟೆ ಎಕ್ಸ್ಟ್ರಾ ಕೊರ್ಲೇವೆ ಈ ರಡ್ಡು ಟವೆಲ್ ಇತ್ತನ ಪಾಡ್ಲೆ ಮಗ ಕುಡಂಜಿ ಪನ್ಪೆ ಮದು ಉಂಡತೆ ಅಂಗಡಿಗೆ ಪೋಪುನು ಇಷ್ಟ ಜಡ ಪನ್ಪುನು ಇತ್ತ ಬರ್ಪೇನ ಇತ್ತ ಒಂಜಿಗಳಿಗೆ ಪೋದು ಬರ್ಪೆ ಅವು ಪನ್ಪು ಜನ ನಮ್ಮ ಮಾತಾಡ್ತಾರೆ. ಸೊ ವೆರಿ ನೈಸ್, ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ಕುಂಟದ ವಿಷಯ ಪಾತ್ರನ ಏರ್ ಮಾತ ತೇಲ್ತದಾರ ಒಂದು ಮಾತು ಅನುಭವ ಐತಿ ನಾನು ಅಂದಿ ಅಂದಂತ ಅವಂಜ ನಮ್ಮ ಕುಡ್ಲನಕಲ ಒಂಜಿ ಮಾತಿರ್ಲ ಅವ್ನು ಎತ್ತೆರಡು ಬರ್ಪುಂಡು ಪನ್ಪರದೆ ತೂಪ ಮಾತ ತೂಪ ಸೀರೆ ಬಾರಿ ಪೊರ್ಲುಂಡು ನಮ್ಮ ಇತ್ತೆ ಬರ್ಪದೆ ತೊಂಡ್ರ ಮಧ್ಯಾಹ್ನದ ಬೊಕ್ಕ ದಾಲೇಜ್ ಕೂಡ ಜಂಗಡಿ ಇಡ್ದೆ ನಮ್ಮ ರಟ್ಟುನು ಅದೇ. ಸೊ ಅಂಚೆನೆ ಇತ್ತೆ ಜಡ್ಜಸ್ ಪ್ಲೀಸ್ ನೋಟ್ ದರ್ ಇಸ್ ಅ ಸ್ಲೈಟ್ ಚೇಂಜ್ ಒಂತೆ ಎಲ್ಲೇ ಚೇಂಜ್ ಉಂಡು ಇತ್ತೆ ಪರ್ಫಾರ್ಮ್ ಮಲ್ಪುನಂಚಿನ ತಂಡ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್. ಸೊ ಸೆಕೆಂಡ್ ದ ತಂಡನೇ ಪರ್ಫಾರ್ಮ್ ಮಲ್ತೊಂದು ಉಲ್ಲೇರು. ಸೊ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ಇತ್ತ ಪರ್ಫಾರ್ಮೆನ್ಸ್ ಕೊರರೆ ಉಲ್ಲೇರು. ಸೊ ಮಾತ ಬಿನ್ನಿರ್ಲ ಬೈದಿನ ಮಸ್ತ್ ಒಂಜಿ ಗ್ಯಾಪ್ ಇರ್ದು ಬೊಕ್ಕ ಇತ್ತ ಒಂಜಿ ಟೀಮ್ ಪರ್ಫಾರ್ಮೆನ್ಸ್ ಕೊರ್ರೆ ಬರೊಂದುಂಡು. ಇಕ್ಕಡದಿಂಚ ನಾವು ಇತ್ತ ಬರ್ಬೋದು ಬರೋದಿತ್ತ ಒಂದ್ ಜಾತ್ರೆ ನಮ್ಮ ಟ್ರಾಫಿಕ್ ಸಮಸ್ಯೆ ಇತ್ತಿನ ಜಾತ್ರೆ ನಮ್ಮ ಮಲ್ಲ ಗಾಡಿಯಲ್ಲಿ ಬರ್ರೆ ಆ ಒಂದಿಜ್ಜಿ ಶರ್ಮಿಲ್ಲ ಅಲ್ಪ ಏತ್ ಜನ ಮನಸ್ಸಿಡ್ ನೆರಿಯದಾನೆ ಎಕ್ಕಡದಿಂಚ ಒಯ್ತೊಂದಿಲ್ಲ ರಡ್ಡಿಲ್ಲ ಟೀಮ್ ಬರೊಂದಿಜ್ಜಿ. ಈಗ ನಿಮ್ಮೆಲ್ಲರ ಜೋರಾದ ಚಪ್ಪಾಳೆಯೊಂದಿಗೆ ಸ್ವಾಗತಿಸಬೇಕಾದಂತಹ ತಂಡ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್. ಜೊರೇನ ಬೊಬ್ಬೆ ಬರಡೆ ಜೊರೇನ ವಿಸಿಲ್ ಬರಡೆ. ಲೆಟ್ಸ್ ವೆಲ್ಕಮ್ ಆನ್ ದ ಸ್ಟೇಜ್ ನಮ್ಮ ತುಳುನಾಡದ ತುಳು ಪಿಲಿಕುಲು ವೇದಿಕೆ ಮಿತ್ತಿಗೆ. ಥ್ಯಾಂಕ್ ಯು. ಇತ್ತ ಬರ್ಪುನಂಚಿನ ತಂಡ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ಅಂಚನೆ ಗಂಟೆ ಒಂಜಾಂಡು ಮಾತರೆಗ್ಲ ಒಂದ್ ಚೂರ್ ಬಡ ಒಂದುಂಡು ಕೆಲವು ತಕ್ಲಿಕ್ಕೆ ಒಂತೆ ಹೆಚ್ಚ ಬಡ ಒಂದುಂಡು. ಸೊ ಅಲ್ಪ ಎನ್ನ ರೈಟ್ ಸೈಡೆಡ್ ಲಂಚ್ ಕೌಂಟರ್ ಓಪನ್ ಆತಂಡು ಏರೆಗ್ ಜೋರ್ ಬಡ ಆಪುಂಡು ವನಸ್ ಮನ್ಪೊಲಿ ಒಂದೆಂತ ಜನ ವನಸ್ ಮಲ್ತೊಂದು ಬರೋಂದು ಉಪ್ಪೊಲಿ. ಸೊ ಮಾತಾ ರೀತಿದ ಒಂಜಿ ಪೊರ್ಲ ವ್ಯವಸ್ಥೆನ ಈ ಒಂಜಿ ಕಾರ್ಯಕ್ರಮಡು ಮಂತೆರು ಒರ ಮಾತರೆಗ್ಲರ ಜೋರಾಯಿನ ಚಪ್ಪಾಳೆನಿ ಕೊರ್ದು ಅಗೈನ್ ಪ್ರೆಸೆಂಟಿಂಗ್ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ಆನ್ ದಿ ಸ್ಟೇಜ್. ಪಿಲಿ ಪರ್ಬದ ರಡ್ಡನೇ ತಂಡ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್. ಪಿಲಿತ ಬಾಯಿಡ್ದು ಉಲಾಯ್ ಬತ್ತದು ಮಂಗಳಾದೇವಿನ ಭಾವಚಿತ್ರ ಉಂಡವಳು ಐಕೆ ನಮಸ್ಕಾರ ಮಲ್ತದು ಪಿಲಿ ಪರ್ಬದ ಕಲಕ್ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ಬರೊಂದುಂಡು. ಮೆರವಣಿಗೆದ ಮೂಲಕ ವೇದಿಕೆಗೆ ಬರಿಯರೆ ಜಂಡೆ ದಂಡಿಗೆ ಪಂಡ ಲಟ್ಟೆ ಒಂದೇನು ಪೂರ ಉಪಯೋಗ ಮಲ್ತೊಂದು ಈ ತಂಡಗೆ 5 ನಿಮಿಷದ ಕಾಲಾವಧಿ ಉಂಡು ವೇದಿಕೆ ದಡೆ ಮುಟ್ಟ ಎತ್ತಾರೆ.
ಸಮಯ ಆರಂಭ.
ಕೂಟದ ಕಲ್ಲ ಗಮನಕ್ಕೂ ಕಡೆತ 2 ನಿಮಿಷ ಬಾಕಿ ಉಂಡು. ಕಡೆತ 2 ನಿಮಿಷ. ಕೂಟದ ಕಲ್ಲ ಗಮನಗೂ ಕಡೆತ ಕೂಡ 2 ನಿಮಿಷ ವೈಯಕ್ತಿಕ ಪಿಲಿಗೆ ನಮ್ಮ ಅವಕಾಶ ಮಲ್ತುಕೊರೋನಲ್ಲ ಪೇಜಾವಾರ್ರ. ಪಿಲಿ ಪರ್ಬ ಪಿಲಿ ಒಂಜಿ ಪರ್ಫಾರ್ಮೆನ್ಸ್ ಇತ್ತೆ. ಅಂಚನೆ ರೈಟ್ ಸೈಡ್ ಇಡು ವನಸ್ಥ ವ್ಯವಸ್ಥೆಯನ್ನು ಮಲ್ದಿರು ಊಟದ ವ್ಯವಸ್ಥೆಯನ್ನ ಮಾಡಲಾಗಿದೆ. ಕೂಡ 2 ನಿಮಿಷ ವೈಯಕ್ತಿಕ ಪಿಲಿಕೊಂಜಿ ಪರ್ಫಾರ್ಮೆನ್ಸ್ ಕೊರ್ಪಿನ ಚೀತಿನ ಅವಕಾಶ ವೇದಿಕೆ ಮಿತ್ತುಂಡು. ಅಂಚನೆ ಇರ್ಮತಲ್ಪ ಚೇರಡ್ ಕುಲ್ದಾರ್ ತೊಲೆದೆ ಮತ್ತೊಂಚೂರು ಎದುರೆದುರು ದಿಕ್ಕ ಚೇರನದೆ ಮತ್ತೆ ಪಿರವಡಲ್ಪ ಅವೇತು ಜನ ಪಿದೈಡ್ ಎಕ್ಕಲ್ಲೊಂದುಲ್ಲೇರಿ ಈ ಒಂಜಿ ಕಾರ್ಯಕ್ರಮ ತುವೇರೆ ಮತ್ತೊಂಚೂರು ನಮ್ಮ ಅಡ್ಜಸ್ಟ್ಮೆಂಟ್ ಕುಲ್ಲುಗ ಒಂಚೂರು ಚೇರ್ ಗ್ಯಾಪ್ ಇತ್ತು ಚೂರು ಅಲ್ಪ ಫಿಲ್ಮ್ ಅನ್ಬೋಗದೆ ಮಂತದಿ ಮತ್ತೆ ಉಂತದ ಕಾರ್ಯಕ್ರಮ ತೊಂದಲ ಹಟ್ಲೆಂಗ್ಲ ಒಂಚೂರು ಅವಕಾಶ ಕೊರ್ಕನಮ್ಮ. ಹಲೋ ಅಣ್ಣ ಸ್ಟಾರ್ಟ್ ಮಲ್ಪಡ್ ಅವಾಗ ತಯಾರಾದ ಬರೋಡು ಇಜ್ಜಿಂದ ಸೊ ಅಂಚನೆ ಅಣ್ಣ ಅವು ಇಜ್ಜಿಂದ ನಿಗುಲ್ ಪಿದೆ ಪೋದು ಪನೋಡು ಲಾಸ್ಟ್ 20 ಮಿನಿಟ್ಸ್ ಮುಗಿಸಾತಿಗೆ ಇಮಿಡಿಯೇಟ್ ಆ 2 ಮಿನಿಟ್ಸ್ ಗೆತ್ತ ನೋಡು ಬಂದೆ ಅವೇ ಆ ಬಾಕ್ಲಾಗಿ ಸೂಚನೆ ಕೊರೋಡು ಅಲ್ಪ ನಿಕೋಲು ತಯಾರಾದ ಪೇಜ ಬಾರ ಸುರಮನ್ ಮಗನೇ. ಸೊ ಪಿದೈಡು ಆಂಟನಿ ವೇಸ್ಟ್ ಮ್ಯಾನೇಜ್ಮೆಂಟ್ ಒಂಜಿ ಗಾಡಿ ಬೈತಂದ್ರೆ ದಯಮಲ್ತ ಎಂಟ್ರೆನ್ಸ್ ಟು ಬುಡೋಡು ಪಂದಕ್ಕೆ ಏನೊಂದಿಲ್ಲ ಎಂಟ್ರೆನ್ಸ್ ದಕ್ಲೆಗೊಂದು ಕೋಡಿಕಲ್ ಟೈಗರ್ಸ್ 2 ನಿಮಿಷದ ಕಾಲಾವಧಿ ಇತ್ತ ಸುರು ಆ ಒಂದುಂಡು.
2 ನಿಮಿಷ ಅಂಡ್ ಕುಡ್ಲದ ಪಿಲಿ ಪರ್ಬ 2022 ಅಮೋಘವಾಣಿಚಿನ ವೇದಿಕೆಡೆ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ಪಿಲಿಕುಲ್ನ ಪಿಲಿ ತಯ್ಯಸ ಖುಷಿಯಾದಿತ್ತಿನ ಕೂಡ ಜೋರಾಯಿನ ತಾಟಿ ಜೋರಾಯಿನ ಬಿಸಿಲೆ ಜೋರಾಯಿನ ಬೊಬ್ಬೆ ಬರಡಿ ಪ್ಲೀಸ್ ಆಲ್ ಲೇಡೀಸ್ ಜರ್ವಾನ್ಸ್. ಸೊ ಅಂಚನೆ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ಈತ್ ಪೊರ್ಲುಡು ನಲ್ತೇರು ಐತ ಓನರ್ ಒಂಜಿ ವೇದಿಕೆದ ಮಿತ್ತು ಬರಡತೆ ದಮಲ್ತ ಶ್ರೀಧರ್ ಪೈಕುಲು ವೇದಿಕೆದ ಮಿತ್ತು ಬರಡು ಜೋರಾಯಿನ ಚಪ್ಪಾಳದ ಮುಖಾಂತರ ಶ್ರೀಧರ್ ಪೈಕುಲು ವಿಶಾಲ್ ಟೈಗರ್ಸ್ ಇದೆ ಗುರ್ಕಾರ್ಲು ಶ್ರೀಧರ್ ಪೈಕುಲು ದಯಮಂತದೀರಿ ಮಿತ್ತ ಚಾವಡಿಗೆ ಬರಡು ಬಂದು ಕೆಣದಿಲ್ಲ ಶ್ರೀಧರ್ ಪೈಕುಲೆ ಸಂಚನೆ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮನು ಈತ್ ಶೋ ಕೂಡ ಆಯೋಜನೆ ಮಲ್ಪುನ ಈಸಿತ ವಿಷಯತ ಕುಡೊಂಚ ನಿಕಲ್ ನೋಟಿಸ್ ಮನ್ಪೊಲಿ ಏಪಲ ನಮ್ಮ ಒಂಜಿ ಕಾರ್ಯಕ್ರಮ ಮಲ್ತಿದ ಆ ಜಾಗನ ಗಲೀಜು ಮಂತು ಪೋಪ ಆಂಡ ಈ ಒಂಜಿ ಕಾರ್ಯಕ್ರಮದ ವಿಶೇಷತೆ ದಾದ ಅಂದು ಪಂಡ ನಿಕಲ್ ಅಲ್ಪ ಬಾಟಲ್ ಪಾರ್ದಿತ್ತಂಡ ಆ 5 ನಿಮಿಷಡು ಕ್ಲಿಯರ್ ಆಪನ್ ಪಾಟರ ಬಲ್ಲಿ ನಮ್ಮ ಅಂಡ ಅವೇನ ರಬ್ಬಕ ಕ್ಲಿಯರ್ ಮನ್ಪರು ಕ್ಲೀನ್ ದೀಪು ನಂಚಿನ ಒಂಜಿ ಬಾರಿ ಎಡ್ಡೆ ಮಹತ್ವದ ಬೇಲೆಲ್ಲ ಈ ಒಂಜಿ ಸಂದರ್ಭಡು ಮಲ್ತೊಂದುಲ್ಲೇರು ಅಂಚನೆ ಉಚಿತ ಊಟದ ವ್ಯವಸ್ಥೆನೂ ಮಲ್ದ ಮೂಲು ಏರೆಗು ಜೋರ್ ಬಡವ ಒಂದುಂಡು ಅಕುಲ್ಪೋದು ವನಸ್ ಮಂತಿಲ ಬರೋಲಿ ಅಂಚನೆ ಶ್ರೀಧರ್ ಪೈಕುಲೆ ಬಲೆ ಶ್ರೀಧರ್ ಪೈಕುಲೆ ಎಂಚಲ್ಲರೀರು ಸೌಖ್ಯ ಅಲ್ಲತೆ ಬಾರಿ ಶೋಕುಡು ನಲ್ತೆರು ವಿಶಾಲ್ ಟೈಗರ್ಸ್ ಸೊ ಇರ್ನ ಟೀಮ್ ದ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಪನೋಡೆ ಇರು ಏತ್ ವರ್ಷದಿಂಚಿ ಈ ಒಂಜಿ ವಿಶಾಲ್ ಟೈಗರ್ಸ್ ತಂಡ ಕಟ್ಟಿದಾರೀರು ಎಂಗಳು ಉರೋಷ್ಟರದ ಅಷ್ಟಮಿ ಗೊಂಜಿ 5 ವರ್ಷ ಪಿಲಿಪಾರ್ದ ಐತ ಬಕ್ಕ 5 ವರ್ಷದಿಂಚಿ ಉಂತದಿತ್ತ ಪಿಲಿ ಪರ್ಬ ಗಂದೆ ಎಂಗುಲ್ ಪಿಲಿ ರಾಡಿ ಮಲ್ತದು ಈ ವೇದಿಕೆ ನಲಿಪೈರವೈದು ವಾವ್ ಸೊ ಐ ಥಿಂಕ್ ವರ ಜೋರಾಯಿನ ಚಪ್ಪಾಳೆನು ಕೊರಡು ತುಳು ನಮ್ಮ ತುಳುನಾಡದ ಪಿಲಿ ಪರ್ಬಗೋಸ್ಕರ ಈ ಒಂಜಿ ಪಿಲಿನ ಲಕ್ಕಾದೇರು ವರ ಜೋರಾಯಿನ ಚಪ್ಪಾಳೆ ಬರಡು ಅಂಚನೆ ಇತ್ತ ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ವಿಶ್ಲೇಷಣೆ ಮಲ್ತದ ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ರು ಮಲ್ಪೊಡು ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ಆಕೆಲ್ನ ಪ್ರವೇಶ ಒಂಜೇ ಲಟ್ಟೆಡ್ ರಡ್ಡು ಪಿಲಿಕುಲು ಜಂಡೆ ಬೀಜ ಒಂದು ತಲ್ವಾರ್ ಬೀಜ ಒಂದು ಬೈದಿನ ಆ ಒಂಜಿ ಕ್ರಮಕ್ಕೊಂಜಿ ತಾಟಿ ಬೊಟ್ಟುದೊಂಜಿ ಅಭಿನಂದನೆ ಕೊರ್ಕ ನಮ್ಮ ಸ್ಪರ್ಧೆಡ್ 20 ನಿಮಿಷದ ಪ್ರಸ್ತುತಿಗೆ ತೀರ್ಪುಗಾರರ ನಕಲು ಮಾರ್ಕ್ ಕೊರಂಡಲ್ಲ 5 ನಿಮಿಷದ ಅವಧಿಡ್ ನಿಕುಲು ಎಂಚ ಎಂಟ್ರಿ ಆಪರ್ ಅವೇನು ಪ್ರೇಕ್ಷಕರಿಗೆ ಬೋಡಾದ ಮಲ್ಪುನ ಬಾರಿ ಪೊರ್ಲುಡು ಪ್ರವೇಶ ಅಂಡ್ ಐಡ್ದು ಬೊಕ್ಕ ಅಲೆ ಅಪ್ಪೆ ಪಿಲಿ ಎದುರು ಬಲೆ ಅಪ್ಪೆ ಪಿಲಿ ಆ ಎಕಡೆ ಕಿನ್ನಿ ಪಿಲಿನವರ ತಟ್ಟಿ ಇರತ್ತೆ ಅವರ ತಟ್ಲೆಗೆ ಎಂಚದೆರ್ತೀನಿ ಒಂಜಿಗೆ ಐಟ್ ಅಲ್ಲ ಒಂಜಿ ತಾಟಿ ಒಟ್ಲೆ ಒಂಜಿ ಪಿಲಿ ಬನ್ನಾಗ ಆ ಪಿಲಿತ ರಂಗ ತೂಲೆ ಮಾತ ಅಪ್ಪೆ ಪಿಲಿ ಬೊಕ್ಕ ಐತ ಒಟ್ಟಿಗೆ ಉಪ್ಪು ನಂಚಿನ ಮಾತ ಪಿಲಿಲ ಒಂದು ಒಂಜೇ ಜಾತಿದ ಪಿಲಿ ಒಂಜೇ ಅಪ್ಪೆನ ಜೋಕುಲ್ ಲೆಕ್ಕ ತೋಜುಂಡು ರಂಗಿಡ್ ಐಕ್ಲ ಅಭಿನಂದನೆ ಕೊರೋಡು ಬಾರಿ ಪೊರ್ಲುದ ಪ್ರವೇಶ ಬೊಕ್ಕ ಇಡೀ ರಂಗಸ್ಥಳನಂದೆ ಈತ್ ಮಲ್ಲ ವ್ಯವಸ್ಥೆ ಮಲ್ದೆಂಡು ಏಕಕಾಲಡು ಸುಮಾರು 3,000 ಜನಕ್ಕೆ ಕುಲ್ಲುದು ತುಯ್ಯಾರೆ ಪ್ರಧಾನ ವೇದಿಕೆ ಅಂಚನೆ ಕೈತಡು ಸ್ಕ್ರೀನ್ ಪಾಡ್ದು ಅವಳು 1,000 ಜನ ತೂವೊಂದುಲ್ಲೇರು ಈತ್ ಮಲ್ಲ ವೇದಿಕೆ ಅವೇನು ನಿಕುಲು ಪೂರ್ತಿ ಉಪಯೋಗ ಮಲ್ತಂಡ ವೇದವ್ಯಾಸ ಕಾಮತೆರೆಗೆಲ್ಲ ಖುಷಿ ಆಪುಂಡು ಈತ್ ಮಲ್ಲ ವೇದಿಕೆ ಪಾಡ್ದ ಅಕುಲು ನಡುಟ್ಟು ಮಾತ್ರ ನಲ್ದೇರಿ ಅಂದು ನಿಕುಲು ಎಂಟ್ರಿ ಆನಗನೆ ಇಡೀ ವೇದಿಕೆಯನ್ನು ಉಪಯೋಗ ಮಲ್ದಾರೆ ನಿಕುಲು ಅವಲ ಪೊರ್ಲಾಂಡ್ 20 ನಿಮಿಷ ಕೇವಲ ನಡುಟು ನಲ್ಪು ನಕುಲು ಮಾತ್ರ ಅತ್ತೆ ಏರು ನಲ್ತೊಂದಿತ್ತಿನಲ್ಲ ಮಾತ ಪಿಲಿಕುಲ್ಲ 20 ನಿಮಿಷಲ ಜೀವ ಇತ್ತಿನ ಮಾತ 20 ಪಿಲಿಕ್ಲೇಗ್ಲ ಅಂಚಾದೆ ಈ ತಂಡಗೆ ಬೊಕ್ಕರ ಅಭಿನಂದನೆ ಕೊರ್ಪುನು ಐಡ್ದು ಬೊಕ್ಕ ಈ ಪಿಲಿಟ್ ಈ ಮಂಡೆ ಪಿಲಿ ಆ ಮಂಡೆನ ಪಗಪುನಾಗ ಅವು ಒಂಜಿ ಗುಟ್ಟುಡು ಮಲ್ಪುನು ಎನ್ನ ಮೋನೆ ಎನ್ನ ತರೆ ಮಾತೆರೆಗಳ ತೋಜೋಡು ಒಂದವು ಬಯಸೂಜಿ ಐಕೆ ಹೆಚ್ಚಾದ ಆ ಮಂಡೆಗೆ ಒಂಜಿ ಕುಂಟು ಪಾಡ್ದು ಇಲ್ಲಿಲ್ಲಡೆ ದುಂಬು ಪಿಲಿ ಬನ್ನಾಗಲ್ಲ
ಆ ಮಂಡೆಗೆ ಕುಂಟು ಪಾರ್ದು ಆ ಮಂಡೆ ಪಗಪ್ಪುನಾಗ ಏರಂಡಲ ಜೋಕುಲು ನಿಲ್ಕಂಡ ಜೋಕ್ಲೆ ಜೋರು ಮಲ್ತೊಂದಿತ್ತೇರು ಆತು ಕ್ವಿಕ್ ಆದ ಗೌಪ್ಯವಾದ ಆ ಮಂಡೆಯನ್ನು ಪಾಡ್ದಾರಣ್ಣ ಮಂಡೆ ಪಿಲಿ ಮಂಡ ಶ್ರದ್ಧೆಡು ಭಕ್ತಿಡು ಆ ಮಂಡೆ ಪಿಲಿ ಅಪ್ಪೆ ಪಿಲಿ ಬೆಂತುಡು ಐದು ಪಕ್ಕ ದಂಡಿಗೆ ಡಬಲ್ ದಂಡಿಗೆ ನೆತ್ತ ಚಪ್ಪರದ ಹೈಟ್ ಬರ್ಪಿ ವರ್ಷ ನಲ್ಲೊಂಜಿ 2 ಫೀಟ್ ಎಕ್ಸ್ಟ್ರಾ ಮಲ್ಪೋಡು ಅಂಚ ನಿಖಲ್ನ ದಂಡಿಗೆ ಡಬಲ್ ದಂಡಿಗೆ ಉಂಡು ಒಂದು ಗೊತ್ತಿತ್ತಿಜ್ಜಿ ಬಹುಶಃ ಸಂಘಟಕೇರಿಗೆ ಅವು ನಿಖಲ್ನ ಟ್ರೇಡ್ ಸೀಕ್ರೆಟ್ಲ ಆದುಪ್ಪು ಎಡ್ಡೆ ಆತಂಡು ಪೊರ್ಲ ಆತಂಡು ಯಾನ್ ಪಂಡ ಯಾವ್ಜಿ ಎಡ್ಡೆ ಆತಂಡು ಸೇರ್ದಿನಕುಲು ಅಲೆ ಮಾರ್ಕ್ ಬತ್ತನಿಗೆ ಹಾಗೆ ಧನ್ಯವಾದಗಳು ಸರ್. ಮನೋಹರ್ ಪ್ರಸಾದ್ ಅವರು ಈ ಒಂದು ಪರ್ಫಾರ್ಮೆನ್ಸ್ನ ಬಗ್ಗೆ ಒಂದೆರಡು ಮಾತುಗಳನ್ನು ಹೇಳಬೇಕು. ಆತ್ಮೀಯರೇ, ಈವರೆಗಿನ 3 ತಂಡಗಳಿಗೆ ಕೂಡ ಅಭಿನಂದನೆಗಳು. ವಿಶೇಷವಾಗಿ ನಮ್ಮ ತೀರ್ಪುಗಾರರು ನೀಡುತ್ತಿರುವಂಥ ಟಿಪ್ಪಣಿ ಎಲ್ಲರಿಗೂ ಕೂಡ ಮಾಹಿತಿಪೂರ್ಣ ವಿಚಾರಗಳು. ಮೊದಲ ತಂಡ ನೋಡಿದಾಗ ನನಗೂ ಅವ್ರ ಜೊತೆಗೆ ಕುಣಿಯೋಣ ಅಂತ ಅನಿಸ್ತು. ಮಕ್ಕಳು ಬಂದು ಕುಣಿಯುವಾಗ ಮಕ್ಕಳ ಜೊತೆ ಹೋಗೋಣ ಅಂತ ಅನಿಸ್ತು. ಇಂದು ರಾತ್ರಿಯೊಳಗೆ ವೇದವ್ಯಾಸ ಕಾಮತ ಅಣ್ಣನವರು ಅವರ ಮಕ್ಕಳ ತಂಡದ ಜೊತೆಗೆ ಕುಣಿತಾರಂದರೆ ಅವ್ರ ಜೊತೆಗೆ ಕುಣಿಯುವಂತ ಅನಿಸ್ತು. ಹೀಗೆ ಒಂದು ಅದ್ಭುತವಾದ ವಾತಾವರಣ ಮತ್ತು ವಿಶೇಷವಾಗಿ ಒಂದು ಶಿಸ್ತುಬದ್ಧ, ಪ್ರೇಮಬದ್ಧ, ಜೊತೆಗೆ ಎಲ್ಲರನ್ನೂ ಬೆನ್ನು ತಟ್ಟಿ ಪ್ರೋತ್ಸಾಹಿಸುವ ರೀತಿಯ ನಮ್ಮ ಪ್ರೇಕ್ಷಕ ವರ್ಗಕ್ಕೆ ಕೂಡ ನಾನು ಕಾಮತಣ್ಣ ಮತ್ತು ಎಲ್ಲರ ಪರವಾಗಿ ಅಭಿನಂದನೆಗಳನ್ನು ನೀಡಲಿಕ್ಕೆ ಬಯಸ್ತೇನೆ. ರಿಯಲಿ ಇಟ್ಸ್ ಅ ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್. ಆಮೇಲೆ ಈವರೆಗೆ ನಿರೂಪಣೆ ಮಾಡ್ತಾ ಬಂದಿರುವ ಮಧು ಮತ್ತು ಶಮಿ ಇಬ್ಬರು ನನ್ನ ಭಾಳ ಆತ್ಮೀಯರು. ಭಾಳ ಚೆನ್ನಾಗಿ ಅವರು ನಿಮ್ಮ ಜೊತೆಗೆ ಅವರು ಕರೆದುಕೊಂಡು ಹೋಗ್ತಾರೆ. ಅವರಿಗೆ ಕೂಡ ಅಭಿನಂದನೆಗಳನ್ನು. ಮಾಧ್ಯಮಕ್ಕೆ ಆಗಾಗಲೇ ವೇದವ್ಯಾಸನ್ನ ಸ್ವಾಗತ ಮಾಡಿದ್ದಾರೆ. ಹಾಗೆ ನನ್ನ ಪಕ್ಕದಲ್ಲಿ ಆಗ ನಮ್ಮ ಕುಳ್ಳದ ನಿರ್ದೇಶಕ ಲೀಲಾಕ್ಷ ಕರ್ಕೆರ ಅವರಿದ್ದು ಎಲ್ಲ ವ್ಯವಸ್ಥೆ ನೋಡಿಕೊಂಡಿದ್ದಾರೆ. ಹಾಗೆ ಜಿಲ್ಲಾ ಪತ್ರಕರ್ತರ ಸಂಘದ ಅಧ್ಯಕ್ಷ ಶ್ರೀನಿವಾಸ ನಾಯ್ಕಿಂದಾಜಿ ಅವರು ಕೂಡ ನನ್ನ ಜೊತೆಗಿದ್ದಾರೆ. ನವನೀತ್ ಅವರ ಅನುಮತಿ ಕೇಳಿ ಒಂದು ಪುಟ್ಟ ಟಿಪ್ಪಣಿ ಮಾತ್ರ ಮತ್ತೆ ಮುಂದುವರಿತದೆ. ಈ ಧರಣಿ ಮಂಡಲ ಮಧ್ಯದೊಳಗೆ ಇರುವ ಕರ್ನಾಟಕ ದೇಶದಲ್ಲಿ ಈ ಹಾಡನ್ನು ಪ್ರತಿದಿನ ಈ ಜಗತ್ತಿನ ಒಂದು ಮೂಲೆಯಲ್ಲಿ ಯಾರಾದರೂ ಹಾಡ್ತಾರೆ, ಒಂದು ಮೂಲೆಯಲ್ಲಿ ಯಾರಾದಕ್ಕೆ ಅಭಿನಯ ಮಾಡ್ತಾರೆ. ಆದರೆ ಇದನ್ನು ಬರೆದವರು ಯಾರು? ದೊಡ್ಡ ಜಿಜ್ಞಾಸೆ ಅದು. ಭಾಳ ಮಂದಿ ಅದು ಜಾನಪದ ಗೀತೆ, ಭಾವಗೀತೆ ಅಂತಾರೆ. ಕೆಲವರು BM ಶ್ರೀಕಂಠನವರು ಬರೆದಿದ್ದಾರೆ, ಕೆಲವರು ತೀನಂ ಶ್ರೀಕಂಠಯ್ಯ ಅನುವಾದಿಸಿದ್ದಾರೆ ಅಂತ ಬರೆದಿದ್ದಾರೆ. ನನಗೆ ಒಂದು ಸಿಕ್ಕಿದ ಮಾಹಿತಿಯ ಪ್ರಕಾರ ಆಗಿನ ಮದ್ರಾಸ್ ಪ್ರಾಂತದ ಮೈಸೂರು ವಲಯದ ವಾಸುದೇವಯ್ಯ ಎಂಬವರು ಅದನ್ನು ಬರೆದರು. 1853ರಲ್ಲಿ ಜನಿಸಿ 1943ರಲ್ಲಿ ನಿಧನರಾದವರು. ಪುಣ್ಯಕೋಟಿ ಎಂಬ ಒಂದು ಕೃತಿಯಲ್ಲಿ ಅವರು ಅದನ್ನು ಬರೆದ್ರು ಅಂತ ಒಂದು ಮಾಹಿತಿ ಇದೆ. ಆದ್ದರಿಂದ ಅವರನ್ನು ಕೂಡ ನೆನೆಯೋಲ್ಲ. ಈ ಸಂದರ್ಭದಲ್ಲಿ ಅವರನ್ನು ಕೂಡ ನೆನೆದು ನಮ್ಮ ಎಲ್ಲ ತಂಡಗಳು ದೇ ಆರ್ ಡೂಯಿಂಗ್ ವೆರಿ ವೆಲ್, ದೇ ಆರ್ ಮೇಂಟೈನಿಂಗ್ ದ ಟೈಮಿಂಗ್ಸ್. ಅವರು ಸಮಯವನ್ನು ಪಾಲನೆ ಮಾಡ್ತಾ ಇದ್ದಾರೆ. ಮತ್ತು ಈ ರೀತಿ ಸೇರಿದ ಜನಸಾಗರದ ಜೊತೆಗೆ ಅವರು ಬೆರೀತಾ ಇದ್ದಾರೆ. ಸಣ್ಣ ಪುಟ್ಟ ಹುಲಿಗಳು ನವನಿತ್ ಮತ್ತು ನಮ್ಮ ಪೇಜಾವರ್ ಸರ್ ಮತ್ತು ನಮ್ಮ ವೆಂಕಟೇಶ್ ಅವರು ತಿಳಿಸಿದ ಹಾಗೆ ಶಿಸ್ತುಬದ್ಧ, ಸಮಯಬದ್ಧ ಮತ್ತು ಅವಧಿಬದ್ಧ. ಅವರೆಲ್ಲರಿಗೂ ಅಭಿನಂದನೆ ಮಾಡಿ ಮತ್ತು ಇದೇ ರೀತಿಯಲ್ಲಿ ಸಾಗಲಿ ಅಂತ ಪ್ರೀತಿಪೂರ್ವಕವಾಗಿ ಆಶಿಸ್ತೇನೆ. ಧನ್ಯವಾದಗಳು ಶ್ರೀಯುತ ಮನೋಹರ್ ಪ್ರಸಾದ್ ಅವರಿಗೆ. ಹಾಗೆ ಕಾರ್ಯಕ್ರಮನ ಮುಂದುವರಿಸ್ತಾ ನನ್ನ KK ಪೇಜಾವಟ್ ಸರ್ ಈ ಒಂದು ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪಂಪರೀರು ತುಳುವಪ್ಪನ ಮಟ್ಟದ ಬೆಚ್ಚೆ ಬೆಗ್ಗರದ ಪಚ್ಚೆಸಿಗೆ ನಮ್ಮ ಒಟ್ಟುಗು ಉಲ್ಲ ಪನ್ಪಿನಕ್ಕೆ ವಿಶಾಲ್ ಟೈಗರ್ಸ್ ಕೋಡಿಕಲ್ ಮುಖ ಸಾಕ್ಷಿ ಹತ್ತೀರ ನಿಕಲ್ನ ಏರಮ್ಮ ಗುರುಕಾರ್ಲು ಸೊ ಶ್ರೀಧರ್ ಪೈಕಲು ಶ್ರೀಕಾಂತರ ಶ್ರೀಧರ್ ಪೈಕಲು ಶ್ರೀಕಾಂತರತ ಶ್ರೀಧರ್ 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 ಶ್ರೀಧರ ಶ್ರೀಧರ ಸರಿ ಸರಿ ಶ್ರೀಧರ ಒಂಚೂರು ಮೈಕ ಬತ್ತೊಲ್ಲೆ ಒಂದು ಏತು ದಿನ ಪ್ರಾಕ್ಟೀಸ್ ಮಾಡ್ತಾರಮ್ಮ 10 ದಿನ ಮುಟ್ಟ ಪ್ರಾಕ್ಟೀಸ್ ಮಾಡ್ತದ 10 ದಿನ ಅಭ್ಯಾಸ ಮಾಡ್ತೀನಿ ಎತ್ತಿನ 10 ದಿನ ಎಂಕೊಂಚ 30 ದಿನ ತಲಕದು ಒತ್ತಾನು 30 ದಿನ ತಲಕದು ಹೋಜಿಂಡೆ ಪೂರ ಎಕ್ಸ್ಪೀರಿಯನ್ಸ್ ಇತ್ತಿನ ಪಿಲಿ ತಕ್ಕಲಿ ನಮ್ಮ ಎಸ್ ಓಕೆ ದಾದ ಗೊತ್ತುಂಡೆ ನವನಿ ಶೆಟ್ರಲ್ಲ ಮನೋಹರ್ ಪ್ರಸಾದ್ ಬಾರಿ ಪುರ್ಲುಡು ಪಂಡೇರಿ ಯಾನವೇನು ಕೂಡ ರಿಪೀಟ್ ಮಲ್ಪರ್ ಪೂಜಿ ನಿಕಲ್ನ ಆ ಮೆರವಣಿಗೆ ಉಂಡತೆ ಅವು ಎಡ್ಡೆ ಮೆರವಣಿಗೆ ಧರಣಿ ಮಂಡಲ ಅರೌಂಡ್ 7 ನಿಮಿಷಕ್ಕೆ ಹೋಗ್ತಾರೆ ಕೇಂಡ ಬನ್ಲೆ
ಧರಣಿ ಮಂಡಲನ ಅರೌಂಡ್ ಕೈತಾಲ್ 7 ನಿಮಿಷ ಮುಟ್ಟ ಗೊಬ್ಬುತ್ತಾರೆ ಸೊಲ್ಮೇಲ್ ನಿಕ್ಲೆಗೆ ಆಯ್ತು. ಒಟ್ಟಿಗೆ ಕ್ಲಾರನೆಟ್ ಸೂಪರ್ ಮಗ ಕ್ಲಾರನೆಟ್ ತಕ್ಲೆ ದೇಪಂಡ ಇರುವೆರ್ನ ಶುತಿಲ್ಲ ಒಟ್ಟು ಮಲ್ತೊಂದು ಆ ಪೆತ್ತ ಬುಲಿಪ್ಪುನೇನು ಅವನು ಪ್ರತ್ಯೇಕ ತೋಜದೆ ಹೊಸ ತತ್ತವು ಆಂಡಲ ಬಾರಿ ಪೊರ್ಲು ಮೂಡ್ದು ಬೈದು ನಾವು ಆಯ್ತು. ಒಟ್ಟಿಗೆ ತಾಸದಕ್ಕಲು ಬೆರಿಯ ಪೋತಾರೆ ನಿಕ್ಲೆಗಿನ ಸೊಲ್ ಮೇಲೂ ಸಂದಾಯ್ತು ಮಲ್ಪ ಸ್ವಲ್ಪ ಚರ್ಮದ ಉಂಡ ನಿಕಲ್ದ ಇಚ್ಚಿ ಪಕ್ಕಡಕ್ಕೇನು ನಾತೆ ಏರಣ ಕನದೇ ತೂಪಿ ನಾತೆ ಅಂಕಲು ಸರಿ ಮಕ್ಕ ನಾನೊಂದಾದ ಪಂಡ ಕಪ್ಪು ಪಿಲಿ ಹಲೋ ಸೂಪರ್ ಮಗ ಸೂಪರ್ ಇರೊಂಜಿ ಹೊಸ ಕಾನ್ಸೆಪ್ಟ್ ಅವೇ ಯಾನೊಂಜಿ ಸಾಧಾರಣ ಒಂಜಿ 7 ವರ್ಷದೊಂಚಿ ಈ ಪಿಲಿ ಪಂತ ಯಪ್ಪ ಶುರುವಾಂಡ ಅಪ್ಪ ಕಡ್ದಿಂಚಿ ಯಾನ ಅಪ್ಪ ಪಂತಗೆ ಪೋತೇನೆ ಈ ಕಾನ್ಸೆಪ್ಟ್ ಹೊಸ ತಂದು ತೋಜಿನಿ ಒಂಜಿ ರೌಂಡ್ ಮಲ್ತದು ಐತ ಉಲಾಡ್ದಂಥದ್ದು ಎಂಕ್ಲೆಗೆ ಅತ್ತೆಟ್ಟೆ ಎಂಕ್ಲೆಗೆ ಪಲ್ಟಿ ಪಾಡೋದು ಗೊತ್ತುಂಡು ತೋಜಾದು ಕೊರಿಯ ಸೂಪರ್ ಐತ. ಒಟ್ಟಿಗೆ ಅಪ್ಪೆ ಪಿಲಿ ಧರಣಿ ಮಂಡಲ ಪೊರ್ಲಾತನ ಈರ ಅಪ್ಪೆ ಪಂಡ ಅಪ್ಪೆನ ಅಮ್ಮೆರ ಎಂಚಿಲ್ಲಾವಾಡು ಒಂಜಿ ಬಾರಿ ಪೊರ್ಲುದ ಈರ್ನ ಮೇಯ್ಕೈತ ಕಟ್ಟಿ ಐದ ಬಾಲಿನ 19 ರೀತಿ ನಾನೊಂಜಿ ಬೊಕ್ಕ ಗುಡ್ ಎನರ್ಜಿ ಬಾರಿ ಸೋಕದ ಎನರ್ಜಿ ನಾನೊಂಜಿ ದಾದಂದು ಪಂಡ ಕಿನ್ನಿ ಪಿಲಿ ಆರೊಂಜಿ ಅಣ್ಣ ತಾಸದ ರೆಡಿ ಇಲ್ಲಾರಮ್ಮ 1 ನಿಮಿಷ ಅರಿಗೆ ಒಂಜಿ ಪೌಲದ ಪೆಟ್ಟು ಹಾಕ್ಲೆ ಮೇರೆಗೆ ತಾಸದ ಆ ಬಾಲೆಗೆ ಆರ ಕಾರನೊಂಜಿ ಟ್ವಿಸ್ಟ್ ಮಲ್ಪೇರು ತೂಲೇವೇನೆ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ನೆತ್ತ ಕಿನ್ನಿ ಬಿಲಿತ ಪಚ್ಚದ ಪೊರ್ಲನ್ನು ತೂಪಿನಿಚ್ಚಿನ ಕಣ್ಣು ನಮ್ಮ ಬಡಿ ಅವೇ ವೆರಿ ಗುಡ್. ಎಸ್ ಯಾವ ಪೊರ್ಲಾದ ಸೋಕು ಬಿದ್ದಾರೆ ಆಯ್ತು. ಒಟ್ಟಿಗೆ ರಂಗ್ಲ ಬಾರಿ ಪೊರ್ಲ ಕಂಟಿಡು ಮುಡ್ದು ಬೈತಂಡು ನನ್ನ ಮುಡಿನ ಪೊರೆತೊಂಪೋತಿ ರೀತಿ ಏರೋ ಪೊರೆತೊಂಪೋಯ್ನ ಮಗ ಅಯ್ಯ ಬಾಯಿಡೆ ಕೂಲಿಡು 11 ಪೊರೆತು ಪೋಯ್ನ ನಿಜವಾದ ಅವು ಮುಡಿನ ಎಂಚ ಕೊರಡು ಪಂದು ರಡ್ಡು ಕೈಟತ್ತೆ ಅವನ ಬಾಯಿಡೆ ದಿವೊಂದು ಇಡೀ ನಮ್ಮ ತಾಕತ್ತನ್ನು ಪಾಡದು ಪೊರೆತೊಂಪೋಂಡ ಅಯ್ಯ ಕೊಂಚ ಪೊರ್ಲುಂಡು ಐದು ಪಕ್ಕ ನಿಕುಲ ದಂಡಿಡು ರಡ್ಡು ಮರ್ಗಿಲ್ಡು ಉಂತದ್ದು ಮಿತ್ತು ಉಂತದ್ದು ಗೊಬ್ಬುದಿ ನಾವು ಒಂಜೊಂದು ಬಕ್ಕ ಆ ಕಪ್ಪು ಪಿಲಿ ತಗೊಳ್ಳು ಒಂಚೂರು ತುಂಬಾರ ತಾಸದಕ್ಕಲು 1 ನಿಮಿಷ ಎಂಗ್ಲೆ ಅಕ್ಲೇನು ಒಂಚೂರು ತೀರ ನತ್ತು 6 ಈರು ಬರ್ಚಮ್ಮ 6 ಎಲ್ಲೆಲ್ಲಿ ರಡ್ಡು ಜೋಕುಲು ಇರತ್ತ ಕಪ್ಪು ಪಿಲಿತ ಒಂಚೂರು ಎದುರು ಬೇರೆ ಮಕ್ಕಳು ಒಂಜಿ ರಡ್ಡು ಪೆಟ್ಟು ಪಾಡ್ಲೆ ಓಲಾವ್ ಪೌಲದಲ್ಲ ಓಲಾವ್ ಓಕೆ ಎಂಕ್ಲೆಗೆ ಮಲ್ಲ ದುನ್ನದೀತೀರಿ ಮಂಡೇಡು ಏರು ನಮ್ಮ ಪಿಲಿ ಸಾಂಸ್ಕೃತಿಕ ಅಂದೇತ ಪ್ರತಿಷ್ಠಾನದಕ್ಕಲು ಐಟ್ ಕಿನ್ನಿ ಬಿಲಿಕ್ ಮಾರ್ಕ್ ಪಾಡ್ಲೆ ಕಪ್ಪು ಬಿಲಿಕ್ ಪಾಡ್ಲೆ ಐದು ಬಕ್ಕ ಧರಣಿ ಮಂಡಲ ಪಾಡ್ಲೆ ಐಕ್ ಪಾಡ್ಲೆ ನೆಕ್ಕು ಪಾಡ್ಲೆ ಬಂದು ಅಂತೋರ್ತನ ಎಂಗ್ಲೆ ಕಂಡು ಮಧ್ಯಾದ ಇತ್ತಿರಂದಾಂಡ ಎಂಗ್ಲೆ ಹೊರ ಕುಡಾರ ತುಯ್ಯರ ಸಾಧ್ಯ ಹಾಕೊಂಡು ಒಂದು ಐಕೋಸ್ಕರ ಕೂಡ ಮಾಡ್ತೀನಿ ಬಾರಿ ಪೊರ್ಲಾತನು ಒಟ್ಟು ಪರ್ದಾದ ಮಗ ಕೇಕೆ ಪೆಜ್ಜವರ್ರೆ ನಮ್ಮ ಶ್ರೀಧರಣ್ಯ ಬಂಡಿಲಕನಿ ಈ ಒಂಜಿ ಕೂಟದ ಕುಡಂಜಿ ಮಲ್ಲ ಪಿಲಿ ಉಲ್ಲೇರಿಗೆ ನಮ್ಮ ಪಿಲಿತ ಎಸಡಿ ಮಲ್ಲ ಪುದರ್ ಪಡೆ ನೆಂಚಿನಾರ ಮಲ್ಲ ತಪ್ಪ ಬಂದೆ ಶ್ರೀಯುತ ಅಶೋಕ್ ಕಾಡಬೆಟ್ಟು ಅರೆಲ್ಲ ವೇದಿಕೆ ಲೆಪ್ಪೋಡು ಬಂದು ಮಿಳಿಚಿದಿನ ಅಂಗಲ್ಲ ಪುಯಂಕಲ್ನ ಹಲೋ ದೇಮಂತಿದೆ ಹಲೋ ಐಡ್ದಲ ಒಂಜಿ ವಿಶೇಷದಾದ ಅಂದು ಕೇಂಡ ಬಲ್ಲೆ ಸರ್ ಐಡ್ದಲ ವಿಶೇಷದಾದ ಅಂದು ಕೇಂಡ ಅಶೋಕ್ ಕಾಡಬೆಟ್ಟದ ಒಟ್ಟಿಗೆ ಅಶೋಕ್ ಕಾಡಬೆಟ್ಟು ಉಡುಪಿದ ಅಂಚಿನ ಮರ್ಗಿಲ್ಡ್ ಪಿಲಿಕ್ ಮಲ್ಲ ಪುದರ್ ಕಣತಿನಾರು 6ರ ಮಗಲ್ ಸುಷ್ಮಲಲ್ಲಿ ಒಲ್ಪಲ್ಲಿರಂದು ಗೊತ್ತು ಸುಷ್ಮಾ ಅಂದ್ 6 ಅಶೋಕ್ ಉಲ್ಲೇರಂದಾಂಡ 6ರೊಟ್ಟಿಗೆ ಸುಷ್ಮಲ ಒಂಜಿಗಳಿಗೆ ಮಿತ್ತ ಪಂತೆ ಪೋಡು ಪಂದು ವಿನಂತಿ ಮಲ್ತೊಂದಲ್ಲ ಸುಷ್ಮಾ ನಿಕ್ಲೆ ಗೊತ್ತು ಸುಷ್ಮಾ ಕಾಡಬೆಟ್ಟು ಸುಷ್ಮಾ ಅಶೋಕ್ ಕಾಡಬೆಟ್ಟು 6ಲೊಲ್ಲೇರ್ನಟಿ 6ಲ ಒಂಜಾತ್ ಪಿಲಿನಲಿಕೆದ ಗೊಬ್ಬುಡು ಪಿಲಿನಲಿಕೆದ ಪಂತೋಡು ಪಿಲಿ ಪರ್ಬದ ಪಂತೋಡು ಇನಿಕ್ಕಿ ನಂಕೇನೆ 6 ಪಾಲ್ದೆತ್ತೊಂದುಲ್ಲೇರಿ
ಕೇಕೆ ಪೆಚ್ಚವರ್ರ ಕುಡೊಂಜಿ ಮೊಕಲ್ನ ಕುಡೊಂಜಿ ಜನ ಬರೋಡು ಬಂದ್ಬಿನಚ್ಚಿನ ಅಂಗಲಪ್ಪುಂಡು ಮೊಕಲ್ನ ಊರದ ಕಾರ್ಪೊರೇಟರ್ ಮನೋಜ್ ಅನ್ನ ಈರ್ಲ ವೇದಿಕೆ ಬರೋಡು ದಯಮಂತದಿ ಖಂಡಿತ ಖಂಡಿತ ದಯಮಂತದಿ ಆರ್ಲ ಮಲ್ಲ ಮಟ್ಟದ ಪ್ರೋತ್ಸಾಹ ಕೊಡ್ತಾರಿಗೆ ಬೇರೆ ತಾಂಗ ಕೊಡ್ತಾರಿಗೆ ಮುಗಿಂಚಿತ್ತ ಕೂಟಾಗಿ ದಯಮಂತ ಆರ್ಲ ವೇದಿಕೆ ಬರೋಡು ಬಂದ್ ಕೇಳಿದ್ರು ಶ್ರೀತ ಮನೋಜ್ ಅನ್ನ ದಾದ ಗೊತ್ತುಂಡೆ ಪಲ್ಲ ಬೇಜಾರು ಒಂಜಿ ಪಿಲಿಕ್ ದಾಗ್ಲಿಗೆ ಏರು ತಾಂಗು ಕೊರ್ಪರ ಅಪ್ಪಗ ಮಾತ್ರ ಪಿಲಿ ಲಕ್ಕ್ಯಾರ ಸಾಧ್ಯ ಖಂಡಿತ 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 ಈ ಪ್ರತಿಷ್ಠಾನದಕ್ಕೂ ಮಲ್ಪಿನ ಅವೇ ಕಾರಣ ಬೋಡಾದ್ ಸೊ ಸುಷ್ಮಾ ಮೇರಿ ಇಡೀ ಕರ್ನಾಟಕಡು ಒಂಜಿ ಪಿಲಿ ನೃತ್ಯಗೂ ಬಾರಿ ಫೇಮಸ್ ಮೇರಿ ಇಡೀ ಪ್ರಸಿದ್ಧ ಕರ್ನಾಟಕಡು ಹೊರ ಜೋರಾಯಿನ ಚಪ್ಪಾಳೆ ಬಾಡು ಸುಷ್ಮಾಗ ಸೊ ಸುಷ್ಮಾ ವೇದಿಕೆ ಒಂಜಿ ರಡ್ಡು ಸುಷ್ಮಾ ಪಾಡುವರತೆ ಸುಷ್ಮಾ ಓಲ್ಲರ್ ಈರ ಮೋನೆ ತೋಜಿ ಮಗ ಮೇರೆ ಕ್ಯಾಮರಾದಾರ ಸರಿ ಅಡ್ಡ ಉದ್ದೀಪಿನಿ ಅಂಕೆ ನಿಕಲ ಅಣ್ಣ ಆ ಮಲ್ಲ ಕ್ಯಾಮರಾದಾರ ಆರು ಕೂಕಿ ಮಂತೊಂದುಲ್ಲೇರ್ ಆರು ಏರಲ್ಲ ಮೋನೆ ತೋಜಿ ಅಂದಿಲಕ್ಕ ಆರು ಪಚ್ಚಂಗಿದಾರ ಆರು ಗೊತ್ತಾಗ್ತು ಜಾನ್ ಸರಿ ಉಪ್ಪಡ್ ಒಂಜಿ ರೆಡ್ ಸ್ಟೆಪ್ ಮಗ ಅವೇ ಎಸ್ ಐ ಥಿಂಕ್ ಕುಡ್ಲದ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬದು ಒಂಜಿ ಬಾರಿ ಒಂಜಿ ಪೊರ್ಲುದ ಕ್ಷಣ ಅಂದು ಸುಷ್ಮಾ ಇಡೀ ಕರ್ನಾಟಕಡು ಪೊಣ್ಣು ಪಿಲಿ ಇಂದು ಪಂಡ ಸುಷ್ಮಾ ಅಂದ ಆತಂಡ ಆತೊಂಜಿ ಎಡ್ಡ ಪುದರ್ನ ಪಡೆದಿದ್ದಾರೆ ಒಟ್ಟಿಗೆ ಶರ್ಮಿಳಾ ದಾದ ಗೊತ್ತು ಆರು ಮಾತ್ರ ಅತ್ತೆ ನವೀನೇರುಳ್ಳೇರತ್ತ ನಮ್ಮ ತೀರ್ಪುಗಾರ್ರೆ ಆರ್ನ ಮಗಲು ಹೊರ್ತಿಲ್ಲೇರು ಆರ್ಲ ಮಲ್ಲ ಪಿಲ್ಲಿತ್ತಾರೆ ನಮ್ಮ ಮುಲ್ಪ ಯಾಕಡೆ ತುಯಿಲ ಕಾಣೆ ಗುಪ್ಪಡ ಸುಷ್ಮಾನ ಬಗ್ಗೆ ಬಂದ ಇನ್ಸ್ಟಾಗ್ರಾಮ್ ಆದಪ್ಪು ಫೇಸ್ಬುಕ್ ಆದಪ್ಪು ಯೂಟ್ಯೂಬ್ ಆದಪ್ಪು ಸ್ಕ್ರಾಲ್ ಮಂತಂತ ಪೋನಾಗ ಸುರುಕು ತೋಜನ ಚಿನ್ನ ಪಿಲಿ ಪಣಲ ತಪ್ಪ ಒಂದ ಸುಷ್ಮಾ ಅಡ್ ಸುಷ್ಮಾ ಪಿಲಿ ಪರ್ಬದ ಈ ಒಂಜಿ ವೇದಿಕೆ ಇರ್ನ ಪಚ್ಚನ ತೂಪಿನ ಚಿನ್ನ ಕಣ್ಣು ಎಂಕಲ್ನ ಅವರಿಗೊಂಡು ತಾಸೆದಕಲು ಡೋದಕಲು ಒಂಚೂರು ಕೈತ ಕಾಯ್ಬುಗ ಸುರು ಮಲ್ಬುಗ ಪಿಲಿ ಪರ್ಬ 2022 ಸುಷ್ಮಾ ಬರಡುಂಜಿ ತಾಟಿ ನಮ್ಮ ಅಪ್ಪೆ ಪಿಲಿ ಅಶೋಕ್ ಕಾಡಬೆಟ್ಟು yes. ಬೇಜವರ್ರ ರಡ್ಡು ಜನದ ಮೋನದ ದೇಕಿ ಅವೇ ತೊಟ್ಟಿಗೆ ಪಾಡು ನಂಚಿನ ಪಜ್ಜೆ ಅವು ರಡ್ಡಲ್ಲ ಬಾರಿ ಕಣ್ಣು ತಂಪು ಮಲ್ಪನ ಚಿತ್ತಿನ ಕ್ಷಣ ಬಂಡ ತಪ್ಪ ಅಕಲ್ ಮೋನದ ದೇಕಿನ ಬಂದ್ ಪೂಜಾನ್ ಅಕಲ್ನ ಪೌಲದ ಬಾರಿ ಪುರ್ಲುಂಡತೆ ಅವೇನ್ ಬಂದ್ ಪ್ಯಾನ್ ಬೋಡಣ್ಣ ಮೋನೆ ತೂ ಸರಿ ತೂ ತುಜಾನ್ ಅಶೋಕಣ್ಣ ಖಂಡಿತ ಸೊಲ್ಮೇಲಮ್ಮ ಮಲ್ಲ ಸೊಲ್ಮೇಲ್ ಅಶೋಕಣ್ಣಾಗ ನಮಸ್ತೆ ಸರ್ ಬಾರಿ ಪುರ್ಲುಡಿ ಈ ಪೊರ್ತು ಬೈದಾರಿ ಇರಗೆ ಸೊಲ್ಮೆ ಸಂದ ಆಯ್ತು ಮಲ್ಪ ಆಯ್ತು ಒಟ್ಟಿಗೆ ಇಡೀ ಕೂಟ ಇನಿ ಯಾನು ಸುಷ್ಮನ ಬಗ್ಗೆ ಒಂಚೂರು ಪಣ್ಣಾಗ ಒಂಜಿ ಸಾಧಾರಣ ಮುಲ್ಪರದ ನಾಡ್ದೆತ್ತು 500 ಅಂಚಿನ ಪಿಲಿಕುಲ್ಲ ಅಂಚಿನ ಪೊಣ್ಣು ಜೋಕುಲು ರೆಡಿ ಇಲ್ಲ ಅನ್ನಿಟೆ ಒಂದು ತಾಟಿ ಬಟ್ಲಾಗ್ಲೇಗೆ ವಾವಾ ಒಂಜಿ ಮಲಮಲ್ಲ ಕೂಟೋಗ ಪಾಡಲ್ಲ ಆ ಪೊಂಜೋಕಲ್ ನಲಿಪುನ ಮಾಡ್ತು ಒಂದಿಲ್ಲ ಒಂದು ನಮ್ಮ ತುಳುನಾಡದ ಬದುಕದ ಬುಳೆಪ್ಪದ ಒಂಜಿ ಭಾಗ ಅಂದ ಪನ್ನುಲೆ ಆತೆ ಮಾತ್ರ ಸುಲ್ಮೇಲ್ ಬಾರಿ ಪೊರ್ಲುಡು ಈ ಒಂಜಿ ಪರ್ಫಾರ್ಮೆನ್ಸ್ ಒಂಜಿ ವಿಷಯ ಬಂದ್ರೆ ದಾದ ಬಂಡ ಜೋಕಲ್ಪುರ ಪಿಲಿ ಪಾಡ್ರೆಗೆ ಬಾರಿ ಇಂಟ್ರೆಸ್ಟ್ ಉಳ್ಳೆ ಪುಣ್ ಜೋಕಲ್ಪುರ ಅವು ಭಾರಿ ಖುಷಿತ ವಿಷಯ ಯಾನ್ ನಾಲ್ಕನೇ ಕ್ಲಾಸ್ ಜೋಕಲು ಸೂಕ್ಷ್ಮ ಪ್ರೀತಿ ಇಪ್ಪನಗನೆ ಕೃಷ್ಣ ಮಠ ಸ್ಟೇಜಿಲಾಗಲೇ ನಲ್ಪದೆ ಅವೆಡ್ದ ಬಕ್ಕನೆ ಮಲೆಗೆ ಸೆಕೆಂಡ್ ವಿಷಯ ಆಯ್ಬೇಕ ಬಣ್ಣ ಮಾಡಿದೆ ಸ್ಟಾರ್ಟಿಂಗ್ ಇತ್ತ ದಾದ ಬಣ್ಣ ಪಣ್ಣು ನಲ್ಪನ ಖುಷಿ ಬಕ್ಕ ಮದ್ಮಾತಿನಕಲ್ ಪಂಡ 20 ವರ್ಷ ಮಿತ್ತದಾಗಲೇನು 14 ಜನನು ಡೆಲ್ಲಿಗೆ ತುಂಬೋದು ಗೇಟ್ ಆಫ್ ಇಂಡಿಯಾದ ಎದುರು ಮೂಜಿ ಗಂಟೆ ರಡ್ಡೆ ದಿನ ನಲ್ಪದು ಬೈದೆ ಮಹಿಳಾ ಟೈಮ್ ಫುಲ್ ಐ ಥಿಂಕ್ ಅವೊಂಜಿ ಮಲ್ಲ ಸಾಧನೆ ಅಂತ ಪನ್ನೋರಿ ವರ ಜೋರ ಆಯ್ನ ಚಪ್ಪಾಳೆ ಅಂಚನೆ ಬಾರಿ ಸುಷ್ಮಾ ಒಂಜಿ ರಡ್ಡು ಪಾತೆರ ಓಕೆ ಒಂದು ಫಸ್ಟ್ ಟೈಮ್ ಪಿಲಿನಲ್ಲಿ ಕಾಯಿ ಬೊಕ್ಕ ಕುಡ್ಲಾಡು ನನಂಜಿ ಕಾಂಪಿಟೇಷನ್ ಪಂಡ ಪಿಲಿ ಪರ್ಬ ಆ್ಯಂಡ್ ಎಕ್ಸ್ಪೆಕ್ಟೇಷನ್ ಇತ್ತು ಜಿ ಮಸ್ತ್ ಗ್ರ್ಯಾಂಡ್ ನಡತೊಂದುಂಡು ಆ್ಯಂಡ್ ಆರ್ಗನೈಸೇಷನ್ಲ ಅತೆ ಪೊರ್ಲ ಆತುಂಡು ಆ್ಯಂಡ್ ಹೆಂಗಲಿನ ಇನ್ವೈಟ್ ಮಂತಿನ ಇಕ್ ಥ್ಯಾಂಕ್ ಯು ಸೋ ಮಚ್ ಪ್ರತಿ ವರ್ಷ ನಿಗಲ್ ಇಂಚನೆ ಈ ಒಂಜಿ ಕಾಂಪಿಟೇಷನ್ ಮಲ್ತಂಬೋಡು ನನ್ನ ತುಂಬೊಗ್ಲ
ನನಾತೆ ಎಡ್ಡೆ ಅವಡಂದಕ್ಕೇನೋ ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಬಾರಿ ಪೊರ್ಲುಡು ಪೇಜಾವಟ್ ಸರ್ ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ವಿಶ್ಲೇಷಣೆ ಕೊರಿಯರು ಶರ್ಮಿಳಾ ಆ್ಯಂಡ್ ಮುಕಲ್ನ ಅವೇ ಮನೋಜನ್ ನಮ್ಮೊಟ್ಟಿಗೆ ಉಳ್ಳೇರಿ ಕಾರ್ಪೊರೇಟರ್ ಆರ್ಲ ಒಂಜಿ ತಂಡ ಮಲ್ಲ ಮಟ್ಟದ ಸಪೋರ್ಟ್ ಬಂಡಲ ತಪ್ಪ ಒಂದು ಮಲ್ಲ ಮಟ್ಟದ ಬ್ಯಾಕ್ ಬೋನ್ ಬಂಡಲ ತಪ್ಪ ಬಂದು ಮನೋಜನ್ನೆಲ್ಲ ಒಂಜಿ ರಡ್ಡು ಉಡಲ್ದ ಪಾತ್ರ ನಮ್ಮೊಟ್ಟಿಗೆ ಪಟ್ಟೊನ್ನುವರಿಗೆ ಮನೋಜನ್ನ ಪ್ರಥಮವಾದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಎಂಗ್ಲ ಸಂಸದರಾಯನ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ನ ಮಾರ್ಗದರ್ಶನಡು ಎಂಗ್ಲ ಈ ಭಾಗದ ಅಭಿವೃದ್ಧಿ ಹರಿಕಾರೆಂದು ಪಂಡ ತಪ್ಪ ಒಂದು ಈ ಭಾಗದ ಏತ್ ಅಭಿವೃದ್ಧಿ ಆತನ ಪೂರ ಕಾರ್ಯಕರ್ತರ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕಿಯರು ಅಂಚೆನೆ ಈ ಒಂಜಿ ಕುಡ್ಲ ಪಿಲಿ ಪಾರ್ಬ ಪನ್ಪಿನ ಒಂಜಿ ಗೊಬ್ಬದ ನೇತೃತ್ವ ವಹಿಸಿನಂಚಿನ ಶಾಸಕರಂಚಿನ ಡಿ ವೇದೋಸ್ ಕಾಮತ್ತಿಯರಿಗೆ ಪ್ರಪ್ರಥಮವಾದ ಅಭಿನಂದನೆ ಮಲ್ತೊಂದುಲ್ಲೆ ದಾಯಪಂಡ ಈತ ಒಂಜಿ ಮಲ್ಲ ವೇದಿಕೆ ನಿರ್ಮಾಣ ಮಲ್ತದ್ದು ಮೂಲೊಂಜಿ 5,000 ಜನ ತೂಪಿನ ಹಾಕ್ಲಿಗೆ ಪೂರ ವ್ಯವಸ್ಥೆಯನ್ನು ಮಲ್ತದ್ದು ಒಂಜಿ 16 ಟೀಮಿಗೂ ಈ ಒಂಜಿ ಕುಡ್ಲದ ಸಾಂಸ್ಕೃತಿಕ ಧಾರ್ಮಿಕ ಒಂಜಿ ನೆಲೆಯನಂಚಿನ ಪಿಲಿ ನಲಿಕೆಯನ್ನು ಪಿಲಿ ಪರ್ಬದ ಮುಖಾಂತರ ಅವಕಾಶ ಮಲ್ತಿನಕ್ಕೆ ಮಾತೇರ್ನ ಪರವಾದಿ ಯಾನರಿಗೆ ಅಭಿನಂದನೆ ಪಣದಿಲ್ಲ. ಈ ಪಿಲಿ ಗೊಬ್ಬುಗು ಕುಡ್ಲಾಡು ಅಂಚನೆ ಈ ತುಳುನಾಡು ಮಸ್ತ್ ಒಂಜಿ ಇತಿಹಾಸಲ ಉಂಡು. ದುಂಬುದ ಕಾಲಡು ಅಪ್ಪೆ ಕೈಕಾರ ಬರೆದಿನ ಬಾಲೇನು ಮಂಗಳಾಂಬೆನ ಎದುರುದು ಇದು ಒಂಜಿ ಬೇಡುವಲ್ಗೆ ದಾದ ಪಂಡ ಅಪ್ಪೆ ಈ ಬಾಲೆಗೆ ಕೈಕಾರ ಸರಿ ಆಂಡ ನಿನ್ನ ಕ್ಷೇತ್ರಡು ಯಾನ ಸೇಡಿ ಮನ್ನದ ಕಲ್ಲರನ್ನ ಮೇಯ್ಕೆ ತೊಡಿತದು ಬಿಸಲದ ಕರೀನು ಪೂಜಿದ್ದು ಪಿಲಿನ ಗೊಬ್ಬ ಪಂಪಿನ ಪರಕೆ ದೀರಾಗ ಅಪ್ಪೆ ಅಲ್ಲ ಪರಕೆಯನ್ನು ನೆರವೇರಿಸಲ್ವಗೆ 5 ಪಕ್ಕ ಸ್ಟಾರ್ಟ್ ಆಯ್ನ ಪಿಲಿ ನಲಿಕ ಈ ತುಳುನಾಡು ಒರ್ಮೆಲ ಪಸರದು ಇನಿ ಮೂಲ ಕುಡ್ಲಾಡು ಶಾಸಕರ ನೇತೃತ್ವ ಇದು ಮಲ್ಲ ಸ್ಟೇಜ್ ಎಂಗ್ಲೆಗೆ ಒಂಜಿ ಅವಕಾಶ ಗೊರ್ನೆಗೆ ಮಾತೆರೆಗಳ ಅಭಿನಂದನೆ ಪಣದು ಅಂಚನೆ ಈ ಒಂಜಿ ತಂಡದ ನೇತೃತ್ವ ವಹಿಸಿನಂಚಿನ ಶ್ರೀಧರ್ ಪೈ ಅಂಚನೆ ಎಂಗ್ಲ ಪಿಲಿತ ನೇತೃತ್ವ ವಹಿಸಿನಂಚಿನ ವಿನೋದುಲ್ಲೇರು ಅರ್ರ ಅಕ್ಕ ಸುಷ್ಮಲ್ಲೇರು ಅಂಚನೆ ಅಶೋಕನ್ನೇರು ಅಂಚೆ ಮಾತ ಪಿಲಿ ಒಬ್ಬದಾಗಲಿಲ್ಲ ಅಂಚನೆ ಎಂಗ್ಲ ಈ ಬೆರಿ ಈ ಒಂಜಿ ಕೂಟಾಗ ಬೆರಿ ಸಾಯದಿಪುನ ಎಂಗ್ನ ಜವನೇರು ಮಾತ ನೆಟವಲ್ಲೇರು ಕಾದರಾದಿಪುರ ಅಶ್ಫಾಕುಲ್ಲೇರು ದಿಲೀಪ್ ಮಹೇಶ್ ಪ್ರಸನ್ನ ವಿಕೇಶ್ ಮಾತೆರೆಗಳ ಅಭಿನಂದನೆ ಪಣದು ಏನಾರು ಪಾತ್ರ ಮುಗಿದ್ರೆ ಜೈ ಹಿಂದ್ ಜೈ ಭಾರತ್ ಮಾತಾ. ಅಂಚನೆ ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ವೆಂಕಟೇಶ್ ಭಟ್ರು ಒಂಜಿ ರಡ್ಡು ಪಾತ್ರನು ಪನೋಡು. ಹಲೋ, ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ಈ ತಂಡ ಭಾರಿ ಎಡ್ಡೆ ಮಲ್ತುಂಡು ಯಾನ್ ಪಣಪಿನೇನು ಪೂರ ಮನೋಹರ್ ಪ್ರಸಾದ್ ನವನೀತ್ ಶೆಟ್ರ್ ಪೇಜಾವರ್ ಪೂರ ಪಂತೇರು ಕುಡದಾಲ ಪಂಡ್ರಗಿಜ್ಜಿ ಬಣ್ಣಗಾರಿಗೆ ತೋಪುಣಂದಾಂಡ ಭಾರಿ ಎಡ್ಡೆ ಉಂಡು. ಬ್ಲ್ಯಾಕ್ ಟೈಗರ್ನಾಗಲ್ನ ಕತೆ ಪಂಡ್ರಗೆ ಇಜ್ಜಿ ನಿಕಲು ಮಲ್ತದ್ದು ತೋಜಾಯರು ಭಾರಿ ಎಡ್ಡೆ ಆತಂಡು. ಪೇಜಾವರ್ ಸರ್ ಪನ್ ಲೆಕ್ಕನೆ ಕೆಲವು ಮತ ಸುರು ತೂಪಿನಿಂದ ಎಂಕಲ್ಲ ಪಣೊಂದುಲ್ಲ ಎಂಕುಲ್ ಮಸ್ತ್ ಪಿಲಿ ಪಂತದ ಲೇಸ್ಗೆ ಪೋಂದುಲ್ಲ ಅಂಡ ಕೆಲವು ಆ ರೌಂಡ್ ಒಂದು ಮಲ್ದಿನ ಕಸರತ್ತು ಎಡ್ಡೆ ಎತ್ತಂಡು. ತಾಸೆದಾಕಲ್ನ ಭಾರಿ ಭಾರಿ ಎಡ್ಡ ಮಲ್ದಾರೆ. ಕ್ಲಾರಿನೆಟ್ ನಾಕಲ್ನ ಪೇಜಾವರ್ ಸರ್ ಪನ್ ಲೆಕ್ಕನೆ ಪೆತ್ತ ಬುಲಿಪುಣ ಮಲ್ಪುಣ ಇತ್ತಂಡಲ್ಲ ಅವು ಎಡ್ಡೆ ಆ ಮೂರ್ದು ಒಯ್ತಂಡು ಆ ಪೊರ್ತುಗೆ ಒಯ್ದು ಅವು ಮೂರ್ದು ಒಯ್ತಂಡು ಎಡ್ಡೆ ಆತಂಡು. ಧರಣಿ ಮಂಡಲ ಮಲ್ಲಬಿಲಿ ಬೇಜಾರು ಮಲ್ಪಡಣ್ಣ ಆ ಜೀವನ ಪತ್ತೊಂದು ಹೆಜ್ಜೆನ ಪಾಡ್ದಿನ ಉಂಡತ ಗ್ರೇಟ್ ಪಿಲಿತ ಪೆಜ್ಜ ಏತು ಬಂಗ ಉಂಡು ಬಂಡದ್ದು ಮಲ್ದಿನ ಕುಲೆ ಅಂಗುಲ್ಲ ಆ ಒಂದು ಏತು ಸ್ಟೆಮಿನಾ ಬಾರ್ದ ರೈಟ್ ಆತು ಪುರ್ಲುಡು ಮಲ್ದಾರು ಭಾರಿ ಸೋಕಾತು ಮಲ್ಲ ಪಿಲಿ ಎಲ್ಲೇ ಪಿಲಿ ಎಡ್ಡ ಭವಿಷ್ಯ ಉಂಡು ಎಡ್ಡ ಭವಿಷ್ಯ ಪಂಡ ಪೌಲ ಕುಣಿತ ದಾದ ಅಂತ ಪಂಡದು ಎಂಕಲೆ ಮಲ್ಲ ಹಾಕಲೆಗೆ ಈ ಪಂಡದು ಕೊರೊಂದುಲ್ಲಮ್ಮ ಕಂಟಿನ್ಯೂ ಮಲ್ಪ ಅಂಡ ದೇವರೆಡ್ಡ ಮಲ್ಪಡು. ಒಂದು ಪಿಲಿ ಪರ್ಬದ ಹಾಕಲು ಪಿಲಿತ ವೇಷದ ಬಗ್ಗೆ ಮಲ್ತಿರಡಲ್ಲ ಈ ಪಿಲಿತ ವೇಷ ಪಾಡ್ದು ಪಿಲಿನ ಈ ನಮೂನೆ ಗೊಬ್ಬಾದು ಒಂದು ಮಲ್ತಿಂಡಲ್ಲ ನೆಟ್ಟು ಏತು ನೀತಿ ಉಂಡು ಏತು ಜನ ಸೇರ್ದನು ನಮ್ಮ ತುಳುನಾಡು ಒಂಜಿ ಏತು ನೆಕ್ಕ ಗೌರವ ಉಂಡು ಮರ್ಯಾದೆ ಉಂಡು ಒಂದು ಪಂಪಿನೇನು ಇನಿ ನಮ್ಮ ಈ ಕೂಟೋಡು ತೂವೊಂದುಲ್ಲ ಎಂಕಲ್ನ ಕಮಲಾಕ್ಷರುಳ್ಳೇರು ಆರ್ನ ಪೊರ್ತುಡು ಪಿಲಿವೇಷ ಬರ್ಪುಣೊಂದು ಬಣ್ಣಗ ಬಾಕಿಲ್ ಪಾಡೊಂದು ಇತ್ತನ ಒಂಜಿ ಸಮಯ ಎತ್ತಂಡು ಇನಿಗ ಪಿಲಿವೇಷದ ಹಾಕಲು ಬರ್ಪುಣಂದಾಂಡ ಕೈಟ ಲಕ್ಷ ಲಕ್ಷ ಪತ್ತೊಂದು ಆಕಲೇನು ಆಹ್ವಾನ ಮಲ್ಪುಣಂಚಿನ ಒಂಜಿ ಪರಿಸ್ಥಿತಿ ಉಂಡು. ನಮ್ಮ ತುಳುನಾಡದ ಶಕ್ತಿಯವು ಒಂದು ಕಡೆ ಮುಟ್ಟಲ ಆವಡು ಪೊರ್ಲಾವಡು ಎಡ್ಡೆ ಆತಂಡು ಭಾರಿ ಸೋಕಾತಂಡು.
ಸೊಲ್ಮೇಲು ವೆಂಕಟೇಶ್ ಭಟ್ರೆ ಅಂಚನೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ರೂವಾರಿ ಶ್ರೀಯುತ ವೇದವ್ಯಾಸ್ ಕಾಮಚರ್ ದಯಮಲ್ತು ವೇದಿಕೆದ ಮಿತ್ತು ಬರಡು ನಮ್ಮ ಈ ತಂಡಗ್ ಒಂಜಿ ಗೌರವನು ಕೊರ್ರೆ ವೇದಿಕೆದ ಮಿತ್ತು ಬರಡು ಪಂದಕ್ಕೆ ಏನೊಂದಿಲ್ಲ ಇರ್ತೂಲೆ ಮಾತಾಡೋದ್ರಲ್ಲಿ ಒಂಜಿ ಖುಷಿ ಆಪಿನಿ ವೇದವ್ಯಾಸ್ ಕಾಮಚರ್ ಅಂಚಿ ಇಂಚಿ ಆ ಒಂಜಿ ಎನರ್ಜಿನ ಪತ್ತೊಂದು ಪೋಂದುಲ್ಲೆರ ಹೊರ ಜೋರಾಯಿನ ಚಪ್ಪಾಳೆ ಬರಡು ಅರ್ನ ಆ ಒಂಜಿ ಎನರ್ಜಿದ ಒಟ್ಟಿಗೆ ಶರ್ಮಿಳಾ ಈ ಮೆಟ್ಟು ತಾಸೆದ ಆ ಒಂಜಿ ಪೆಟ್ಟಿಗೆ ಎನ್ನಗ ದೋಳದ ಪೆಟ್ಟಿಗೆ ಎನ್ನಗ ವೇದವ್ಯಾಸನಲ್ಲ ಮಂಡ್ಯ ಪಂದೊಂದುಂಡು ಅಂಚಾದೆ ಇನಿ ಲಾಸ್ಟ್ ದುಂಬುವರ ಒಂಜಿ ಪರ್ಫಾರ್ಮೆನ್ಸ್ ಉಂಡು ಅಂದಾರ ಪ್ರಾಮಿಸ್ ಮಂದೇರೆ ಕಡೆ ಸೊ ಅಂಚನೆ ಶ್ರೀಯುತ ಈ ಒಂದು ಕಾರ್ಯಕ್ರಮ ಈತ ಪೊರ್ಲುಡು ನಡಪೋಡು ಅಂದ ಮಸ್ತ್ ಜನ ಸಪೋರ್ಟ್ ಮಂದೇರು ಐಟ್ SKS ಕಾರ್ಕಳ ಮೊಕ್ಕಲು ನಮ್ಮ ಟೈಟಲ್ ಸ್ಪಾನ್ಸರ್ಸ್ ಸೊ ನೆತ್ತ ಓನರ್ ದಯಮಲ್ತು ವೇದಿಕೆದ ಮಿತ್ತು ಬರಡು ಅಂಚನೆ ಆಯ್ತ ಜನರಲ್ ಮ್ಯಾನೇಜರ್ ಆಯ್ನಂಚಿನ ದೀಕ್ಷಿತ್ ದಯಮಲ್ತು ವೇದಿಕೆದ ಮಿತ್ತು ಬರಡು ಪಂದಕ್ಕೆ ಏನೊಂದಿಲ್ಲ ಅಂಚನೆ ನಮ್ಮ ತುಳುನಾಡದ ಪೆರ್ಮೆದ ನಿರ್ದೇಶಕಿ ಅಂಚನೆ ಕಲಾವಿದೆ ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಸರ್ ದಯಮಲ್ತು ವೇದಿಕೆದ ಮಿತ್ತು ಬರಡು ಪಂದಕ್ಕೆ ಏನೊಂದಿಲ್ಲ ನಿರ್ದೇಶಕಿ ಅವೆತ ಒಟ್ಟಿಗೆ ತುಳು ರಂಗಭೂಮಿದ ಬದಲಾವಣೆದ ಹರಿಕಾರೆ ಒಂಜಿ ನಾಟಕ ಕಡಿಮೆ ಅವಧಿಡಿ ಮಲ್ಲ ಮಟ್ಟಡಿ ಯಶಸ್ವಿ ಆತನ ಬಂದಿತ್ತು ನಡ ಅವು ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ನಿರ್ದೇಶನದ ಶಿವದೂತೆ ಗುಳಿಗೆ ಬನ್ವಣಿಸಿದ ನಾಟಕ 300 ಪ್ರದರ್ಶನದ ಹಂಚಿಬಹುದು ಪುಣಚಿತ್ತಿನ ತುಳುವ ನಾಡದ ಮಮಲ್ಲ ಒಂಜಿ ಪೊರ್ಲ ಕಂಠದ ನಾಟಕ ಬಣ್ಣ ತಪ್ಪ ಬಂದಿ ನಾಟಕ ರಂಗಭೂಮಿದ ಬದಲಾವಣೆದ ಹರಿಕಾರ ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಈರ ದಮೆಂತದ ಮಿತ್ತ ಚಾವಾಡಿಗೆ ಬರಡು ಬಂದು ಕೆಣದಲು ವಿಜಯನ್ನ ಅಂಚನೆ ಅನಗ ಸುಜುಕಿ ಸನ್ ಪ್ರೀಮಿಯಂ ಆಯಿಲ್ ನೆತ್ತ ಓನರ್ ಆಯಿ ನಂಚಿನ ಸಾಂಬಾ ಶಿವ ರಾವ್ ದಯಮಲ್ತು ವೇದಿಕೆದ ಮಿತ್ತು ಬರಡು ಯಾನೆ ಕೊಡರ ಪಂಡೆ ಒಂಜಿ ಕಾರ್ಯಕ್ರಮ ಪೊರ್ಲುಡು ನಡೆಯೋಡು ಒಂದು ಅಂಡ ಐಕ್ ಮಸ್ತ್ ಜನ ಸಪೋರ್ಟ್ ಮಲ್ಪುನಕ್ ಲುಪ್ಪೇರು ಕೆಲವೇರು ಪ್ರತ್ಯಕ್ಷವಾದ ಸಪೋರ್ಟ್ ಮನ್ಪೇರು ಕೆಲವೇರು ಪರೋಕ್ಷವಾದ ಸಪೋರ್ಟ್ ಮನ್ಪೇರು ಆ ಸಪೋರ್ಟ್ ಮಲ್ತಿನಕ್ಲೆಗ್ ಮಾತರೆಗ್ಲ ಹೊರ ಜೋರಾಯನ ಚಪ್ಪಾಳೆನೆ ನಮ್ಮ ಕೊರೋಡೆ ದಾಯಂತ ಪಂಡ ಒಂಜಿ ಈತ್ ಮಲ್ಲ ಕಾರ್ಯಕ್ರಮ ಈತ್ ಶೋಕುಡು ಸುವ್ಯವಸ್ಥೆ ಪೋಡು ಒಂದು ಪಂಡ ಅನೇಕ ಜನ ಕಾರಣಕರ್ತರು ಉಪ್ಪೇರು ಕುಡ್ಲದ ಪಿಲಿ ಪರ್ಬ 2022 ಈ ಒಂಜಿ ಅಮೋಘವನಿಂಚಿನ ವೇದಿಕೆ ವಂಚಿ ಲೇಸಿ ಈತ ಪೊರ್ಲ ಕಂಡಡ ಅವಡಂಡ ಐಕೆ ಅವೇತು ಜನಮಾನಿಲಿನ ಬೆಗರು ಉಂಡು ಅವೇತು ಜನಮಾನಿಲಿನ ಶ್ರಮ ಉಂಡು ಡೆಡಿಕೇಶನ್ ಉಂಡು ಅಂಚಾದೆ ಅವ ಮಾತಿರೆಲ್ಲ ಈ ಕೂಟದ ಪರವಾದ ಎಂಕಲು ಸೊಲಿತಿದ ಸೊಲ್ಮೆನ ಸಂದಾಯಿತ ಮತ್ತೊಂದಿಲ್ಲ ವೇದಿಕೆ ಮಿತ್ತು ಬಾರಿ ಪೊರ್ಲ ಕಂಡಿದ ಪ್ರದರ್ಶನ ಕೊರನ ಚಿತ್ತಿನ ರಡ್ಡನೆ ತಂಡ ಅವು ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ಈ ತಂಡದಕ್ಕೆ ಬಾರಿ ಎಟ್ಟ ತೀರ್ಪುಗಾರರನ್ನ ಕಡೆಡ್ದು ತಿಕ್ಕದಾತಂಡ್ರಿ ಅಪ್ಪೆ ಶಾರದೇನ ಆಶೀರ್ವಾದ ಅನುಗ್ರಹ ಇನಾಮತಿಗುಣ ಜೀತನ ಅವಕಾಶಲ ಆ ದೇವರಿ ಎತ್ತವಾಡು ಅನ್ಪಿನ ಶುಭ ಪಾತ್ರನ ಎಂಕೊಲ್ಲ ಈ ಪಟ್ಟೋಡು ಪಟ್ಟೊಂದಿಲ್ಲ ನಡ್ದಂಬಗು ಅಂಚನೆ ನಮ್ಮ ಕಾರ್ಯಕ್ರಮಗೂ ಸಪೋರ್ಟ್ ಮಂತಿನಂಚಿನ ನಮ್ಮ ಟೈಟಲ್ ಸ್ಪಾನ್ಸರ್ SKS ಕಾರ್ಕಳ ಸೊ ನೆತ್ತ ಜನರಲ್ ಮ್ಯಾನೇಜರ್ ಆಯ್ನಂಚಿನ ದೀಕ್ಷಿತ್ ಸರ್ ಮೇರೆಗ ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಮೇರು ಈ ಒಂಜಿ ಸಂದರ್ಭಡು ಗೌರವನು ಕೊರಡು ಬಂದಿಕೆ ಅಂಚನೆ ಮಾತ ನಮ್ಮ ಜೊತೆಯಾಡು ಮನೋಜನ ಇರ್ಲ ಜೊತೆಯಾಡು ಶಾಸಕರ ಎಸ್ ಆಲ್ ಬ್ಯೂಟಿಫುಲ್ ಪೀಪಲ್ ಇನ್ ಒನ್ ಬ್ಯೂಟಿಫುಲ್ ಫ್ರೇಮ್ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ಮಿತ್ತ ಚಾವಡಿಡಿ ಕುಡರ ಒಕ್ಕರ ಜೋರಾಯನ ಕೈತಾಟಿದ ಆಶೀರ್ವಾದ ಈ ತಂಡದಕ್ಕೆ ನಮ್ಮ ಸಂದಾಯಿತ ಮಲ್ಪಗ ಅಪ್ಪ ಶಾರದಿನ ಆಶೀರ್ವಾದ ಅನುಗ್ರಹ ನಾತೆ ಮಲಮಲ್ಲ ವೇದಿಕೆ ನಿಕ್ಲೆ ತಿಕ್ಕುಲಕ ಆವಾಡಿ ಬಂದ್ಬಿಡಿ ಚಿತ್ತಿನ ಶುಭ ಆಶೀರ್ವಾದ ನಮ್ಮ ಅಂಚನೆ ಕಾರ್ಯಕ್ರಮಕ್ಕೂ ಬತ್ತಿನಂಚಿನ ಶ್ರೀಯುತ ಸಾಂಬಾ ಶಿವ ರಾವ್ ಮೆರೆಗ್ಲಾ ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಮೇರ್ ನೆನಪಿನ ಕಾಣಿಕೆಯನ್ನು ಕೊಡ್ದು ಈ ಒಂಜಿ ಸಂದರ್ಭಡು ಗೌರವಿಸೋಡು ಪಂದಕ್ಕೆ ಏನೊಂದಿಲ್ಲ ಸೊ ಸಾಂಬಾ ಶಿವ ರಾವ್ ಮೇರ್ ಒಬ್ಬೇ ಒಂಜಿ ಕಾರ್ಯಕ್ರಮ ಆಡು ಕುಡ್ಲಾಡು ಬಾರಿ ಒಂಜಿ ಎಟ್ಟ ರೀತಿಡ್ ಸಪೋರ್ಟ್ ಮನ್ಪರ ನಿಖಲ್ ಕೇಂದು ಪರ ಅನಗ ಸುಜುಕಿ ಸನ್ ಪ್ರೀಮಿಯಂ ಆಯಿಲ್ ಸೊ ಮೆರ್ನ ಒಂಜಿ ಪುದರ್ ಈ ಒಂಜಿ ಸ್ಪಾನ್ಸರ್ ಮಾತಾ ಸಾಧಾರಣ ಕಾರ್ಯಕ್ರಮ ಉಪ್ಪುಂಡು ಬಾರಿ ಒಂಜಿ ಎಟ್ಟ ರೀತಿಡ್ ಕಲೆಕ ಸಪೋರ್ಟ್ ಕೊರ್ಪಿನಾರು ಹೊರ ಜೋರಾಯನ ಚಪ್ಪಾಳೆ ಸಾಂಬಾ ಶಿವ ರಾವ್ ಮೆರೆಗು ಧನ್ಯವಾದಗಳು ಸರ್ ಸಾಮಾಜಿಕ ಕ್ಷೇತ್ರ ಅದು ಧಾರ್ಮಿಕ ಕ್ಷೇತ್ರ ಕಲಾ ಕ್ಷೇತ್ರಡೆ ತನ್ನನ್ನು ತಾನು ತೊಡಗಿಸ ಒಂದು ಏನರ್ದಾಪಿನ ಚಿತ್ತನ ಕೊಡುಗಿನ ಖಂಡಿತವಾದ ಕೊರ್ಪೆ ಪನ್ಪಿನ ಚಿನ್ನ ಭರವಸೆದ ಪಾತ್ರನ ಕೊರನ ಚಿತ್ತಿನ ಮಾನಾದಿಗಿದ ವ್ಯಕ್ತಿತ್ವದ ನರಮಣಿ ಕೊಡರ ಬೊಕ್ಕರ ವಂದನೆ ಅಭಿವಂದನೆ ಅಂಚನೆ ನಮ್ಮ ಕುಡ್ಲದ ಪೆರ್ಮೆದ ಕಲಾವಿದೆ ಪಂಡ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಸರ್ ಅಂಚನೆ ನಮ್ಮೊಟ್ಟಿಗೆ ಉಳ್ಳೇರಿ SKS ಕಾರ್ಕಳ ನೆತ್ತ ಟೈಟಲ್ ಸ್ಪಾನ್ಸರ್ ಮೊಕುಲು ಆಯ್ತ ಜನರಲ್ ಮ್ಯಾನೇಜರ್ ಆಯಿ ನಂಚಿನ ಶ್ರೀಯುತ ದೀಕ್ಷಿತ್ ಸೊ ಮೇರೆಗ್ ಮಾಲಕರು ಸುಧೀರ್ ಕುಮಾರ್ ಶೆಟ್ಟಿ ಸೊ ಇವರು ಕಾರಣಾಂತರಗಳಿಂದ ಬರಲಿಲ್ಲ ಸೊ ಅದಕ್ಕೋಸ್ಕರ ದೀಕ್ಷಿತ್ ಅವರು ಅವರನ್ನ ರೆಪ್ರೆಸೆಂಟ್ ಮಾಡಿದ್ದಾರೆ ಈ ಒಂದು ಸಂದರ್ಭದಲ್ಲಿ ನಾವು ಇವರನ್ನ ಪ್ರೀತಿಯಿಂದ ಗೌರವಿಸ್ತಾ ಇದ್ದೇವೆ ಈ ಒಂದು ಗೌರವದ ಜೊತೆ ನಿಮ್ಮ ಒಂದು ಚಪ್ಪಾಳೆಯ ಗೌರವ ಬಂದ್ರೆ ಈ ಒಂದು ಕ್ಷಣ ಇನ್ನಷ್ಟು ವಿಶೇಷವಾಗುತ್ತೆ
ಹಾಗೆ ನಮ್ಮ ಕರಾವಳಿ ಕರ್ನಾಟಕದ ಹೆಮ್ಮೆಯ ನಟ ನಿರ್ದೇಶಕ ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಇವರಿಗೂ ಈ ಒಂದು ಸಂದರ್ಭದಲ್ಲಿ ನೆನಪಿನ ಕಾಣಿಕೆಯನ್ನು ಕೊಟ್ಟು ನಾವು ಗೌರವಿಸ್ತೇವೆ. ನಾಟಕದ ಇತಿಹಾಸದಲ್ಲಿ ಒಂದು ಅಮೋಘವಾದ ಇತಿಹಾಸವನ್ನು ಬರೆದಂತಹ ಒಂದು ಕೀರ್ತಿ ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಇವರಿಗೆ ಸಲ್ಲುತ್ತದೆ. ಈ ಒಂದು ಸಂದರ್ಭದಲ್ಲಿ ನಿಮ್ಮ ಈ ಒಂದು ಅಮ್ಮಿ ನಾನೊಂದು ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಒಂದು ವಿಶೇಷತೆ ಉಂಟು. ಆಯ್ನಾತೆ ಬೇಗೋಡಿ ಆರ್ರೆ ಪಿಲಿ ನಾಟಕ ಬರ್ಪುಂಡು. ಪಿಲಿ ನಾಟಕ ಆಯ್ನಾತೆ ಬೇಗೋಡಿ ಆರ್ನ ಮೈತಿದಿ ನಾಟಕದ ಒಟ್ಟೊಟ್ಟಿಗೆ ಪಿಲಿ ನಾಟಕ ಎಲ್ಲ ಬರ್ಪುಂಡು. ಐನೆ ನನಂದಾದಂದಕ್ಕೆ ನೈಟ್ ವಿಶೇಷತೆ ದಾದಕ್ಕೆಂಡ ಯಾನ್ ಎಕಡೊಂಜಿ ಪಂಡನೆ ತುಳುನಾಡದ ಪಿಲಿ ಪಚ್ಚೆ ಪಂಪಿನೊಂಜಿ ಬೂಕುದ ತಯಾರ ಒಂದುಂಡು ಒಂಜಿ ವೇಳೆ ಬುಡುಗಡೆ ಆಪುಡು ನಾಂಡ ಆರ್ನ ಪಿಲಿ ನಾಟಕ ಯಾಪ ಬುಡುಗಡೆ ಆಪುಡು ಆ ದಿನೊಟ್ಟೆ ಮಲ್ಪೆ ಬಂದು ಆರ್ನ ಪಂತೇನೆ ಬಾರಿ ಒಂಜಿ ಪೊರ್ಲದ ಸಮ್ಮಿಲನ ಅವೇನಿ ಈ ಸಂದರ್ಭಡು ಪಂದ ನಲ್ಲಾತು ಖುಷಿದ ವಿಚಾರ. ಐ ಥಿಂಕ್ ಒಂದೊಂಜಿ ಪರ್ಫೆಕ್ಟ್ ಮೂಮೆಂಟ್ ಪರ್ಫೆಕ್ಟ್ ಪ್ಲೇಸ್ ಎಂದು ಪನ್ನಲಿ. ಧನ್ಯವಾದಗಳು ಸರ್. ಅಂಚನೆ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ನಿಕ್ಲೆಗೆ ಧನ್ಯವಾದನು ಸಮರ್ಪಿಸುವುದಿಲ್ಲ. ಈ ಒಂದು ಸಂದರ್ಭದಲ್ಲಿ ನಿಮಗೆ ಧನ್ಯವಾದಗಳನ್ನ ಸಲ್ಲಿಸ್ತಾ ಇದ್ದೇವೆ. ವರಿ ಪೊರ್ಲ ಕಂಡಿದ ಪ್ರದರ್ಶನ ಕೊರಚಿತನ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ದ ಮಾತ ಆಯೋಜಕರಿಗೆ ಕಲಾವಿದರಿಗೆ ಪೊರ್ತುಡು ಕುಡ್ಲದ ಪಿಲಿ ಪರ್ಬ 2022 ಆಯೋಜಕರ ಬರವಾದೆ ಕೂಟದ ಕಲ ಬರವಾದ ಕುಡರ ಬುಕ್ಕರ ಸೊಲೈತಿದೆ ಸೊಲ್ಮೇನೆ ಸಂದಾಯಿತ ಮತ್ತೊಂದುಲ್ಲ. ಧನ್ಯವಾದಗಳು. ಅಂಚನೆ ಬೊಟ್ಟು ಒಂದು ಡಾನ್ಸ್ ಮಲ್ತ ಪಿಲಿ ನಲಿಕೆ ಸ್ಟೆಪ್ ಪಾಡೊಂದೆ ಕುಲ್ಪೋಡು ಸೊ ನಿಕುಲ್ ಬೊಟ್ಟಲೆ ದಾಪಂಡ ಸ್ಟೇಜ್ ದ ಮಿತ್ತು ಬನ್ನ ಐಟ್ ಪರ್ಬದ ಪಿಲಿ ಓ ಕೈದೇರ್ ಪಿಲಿ ಅವರ ಪರ್ಬದ ಪಿಲಿ ನಲ್ತಿನಾರ್ ಪರ್ಬದ ಪಿಲಿ ನಲ್ತಿನಾರ್ ಕೈದೇರ್ ಪಿಲಿ ಅವರ ಹಾ ಸರಿ ಎಸ್ ಬಡ್ಗ ತಾಸೆದಕಲು ತಯಾರಲೆ ಕಲರ್ದು ಜಪ್ಪುನಾಗಲ ಬಾರಿ ಖುಷಿಟೆ ಪೋಡು ಖುಷಿಟೆ ಬತ್ತರು ಖುಷಿಟೆ ಪೋಡು ನಮ್ಮ ಮಾತೆರ್ಲ ಖುಷಿಟೆ ನಿಕಲ ಪರ್ಫಾರ್ಮೆನ್ಸ್ ತೂಯ್ಯ ನನ್ನಲಾತ ಎಡೆಡ್ಡೆ ಪರ್ಫಾರ್ಮೆನ್ಸಸ್ ಬರ್ರೆ ಉಂಡು. ತೀರ್ಪುಗಾರರನ್ನ ಮೇಟಿರಲ್ಲ మరి పొర్ల కండిದ ತೀರ್ಪುನ ಪಡೆಯನ್ನು ಚಿತ್ತಿನ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ಕುಡ್ಲದ ಪಿಲಿ ಪರ್ಬ 2022 ಅಮೋಘವಾಗಿ ಚಿತ್ತಿನ ವೇದಿಕೆಯಲ್ಲಿ ಅಂಚನೆ ಯಾನ್ ಎಕ್ಕಡೋರ ಪಂಡೆ ಯಾನ್ ಎಕ್ಕಡೋರ ಪಂಡ ನಮ್ಮ ಕಾರ್ಯಕ್ರಮದ ಒಂದು ವಿಶೇಷತೆ ದಾದ ಎಂದು ಪಂಡ ಸ್ವಚ್ಛತೆಯನ್ನು ಕಾಪಾಡುನ. ಸೊ ಈ ಒಂಜಿ ಇಡೀ ಒಂಜಿ ಎನ್ವೈರನ್ಮೆಂಟ್ ನೀ ಒಂಜಿ ಪರಿಸರನು ಬಾರಿ ಒಂಜಿ ಸ್ವಚ್ಛತೆಡ ದೀಪುನಂಚಿನ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲೇರು ನಮ್ಮ ಆರ್ಗನೈಸರ್ಸ್. ಸೊ ಅಂಚನೆ ಕಾರ್ಯಕ್ರಮನು ಮುಂದುವರಿಸೊಂದು ಇತ್ತ ಒಂತ ಚೇಂಜಸ್ ಉಂಡು ಅವು ದಾದಾಂದು ಪಂಡ ನನ್ನದ ನಿರೂಪಣೆನು ಮಲ್ಪರ ನನ್ನ 2 ಜನ MC ನಕುಲು ಬರೋಂದುಲ್ಲೇರು ನಿರೂಪಕರು ಬರೋಂದುಲ್ಲೇರು. ಸೊ ಅಕ್ಲೇನ್ ಎಂಕುಲು ಒಂಜಿ ವೇದಿಕೆಗೆ ಸ್ವಾಗತಿಸುವಂದುಲ್ಲ ಎಂಕಲ್ನ ದೊಂಡೆದ ಪಸೆ ಆಜು ನಂಚಿನ ಬರ್ತುಡು ನಮ್ಮ ಕರಾವಳಿ ಕರ್ನಾಟಕದ ನಿಶ್ಚಿತಿನ ರಡ್ಡು ಪೆರ್ಮೆದ ನಿರೂಪಕರು ನಿಂತು ವೇದಿಕೆ ಮಿತ್ತೆ ಲೆಪ್ಪು ನಿಶ್ಚಿತಿನ ಬರ್ತು. ಐ ವುಡ್ ಲೈಕ್ ಟು ವೆಲ್ಕಮ್ ಆನ್ ದ ಸ್ಟೇಜ್ ಸೌಮ್ಯ ಕೋಟಿಯಾನ್ರಿಗೆ ಜೊರಾಯನ ಚಪ್ಪಾಳದ ಆಶೀರ್ವಾದ ಕೊರ್ಕ ಅಂಚನೆ ಅಭಿಷೇಕ್ ಬಗ್ಗೆ ನೋಡೋಣ ಮೇರೆನ ಆ ಒಂಜಿ ವಾಯ್ಸ್ ದಾದ್ರೂ ಸ್ವರದಾದ್ರೂ ಮಾತಾಡಲ್ಲ ನಮ್ಮ ಇನ್ಸ್ಟಾಗ್ರಾಮ್ ಸಾಮಾಜಿಕ ಜಾಲತಾಣ ಫೇಸ್ಬುಕ್ ಮಾತೆಲ್ಲ ವಾಟ್ಸಪ್ ಸ್ಟೇಟಸ್ ಇಟ್ಲ ನಮ್ಮ ವಾಯ್ಸ್ ಕೆಂದುಪ್ಪ ಆ ವಾಯ್ಸ್ ಹೋಗಿ ಬಂದಾರ ಪಾತ್ರ ಗೊತ್ತಾಗ್ಬಿಡು. ಹಾರ್ಟ್ಲಿ ವೆಲ್ಕಮ್ ಅಭಿಷೇಕ್ ಅಂಚನೆ ಸೌಮ್ಯ ಕೋಟ್ಯಾನ್ರೆ. ಸೊ ಅಭಿಷೇಕ್ ಕೆಲವೊಂಜಿ ಮೋರಲ್ ಸ್ಟೋರೀಸ್ ಮಲ್ತದು ಬಾರಿ ಪುರ್ಲುಡಕ್ಕೆ ಇಮೋಷನ್ಸ್ ಕೊಡ್ದು ಒಂಜಿ ಎಲ್ಲ ಆಡಿಯೋ ಮಲ್ತದು ಕಡಪುರ್ವೆರು ಅವು ಎಂಚ ವೈರಲ್ ಆಪುಡು ಒಂದು ಪಂಡ ಮಾತರೆಗ್ಲ ಅವು ತಿಕ್ಕುದುಪ್ಪುಂಡು. ಸೊ ಆಲ್ ದ ವೆರಿ ಬೆಸ್ಟ್ ಬೋತ್ ಆಫ್ ಯು. ಥ್ಯಾಂಕ್ ಯು ಸೋ ಮಚ್. ಎಡ್ಡೆ ಪೊರ್ತು ವೈದಾರು ಮಾತ್ರ ಗಂಟೆಲ ರಡ್ಡೆ ದೊಂಡೆದ ಪಸೆ ಆಜು ನಂಚಿನ ಪೊರ್ತು ಬಂಜಿದ ಪುರಿ ಬುಲಿಪು ನಂಚಿನ ಪೊರ್ತು ನನ ದುಂಬುಗು ಆರ್ಚೆ ಅಭಿಷೇಕ್ ಸೌಮ್ಯ ಕೋಟ್ಯಾಂಡ್ರೆ. ಸೊಲ್ಮೆಲು ಮಧುರಾಜ್ ಅಂಚನೆ ಶರ್ಮಿಳಾ ಕೋಟ್ಯಾನ್ ಬೈ ಪೊರ್ಲುದ ನಿರೂಪಣೆ ಮಂಚಿನ ಮಧುರಾಜ್ ಅಂಚನೆ ಶರ್ಮಿಳಾ ಕೋಟ್ಯಾನ್ ಜೋರಾಯಿನ ಕೈತರನಿಕೆ ಮಾತಾಡಿಲ್ಲ ಪ್ಲೀಸ್.
ಶರ್ಮಿಳಾ ಅಮೀನ್ ಬಾರ ಅಲ್ಪನೆ ಬನೊಂದುಲ್ಲೇರ ನಾ ಚೂರ್ಬು ಧರ್ಮಿಸ್ತಾಂಡ್ ಅಲ್ಪ ಎನ್ನ ಆಡಾಂಡ್ ಬಟ್ ನಮಸ್ಕಾರ ಕುಟ್ಲಾ ಏ ಈತೆನ ಜೋಶಿಪ್ಪುನು ಮಧ್ಯಾಹ್ನ ಮುಟ್ಟ ನಮ ಒಂಜಿ ರಡ್ ಟೀಮ್ ದ ಪರ್ಫಾರ್ಮೆನ್ಸ್ ಬಾರಿ ಜೋಶ್ ಉಡೆತುಯ್ಯ ನಿಕಲ್ನ ಜೋಶು ನನಲಾತ್ ಮಿತ್ತು ಬೋದಿಪ್ಪುಂಡು ಇತ್ತೆ ನಿಕಲ್ ಏತಾಪುಂಡ ಆತ್ತು ಜೋರ್ಡೆ ಎಂಕ್ಲೆಗೋಸ್ಕರ ಹಾಯ್ ಪಂಡರಡ ಬಾರಿ ಎಡ್ಡೆ ರೆಡಿ ಉಲ್ಲರಾ ಕುಡ್ಲದಾಕಲೆ ರೆಡಿ ಉಲ್ಲರಾ ಎಸ್ ಸೊ ಆನ್ ದಿ ಕೌಂಟ್ ಆಫ್ 3 2 and 1 ಬಾರಿ ಜೋಗದ ನೀರವರಿ ಬೊಬ್ಬೆದೊಟ್ಟು ಇಂಜ ಬಾಡಿ ಗೊತ್ತಾಯ್ತು ಬಾರಿ ಬರ್ಲ ಅದನ್ನೇ ಪಿಲಿ ಪರ್ಬ ರಡ್ಡು ಸಾರತ್ತ ಇರತ್ತು ರಡ್ಡತ ಈ ಪೊರ್ಲ ಕಂಟದ ಚಾವಡಿಡು ನಾವು ಮಾತೆರ್ಲ ಉಲ್ಲ ಬನಟು ರೆಂಜದ ಮರ ಪನೆಟು ಗೋಲಿದ ಮರ ಶನಿ ದೋಷಗು ಅಶ್ವಥ ಮರ ಎಣ್ಣೆಗೆ ಪೊನ್ನೆದ ಮರ ನಾಗದೇವರಿಗೆ ಕಾಯಲ್ ಪಿಂಗಾರ ಭಗವತಿಗೆ ಮಲ್ಲಿಗೆದ ಶೃಂಗಾರ ಊರ್ದ ದೈವಗೂ ಅಡುಬಲಸುನ ಕ್ರಮ ರಾಗದ ಪಾರ್ದನಗೂ ಕೋಲ ನೇಮದ ಪರ್ಬ ತಾಸದ ಪೆಟ್ಟಿಗೆ ಪಿಲಿ ನಲಿಗೆದ ಪರ್ಬ ಜೋರಾಯನ ಕೈತಾಡಿ ನಿಖಿಲ ಮಾತಾಡಲ ಕೆನೊಂದು ತುಳುನಾಡದ ಪೊರ್ಲ ಕಂಠದ ಈ ಒಂಜಿ ಚಾವಡಿಡು ಪಿಲಿ ಪರ್ಬದ ಕೌಜಿ ಗಮ್ಮತ್ತಡು ನಮ್ಮ ಮಾತೆರ್ಲ ಉಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಂಪಿನ ನಿಖಲೆ ಮಾತೆರೆಗಳ ಗೊತ್ತು ಪೋಡು ಒಂದು ಕೇವಲ ಇನಿತ ಪಿಲಿ ನಲಿಕೆದ ಸ್ಪರ್ಧೆಗೆ ಪಂತೋಗು ಮಾತ್ರ ಸೀಮಿತ ಒಂದು ವರ್ಷಂಪತಿ ಒಂಜಿ 5 ಇಂಚಿನ ಬೇತೆ ಬೇತೆ ರೀತಿದ ಕಾರ್ಯಕ್ರಮನ ಮನ್ಪೋಡು ಪಂಪಿನ ಆಲೋಚನೆ ದೊಟ್ಟುಗು ಉಪ್ಪುನಂಚಿನ ನಮ್ಮ ಈ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಇಂಥ ತೀರ್ಪುಗಾರರಾದ ನಮ್ಮೊಟ್ಟಿಗೂ ವಿಶ್ಲೇಷಕರಾದ ಉಪ್ಪುನಂಚಿನ ಕುಲು ನಮ್ಮ ಖಂಡಿತವಾದಲ ಈ ಪಿಲಿ ನಲಿಕೆದ ಒಂಜಿ ತೀರ್ಪುಗಾರಿಕೆಗೆ ಬಾರಿ ಮಲ್ಲ ತೂಕನ್ನು ಕೊರ್ಪಿನಂಚಿನ ಅದ್ಭುತ ವ್ಯಕ್ತಿತ್ವಲು ನಮ್ಮ ಎದುರುಡುಲ್ಲ ಅಕ್ಲಿಗೆ ಒಂದು ಜೊರಾಯಿನ ಕೈತಾಟಿ ನಿಕುಲು ಮಾತಿರ್ಲ ಕೊರಡು ಮಾತಾಡಲ ಕೇನೊಂದು ಐಟೆ ಕದ್ರಿ ನವನೀಶ್ ಶೆಟ್ಟಿ ಉಲ್ಲೇರು ನವೀನ್ ಕುಮಾರ್ ಸರ್ ಉಲ್ಲೇರು ಬಜಿಲಕೇರಿ ಕಮಲಾಚನ್ಯ ಉಲ್ಲೇರು ಕೆ ಬೇಜಾವರ ಸರ್ ಉಲ್ಲೇರು ವೆಂಕಟೇಶ್ ಭಟ್ ಉಲ್ಲೇರು ಅಂಚನೆ ಮನೋಹರ್ ಪ್ರಸಾದ್ ಸರ್ಲ ಇತ್ತೇರಿ ಸ್ವಲ್ಪ ತೋಜರ್ ಬೊಕ್ಕ ಬರುವೇರು ಹೋಗ್ಲಿ ಮಾತಾರಿಲ್ಲ ಕುಡೊಂದ್ಸರ್ತಿ ಇಕ್ಲ ಮಾತಾರಿಕ್ಲ ಮೋಕೆದ ಸ್ವಾಗತನ ಮಂತೊಂದು ದುಂಬುದ ತಂಡನ ನಮ್ಮ ಲೆಪ್ಪುನಂಚಿನ ಪೊರ್ತು ತುಂಬು ಬರೊಂದು ಪುನಂಚಿನ ತಂಡ ತುಳುವೆರ ಕುಡ್ಲ ತಂಡ ಈ ಚಾವಡಿದ ಮತ್ತೆರ್ಮೆಗೆ ಬರೋನುಂಡು ಐದು ದುಂಬು ಮಿತ್ತು ಪುನಂಚಿನ ತೀರ್ಪುಗಾರ ಏನೊಂಜಿ ಮನವಿ ಐಟ್ ಕದ್ರಿ ನವನೀಶ್ ಶೆಟ್ಟಿ ಕೆ ಪೇಜ್ ನಿಕಲು ಮಾತಿರ್ಲ ಸೇರ್ದು ಒಂಜಿ ಪ್ರಶ್ನೆ ರೆಡಿ ಮನ್ಪುಲೆ ಬೊಕ್ಕ ಕೇನ್ಗಾಯಿನ ಒಂಜಿ ನಲಿಕೆ ಆಯಿ ಬೊಕ್ಕ ಆ ಉತ್ತರ ಏರಿ ಸರಿಯಾದ ಕೊರ್ಪೇರು ಪಿಲಿವೇಶದ ಬಗ್ಗೆನೇ ಪ್ರಶ್ನೆ ಉಪ್ಪಾಡು ಅತನ ತುಳುನಾಡದ ಬಗ್ಗೆ ಉಪ್ಪಾಡು ಸರಿಯಾಯಿನ ಪ್ರಶ್ನೆ ಕೊರ್ಲಿಕ್ಕೆ ಇನಾಮ್ ಕೊರ್ಪೇರು ಪ್ರಶ್ನೆ ಪಾಡುಗ ಬುರ್ದಿನಾದ ಪಾಡುಗ ಅಂಡ್ ಏರು ಒಂಜಿ 2 ಜನಕ್ಕೆ ಮಾತ್ರ ಅವಕಾಶ ಕೊರ್ಲಿ ಮಾತಾಡಲ್ಲ ಒಂಜಿ ಅವು ಅತ್ತ ಒಂದು ಅತ್ತ ಅವು ಅತ್ತ ಒಂದು ಏನೊಂದು ಬರ್ಪೇರು ಅಪ್ಪ ನಂಗೆ ಭಂಗ ಆಪದೆ ಪೊರ್ತು ಪಕ್ಕಡ ಜಿಲ್ಲೆ ಪೋಪಿನ ಆ ಪೊರ್ತು ಅವನ ಅಕ್ಲೆಗೆ ಆಲೋಚನೆ ಮಲ್ಪೇರ ಸೋರ್ಸ್ ಅಕ್ಲೆ ಕೊರ್ತು ಬಿಡ್ಕ ಸರಿ ಖಂಡಿತ ಕೊರ್ಕ ಖಂಡಿತವಾದ್ಲ ಸರಿ ದುಂಬುದ ತಂಡನ ಈ ಚಾವಡಿದ ಮತ್ತೆ ನಮಗೆ ಪುನಂಚಿನ ಪೊರ್ತು ತುಳುವೆರ ಕುಡ್ಲ ತಂಡ ಬರೋನುಂಡು ತುಳುವೆರ ಕುಡ್ಲ ಪಂಪಿನ ತಂಡ ತುಳು ಭಾಷೆಗೋಸ್ಕರ ಬರೀ ಮಲ್ಲ ಮಟ್ಟದ ಒಂಜಾದ ಕೆಲಸನ ಮಂತೊಂದು ಪುನಂಚಿನ ತಂಡ ಮೊಕುಲು ಒಂಜಿ ಪಿಲಿ ಒಂಜಿ ಇನಿತ ಪಂತಗು ಜಪುಡಾವುಡು ಪನ್ಪಿನ ಅಕಲ್ ಒಂಜಿ ಉಮೇದ್ ಐಕೋಸ್ಕರ ದಾದ ಮಂದಿರ ಪಂಡ ಶ್ರೀರಾಮ್ ಕ್ರಿಕೆಟರ್ಸ್ ಈ ಒಂಜಿ ತಂಡನ ಒಟ್ಟು ಸೇರ ಒಂದು ಅಕ್ಲು ಒಂಜಿ ತಂಡ ನೀತ ಈ ಪೊರ್ತು ಜಪುಡ ಒಂದು ಪುನಂಚಿನ ಪೊರ್ತು ಶ್ರೀರಾಮ್ ಕ್ರಿಕೆಟರ್ಸ್ ಪನ್ಪಿನ ಇದು 25 ವರ್ಷದ ಬೇತೆ ಬೇತೆ ರೀತಿ ಅಕ್ಲಿನ ತೊಡಗಿದ ಪೊರ್ತು ನನ್ನ ಹೆಚ್ಚು ಪೊರ್ತು ಮನ್ಪಂದ ನಿಖಿಲ್ನ ಎದುರುಗೂ ಬರನುಂಡು ತುಳುವೆರ ಪಿಲಿ ಜೋರಾಯನ ಕೈತಾಡದ ಮೂಲಕ ವೆಲ್ಕಮ್ ಮನ್ಪುಲೆ ತುಳುವೆರ ಪಿಲಿ ಕೈತಾಟಿ ಬರಡು ನಿಖಿಲ್ನ ಕೈತಾಟಿದ ಶಬ್ದ ಏತುಂಡು ಆತಿ ತಾಸೆದ ಬೆಟ್ಟಲ ಉಂಡು ಐಕೋಸ್ಕರ ಕುಡೋರ ಜೋರಾಯನ ಕೈತಾಟಿ ಬರಡು ನಮ್ಮ ತಂಡಗ
ಕಡೆತ 2 ನಿಮಿಷ. ತುಳುವೆರ ಪಿಲಿತ ಪ್ರದರ್ಶನ ತುಯ್ಯರು ಇತ್ತ 2 ನಿಮಿಷದ ವೈಯಕ್ತಿಕ ನಗರದ ಪರ್ಬದ ಪಿಲಿ 2 ನಿಮಿಷದ ನಿಖಲ ಸಮಯ ಇತ್ತೆ ಸುರು 2 ನಿಮಿಷದ ವೈಯಕ್ತಿಕ ವಿಭಾಗ. ಎಸ್ ಸೊಲ್ಮೆಲು ಬಾರಿ ಪೊರ್ಲುಡೆ ಒಂಚಿ ಪಿಲಿನಲ್ಕೆ ಮಲ್ತಿ ನಂಚಿನ ಈ ಒಂಚಿ ಕೂಟದ ಮಾತ ಸದಸ್ಯರಿಗಳ ಅವರ ಜೋರೇ ನಂಚಿನ ಆಗಾಯ್ತಾಟಿ ಬರಡು. ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಮಾತಿರ್ಲ ಅವರ ಎದುರು ಬಲೆ ಅಂಚನೆ ಈ ಒಂಚಿ ಕೂಟದ ಗುರ್ಕಾರೆರ್ಲ ಈ ಒಂಚಿ ಮತರ್ಮೆದ ಚಾವಡಿಗೆ ಬರಡೊಂದು ಭಿನ್ನೈತೊಂದುಲೆ ಈ ಒಂಚಿ ಕೂಟದ ಗುರ್ಕಾರೆರ್ ನಮ್ಮ ಮತರ್ಮೆದ ಚಾವಡಿಗೆ ಬರೋದೊಂದು ಭಿನ್ನೈತೊಂದುಲೆ.
ಪ್ರತೀಕ್ ಪೂಜಾರಿ ತುಳುವೇರು ಕುಡ್ಲ ಈ ಒಂಚಿ ಕೂಟದ ಗುರ್ಕಾರ್ಯರು ಅರೆಗೋಸ್ಕರ ಅವರ ಜೋರೈನಂಚಿನ ಕೈದಾಟಿ ವರಡು. ಸರ್ ಈತೊಂಚಿ ಪೊರ್ಲುದ ಕೂಟ ಏಪ ಸ್ಟಾರ್ಟ್ ಆಂಡು ಎಂಚ ಸ್ಟಾರ್ಟ್ ಆಂಡು ಸುರುಕಾದು ವೇದಿಕೆದ ಮಿತಿನ ಮಾತ ಗಣ್ಯವ್ಯಕ್ತಿಗರಿಗೆ ನಮನ ಬಂತೊಂದು ಸೇರಿತಿನ ಮಾತ ತುಳುವೆರೆಗೆ ಒಂದನೇ ಬಂತೊಂದು ಉಂಡು ನಮ್ಮ ತುಳುವೆರೆ ಕುಂಡ್ಲ ತಂಡ ಈ ಪಿಲಿ ಪರ್ಬಗಂದೇ ಬೋಡಾದ ನಮ್ಮ ವಿಶೇಷವಾದ ಈ ತಂಡನ ಕ್ರಿಯೇಟ್ ಮಾಡ್ತದ ದಾಯಗಂದು ಬಂಡ ನಮ್ಮ ಈ ಒಂಜಿ ನಮಕ್ ಏಪಲ ಒಂಜಿ ಆಸೆ ಇತ್ತನು ಓನ್ಲ ಒಂಜಿ ಕಾಂಪಿಟೇಷನ್ ಪೋಡು ಬಂದು ಅಂಡ ನಮಕ್ ಅವು ಅವಕಾಶ ತಿಕ್ಕೊಂದಿತ್ತು ಕೆಲವು ಒಂಜಿ ಕರೆಕ್ಟ್ ಸ್ಪರ್ಧೆಯಲ್ಲಿ ಇತ್ತಂಡಲ್ಲ ಅವು ನಮಕ್ ನೆಕ್ಸ್ಟ್ ದಿನ ನಮ್ಮ ಜಲಕದ ಸಂದರ್ಭದ ಬರು ಅಂಚ ಅದು ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಭಾರಿ ಎಡ್ಡೆ ರೂಪದೇಶ ಮಂತಿನ ಕಾರ್ಯಕ್ರಮ ತುಳುವೆರೆ ಕುಡ್ಲದ ಬಗ್ಗೆ ಪನ್ಪೊಂದಾಂಡ ತುಳುವೆರೆ ಕುಡ್ಲ ಒಂಜಿ ತುಳುನಾಡಿಗೂ ತುಳು ಭಾಷೆಗೂ ತುಳು ಸಂಸ್ಕೃತಿಗೆ ಬೋಡಾದು ಒಂಜಿ ಕಟ್ಟಿಚ್ಚಿದಿನ ಸಂಘ ಉಂಡು ಐತೊಟ್ಟಿಗೆ ನಮ್ಮ ಒಂದು ಶ್ರೀರಾಮ್ ಕ್ರಿಕೆಟರ್ಸ್ ಮುಲ್ಲಕಾಡ್ ದಕಲ್ಲ ನಮ್ಮೊಟ್ಟಿಗೆ ಒಟ್ಟು ಸೇರೊಂದಿರು ಮುಲ್ಲಕಾಡ್ ಒಂದು ಶ್ರೀರಾಮ್ ಕ್ರಿಕೆಟರ್ಸ್ ದಕಲು ಸತತವಾದ 24 ವರ್ಷ ನಮ್ಮ ಕೊಂಚಾಡಿ ಶಾರದಾ ಮಾತೆಗೆ ಅಕಲು ಪಿಲಿತ ಸೇವೆನ ಆ ದೇವಿಗೆ ಮಂತೊಂದಿಲ್ಲೇರು ಅಂಚಾದ ಈ ಒಂಜಿ ಒಟ್ಟು ಸೇರಿಗೆದು ನಮ್ಮ ಒಂಜಿ ಈ ಒಂಜಿ ಕಾರ್ಯಕ್ರಮ ತಂಡನ ಮಂತದ ಕುಡ ಒಂಜಿ ನಮ್ಮ ಈ ತುಳುವೆರ್ನ ಪಿಲಿತ ವಿಶೇಷದಾದ ಬಂಡ ನಮ್ಮ ಆಯ್ನಾತ್ ದುಂಬುದ ಪುರಾಕದ ನೆಟ್ ಮನ್ಪೆರೆ ಪ್ರಯತ್ನ ಮಂತದ ನಮ್ಮ ದುಂಬುದ ತಾಸೆಲ್ಲ ನಮ್ಮ 4 ಚರ್ಮದ ತಾಸೆನ ಕಂದ ರಡ್ ಎಲ್ಯ ತಾಸೆಲ್ಲ ಚರ್ಮದನೆ ತಾಸೆ ಮಂತದ ಅವು ಎಲ್ಯ ತಾಸೆಲ್ಲ ಎಲ್ಯ ಕಿನ್ನಿ ತಾಸೆ ಬಟ್ಟೊಂದಿರ್ಲಿರು ನಿಖಲವೇನು ಅಬ್ಸರ್ವ್ ಮಂತ್ ಉಪ್ಪರ್ ಸೊ ಅವಕಾಶಗ ಧನ್ಯವಾದ ಈ ಒಂಜಿ ಈತ ಮಲ್ಲ ಪೊರ್ಲ ಕಂಟದ ಒಂಜಿ ಈವೆಂಟ್ ಮಂತಿನ ಮಾತೆರೆಗ್ಲ ಧನ್ಯವಾದ ಬನ್ನುಡು ವಿಶೇಷವಾದ ನಮ್ಮ ಸಂಸದರೆಗ್ಲ ನಮ್ಮ ನೆಚ್ಚಿನ ಶಾಸಕರು ವೇದನ್ನಗ್ಲ ಈ ಪೊರ್ತುಗು ಧನ್ಯವಾದ ಬನ್ನೋದು ಎನ್ನ ರಡ್ಡು ಪಾತೆರಿಗೆ ಮುಗಿತಲ್ದು ಚುಕ್ಕಿ ಬದುಕನ್ನ ಬಾರಿ ಪೊರ್ಲುಡೆ ಪಾತೆರಿಯರು ಎಸ್ ಖಂಡಿತವಾದ್ಲ ಒಂಜಿ ವಿಚಾರ ಪಂಡೇರು ರಡ್ಡು ಎಲ್ಯ ತಾಸಿದ ಜೋಕುಲು ಉಲ್ಲೆರು ಅಕ್ಲೆಗೋಸ್ಕರ ಅವರ ಜೋರಾಯ್ನಂಚಿನ ಕೈತಾಟಿ ಬರಡು ತುಂಡ ಅಲ್ಪ ತೋಜುವರಿ ಎಲ್ಯ ರಡ್ಡು ಜೋಕುಲು ಉಲ್ಲೆರು ಅಕ್ಲೆಗೋಸ್ಕರ ವಿಶೇಷ ಅಭಿಷೇಕ್ ರಡ್ಡು ಜೋಕುಲು ಮಿತ್ತು ಯಾವ ವೇದಿಕೆದ ಮಿತ್ತು ರಡ್ಡು ಜೋಕುಲೆಲ್ಲ ಕಡಪಡು ತಾಸೆದೊಟ್ಟಿಗೆ ಬರಡಕುದು ಒಂಜಿ ವಿಶೇಷವಾದ ವಿಚಾರ ಪಂಡಿರದಾದ ಪಂಡ ವಿಶೇಷವಾದ ಇನಿ ಪಿಲಿ ಪರ್ವಗೋಸ್ಕರನೇ ಈ ಪಿಲಿಕುಲು ಬೈದಿರು ಐಕೋಸ್ಕರ ಅವರ ಜೋರಾಯ್ನಂಚಿನ ಕೈದಾಟಿ ಬರಡ ಇರ್ನ ಪುದರದಮ್ಮ ವೈಶಾಖ ದಿವಿ ತಿನ್ನಬುದ ಸಿಂಚನ್ ಜೊರಾಯ್ನ ಕೈದಾಟಿ ಜೋಕ್ಲೆಗ್ ಎಲ್ಲೆಲ್ಯ ಪಿಟಿ ಜೋಕ್ಲೆಗ್ ಅಂಚನೆ ಕುಟೊಂಜಿ ಯಾನಪ್ಪ ನೋಡು ಉಂಜ ತೋರಿಯ ಒಂಚೂರು ನಮ್ಮ ತಂಡದ ಉಪ್ಪುನ ಗಂಡ ದಾಲ ಗಡಿಬಿಡಿ ಆಪಿನಂಚಿನ ವಿಷಯ ಇಜ್ಜಿ ಅಪ್ಪನ ದೇವಿನ ಆಶೀರ್ವಾದ ಏಪಲ ಮುಖನ ಮಾತ ಕಲಾವಿದಗ್ಲ ಉಂಡು ಪನ್ಪಿನ ಪನೊಂದು ಆ ಕಲಾವಿದಗ್ಲ ಜೊರಾಯಿನ ಕೈತಾಟಿ ಈಗಲ ಮಾತೆನ್ನಲ ಕಡಿಯರ್ದು ಬರಡೆ ಪನ್ಪಿನ ಪನೊಂದು ನಮ್ಮ ನೇರವಾದ ನಮ್ಮ ತೀರ್ಪುಗಾರ ನಡೆಪ ಒಂದೊಳ್ಳೆ ಸುರುಕು ಕದ್ರಿ ನವನೀತ ಶೆಟ್ರ್. ಅಭಿಷೇಕ್ ಸೌಮ್ಯ ನಮಸ್ತೆ. ಒಂದು ಮೂಜನೆ ತಂಡ ತುಳುವೆರೆ ಕುಡ್ಲ ಆ ತಂಡದ ಪುದರೆ ತುಳುವೇರಿ ಒಂದು ಉಂಡಾಯಿತು. ಆ ತುಳುವೇರಿಂದ ಅಕ್ಲು ಬನ್ನಗನೆ ತುಳು ಪತಾಕೆದ ಒಟ್ಟಿಗೆ ತೋಜಾಯರು ಉಂಡು ಬಾವುಟ ಉಂಡು ಸೂರ್ಯ ಚಂದ್ರರ್ನ ಚಿತ್ರ ಉಂಡಾಯಿತು. ನಮ್ಮ ತುಳುನಾಡದ ಬಾವುಟ ಸೂರ್ಯ ಚಂದ್ರರ್ನ ಕಾಲ ಮುಟ್ಟಲ ಈ ಸಂಸ್ಥೆ ಒರಿಯಾಡು ಅಂಚೆನೆ ಈ ಪಿಲಿನಲಿಕೆ ಒಲಿಯಾಡು ಪಂಪಿನ ಒಂಜಿ ಸಂದೇಶಲ ಆ ಪತಾಕೆದ ಒಟ್ಟಿಗೆ ಉಂಡು ಒಂಜಿ ತಾಟಿ ಬೊಟ್ಟುಗ ಜೋರಾಯ್ನಂಚಿನ ಕೈತಾಟಿ ಬರಡು ಇನಿ ಆರಂಭ ಆಯ್ನ ಈ ಪಿಲಿ ಪರ್ಬ ಸೂರ್ಯ ಚಂದ್ರರ್ನ ಕಾಲ ಮುಟ್ಟಲ ಈ ಪರ್ಬ ನಡತೊಂದುಪ್ಪಡು ಪಂಪಿನಂಚಿನ ಒಂಜಿ ಆಶಯದ ಒಟ್ಟಿಗೆ ಅಪ್ಪೆ ಪಿಲಿ ಒಳ್ಳೆರು ಒಂಜಿ ಸ್ಟೆಪ್ ದುಂಬಲೆ ಅಪ್ಪೆ ಪಿಲಿ ಐತ ಒಟ್ಟಿಗೆ ಕಿನ್ನಿ ಪಿಲಿ ಐತ ಒಟ್ಟಿಗೆ ಕಪ್ಪು ಪಿಲಿ ಆಮೆ ಇಟ್ಟಿತ್ತಿನ ಪ್ರೇಕ್ಷಕರಿಗೆ ಒಂದು ತೋಜು ದಿನ ಜಯಕಡ್ ಈ ಜಾತಿ ಪಿಲಿಕುಲು ಒಟ್ಟಿಗೆ ನಲ್ತೊಂದು ಉಪ್ಪುನಾಗ ಐಟ್ ಪಟ್ಟೆ ಪಿಲಿಲ ಉಂಡು ಚಿಟ್ಟೆ ಪಿಲಿಲ ಉಂಡು. ಈ ಕಪ್ಪು ಪಿಲಿ ಅಪ್ಪೆ ಪಿಲಿತ ಕೈತಡೆ ಬನ್ನಾಗ ಅಪ್ಪೆ ಪಿಲಿ ಕಪ್ಪು ಪಿಲಿನವರ ಗಿಡ ತಿನ್ನತ್ತೆ ಅವರ ತೋಜ ಒಳ್ಳೆಯವೇನು ಕೊಡೋರ ತಾಸೆದಕುಲು ತುಲೆ ಒಂದು ನೆಟ್ಟೊಂಜಿ ನಾಟಕೀಯವಾಯಿನ ಸನ್ನಿವೇಶ ಒಂದು
ಉಪ ಮಂಡೆ ಬಾಡ್ಲೆ ಕಮಲಾಕ್ಷರಿ ಏಪಲ ಬಂತೆ ಪಿಲಿ ವೇಷ ಬಂಡ ನಿಜ ಪಿಲಿನ ತೂಲೇಕನೆ ಅವಡು ಒಂಜಿ ಪಿಲಿತ ಗುಹೆಕ್ ಬೊಕ್ಕೊಂಜಿ ಪಿಲಿ ಬತ್ತಂಡ ಆ ಪಿಲಿ ದಾದ ಮಲ್ಪುಂಡು ಎಕಡ ಅಪ್ಪೆ ಪಿಲಿತ ಗೊಬ್ಬುದೊಟ್ಟಿಗೆ ತೋಜಾದೇರ ಒಂಜಿ ತಾಟಿ ಬೊಟ್ಲೆ ಈ ದೃಶ್ಯಗೆ ವಿವರಣೆ ಬೋಡುಂದಿಜ್ಜಿ ಬಾರಿ ಪೊರ್ಲುದ ಒಂಜಿ ನಿಜ ಅಪ್ಪೆ ಪಿಲಿ ತನ್ನ ಕಿನ್ನಿನ ಎಂಚ ರಕ್ಷಣೆ ಮಲ್ಪುಂಡು ತೋಜಾದು ಕೊರಿಯರು ಚನಿಲಿ ಪರಪು ಬಾರಿ ಪೊರ್ಲಾತಂಡು ಚನಿಲಿ ಪರಪು ಅಂಡ ಗೊತ್ತಾಂಡ ವೀಕ್ಷಕರಿಗೆ ಗೊತ್ತಾಯ್ಜಿದ ಅವರ ತೋಜವಿರಕಲು ಚನಿಲಿ ಪರಪು ಒಂದು ಎಕಡೆ ಮಲ್ದೇರು ನವೀನ್ ಅಣ್ಣೆ ಐತ ವಿಷಯಡ್ ಬಾರಿ ಅಭಿಮಾನಪೂರ್ವಕವಾದ ಬಂಡೇರಾರು ಚನಿಲ್ ಪರಪು ಪಿಲಿ ಚನಿಲ್ದ ಲೆಕ್ಕಾಂಡ ಎಂಚ ತುಲೆ ಅವನ್ ತಾಟಿ ಬಟ್ಲೆ ಪರ್ಬದ ಪಿಲಿಕ್ 2 ನಿಮಿಷದ ಅವಧಿ ಕೊಡ್ತಿತ್ತಂಡು ಈ 2 ನಿಮಿಷ ಏತ್ ನಿಮಿಷ ನಲ್ಪೊಡೊಂದು ಆ ಕಲಾವಿದಗೆ ನಿರ್ದೇಶನ ಮಲ್ಪುನ ಜವಾಬ್ದಾರಿ ತಾಸೆದ ಕಿಲೆಗೆ ಆ ತಾಸೆದಕುಲು ಆ 2 ನಿಮಿಷ ಮುಗಿನಗ ಆ ಮುಕ್ತಾಯ ಮಲ್ದೇರು ಬಾರಿ ಪೊರ್ಲಾತನಣ್ಣ ಅವು ತಾಸೆದ ಕೆಲ ನಿರ್ದೇಶನ ಯಕ್ಷಗಾನಡೊಂಜಿ ಭಾಗವತೇರಿ ಎಂಚ ನಲ್ಪಾವೇರ ಅಂಚೆನೆ ತಾಸೆದಕುಲು ಗೊಬ್ಬ ಅವನು ತಾಸೆದಕುಲು ನಿಜ ಅರ್ಥಡ್ 2 ನಿಮಿಷಡ್ ಭಾರಿ ಪೊರ್ಲುಡು ತುಳುವೆರೆ ಕುಡ್ಲ ಶ್ರೀರಾಮ ಕ್ರಿಕೆಟರ್ಸ್ ಗೊಬ್ಬಾದರು ಐತ ಒಟ್ಟಿಗೆ ಚರ್ಮದ ತಾಸೆ ಈ ತಾಸೆ ಫೈಬರ್ದಲ್ಲಿ ಒಪ್ಪುಂಡು ಚರ್ಮದಲ್ಲಿ ಒಪ್ಪುಂಡು ಆ ಜೋಕ್ಲನ ಕೈಟು ಕೊಡ್ತೀನಂಚಿನ ತಾಸೆಲ್ಲ ಅವು ಚರ್ಮದ ತಾಸೆ ಅವು ಖಾಲಿ ಆಕ್ಷನ್ ಮಾತ್ರ ಮಲ್ಪುನಾಕಲಿ ಬೊಟ್ಟರೆಲ್ಲ ಗೊತ್ತುಂಡ ಬೊಟ್ಟುವೆರ ಅವರ ಖಾಲಿ ಜೋಕ್ಲೆನೊಂಜಿ ತಾಸೆ ಒಟ್ಟಿಗೆ ಸೇರಲ್ಲ ಸ್ವರ ಎರಡಲ್ಲಿ ಒರಿ ಬೊಟ್ಟುಲೆ ನೀವು ಮಲ್ಲಕ್ಕಲು 2 ಒರಿ ಬೊಟ್ಟುಲೆ ಬೊಕ್ಕ ಜೋಕುಲು ಬೊಟ್ಟಾడు ಪಿಲಿವೇಷ ರೈಸೊಡುಂದಾಂಡ ತಾಸೆ ಬೋಡು ಯಕ್ಷಗಾನಗೆ ಹಿಮ್ಮೇಳ ಎಂಚ ಅಗತ್ಯನ ಅಂಚೆನೆ ಹಿಮ್ಮೇಳ ಬಿಡ್ದು ಆಟ ಇಜ್ಜಿ ಅಂಚೆನೆ ತಾಸೆ ಇಜ್ಜಂದೆ ಪಿಲಿ ಇಜ್ಜಿ ಹೊಸ ಜನಾಂಗ ಪಿಟ್ಟಿ ಪಿಲಿತ ಒಟ್ಟಿಗೆ ಪಿಟ್ಟಿ ತಾಸೆಲ್ ನಾನಿಕುಲು ಕಂದರು ಅಭಿನಂದನೆಲು ಸೊಲ್ಮೆಲು ಕದ್ರಿ ನವನೀಶ್ ಶೆಟ್ರಿಗೆ ದುಂಬುದ ಇಬ್ಗಾರಿಕೆದ ಕೆ ಪೇಜ್ ಅವರ ಸರ್ ಬಾರಿ ಪುರ್ಲುದ ಒಂಜಿ ಕೂಟ ಅಭಿಷೇಕ್ ಬಾರಿ ಪುರ್ಲು ಮಲ್ದೇರ್ ಮಗ ಒಂದು ಮೆರವಣಿಗೆ ಎಡ್ಡೆ ಆತಂದು ತುಳುನಾಡದ ಬಾವುಟ ಕನದಿನ ಎಡ್ಡೆ ಆತಂದು ಐರ್ದಿಲೆ ಖುಷಿ ಆತಂದು ವಿಚಾರದ ಅಂತ ಕೇಂಡ ಬಾರಟ ಕನದಿನ ಪಿಲಿತ ಬಾರಟ ಬಂದು ಪ್ರತ್ಯೇಕವಾಗಿ ವಿಭಾಗ ಉಂಡು ಆ ಬಾರಟನ್ 19 ಆ ಓಲ್ದಿಯರಂದು ಗೊತ್ತಿದೆ ಬಾರಟ 19 ಕಡೆ ಐಟ್ ಟೊಪ್ಪಿ ಚಡ್ಡಿನ ಪುರ ನೆಲ ಅದಿ ಒಂದು ಪೋಡು ಉಂಡ ಮಗ ವರಸರ್ತವಲ್ಲ ಜನಕ್ಕೆ ಗೊತ್ತಾವಡ ಜಂಡ ಮೆರವಣಿಗೆದ ಒಟ್ಟಿಗೆ ಬೈದೇರು ಆಯ್ತು ಒಟ್ಟಿಗೆ ಆ ಬಾರಟನೆಲ್ಲ 19
ಆ ಬಾರಟೆಡ್ ಬಾರಿ ವಿಶಿಷ್ಟವಾದ ಸಂಪ್ರದಾಯ ಉಂಡು. ದಾದ ಸಂಪ್ರದಾಯ ಅಂದ ಕೇಂಡ ಯಾನು ಪನ್ನೊಳಿಯ ಭತ್ತ ಅಂದ್ ಗೊತ್ತುಜಿ ದಯಮಂತ ತೆರಿಯೋಲ್ಲ ಮಾತಿರಲ್ಲ. ದುಂಬುದ ಕಾಲಡು ಕುರಿ ಹಾಕನಾಗ ಏಡು ಹಾಕನಾಗ ಒಂಜಿ ವೇಳೆ ಆ ಚಾಲೆಂಜಿಗೆ ಆ ಪಂತೋಗು ಅಭಿಷೇಕ ಅಕ್ಲು ಪಂತೋಗು ಒಂಜಿ ವೇಳೆ ಅಕ್ಲು ಸೋತೆರಂದಾಂಡ ಅಕಲ್ನ ಟೊಪ್ಪಿಲ ಆ ಚಡ್ಡಿಲ ಜಾರದ ಬಾರಟಡ್ದು ಇದು ಪೋಡೆ ಒಂದು ದುಂಬುದ ಸಂಪ್ರದಾಯ ಅಂಚಿನ ಅದ್ಭುತವಾದ ಒಂಜಿ ಅವಿನ ತಾಲಿಮುಡ್ಲ ಉಪಯೋಗ ಮಲ್ಪೇರು ಐಟ್ ತಾಲಿಮುಡ್ದ ಐಟದ ಉಪಯೋಗ ಮಲ್ಪೇರು ಬಂಡ ಐಟ್ ಲಟ್ಟು ದೀಪೇರು ಬಾಣ ದೀಪೇರು ಚಡಿ ದೀಪೇರು ಐಟದ ಪಕ್ಕ ಬಂದಿಸ್ ದೀಪೇರು ಬಂದಿಸ್ತ ಮಾಡ ದೀಪೇರು ವೈದ್ಯಕ ಬಿಸತ್ತಿ ಅದು ತಲ್ವಾರ್ ಇನ್ನೇನು ಪುರ ಐಟದ ನೇಲವನ ಅವು ನಿಜವಲ್ಲ ವೃತ್ತಾಕಾರ ಉಡುಪೋಡು ರೌಂಡ್ ಉಡುಪೋಡು ಆಂಡಲ ಅವಿನ ಕನ್ನದಿನಕ್ಕೆ ಬೋಡೋದು ನಿಕ್ಲು ಮಲ್ಲ ಸೊಲ್ಮೆ ಸಂದೈದು ಮಲ್ಪೇನು ಅವೇ ನನ್ನೊಂದು ಅದು ಅಂದಕ್ಕೇಂಡ ತಾಸೆ ಬಾರಿ ಸೋಗತ್ತನ ಮಗ ತಾಸೆ ತಕ್ಕಲ ಬಾರಿ ಎಡ್ಡೆ ಆಗ್ತಾನೆ ಎಂಕ ಒಂಜಿ ದಾದ ಬೇಜಾರು ಬಂಡ ಈತ ಜನಕ್ಕೆ ಒಂಜಿ ಆಯ್ತು ಏರ್ ಮ್ಯಾನೇಜರ್ ಏರಮ್ಮ ಪ್ರತೀಕ್ ಈತ ಜನಕ್ಕೆ ಬಾರಿ ಸೋಕದ ಮುಂಡಾಸ್ಕೊರ್ದ ಗೆಜ್ಜೆ ದಾರಿಗೆ ಒಂಜಿ ಮುಂಡಾಸ್ ಸರಿಗೆ ಅರ್ಥ ಗೊರ್ತಿದ್ದಾರೆ ಮೂರು ಗೆಜ್ಜೆ ಒಟ್ಟಿನಾರಿಗೆ ಅರೆ ಬೇತೇನೆ ಮುಂಡಾಸ್ ಕೊಡ್ತಾರತ್ತ ಅಲ್ಲೇ ತೂಲಿದ್ರೆ ಅಲ್ಲಿ ಗಿತ್ತು ಮಂಡೆ ಕೈವಾಡೊಂದಿಲ್ಲ ಯಾರು ಮಾತರೆಗಳ ಒಂಜೇ ನಮೂನದ ಮುಂಡಾಸ್ ಕೊಡ್ತಾರೆ ಆ ಗೆಜ್ಜೆ ಒಟ್ಟಿನಾರಿಗೆ ವೈರಸ್ ಕಡಿಮೆ ಮಾಡ ಅಂದತಿ ಮಲ್ಲ ಪೊಕ್ಕಡ ಪಂಡಿನಿ ನಾನು ದೇಪಂಡ ಅವು ಸೂಕ್ಷ್ಮತೆಲು ಆ ಸೂಕ್ಷ್ಮತೆ ಉಂಡತೆ ಯೂನಿಫಾರ್ಮಿಟಿ ಉಂಡತೆ ಅವು ಸೂಕ್ಷ್ಮತೆಲು ಅವು ನಂಗೆ ಗೊತ್ತು ಬೋಡು ಬನ್ನಿ ನಾನು ಬೊಕ್ಕ ನಾನೊಂಜಿ ಮಸ್ತ್ ಖುಷಿಯಾಯಿನ ಸಂಗತಿ ಪಂಡ ಅಭಿಷೇಕ್ ಅಕಲ್ನ ಸಾಂಪ್ರದಾಯಿಕವಾಯಿನ ನವಿಲು ಗರಿ ಬೊಕ್ಕ ಲಿಂಬೆ ಬಿಡಿ ರಿಯಲಿ ಗ್ರೇಟ್ ಅಯ್ಯ ಒಂಜಿ ಜೋರ್ ದಾಟಿ ಬಿಟ್ಲೆ ಒಂದು ಸಂಪ್ರದಾಯ ಒಂದು ತುಳುನಾಡದ ಪಿಲಿತ್ತ ಸಂಪ್ರದಾಯಡು ನವಿಲು ಗರಿ ಬಕ್ಕ ಪಿಲಿ ಬಹಳ ಪ್ರಧಾನವಾದ ಉಂಡು ಪನ್ಪಿನಕ್ಕೆ ಅವೇ ನೀನಿ ಮುಗು ನಮ್ಮ ಶ್ರೀರಾಮದಾಗಲು ತೋಜಾದು ಕೊಡ್ತೀರಿ ಅಂಚೆನೆ ಮುಡಿಲ ತೊಂದರಜ್ಜಿ ಬೇತೆ ಪೂರ ವಿಷಯ ಇಲ್ಲ ಧರಣಿ ಮಂಡಲ ಯಾನ ಅಕುಲೇ ಯಾಕಡೆ ಜಾಸ್ತಿ ಪುರ್ತು ನಿಂದು ಎನ್ನದೆ ಆಂಡ ನಿಕುಲು 7 ನಿಮಿಷ 52 ಸೆಕೆಂಡ್ಗೆ ತೊಂದರವೇ ಅಕುಲು 7 ನಿಮಿಷಕ್ಕೆ ತೊಂದಿನಿ ನಿಕುಲು ಎತ್ಗೆ ತೊಂದರೆ 7 ನಿಮಿಷ 52 ಸೆಕೆಂಡ್ ಯಾನ ಪನ್ಪಿರ ಸುಳ್ಳಾಪುಣಂದ ಕೊಡ ರೀಪ್ಲೇ ಮಲ್ತು ತೂಂಡಲ ನಿಕ್ಲೆ ಗೊತ್ತಾಪುಂಡು ದೇಪಂಡ 8 ನಿಮಿಷ ಐಕ್ಯ ಪಣ ಗೊಬ್ಬುಗೆ ಅಪ್ಪ ನಂಗೆ ಪುರ್ತು ವಿಷಯ ಬನ್ನಿ ಆತೆ ದಾದಲ ಪಡೆ ಬಾರಿ ಪೊಲ್ಲು ಮಲ್ದಾರೆ ಇಡೀ ಕೂಟ ಬಾರಿ ನಿಕಲ ರಂಗ ಆವಡೆ ಅತ್ತೊಂದನ ಸಾಂಪ್ರದಾಯಿಕ ಒರ್ತೊಂದಿನ ಭಾಗ ಆವಡೆ ಅತ್ತೊಂದಂಡ ಪ್ರತಿ ಒಂಜಿ ಎಲ್ಲಿ 2 ಜೋಕ್ಲೆಗೆ ಆ ಒಂಜಿ ಅವ ಕೊಡ್ತೀನ 4 ತಾಸೆ ಬಂಡ 2 ತಿರ್ತುಂಡ ಆಜಿ ತಾಸೆ ಉಂಡುಗೆ ಆಜಿಂಡ ಮೇರ್ನ 2 ಸೇರ್ದ ಬುಡ್ದು ಅವೇನು ಬುಡ್ದು ಆಜಿ ತಾಸೆ ಹಿಡ್ದ ಚರ್ಮದ 4 2 ಸೇರ್ದ ಐನುಂಡು ಹೊರಗೆ ಚರ್ಮದ ತಾಸದ ಗೊತ್ತ ಕೈ ತೆರ್ಪಲೆ ಒಂಜಿ 2 ಮೂಜಿ ಆಯ್ತಾ ಮೂಜಿ ಅಂತ ತೂಂದುಲ್ಲೇನು ಅವು ಜೋಕಲ್ಲ ಬಿಡಿ ದೇಪಂಡ ಯಾನಕಡೆ ಸುರುಟ್ಟೆ ಪಂತೆ ಕ್ಯಾಮರಾಮ್ಯಾನ್ಡ ಅವನಿಗೆ ಕ್ಲೋಸ್ ಅಪ್ ಅಂತದೆ ನೆಕ್ಸ್ಟ್ ಪಾಡುಡು ಪಂತೆ ದೇಪಂಡ ನಾಡು ಬತ್ತೋಡಿ ಇಂಕ ಐಕ್ ಪಡಾದು ಇಂಚಿನ ಪಡೆ ಇಡೀ ಕೂಟ ಬಾರಿ ಪೊರ್ಲುಡು ಮಲ್ದಾರೆ ನಿಕ್ಲೆ ಮಾತ್ರ ಅಭಿನಂದನೆ ಪನೋದಿಲ್ಲ ಬಾಯ್ ಪೊರುಡು ಪಾತ್ರಿ ಅದಕ್ಕೆ ಪೇಜ್ ಸರ್ ಪಂಡ ಕಾಲಿ ಪಿಲಿ ನಲಿಕೆ ಪಂಡ ಕಾಲಿ ನಲಿಕೆ ಐತ ಪ್ರತಿ ಒಂಜಿ ವಸ್ತುದ ಪಿರೌಡ್ಲ ಒಂಜಾತ ಕತೆ ಉಂಡು ಒಂದು ಒಂಜಿ ಐಕೊಂಜಿ ಐನಾತ್ ಗುರುತುಲುಲ್ಲ ಅಂದ್ ಅದೇ ಖಂಡಿತ ಕಾಲಿ ಕತೆ ಮಾತ್ರ ಪಿಲಿ ಈ ಗೊಬ್ಬು ಉಂಡತೆ ಈ ನಲಿಕೆ ಉಂಡತೆ ಒಲ್ಪರ್ದ ಸುರುವಾಣ ಪನ್ಪಿನಕ್ಕೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಇನ್ನು ಕೃಷಿ ಪ್ರಧಾನವಾದ ಜಾಗ ಅಂದಲ್ಲ ಆ ಕೃಷಿ ಪ್ರಧಾನವಾದ ಜಾಗ ಇತ್ತವು ಕೃಷಿ ಯೋಗ್ಯವಾದ ಜಾಗ ಪನ್ಪಿನವು ಇತ್ತವು ಆಂಡ ನಿಜವಲ್ಲ ಆಯ್ತಾ ಪುರಪತಿ ಒಂದು ಬರ್ದಂಡ ಮಸ್ತ್ ಕಥೆಗಳುಂಡು ಅವೇನು ಯಾನು ದುಂಬು ಕನಪಿನ ಬೂಕುಡು ಪುರ ಅವನು ಬರೆಯೊಂದಿಲ್ಲ ಅಂಚೆ ಹಿಡ್ದವರ ಮಾತಿರಲ್ಲ ಆಯ್ತಾ ಖಂಡಿತ ದುಮ್ಮುಗ ಇನ್ನು ಮಾತ ಪಟ್ಟಣೊಂದು ಪೋಯಿ ದುಮ್ಮುಗು ವೆಂಕಟೇಶ್ ಭಟ್ ಸರ್ ಇರ್ನ ಅಭಿಪ್ರಾಯ ತುಳುವೇರು ಕುಡ್ಲ ಶ್ರೀರಾಮ್ ಕ್ರಿಕೆಟರ್ಸ್ ಸಾಂಪ್ರದಾಯಿಕತೆ ಮೆರವಣಿಗೆ ಒಂಜಿ ಎಂಚ ಬರೋಡೊಂದು ಪಂಡದ ನಿಕಲು ತೋಜಾದು ಕೊರಿಯಾರೆ ಅವು ಒಂಜಿ ವಿಚಾರ ನಿಕಲ್ದ ಕಲ್ಪನೆ ಉಂಡು ಬಣ್ಣಗಾರಿಕೆ ಬಾರಿ ಪೊರ್ಲಾತಂಡು ತಾಸೆ ದಾಖಲು ಬಾರಿ ಖುಷಿ ಆತಂಡು ಇಡೀ ಕುಡ್ಲಾಗೆ ಕೇಳೊಂದಿತ್ತಂಡು ಇಡೀ ಕುಡ್ಲ ನಡಗೊಂದಿತ್ತಂಡು ತಾಸೆ ಬಾರಿ ಎಡ್ಡಾತಂಡು ತಾಸೆ ಎಡ್ಡಾತಿನಿ ಮಾತ್ರ ಪಿಲಿಟ್ ಏತ್ ಪೌಲ ಉಂಡ ಆತ ಪೌಲನ್ ಪಾಡ್ದಾರೆ ಪಿಲಿಕೂಲು ಇಂಚ ವಿಭಿನ್ನ ರೀತಿಡೆ ಆ ಪೌಲಗೂ ನಲಿಪೊಡ ಅವೇನು ಮಾತ ನಲ್ತಿದ್ದಾರೆ ಬಾರಿ ಎಡ್ಡ ಒಂಜಿ ನಿಮಿಷ ಅಟ್ಟೊಂಜಿ 2 ತಾಸದ ಪೆಟ್ಟು ಉಂಡತೆ ಇಡೀ ಅಂಪನ್ ಕಟ್ಟೆಗೆ ಏನ್ಬವು 2 ತಾಸೆ ಒಂದು ಪನ್ಪುಜಾನು ನಿಖಿಲ್ ಅಂದಾಜು ಮಲ್ಪಲೆ 2 ತಾಸದ ಪೆಟ್ಟುಲು ಇಡೀ ಅಂಪನ್ ಕಟ್ಟೆಗೆ ಏನು ಆತ ಜೋರು ಇಡುತ್ತ ನಾವು ಏನು ಬಟ್ಟೆ ಮಲ್ವ ಪನೋಂದುತ್ತೆ ಅಂಚನೆ ಒಂಜಿ ಪಿಲಿ ಜನ ಪೊಡು ಗ್ರೂಪುಡು
ரெண்டு பில்லியன் சேனல் போடு 4 பில்லியன் சேனல் போடு 6 பில்லிಯನ್ ಚಾನಲ್ ಪೋಡು ಗ್ರೂಪ್ ಏನ್ ಚಾನಲ್ ಪೋಡು ಬಂಡದೇನೆ ಪೊರ್ಲುಡು ತೋಜಾದ ಕುರಿಯಾರು ಬಾರಿ ಪೊರ್ಲುಡು ಪೋಜಾದ ಕೋಆರ್ಡಿನೇಷನ್ ದಾಲ್ ಅಂಚಿ ಇಂಚಿ ಪಾತರಂದ ಐತ ಪಾಡು ಅಕಲ್ನ ಪಾಡು 20 ನಿಮಿಷ ಅಕಲ್ನ ಪಾಡು ಎಡ್ಡ ಸ್ಟೆಮಿನಾ ಪಾಡ್ದು ಪೊರ್ಲುಡು ಆ 20 ನಿಮಿಷನ ಕವರ್ ಮಲ್ತು ಕೊಡ್ದು ಪಿಲಿ ಪರ್ಬದ ಈ ವೇದಿಕೆಯನ್ನು ರೈಸ್ ಆದ ಬುಡಿಯಾರ ಪಂಡ್ರೆಗೆ ಯಾನು ಬಯಕುವೆ ಸೊಲ್ಮೆಲು ವೆಂಕಟೇಶ್ ಭಟ್ ಸರ್ ಇಂಚನೆ ನಮ್ಮ ಈ ಒಂಜಿ ಪಿಲಿ ಪರ್ಬ ಇತ್ತು ಪೊರ್ಲ ಆವಡು ಒಂದಿತ್ತಂಡ ಇಟ್ಟು ಒಂಜಾತ ನಂಗೆ ಪ್ರಾಯೋಜಕರ್ ನಮ್ಮೊಟ್ಟಿಗೆ ಉಲ್ಲೇರ ಇಟ್ಲ ಐಎಮ್ ಔತರ್ ನೆತ್ತ MD ಐನಂಚಿನ ದೀಪಕ್ ಶೆಣಾಯ್ ದಯಮಲ್ತದು ಇಚಾವಡ್ತ ಬೆತ್ತ ಮೇರುಡು ಬಂದಕ್ಕೆ ಇನ್ನೊಂದುಲ್ಲೆ ಅಂಚನೆ ಶ್ರೀ ನಿತಿನ್ ಪ್ರಭು ಜಯಂತ್ ಪ್ರಭು ಗುರುಪ್ರಸಾದ್ ಕಾಮತ್ ಇಕ್ಕಳು ಮಾತೆಲ್ಲ ದಯಮಲ್ತದು ದುಂಬರುಡು ಚಾವಡ್ತ ಮಿತ್ತು ಬರುಡು ಬಂದಿಕೊಳ್ಳಕ್ಕೆ ಇನ್ನೊಂದುಲ್ಲ ನಮ್ಮೊಟ್ಟಿಗೂ ಇಂತ ಕಾರ್ಯಕ್ರಮ ಈತು ಎಡ್ಡ ಒಡಂಡ ಪ್ರಾಯೋಜಕರ್ಲ ಆತೆ ನಮಕ್ ಮಸ್ತ್ ಇಂಪಾರ್ಟೆಂಟ್ ಆಬೇರು ಸೊ ಅಕ್ಲೇಗ್ಲ ಅವರ ಜೋರಾಯ್ ನಂಚಿನ ಹಾಕಾಯ್ತಾಟಿ ವರಡು ಬಂದಲೆ ನಮ್ಮ ಈ ಚಾವಡ್ದ ಮಿಟ್ಟದು ಪುನಂಚಿನ ನಮ್ಮ ಕುಡ್ಲಡು ಮಂಗಳೂರು ದಸರಾ ಕುಡ್ಲದ ದಸರಾ ಪಂಡ ಬಾರಿ ಗೌಜಿದ ಇಟ್ಲ ಕುದ್ರೋಳಿ ಗುಕ್ಕಣ್ಣಾಥೇಶ್ವರ ಕ್ಷೇತ್ರದ ಒಂಜಿ ನೇತೃತ್ವ ನಡಪುನಂಚಿನ ದಸರಾ ಆ ಮಂಡಳಿದ ಅಧ್ಯಕ್ಷರಾಗಿ ನಂಚಿನ ಶ್ರೀ ಸಾಯಿರಾಮ್ ಸರ್ ನಮ್ಮೊಟ್ಟುಗುಲ್ಲೇರು ಅವರಿಗೆ ಜೊರಾಯಿನ ಕೈತಾಡದ ಮೂಲಕ ಸ್ವಾಗತನ ಮಂತೊಂದುಲ್ಲೆ ಅಂಚನೆ ವಿಶ್ವ ಹಿಂದೂ ಪರಿಷತ್ ಮುಖಂಡರಾಗಿ ನಂಚಿನ ಶ್ರೀ ಶರಣ್ ಪಂಪುವೆಲ್ಲ ಮುಳ್ಳೆರು ಜೊರಾಯಿನ ಕೈತಾಟಿ ಶರಣನ್ನಾಗ ಅಂಚನೆ ಶ್ರೀ ಶಿವಾನಂದ ಮೆಂಡನ್ ನಮ್ಮೊಟ್ಟಿಗುಲ್ಲೇರು ಅರೆಗ್ಲ ಜೊರಾಯಿನ ಕೈತಾಟಿ ಅರೆಲ್ನ ಬಾರಿ ಮೋಕೆಡಿ ಎದುಕೊನೊಂದು ಒಕ್ಕಲು ಮಾತೆರ್ಲ ಸೇರ್ದು ಈ ತುಳುವೆರೆ ಕುಡ್ಲ ತಂಡದ ಮಾತೆರೆಗ್ಲ ಶಾಲ್ದ ಗೌರವನು ಕೊರಡು ಪಂದಕ್ಕೆ ನೊಂದುಲ್ಲ ಅಂಚನೆ ಒಂಜಿ ಜನಕಲ್ನ ರಿಕ್ವೆಸ್ಟ್ ಎಲ್ಲ ಉಂಡು ಅವೇನು ಒಂತೆ ಪೊರ್ತುಡು ಪನ್ಪ ಈ ಕೂಟದಕಲಿ ಏರ್ಲ ತಿರ್ತು ಪೋವಂದೆ ಮುಲ್ಪನೆ ಇಪ್ಪೋಡು ಕೆಲವೇ ಕ್ಷಣಡ ಒಂಜಿ ರಿಕ್ವೆಸ್ಟ್ ಆಡಿಯನ್ಸ್ ನ ರಿಕ್ವೆಸ್ಟ್ ದಾದ ಬಂದು ಗೊತ್ತಾಪುಂಡು ಶ್ರೀ ಸಾಯಿರಾಮ್ ಸರ್ ಶರಣ್ ಪಂಪುವೆಲ್ ಅಂಚನೆ ಶ್ರೀ ಶಿವಾನಂದ ಮೆಂಡನ್ ಸರ್ ಕೇನೊಂದು ಮಾತಿರಲ್ಲ ಅಣ್ಣನ ಕುಲ್ ಸೇರೊಂದು ತುಳುವೆರೆ ಕುಡ್ಲದ ಈ ಒಂಜಿ ಪಿಲ್ತ ತಂಡುಗು ಮಾನಾದಿಗೆ ಮನ್ಪುನಂಚಿನ ಈ ಪೊರ್ತು ನನಾತ ನಿಖಿಲ್ನ ತಂಡ ಬೆಳಗಡೆ ಪಂಪಿನ ಆಶಯ ಇಂತ ಈದಿಂತ ಈ ಲೇಸದ ಬಾಯ್ದ ಮೋಕಿದ ಶಾಸಕರ ಐನಂಚಿನ ಬಾಯಿ ಪುರ್ಲದ ಈ ಲೇಸನ್ ಟಣೆ ಮಂದಿ ನಂಚಿನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ಮುತಾಲಿಕೆಡೆ ನಡ್ತೊಂದು ಪುನಂಚಿನ ಈ ಪಿಲಿ ಪರ್ಬ ರಡ್ಡು ಸಾರತ್ತ ಇವತ್ತು ರಡ್ಡು ಮಾತಿರಲ್ಲ ದುಂಬರುಡು ಎಸ್ ಜೋರಾಯ್ ನಂಚಿನ ಕೈದಾಟಿ ವರಡ ಈ ಒಂಜಿ ಕೂಟಗ ಅಂಚನೆ ನಮ್ಮ ಪ್ರಾಯೋಜಕರ್ನ ಪರವಾದ ಒಂಜಿ ಶಾಲ್ದ ಗೌರವನ ದೆತ್ತೊಂದುಲ್ಲೇರು ಮಂಗಳೂರು ದಸರಾದ ಸಮಿತಿದ ಅಧ್ಯಕ್ಷರಾಯಿನಂಚಿನ ಶ್ರೀ ಸಾಯಿರಾಮ್ ಬೆಲೆಗೆ ಶಾಸಕರು ಅದನ್ನ ಗೌರವನ್ ಸಲ್ಲ ಒಂದು ಪುನಂಚಿನ ಪೊರ್ತು ಶಾಲ್ದ ಗೌರವನ ಕೊರೊಂದುಲ್ಲೇರು ಅಂಚನೆ ಶ್ರೀ ಶರಣ್ ಪಂಪುವೆಲ್ ಮೇರೆಗೆ ಅಂಚನೆ ಬೊಕ್ಕೊಂಚಾಲ್ದ ಗೌರವನ ಸ್ವೀಕಾರ ಮಲ್ತೊಂದು ಪುನಂಚಿನ ಶ್ರೀ ಶಿವಾನಂದ ಮೆಂಡಂತ ಮಕ್ಕಳೇ ಮಾತರೆಗಳ ಕೂಟಡ ಬಾರಿ ಮಲ್ಲ ಸಹಕಾರ ಮಂತ್ರಿಗಳ ಮಾತರೆಗಳ ಈ ಮೂಲಕವಾದ ಕೊಡೋರ ಸೊಲ್ಮೇನ ಸಂದ ಒಂದಿಲ್ಲ ಅಂಚನೆ ತುಂಬರಡು ಉತ್ತರದ MD ಐನಂಚಿನ ಶ್ರೀ ದೀಪಕ್ ಶೆಣಾಯ್ ನಿತಿನ್ ಪ್ರಭು ಜಯಂತ್ ಪ್ರಭು ಅಂಚನೆ ಗುರುಪ್ರಸಾದ್ ಕಾಮತ್ ದುಂಬರಡು ದುಂಬಲೆ ದುಂಬಲೆ ಮಾತ ನಮ್ಮನ ಪ್ರಾಯೋಜಕರ್ಲ ದುಂಬತ ಬರಡು ದುಂಬರಡು ಮಕ್ಕಳಿಗ್ಲ ಈ ಲೇಸು ಗೀತು ಸರ್ ದುಂಬಲೆ ಪಲ್ಲೆ ಸರ್ ಪಲ್ಲೆ ಇದೆ ಪಲ್ಲೆ ಮೂಲತಃ ತುಳುನಾಡ್ದಾರೆ ಅಣ್ಣ ಇತ್ತೆ ಬೊಂಬೈ ಉಡುಪುನು ಬಾರಿ ಮಲ್ಲ ಸಹಕಾರ ಕೊಡ್ದು ಎಂಗಲ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊಡ್ನಾರು ದೀಪಕ್ ಶೆಣೆ ಆರೆಗೆ ಪೂರ ಕುಟಲ ಜನಕುಲು ಒಂಜಿ ತಾಟಿ ಬಿಟ್ಟದು ಅಕ್ಲಿಗೆ ಗೌರವವನ್ನು ಸಮರ್ಪಣೆ ಮಲ್ಪಡು ಈ ತುಳುನಾಡದ ಕಲೆನ ಒರಿಪಾವಡೊಂದು ಪಂಪುನಂಚಿನ ದೃಷ್ಟಿಡ್ ನಂಗೆ ಸಹಕಾರ ಕೊಡ್ತೀರಿ ಅರೆಗೆ ತುಳು ಒಂಚೂರು ಅರ್ಥವು ಅಂಡಲ್ಲ ಪೂರೇನ ಪರವಾದ ಯಾನರೆಗೆ ಕೈ ಜೋಡ್ಸಾದು ವಂದನೆ ಪರೊಂದಿಲ್ಲ ಅಂಚನೆ ಪ್ರತಿ ವರ್ಷ ನಿಕ್ಕಿನ ಸಹಕಾರ ಇಂಚನೆ ಉಪ್ಪಡು ಒಂದು ಕೇರೊಂದಿಲ್ಲ ಚೊರಾಯಿನ ಕೈದಾಟಿ ಪೂರ್ತಿ ಒಂಜಿ ತಂಡಗ ರಾಯಮ ಉತ್ತರದ MD ಐನಂಚಿನ
ಶ್ರೀ ದೀಪಕ್ ಶಣಾಯ್ ಅಂಚನೆ ನಿತಿನ್ ಪ್ರಭು ದುಂಬಲೆ ನಿತಿನ್ ಪ್ರಭು ದುಂಬರುಡು ಜಯಂತ್ ಪ್ರಭು ಇರ್ಲದಯಮಲ್ ದುಂಬರುಡು ಗುರುಪ್ರಸಾದ್ ಕಾಮತ್. ಜೊರಾಯಿನ ಕೈತಾಟಿ ಕುಡೋರಾ ಎಸ್ ಖಂಡಿತವಾಗಿ ಎಸ್ ನಿಖಿಲ ಮಾತನೆಲ್ಲ ಸಹಕಾರ ಇಂಚಿನ ಉಪ್ಪಡು ಅಂಚನಿ ಸಂಸ್ಥೆ ನಾತು ಮಲ್ಲ ಮಟ್ಟಡು ಬುಲೆವಡು ಪನ್ಪಿನ ಅಂಚಿನ ಆಶಯದ ಮೂಲಕ ಕುಡುನ್ ಸತಿ ಸೊಲ್ಮೆ ಸಂದ ಉಂಡು ಅವರ ತಂಡ ಮುಲ್ಪನೆ ಉಂತೋಡು ಎಸ್ ತಂಡ ಮುಲ್ಪನೆ ಉಂತೋಡು ದಾದ ಪನ್ನಗ ನಮನ ಬತ್ತಿನಂಚಿನ ಮಾತ ಬಿನ್ನೆರ್ಲ ಒಂಜಿ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆರು ದಾದ ಪನ್ನಗ ಪ್ರತೀಕ್ 4 ಸ್ಟೆಪ್ ಪಾಡೊಂದು ಮಾತೆರ್ಲಕ ಏನೊಂದುಲ್ಲೆರು ಅಂದ ಆಡಿಯನ್ಸ್ ಎಸ್ ಅಂದಂಟ ಅವರ ಜೋರಾಯಿನಂಚಿನ ವಿಸಿಲ್ ಬೊಕ ಒಬ್ಬೆ ಬರಡು ಪ್ರತೀಕ್ ಅನ್ನಗ ಜೋರಾಯಿನ ಕೈತಾಟಿ ಕೊಲ್ಲೆ ಎಸ್ ಖಂಡಿತವಾದ್ಲ ಜನಕಲಿ ಈತಕ್ಕೆ ಎನ್ನಗ ಪ್ರತೀಕ್ ಮಲ್ ಬಂದೆ ಕೊಲ್ಲುವೆರಾ ಎಸ್ ಬಲೆ ಪ್ರತೀಕ್ ಇತ್ತೆ ಸ್ಟೇಜ್ ಈರ್ನ ಮಾತಿರ್ಲ ಜೋರಾಯಿನಂಚಿನ ಕೈತಾಟಿ ಬಾಡ್ಲೆ ಕಮಾನ್ ಜೋರಾಯಿನ ಕೈತಾಟಿ ಕಮಾನ್ ಪ್ರತೀಕ್ ನ ಡ್ಯಾನ್ಸ್ ಉಂತುಂಡಲ ಬಿಲ್ಲಿನಲ್ಲಿಗೆ ಉಂತುಂಡಲ ನಮ್ಮನ ಜನಕಲ್ನ ವಿಸಿಲ್ ಬೊಕ್ಕ ಬೊಬ್ಬೆ ಒಂತಿಜಿ ಅಂಚಾದ ಗೊತ್ತಾಂಡತೆ ಏತ್ ಈರ್ನ ಒಂಜಿ ಪಿಲಿನಲ್ಲಿಗೆ ಜನ ಏತ್ ಕಾತೊಂದಿತ್ತೆರು ಬಂಡದು ಥ್ಯಾಂಕ್ ಯು ಸೋ ಮಚ್ ಸೊಲ್ಮೆಲು ಈ ಒಂಜಿ ಟೀಮ್ ದ ಮಾತ್ರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ನನ್ನ ಹತ್ತು ಬುಗಾರ್ತೆನ್ನು ಪಡೆಯೋ ನಂಚ ಅವಾರ್ಡ್ ನನ್ನ ದುಂಬುಗಳ ಮಸ್ತ್ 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 ವೇದಿಕೆ ನಿಕಲ್ನ ಒಂಜಿ ಪಿಲಿನಲ್ಲಿಕೇನು ತೋಚಾವ್ ನಂಚಿನ ಆಶೀರ್ವಾದಲ ಆ ಭಗವಂತ ಕೊರಡೊಂದಕ್ಕೇನೊಂದುಲ್ಲೆ ಥ್ಯಾಂಕ್ ಯು ಸೊಲ್ಮೆಲು ಮಾತ್ರೆಗ್ಲ ಸೊ ತಾಸದ ಫೆಟ್ಟುಡು ನಮನ ಕುಡ್ಲದ ಪ್ರಥಮ ಪ್ರಜೆ ಮೇಯರ್ ನಮೊಟ್ಟುಗುಲ್ಲೆರು ಅರೆನ ಈ ಒಂಜಿ ಲೇಸುಗು ಮೋಕೆಡೆ ಎತ್ಕೊನೊಂದು ಅರೆನ ಈ ಒಂಜಿ ಉಪಸ್ಥಿತಿನ ಗೌರವಪೂರ್ವಕವಾದ ನಮ್ಮ ನಿಕ್ಲೆಗ್ ಮಾತ್ರೆಗ್ಲ ಅತರಿಪ ಒಂದುಲ್ಲ ಸರ್ ಈ ಒಂಜಿ ಲೇಸುಗು ಮೋಕೆದ ಸೊಲ್ಮೆಲು ಅಂಚನೆ ಮೋಕೆಡೆ ಎತ್ಕೊನೊಂದುಲ್ಲ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗ್ಲ ಈ ಒಂಜಿ ಕೂಟದ ನಿಖಿಲ ತಾಸದ ಬೆಟ್ಟದೊಟ್ಟಿಗೆ ನಿಖಿಲ ತಂಡ ತುಮಕೂರು ಚೆನ್ನ ಬರ್ತು ತಾಸೆ ಸೊಲ್ಮೆಲು ಎಸ್ ಸೊಲ್ಮೆಲು ತುಂಬುದ ತಂಡ ಬರ್ಪೇರು ತಯಾರಾಗ್ತಂಡು ಐದು ತುಂಬು Volkswagen Mangalore, Airport Road, Yeyadi, Mangalore. Volkswagen.
Heaven Rose, a household in Mangalore. ಸೊಲ್ಮೆನದು ಸಂದ ಒಂದು ನಿಖಿಲ ಮಾತಾಡಲ್ಲ ಒಂಜಿ ಸೂಚನೆ ನಿಖಲು ಹೆಚ್ಚಿನಕಲು ಮಾತೆಲ್ಲ ಇನ್ಸ್ಟಾಗ್ರಾಮ್ ಯೂಸ್ ಮಲ್ಪುನಕುಲು ಮಜ್ಜನ ಒಪ್ಪರ್ ಇನ್ಸ್ಟಾಗ್ರಾಮ್ ಯೂಸ್ ಮಲ್ಪುನಕುಲು ಏರಾಣ್ಲಿತ್ತಂಡ ನಿಖಲು ಬಾರಿ ಎಡ್ಡಂತಿನ ರೀಲ್ಸ್ ಮಲ್ತಿತ್ತಾರಡ ಐನ್ ನಮ್ಮ ಪಿಲಿ ಪರ್ಬ ಪಂಪಿನ ಇನ್ಸ್ಟಾ ಪೇಜ್ ಉಂಡು ಐತೊಟ್ಟಿಗೆ ಕೊಲಾಬ್ರೇಟ್ ಮನ್ಪಲೆ ಒಂಜಿ ಎಡ್ಡೆಂತಿನ ರೀಲ್ಸ್ ಏರ್ನಾಂಡಲ ಇತ್ತಂಡ ಅಕ್ಲೆಗ್ ಬಾರಿ ಎಡ್ಡೆಂತಿನೊಂಜಿ ಇನಾಮುಂಡು ಏರ್ ಮಾತ ಇನ್ಸ್ಟಾ ಯೂಸ್ ಮನ್ಪುವರು ರೀಲ್ಸ್ ಮಲ್ತಿತ್ತಂಡ ಆ ರೀಲ್ಸ್ನ ಪಿಲಿ ಪರ್ಬ ಪಂಪಿನ ಪೇಜ್ ಒಟ್ಟಿಗೆ ಕೊಲಾಬ್ ಮಲ್ತಂಡ ಐಕ್ ಎಡ್ಡೆ ಒಂಜಿ ರೀಲ್ಗ್ ಒಂಜಿ ಬಾರಿ ಪೊರ್ಲುದ ಇನಾಮನ ಈ ಒಂಜಿ ತಂಡ ಕೊರೊಂದುಂಡು ಒಂದೇಲ್ನ ಪನೊಂದು ಐತೊಟ್ಟಿಗೂ ಅವ್ಲು ಮಸ್ತ್ ಜನ ಕುಲ್ದಾರು ಬಾರಿ ಸಂತೋಷ ಒಂಚಿನ ಚೂರು ಕೈತಲೆ ಕುಲ್ಲೋಡು ಒಂದು ಸಂಘಟಕರು ಪನೊಂದುಲ್ಲೇರು ಸೊ ಇತ್ತದಲ್ಲ ಸೋಷಿಯಲ್ ಡಿಸ್ಟೆನ್ಸ್ ಇತ್ತದಲ್ಲ ಬುಡ್ಚಿ ಒಂಚೂರು ಕೈತಲೆ ಕುಲ್ಲುಲೆ ದಯಪಂಡ ಪಿದೈಡ್ ಮಸ್ತ್ ಜನ ಒಂತುದೇರು ಅಕ್ಲೆ ಕುಲ್ಲೇರ್ ಅವಲಂತೆ ಅವಕಾಶ ಆಪುಂಡು ದಯ ಮಲ್ತದೆ ಅವ್ಲು ಕುಲ್ದಿನ ಕುಲ್ ಆ ಸೈಡ್ ಕುಲ್ದಿನ ಕುಲ್ ಒಂಚೂರು ಕೈತಲೆ ಕುಲಿ ಎರಡ ಬಾರಿ ಎಡ್ಡೆತ್ತಿನ ಪನ್ಪಿನ ಪನೊಂದು ಎಸ್ ಖಂಡಿತವಲ್ಲ ದಯಪನಗ ಮಸ್ತ್ ಜನ ಪಿದೈ ದೊಂಬುಡು ಅಂತ ಒಂದುಲ್ಲೇರು ಅಕ್ಲೆಗೋಸ್ಕರ ನಮ್ಮ ಒಂಚೂರು ಅಡ್ಜಸ್ಟ್ ಮಲ್ಪುಗ ದಯಪನಗ ನಮ್ಮ ಮಾತಿರ್ಲ ಪಿಲಿ ನಲಿಕೆ ತೂವರೆ ಬೈದಿನಿ ನಿಕಲ್ಲ ತೂವರೆ ಬೈದಿನಿ ನಮ್ಮಲ್ಲ ತೂವರೆ ಬೈದಿನಿ ಪಿದ ಇತ್ತಿನಕಲ್ಲ ತೂವರೆ ಬೈದಿನಿ ಅಂಚಾದಿಪ್ಪುನಗ ಮಾತರೆಗ್ಲ ಒಂಜಿ ಅವಕಾಶ ಬೋಡು ಐಕೋಸ್ಕರ ಒಂಜಿ ಚೂರು ಅಡ್ಜಸ್ಟ್ಮೆಂಟ್ ಬೋರ್ಡ್ ಒಂದಕ್ಕೇನೊಂದುಲ್ಲ ಅದೇ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಮಾತಿರ್ಲ ಗಮ್ಮತ್ ಮಲ್ತೊಂದುಲ್ಲರು ಪಿಲಿ ದಾನ್ಸ್ ಒಂದುಲ್ಲರು ಬಡವದಕ್ಲೆಗ್ ಒಣಸುಂಡು ಇಂಚೆನೆ ಕಡೆ ಮುಟ್ಟಲ ನಿಕಲ್ನ ಎನರ್ಜಿ ನಮ್ಮೊಟ್ಟಿಗೂ ಇಪ್ಪೋಡು ಸೌಮ್ಯ ಈ ಕಾರ್ಯಕ್ರಮ ಖಾಲಿ ಮೂಲಕುಲೊಂದು ತೂಪಿನಕ್ಲೆ ಮಾತ್ರ ಒಂಜಿ ರಡ್ಡತ್ತು ಇರುವ ಚಾನಲ್ ಲೈವ ಒಂದುಂಡು ಆಯ್ತು ಬಾರಿ ಮಲ್ಲ ಕ್ರೆಡಿಟ್ ಪೋದಿತ್ತೀನಿ ನಮ್ಮ ಬಾರಿ ಮೋಕಿದ ಶಾಸಕರ ಶ್ರೀ ವೇದವ್ಯಾಸ ಕಾಮತ್ರಿಗೆ ಜೊರಾಯನ ಕೈತಾಡಿ ಇರುವ ಚಾನಲ್ ಪೋಪಿನ ಮಂಡ ಕುಸಲ್ದ ವಿಷಯ ಆತ್ ಬಾರಿ ಒಂದು ಕೆಲಸ ಏರ್ಲ ಮಿಸ್ ಮನ್ಪೆರ ಬಲ್ಲಿಂದ ವಾಲಿಂಗ್ ಓಪನ್ ಮಂತಂದ್ರೆ ಅವ್ರು ಪಿಲಿ ಪರ್ಬನೆ ಬರೋಡು ಪನ್ಪಿನ ಅರ್ನ ಉದ್ದೇಶ ಖಂಡಿತವಾದ್ಲದ ಬನಗ ಇಡೇ ಬರ್ರೆ ಐಜಿಂಡಲ್ಲ ದೂರದ ಪಿದೈಊರ್ಲ ಕುಲ್ಲುದು ನಮನ ಪಿಲಿ ಪರ್ಬನ ಆಗಲು ಗಮ್ಮತ್ತು ಮಲ್ಬೋಲಿ ಇಲ್ಲಡೆ ಕುಲ್ದು ಐಕೋಸ್ಕರ ನಮನ ಶಾಸಕರಿಗೋರ ಜೋರಾಯಿ ನಂಚಿನ ಕೈದಾಟಿ ಬರಡು ಎಸ್ ಅಂಚೆ ಸಂಘಟಕರು ಗಡಿ ಬರೋದು ಕೈತಲೆ ಕುಲ್ಲಾಲೆ ಒಂಚೂರು ಕುಲ್ಲೇನ ಕೈತಲೆ ಒಂಚೂರು ಕೈತಲ್ದರ್ನ ಗುರ್ತಜ್ಜಿ ಅತ್ತೆ ಎಂಕರಡ ಆ ಪೂಜೆ ದುಂಬುಡ್ದಿಂಚಿ ಅವು ಮತ್ತೆ ಇನಿ ಬೊಡ್ಚಿ ಪಿಲಿ ಪರ್ಬಾಗು ಬೊಕ್ಕ ಇಂತು ಒಲ್ಲೆ ಇನ್ನೊಂಚೂರು ಕೈತಲೆ ಕುಲ್ಲೆ ಅವಂದ ಓಕೆ ಎಸ್ ಖಂಡಿತವಾದ್ಲ ನನ್ನ ದುಂಬುಗು ಕುಡಂಚಿ ಪೊರ್ಲುದ ಕೂಟನು ವೇದಿಕೆಗೆ ಲೆಪ್ಪುನಂಚಿನ ಪೊರ್ತು ಎಸ್ ಖಂಡಿತವಾದ್ಲ ಈ ಒಂಚಿ ಪಿಲಿ ಕೂಟದ ಬಗ್ಗೆ ಪನ್ಪುನಂಡ ಮೋಕುಲು ನಮನ ಕುಡ್ಲದ ಒಂಜಿ ಬಾರಿ ಪುಗರ್ತಿ ಪಡೆ ನಂಚಿನ ದೇವಸ್ಥಾನ ಮಂಗಳ ದೇವಿ ಈ ಒಂಜಿ ದೇವಸ್ಥಾನದ ಮೆರವಣಿಗೆಡ ಸುರುತ್ತ ಸ್ಥಾನ ಪಡೆಯು ನಂಚಿನ ಮರ್ಯಾದಿದ ಪಿಲಿತ ಸೆಟ್ ಎಸ್ ಖಂಡಿತವಾದ್ಲ ಅಂಚಿತ್ತಿನ ಕೂಟ ಇನಿ ನಮ್ಮೊಟ್ಟುಗುಂಡು ಅಂಚಿನಿ ಶ್ರೀ ಭ್ರಮರಾಂಬಿಕೆ ಈ ಒಂಚಿ ದೇವಸ್ಥಾನಡ್ಲ ದಸರಾ ಸಂದರ್ಭಡ್ ಸುರುಕ್ಕಾದ ಬರ್ಪುನಂಚಿನ ಕೂಟ ಓಕೆಂಡ ಅವು ನಮನ ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್ ಇತ್ತೆ ನಮನ ಮತ್ತರ್ಮಿದ ಚಾವಡಿಗೆ ಮೋಕೆಡ್ ಲೇಪುನಂಚಿನ ಬೋಡ್ತು ನಿಖಿಲ ಜೋರಾಯಿನಂಚಿನ ಕೈತಾಟಿನ ಒಟ್ಟುಗು ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್
ಕಡೆತ 2 ನಿಮಿಷ. ಎಸ್ ನನ್ನ ದುಂಬುಗು ಪರ್ಬದ ಪಿಲಿ ವೈಯಕ್ತಿಕ ವಿಭಾಗದ ನಮ್ಮ ಇನಿತ ಪಿಲಿ ಪರ್ಬದ ಪರವಾದ ವೈಯಕ್ತಿಕವಾದ ಪರ್ಬದ ಪಿಲಿ ಒರಿ ಏರಂಡಲ ಬತ್ತದ ಪರ್ಬದ ಪಿಲಿಕ್ ನಲ್ಪೊಡು. ಸೊ ತಂಡದ ವಿನಂತಿ ನಿಕ್ಲೆಗ್ 2 ನಿಮಿಷದ ಕಾಲಾವಧಿ ಕೊರ್ಪುಂಡು ಐಕೋಸ್ಕರ ರೆಡಿ ಆಲೆ. ವೈಯಕ್ತಿಕ ಪ್ರದರ್ಶನಗೆ ತಯಾರಾದ ಇತ್ತರಡ ಅವಳು ಬತ್ತದ ಪ್ರದರ್ಶನನ ಮನ್ಪೊಡು. ತಾಸದಕಲು ತಯಾರಾಲೆ ತೀರ್ಪುಗಾರ್ರೆ ಸಮಯ ಕೊರ್ಕನ ಸಮಯ ನಿಕಲ್ನ ಐತೆ ಸುರು.
ಜೈ ಹಿಂದ್ ಫ್ರೆಂಡ್ಸ್, ಮಂಕಿ ಸ್ಟ್ಯಾಂಡ್ ದ ಬಾರಿ ಪೊರ್ಲ ಕಂಡದ ಪ್ರದರ್ಶನ ತುಯ್ಯರು ಲೆಪ್ಪು ನೇರು ಕೇಣು ನೊಂಜಿ ಸ್ವರ ಲಕ್ ಲೆಕ್ಕ ಓಕೋನೊನ್ಗವರ ಹಿಮಾಲಯದ ಮಿತ್ತಿರ್ದ ಉಪ್ಪಿ ನೀರ ಕಡಲಿರ್ದ ತಾರೆರ್ದ ಬಾರೆರ್ದ ಭೂಮಿರ್ದ ಬಾನೋರ್ದ ಲೆಪ್ಪು ನೇರು ಕೇಣು ನೊಂಜಿ ಸ್ವರ ತೆರೆ ಕಡಲ್ದ ದನಿಯತ್ತ ಉಳ್ಳಲ್ದ ದನಿಗೆ ಲೆಪ್ಪೆರಾರು ನಮನ್ ಪೆದದಿ ಅಪ್ಪೆ ಕೇನು ನಿತ್ಯ ಪಲ್ನೆ ಬೇಗ ಬರ್ಪೆ ಪಂಪಿನ ಕೈಯಾರ ಕಿಂಜನ ರೈಕ್ಲನ ಕಬಿತದ ಸಾಲದಲಕ ಮೋಕೆದಲೆ ಪುಗು ಜೋಕೆಡು ಓಕೊಂದು ಈ ಪಿಲಿ ಪರ್ಬಗ್ ಅವೇತೋ ತಂಡಲು ಬೈದ ಒಂಜೆರ್ದು ಒಂಜಿ ಊಂಚು ತಂಡಲೆ ನಮ್ಮೆದುರು ಬರೊಂದುಲ್ಲ ದಾದವನ್ ಬರ್ ಸತ್ಯ ಪಾತ್ರೆ ದಾಯಬನ್ನಗ ಒಂಜಿ ಪಿಲಿ ಪರ್ಬಗ್ ಈ ತೊಂಜಿ ಮಟ್ಟದ ಜನ ಬೈದರು ಅಂಚನೆ ಒಂಜಿ ಎಲ್ಲಿ ಅನೌನ್ಸ್ಮೆಂಟ್ ಎಲ್ಲ ಎತ್ತಂಡು ನವಾಯಿನಿ ಮುಲ್ಪ ಖುಷಿಟ್ಟೆ ಪಿಲಿ ಪರ್ಬ ಮಲ್ತೊಂದು ಲಾಂಡನಿಕಲು ಬಂಜಿಗ ದಾಲ ತಿನ್ನಂದೆ ಪರ್ಬ ಆಪುಂಡ ಬಂಜಿಗ ಬೋಡತೆ ಬಂಜಿಗ ತಿಂದಿಂದನೆ ಅವು ಪರ್ಬ ಬಂದು ಐಕೋಸ್ಕರ ಒಣಸು ಮಲ್ಪಂದಿನಕಲು ನಮ್ಮ ಪಿಲಿ ಪರ್ಬದ ಲೆಕ್ಕಡು ಒಣಸುಂಡು ದಯದೀದು ಒಣಸು ಮಲ್ಪುಲೆ ಎಸ್ ಅಂಚಾದು ಇದೊಂಚಿ ಬಾರಿ ಅಂದಂದು ಪಿಲಿಕುಲು ಮಾತ ಕುಲ್ದುಂಡು ಪಿಲಿಕುಲು ಮಾತ ದುಂಬಲೆ ಎಸ್ ಶ್ರೀ ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್ ಮೊಕಲ್ನ ಒಂಚಿ ಕೂಟದ ಗುರ್ಕಾರ್ಯರು ವೇದಿಕೆದ ಮಿತ್ತು ಬರಡು ಮತ್ತರ್ಮೆದ ಮಿತ್ತುಗ ಒಂಚಿ ಕೂಟದ ಗುರ್ಕಾರ್ಯರು ಬರಡೊಂದು ವಿನ್ನೈತೊಂದುಲ್ಲೆ ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್ ನೆತ್ತ ಒಂಚಿ ಕೂಟದ ಗುರ್ಕಾರ್ಯರು ಓಲಿತ್ತುಂಡಲ ವೇದಿಕೆದ ಮಿತ್ತು ಬರಡು ವಿಶ್ವನಾಥನ್ನೇ ನಮ್ಮ ತುಂಬಿಕೆಗುಲ್ಲೆ ದುಂಬಲೆ ವಿಶ್ವನಾಥನ್ನೇ ನಮ್ಮೊಟ್ಟಿಗೂ ಉಲ್ಲೇರು ಈ ತಂಡದ ಗುರ್ಕಾರೆ ಈ ತಂಡದ ಬಗ್ಗೆ ಒಂಜಿ ಪೊಲಬ್ ಮನ್ಪುಣ ದಾದ ಪನ್ಪರಿ ತಂಡದ ಬಗ್ಗೆ ಪಂಡ ಎಂಕಲ್ ಸಾಧಾರಣ ಒಂಜಿ 10 ವರ್ಷ ದುಂಬುರ್ದಿಂಚ ಎಂಗ್ಲನ ಊರುಡು ಮಂಗಳಮ್ಮನ ದೇವಸ್ಥಾನ ಎಂಕಲಿ ಪಿಲಿ ಮಲ್ತೊಂದುಲ್ಲ ಅಂಚಾದ ಅಪ್ಪೆನದ ಈತನ ಎಂಕಲಿಗೆ ಅಪ್ಪ ಕೈಕಾಡ್ಸೋಕೆ ಹೊರತು ಕಾಪಾಡ್ತೇರು ಅಂಚನೆ ನನ್ನ ತುಂಬಾಕಲ್ಲ ಇನ್ನಿ ಬತ್ತಿನ ಕೆಲಸಗಳು ಎಡ್ಡ ರೀತಿ ಸಹಕಾರ ಕೊಡ್ತೇರು ಅಪ್ಪೆನ ದಯಟ್ಟು ಕೈಕಾರ ಸುಖ ಕೊಡ್ದು ಇತ್ನಾಟ ಕಾತದೇರು ನನಲ ದುಂಬುಗು ಕಾಪುವೇರು ಪಂಪಿನ ಅರ್ನ ಪಾತೆರ ಬಾರಿ ಪೊರ್ಲುಡು ಬಂಡೇರು ಇಡೀ ಒಂಜಿ ಅಕಲ್ನ ಕೂಟನೆ ಕಟದು ಗೋರಿಯರು ಎಸ್ ಖಂಡಿತವಾದ್ಲ ನನ್ನ ದುಂಬುಗು ದಾದ ಇತ್ತಂಡಲ ನಮ್ಮನ ವಿಶ್ಲೇಷಕರಾಯ ನಂಚಿನ ಕದ್ರಿ ನವನೀತ್ ಶೆಟ್ಟಿ ಸರ್ ಇರಿ ಒಂಜಿ ಕೂಟದ ಬಗ್ಗೆ ಪನಡೊಂದು ಭಿನ್ನೈತೊಂದುಲ್ಲೆ ಪರ್ಬದ ಪಿಲಿ ಈ ಕೂಟದ 4ನೇ ತಂಡ ಜೈ ಹಿಂದ್ ಮಂಕಿ ಸ್ಟ್ಯಾಂಡ್ ಹುಲಿ ಬಾಬುಗುಡ್ಡೆ ನಲ್ಲ ಒಂತೆ ಪದಿರ್ದು ಉಂತಿಲೆಗೆ ಒಂತೆ ಸ್ಪ್ರೆಡ್ ಆಲೆ ಇಂದೆ 4 ಮೈಟ್ಲ ನಿಕೆಲ್ನೆ ಒಂಜಿ ಐನಾಜಿ ಸಾರ ಜನ ಮೂಲೆ ತೂವೊಂದುಲ್ಲೇರು ಬೊಕ್ಕ ಟಿವಿಡು ಯೂಟ್ಯೂಬ್ಡು ಫೇಸ್ಬುಕ್ಡು ಇನ್ಸ್ಟಾಗ್ರಾಮ್ಡು ಲಕ್ಷಾಂತರ ಜನ ನಿಕೆಲ್ನ ತೂವೊಂದುಲ್ಲೇರು ಗುರ್ತ ತಿಕ್ಕುಂಡ ಅಂದೆ ಕ್ಲೋಸ್ ಅಪ್ ಏಪ ಕ್ಯಾಮರಾ ಬರ್ಪುಂಡುಂದ ಕಾತೊಂದುಲ್ಲೇರು ಪೊರ್ಲುದ ತಂಡ ಬಾರಿ ಶಿಸ್ತುಬದ್ಧವಾದ ಬತ್ತರು ಬನ್ನಾಗ ಈ ಸಾಮಾನ್ಯವಾದ ಒವೇ ಒಂಜಿ ಕಲಾವಿದಾಗ ಪ್ರವೇಶ ಆನಾಗ ದಾಲ ತೊಂದರೆ ಅಂಡ ಒಂತೆ ಕಿರಿಕಿರಿ ಆಪುಂಡು ಅಂಡ ಅವೇನು ಅಡ್ಜಸ್ಟ್ ಮಲ್ತೊಂದು ಪೋಪಿನ ಆ ಕಲಾವಿದನ ಒಂಜಿ ಬಿರ್ಸಾದಿಗೆ ಒಂತೆ ಬೀಲದ ಸಮಸ್ಯೆ ಅಂಡ್ ಮಂಡೆ ಪಿಲಿಕ್ ಆಂಡ ಅವೇನಾರು ಕೂಡ್ಲೆ ಬೊಕ್ಕೊಂಜಿ ಪಿಲಿಯಾರಿಗೆ ಸಹಾಯ ಮಲ್ತಂಡು ಬುದ್ಧಿವಂತಿಕೆ ಅವೇನು ದೀಯರ ಅರ್ದಿತ್ತು ಒಂಜಿ ವೇಳೆ ಅವೇನೇ ಕಟ್ಟೊಂದು ದುಂಬು ಪೋತುಂಡಾರಿಗೆ ಬೊಕ್ಕ ಬೇಲೆ ಮಲ್ಪರೆ ಆತಂದು ಅವು ರಂಗಡು ತೋಜಾವನ ಒಂಜಿ ಪ್ರತ್ಯುತ್ಪನ್ನ ಮತ್ತಿತ್ವ ಅಂದ್ ಆ ಸ್ಪಾಟೆಡ್ ಅವೇನೆ ಆರು ತೋಜಾಯರು ಅಣ್ಣ ಎಡ್ಡ ಬೇಲೆ ಮಲ್ತಾರೆ ಇದಕ್ಕೆ ಅಭಿನಂದನೆ ದಾಲ ಬೇಜಾರು ಮಲ್ಪೋಡ್ಚಿ ಒಂದು ರಂಗಡ ಆಪಿಲನೆ ಆಂಡ ಅಂಚಿನ ಆನಾಗ ಆ ಸ್ಪಾಟೆಡ್ ಡಿಸಿಷನ್ ತೆತ್ತೊಂದು ಎಂಚಿನ ಮಲ್ಪೋಡ ಅವೇನ ಕಟ್ಟೊಂದು ಪೋಡ ಜಾದು ಪೋಡ ಇರ್ನ ನಿರ್ಧಾರ ಸರಿ ಅವೇನು ಜಾದ್ ಬೊಕ್ಕ ಈರು ದುಂಬುದ ಹೆಜ್ಜೆಗೆ ಪೋಯಾರು ಬೊಕ್ಕೊಂಜಿ ಈ ಪಿಲಿ ನಲಿಕೇಡು ಕಾರಡು ನಲ್ಪರೆ ಉಂಡು ಕೈಟ್ ನಲ್ಪರೆ ಆಪುಂಡು ಮಂಡೇಡ್ಲ ನಲ್ಪರೆ ಆಪುಂಡು ಆ ಬಲಗೈಗೆ ಲಿಂಬೆ ಪುಳಿ ಕಟ್ಟದು ಉರಿಯೇ ತರೆ ಪಂದಾದ ನಲ್ತೇರೆ ಯಾಕೆ ಒಂತೆ ದುಂಬಲೆ ಎಣ್ಣ ನಲ್ಪುನಾಗ ತರೆ ಪಂದಾದ ಅರ್ನ ಬಲತ್ತ ಕೈಟ್ ಆ ಲಿಂಬೆ ಉಂಡು ತಾಸೆದಾರ್ ಇಂದೆ ಒಂತೆ ದುಂಬಲೆ ಮಿಡ್ಲಿಗೆ ಬಲೆ ದುಂಬಲೆ ಇಂದೆ ಸಾರಗಟ್ಲೆ ಜನ ಇರೇಂತು ಒಂದುಲ್ಲೇರು ಪಿಲಿ ನಲಿಕೆ ಅಂದು ಪಂಡಿಸಾತಿಗೆ ಪಿಲಿತ ಗೊಬ್ಬು ಒಂದು ಪಂಡಿಸಾತಿಗೆ ಒವ್ವೆ ನಲಿಪುನು ಒಂದು ಪಂಡವು ಕಾರಿಗೆ ಬೇಲೆ ಅಂದೇನು ಮಾತೇರಲ್ಲ ಆಂಡ ಪಿಲಿ ಗೊಬ್ಬು ನಾಯೇ ಕಾರಡ್ಲ ನಲಿಪುವೆ ಕೈಲ ಪಂದಾವೆ ಐತ ಒಟ್ಟಿಗೆ ತರೆನ್ಲ ಪಂದಾವೆ ವಾನಂನೆಡು ತರೇನು ಪಂದಾವಲಿ ಪಂಡದು ನಮ್ಮ ಜೈ ಹಿಂದ್ ಮಂಕಿ ಸ್ಟ್ಯಾಂಡ್ದ ಈ ಪಿಲಿ ತೋಜಾ ಒಂದುಂಡು
ಬಾಬುಗುಡ್ಡೆದ ಪಿಲಿ ತೂಲೆ ತಾಸೆ ತಾಸೆ பொருளாண்டு ನಮ್ಮ ಕುಡ್ಲಾಡು ಇಂಚಿನ ಪಿಲಿ ನಲಿಕೆದಕ್ಕಲು ಮಾತ್ರ ಒಪ್ಪುನತ್ತೆ ವಿಸಿಲ್ ಪಾಡ್ನೆಟ್ಟು ಬಿರ್ಸೇರ್ ನಕಲುಲ್ಲೇರು ಈತ ಜನ ಉಲ್ಲಾರ್ ನಿಖಿಲ್ನ ವಿಸಿಲ್ ಅವಿತ ಕುದ್ರೋಳಿಗ್ಲಕ್ಕೆ ನೋಡು ವೆಂಕಟರಮಣ ದೇವಸ್ಥಾನದ ಆಚಾರ್ಯ ಮಠದ ಶಾರದೋತ್ಸವಕ್ಕೆ 100ನೇ ವರ್ಷ ಅಡೆಗ್ಲಕ್ಕೆ ನೋಡು ವರ ಜೋರು ವಿಸಿಲ್ ಬಾಡ್ಲೆ ತುಕ ಏನೇ ಮಾತ ವಿಸಿಲ್ ಬರ್ಕೊಂಡು ವಿಸಿಲ್ ಬಾಡ್ಲೆ ಜೋರು ಕೂಕುಲತ್ತೆ ವಿಸಿಲ್ ಕೆಲವರು ಕಲ್ಕಿಯರು ತುಲೆ ಆತ ಪೊರ್ಲುಡು ಬಜ್ಜಿ ತರೆ ಮಾತ್ರ ಬಂದವನತ್ತೆ ಕಾರ್ ಬಿರೆಲ್ಲ ಬಂದುಂಡು ಕೈ ಮಾತ್ರ ಬಂದನತ್ತೆ ಕೈತ ಬಿರೇಲು ಮಂಡೆ ಕಾರ್ ಇಡೀ ದೇಹನ ಬಂದಾದ ನಲಿಪು ನಂಚಿನ ಒಂಜಿ ಅಪರೂಪದ ಒಂಜಿ ಸಾಂಪ್ರದಾಯಿಕ ಕಲೆ ನಮ್ಮ ಪಿಲಿಯೇಸ ಐಡ್ದಾವರಣೆ ಒಂದೇನು ಪಿಲಿ ಪರ್ಬ ಪಂಡದು ವೇದವ್ಯಾಸರೇಕೆ ಪುದರ್ದೀನಿ ಪಿಲಿ ಪರ್ಬ ಅಂದ್ ಒಂದೊಂಜಿ ಪರ್ಬದ ವಾತಾವರಣ ನಮ್ಮವಲ್ಲ ಸಾಮಾನ್ಯವಾದ ಒಂಜಿ ಪಿಲಿ ವೇಷ ನಲ್ಪುನಾಗ ನಮ್ಮ ಕುಲ್ದಿನ ಕುಲ್ಲ ನಮ್ಮ ಆತಿಗೆ ತರೆ ಬಂದವ ನಂಗೆ ಗೊತ್ತಿದ್ದಂದು ಲೆಕ್ಕ ನಲ್ಪುವ ಅಪಗಾಂಡ ಕಲಟಿತ್ತಿನ ಪಿಲಿ ಎಂಚ ಒಪ್ಪುಂಡು ಎಕಡೆ ಅಕೇರಿದ ಪರ್ಬದ ಪಿಲಿ ನಲ್ಪುನಾಗ ಓ ಈಮೇಟ್ ಕುಲ್ದಿನಾರ್ ನಲ್ತೊಂದಿತ್ತೀರ ಏರೆಂದು ಗೊತ್ತುಜ್ಜಿ ಎದುರು ಕುಲ್ದಿನ ಒಂತ ಎದುರು ಬಲೆ ಆ ಎದುರು ಇತ್ತಿನಾರ್ ಆರ್ ಕುಲ್ಲುದೊಂಜಿ ಸ್ಟೆಪ್ ಆಡೊಂದಿತ್ತೇರು ದುಂಬಲೆಗೆ ಓ ಈ ಕಾರ್ನರ್ ಇತ್ತಿನಾರ್ ಎದುರುಡು ಮೂಲೆ ಅವಲೆ ಎದುರುಡು ಆ ಸರ್ಕಲ್ ಮೂಲತ್ತೆ ಅತ್ತ ಟೀಮುಡೆ ಆ ಟೀಮುದ ಪಿಲಿಂಟ್ ಅವಲೆ ಕುಲ್ಲುದು ಬಾಡ್ ನಂಚಿನ ಒಂಜಿ ಸ್ಟೆಪ್ ತುಲೆ ಒಂದು ಯಕ್ಷಗಾನಡ್ಲ ನಮ್ಮ ಮಂಡಿ ಕುಣಿತ ಅಂದುಂಡು ಗಿರಿಕಿ ಬಂಡುದುಂಡು ಪಿಲಿಟ್ ಕುಲ್ಲುದು ವಾನಂ ನೆಡ್ ನಲ್ಪೋಲಿ ಬಂಡದು ಆರು ಬೊಕ್ಕೊಂಜಿ ಪಿಲಿ ನಲ್ಪುನಾಗ ಅರ್ನಾತಿಗೆ ಯಾರು ಸ್ಟೆಪ್ ಆಡೊಂದಿತ್ತೇರು ತಾಸೆದ ಕುಲ್ಲು ತಾಸೆ ಬಾರಿ ಬಂಗದ ಸ್ಟೆಪ್ ಒಂದು ಇತ್ತಾರ ಅಕೇರಿಗೆ ನಲ್ತಿನ ಬಾರಿ ಬಂಗದ ಸ್ಟೆಪ್ ಬಾರಿ ಪೊರ್ಲೋಡು ನಲ್ತಾರಣ್ಣ ಪೊರ್ಲಾತಂಡೆ ಮಾತೆರ್ಲ ಒಂಜಿ ಈ ತಾಟಿ ಬಾಬುಗುಡ್ಡೆಗೆ ಕೈತಾಡಿ ಕೊಟ್ಟೋಡು ಬಾಬುಗುಡ್ಡೆಗೆ ಖಂಡಿತ ಸೊಲ್ಮೇಲೆ ಬಾರಿ ಪೊರ್ರದ ವಿಷಯ ಪಂಡಿರ ಎಂಕ್ ಒಂಜಿ ನಮ್ಮ ಮೂಲು ಗಮನಿಸೋಡು ತೀರ್ಪುಗಾರರು ಏತ್ ಪೊರ್ಲುಡು ತೀರ್ಪುನು ಕೊರ್ಪೇರು ಪಂಡಾಕಲ್ನ ಅಬ್ಸರ್ವೇಷನ್ ಎಂಚೊಂಡು ಒಂದು ಪ್ರತಿ ಒಂಜಿ ಏರ ನಲಿಪುವೇರು ಅಕ್ಲೇನ್ ತೂಪೇರು ಕಡೆಕಾದ ಅಕ್ಲೇನ್ ನಾಡು ಪತ್ತದ ಪನ್ಪೇರು ಅವು ತೀರ್ಪುಗಾರ ಮನ್ಪುಡಿಚಿನ ಕೆಲಸ ಐನ್ ತೀರ್ಪುಗಾರ ಬಾರಿ ಪೊರ್ಲುಡು ಮಂತೊಂದುಲೆ ಜೊರಾಯಿನ ಕೈತಾಟಿ ಮಾತೆರ್ಲ ಐನ್ ಕೊರಡು ಪಂದ್ ದುಂಬುದ ಪಾತ್ರಗಾದ ಕೆ ಭೇಜಾವರ ಸರ್ ಪಿಲಿಯೇಸದ ಈ ಪರ್ಬದ 4ನೇ ಕೂಟ ಅಂತ ಹೋಜುಂಡು 4ನೆತ್ತ ಜೈ ಹಿಂದ್ ಮಂಕಿ ಸ್ಟ್ಯಾಂಡ್ ಪಿಲಿ ಬಾಬುಗುಡ್ಡೆ ಬಾರಿ ಪುರ್ಲುಡು ನಲ್ತದೇರಿ ಬಾರಿ ವಿಶೇಷ ಪನ್ಪುಂಡು ಬಂದಂಡ ಮೆರವಣಿಗೆ ಪುರ್ಲಾತಂಡು ಧರಣಿ ಮಂಡಲ 5 ಸೊಕ್ಕಾತಂಡು ನನ್ನ ನಿಕಲು
ಇಪ್ಪತ್ತು ಮೇತ ಆಡಿಯನ್ಸ್ಗೆ ಚೂರು ಬೋಡ ಅದು ಮಾತೆಲ್ಲವರ ಪಿರದಿರ್ಗಲೆಗೆ ನಿಕನ ಬೆರಿತ ರಂಗು ಉಂಡಾತ ಬೇತೆ ಪಿಲಿ ಹಿಡಿದು ಒಂತೆ ಡಿಫ್ರೆಂಟ್ ಬೇತೆ ಪಿಲಿಕ್ಲಿ ಹಿಡ್ದು ಒಂತೆ ಡಿಫ್ರೆಂಟ್ ಮಕ್ಕಳ ಈ ಮೇತ ಬಿನ್ನರ್ ನಕ್ಲೆ ತೋಜ ಒಂದು ಲಾತೆ ಸರಿ ಅಮ್ಮ ಪಿರದಿರ್ಗಲೆ ಒಂದು ದಾದಂದು ಕೇಂಡ ಪಿಲಿ ಪರ್ಬದ ಒಟ್ಟಿಗೆ ಆ ರಂಗಿಡ್ಲ ಒಂಜಿ ರೀತಿಯ ವಿಭಿನ್ನತೆ ಕನಪಿನ ಉಂಡಾತ ಅವು ಅಕಲ ಚಾಕಚಕ್ಯತೆ ಅಂದು ಪನ್ಪಿನ್ ಅಂಡೆ ಒಂಜಿ ನನ್ನ ಎಂಕ್ ಬಾರಿ ಖುಷಿಯಾಯಿನ ವಿಭಾಗವನ್ನು ರಡ್ಡುಂಡು ಬಾರಿ ವಿಶೇಷವಾದ ಬಾಕಿದ ಬರ ನವನೀತಿಯರು ಪಂಡೇರಿ ಒಂಜಿ ಕಪ್ಪು ಪಿಲಿ ಒಂಚೂರು ಎದುರು ಬಲೆ ಮಗ ಇಂದೆ ಪಿಲಿತ ಯಾಪಲ ಪೌಲದ ಗೊಪ್ಪು ಪಾಡ್ನಾಗ ಕಾರು ಓಡೆ ಪೋಡು ಪಂಡ ಪುಗೇಲಿಡ್ದು ಮಿತ್ತು ಪೋಡ್ಗೆ ಎಂಗಲ್ಲ ಪಿಲಿ ನಲ್ಕೆದಂತೆ ಮಲಮಲ್ಲ ಇಂದೆ ತಕಲು ಗೊತ್ತು ತಗಲು ಅನ್ಪೇರು ಕಾರು ಹಿಡಿದು ಮಿತ್ತೆ ಅಂಡ್ ಹೊರ ತಾಸದ ಬಿಟ್ಟು ಬಳಿ ಮೇರೆ ಚೂರು ನಲಿಪಾಗ ಆರ ಕಾರು ಓಡೆ ಮುಟ್ಟ ಪೋಪುಂಡು ತೂಡ್ರಲಿ ನನ್ನ ಬಾಕಿದಾಗಲೇ ಗೌ ಗೊತ್ತವಡ ಐಕ್ ಬೋಡೋದು ಮಾತ್ರ ಹಾ ಓಕೆ ಮಗ ಓಕೆ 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 ಮುಡಿಲ ಪೊರ್ಲುಡು ಹಾಕಿದ್ದಾರೆ ಬ್ಲ್ಯಾಕ್ ಟೈಗರ್ದ ಆ ಕಾರದ ಬಗ್ಗೆಟ್ಟು ಪಾತೆರ್ ರೆಜ್ಜಿ ನನ್ನೊಂದು ಅದಂದು ಕೇಂಡ ತಾಸೆ ನಿಕಲ್ಲ ಪೆಟ್ಟದ ಕೈಪು ಉಂಡದ ಅವು ತಂಡ್ರೆ ಅಜ್ಜಿ ಆತ ಪೊರ್ಲದ ಕೈಪು ಅವು ಪೊರ್ಲು ಬಂಡ ಪೊರ್ಲು ಅಂಚೆ ನಲ್ಲ ಬರು ನಿಮ್ಮಲ ಬತ್ತಲು ಆಂಡ ಈ ಪೆಟ್ಟು ಉಂಡದ ಅವು ಆತ ಒಂಜಿ ಕೆಬಿಕ್ಕು ಸರಿ ಅದ ಇಂಪುದ ಒಟ್ಟಿಗೆ ಒಲ್ಪಲ ಒಂಜಿ ಬೇತೆ ಪೆಟ್ಟು ಬೂರಂದಿ ಲೆಕ್ಕ ಬಿಟ್ಟು ಪೋತಾರೆ ನಿಕ್ಲ ಮಲ್ಲ ಸೊಲ್ ಮೇಲಮ್ಮ ಅಭಿಷೇಕ್ ಬಾರಿ ಪುರ್ಲುಡು ನಲ್ಕೆ ಮತ್ತಿನ ಈ ಕೂಟ ದಕ್ಲಿಗೆ ಆ ರಂಗ ಪಾಡ್ದಕ್ಲಿ ಅತ್ತೊಂದಂಡ ನಮ್ಮ ವಿಶ್ವನಾಥನ್ಯತ ವಿಶ್ವನಾಥನ್ನ ಇರಗ್ಲ ಮಲ್ಲ ಸೊಲ್ಮೇನ್ ಸಹಿತ ಸಂದೈತ ಮತ್ತೊಂದು ಈ ಒಂಜಿ ಈ ಕೂಟ ಇಂಚೆನೆ ದುಂಬತ್ತೊಂದು ಪಾಡು ಬಂದು ಎಂಕಲ್ನ ಆಚಯ ಈ ಪಿಲಿ ಪರ್ಬದ ನಮ್ಮ ಪೊರ್ಲ ಕೂಟಗು ನಿಕಲ್ನ ಮಲ್ಲ ಕೊಡುಗೆ ಅಂದೆ ಈ ಪೊರ್ತುಡು ಬಂತ మరి పొర్లుద పాత్ర కేకే పేజవస దుమ్ముగు వెంకటేష್ ಭಟ್ ಸರ್ ಸಾಂಪ್ರದಾಯಿಕತೆ ಈ ಪಿಲಿ ಭಾರಿ ಎಡ್ಡಾತನಂದು ಪನೋಲಿ ದಯಗ ಪಂಡ ಒವ್ವೇ ಒಂಜಿ ಕೂಟೋಡು ನಮ್ಮ ಒಂಜಿ ಒವ್ವೇ ವಿದ್ಯೆಡು ಸುರೂಟು ಭಯ ಭಕ್ತಿ ಬೋಡಿಗೆ ಅವು ನಿಕಲ್ದ ತೋಜುಂಡು ತಾಸೆ ದಾಖಲೆ ಪತ್ತಿನ ಆ ಪಿಲಿ ತಾಕಲು ಎಲ್ಲಿಯ ಪಿಲಿ ಮಲ್ಲ ಪಿಲಿ ಕಪ್ಪು ಪಿಲಿ ಅಕಲ್ನ ಆ ಚಾಕಚಕ್ಯದ ಕಪ್ಪು ಪಿಲಿತ ಪೌಲ ನಿಜವಾದ್ಲ ಇನಿದ ಪಿಲಿದ ಪರ್ಬೋಡು ಒಂಜಿ ಮಾತೆರೆಗಳ ಮಾದರಿ ಆಪಿನಂಚಿನ ಒಂಜಿ ವಿಷಯ ಅಂದ ಪಂಡ್ರೆ ಅನ್ಬಯಕುವೆ ಜವನೇದುಪ್ಪು ಅಂಡ ಆ ಒಂಜಿ ಎನರ್ಜಿ ಏತಾಪುಂಡು ಪಂಡಗ ಒಂಜಿ 2 ನಿಮಿಷ ನಂಗೆ ನಲ್ಪರೆಗೆ ಆವಂದು ತೂನಗನೆ ಎಂಕಲೆ ಸಂಖ್ಯೆ ಬರ್ಪುಂಡು ಅಂಡ ಇರು ಎಡ್ಡೆ ಮಲ್ತಾರೆ ಬಾರಿ ಎಡ್ಡೆ ಅಂಡ್ ಎಡ್ಡೆ ಫ್ಯೂಚರ್ ಪರ್ಬದ ಪಿಲಿತ ಆ ಇಡೀ ನಮ್ಮ ಸ್ಟೇಜಿನ ಒಂಜಿ ಕವರ್ ಮಲ್ತೊಂದು ಭಾರಿ ಪೊರ್ಲುಡು ನಲ್ತಿದ್ದಾರೆ ಅವುಲ ಇನ್ ಟೈಮ್ 2 ನಿಮಿಷ ಭಾರಿ ಎನರ್ಜೆಟಿಕ್ ಅದು ಭಾರಿ ಪೊರ್ಲುಡು ನಲ್ತಿದ್ದಾರೆ ಬೊಕ್ಕ ಧರಣಿ ಮಂಡಲ ಭಾರಿ ಎಡ್ಡೆ ಆತಂಡು ಬೊಕ್ಕ ತಾಸೆ ಪಂಡ್ರಜಿ ಪೇಜಾರ್ ಸರ್ ಬಂದ ಲೆಕ್ಕನೆ ತಾಸೆ ದಾಖಲು ಭಾರಿ ಸೋಗದ ತಾಸದ ಪೆಟ್ಟು ಭಾರಿ ಸೋಗದ ತಾಸದ ಪೆಟ್ಟು ಎಲ್ಲೇ ಪಿಲಿಕುಲು ಎಲ್ಲೆ ಪಿಲಿಕುಲು ಬಂಡ ಪಂಡೊಂದು ಎಲ್ಲೆ ಪಿಲಿಕುಲು ಬಾರಿ ಸೋಕು ಮಲ್ದೇರು ಅಕಲ್ ಪೊರ್ಲುಡು ಗೊಬ್ಬದೇರು ಸೌಮ್ಯ Yes, ಸೌಮ್ಯ sir. ಪಲ್ಲೆ ದಾದು ಗೊತ್ತುಂಡೆ ಮಾತಿರಲ್ಲ ವನಸ್ಮತ್ ಬಲ್ಲಿ ಪನ್ನೊಂದುಲ್ಲಾರಿ ಎಂಗ್ಲಿನ್ ತತ್ತದಲ ಪಂತ ಜರ್ ಮಗ ಇರ್ರಿ ಪೂಜಾರ 2 ಗಂಟೆ ಅಭಿಷೇಕ್ ನಾನು ಬಿಡ್ತೀನಿ ನಿಕ್ಲಿ ಮುಡ್ಪಿನಿ ಸರ್ ನಿಕ್ಲಿ ಸನ್ಮಾನ ಮಾಡ್ಕೊಂಡು ಬಿಡ್ತೀನಿ ಆಡತ್ತೆ ಅಣ್ಣ ಮೂಲ ಒಂಜಿ ಕಿನ್ನಿ ಪಿಲಿಲ ಬಚ್ಚಿದು ಗೊಲ್ದುಂಡು ಎಸ್ ಸರಿ ಬಾರಿ ಶೋಕದ ಪಾತ್ರ ನಿಕ್ಲು ಮಾತೆಲ್ಲ ತಿರುಪುಗಾರ ಪಂಡೆ ನಿಕ್ಲೆ ಸೊಲ್ಮೇನ್ ಸಂದ ಒಂದು ಈ ಮಾತ ಪೂರ್ತಿ ಒಂಜಿ ಕೂಟಗ್ ಈ ಗೌರವನ ಸಲ್ಲಿಸ್ತಾಯಿಸ್ನ ಪೊಡ್ಚು ಯಾನು ಲೆತ್ತೊಂದುಲ್ಲೆ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಆಯನಂಚಿನ ಶ್ರೀ ಜಯಾನಂದ ಅಂಚಂತ ದಯಮಲ್ತ ಮಿತ್ತ ಬರಡು ಅಂಚನೆ ಉಪಮೇಯರ್ ಆಯನಂಚಿನ ಶ್ರೀಮತಿ ಪೂರ್ಣಿಮಾ ದಯಮಲ್ತ ಮಿತ್ತ ಬರಡು ಸಾಯಿ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಶ್ರೀಮತಿ ಶಕೀಲಾ ಕಾವ ಶ್ರೀ ಕಿಶೋರ್ ಕೊಠಾರಿ ಮೇರ ಬರೋಡು ನಯನ ಆರ್ ಕೋಟ್ಯಾನ್ ದಯಮಲ್ತದ ಮಿತ್ತ ಬರೋಡು ಹೇಮಲತಾ ಗುಸ್ತಾಲಿಯಾನ್ ಇತ್ತಂದಲ್ಲ ದಯಮಲ್ತದ ಮಿತ್ತ ಬರೋಡು ಬಂದು ಇಡ ಕೇನೊಂದುಲ್ಲ ಅಂಚನೆ SL ಶೇಟ್ ನೆತ್ತ ಮಾಲಕರಾಯನಂಚಿನ ಹೇಮಂತ್ ಶೇಟ್ ದಯಮಲ್ತದ ಮಿತ್ತ ಬರೋಡು ಬಂದು ಕೇನೊಂದುಲ್ಲ ಅಂಚನೆ ಬೇತೆ ಬೇತೆ ಕ್ಷೇತ್ರದ ಸಾಮಾಜಿಕವಾದ ಧಾರ್ಮಿಕವಾದ ತೊಡಗಿಸಿದ ಒಟ್ಟುಗೂ ಒರಿ ಯೋಧೆ ಅದು ನಮ್ಮ ದೇಶಕ್ಕೆ ಸೇವೆನೆ ಕೊರ್ನಿ ಅಂಚಿನ
ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ದಯಮಲ್ತದೆ ಚಾವಡಿದ ತರ್ಮೆಗೆ ಬರಡು ಬಂದದು ಯಾನೆ ಕೆಲವೊಂದುಲ್ಲೆ ಅಂಚನೆ ಮಾಜಿ ಮೇಯರ್ ಆಯ್ನ ಅಂಚಿನ ದಿವಾಕರ್ ಪಾಂಡೇಶ್ವರ ದಯಮಲ್ತದೆ ಚಾವಡಿದ ಮತ್ತರ್ಮೆಗೆ ಬರಡು ಅಂಚನೆ ಈ ಒಂಜಿ ತಾತ ಉಂಡು ಈ ಒಂಜಿ ಸಾಂಸ್ಕೃತಿಕ ಕೂಟ ಐತ ಮಾತ ಎದುರು ಉಂಟು ನೇತೃತ್ವ ವಹಿಸಿದ ನಂಚಿನ ಗಿರಿಧರ ಶೆಟ್ರ ದಯಮಲ್ತದೆ ಚಾವಡಿದ ಮತ್ತರ್ಮೆಗೆ ಬರಡು ಗಿರಿಧರ ಸುಧೀರ್ ಶೆಟ್ಟಿ ಮೇರ್ಲ ಮತ್ತರ್ಮೆದ ಚಾವಡಿಗೆ ಬರಡು ಸುಧೀರ್ ಶೆಟ್ಟಿ ಕಣ್ಣು ಸುಧೀರಣ್ಣಿ ದಯಮಲ್ತದೆ ಮಿತ ಬರಡು ಕೇಂದ್ರ ಅಂಚನೆ ನಮ್ಮೊಟ್ಟಿಗೂ ಇತ್ತ ಸೇರುಣ್ಯಾರು ಏರು ಬಂಡ ತುಳುನಾಡು ತುಳು ಸಿನಿಮಾನು ಒಂಜಿ ಮಟ್ಟಿಗೆ ರೀಸೆಂಟ್ ಆದ ಓಲ್ ಕೇಂಡಲ ತುಳು ಸಿನಿಮಾದ ಪುದರ್ ಕೇಂಡ ಅವ್ರು ನಂಗೆ ರಪ್ಪ ಬರ್ಪಿನ ಹೋಗ್ಬಂಡ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಅದಾ ಜೋರಾಯಿನ ಕೈ ತಟ್ಟಿ ನಮ್ಮ ಆಯ್ತ ಹೀರೋಯಿನ್ ಅಂಚಿನ ವಿನೀತ್ ದಯಮಲ್ತದೆ ಮಿತ ಬರೋಡು ಅರೇನು ವೆಲ್ಕಮ್ ಮಲ್ಪರೆ ಉಂಡು ಅಂಡರ್ 2 ನಿಮಿಷದ ಬೊಕ್ಕನ ಮಾರೆ ಸಪರೇಟ್ ವೆಲ್ಕಮ್ ಮಲ್ಪುಗ ಮಲ್ಲೆಜಿ ದಪನ ಕಾರ್ನೊಟ್ಟಿಗೆ ಜವನೆರ್ಲ ಸೇರ್ರೆ ಉಲ್ಲೇರು ಐಕೋಸ್ಕರ ಎಸ್ ಈ ಒಂಜಿ ಕೂಟದಕ್ಲಿಗ ಮಾನಾದಿಗೆ ಒಂದುಂಡು ಒಂಜಿ ಮಟ್ಟಿಗೆ ಇತ್ತ ವೇದಿಕೆದ ಮಿತ್ತು ಪೂರ್ತಿ ಮಂಗಳೂರು ಮಹಾನಗರ ಪಾಲಿಕೆನೆ ಉಂಡು ಒಂದು ಪಂಡಲ ಅವು ತಪ್ಪ ಒಂದು ಜೊರಾಯಿನ ಕೈತಾಟಿ ನಮ್ಮ ಕುಡ್ಲನ್ ಸ್ಮಾರ್ಟ್ ಸಿಟಿದ ಮೂಲಕವಾದ ತುಂಬುಕೊನೊಂದು ಪುನಂಚಿನ ಮಾತ ರುವಾರಿಲು ಈ ಚಾವಡ್ದ ಮಿತ್ತು ಉಲ್ಲೇರು ಬಿಜೆಪಿ ದಕ್ಷಿಣ ಮಂಡಲದ ಅಧ್ಯಕ್ಷರಾಯನಂಚಿನ ಶ್ರೀ ವಿಜಯಕುಮಾರ್ ಶೆಟ್ರಲ ಮೂಲುಲೇರು ಅರೆಲ್ಲ ಸ್ವಾಗತ ಮಂದೊಂದಿಲ್ಲ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ನಮ್ಮೊಟ್ಟಿಗೆ ಉಲ್ಲೇರು ಯೋಧರಾದ ನಮ್ಮ ದೇಶದ ಸೇವೆಯನ್ನು ಮಾಡ್ತದೆ ಇತ ವ್ಯತೆ ಸಾಮಾಜಿಕ ಧಾರ್ಮಿಕ ರಾಜಕೀಯ ಕ್ಷೇತ್ರದ ಸೇವೆಯನ್ನು ಮಾಡ್ತಂದು ಪುನಂಚಿನಾರು ಅಂಚನೆ ಮಾಜಿ ಮೇಯರಾದ ಬಾರಿ ಮಲ್ಲ ಸೇವೆ ನಮ್ಮ ಕುಡ್ಲಗ ಮಂತಿನಂಚಿನ ಶ್ರೀ ದಿವಾಕರ್ ಪಾಂಡೇಶ್ವರ ನಮ್ಮೊಟ್ಟಿಗೆ ಉಲ್ಲೇರು ಸುಧೀರ್ ಶೆಟ್ಟಿ ಕಣ್ಣೂರು ನಮ್ಮೊಟ್ಟಿಗೂ ಉಲ್ಲೇರು ಮಕ್ಕಳೇ ಮಾತರೆಗಿಲ್ಲ ಸೊಲ್ಮೇನೆ ಸಂದ ಒಂದು ಇವನ್ ಚಿಪೋರ್ತುಡು ಮಥರ್ಮೇದ ಚಾವಡಿಡು ಶ್ರೀ ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್ ಮೊಕ್ಲೇಗ ಮಾನಾದಿಗೆ ಒಂದುಂಡು ಪೂರ್ತಿ ತಂಡ ದುಂಬರುಡು ನಮ್ಮ ಶಾಸಕರೇನಂಚ ಶ್ರೀ ವೇದವ್ಯಾಸ್ ಕಾಮತರಿ ಮೂಲಕವಾದ ಲೆತ್ತದ ಓಲು ಮಾತ ಉಲ್ಲೇರು ಮೂಲೆ ಮೇಲೆ ಮಾತ್ರ ಲೆತ್ತದ ಮಾತರೆಗಳ ವೇದಿಕೆದ ಮೂಲಕ ಗೌರವ ಕೊರಡು ಪನ್ಪಿನ ಬಾರಿ ಮಲ್ಲ ಮನಸ್ಸು ಪೂರ್ತಿ ಒಂದು ತಂಡಕ್ಕೆ ಜೊರಾಯಿನ ಕೈ ತಾಟಿನಿಕ್ಕೆಲ್ಲ ಮಾತನಲ್ಲ ಕಟ್ ಕೇರೊಂದುಲ್ಲ ಈ ತಂಡ ನನ್ನಾತ್ ಬೆಳಗಡೆ ಮುಕ್ಲಿ ನನ್ನಾತ್ ಮಲ್ಮಲ್ಲ ಅವಕಾಶಲು ತಿಕ್ಕಡು ಈ ತಂಡಗೆ ಎಡ್ಡಾವಡು ಪನ್ಪಿನ ಇಂಗೆಲ್ಲ ಮಾತಿರ್ನಲ್ಲ ಆಶಯ ಪಿಲಿ ಪರ್ಬ 2022 ಈ ಪೊರ್ಲು ಕಂಟದ ಚಾವಡಿ ಸೌಮ್ಯ ಪಲ್ಲೆ ಎಸ್ ಪಿಲಿ ಪರ್ಬ 2022 ಈ ಒಂದು ಜಿಲ್ಲೆಸು ಬಾರಿ ಪೊರ್ಲುಡೆ ನಡತೊಂದುಂಡು ಐಕ್ ಮಸ್ತ್ ಮಟ್ಟದ ಕಾರಣ ಆಪುನಕಲು ನಮನ ಆಡಿಯನ್ಸ್ ನಿಕ್ಲೇಗ್ಲ ಅವರ ಜೋರೆ ನಂಚಿನ ಕೈ ತಾಟಿನ ನಿಕ್ಲೆ ಕೊರನೋಡು ಎಸ್ ಐತೊಟ್ಟುಗು ಈ ಒಂಚಿ ಕೂಟ ತಿರ್ತು ಪೋಯಿ ಕೂಡ್ಲೆ ಈ ಒಂಚಿ ಪರ್ಬದ ವಾತಾವರಣ ದಾತ ಉಂಡ ನಮ್ಮನಲ್ಪ ಪಿಲಿ ಪರ್ಬ ಐಕೋಸ್ಕರ ಯಾನು ಏರು ಮಾತ ಜವನೇರುಲ್ಲೆರ ಅಕ್ಲೇನು ವೇದಿಕೆದ ಮಿತ್ತಲೆ ತೊಂದುಲ್ಲೆ ಏರು ಮಾತ ಜವನೇರುಲ್ಲೆರ ಪಿಲಿತ ರಂಗ್ ಪಾಡ್ದಜ ಇಂಕ್ಲಿಗ್ ನಲಿಪೆರ ಇಜ್ಜ ಪನ್ಪಿನ ದಾಲ್ನಿಕ್ಕೆಲ್ಲ ಮನಸರಿತ್ತಂಡ ಅವು ಮಾತ ದಾಲ್ ಬೇಜಾರ್ ಮನ ಜವನೇರು ಏರುಲ್ಲೆರ ದಯದೀದು ಮೊಗಲು ತಿರ್ತು ಪೋಯ್ ಕೂಡ್ಲೆ ನಿಕಲು ವೇದಿಕೆದ ಮಿತ್ತು ಬರಡು ಅವಕಾಶ ನವನ ವಿನೀತ್ಲ ಬರ್ಪೇರು ಅಂತೆ ಬರ್ತಾಡು ಅರೆಲ್ಲ ವೆಲ್ಕಮ್ ಅಲ್ಪುಗ ಐದೊಟ್ಟುಗು ನವನ ಮಧುರಾಜ್ ಅರ್ ಕಾತೊಂದುಲ್ಲೇರಿ ಡಾನ್ಸ್ ಮನ್ಪುನ್ ಬಂದು ಅದೇ ಡ್ಯಾನ್ಸ್ ಕಾಪುನದೇರ್ ಬಾತರತ್ತದೆ ಎಸ್ ಅಲ್ಲ ಬರ್ಪೇರು ಬಾರಿ ಪೊರ್ಲುಡು ವೇದಿಕೆ ಸನ್ಮಾನ ಮಂತ್ರಿನ ಮಾತ ಗೌರವ ಅಂತವರಿಗೆಲ್ಲ ಸೊಲ್ಮೇನೆ ಸಂದಾ ಒಂದು ತಾಸೆದ ಹೊರಟು ಪಿಲಿತ ತಂಡುನು ಎಂಕಲು ದುಂಬು ಕೊನಪಿನಂಚಿನ ಕೊಡ್ತು ತಾಸೆ ಜೋರಾಯಿನ ಕೈದಾಡಿದ ಮೂಲಕ ಮಂಕಿ ಸ್ಟ್ಯಾಂಡ್ ಜೈ ಹಿಂದ್ ಮಂಕಿ ಸ್ಟ್ಯಾಂಡ್ ಮುಕ್ಲೇನೆ ವೇದಿಕೆ ಹಿಡಿದು ಒಂದುಲ್ಲೇರು ಸೊನ್ನೆ ಚಂದ ಒಂದುಲ್ಲ ಸೊಲ್ಮೇಲು ಎಸ್ ಈತ ಗುರ್ತು ನಮ್ಮೊಟ್ಟಿಗೆ ಒಂಚಿ ಬಾರಿ ಪೊರ್ಲುಡೆ ನಿರೂಪಣೆ ಮಲ್ತಿನಂಚಿನ ಅಭಿಷೇಕ್ ಶೆಟ್ಟಿ ಆರ್ಜೆ ಅಭಿಷೇಕ್ ಶೆಟ್ಟಿ
ಆರ್ನ ಊರುಡ್ಲ ಒಂಜಿ ಶಾರದೋತ್ಸವ ಇಪ್ಪುನ ಒಂಜಿ ಸ್ಥಿತಿಡುಲಿರ್ದ ಪನಗ ಅಕಲೇ ಮಲ್ಪುನಂಚಿನ ಒಂಜಿ ಕಾರ್ಯಕ್ರಮಗ ಆರೇ ಇಚ್ಚಿಂಡ ಎಂಚ ಐಕೋಸ್ಕರ ಆರೊಂಜಿ ಈ ಕಾರ್ಯಕ್ರಮ ಹಿಡ್ದು ಪೋಂದುಲ್ಲೆರು ಅರೆಗ ನಮ್ಮನ ಮಾನ್ಯ ಶಾಸಕರು ಒಂಜಿ ನೆಂಪುದ ಕಾಣಿಕೆನು ಕೊರ್ದು ಸೊಲ್ಮೇಲಿನ ಸಂಧಾಯ್ತ ಮಲ್ತನೊಡೊಂದು ಕೇನೊಂದುಲೆ ಆಡಿಯನ್ಸ್ ಹೊರ ಜೋರಾಯ ನಂಚಿನ ಕಾಯ್ದ ಆಟಿ ಬರಡು ಆರ್ಜೆ ಅಭಿಷೇಕ್ ಶೆಟ್ಟಿ ಮೇರೆಗ ಬಂದುಲೆ ಒಂಜಿ ಪಾತ್ರ ಪನುಡು ಎಂಕಲ್ ನಂಚಿನ ಅವೇತೋ ಪ್ರತಿಪೆಲೆಗ್ ಬಾರಿ ಮಲ್ಲ ವೇದಿಕೆನೆ ಕೊರ್ನಿ ಅಂಚಿನಾರು ನಮ್ಮ ಶಾಸಕರು ಇನಿ ಒಂಜೇ ಎಂಸಿ ಮಲ್ತು ಬಿಡ್ತೋಲಿ ಅಂಡ ಕುಡ್ಲಳಿತಿನ ಮಾತ ಎಂಸಿಲ್ಲ ಬತ್ತದು ಮೂಲು ಉಪ್ಪೋಡು ಪಂಪಿನ ಬಾರಿ ಮಲ್ಲಿ ಮನಸ್ಸು ಜೊರಾಯಿನ ಕೈತಾಟಿ ನಿಗ್ಲ ಮಾತಿರ್ನಲ್ಲ ಸೊಲ್ಮೇಲು ಸೊ ದುಮುಗು ನಮ್ಮ ಮಧು ಅಣ್ಣೆ ಕೂಡ ಬರ್ಪೇರು ಮಧುರಾಜ್ ನಮ್ಮ ತುಳುನಾಡು ತುಯಿನಂಚಿನ ಒರಿ ಅದ್ಭುತ ನಿರೂಪಕೆ ಅವು ಟಿವಿ ಆದುಪ್ಪಡು ಅತ್ ವೇದಿಕೆ ಆದುಪ್ಪಡು ಸಭಾ ಕಾರ್ಯಕ್ರಮ ಆದುಪ್ಪಡು ಮದುಮೆ ಆದುಪ್ಪಡು ರಿಸೆಪ್ಷನ್ ಆದುಪ್ಪಡು ಮಾತಾ ಕಡೆಟ್ಲ ಮಧು ಅಣ್ಣೆ ಬಾರಿ ಗೌಜಿ ಗಾನ್ ಮನ್ಪುಯರು ಸೊ ಕುದೊಂದ್ ಸತಿ ವಿಜಯ್ ಮಧುರಾಜ್ಗೆ ಜೊರಾಯಿನ ಕೈತಾಡ್ತ ಮೂಲಕ ವೆಲ್ಕಮ್ ಅಂತಂದು ಯಾನ್ ದುಂಪ ಒಂದುಲ್ಲ ಸೊಲ್ಮೇಲು ಎಸ್ ಮಧುರಾಜ್ ಫುಲ್ ಸ್ಟೈಲ್ ಅದು ಬತ್ತಿರುತ್ತೆ ಒಂಜಿ ಕಾರ್ಯಕ್ರಮ ಏತ್ ಲಕ್ಷ ಕಟ್ಲ ಖರ್ಚು ಅಂತನಲ್ಲ ಅವೇತ ಪೊರ್ಲನ್ನು ತಿಂಚಾವನಕ್ಲವು ನಿರೂಪಕರು ಬಂಡದಪ್ಪ ಒಂದು ಬಾರಿ ಪೊರ್ಲ ಕಂಡಿದ ನಿರೂಪಕೆ ಆರ್ಚೆ ಅಭಿಷೇಕ್ ಶೆಟ್ರಿಗೊರ ಜೊರಾಯಿನ ಉಡಲಿದ್ದ ತಾಟಿದ ಮಾನಾದಿಕೆನ ಸಂದಾಯಿತ ಮನ್ಪುಗ ಅಭಿಷೇಕನ್ನ ಅಪ್ಪೆ ಶಾರದನ ಆಶೀರ್ವಾದ ಅನುಗ್ರಹಡೆ ನನ್ನಾತ ಮಲಮಲ್ಲ ವೇದಿಕೆ ನಿರೂಪಣೆ ಮಲ್ಪುಚಿತ್ತಿನ ಅವಕಾಶ ಇರೆಗ ಅದೇ ಬೇರೆ ಒದಗಿಸೋಡು ಬಂದ್ಬಿಡಿಸಿದ ಪಾತ್ರ ಬಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಎಸ್ ಅಂಚನೆ ಮಧುರಾಜ್ ನಮ್ಮೊಂಜಿ ಅನೌನ್ಸ್ ಮಲ್ತೈತೆ ಜವನೇರು ವೇದಿಕೆಗೆ ಬರೋಡೊಂದು ದಾದವನ್ ಪರ್ ಬರಚ್ಚ ಐದು ದುಂಬು ನಮನ ವಿನೀತ್ ಅಲ್ಪಕು ಲೋಂದೆರ್ ಅರೆನ್ಲೆತ್ತಿಚಿಂಡಾವ ಬಾರಿ ಅದ್ಧೂರಿಯ ನಿಶ್ಚಿತನ ತುಳುನಾಡದ ಇತಿಹಾಸಡಿ ಈತ ಮಲ್ಲ ಒಂಜಿ ಪಿಲಿ ಪರ್ಬ ಈ ವೇದಿಕೆ ನಿಮಿತ್ತ ಸಾಕಾರ ಹೊಂದಿತ್ತಂಡ ಅವು ನಮ್ಮ ತುಳುನಾಡಿಗೆ ಬಾರಿ ಪೆರ್ಮೆದ ವಿಷಯ ಬಣ್ಣದಪ್ಪ ಬಂದಿ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ನಿಶ್ಚಿತನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ನೇತೃತ್ವ ನಡೆಸಿನ ಬರೀ ಪೊರ್ಲ ಕೆಟ್ಟದಲ್ಲೇಸಿ ಪಿಲಿ ಪರ್ಬ ರಡ್ಡು ಸಾರತ್ತ 22 ಈ ಒಂಜಿ ವೇದಿಕೆ ಈ ಕಡೆ ಮಾತ ಕಿನ್ನಿ ಪಿಲಿಕುಲು ಮಾತ ಬತ್ತದಿತ್ತೇರಿ ಜೋಕುಲು ಮಾತ ಆ್ಯಂಡ್ ಶಾಸಕರು ಪಡೊಂದುಲ್ಲೇರಿ ಈ ಪೊರ್ತುಡು ಕೇವಲ ನಮ್ಮ ಪಿಲಿತ ಏಸಬಾಡಿನಾಗ್ಲೇ ಮಾತ್ರ ವೇದಿಕೆ ಕೊರ್ಪಿನಚ್ಚು ನಮ್ಮ ತುಳುವನಾಡು ಅವೇತೋ ಜವನೇರಿ ಪಿಲಿನ ಪೊಣಕುಲ್ಲೇರಿ ಅಂಚಾತಿ ಎರೆ ಮಾತ ಆಸೆ ಉಂಡು ಈ ವೇದಿಕೆ ಬರ್ತದೆ ಪಚ್ಚನ್ನು ಪಾಡ್ರೆ ಅವೇತ ಒಟ್ಟಿಗೆ ನಮ್ಮ ಪರಂಗಿಪೇಟದ ಮಲ್ಲ ತಾಸದ ಪೆಟ್ಟದ ನಮ್ಮ ಕಲಾವಿದರುಲ್ಲರಿ ನಮ್ಮ ಗಣೇಶನ್ನೇ ಪರಂಗಿಪೇಟದ ಗಣೇಶನ್ನೇ ಪಂಡ ಅವು ಪುದರೆ ಲೋಕೋಡರ್ ಪಸರ ಒಂದು ಪುಣಚಿನ ಪುದರ್ ಪಂಡಲ ತಪ್ಪ ಒಂದೇ ತಾಸದ ಪೆಟ್ಟಡು ಮಮಲ್ಲ ಸ್ವರತಾರಿ ಶ್ರೀಯುತ ಪರಂಗಿಪೇಟದ ಗಣೇಶನಿಗೆ ಈ ಪೊರ್ತು ಎಂಗುಲು ಸ್ಪೆಷಲ್ ಆದ ಉಡಲದಿಂಗಿನ ಸ್ವಾಗತನ ಬೇಕು ಗಣೇಶನ ನನ್ನ ಗಣೇಶನ ತಾಸದ ಪೆಟ್ಟಿಗೆ ನಮ್ಮ ಕುಡ್ಲದು ಚಿತಿನ ನಮ್ಮ ತುಳುವನಾಡು ಚಿತಿನ ಮಾತ ಏರ್ ಮಾತ ಜವಣ್ಯರುಳ್ಳೇರಿ ಮತ್ತೆ ಮಾತ್ರ ವೇದಿಕೆ ಬರಡು ಬಂದು ಕೇಳೋದಿಲ್ಲ ಶ್ವಾನನ್ನ ತಾಸಿದ ಸಂತು ಅರೆ ನಾ ಅಣ್ಣೆ ಆರ್ಲ ನಮ್ಮೊಟ್ಟು ಗೊಲ್ಲೇರು ಅರೆಡ್ದಲ್ಲ ಜಾಸ್ತಿ ಟಾಪ್ಗೆ ಅರೆಗ್ಲ ಅವರ ಚೋರಾಯ ನಂಚಿನ ಕೈ ತಾಟಿ ಬರಡು ಎಸ್ ಮೊಕುಲ್ನ ತಾಸಿದ ಪೆಟ್ಟಗು ನವನ ಊರದ ಚವನೆರು ಈ ಒಂಚಿ ಪಿಲಿ ಪರ್ಬಗ ನಲ್ಪೊಡ್ಡೆ ಮಧುರಾಜ ಐದು ತುಂಬು ಕಡೆ ಬಂದಿತ್ತ ನಮ್ಮ ಸೌಮ್ಯ ನಮ್ಮ ತುಳು ಚಿತ್ರರಂಗಡಿ ಬಾರಿ ಮಲ್ಲ ಒಂಜಿ ಪುದರನೆ ಮಂತಿ ನಂಚಿನ ಚಿತ್ರ ನೆತ್ತ ಪುದರಡೆ ಸೌಂಡ್ ಬಂದ್ಬಿಡಿಚಿನ ಸೌಂಡ್ ಲೋಕುಡರ್ಮೆ ಪಸರ ನಿಂಚಿನ ಚಿತ್ರ ಬಂಡಲ ತಪ್ಪ ಬಂದಿ ಕೇವಲ ನಿರೂಪಕ್ಕೆ ಅದು ಮಾತ್ರ ನನಗೆ ಪರಿಚಯ ಆತಿನಾರಿ ಅಂಡ್ ಇತ್ತೆ ಓಟೆ ಪೋಂಡಲ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಕರ್ತೃ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಹೀರೋ ಬಂದ್ಬಿಡಿಚಿನ ಪುಗಾರ್ತಿನ ಬಡಿ ಚಿತ್ರ ವಿಜಯ್ ವಿನೀತ್ ದಯಮಂತದೀರಿ ಆ ವೇದಿಕೆ ಈ ವೇದಿಕೆ ಹೊರಡು ಬಂದು ಕೇಳೋದಲ್ಲ ಜೋರಾಯಿನ ಕೈತಾಟಿದ ಆಶೀರ್ವಾದದ ಹೊರಟು ಎದುಕೊನೆಗೆ ವೇದಿಕೆ ನಿಮಿತ್ತೆ ತುಳು ಚಿತ್ರರಂಗದ ಮೇರು ಕಲಾವಿದೆ ತುಳುನಾಡು ನೆಚ್ಚಿನ ಬಾರಿ ಪೊರ್ಲ ಕಂಡಿದ ನಿರೂಪಕ್ಕೆ ಬೆಣ್ಣಲ ತಪ್ಪ ಬಂದಿ ಎನ್ನಂಚಿನ ಅವೇತು ನಿರೂಪಕರಿಗೆ ಸ್ಫೂರ್ತಿ ಆದ ಪುಣಚಿತನ ಶ್ರೀಯುತ ವಿಜಯ್ ವಿನೀತ್ ದಯಮಂತದ ವೀರಿ ವೇದಿಕೆ ಬರಡು ಬಂದು ಕೇಳಿದಿಲ್ಲ ಏರ್ ಮಾತ್ರ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಚಿತ್ರನ ತೂತಾರು ಹೊರ ಚಪ್ಪಾಳಿದ ಸ್ವರಲ ಕೇಂದ್ರ ಬರಡೆ ಎಸ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದ ಹೀರೋ ಬನ್ನಗ ಸೌಂಡ್ಸ್ ಆತಿ ಜಾಸ್ತಿ ಪೋಡು ಬ್ಯಾಕ್ ಗ್ರೌಂಡ್ ಅತ್ತ ನಿಖಿಲ್ನ ತಾಟಿ ವಿಸಿಲ್ ಕ್ಲಾಪ್ಸ್ ಏ ತಾಪುಂಡ ಆತು ಜೋರು ಆರು ವೇದಿಕೆ ಮಿತ್ತು ಬನ್ನಗ ಪೋಡು ಆಡಿಯನ್ಸ್ ಅಂಡ್ ಕುಡೊಂಜಿ ವಿಷಯನ ಪಟ್ಟ ನೋಡು ನಮ್ಮ ಸೌಮ್ಯ ಎಸ್ ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಪನ್ಪಿನ ಚಿತ್ರದ ಅದೊಂದು ಒಂದು ಥಿಯೇಟರ್ ಬಿಡುಗಡೆ ಆದಿತ್ತನೆ ಅಪಗ ವಿಜೆ ವಿನೀತ್ ಅಂಜನೆ ಅಕಲ್ನ ತಂಡದಕ್ಕೂ ನಮ್ಮ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕನ ಚಿತ್ತನ ವೇದವ್ಯಾಸ್ ಕಾಮತ್ ಮೆರಡು ಒಂಜಿ ಬಯಕಿನ ದೀಪೇರಿ ಒಂಜಿ ಆಸೆನ ದೀಪೇರಿ ವೇದವ್ಯಾಸ್ ಕಾಮತ್ ಎರಡು ಒಂಜಿ ಪಾತ್ರ ಬಂದ್ಬೇರೆ ನಮ್ಮ ವಿನೀತ್ ಅನ್ನೆ
ತುಳು ಚಿತ್ರಂಗ ರಾಜ್ ಸೌಂಡ್ಸ್ ಲೈಟ್ಸ್ ಮಾಡಿ ಚಿತ್ರ ಬಿಡುಗಡೆ ಆತನು ಶಾಸಕರ ಮಾತೆರ್ಲ ಕಾಸಿತ್ತಿನಕಲು ಮಾತೆರ್ಲ ಥಿಯೇಟರ್ಗೆ ಪೋಪೇರಿ ಅಂಡ ಎಂಕಲ್ನ ಮಂಜಿ ಕನ ಉಂಡು ಏರ್ಮಾತ ಅನಾಥ ಆಶ್ರಮ ಜೋಕುಲ್ಲೇರಿ ಏರ್ಮಾತ ಅನಾಥ ಆಶ್ರಮ ಪುನ ಚಿತ್ತನ ಆ ವೃದ್ಧರುಲ್ಲೇರಿ ಅಕ್ಲೆಲ್ಲ ಥಿಯೇಟರ್ಗೆ ಲೆತಂಬರ್ ಬಿಡೋ ಪನ್ಪಿನ ಚಿತ್ತನ ಕನ ವಿನೀತ್ ಅಂಜನಿ ಕೂಟದಲ್ಲಿ ಕಟ್ಟಿತ್ತೇರಿ ಅಂಡ ಐತ ಕನನೆ ನಿಜ ಮಲ್ದಿನಾರ್ಲ ಅವು ನಮ್ಮ ಶಾಸಕರು ಮಾಡ ತಪ್ಪ ಬಂದೆ ದಯಪನೆಗ ಆತ ಮಾತ ಜೋಕ್ಲೆಗೆ ಬಸ್ಸದ ವ್ಯವಸ್ಥೆನ ಮಲ್ತಿದೆ ಅಕ್ಲೇನ ಥಿಯೇಟರ್ ಕನತಿದೆ ಥಿಯೇಟರ್ ಹಿಡಿದು ಇಲ್ಲಗೆ ಬಿಡ್ದು ಅತನ ಆಶ್ರಮಕ್ಕೆ ಬಿಡ್ದು ಮಮ್ಮಲ್ಲ ಬೇಲೆಯಲ್ಲಿ ಮಲ್ದಿನಾರ ಅವಿತ ಒಟ್ಟಿಗೆ ಪಾಪ್ಕಾರ್ನ್ ಎಲ್ಲ ತಿನ್ಬಾದಾರ ಶಾಸಕರೇ ಒಂದು ಎಂಕೆಲ್ಲ ಉಡಲದ ಪಾತ್ರ ಬಣ್ಣದ ತಪ್ಪ ಒಂದೊಂಜಿ ತುಳು ಚಿತ್ರರಂಗದ ತುಳು ಭಾಷೆದ ಮಿತ್ತ ಅಭಿಮಾನ ಪುಣ್ಯ ಚಿತ್ರನ ಶಾಸಕರ ನಮಗೆ ತೆಗೆದೇರು ಪನ್ಪಿನ ಪುಣ್ಯ ಸೌಭಾಗ್ಯ ನಮ್ಮ ಜೋರಾಯಣ ಕೈತಾಡಿದ ಆಶೀರ್ವಾದ ಇನಿತ ಇಲೇಸಿದ ಗುರುಕಾರೆ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರ ಚಿತ್ರನ ವೇದವ್ಯಾಸ ಕಾಮತ ಮೇರೆ ಕುಡೂರ ಬುಕ್ಕಡ ಸೊಲ್ಮೆನ ಸಂದಾಯತ ಮತ್ತೊಂದು ವಿನೀತನ್ನ ಮೈಕತಿಕಂಡ ನಿರೂಪಕರಣ ಹಣೆ ಬರ ಹಿರೇಗಳ ಗೊತ್ತುಂಡು ನನ್ನ ತಂಬುಗು ಪಿಲಿ ಪರ್ಬ ರಡ್ಡು ಸಾರತ್ತ 20 ರಡ್ಡು ಬಲ್ಮಿನ ಚಿನ್ನ ಇಂಚಿ ಲೇಸದಾದೊಂಡು ಸುರೂತ ಸರ್ತಿಯೇ ಸುರೂತ ಪ್ರಯತ್ನಡಿ ಈತ ಮಲ್ಲ ಮಟ್ಟ ಯಶಸ್ವಿ ಆತನ ಬಂದ ತಪ್ಪ ಒಂದೇ ಫಸ್ಟ್ ಆಫ್ ಆಲ್ ಇವರಿಗೆ ಸ್ಪೆಷಲ್ ಆದ ವೆಲ್ಕಮ್ ಅಂತ ಇಂಚ್ ಕಾರ್ಯಕ್ರಮಕ್ಕೆ ವಿನೀತನ್ನ ಈ ಪೊರ್ತುಡು ಎಂಕಲ್ ಗೌರ್ಮೆಂಟ್ ಮಾನಾದಿಗೆ ನೀರು ದೆಮಂತದ ಸ್ವೀಕಾರ ಮಾಡ್ಬೋಡು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚಿತ್ತನ ಅಭಿವೃದ್ಧಿದ ರುವಾರಿ ಅಭಿವೃದ್ಧಿದ ಹರಿಕಾರಣ ಚಿತ್ತನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ಅಮೃತ ಹಸ್ತಡು ಶಾಲನೆ ಪದೆ ಪಾವಡು ಸ್ಮರಣಿಕೆಯನ್ನು ಕೊರ್ದು ನಮ್ಮ ಲೇಸಿಗೆ ನಮ್ಮ ಮಿತ್ತು ಮೋಕೆದಿ ಒಂದು ನಮ್ಮ ಆಮಂತ್ರಣಕ್ಕೆ ಓಕೋ ಎನ್ನೊಂದು ಬತ್ತಿನ ಚಿತ್ತನ ನಮ್ಮ ಮೋಕೆದ ಮಿತ್ರೆ ತುಳು ಚಿತ್ರರಂಗದ ಮೇರು ಕಲಾವಿದರ ಚಿತ್ರ ಮಿಷ್ಟ ವಿಜಯ್ ವಿನೀತ್ ಮೇರೆಗೆ ಉಡಲ ದಿಂಜಿನ ಸ್ವಾಗತ ಜೊರೆನ ತಾಟಿದ ಆಶೀರ್ವಾದದ ಮಾನದಿಗೆ ನೆನೆ ಸಂದಾಯಿತ ಮಲ್ಪುಗ ಶ್ರೀಯುತ ವಿಜಯ್ ವಿನೀತ್ ಆನ್ ಸ್ಟೇಜ್. ಎಸ್ ಅಂಚನೆ ವಿನೀತ್ ಇರುವಂತೆ ಪೊರ್ತು ಸ್ಟೇಜ್ ಅಡಿ ಇಪ್ಪೊಡು ಐತೊಟ್ಟುಗು ನವನೊಟ್ಟಿಗೆ ಕುಡೋರಿ ಬಿನ್ನೆರುಲ್ಲೆರು ಅರೆಲ್ಲ ಯಾನ್ ವೇದಿಕೆಗೆ ಲೆತ್ತೊಂದುಲ್ಲೆ ದಯಾನಂದ್ ಕತ್ತಲ್ ಸರ್ ಮೇರ್ನ ಬಗ್ಗೆ ಅನ್ ಪನೋಡೊಂದಿಚ್ಚಿ ಇಡೀ ತುಳುನಾಡೋರ್ಮೆ ಆರ್ನ ಪುಗರ್ತೆ ದಾದ ಬಂದು ಗೊತ್ತುಂಡು ಇಡೀ ತುಳುನಾಡದ ಆಚಾರ ವಿಚಾರ ಕಲೆನ್ ನಮನ ದೇಶೋರ್ಮೆ ಅಂಚನೆ ವಿದೇಶದತ್ತಲ ಕೊನೆಯಂಚಿನ ತುಳುವೆರ್ನ ಒಂಜಿ ಮಸ್ತ್ ಮಲ್ಲ ಆಸ್ತಿ ಪಂಡಲ ತಪ್ಪ ಒಂದು ದಯಾನಂದ್ ಕತ್ತಲ್ ಸರಿನಿ ನಮ್ಮೊಟ್ಟುಗುಲ್ಲೇರು ನಿಕಲ ಜೋರೈನಂಚಿನ ಕೈತಾಟಿದವರ ತೊಟ್ಟುಗು ಶ್ರೀಯುತ ದಯಾನಂದ್ ಕತ್ತಲ್ ಸರ್ ಮೇರೇನು ವೇದಿಕೆಗೆ ಮೋಕೆಡು ಎದ್ಕೊನೊಂದುಲ್ಲೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಲು ಜಾತಿ ಸ್ವರ ಬಿರ್ಕೇರು ಬಂದಿತ್ತು ನಂಡ ಪ್ರತಿ ವರಿಯನ ಉಡಲಡಿ ನೆಲೆಯನಿ ಚಿತ್ತಿನ ಪಾತೆರ ಅವು ದಯಾನಂದ ಕತ್ತಲ್ ಸರ್ ಮಿರ್ನ ಜೋರಾಯನ ಕೈತಾಟಿದ ಆಶೀರ್ವಾದದ ಅನುಗ್ರಹದ ಅಭಯಡು ಎದುಕೊನುಗ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಲು ಜಾತಿ ತುಳು ಅಪ್ಪನ ಸೇವೆ ಮಲ್ಪನ ಚಿತ್ತಿನ ಮಮಲ್ಲ ತುಳುನಾಡದ ಆಸ್ತಿ ಪಣಲ ತಪ್ಪ ಒಂದೇ ದಯಾನಂದ ಕತ್ತಲ್ ಸರ್ ಮೇರೆಗೆ ಉಡಲ ದಿಂಚಿನ ಸ್ವಾಗತ ನೀ ಪೊರ್ತುಡು ಎಂಕುಲು ಬಯಕೊಂದುಲ್ಲ ಮಾನ್ಯ ಶಾಸಕರಿ ಅಚನೆ ವೇದಿಕೆ ದಿಪ್ಪನ ಮಾತ ಮಾನಾದಿಗಿದ ಬಿನ್ನೆರ್ನ ಕುಲ್ಲ ಈ ಪೊರ್ತುಡು ನಮ್ಮ ಲೆಪ್ಪುಗು ಓಕೆನೊಂದು ಬತ್ತಿನ ಚಿತ್ತಿನ ಶ್ರೀಯುತ ದಯಾನಂದ ಕತ್ತಲ್ ಸರ್ ಮೇರೆಗೆ ಶಾಲನ ಪದಿಪವನತ ಒಟ್ಟಿಗೆ మరి పొరల కండిದ ಸ್ಮರಣಿಕೆಯನ್ನು ಕೊರಡು ಕುಡ್ಲದ ಪಿಲಿ ಪರ್ಬ 2022 ರಡ್ಡದ ಇವಂಜಿ ಪೊರಲ ಕಂಠದಲ್ಲಿ ಸಿಡಿ ನಮ್ಮ ಮುಖ್ಯದ ದಯಾನಂದ ಕತ್ತಲ್ ಸರ್ ವೇದಿಕೆಡೆ ಕುಡೂರಿ ಬಿನ್ನೆರುಲ್ಲೇರಿ ತುಳು ಭಾಷೆಗಾದ ಪೊರಮಂದು ಪುನ ಚಿತ್ತಿನ ಶ್ರೀಯುತ ಯೋಗೀಶ್ ಜಪ್ಪು ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಆತೇರಿ ಶಾಸಕರನ್ನ ಅನುಮತಿದ ಮೇರೆಗೆ ಶಾಸಕರನ್ನ ಆಸೆದ ಮೇರೆಗೆ ಯೋಗೀಶನ ಇರ್ಲ ಮಿತ್ತ ಚವಡಿಗೆ ಹೊರಡು ಬಂದು ಕೇಳೋದಿಲ್ಲ ತುಳು ಭಾಷೆ ನಮ್ಮ ರಾಜ್ಯ ಭಾಷೆ ಅವಾರ್ಡ್ ಬಂದ್ಬಿನ ಚಿತ್ರ ನಿಟ್ಟಡೆ ಮಮಲ್ಲ ಪ್ರಯತ್ನ ಮಲ್ತೊಂದು ಪುನಃ ಚಿತ್ರನ ಯೋಗೀಶ್ ಜಪ್ಪು ದಯಮತ್ತದ ಇರ್ಲ ಮಿತ್ತ ಚವಡಿಗೆ ಹೊರಡು ಬಂದು ಕೇಳೋದಿಲ್ಲ ಪ್ಲೀಸ್. ಎಸ್ ಅವಾಯ್ಲಕರೆ ನಮ್ಮನ ಜವನೇರು ಮಾತೆರ್ಲ ರೆಡಿ ಪೊಡ್ದ ಬಂದಾಗ ವಿನೀತ್ ಮುಲ್ಪಾನೆ ಉಲ್ಲೇರೆ ನಿಕಲೊಟ್ಟಿಗೆ ಸ್ಟೆಪ್ ಪಾಡ್ರೆ ಸೊ ನಿಕಲು ಮಾತೆರ್ಲ ಬೇಗ ವೇದಿಕೆ ದತ್ತ ಬರಡೊಂದುಗೆ ಏನೊಂದುಲ್ಲ ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆದ ಪ್ರತಿಯೊಂಚಿ ಹೋರಾಟಡ್ಲ ಮುಂಚೂಣಿ ಅದು ಪುನಚಿತ್ತಿನ ಶ್ರೀಯುತ ಯೋಗೀಶ್ ಜಪ್ಪು ಮೇರೆಗೆ ಕುಡ್ಲದ ಪಿಲಿಪರ್ಬ 2022 ಒಂಜಿ ಪೊರ್ಲ ಕಂಟಿದ ಅಮೋಘವಾಣಿಚಿನ ಅದ್ದೂರಿ ಅಣಿಚಿನ ವೇದಿಕೆಡೆ ಶಾಲನ ಪದೆ ಪಾದೆ ಮಾನಾದಿಗೆ ಮಲ್ಬಣ ಚಿತ್ತಿನ ಮಮಲ್ಲ ಗಳಿಗಿನ ಮಾತಲ್ಲ ಸಾಕ್ಷಿ ಪುನಚಿನ ಪೊರ್ತು ನಡೆದಮುಗು
ಕತ್ತಲ್ ಸರ್ ಓಂಡಲಂಜಿ ವೇದಿಕೆ ಇತ್ತಂದಾಂಡ ಅರೆ ನಮ್ಮ ಪಾತ್ರಂದೆ ದುಮ್ಮು ಕೊನಪಿನಚ್ಚಿನ ಎಂಕಲ್ನ ಇಜ್ಜಿ ಕತ್ತಲ್ ಸರ್ ಒಂದು ಚೂರಾಂಡಲ ಪಾತೆರಡು ಕುಡ್ಲದ ಪಿಲಿ ಪರ್ಬ 2022 ಇರ್ನ ಉಡಲಿಗೆ ಎಂಚ ತಂಪು ಕೊಡ್ತುಂಡು ಪನ್ಪಿನ ಏನು ಇರ್ನ ಸ್ವರತ ಅರ್ಥೋಡು ಎಂಗ್ಲಿಗೆ ಪನೋಡು ಎಂಗುಳು ಕೆಬಿ ದಿಂಚಾವ ದಯಾನಂದ ಚಿಕ್ಕತ್ತಲ್ ಸರ್ ಏತು ಪೊರ್ಲುದ ಭಾಷೆ ನಮ್ಮ ತುಳು ಸಾರ ಎಸಳದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿಕೆ ಬಿಟ್ಟು ಉರ್ಕೊಂಡು ಅಮೃತದ ನುರೆ ನುರೆ ಅಣ್ಣೆ ಬಂಡೆ ರವೇನೆ ಬನೋಡೊಂದು ಬಂದುಳೆ ಬಾರಿ ಸಂತೋಷದ ವಿಷಯ ನಮ್ಮ ವೇದವ್ಯಾಸ ಕಾಮತ್ರು ನಮ್ಮ ಕುಡ್ಲದ ಮೋದಿ ಇನಿ ತುಳು ಭಾಷೆಗೊಂಜಿ ಮಲ್ಲ ಕೊಡುಗೆ ಇನಿತ ದಿನ ಮಸ್ತು ಕೊಡ್ತೀರ ಐಟ್ ಇನಿತ ಕಾರ್ಯಕ್ರಮ ಪಿಲಿ ಪರ್ಬ ಅವು ನೆಗತ್ತು ತೋಜೊಂದುಂಡು ಕಾಂಡಿಡ್ದು ಶುರುವಾಗಿ ನಾವು ತುಳುಟ್ಟೆ ಒಂದು ಆ ಒಂದುಂಡು ಬಂದರೆ ಎಂಗ್ಲಿಗೆ ಭಾರಿ ಪೆರ್ಮೆ ಹಾಕೊಂಡು ಕುಡೊಂಜಿ ವಿಷಯದಾದ ಕೆಂಡ ಯಾನೆ ಒಂಜಿ ಚೂರು ಮೈಕ್ ಕೈ ಕೊರಂಡ ಅವು ಉದ್ದ ಪೋಪುನೊಂದು ಎಣ್ಣೆ ಅಂಡ ಒಂಜಿ ಸಂಗತಿ ಬಣಪೆ ತುಳುನಾಡದ ಈ ಮಾರನೇ ಮಿದ ಪಿಲಿಯಸಗ್ ಐತವೇ ಆಯಿನಂಚಿತ್ತಿನ ಒಂಜಿ ಧಾರ್ಮಿಕವಾಯಿನಂಚಿತ್ತನ ಚಾರಿತ್ರಿಕವಾಯಿನಂಚಿತ್ತಿನ ಹಿನ್ನೆಲೆ ಉಂಡು ಒಂಜಿ ಕಾಲೊಡು ಅಪ್ಪೆ ಮಂಗಳಾದೇವಿನ ಮಟ್ಟಿಲ್ಡ್ ಕೈಕಾರು ಬರಂದನಂಚಿತ್ತನ ಬಾಲ್ಯನ ಪತ್ತೊಂದು ಅಪ್ಪೆ ಒರ್ತಿ ಕನತದ ಕಾರ ಮುದೆಲ್ಡ್ ಪಾಡ್ದು ಕಣ ನೀರ್ದೆತ್ತ ನಟ್ಟಿಯರಿಗೆ ಎನ್ನ ಬಾಲೆಗೆ ಕೈಕಾರು ಸರಿ ಆನಂದಂಡ ಆ ಬಾಲೆಗೆ ಯಾನ ಡಬ್ಬೆ ಬೊಟ್ಟದು ತಾಸೆ ಬೊಟ್ಟದು ಕರತಡಿತ ಕರಿಮುಟ್ಟಾದು ಮಣ್ಣ ಬಣ್ಣ ಚಿಟ್ಟೆ ಪಾಡ್ದು ಪೀಲಿನಲಿಪಾವೆಂದು ಪರಕೆ ಬಂಡೇರಿಗೆ ಅಪ್ಪೆನ ಕಾರಣಿಕ ಅಪ್ಪೆ ಮಂಗಳಾದೇವಿನ ಕಾರಣಿಕನ ಅಪ್ಪೆನ ಪ್ರೀತಿಯ ಯೋಗನ ಆ ಬಾಲೆ ಆರೋಗ್ಯ ಅಂಡು ಆ ಬಾಲೆ ಆನೆ ಪಿಲಿನಲ್ತಿ ನಾವು 5 ಒಕ್ಕ ಪಿಲಿನಲ್ಲಿಗೆ ಆರಂಭ ಅಂಡು ಬಣ್ಣದು ಒಂಜಾತ್ ಮೌಖಿಕವಾಯಿನಂಚೆತ್ತನ ಕಥೆಕಲೆ ನಮ್ಮ ಕೇಣಬ ಅಂತೂ ತುಳುನಾಡದ ಪಿಲಿನಲಿಕೆ ನಮ್ಮ ದುಂಬು ಕುರಿ ಹಾಕೋನ ಇತ್ತಂಡು ಜೀವ ಹಿಂಸೆ ಬೊಡ್ಚಿ ಬಣ್ಬನಂಚೆತ್ತನ ಒತ್ತಡ ಬತ್ತಿತ್ತೆ ಮುಡಿ ಹಾಕೋನವರೆ ಮುಟ್ಟೋ ಬತಿ ಎತ್ತದಂಡು ತುಳುನಾಡು ಅದ್ಭುತವಾಯಿನಂಚೆತ್ತನ ಚರ್ಮವಾದ್ಯದ ಪೊಲಬು ಐತೊಟ್ಟಿಗೆ ಜವನಿರ್ನ ಅಟ್ಟೆಕಾರದ ರಟ್ಟ ಜೀವದ ತಂಕದರ್ಪುದ ಐಸಿರದ ನಲಿಕೆ ಮೆನ್ಕೊಂಡು ದುಂಬು ಎಲ್ಲಿಯೊಪ್ಪನಾಗ ಯಾನ್ಲ ಪೀಲಿ ನಲಿತದೆ ಇತ್ತೆ ದೈವದ ಕೆಲಸ ಆಯಿ ನಡೆದವರ ಎಂಕಲು ಪೀಲಿ ನಲಿಪುಲಕ್ಕಿಜ್ಜಿ ಇಜ್ಜಿಂಡ ಯಾನ್ಲ ವೇದನೆಲ್ಲ ಒಟ್ಟಿಗೆ ನಲ್ತದವ ಈ ಬತ್ತಿನಂಚಿತ್ತನ ಮಾತೆರೆಗಳ ಮೇರೆ ಸಹಕಾರ ಕೊರನ ಮಾತೆರೆಗಳ ಸೊಲ್ಮೆ ಸಂದೈತ ಮಾಡ್ತಣ್ಬೆ ಜೈ ತುಳುವಪ್ಪೆ ಬೊಕ್ಕೋ ಎನ್ನ ಪ್ರೀತಿದ ಜವಣಿರಿತ್ತೆ ಅದ್ಭುತವಾದ ನಿರೂಪಣೆ ಮಲ್ತೊಂದುಳ್ಳೇರು ಎನ್ನ ಮರ್ಮಲ್ಲ ಎನ್ನ ಅರುವುದಿಲ್ಲ 2 ಜನ ಭಾರಿ ಶೋಕು ನಿರೂಪಣೆ ಮಲ್ತೊಂದುಳ್ಳೇರು ಅಂಚನೆ ಕುಡೋರಿ ನಮ್ಮ ಚಲನಚಿತ್ರ ನಟಿಯಲ್ಲ ಅದ್ಭುತವಾಯಿನ ಚಿತ್ತನ ನಿರೂಪಕಿಯರ ಉಳ್ಳೇರು ಮಾತಿರ್ಲ ನನ್ನ ತುಳುನಾಡು ತುಳು ಭಾಷೆದ ಅದ್ಭುತ ನಿರೂಪಕಿಯರನ್ನ ಒಂಜಿ ಬೊಳ್ಳನೆ ಬರಡಂದು ನಟ್ಟನ್ಬೆ ಯೋಗೀಶನ್ ನಗಲ ಸೊಲ್ಮೇಲು ಸರ್ ಬಾರಿ ಎಡ್ಡೆಡ್ ತುಳುನಾಡದ ವರ್ಣನೆ ಅಂಚನೆ ಈ ಒಂಜಿ ಪರ್ಪದಾದ ಒಂದುಂಡು ನಮ್ಮನ ಪಿಲಿ ಪರ್ಬ ಆಯ್ತ ವರ್ಣನೆ ಬಾರಿ ಬೊರ್ಲುಡೆ ಮಲ್ತಾರೆ ಸೊಲ್ಮೇಲು ಸರ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕರಳೆಂಚಿತಿನ ದಯಾನಂದ ಕತ್ತಲ್ ಸರ್ ಮೇರೆಗೆ ಕುಡರ ಬುಕ್ಕರ ವಂದನೆ ಅಭಿವಂದನೆ ಸಂದಾಯಿತ ಮಲ್ತಂದು ಒಂಜಿ ಎಲ್ಲಿ ಅನೌನ್ಸ್ಮೆಂಟ್ ಅರೆ ಈ ರವೆನ್ ಪೂರದಿ ಇದು ಕಾಲಿಕ ಇಟ್ಟು ಬತ್ತಂಡ ಬಾರಿ ಎಡ್ಡೆ ತೊಟ್ಟುಗು ನಮ್ಮೊಟ್ಟಿಗೆ ವಿನ್ಮ್ಯಾನ್ ಸಾಫ್ಟ್ವೇರ್ ನತ್ತ ಮ್ಯಾನೇಜರ್ ಕೃಷ್ಣರಾಜ್ ತಂತ್ರಿ ಮೇರ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು ಓನರ್ MDI ನಂಚಿನ ಕೃಷ್ಣರಾಜ್ ತಂತ್ರಿ ವಿನ್ಮ್ಯಾನ್ ಸಾಫ್ಟ್ವೇರ್ ಮಂಗಳೂರು ನೆತ್ತ MDI ನಂಚಿನ ಕೃಷ್ಣರಾಜ್ ತಂತ್ರಿ ನಮ್ಮೊಟ್ಟುಗುಲ್ಲೇರು ಇದೆಲ್ಲ ಈ ಒಂಚಿ ಪೊರ್ಲುದ ಲೇಸುಗ ಮೋಕೆಡೆ ಎತ್ಕೊಂಡೊಂದುಲ್ಲ ಸರ್ ಓಲಿತ್ತಂಡಲ ವೇದಿಕೆಗೆ ಬರೋಡು ಬಂದು ಕೇಳಿದಲ್ಲ ಅವಿಡ್ತು ದುಂಬು ದಯಾನಂದ ಕತ್ತಲ್ ಸರ್ ಇರ್ನ ಉಡಲದ ಪಾತ್ರ ಕೊಡೋರಕ್ಕೆ ನಂಚನ ಕೆಪಿ ಅಂಕಲ್ನ ಖಾಲಿ ಒಂಜಿ ಪ್ರಕಟಣೆಗೆ ಮಾತೆರೆಗಳು ಗೊತ್ತಿಪ್ಪಡೆ ನಮ್ಮ ಗೌರವಾನ್ವಿತ ವೇದವ್ಯಾಸ ಕಾಮತೆರೆ ನಮ್ಮ ಕರ್ನಾಟಕ ಸರ್ಕಾರ ಯಡಿಯೂರಪ್ಪರು ಪುನಗ ಆನಿ 4.8 ಕೋಟಿ ತುಳು ಭವನಗೂ ಕೊಡ್ದಿತ್ತೇರು ಈ ಸರ್ತಿ ಯಡಿಯೂರಪ್ಪರು 3 ಆಜಿ ಕೋಟಿ ಕೊಡ್ತೇರು ನಮ್ಮ ವೇದಣ್ಣನ ನೆಡ್ದು 1.5 ಕೋಟಿ ತುಳು ಭವನಗ ತಿಕ್ಕದಂಡು ಮಟ್ಟಾರ್ ರತ್ನಾಕರ್ ಹೆಗ್ಡೇರ್ನ 25 ಲಕ್ಷ ಪ್ಲಸ್ ಆಜಿ ಲಕ್ಷ 9 ಕೋಟಿ ಕಾಸಡು ನಮ್ಮ ಸರ್ಕಾರ ಇನ್ನು ವೇದಣ್ಣನ ಒಂಜಿ ಮುತಾಲಿಕೆಡು ಫೆಬ್ರವರಿದ ಪ್ರಥಮ ವಾರ ಸಮಸ್ತ ತುಳುವರಿಗೆ ತುಳು ಭವನ ಒಕ್ಕ ಬಯಲು ರಂಗಮಂದಿರ ಲೋಕಾರ್ಪಣೆ ಹಾಕೊಂಡು ಐಕ್ ವೇದಣ್ಣನ ಮುತಾಲಿಕೆಂಡು ನಳಿನಣ್ಣನ ಮಲ್ಲ ಕೊಡುಗೆಂಡು ಅಂಚನೆ CT ರವಿಕಲ್ನ ಮಲ್ಲಿಗೆ ಕೊಡುಗೆಂಡು ಸರ್ಕಾರದ ಕೊಡುಗೆಂಡು ಅವೆ ನಾನು ಈ ಪೊರ್ತುಡು ಪ್ರಕಟಣೆ ಮಲ್ತೊಂದುಳ್ಳೆ ಸೊಲ್ಮೇಲೆ ಕುಡರ ಬುಕ್ಕರ ದಯಾನಂದ ಕತ್ತಲ್ ಸರ್ ಮೇರೆಗೆ ಸೊಲಿತದೆ ಸೊಲ್ಮೆನೆ ಸಂದಾಯಿತ ಮಲ್ತಂದು ಪಿಲಿ ಪರ್ಬ 2022 ಪನ್ಪಿನ ಚಿತ್ತನ ಲೇಸಿಗೆ ಶಾಸಕರ ನಿಮಿತ್ತ ಮೋಕೆ ದಿಯೊಂದು ಇವನ್ ಲೇಸಿಗೆ ಯಾನ್ಲ ಪಾಲು ಪಡೆಯೋಡು ಬಂದೆ ವೈದ್ಯನ ಚಿತ್ತಿನ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದ ಹೀರೋ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದ ಕತೆ ಬರೀನಾರ್ ಬಂಡಲ ತಪ್ಪ ಒಂದು ವಿಜಯ್ ವಿನೀತನ್ನ ಶಾಸಕರ ಕಡೆ ಬಂದಿರಿ ಆ ವಿನೀತ್ ಮಾತನ ಪಾತ್ರ ಪವಡೆ ಬಂದು ಅಂಚಾದೆ ಲೇಟ್ ಆಂಡಲ ವಿನೀತನ ಪಾತ್ರಗೋಸ್ಕರ ನಮ್ಮ ಕಾತೊಂದಿಚ್ಚನೆ ಎಂತ ಪಾತ್ರ ಅಂಡ್ ಓಚು
ನಮ್ಮ ಪೊರ್ಲ ಕಂಠದ ಜವನೆ ತುಳು ಚಿತ್ರರಂಗಡಿ ಬಾರಿ ಮಲ್ಲ ಇತಿಹಾಸನ ಪರಿಣಿಂಚಿನ ಚಿತ್ರಮಂಡಲ ತಪ್ಪ ಬಂದು ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಹೀರೋ ಕರ್ತೃ ವಿಜಯ್ ವಿನೀತ್ ಆನ್ ಸ್ಟೇಜ್. ಓವರ್ ಟು ವಿಜಯ್ ವಿನೀತ್. ಜನಕುಲು ಏರ್ಲ ಪನ್ಪುಜೇರು ಬಾತೇರು ನಾನು ಪಾಡ್ಲೆ ಪಿಲಿ ಹಿಂದೆ ಬನ್ಪೇರು ಅಕುಲು ಮಾತ ಅಂಚ. ಸೊ ಎಂಕ್ ಬಾರಿ ಒಂಜಿ ಅನ್ಕಂಫರ್ಟೇಬಲ್ ಆಪುಂಡು ಮೂಲು ಉಂತೊಂದು ದಾದನ್ ಮನೆಗೆ ಯಾನ್ಲ ಒಂಜಿ ನಿರೂಪಕ್ಕೆ ಆದಿತ್ತೆ ಮೂಲು ಒಂಜಿ ಗೆಸ್ಟ್ ಆದ ಅತ್ ಈತೊಂಜಿ ಎಂಕ್ ಬಿಲ್ಡಪ್ ಆನಾಗ ಎಂಕಲ್ ಒಂಜಿ ಅಸಮಾಧಾನ ಆಪುಂಡು ದಯ ಬನ್ನಾಗ ತುಳು ಟು ಮಾತೆರ್ಲ ದಿಗ್ಗಜರು ಒಂಜೊಂಜಿ ಅಕ್ಲ ಕ್ಷೇತ್ರ ಸಾಧನೆ ಮಲ್ದಿನ ಅಕುಲು ಮಾತೆರ್ಲ ಉಲ್ಲೇರು ಅವು ತುಳುನಾಡಿಗೋಸ್ಕರ ಅಂಚಾದ ಯಾನ್ಲದಲ್ಲ ವಿಶೇಷತ್ ಮೂಲ ವಿಶೇಷದ ಬಂದಾಗ ನಮ್ಮ ಸಂಸ್ಕೃತಿ ನಮ್ಮ ಪಿಲಿ ಪರ್ಬ. ಸೊ ಅಂಚಾದ ಐತ ಎದುರು ಏರ್ಲ ಯಾನ್ ದಾದ ಅನ್ಬಿ ದಾಲ ಇಜ್ಜೆಂಡ ವರ್ಡ್ಸ್ ಬಂದ್ರೆ. ಸೊ ಐಕಾದ ಇಂದು ಬಾರಿ ಗೌಜಿಡ್ ಆವೊಂದುಂಡು ಬನ್ಪಿನಾನೆ ಬಾರಿ ಖುಷಿ ಅಂಚಾದ ದಾಲ ಹೆಚ್ಚ ಪಾತರಂದ ಈ ಒಂಜಿ ಕಾರ್ಯಕ್ರಮ ಬತ್ತದ ನಿಕುಲು ಈತು ಬೊರ್ತು ಕಾಂಡೇರ್ದ ರಾತ್ರಿ ಮುಟ್ಟ ನಿಕುಲು ಕುಲ್ದಾರ ಅವಳು ಬರ್ರೆ ಜಾಗೆ ಹೆಜ್ಜಿ ಆತ ಬ್ಲಾಕ್ ಆತನು ಇದು ಬಾರಿ ಒಂಜಿ ಗ್ರೇಟ್ ಸಕ್ಸಸ್ ಆತನು. ದಯಮಲ್ದು ಜೋರ್ದ ದಾಟಿ ಕೊರಡು ಬಂದ್ ಕೇನೊಂದಿಲ್ಲ. ಎಸ್ ಖಂಡಿತವಾದ್ಲ. ಥ್ಯಾಂಕ್ ಯು ಸೋ ಮಚ್ ವಿನೀತ್. ಅಂಡ್ ದಾದ ಪನ್ನಗ ನಮ್ಮನೆರ ಜವನೇರು ಒಲ್ಲೇರು ಪಾಪ ದಾಸೆ ತಕ್ಕಲ ವೆಯ್ಟ್ ಮಲ್ತೊಂದುಲ್ಲೇರು ಏಪ ಬೊಟ್ಟರೆ ತಿಕ್ಕೊಂಡು ಬಂದ ನಮನ ಊರುದ ಜವನೇರು ಪಿಲಿ ಪರ್ಪಗ ಬತ್ತದ ನಿಕಲ್ ನಲ್ತಿ ಜರಂಡ ಆಪೋಜು ವಿನೀತ್ ಐಕಂದೆ ಉಂತದಿನಿ ಬಟ್ ಆರ್ ಪಂಡಿಜೇರು ಎಂಚಗನೆ ಸರ ಬಲ್ಲ ಕೈಪುಗನ ಎಂಚೆಲ್ಲೆಪ್ಪುಗನ ಕಲಕು ಕುಡ್ಲದ ಪಿಲಿ ಪರ್ಬ 2022 ಮಸ್ತ್ ಪಿಲಿಕುಲು ವೇದಿಕೆ ದಿಮಿದ ಬರ್ರಲ್ಲ ಅವು ಮಾತ ಬಣ್ಣ ಪಾಡೊಂದಿನ ಅಂಡ್ ಬಣ್ಣ ಪಾಡೊಂದಿನ ಏಕಲ ಪಿಲಿ ನಲಿಪರ ಆಸೆ ತಿಂದಾಡ ದಯವಂತದೆ ಜವನ್ಯರು ಮಾತ್ರ ವೇದಿಕೆ ಬರಡು ಬಂದು ಕೇಳಿದ್ರಲ್ಪ ಆಯೋಜಕರ ಕಡಬರಡು ಜವನ್ಯರು ಏರ್ ಮಾತುಲ್ಲರಿ ಅಂಡ್ ಒಂಜಿ ರಿಕ್ವೆಸ್ಟ್ ನಿಕುಲು ಪಾದರಕ್ಷೆನ ಮಾತ್ರ ವೇದಿಕೆ ತೀರ್ಥಮೇಟ್ ಇದು ಬರಡು ಬಂದು ಕೇಳಿದ್ರೆ ಪ್ಲೀಸ್ ನಾವು ಪಾರ್ಜಿನ ಚಪ್ಪಲ್ನ ದಯವಂತ ವೇದಿಕೆ ತೀರ್ಥೇದೀಕ ಅಂಡ್ ಜವನ್ಯರು ವಂಡಿ ಒಕ್ಕ ಜವನ್ಯರು ಮಾತ್ರ ಹತ್ತಿ ನಮ್ಮ ಒಂಜಾತ್ ಪ್ರಾಯ ಆತಿನಕುಲ ನಲಿಪುಣಚ್ಚಿನ ಆಸಕ್ತಿ ಖಂಡಿತ ಮೊದಲು ಬರೋಲಿ ನಮ್ಮ ಶಾಸಕರನ್ನ ಕನ್ನಲ ಅಂದ್ರೆ ಕೇವಲ ಬಣ್ಣ ಪಾಡ್ದಿನ ಪಿಲಿಕುಲು ಮಾತ್ರ ತಂದೆ ಬಣ್ಣ ಪಾಡಂದಿನ ಅವೇತು ಪಿಲಿಕುಲು ಮುಲ್ಪ ಉಳ್ಳೇರಿಗೆ ದೇವದ ಮಾತ್ರ ಮಿತ್ತ ಚವಾಡಿಗೆ ಬರಡು ಆಯ್ತ ಒಟ್ಟಿಗೆ ನಮ್ಮ ಕೊಡಂಜಿ ಪಿಲಿಲ ಜಾಯಿನ್ ಆರ ಉಳ್ಳೇರಿ ವಿಜಯ್ ವಿನೀತಲ. ಎಸ್ ಆಯ್ತ ಒಟ್ಟಿಗೆ ಕಾರ್ತಿಕ್ ಪುತ್ರನ್ ರಾಹುಲ್ ಮೊಕಲೇನು ಲೆತ್ತೊಂದುಲ್ಲೇರು ದಾಯ ಪನ್ನಗ ರಿಕ್ವೆಸ್ಟ್ ಸ್ಪೆಷಲ್ ರಿಕ್ವೆಸ್ಟ್ ಆ ಒಂದುಂಡು ಆಯ್ತೊಟ್ಟಿಗೆ ಮಧುರಾಜನಲ್ಲ ರಿಕ್ವೆಸ್ಟ್ ಆ ಒಂದುಂಡು ಇರ್ಲ ನಲ್ಪೊಡ್ ಬಂದ ದಯವಂತದೆ ಬರ್ಕ ನಮ್ಮ ತಾಸದಕಲು ತಯಾರಾದುಲ್ಲೇರಿ ಎರೆ ಮಾತ ನಲಿಪೆರ ಮನಸ್ಸು ದೇವತ ಮಾತ್ರ ನಲಿಪುಗ ಇಂಚಿತ್ತಿನ ವೇದಿಕೆಗೆ ಬರ್ಪುಣವೇ ನಮ್ಮೊಂಜಿ ಸೌಭಾಗ್ಯ ಪುಣ್ಯ ಬಂಡ ತಪ್ಪ ಬಂದು ಈ ಪೊರ್ತುಡು ಕುಡ್ಲದ ಪಿಲಿ ಪರ್ಬ 2022 ಇಂಚಿ ಅದ್ದೂರಿ ಅಣಿಚಿನ ವೇದಿಕೆಡೆ ನಮ್ಮ ಕುಡ್ಲತು ನಚ್ಚಿದಿನ ಪೊರ್ಲ ಕಂಟದ ಪಿಲಿ ನಲಿಪು ನಚ್ಚಿದಿನ ಕಲಾವಿದರ ನಮ್ಮೊಟ್ಟಿಗೆ ಇಲ್ಲೇರಿ ನಲ್ಲ ಈತ ಯಾವುಂಡ ಈತ ಯಾವುಜಿ ನನಲ ಒಂತೆ ಜವನೇರು ಬೋರ್ಡ್ ಆಡಿ ಮೆಟ್ಟಿ ಆ ಮೆಟ್ಟಿ ಅಲ್ಪ ರಾಗು ಬರ್ಕೆಂಚಿ ಏನ್ ಮಾತಲ್ಲೇರಿ ಮತ್ತೆ ಮಾತೆರ್ಲ ವೇದಿಕೆ ಬರ್ಕ ಏನೇ ಮಾತ ಪಿಲಿ ನಲಿಬರೆ ಮನಸ್ಸುಂಡು ಕೆಲವು ಮಾತಲ್ಲ ಕುಜೆ ಪಕ್ಕ ಸೀಟ್ ತಿಕ್ಕು ಜವೆ ಅಲ್ಲ ಬಂದ್ರೆ ಬತ್ತೀರಿ ಮಲ್ಲೇಜಿ ನಿಕಲ್ ಬರಿ ತಕ್ಕಳ್ಡ ಸೀಟಿನ ರಿಸರ್ವ್ ಒಂಜಿ ನಮ್ಮ ಸೌಮ್ಯ ವಿಶೇಷವಾದ ಬನ್ನಗ ನಮ್ಮ ತುಳುವೇರ್ನ ಯಾನ ಮರ ನೆಂಜಿ ನಾಟಕದ ಎರಬೋತೀನಿ ಅವ ನಾಟಕದ ಎರಬೋದು ಪೂರ ಒಂಜಿ 10 ಚೇರ್ಲ ಖಾಲಿ ಉಂಡು ಯಾನ್ ಆಡೆ ಪೋನಾಗ 10 ಚೇರ್ ಇಟ್ಲ ತುಂಬದ ಕಾಲೋಡು ಮಾತ ನಮ್ಮ 12 ದಿ ಒಂದಿತ್ತೀನಿ ಇತ್ತೆ ಮೊಬೈಲ್ ಇದ್ದೀಪುನಿ ಇತ್ತೆ ಅಪ್ಡೇಟ್ ಏತು ಧೈರ್ಯವಂತಿರು ಬಂಡ ನಮ್ಮ ಮಕ್ಕಳು ಯಾನ್ ಕೊಡಲ ಬರಿತಾ ಜನಟಕೇನೆ ಮಕ್ಕಳು ಓಲಿರಂದಿ ಆಕಳು ದೇವಸ್ಥಾನ ಪೋದು ಬಕ್ಕಲ್ವ ಒಣಸ್ ಮನ್ ಬೇರೆ ಪೋತೀರಿ ಪೊಂಜೋಗು ಮೊಬೈಲ್ ತಾನೆ ಮಂಡೇಡಿಚ್ಚಿ ಆತ ಧೈರ್ಯ ನಮಕ್ಕೆ ಧೈರ್ಯನ ಮೆಚ್ಚೋಡ ಅಪ್ಪಣ್ಣ ನಮ್ಮನ ತುಳುವೇರ್ನ ಎಂಚ ದನಿ ನಲಿಪುಗನ ಈ ಮೆಟ್ಟಿ ಅನ್ನ ಕಳಿಸರ ಕಾಳ್ಪುಗನ ಎಸ್ ಆಡಿಯನ್ಸ್ ಕ್ಲಾಪ್ ಪ್ಲೀಸ್ ವಿನೀತ್ ಜಾಯಿನ್ ಔಟ್
ಶಾಸಕರು ನಲ್ತೊಂದಿದ್ದಾರೆ ಅಂಡಾರೆ ನಮಗೆ ದೂರುಡುತ್ತೊಂದು ನಲ್ತೊಂದುಲ್ಲೆ ನಮ್ಮ ಶಾಸಕರು ನಮಗೆ ಆರು ಈಗ ನನ್ನ ಮಗನ ಡ್ಯಾನ್ಸ್ನ ತೂತು ಖುಷಿ ಪಡೆ ಅಂದುಲ್ಲ ಅಂದು అండ్ నెట్ మిని ನಮ್ಮ ಪಲ್ಟಿ ಬಾಟ್ಲ ಮೀನುಗಳು ಮೀನುಲಾನೆ ಏನೇ ಮತ್ತೆ ಪಲ್ಟಿ ಬಾಟ್ಲ ಗೊತ್ತುಂಡು ಒಂಚೂರು ನಮ್ಮ ಹಂಚಿ ಬೋಕ ಪಲ್ಟಿ ಬಾಟ್ಲ ಒಂಚೂರು ಎದುರು ಬರ್ಕ ನಮ್ಮ ನಲ್ತಿ ನಗ್ಲಿಗೆ ಅವೇರ್ದು ಜಾಸ್ತಿ ದಾಟಿ ನಮ್ಮ ಇದು ಪೊರ್ಲ ಗಂಟಿದ ತಾಸೆ ಬಟ್ಟಿ ನಗ್ಲಿಗೆ ಸಂದಾಯ್ತ ಮನಗ ಪ್ಲೀಸ್ ಮಸ್ತ್ ಥ್ಯಾಂಕ್ಸ್ ಮಸ್ತ್ ಥ್ಯಾಂಕ್ಸ್ ಮಧುರಾಜ್ ಒಂಜಿ ನಿಮಿಷ ನಮ್ಮನ್ನ ಶಾಸಕರು ನಮಗೆ ಇತ್ತೇರ ರೋರಾ ವೇದಿಕೆಗೆ ಬರಡೋಲುಲ್ಲೇರು ನಮ್ಮನ ಮೋಕೆದ ಶಾಸಕರು ನಮಗೆ ಹೋಲಿ ತುಂಡಲ ವೇದಿಕೆ ಮೂಲೆ ಉಲ್ಲೇರು ಪೋತಿ ಜನ ಈರಡ ಮಾತೆರ್ಲ ಎಂಚ ಗೊತ್ತುಂಡೆ ಫ್ಯಾನ್ಸಿ ಇರ್ನ ಇರ್ ಬಾತೆರಡೊಂದು ಒಂದೊಂದುಲ್ಲೇರು ತುಲೆ ಒಪ್ಪಲ್ಪ ಕಾತುಕೊಳ್ದೇರಿ ಈ ರೀತಿ ಬಾತೆರವರು ಬಂದು ತುಲೆ ಇರ ನಮ್ಮೇರು ಈತ ಮಲ್ಲ ಅದ್ದೂರಿ ಅಂಚನೆ ಪಿಲಿ ಬರ್ಬ ಮುಳು ಮಲ್ದೊಂದುಲ್ಲೇರು ತುಳು ಬರ್ಪಣ ನಂಗೆ ತುಳು ಬರ್ತದ ಬುಗೆ ಗೇರೆ ಪಕಲ್ ನೀರು ದಮ್ಕೆ ಬಾಡ್ನು ಜನ ನಮ್ಮ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚಿತ್ತನ ವೇದಣ್ಣನ ಮಗೆ ನಮ್ಮೊಟ್ಟಿಗಿಲ್ಲರಿ ನಮ್ಮ ಹೆಸರೆಂತ ವೇದಾಂತ್ ಓ ಮೇರ್ನ ಸಿಮಿಲರ್ ಉಂಡಿ ಇತ್ತೆ ದಾಲೆಜ್ಜಿ ಇನ್ನಿ ಪಪ್ಪ ಬಂದಾಗ ಅಮ್ಮೇರ್ ಬಂದೇರಿ ಎಡ್ಡೆ ಹುಡುಗೆ ಓಕೆ ವೇದವ್ಯಾಸ ಮಗೆ ವೇದಾಂತ ನಮ್ಮೊಟ್ಟಿಗಿಲ್ಲರಿ ಬರಡು ಜೋರ ಹೆಚ್ಚಿನ ಕೈ ತಾಟಿ ನನಲ ನನಲ ಜೋರ
ಎಸ್ ಪರಡಿ ಜೋರ್ದ ದಾಟಿ ಮಾನ್ಯ ದಕ್ಷಿಣ ವಿಧಾನಸಭಾ ಕೆರ್ಪಡೆ ಎಸ್ ಅಂಡ್ ಮಾಗೆ ಒಂದು ಅವೆ ನಿಕ್ಲೆಗ್ ಸೊಲ್ಮೇಲು ಇತ್ತು ಬೊರ್ತು ನಮ್ಮ ಒಟ್ಟಿಗೆ ಇದ್ದದ್ದು ನಲ್ಪ ಓಕೆ ಬಾರಿ ಪೊರ್ಲ ಗಂಟ ಆತಂದ್ರೆ ವೇದನ್ನ ಇಲ್ಲಾಡ್ದಲ್ಲ ಈರ್ಲ ಅಲ್ಪವರ ಅಪ್ಪೆ ಬಿಲ್ಲಿ ಆದಿ ಬಾಲೆ ವೇದಾಂತ ಥ್ಯಾಂಕ್ ಯು ಬಾರಿ ಚಂದಾಗಿದೆ ಆಯ್ತಾ ಬಾರಿ ಚಂದಾಗಿದೆ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಸೊ ಮಚ್ ಅಂಚನೆ ಕಡಪಟ್ರೆ ಜಾರ್ನ ಫ್ಯಾನ್ಸ್ ಉಲ್ಲೇರ ಇತ್ತೆ ಯಾರನ್ನ ಪಪ್ಪರ್ದು ಜಾಸ್ತಿ ಇತ್ತೆ ಮೇರೆಗೆ ಫ್ಯಾನ್ಸ್ ಆಯ್ರು ಸೊ ರೆಡ್ ಬಾತಾರೆ ನೀವು ಎರಡು ಮಾತಾಡ್ಬೇಕಂತೆ ಎಂತ ಸಾಕ್ತದೆ ಯಬ್ಬಾ ಅಲ್ಲಿಂದನೇ ಹಾರುದಾ ಎಸ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ತುಲೆ ಈ ತೊಂಜಿ ಸಾರಗಟ್ಟಲೆ ಜನಕುಲು ನಮನ ಏನಿ ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸಾರತ್ತ 22 ಪಂಡ ಎಂಚ ಜರ್ಜ ಸ್ವರ್ಣಸ್ ಮಲ್ತು ಬತ್ತೆರ ಅಂದತೆ ಇದು ಮಲ್ಲ ಒಂಜಿ ಅದೇ ಅದ್ದೂರಿ ಅದು ಡನ್ ಎಂಕಲೆ ಓ ಬನ್ನಿ ಸರ್ ವನಸಾಡು ಮಗ ವನಸಾಡು ವೇದವ್ಯಾಸ ಮಾತಾಡಲು ವನಸು ಮತ್ತು ಬಲಿ ಪನೊಂದುತ್ತಾರೆ ಎಂಕ್ಲೆ ಮೂಲ ಬಂಜಿ ಚೂಚು ಪನೊಂದು ಸೀದೆ ಬಂತೀನಿ ಕಡೆ ಪನಂದೇನೆ ಎಂಕಲ ಮೂಲೆನ ಅಂದ ಆರಂಡ ಮಲ್ತು ಬೈದರೆ ಗಟ್ಟಿಡ ಮಲ್ತು ಬೈದರೆ ನಾನು ನೋಡ್ತಿ ಬಾಕಿ ಆತೆ ನಿಕುಲ್ ಜವನೇ ಇರುತ್ತೆ ದಾಲಾಪು ಜವ ವೇದವ್ಯಾಸರ್ನ ಮಗೆ ಎತ್ತ ನಲ್ತೇರು ಅಂದೆ ಒಂಜಿ ಪ್ರಶ್ನೆ ಉಂಡಿತ್ತೆ ಸಭೆಕ್ ಅಕಲೆ ಇನಾಮ್ಗೆ ಎಂದರ್ಲ ಒಂಜಿ ಅವಕಾಶ ಉಂಡು ಒಂಜಿ ಫೋನ್ ನಂಬರ್ ಕೊರ್ಪೆ ಐಕ್ ಮೆಸೇಜ್ ಇಜಿಂದ ವಾಟ್ಸಪ್ ಉತ್ತರ ಪಂಡ ಬಾರಿ ಸುಲಭದ ಪ್ರಶ್ನೆ ಮೊಬೈಲ್ ನಂಬರ್ ಬರೆದಿತ್ತೊನ್ಲೆ 9900304482 ಎನ್ನ ಕೈ ತಡ್ಕೊಳ್ದೇರ ಅರ್ನ ಮೊಬೈಲ್ ನಂಬರ್ ನಾವು ಇದನ್ನ ಕೊಡೋರ ಪಾನೋಡಿಗೆ ಅವೇನು 9900304482 ಐಕೆ ಕಾಲ್ ಮನ್ಪರೆ ಬೋರ್ಚಿ ಮೆಸೇಜ್ ಮಾತ್ರ ಉತ್ತರ ಪ್ರಶ್ನೆ ಬಾರಿ ಸುಲಭದ ಆ ಪ್ರಶ್ನೆಗೆ ಉತ್ತರನ ಮೆಸೇಜ್ ಅತ್ತಂಡ ವಾಟ್ಸಪ್ ಕಡಪರೋಡು ಸರಿ ಉತ್ತರ ಸುರುಕು ಬತ್ತಿನ ಕೆಲೆಗೆ ಇನಾಮುಂಡು ಅವು 8 ನಿಮಿಷದ ಕಾಲಾವಕಾಶ ಸಿಟ್ರೆ ಅವು ಏರು ಸುರುಟ್ಟು ಕಡಪುಡುವೇರ ಕೆಲ್ನ ಸರಿ ಅವು ಪಕ್ಕ ಮಸ್ತ್ ಬರ್ಪುಂಡು ಈ ಪ್ರಶ್ನೆಗೆ ಬಿಜೆಪಿದ ಕಾರ್ಪೊರೇಟರ್ನ ಕೆಲೆಗೆ ಉತ್ತರ ಬರೆಯರೆ ಇಜ್ಜಿ ರಿಸ್ಟ್ರಿಕ್ಷನ್ ಒಂಜಿ ಐಡ್ದು ಬೊಕ್ಕ ಪಲ್ಲೆ ವಾಲಂಟಿಯರ್ ಬ್ಯಾಜ್ ಏರ್ ಪಾಡ್ದೇರ ಅಕೆಲೆಗೆ ಉತ್ತರ ಕಡಪುಟ್ರೆ ಇಜ್ಜಿ ಅಂಡತ ಉರಿದಿನ ಮಾತೇರಗಲ ಗ್ಯಾಲರಿ ಪೂರ ಅನುಕೂಲ ಕಡಪುರಲ್ಲಿ ಬೊಕ್ಕ ಇನಾಮು ಕೊರ್ಪಿನಿ ಆ ಫೋನ್ ನಂಬರ್ ದಕ್ಕಲು ಮೂಲ ಇತ್ತಿನ ಮಾತ್ರ ದಯ ಬಂಡ ಓಲ್ಲ ಪಿದೈ ದೇಶಡ್ ಉಂತುದ್ದ ಮೆಸೇಜ್ ಕಡಪುಡ್ದು ಉತ್ತರ ಬರೆಯರೆ ಯಾವು ಐಕ್ ಮೂಲು ಇತ್ತಿನಕುಲು ಆ ಇನಾಮನು ಪದೊಂದು ಪೋಲಿ ಅವಳ ವೇದವ್ಯಾಸರ್ನ ಕೈ ಇತ್ತೆ ಪ್ರಶ್ನೆ ನಮ್ಮ ಈ ಪಿಲಿ ಪರ್ಬದ ನೇತೃತ್ವ ಶಾಸಕ ಬಿ ವೇದವ್ಯಾಸ್ ಕಾಮತ್ ಎಂದು ಮಾತೆರೆಗ್ಲ ಗೊತ್ತುಂಟು ಇತ್ತೆ ಪ್ರಶ್ನೆ ಡಿ ಪಂಡ ದಾದ ಉತ್ತರನ 9900304482 ನೆಕ್ ಮೆಸೇಜ್ ಮನ್ಪುಲೆ ಕಾರ್ಪೊರೇಟರ್ ನಕಲು ಬಿಜೆಪಿ ಕಾರ್ಯಕರ್ತರ ನಕಲು ಮನಿ ಪಂದೆಗುಲ್ಲೋಡು ಡಿ ಪಂಡ ದಾದ ಕಾಲ್ ಮಲ್ಪರೆಜ್ಜಿ ಮೆಸೇಜ್ ಕಡಪುರೋಡು 9900304482 ಬಿ ವೇದವ್ಯಾಸ್ ಕಾಮತ್ ನಮ್ಮ ಮಂಗಳೂರು ದಕ್ಷಿಣದ ಶಾಸಕರು ಡಿ ಪಂಡ ದಾದ ಡಿ ವೇದವ್ಯಾಸ್ ಕಾಮತ್ ಡಿ ಪಂಡ ದಾದ ಪಂಡದ ಟೈಪ್ ಮಂತ್ ಕಡೆ ನವನಿತರ ಇರು ಅವಳು ಕಾರ್ಪೊರೇಟರ್ ನಕಲು ಬರ ಕೊರ್ರೆಜ್ಜಿ ಬಂಡಾರೆ ಆರ್ನ ರಡ್ಡು ಮುಜಿ ಪಿ ಎ ನಕಲು ಉಳ್ಳೇರಿ ಚೇತನ್ ಎರ್ದಕ್ಕ ನೀಲೇಶ್ ಎರ್ದಕ್ಕ ಶಿವ್ ಅಕ್ಲೆ ಗೊತ್ತುಂಡು ತೋಜಿ ಅಕ್ಲೆ ಸುಮಾರು ಫೋನ್ ಬರೋದುಂಡು ಅಲ್ಲಿ ಚೇತನ್ ಇತ್ತೇನೆ ಬರೆಯಾರ ಶುರು ಆತನಲ್ಪ ಅಲ್ಲೇ ಇತ್ತೇನೆ ಬರೆಯಾರ ಪಿ ಎ ಪಟ ಪಟ ಅಂದ್ ಬರಡು ಒಂಜಿ 5 ನಿಮಿಷ ತೂಕ ಏತ್ ಬರ್ಪುಂಡು ತೂಕ ಇತ್ತೇನೆ ಬತ್ತಣ ಅಂದದೆ ಬರೊಂದೇ ಉಂಡು ಆ ಡಿ ಬಂಡದಾದ ತುಕ ಏರು ಲಕ್ಕಿ ತುಕ ಫಸ್ಟ್ ನವನೀತ್ ಶೆಟ್ರ
5 ನಿಮಿಷ ಆಯ್ಬೊಕ್ಕ ಕೇವಲ ನಮ್ಮ ಕೇಂಜಿನಿ ಡಿ ಪಂಡದಾದ ಅಂದಿ ನನ್ನ ಅವೇ ನಂಬರ್ಗೆ ಚಾಪಡ್ದಾಂಡ ಒಣಸಾಂಡ ಇರ್ನ ಇಲ್ಲೊಲ್ಪೈ ಪಿಲಿ ಬರ್ಬಾದ ಬೈತಾರೆ ಬಾರಿ ಸೋಕಾತಂದು ಅರ್ನ ಕೈ ತಲೆ ಕುಳ್ದಿತ್ತಾರೆ ಯಾನಿರೇನು ತೂಯೆ ಅವು ಮಾತು ಬರ್ಚಿ ಹೌದಾ ಅದೇ ಗೊತ್ತು 5 ನಿಮಿಷ ಕಾಲ ಹೋಗ ಖಾಲಿ ಡಿ ಬಣ್ಣದಾದ ಮಾತ್ರ ಎಲ್ಲಿ ಓ ವಿ ಇ ಹೌದಲ್ಲ ಬರ್ಚಿ ದಾರಿ ಗೊತ್ತುಂಡೆ ಮಧುರಾಜ್ಗೆ ಎಕ್ಸ್ಪೀರಿಯನ್ಸ್ ಪೂರ ಕೊಟ್ಟಿದ್ದ ಅಂಚ ದಾರಿತ್ತೆ ಆ ಪುದರ್ ನೆನಪುದಿಯರ್ಲ ಮಂಗೊಂಡು ಅದೇ ಆ ಬತ್ತಿನ ಬರೊಂದೇ ಉಂಡುಗೆ ಉತ್ತರ ನನ್ನೆಲ್ಲ ಕಡಬುಡಲಿ ತೂಕ ಏತ್ ಜನಕ್ಕೆ ಗೊತ್ತುಂಡು ಬಂದು ಬಿಜೆಪಿದ ಜಿಲ್ಲಾ ಅಧ್ಯಕ್ಷರಾಣಿ ಚಿತ್ತನ ಶ್ರೀಯುತ ಸುದರ್ಶನ್ ಮೂಡಬಿದ್ರೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಯಾವೊಂದಿಲ್ಲರಿ ಕುಡ್ಲದ ಪಿಲಿ ಪರ್ಬ 2022ಗೆ ಕೇವಲ ಸುದರ್ಶನನ್ನೇ ಮಾತ್ರ ವೈದ್ಯನ ತನ್ನ ಕುಟುಂಬಸ್ಥರೆಲ್ಲ ವೇದಿಕೆ ವೈದ್ಯರು ಫ್ಯಾಮಿಲಿಯ ವೇದಿಕೆ ಎದುರು ಮೇಟನ್ನು ಆತ್ಮೀಯ ವಂಚನ ಸ್ವಾಗತ ನಿಪುಣರು ಬೇಕಂದಿಲ್ಲ ಸುದರ್ಶನನ್ನ ಅಣ್ಣ ಉತ್ತರ ಬೈದಿಂಡೆ ಪಂದೆ ಶೆಟ್ರೆ ನನ್ನ ಕಡಪುರ್ನ ಉಂತಾಲೆ ದಯಪಂಡ ಸಮ ಉತ್ತರನೆ ಬರೊಂದುಂಡು ಡಿ ಪಂಡ ಕುಂದಾಪುರದ ಕೈತಡದ ದಕ್ಕೇರ್ ಬಾಲ್ ಓ ಬಾಲ್ ಬಾಲ್ ದಕ್ಕೇರ್ ಎಂದು ನೆನಪುದಿನಾಗ ಸರಿಯಾಪು ದಕ್ಕೇರ್ ಬಾಲ್ ವೇದವ್ಯಾಸ್ ಕಾಮತ್ ಸರಿ ಉತ್ತರ ಸುರುಕು ಕಡಪುಡ್ನಾರು ಸುಬ್ರಹ್ಮಣ್ಯ ಭಟ್ 9019981568 ಅವು ಇಜ್ಜಿಗೆ ವ್ಯಾಲಿಡ್ ಹತ್ತಿಗೆ ಅವು ಶೆಟ್ರೆ ಭಟ್ ರಾಹುಲ್ ಎಲ್ಲೇರಿ ಅವಳು ಇಜ್ಜಿಗೆ ಅಲ್ಪ ಮಿತ್ತಿರ್ದಲ್ಲೇ ರವ್ ಇಜ್ಜಿಗೆ ವ್ಯಾಲಿಡ್ ಹತ್ತಿಗೆ ಅವು ಇಜ್ಜ ಅರೆ ಕೊರ್ರೆ ಇಜ್ಜ ನಮ್ಮನ ಶಾಸಕರೇ ಪನೊಂದುಲ್ಲೇರ ಅರೆ ಕೊರೆ ಮಗೆ ಅವೇನ್ ಚಾರ್ ಪಣ್ಣಿನಿ ಅವಲಿ ಮರೆ ಅವು ಪಲಿನವಾಗಿ ಸರಿ ಅವಿಜ್ಜಿ ಕುಟುಂಬಸ್ಥರಿಗಿಜ್ಜಿ ಅವಕಾಶ ಮುಂದೆ ತುಳುಟು ಬಾರಿ ಒಂಜಿ ಶಬ್ದ ಉಂಡು ಸೂಂಬೆ ಅಂದ ಬಂಡ ಬಕ್ಕ ಪಾತೆರ್ರೆ ಇಜ್ಜಿ ಅಂಚ ಅರ್ನ ಪುದರ್ ಸೂಂಬೆ ನೆಕ್ಸ್ಟ್ ಲಕ್ಷ್ಮಿ 9449824625 ಲಕ್ಷ್ಮಿ ಉಲ್ಲೇರ ನನ್ನ ಪೂರ ಲಕ್ಷ್ಮಿ ಲಕ್ಕೊಂಡ್ ಬರ್ಬಿನತ್ ಕಡಪಡ್ದಿನ ಲಕ್ಷ್ಮಿ ಕಡೇತ ನಂಬರ್ ದಾದ ನವನೀನ್ ಶೆಟ್ರ ಆಯ್ತಾ ಇಜ್ಜಿ ಉಲ್ಲೇರ್ ಲಕ್ಕೊಂದಿಜ್ಜೆ ರಾತೆ ಬಲೆ ಬಲೆ ಮೇಲೆ ಮ್ಯಾಮ್ ಬಲೆ ಲಾಸ್ಟ್ ನಂಬರ್ 627 ಈ ತೊಂಜಿ ಜನ ಕ್ಲಿಪ್ನಾಗಿ ವೇದಿಕೆ ಬರಡು ಈತ ಸಾರ ಜನಕಲ್ನ ಮದ್ದೇಡು ಇತ್ತದು ಉತ್ತರ ಬಣ್ಣಿನ ಈರು ವೇದಿಕೆಗೆ ಬತ್ತಿ ಜಿಂಡ ಎಂಚ ದಯದೀತ ಮ್ಯಾಮ್ ವೇದಿಕೆ ದಮಿತ ಬರಡೊಂದು ಭಿನ್ನಾಯ್ತು ಅಂದುಲ್ಲ ಅರೆಗೆ ಎಂಚ ಗೊತ್ತಾಯ್ ನಿಂದಲಕ್ಕೆ ನೋಡು ಯಾ ಖಂಡಿತವಾದ್ಲ ಸರ್ ಖಂಡಿತವಾದ್ಲ ಅಂಚನೆ ಒಂಚ ಅಂದಾಜು ಏತು ಬತ್ತಂಡ 5 ನಿಮಿಷ ಆಯೋಜಕರೇ ಅರೇನೆ ಇಂಚ ಬರ್ಪಣಂಚಿನ ವ್ಯವಸ್ಥೆ ಮನ್ಪೊಡದೆ ಏಮಂತದೆ ನವನೀತ್ ಸರ್ ಏತು ಬತ್ತಂಡ ಒಂಚ 5 ನಿಮಿಷ ಮುನ್ನೂತ್ತ ಒಂಜಿ ಓ ಮೈ ಗಾಡ್ ಐಟ್ ಸಮಯ ತುಣ್ಣೊಂದು ನನ್ನ ಆಡೋಡು ಶೆಟ್ರೆ ಮುನ್ನೂತ್ತ ಒಂಜಿ ನಮ್ಮರ್ದಾರೆ ಇರ್ನ ಚಾನ್ಸಿ ಬೆಚ್ಚಾಪುಂಡು ಫೋನ್ ಬರೋದುಂಡಿಗೆ ಪೊಣ್ಣುಲ್ಲ ಲೆಪ್ಪೈಟ್ ನಂಬರ್ ಅವತ್ತೆ ದಯಮಂತದಿ ಲಕ್ಷ್ಮಿ ಅಕ್ಕ ವೇದಿಕೆ ಬರಡು ಬಂದಿಲ್ಲ ಒಂಜಿ ಕೈಟಿ ಮತ್ತೆ ಪಲ್ಟಿ ಮಾಡೊಂದು ಲಕ್ಷ್ಮಿ ಅಕ್ಕ ಅವ್ರನ್ನ ಅಮ್ಮಗೆ ಅಂಚಾದವು ಪಿಲಿಕ್ಲಕ್ಲ ಅಕ್ಲೆಗ್ಲ ಬಾರಿ ಸಂಬಂಧ ಉಂಡು ಬಂದು ಎನ್ನುವ ಪಿಲಿಕ್ಲ ಅಕ್ಲೆಗ್ಲ ಲಕ್ಷ್ಮಿ ಅಕ್ಕಗೊರ ಜೋರೈನ ಕೈ ತಾಟಿದ ಆಶೀರ್ವಾದದೊಟ್ಟಿಗೆ ಎದುಕೊಂಡ್ಗೆ ವೇದಿಕೆ ಮೆಚ್ಚಗೆ ಖಂಡಿತ ಲಕ್ಷ್ಮಿ ಅಕ್ಕ ಫಸ್ಟ್ ಆಫ್ ಆಲ್ ಕುಡ್ಲದ ಪಿಲಿ ಪರ್ಬ 2022 ಉಡಲ ದಿಂಜಲ ಸ್ವಾಗತ ಬೇಕು ಅನ್ನಲ್ಲ ಇಂದು ಎಂಕುಲ್ಲ ತೂವೊಂದಿತ್ತ ಬ್ಯಾನರ್ ಡಾವಡ್ ಮಲಮಲ್ಲ ಫ್ಲೆಕ್ಸ್ ಟಿವಿ ಮಾತ ಬನ್ನಗ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರ ಚಿತ್ತನ ಡಿ ವೇದವ್ಯಾಸ್ ಕಾಮತ ಬಂಡಿ ಅಂಚ ಡಿ ಬಂದಿ ಯಾನ ನಿರೂಪಕ್ಕೆ ಅದು ಎಂಕಲ ಗೊತ್ತಿಚ್ಚಂದ್ರೆ ಡಿ ಬಂದ ದಾದ ಬಂದ ಶಾಸಕರ ಲಕ್ಷ್ಮಕ್ಕ ಇರಗಿ ಎಂಚ ಗೊತ್ತಾಯಿ ನೀವು ಮಧುರಾಜ್ ಒಂಜೆ ಆಡ್ ಮನ್ಪೊಡಿ ಕನ್ನಡ ಪಾತೆರೊಟ್ಟಿಗೆ ಹೌದಾ ನೋಡಿ ಲಕ್ಷ್ಮಿ ಅಕ್ಕ ನಾವು ಕೂಡ ನೋಡ್ತಾ ಇದ್ದದ್ದು ಕೇವಲ ಬ್ಯಾನರ್ ಅಲ್ಲಿ ಕೂಡ ಇರಬಹುದು ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಅಂತ ನೋಡ್ತಾ ಇದ್ವಿ ಇವತ್ತು ಗೊತ್ತಾದ ನಮ್ಗೆ ಕೂಡ ಡಿ ಅನ್ನುವಂತಹ ಆ ಒಂದು ಪದದ ಅರ್ಥ ಎಂತ ಹೇಗೆ ಗೊತ್ತಾಯ್ತು ಲಕ್ಷ್ಮಿ ಅಕ್ಕ ನಿಮ್ಗೆ ಆ ಡಿ ಅನ್ನುವಂತಹ ಪದದ ಅರ್ಥ ಹೇಗೆ ಗೊತ್ತಾಯ್ತು ನಿಮ್ಗೆ ಜಸ್ಟ್ ಹೇಳಿ ಆನ್ಸರ್ ಹೇಳಿದ್ರೆ ಸಾಕು ಅಥವಾ ನನ್ನ ಕಿವಿಯಲ್ಲಿ ಹೇಳಿದ್ರೆ ನಾನು ಎಲ್ರಿಗೂ ಹೇಳ್ತೇನೆ ಅದಾದ್ರೂ ಓಕೆ ಬಂಡರಿಗೆ ಅಂಟಲ್ಲ ಅಂದಾಜಿಗೆ ಪಾಡ್ನ ಕೆಲವೊಂದ್ಸಲ ಅಂದಾಜಿ ಗುಂಡು ಪಾಡ್ನಲ್ಲ ಪುಡಾದ ನೀ ಲಕ್ಷ್ಮಿ ಅಕ್ಕ ಅಂದ ಎಡ್ಡೆಡ್
ಆ್ಯಂಡ್ ಶಾಸಕರ ಈ ಪೊರ್ತುಡು ಕುಡ್ಲದ ಪಿಲಿ ಬರ್ಬ 2022 ಬಂದ್ಬಿಡಿಚಿನ ಈ ವೇದಿಕೆಡೆ ಲಕ್ಷ್ಮಿ ಅಕ್ಕಗೆ ಇರ್ನ ಕೈಯಾರಿ ಒಂಜಿ ನಮ್ಮ ಬಾರಿ ಪೊರ್ಲ ಕಂಡಿದ ಟೀ ಶರ್ಟ್ ಹಾಕ್ಲಿಕ್ಕೆ ಕೊರಡು ಬಂದ್ ಕೇಳೋದಿಲ್ಲ ಅಕ್ಕಲ್ಲ ಟೀ ಶರ್ಟ್ ಇಡ್ಲ ಪಿಲಿ ಮಾತ್ರ ಗರ್ವಾಡ್ ಉಂಡು ಮಧುರಾಜ್ ಇಂಚಿ ಬಲ್ಲೆ ಪರಂಕುವ ಶಾಸಕರ ಎಗಡೆ ಬಂಡಾರಿ ಲಕ್ಷ್ಮಿ ಅಕ್ಕನ ಮಗಲ ಕುಡೋರ ನಲಿಪೋಡೊಂದು ಎಂಚ ನಲಿಪಗನೆ ಒಂಜಿ ಪಲ್ಟಿ ಪಾಡೋಡೆ ಒಂಜಿ ಕೈತ ಪಲ್ಟಿ ಪಾಡ್ಗ ನಮ್ಮ ಪುದರದ ಅದೇ ಬಾಲ ಏಕ್ ಪಲ್ಟಿ ಅವೆ ಎಸ್ ಆರ್ ಬಲ್ಟಿ ಪಾಡುವೆರು ಮಾತೆರ್ಲ ತೂಲೆ ಐ ತೊಟ್ಟುಗೆ ಎಲ್ಲಿ ಒಂಜಿ ಅನೌನ್ಸ್ಮೆಂಟ್ ನಿಂಚಿಡ್ದು ಮನ್ಪೊಯ್ ಒಂಜಿ ಮೊಬೈಲ್ ಫೋನು ತಿಕ್ಕದಂಡಿಗೆ ಏರ್ನಾ ಪಂದ್ ದೆತ್ತೊಂದು ಪೋಡು ಮಲಯಾಳಿಡು ಕಾಲ್ ಬರೊಂದುಂಡಿಗೆ ಮಲಯಾಳಿಡು ನಂಬರ್ಸ್ ಉಂಡಿಗೆ ಸೊ ಏರ್ನಾ ಪಂದ್ ನಿಖಿಲ ನಮನ ವಾಲಂಟಿಯರ್ಡ ಕೇಂಡರ್ಡ ಎಡ್ಡೆ ಇಜಿಂದ ಸ್ಟೇಜ್ ಅಲ್ಪ ಬತ್ತದು ಬಂಡರ್ಡ ಎಡ್ಡೆ ನನ್ನ ಹೆಣ್ಮ ತಂಡ ಬಾಕಿ ಉಂಡು ಅದು ಇತ್ನೇಟ 4 ತಂಡದ ಪ್ರಸ್ತುತಿ ಆತನು ನನ್ನ ಹೆಣ್ಮ ತಂಡ ಬಾಕಿ ಉಂಡು ಎಸ್ ಖಂಡಿತ ಬಾದ್ಲ ಆಂಡಲ ನಿಖಿಲ್ ವಣಸ್ ಮಲ್ತು ಬರ್ತಾರೆ ಅಂಕಲ್ ಮಾತ್ರ ಬಾಕಿ ಆಯ ಮಲ್ಲೆಜ್ಜಿ ನನ್ನ ದುಂಬುಗ್ಲ ಎಡಮ ತಂಡದ ಒಂಜಿ ಪ್ರದರ್ಶನದಾದ ಉಂಡ ಅಕಲು ಪಚ್ಚೆ ಪಾಡ್ರೆ ಉಲ್ಲೇರ ಕುಡ್ಲದ ಪಿಲಿ ಬರ್ಬರಡ್ ಮೊಬೈಲ್ ನಮ್ಮನ ಅಲ್ಪ ಪಿರಾಟ್ ಕುಡ್ಲದ ಪಿಲಿ ಬರ್ಬ 2022ಗೆ ಬಂದಳ ಕ್ಷೇತ್ರದ ಧರ್ಮದರ್ಶಿಲು ಶ್ರೀಯುತ ಸತೀಶ್ ಬಂದಲ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಅವನಲ್ಲೇ ಸತೀಶ್ ಅನ್ನ ಇರೆಗೆ ಭಕ್ತಿದ ನಮ್ಮನ್ನ ನೀ ಪೊರ್ತು ಧ್ಯಾನ ಸಂದಾಯಿತ ಮಂತನಲ್ಲ ಧರ್ಮದರ್ಶಿಲು ಅವಿತ ಒಟ್ಟಿಗೆ ತುಳು ರಂಗಭೂಮಿ ತುಳು ಚಿತ್ರರಂಗಡಿ ಮೆನ್ಕೊಂಡು ಪಡಿಸಿದ ಕಲಾವಿದರ ಬಂಡಲ ತಪ್ಪ ಒಂದಿರ ಶುಭ ಆಶೀರ್ವಾದ ಎಂಕಲ ಮಿತ್ತಲ ಸದಾಕಾಲ ಉಪ್ಪಡಿ ಬಂದ್ಬಿಡಿಚಿನ ಭಿನ್ನ ಎಂಕಲ ಸತೀಶ್ ಅನ್ನ ಶ್ರೀ ಕ್ಷೇತ್ರ ಬಂದಳೆದ ಧರ್ಮದರ್ಶಿಲ ಚಿಂತನ ಶ್ರೀಯುತ ಸತೀಶನ್ನ ಇರೆ ವೇದಿಕೆ ಬರಡು ಬಂದ್ ಕೇಳೋದಿಲ್ಲ ನಮ್ಮ ಪಿಲಿತ ಕಲಕ್ಕು ಬರಡು ಬಂದಲೆ ಪನ್ಪಿನ ಚಿತ್ತನ ಕ್ಷೇತ್ರ ಇನಿ ಮೋನಡಿ ತೆಲಿಕೆದ ಐಸಿತನ ಪುಗಾರ್ತ ಎಂಕಲ್ನ ಸದೇಶನ್ನ ಇರೆಗೆ ಆತ್ಮೀಯ ನಿಚ್ಚನ ಸ್ವಾಗತ ನಿ ಪೊರ್ತುಡು ಎಂಗಳು ಬೈಕೊಂದಿಲ್ಲ ಕುಡ್ಲದ ಪಿಲಿ ಪರ್ಬ 2022 ಈ ಅಮೋಘ ವೆಣಿಚಿನ ವೇದಿಕೆ ಸತೀಶನ್ನ ಮೂಲ ಈ ಪೊರ್ತುಡು ಇರ್ನ ಉಡಲದ ಪಾತ್ರಕ್ಕೆ ನೆಚ್ಚಿನ ಕೆಬಿ ಎಂಕಲ್ನ ಆ ಒಂದು ಸತೀಶನ್ನ ಇರ್ನ ಉಡಲದ ಪಾತ್ರಕ್ಕೆ ತರೆ ತಗ್ಗಾದಿ ಕೆಬಿ ಕೊಂಡೆ ಮದ್ದದ ಕಾತುಕೊಳ್ಳೊಂದಿಲ್ಲ ಏರೆಗಾವ್ ಕಿರಿಕಿರಿ ಇಂದುರಗ ಲೆಜ್ ನವರಾತ್ರಿದ ಪರ್ವ ಕಾಲೋಡು ಇನಿ ವೆಂಕಟರಮಣ ದೇವೇರ್ನ ದಸರಾ ಮಹೋತ್ಸವ ನೂದನೆ ವರ್ಷ ಆ ನೂದನೆ ವರ್ಷ ಸುರುಕು ಎಂಚ ಸುರು ಮಲ್ದೇರ ಪಂದು ಮಿತ್ತು ಸ್ವಾಮಿಗೆ ಗೊತ್ತು ಆ ನೂದನೆ ವರ್ಷದ್ದು ತುಂಬು ಸುರುಕು ಈ ದಸರಾ ಮಹೋತ್ಸವ ಭಾರೀ ಬಂಗೋಡು ಭಾರೀ ಕಷ್ಟೋಡು ಆ ಮಹೋತ್ಸವನು ಮಲ್ತದುಪ್ಪೇರು ಇನಿ ನಮ್ಮ ಅಣ್ಣೆ ಶಾಸಕಿ ವೇದವಾಸ್ ಕಾಮತೆರ್ನ ದಿವ್ಯ ಹಸ್ತೋಡು ಈ ಪಿಲಿಪರ್ಬ ನೂದನೆ ವರ್ಷದ ಆಪುಂಡು ಇಂದು ಖಂಡಿತವಾದ್ಲ ಇಂದೇನು ತೂನಗೆ ಎಂಕ್ ಭಾರಿ ಸಂತೋಷ ಒಂದುಂಡು ಸುತ್ತಲ ಜನ ಓಮೇಕ್ ತಿರುಗುನೊಂದು ಗೊತ್ತಾಪುಜಿ ಎಂಕ್ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಏನನೆ ಅವರ ಓಷನ್ ಪಾರ್ಲರ್ಗೆ ಬರ್ಪುಣಂಚಿತ್ತಿನ ಸಂದರ್ಭಡು ನಮ್ಮ ವೇದವಾಸ್ ಕಾಮತೆರ ಅಣ್ಣೆ ಇಂಚಿನ ಇನ್ವಿಟೇಷನ್ ಕೊರಿಯರಿ ಯಾನ್ ನಿಜವಾದ ಶ್ರೀಮಂತ ರಾಜಗಳಿಗೆ ನಾ ಕ್ಷೇತ್ರಗೂ ಬತ್ತದು ಕೊಡ್ತೋಡು ಅಂಡ ಯಾನ್ ಇರೆಗೆ ಮೂಲು ಕೊರ್ಪೆ ಇರು ಬರೋಡು ಖಂಡಿತವಾದ್ಲ ಇನಿ ಅಂಕಲ್ನ ಮಲ್ಲ ಪೂಜೆ ವಿಶೇಷವಾಯಿನಂಚಿತ್ತನ ಪೂಜೆ ಶ್ರೀಮಂತ ರಾಜಗಳಿಗೆ ನಡೆಟ್ಟು ಅಂಡಲ ಅಣ್ಣನ ಒಂಜಿ ಮೋಕೆದೀದು ಪ್ರೀತಿದೀದು ರಪ್ಪ ಒಂಜಿ ಬತ್ತದು ಪೋಪೆ ಅಂದು ಯಾನು ಬೈದೆ ಈ
ವೆಂಕಟರಮಣ ದೇವೇರನ ಆಶೀರ್ವಾದಡು ಎಲ್ಲಂಜಿದ ನೂತನ ವರ್ಷದ ದಸರಾ ಮಹೋತ್ಸವ ವಿಜೃಂಭಣೆಡ ಆವಡು ಪಂದು ಯಾನು ಶ್ರೀಮಂತ ರಾಜಗುಳಿಗರ ಪ್ರಾರ್ಥನೆ ಮಲ್ತದು ಎನ್ನ ರಡ್ಡು ಪಾತಿರ ಮುಗಿಪೆ ನಮಸ್ತೆ. ಸೊಲ್ಮೇಲು ಸರ್ ಸೊಲ್ಮೇಲು ಶ್ರೀ ಕ್ಷೇತ್ರ ಬಂದಳೆದ ಧರ್ಮದರ್ಶಿಲು ಅಣಿಚಿತ್ತಿನ ಸತೀಶನ್ನ ಎಂಕಲ ಲೆಪ್ಪು ಓಕೆನ ವತ್ತಿನ ಇಕ್ಕ ಕೊಡರ ಬುಕ್ಕರ ತೆರನು ತಗ್ಗಾದು ಬಿರಿನು ಬಗ್ಗಾದು ಸೊಲ್ಮಿನ ಸಂದಾಯಿತ ಮತ್ತೊಂದಿಲ್ಲ ಇನ್ನು ಆಶೀರ್ವಾದ ಈ ಒಂದು ಕಾರ್ಯಕ್ರಮಕ್ಕೆ ಸದಾಕಾಲ ಉಪ್ಪಾಡು ಬಂದ್ಬಿಡಿಂಚಿನ ಪಾತ್ರವನ್ನು ಪಡೊಂದು ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ಸತೀಶನಿಗೆ ಈ ಪೊರ್ತುಡಿ ಒಂದು ಕಾರ್ಯಕ್ರಮದ ಸವಿ ನೆನಪು ಇರ್ನ ಉಡಲಡಿ ಏಪಗಳ ಶಾಶ್ವತವಾದ ಒರಿಯೋಡು ಬಂದ್ಬಿಡಿಂಚಿನ ನೆಟ್ಟಡಿ ವೇದಿಕೆ ಬರಡು ಸ್ಮರಣೆಕೆಯನ್ನು ಕೊರಡು ಶಾಲನು ಪ್ರತಿಪಾದೆ ಗೌರವ ಮಲ್ಪಡು ಸವಿ ನೆಂಪು ಏಪಗಳ ಇರ್ನ ಉಡಲಡಿ ಮೆನ್ಕೊಂದು ಪಡು ಬಂದ್ಬಿಡಿಂಚಿನ ಪಾತ್ರವನ್ನು ಪಡೊಂದು ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸಾರತ 22 ಇಂಚಿ ಅಮೋ ಮಾನಾದಿಗೆ ಮಲ್ಪೆರೆ ಸುದರ್ಶನ್ ಎಂ ಮೂಡಬಿದ್ರೆ ದಕ್ಷಿಣ ಭಾರತೀಯ ಜನತಾ ಪಕ್ಷದ ಜಿಲ್ಲಾ ಗುರುಕಾರ್ಯ ಚಿತ್ತನ ಶ್ರೀಯುತ ಸುದರ್ಶನ್ ಮೂಡಬಿದ್ರೆ ದಯವಂತದೀರಿ ಮಿತ್ತ ಚಾವಡಿಗೆ ಬರಡುವಂತ ಕೇಳಿಲ್ಲ ಶ್ರೀಮಂತ ರಾಜಗುಳಿಕ ಕ್ಷೇತ್ರ ಬಂದಲೆದ ಧರ್ಮದರ್ಶಿಲು ತುಳು ರಂಗಭೂಮಿ ತುಳು ಚಿತ್ರರಂಗ ತುಣಿಚಿನ ಮೇರು ಕಲಾವಿದರ ಅಣಿಚಿತ್ತಿನ ಶ್ರೀಯುತ ಸತೀಶ್ ಬಂದಲೆ ಮೇರೆಗೆ ಕುಡ್ಲದ ಪಿಲಿ ಪರ್ಬ 2022 ಈ ಭವ್ಯವಣಿಚಿನ ವೇದಿಕೆಡೆ ತಮ್ಮನ ಬಲ್ಮನ ಮಲ್ಪನ ಚಿತ್ತನ ಮಮಲ್ಲ ಕ್ಷಣ ಗಳಿಗೆ ಮಾತೆಲ್ಲ ಸಾಕ್ಷಿ ಅಪ್ಪನ ಚಿತ್ತನ ಪಡ್ತು ವಿಜನ Yes, yes. ಅದಿಗೆಲ್ಲ ಅರೆದೆತ ನಡೊಂದುಕೆ ಏನೊಂದೊಲ್ಲೆ ಒರ ಜೋರ ನಂಚಿನ ಕೈ ತಾಟಿ ಬರಡ ಭಾರತೀಯ ಜನತಾ ಪಕ್ಷದ ಜಿಲ್ಲಾ ಗುರುಕಾರ್ಯ ಚಿತ್ತನ ಶ್ರೀಯುತ ಸುದರ್ಶನ್ ಮೂಡಬಿದ್ರ ಮೇರೆಗೆ ಉಡಲು ದಿಂಜನ ಸ್ವಾಗತ ಕುಡ್ಲದ ಪಿಲಿ ಪರ್ಬ 2022 ಈ ಭವ್ಯ ವಣಿಚಿನ ವೇದಿಕೆಡೆ ಅದ್ದೂರಿ ಅಣಿಚಿನ ವೇದಿಕೆಡೆ ಎಂಕುಲು ಕೊರ್ಪುನ ಚಿತ್ತನ ಬರಿ ಪೊರ್ಲ ಗಂಟಿದ ಮಾನಾದಿಗೆ ಎಸ್ ಈ ಒಂಜಿ ಲೇಸದ ಬಗ್ಗೆ ರಡ್ಡು ಬಾತೆರನು ಪಾತೆರಡೊಂದು ಭಿನ್ನಾಯ್ತೊಂದುಲ್ಲೆ ಕುಡ್ಲದ ಬಾರಿ ಗೌಜಿದ ದಸರದ ಉತ್ಸವಕ್ಕೂ ಪೂರಕವಾದ ನಮ್ಮ ಕ್ಷೇತ್ರದ ಜನಪ್ರಿಯ ಶಾಸಕರ ನೆಂಚಿನ ವೇದವ್ಯಾಸ ಕಾಮತ್ರು ನಮ್ಮ ಸಂಸದರ ನೆಂಚಿನ ನಳಿನ್ ಕುಮಾರ್ ಕಟೀಲ್ರನ ಮಾರ್ಗದರ್ಶನೋಡು ದಸರಗೊಂಜಿ ಮೆರುಗು ಕೂರ್ಪುನಂಚಿನ ಒಂಜಿ ಹೊಸ ಕಾರ್ಯಕ್ರಮ ಆಯೋಜನೆ ಮಲ್ದಿರೆ ಕುಡ್ಲದ ಬಾರಿ ಗೌಜಿದ ಪಿಲಿ ಪರ್ಬ ಈ ಪಿಲಿ ಪರ್ಬನು ಆಯೋಜನೆ ಮಲ್ತಿನಂಚಿನ ವೇದವ್ಯಾಸ ಕಾಮತ್ ಬೊಕ್ಕ ನಳಿನ್ ಕುಮಾರ್ ಕಟೀಲ್ರಿಗೆ ಇಡೀ ಜಿಲ್ಲೆದ ವತಿರ್ದು ಅಭಿನಂದನೆ ಈ ಸಂದರ್ಭವನ್ನು ಸಲ್ಲಿಸ ಒಂದುಲ್ಲೆ ತುಳುನಾಡದ ಸಂಸ್ಕೃತಿ ಪರಂಪರೆಗೆ ಅಂಚನೆ ಪಿಲಿನಲಿಕೆಗೆ ಬಾರಿ ವಿಶೇಷವಾದ ಅಂಚಿನ ಸಂಬಂಧ ಉಂಟು ಒಂದು ಕೇವಲ ಗೊಬ್ಬತ್ತು ನಲಿಕೆ ಅತ್ತೆ ನೆತ್ತ ಪಿರವರ್ದು ಆಧ್ಯಾತ್ಮಿಕ ಚಿಂತನೆ ಉಂಟು ಆಧ್ಯಾತ್ಮಿಕ ಹಿನ್ನೆಲೆಲ್ಲ ಉಂಟು ಈ ನಿಟ್ಟಿಡು ಈ ಒಂಜಿ ಪಿಲಿ ಪರ್ಬನು ಆಯೋಜನೆ ಮಲ್ದೇರೆ ನಮ್ಮ ಮಾತೆರ್ಲ ಒಂದೊಂಜಿ ಭಗವಂತನ ಕಾರ್ಯ ಒಂದು ದೇವತಾ ಕಾರ್ಯ ಪನ್ಪುನ ಮನೋಭಾವನೆ ನಮ್ಮ ಜಿಲ್ಲೆದ ಜನಕಲು ಹೊರಲ ಗಂಟೆಡು ನೆಂತು ಒಂದುಲ್ಲೆರೆ ಬಹುಶಃ 11 ಗಂಟೆಗೆ ಪ್ರಾರಂಭ ಹೊಡಿತಂಡು ಎಡಮ 1 ಗಂಟೆಗೆ ಮುಗ್ಯೋಡು ಪನ್ಪುನ ನಿರ್ಧಾರ ಇತ್ತಂಡು ಆಂಡ ಇನಿ ತೂನಗ ಜನಕಲ್ನ ಪ್ರೋತ್ಸಾಹ ಬೈದಿನ ಪದರಾಡು ಕಡೆ ನಡಪರ ಉಂಡು ಪನ್ಪುನ ವಿಷಯ ತೆರೆದು ಬತ್ತಂಡು ಭಾರಿ ಸಂತಸದ ಈ ಒಂದು ಕಾರ್ಯಕ್ರಮ ವೆಂಕಟರಮಣ ದೇವೇರನ ಉತ್ಸವದ ಶತಮಾನೋತ್ಸವದ ಸಂದರ್ಭಡು ನಮ್ಮ ಮೈಸೂರು ದಸರಾಗಳ ಅಂಚನೆ ಮೆರುಗು ಗುರುಪನಂಚಿನ ನಮ್ಮ ಕುದ್ರೋಳಿದ ದಸರಾ ಕೈತಲ್ದ ಮಂಗಳದೇವಿ ದೇವೇರನ ಉತ್ಸವ ಈ ಮಾತ ಉತ್ಸವಗೂ ಪೂರಕವಾದ ಈ ಒಂದು ಪಿಲಿ ಪರ್ಬ ಕುಡೊಂಜಿ ಕುಡ್ಲದ ದಸರೆಗೂ ವಿಶೇಷವಾದ ಮಹತ್ವ ಕೊರ್ತುಂಡು ನಿತ್ಯ ನಿರಂತರವಾದ ಈ ಕಾರ್ಯಕ್ರಮ ನಡಪಡು ಪಿಲಿನಲಿಕೆ ಪನ್ಪುನ ಸಂಸ್ಕೃತಿಗೆ
ವೇದವ್ಯಾಸ ಕಾಮತರ ವಾರೀತಿದ ಪ್ರೋತ್ಸಾಹ ಕೊರೊಂದುಲ್ಲೆರ ಅವರಿಗೆ ನಮ್ಮ ಮಾತೆರ್ಲ ಸಹಕಾರ ಕೊರ್ಕ ಪನಪನ ಆಶಯ ವ್ಯಕ್ತಪಡಿಸೋದು ಕಾರ್ಯಕ್ರಮಕ್ಕೂ ಶುಭಾರಿಸೊಂದುಲ್ಲೆ. ಜೈ ಹಿಂದ್, ಜೈ ಭಾರತ್ ಮಾತ್. ಬರೀ ಪೊರ್ಲ ಕಂಡಿದ ಭಿನ್ನಾಧಿಕ್ಯದ ಮದಿಪುನ್ ನಮ್ಮೊಟ್ಟಿಗೆ ಬಂಟನ ಚಿತ್ತಿನ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲಾ ಗುರುಕಾರ್ಲು ಅಂಡ್ ಚಿತ್ತಿನ ಶ್ರೀತ ಸುದರ್ಶನ್ ಮೂಡಬಿದ್ರೆ ಮೇರೆಗೆ ಕುಡರ ಬುಕ್ಕರ ಕುಡ್ಲದ ಪಿಲಿ ಪರ್ಬ 2022 ಬರುವಾದೆ ಧನ್ಯವಾದನ ಸಂದಾಯಿತ ಮಲ್ತೊಂದಿಲ್ಲ ಸೌಮ್ಯ ಓ ಪಿಲಿಕುಲು ಕಾತೊಂದುಲ್ಲ ನನ್ನ ಕೆಲವೇ ಪೊರ್ತುಡು ಪಿಲಿತ ಈ ಕಲಕು ಬರ್ಪಿನ ಚಿತ್ತಿನ ಪೊರ್ತು ಎಸ್ ಖಂಡಿತವಾದ್ಲ ಅಂಚನೆ ಜಸ್ಲ ಕಾತೊಂದುಲ್ಲೆರಿ ಏಪತ್ ಆಸೆದ ಪೆಟ್ಟು ಬೂರುಂಡು ಕುಟ್ಟ ಐತೊಟ್ಟುಗು ನಮ್ಮ ಆಕ್ಲಿನ ತೂದು ಜರ್ಜಿ ಏಪ ಮಲ್ಪ ಬಂದದ ಪನಗಾಕಲಿ ಒಣಸ್ ಮಲ್ತ ಬತ್ತಿನ ತಂಚು ಅದು ಚೂರ್ ರೆಸ್ಟ್ ಕೊರ್ನೆ ಅಂದ್ ಅದೇ ಖಂಡಿತವಾದ್ಲ ಆಡ್ ಕುಡೋರ ಒಂಜಿ ವಿಷಯ ನಮ್ಮ ಪಟ್ಟು ನೋಡುದ ಬನಗ ಈತ ಮಾತ ಕಾರ್ಯಕ್ರಮದ ಪೊರ್ಲ ಕಮಿಟಿದ ಛಾಯಾಚಿತ್ರನ ತನ್ನ ಕ್ಯಾಮರಾಡ್ ತಿಂಜಾರ ವೈದಿನ ಚಿತ್ತಿನ ಮಾತ ಕ್ಯಾಮರಾಮ್ಯಾನ್ ಹಾಕ್ಲಿಕ್ಕೆ ಈ ಪೊರ್ತು ಎಂಕುಲು ಕುಡ್ಲದ ಬರ್ಪ 2022 ಬರುವಾದ ಉಡಲ ದಿಂಜಿನ ಸ್ವಾಗತನ ಬೇಕೊಂದಿಲ್ಲ ದೇವನಗ ಒವೇ ಒಂಜಿ ಕಾರ್ಯಕ್ರಮದ ನೆನಪುನು ಶಾಶ್ವತ ದೊರೆಯೋಡಂಡ ನಮ್ಮನಿ ಈತ ಮಲ್ಲ ವೇದಿಕೆಡಿ ಮಾತ ಪಿಲಿಕ್ಲೆಂತುಪ ಅಂಡ್ ಎಲ್ಲೆಲ್ಲ ತೋಡು ಎಲ್ಲಂಜಿಲ ತೋಡು ಬಂದ್ಬಿಡಿಚಿನ ಆಸೆ ನನಗೆ ನಂಗೆ ನೆನಪಾಪಿ ನೀವು ಛಾಯಾಚಿತ್ರ ಗ್ರಾಹಕರಿ ಅಂಚಾದ ಮಾತ ನಮ್ಮ ಕರಾವಳಿದ ಬಾರಿ ಪೆರ್ಮೆದ ಛಾಯಾಚಿತ್ರ ಗ್ರಾಹಕರನ್ನ ಮೊಟ್ಟಿಗಿಲ್ಲರಿ ಮಲ್ಲ ಕ್ಯಾಮರಾ ಮತ ಬತ್ತೊಂದು ಎಂಕಲ ಮೋನೆಲ್ಲ ಜಿಂಜಾ ಒಂದುಲ್ಲರಿ ಮಾತ ಕ್ಯಾಮರಾಮನ್ ನೆಕ್ಲಿಕ್ಲ ಕುಡ್ಲದ ಪಿಲಿ ಪರ್ಬ 2022 ಉಡಲು ತಿಂಜಲ ಸ್ವಾಗತ. ಎಸ್ ಮಧುರಾಜ್ ದಾಯಪನ್ನಿ ಗೊತ್ತುಂಡೆ ಯಾರು ಎಡ್ಡೆ ದಾಯಪನ್ನಗಾರ ಒಂಜಿ ನೆನಪಿನ ನಾವಿಕರಂದು ಇಡೀ ನಮ್ಮನ ಫೋಟೋಗ್ರಾಫರ್ಸ್ಗೆ ರೆಸ್ಪೆಕ್ಟ್ ಕೊರ್ರೆ ಅಂಚಿನ ಫಸ್ಟ್ ಜನ ಪಂಡ ಮೇರು ದಾಯಪನ್ನಗೊಂಜಿ ಬಾರಿ ಎಡ್ಡೆಡಾವೇನು ಪುಗಾಡ್ದೇರು ಸತ್ಯ ಖಂಡಿತವಾದ್ಲ ಅವೇ ನಿರೂಪಕರ್ಲ ಆತು ಪೊರ್ಲುಡು ಪುಗಾರ ಸಾಧ್ಯಜಿ ಅಂಚನೆ ಆಯ್ತೊಟ್ಟು ಗಾರ್ಪಂಡೇರು ನಾನು ಎಲ್ಲ ಜಾರ್ನ ಬ್ಯಾಕ್ ಪುಗಾರನ ದೇವನಗೆ ನಮ್ಮ ಬಾರಿ ಆತ್ಮೀಯರ ದೇವನಗೆ ಇಂಕ್ಲೆಗ್ಲ ನಮ್ಮ ಫೋಟೋಗ್ರಾಫರ್ ನಕ್ಲೆಗ್ಲ ಬಾರಿ ಕೈ ತಲ್ದ ಸಂಬಂಧ ದೇವನ ನಮಕ್ಲ ಮಲ್ಲ ಮಾರ್ಕೆಟ್ ಆವಡನ ಐಕ್ ರೀಸನ್ ಮೊಕುಲು ಮಾತೆರಲ್ಲ ಕೊಡರ ಬುಕ್ಕರ ಧನ್ಯವಾದನ ಸಂದಾಯಿತ ಮಲ್ತದೆ ತೋಲದ ಸ್ವರಕ್ಕೇನೊಂದುಂಡು ಅಂಡ ಮಧುರಾಜ್ ಐತೊಟ್ಟಿಗೆ ಒಂಜು ವಿಷಯದ ದಪನ್ನಗ ಅಲ್ಪ ಸೌಂಡ್ ಸಿಸ್ಟಮ್ ದಕ್ಲಿ ಕುಲ್ದೇರು ನಮ್ಮ ಐತು ಪೊರ್ಲುಡೆ ಪಾತರೊಂದುಲ್ಲ ದಪನ್ನಗ ಅಕ್ಲಿ ಏತು ಶೋ ಕೂಡ ಅಲ್ಪ ಆಪರೇಟ್ ಮಲ್ಪೆರ ನಮ್ಮ ಆತು ಅಕಲ್ನ ಮನಸ್ಸು ಎಂಚ ಬನ್ನಗ ಸೌಮ್ಯ ನಮ್ಮ ಮಾತ ಬರ್ಪುನ ತುಂಬು ನಮ್ಮ ಸೌಂಡ್ ದಕ್ಕಲು ಲೈಟಿಂಗ್ ದಕ್ಕಲು ಮುಲ್ಪ ಬರ್ಪೇರಿ ನಮ್ಮ ಮಾತ ಇಲ್ಲ ಬೋದು ಜೆತ್ತಿ ಬೊಕ್ಕಲ ಸೌಂಡ್ ದಕ್ಕಲು ಲೈಟಿಂಗ್ ದಕ್ಕಲು ಮೂಲೆ ಇಪ್ಪೇರಿ ಅಂಚಾದಿ ತೆರೆ ಮರೆಯ ಕಲಾವಿದರು ಇತ್ತಂಡ ಅವತ್ತಂದೆ ಹೋಗುವ ಕಾರ್ಯಕ್ರಮದ ಆ ಪೊರ್ಲುನು ತಿಂಜಾವನಕಲು ಎಂಕುಲಂಜಿ 20% ಅಂಡ ಇದು 80% ದ ಕ್ರೆಡಿಟ್ ಬೋಪಿನ್ ನಮ್ಮ ಸೌಂಡ್ ಅಂಡ್ ಲೈಟಿಂಗ್ ಆಪರೇಟರ್ ಗೆ ಅಕ್ಲೆಗರ ಜೋರಾಯಿನ ಚಪ್ಪಾಳದ ಆಶೀರ್ವಾದ ಕೊರಕದೆ ಬಂತಿದೆ ಕಾಂಡೆರ್ತಿ ಬೊಕ್ಕ ನಡಿಲ ಮುಟ್ಟಲ್ ನಡಬರೆ ಪುಣಿಚಿದಿನ ಪಿಲಿ ಬರ್ಬ ಈತ ಯಶಸ್ವಿ ಅವಡಂಡ ಎಂಕುಲು ದೊಂಡೆ ಬಿಚ್ಚಾದ 20% ಪಾತಿರುವನ್ನ ಆ ದೊಂಡೆ ಬಿಚ್ಚಾರ ಕಾರಣ ನಿಕುಲು ಅದಕ್ಕೋಸ್ಕರ ನಿಕ್ಲೆಗ್ಲ ಈ ಪೊರ್ತು ಎಂಗ್ಲು ಸೊಲ್ಮೇನು ಸಂದಾಯ್ತ ಮಂತಂದಲ್ಲ ಎಸ್ ಖಂಡಿತವಾದ್ಲ ಅಂಚನೆ ನಾನು ಒಂದೇ ಬರ್ತುಡ್ದು ನಮ್ಮನ ಪಿಲಿ ಬರ್ಪುಂಡು ಅಂಚನೆ ಬಾರಿ ಶೋಕುದ ಒಣಸಿತ್ತುಂಡ ಒಣಸದ ವ್ಯವಸ್ಥೆ ಮಲ್ತಿನ ಅಕ್ಲೆಗ್ಲ ಅವರ ಜೋರಾಯ್ ನಂಚಿನ ಕೈ ದಾಟಿ ಬರಡು ದಾಯಪನಾಗ ಬಂಜಿ ಜಿಂಜಿಂಡ ತುಲೆ ಸೌಮ್ಯ ತುಲೆ ಒವೇ ಒಂಜಿ ಕಾರ್ಯಕ್ರಮ ನಮ್ಮ ಪಾತ್ಯರ್ನ ನಮ್ಮ ಬಂಜಿ ತಿಂಜುಂಡೆ ಇಚ್ಚತೆ ನಮ್ಮ ಬಂಜಿ ತಿಂಜೋಡಾಡ ಐಕ್ ಮೇನ್ ರೀಸನ್ ನಮ್ಮ ಕ್ಯಾಟರಿಂಗ್ ಸರ್ವಿಸ್ ಮನಪನಕಲು ಎಂಕಲ ಕ್ಯಾಟರಿಂಗ್ ಬಗ್ಗೆ ಬಾರಿ ಪ್ರೀತಿ ಅಭಿಮಾನ ಅವತ್ತ ಒಟ್ಟಿಗೆ ಗೌರವದಾಯ ಬಂದಕ್ಕೆ ಎನ್ನಗ ಯಾಲೊಂಜಿ 5 ವರ್ಷದ ತುಂಬು ವೇದಿಕೆ ಬರ್ಪನೇರ್ ತುಂಬು ನಿರೂಪಣಾ ಕ್ಷೇತ್ರ ಬರ್ಪನೇರ್ ತುಂಬು ಅಂಚನೆ ಕ್ಯಾಟರಿಂಗ್ ದ ಬೇಲೆಗೆ ಬೋದು ಸೌಟ್ ಬತ್ತದ ಬೈದಿನಾಯೆ ಅಂಚ ಬೇಲೆದ ಮಿತ್ತಿಂಗ್ ಇತ್ತಲ್ಲ ಪ್ರೀತಿ ಅಭಿಮಾನ ಮಸ್ತು ಉಂಡು ಆ ಕ್ಯಾಟರಿಂಗ್ ಸರ್ವಿಸ್ ನಕ್ಲಿಗೆ ಪೊರ್ತು ಎಂಕಲು ಧನ್ಯವಾದನ ಸಂದಾಯಿತ ಮಂತಂದುಲ್ಲ ಕುಡಂಜಿ ಪಾತ್ರ ಸೌಮ್ಯ ಎಕ್ಕರ್ತಿ ಜನ ಪಣಂದುಲ್ಲ ಕುಡ್ಲದ ಪಿಲಿ ಬರುವ 2022 ಪ್ರತಿ ಕ್ಷಣಲ ವೇದಿಕೆ ಅವಡೆ ಮುಲ್ಪಾಡು ಪೂರ ಕ್ಲೀನ್ ಒಂದು ಮಂಡೆ ಮುರಣಿ ಕಥೆನಿ ಯಾನಕೇನಿಯ ಅಪ್ಪೆಡ ಬಾಲೆ ಬತ್ತು ಬಂದ್ಪುಂಡುಗೆ ಅಪ್ಪೆ ಗೇಟ್ ತಪ್ಪಿದ ಇಡಿ ಕಜೌ ದಕ್ಕಲು ಬೈದೇರಮ್ಮ ಅಂದೆ ಅಂಡ ಅಪ್ಪೆ ಬಾಲೆನ ಮುಟ್ಟಲೆತ್ತದ ಬಂಡೇರಿಗೆ ಇಂದ ಬಾಲೆ ಮೆಲ್ಲ ಪನು ಕಜೌ ದಕ್ಕಲು ನಮ್ಮ ಮಗ ಅಕುಲು ಕಜೌ ಕೊನೋಪುನ ಅಕುಲು ಪೌರ ಕಾರ್ಮಿಕರು ಬಂದಪ್ಪ ಕೊರೋನಾದ ಪೊರ್ತುಡ್ಲ ನಮ್ಮ ಒರಿಯೊಗೊರಿ ಮೋನೆ ತುಯರನೆ ಪೋಡಿ ನಿಂತಿನ ಪೊರ್ತುಡ್ಲ ನಮ್ಮ ಮಾತ್ರ ಇಲ್ಲದ ಉಲೈದ ಚಾವಡಿ ಕೊಲ್ದಿತ್ತನಲ್ಲ ತನ್ನ ಊರು ಸ್ವಚ್ಛ ದೀವಡು ತನ್ನ ಊರು ನರಕಾಯರ ಬಲ್ಲಿ ಬಂದ್ಬಿಡಿಚಿನ
ಒಂಜೇ ಒಂಜಿ ದಿಟ್ಟನಿದಿ ಒಂದು ಎಂಕ್ಲಿಗೂ ಕೊರೋನಾ ಬತ್ತನಲ್ಲ ಮಲ್ಲಿಜ್ಜಿ ನಮ್ಮ ಕುಡ್ಲದ ಜನಕ್ಲಿಗೆ ಕೊರೋನಾ ಬರ್ರೆ ಬಲ್ಲಿ ಬಂದ್ಮಿನಿಚಿನ ಮುಂಜೆ ಒಂಜಿ ನಿಟ್ಟಡಿ ನಮಗೋಸ್ಕರ ಬೇಲೆ ಮಂದಿನಿಚಿನ ಪೌರ ಕಾರ್ಮಿಕರಿಗೋರ ಜೋರೈನ ಕೈತಾಡಿದ ಆಶೀರ್ವಾದ ಕೊರ ಕೈ ಪೊರ್ತುಡು ನಮ್ಮ ಆರೋಗ್ಯದ ಕಾಳಜಿಗೆ ಬೋಡಾದಿ ನಮಕ್ ಬೋಡಾದಿ ಪ್ರತಿ ಇರ್ಲಿ ಪ್ರತಿ ಕಾಂಡಲ ನಮ್ಮ ಸ್ವಚ್ಛ ನಗರಾದಿ ಸ್ವಚ್ಛತಾ ಅಭಿಯಾನದೊಟ್ಟಿಗೆ ನಮ್ಮ ಕಜಾವ್ ಪಾಡಂಡಲ ಒಂಜಿ ಚೂರಲ ನಮಕ್ ನೆರಂದೆ ಆ ಕಜವನು ಮೆಲ್ಲ ದೆತ್ತೊಂದು ಬೋಳ್ಬಿನಿ ಅವು ನಮ್ಮ ಪೌರ ಕಾರ್ಮಿಕರ ಅಕ್ಲೆಗ್ಲಿ ಪೊರ್ತೊಡಿಂಗುಲು ಧನ್ಯವಾದನು ಸಂದಾಯಿತ ಮಂತೊಂದುಲ್ಲ ಎಸ್ ಖಂಡಿತವಾದ್ಲ ಈ ತೊಟ್ಟುಗು ಒಂಜಿ ಎಲ್ಲಿಯ ವಿಷಯ ದಾದ ಪನ್ನಗ ಈತ್ ಮಲ್ಲ ಕಾರ್ಯಕ್ರಮ ಮಸ್ತ್ ಎಡ್ಡೆಡ ಅವಡಂಡ ವಾಲಂಟಿಯರ್ಸ್ ಮೈನ್ ರೀಸನ್ ದಾದ ಪನ್ನಗ ಬತ್ತಿನಂಚಿನ ಒಂಜಿ ಜನಕ್ಲೇನು ಕುಲ್ಲಾವ್ ನೆಡ್ದಿಂಚ ಬತ್ತಿನ ಒಣಸ್ ಅವು ಉಂದು ಪಂಡದ ಸಾರ ಬೇಲೆನು ತೋಜ ಒಂದಿಪ್ಪು ನಂಚಿನ ನಮ್ಮ ಇನಿತ್ತೈ ಒಂಚಿ ಪೊರ್ಲುದ ಲೇಸ್ ಕುಡ್ಲದ ಪಿಲಿ ಪರ್ಬ ರಡ್ಡ್ ಸಾರತ್ತ ಇರುವತ್ತ ರಡ್ಡ್ ಈ ಒಂಚಿ ಲೇಸ್ಡ್ ವಾಲಂಟಿಯರ್ ಆದಿಪ್ಪು ನಂಚಿನ ಮಾತ ಚವನೆರೆಗ್ಲ ಅವರ ಜೋರ ನಂಚಿನ ಕೈತಾಟಿ ಬರ್ಡ್ ದಪನಗ ಈತ್ ಒಂಜಿ ಶುದ್ಧ ರೀತಿಡ್ ಕಾರ್ಯಕ್ರಮ ಅವಡಂಡ ನಮನ ಶಾಸಕರ್ನ ಪಿರಡ್ದ ವೇತೋಚನ ಬೇಲೆ ಮಲ್ದಿರ್ ಅಕ್ಲೆಗ್ಲ ಅವರ ಜೋರ ನಂಚಿನ ಕೈತಾಟಿ ಬರ್ಡ್ ಎಸ್ ನಿಖಿಲ್ ಮಾತಿರ್ಲಾಕ ಆತೊಂದುಲ್ಲಾರು ನನ್ನ ಎಡಮ ಟೀಮ್ ಬಾಕಿ ಉಂಡು ಏಪ ಬರ್ಪುಂಡು ಬಂದು ಒಂದು ಟೀಮ್ ಬತ್ತುಂಡು ನನ್ನ ದುಂಬುಗು ವೇದಿಕೆ ದತ್ತಲ್ಲ ಬರ್ರೆ ಉಂಡು ಗೈಸ್ ಆರ್ ಯು ರೆಡಿ ಕುಡ ತಾಸಿದ ಬೆಟ್ಟ ಕೇಂದ್ರ ರೆಡಿ ಉಲ್ಲಾರ ಎಸ್ ಒಂಚೂರು ತಂಡ ಕೂಟ ಬರಡು ಬಂದಿತ್ತಲ್ಲ ಅಲ್ಪ ಎಂಟ್ರಿದಲ್ಪ ದಯಮಂತ ಒಂಚೂರು ಸಾದಿ ಬಡುಕಾಕ್ಲಿಕ್ಕೆ ಪಿದಾಯ್ ಮೇಟ್ಲ ಒಂಜ್ ಆತು ಜನಕುಲಿ ಒಂಜಿ ಕಾರ್ಯಕ್ರಮ ಒಂದಲ್ಲರ ದಯಮಂತದೆ ಆ ಪಿಲಿಕುಲಿಗೆ ಬರ್ರೆ ಅಲ್ಪ ಸಾದಿನ ಬಿಡ್ತು ಕೊರ್ಕ ಕುಡ್ಲದ ಪಿಲಿ ಬರ್ಬರ್ 2022 ಈ ಮಲ್ಲ ವೇದಿಕೆಡಿ ಅದ್ದೂರಿ ಅಣಿಸಿನ ವೇದಿಕೆಡಿ ಈ ವರ್ಷದ ಅದ್ದೂರಿ ಮಟ್ಟದ ಪಂಥ ಕುಡ್ಲದ ಪಿಲಿ ಬರ್ಬ 2022 ನನ ವೇದಿಕೆ ವರ್ಮಣ ಚಿತ್ತನ ತಂಡ ಇತ್ತಂಡ ಅವು ಬೇತೆ ಹೋಗ್ಲತ್ತಿ ಕೊಡಿಯಾಲ್ ಬಾಯ್ಲ್ ಫ್ರೆಂಡ್ಸ್ ನಾನ ಮಕ್ಕಳೇ ಲೆಪ್ಪುನಚ್ಚಿನ ಬರ್ತು ಅವೆಡ್ದು ದುಂಬು ಪಿಲಿ ಪರ್ಬ 2022 ಇದರ ಹುಲಿವೇಷ ಸ್ಪರ್ಧಾ ಕೂಟಕ್ಕೆ ಶ್ರೀಯುತ ಪಮ್ಮಿ ಕೊಡಿಯಲ್ ಬೈಲ್ ಇವರ ಸಾರಥ್ಯದಲ್ಲಿ ಮಾನ್ಯ ಸಂಸದರು ಹಾಗೂ ಶಾಸಕರು ನಡೆಸುವಂತಹ ಈ ಒಂದು ಕಾರ್ಯಕ್ರಮಕ್ಕೆ ಹೆಚ್ಚಿನ ಅಭಿಮಾನದೊಂದಿಗೆ ನೂತನವಾಗಿ ಕೊಡಿಯಲ್ ಬಾಯ್ಲ್ ಫ್ರೆಂಡ್ಸ್ ಎಂಬ ತಂಡವನ್ನು ಕಟ್ಟಿಕೊಂಡು ವಿಶೇಷವಾಗಿ ನಮ್ಮೊಂದಿಗೆ ಸಾಥನ್ನ ನೀಡಲಿಕ್ಕಿರುವಂತಹ ತಂಡ ಅದು ಬೇರೆ ಯಾವುದೂ ಕೂಡ ಅಲ್ಲ ದಟ್ ಈಸ್ ನನ್ ಅದರ್ ದೆನ್ ಒನ್ ಅಂಡ್ ಓನ್ಲಿ ಕೊಡಿಯಲ್ ಬಾಯ್ಲ್ ಫ್ರೆಂಡ್ಸ್ ಮಂಗಳೂರು ಜೋರಾಗಿ ನಂಚಿನ ಕೈತಾಟಿ ಬರ್ಡ್ ಟೀಮ್ ಕೊಡಿಯಲ್ ಬೈಲಗ ಎಸ್ ತೀರ್ಪುಗಾರರ ಗಮನಕ್ಕೂ ಕುಡ್ಲದ ಪಿಲಿವರ್ಬ 2022 ಅದ್ದೂರಿ ಅಣಿಚಿನ ವೇದಿಕೆ ವರ್ಪಣಿಸಿನ ತಂಡ ಕೊಡಿಯಲ್ ಬಾಯ್ಲ ಫ್ರೆಂಡ್ಸ್
ಎಸ್ ಓಕೆ ಬಾರಿ ಪೊರ್ಲುಟೆ ಈ ಒಂಚಿ ವೇದಿಕೆಡು ಬಜ್ಜದಿ ನಂಚಿನ ಈ ಒಂಚಿ ಕೂಟಗು ಕುಡೋರ ಜೋರ ನಂಚಿನ ಕೈತಾಟಿ ವರ್ಡ್ ಅಂಚೆನೆ ಅಂಚೆನೆ ನನ್ನ ದುಂಬುಗು ಪರ್ಬದ ಪಿಲಿ ನಲ್ಪರೆ ಒರಿ ವೈಯಕ್ತಿಕವಾದ ಒರಿಯಾಗ ಅವಕಾಶ ಉಂಡು ಅಂಚಾದಿಪ್ಪುನಗ 2 ನಿಮಿಷದ ಕಾಲಾವಧಿಗೂ ವೈಯಕ್ತಿಕವಾದ ಪಚ್ಚೆ ಪಾಡೋಡು ನವನ ಕುಡ್ಲದ ಪಿಲಿ ಬರ್ಬ 2022 ಈ ಒಂಚಿ ಲೇಸು ಅಟ್ಟಣೆ ಮಲ್ತಿಂಚಿ ಪರ್ಬದ ಪಿಲಿ ಪನ್ಪುನಂಚಿನ ಒಂಚಿ ವೈಯಕ್ತಿಕ ವಿಭಾಗಗ ಏರಂಡಲ ಒರಿ ಪಚ್ಚೆ ಪಾಡೋಡು ರೆಡಿ ಇತ್ತಂಡ ಪಲ್ಲೆ ಟೈಮ್ ನಮ್ಮ ಪನ್ಪ ಎಸ್ ಓಕೆ ಯೋರ್ ಟೈಮ್ ಸ್ಟಾರ್ಟ್ ಫ್ರಮ್ ತಾಸೆ ದಕ್ಕಲು ರೆಡಿ ಆಲೆ ತಾಸೆ ದಕ್ಕಲು Yes, okay, ready. Yes, hello. Yes, thank you so much. ಕುಡ್ಲದ ಪಿಲಿ ಪರ್ಬ 2022 ಬಾರಿ ಅಮೋಘವಾದ ಪ್ರದರ್ಶನ ಗೊರನಚ್ಚಿನ ಕೊಡಿಯಲ್ ಬಾಲ್ ಫ್ರೆಂಡ್ಸ್ ಪಿಲಿಕುಲೆಗೆ ವರ ತಾಟಿ ಬೊಬ್ಬೆ ವಿಸಿಲ್ ಮಾತಲ ಒಟ್ಟಿಗೆ ಬರಡೆ ದೇವಂತದಿ ಈ ತಂಡದ ಗುರುಕಾರ್ಯ ಶ್ರೀಯುತ ಪಮ್ಮಿ ಕೊಡಿಯಲ್ ಬೈಲ್ ದೇವಂತದಿರಿ ಮಿತ್ತ ಚವಾಡಿಗೆ ಬರಡು ಬಂದು ಕೇಳೋದಿಲ್ಲ ಪಿಲಿತ ಕಲಕ್ಕು ಬರಡು ಎಸ್ ಅಂಚನೆ ಮಾತೇರ್ಲ ನಿಖಿಲ್ ಎದುರುಗು ಬರಡೊಂದು ಏನೊಂದುಲ್ಲೆ ಪಿಲಿವೇಶದಾರಿಲು ಶ್ರೀಯುತ ಪಮ್ಮಿ ಕೊಡಿಯಲ್ ಬೈಲ್ ತುಳು ಚಿತ್ರರಂಗದ ನಿರ್ಮಾಪಕರಿ ಅವತ್ತು ಒಟ್ಟಿಗೆ ಸಮಾಜಮುಖಿ ಕ್ಷೇತ್ರಗಳ ತನ್ನನ್ನು ತಾನೇ ತೊಡಗಿಸಿನ ಚಿತ್ತನ ಮಮಲ್ನ ವ್ಯಕ್ತಿತ್ವದ ನಿರ್ಮಾಣ ಶ್ರೀಯುತ ಪಮ್ಮಿ ಕೊಡಿಯಲ್ ಬೈಲ್ರ ದೇವಂತದಿರಿ ಪಿಲಿತ ಕಲಕು ಬರಡು ಬಂದು ಕೇಳೋದಿಲ್ಲ ಪಮ್ಯಣ್ಣ ದಯಮಂತುಂಚುರಿಂಚಿ ಬರ್ಕ ಪಮ್ಯಣ್ಣ ಕುಡ್ಲದ ಪಿಲಿಪರ್ಬ 2022 ಅಮೋಘ ವೆಣಚಿನ ವೇದಿಕೆಡೆ ಕೊಡಿಯಲ್ ಬೈಲ್ ಫ್ರೆಂಡ್ಸ್ ದ ಪಿಲಿಕುಲ್ಲ ಜೊತೆಯ ಒಂದಲ್ಲ ಪನ್ಪಿನ ಜಿತನ ಖುಷಿ ಎಂಕ್ಲೆಗೆ ಅಂಡ್ ಪಮ್ಯಣ್ಣ ಈ ಕಡೆ ನಮ್ಮ ಪರಿಚಯ ಪನ್ನಗನೆ ಐಡೊಂಜಿ ಮೆನ್ಷನ್ ಬಂದಿತ್ತರೀರಿ ಕುಡ್ಲದ ಪಿಲಿ ಬರ್ಬಗೆ ಎಂಗುಲ್ಲ ಪಿಲಿ ಈ ಕಲಕು ಜಪಡೋಡು ಮಣ್ಮಣಿಚಿನ ಕನ್ನನ್ನು ಕಟ್ಟದಿತ್ತರೀರಿ ಆ ಕನ್ನ ಮುಲ್ಪ ನಿಜ ಆತನೆ ಪಮ್ಯಣ್ಣ ಈ ಪೊರ್ತುಡು ಶಾಸಕರನ್ನ ಒಂಜಿ ಮಮಲ್ಲ ನೇತೃತ್ವ ನಡ್ತೊಂದು ಪಚ್ಚಿನ ಕುಡ್ಲದ ಪಿಲಿ ಬರ್ಬ 2022 ಬಗ್ಗೆ ಒಂಜಿ ರಟ್ಟು ಪಾತ್ರ ಇರ್ನ ಬಾಯಿಡ್ದು ಸುರುಕಾದ ಮಾತಾ ಸಭಿಕರಿಗಳ ಪಿಲಿತ ಅಭಿಮಾನಿಗಳ ಸೊಲ್ಮೇನು ಸಂದ ಒಂದುಲ್ಲೆ ಈ ನಮ್ಮ ತುಳು ಪ್ರತಿಷ್ಠಾನದ ಸುರುತ ವರ್ಷ ಪೂರೆಲ್ಲ ಪಿಲಿ ಮಲ್ಪೇರು ಕೊಡಿಯಲ್ ಬೈಲ್ ಫ್ರೆಂಡ್ಸ್ ಇನಿ ಉಂಟಲ್ಲ ಪಿಲಿ ಬಾಡ್ತಿಜ್ಜಿ ಈ ಸಲ ಸುರುತ ಅದು ನಮ್ಮ ಶಾಸಕರಿಗೆ ಪಕ್ಕ ಪ್ರತಿಷ್ಠಾನದ ಅಧ್ಯಕ್ಷರು ದೇವಕರ್ ಪಾಂಡೇಶ್ವರ್ ಬಣ್ಣಿಕ್ ಯಾನು ಈ ಸಲ ಪಿಲಿ ಜಬಡಾಯಿನಿ ಖಂಡಿತವಾದ ಇಂದು
ಅಕ್ಲೆಗೆ ಸಂದಾಯ ನಂಚಿನ ಇಂದು ಪಿಲಿ ಖಂಡಿತ ಈತ ವರ್ಷ ಇರು ಪಿಲಿ ಚಪ್ಪುಡಾದ ಸೇರ್ ಬಂದ್ಬಿಡ ಪಾತ್ರ ಬಂದ ಪಮ್ಮಿಯನ್ನ ಅಂಡ್ ಈ ಒಂಜಿ ವೇದಿಕೆ ಇರಿಗೆ ನನ್ನ ಪಿಲಿ ಚಪ್ಪುಡ ಯಾರ ಸ್ಫೂರ್ತಿ ಬಣ್ಣ ತಪ್ಪ ಒಂದು ಶಾಸಕರ ಅಂಚಾದೆ ಪಮ್ಮಿ ಕೊಡಿಯಲ್ ಬೈಲ್ರನ್ನ ನೇತೃತ್ವಡಿ ಈ ಒಂಜಿ ಕೊಡಿಯಲ್ ಫೈಲ್ ಫ್ರೆಂಡ್ಸ್ ಬಂದ್ಬಿಡ ಪಿಲಿಕುಲ್ನ ಪಿಲಿತ ಪಚ್ಚನೆ ನಮ್ಮ ಮಾತೆಲ್ಲ ತೂದಾಂಡೆ ನನ ಎಸ್ ಐಡ್ ದುಂಬು ಮಾತಾ ಆಡಿಯನ್ಸ್ ಒಂಜಿ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೇರ ನಮ್ಮನ ಪಮ್ಮಿ ಕೊಡಿಯಲ್ ಬೈಲ್ ಮೇರೆ ರಡ್ಡು ಸ್ಟೆಪ್ ಪಾಡೊಂದು ಮುಲ್ಪಡ್ತೆ ಬತ್ತು ಪನೊಂದುಲ್ಲೇರ ಆಡಿಯನ್ಸ್ ಶಾಸಕರ್ಲ ರಡ್ಡು ಕೈಡಿ ಚಪ್ಪಾಳೆ ಕೊರೊಂದುಲ್ಲೇರ ಬಂದಿತ್ತು ನಡ ಪಮ್ಮಿಯನ್ನ ನಲಿಪೊಡೆ ಎಸ್ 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 ರಡ್ಡು ಸ್ಟೆಪ್ ಈತ ಮಲ್ಲ ಸ್ಟೇಜ್ ಇಡ ಮಾತೆರ್ಲ ಎಂಜ ರಿಕ್ವೆಸ್ಟ್ ಅಣ್ಣ ಬೊಟ್ಟುಗನೆ ನಮ್ಮ ತಂಡದ ಗುರುಕಾರೆ ನಮ್ಮ ಕೂಟದ ಗುರುಕಾರೆ ಪಮ್ಮಿಯನ್ನ ನಲಿಪವನಚ್ಚಿನ ಬರ್ತು ಮೂಜಿ ರಡ್ಡಿ ಒಂಜಿ ರಡ್ಡು ಸ್ಟೆಪ್ ಎಸ್ ಓಕೆ ಮಲ್ಲೇಜಿ ಪಮ್ಮಿಯನ್ನೇ ನಲ್ತಿದ್ದೀರಿ ಅಪ್ಪೆ ಪಿಲಿ ಆತು ನಲ್ತಿದ್ದೀರಿ ಎಸ್ ಎಸ್ ಸರ್ ಮಗೆ ಉಲ್ಲೇರಿಗೆ ಯಾರನ್ನ ಮಗೆ ಯಾರೇನ ಪಮ್ಮಿಯನ್ನ ಮಗೆಲ್ಲ ದೇವಂತ ವೇದಿಕೆ ಬರಡು ಬಂದ್ ಕೇಳಿದಿಲ್ಲ ಪಮ್ಮಿಯನ್ನ ಕುಡ್ಲದ ಪಿಲಿ ಬರ್ಬರ್ 2022 ಒಂಜಿ ಅಮೋಘವಣಿಚಿನ ಅದ್ದೂರಿ ಮಟ್ಟದ ವೇದಿಕೆ ಎದುರುಡು ನಮ್ಮ ಕೊಡಿಯಲ್ ಬೈಲ್ ಫ್ರೆಂಡ್ಸ್ ಬಂದ್ಬಿನ ಪಿಲಿಕುಲ್ನ ಪಿಲಿತ ಪಚ್ಚನ ಮಾತೆಲ್ಲ ತೂದಾಂಡೆ ಪಮ್ಮಿಯನ್ನ ಮಗನ ನಮ್ಮ ಜೊರೆನ ಕೈತಾಟಿದ ಆಶೀರ್ವಾದದ ಹೊರಟು ಎದುಕೊನಗ ವೇದಿಕೆ ಮೆತ್ತಗೆ ಅಂಡ್ ಪಮ್ಮಿಯನ್ನ ಪಂಡಲಕ್ಕನೆ ಅರ್ನ ಮಗೆ ನಾಳೆ ಸಿನಿಮಾಡ್ಲ ಅಭಿನಯ ಮಲ್ದಿನ ಚಿತ್ತಿನವರಿ ಯುವ ಕಲಾವಿದ ಬಂಡಲ ತಪ್ಪ ಒಂದಿ ಜೋರೈನ ಕೈತಾಟಿದ ಹೊರಟು ಎದುಕೊನಗ ವೇದಿಕೆ ಮೆತ್ತಡೆ ಪಮ್ಮಿಯನ್ನ ಮಗ ದವಂತದೀರಿ ಇಂಚಿ ಬರೋಡನ್ನ ನನತ ಫ್ಯೂಚರ್ ಪಮ್ಮಿಯನ್ನೇ ಎಸ್ ಇತ್ತನೆ ವಿಸಿಲ್ ಮತ್ತ ಬರೊಂದುಂಡು ಸ್ಟಾರ್ ಫ್ಯೂಚರ್ ಸ್ಟಾರ್ ಅಣ್ಣ ಅಮ್ಮೆರಂದು ನಲ್ತು ಚೇರಿ ಅಮ್ಮೆರನ ಸ್ಥಾನ ನೀರು ಇಂಜಾ ಹೊಡಿತ್ತೆ ಅಣ್ಣ ಒಂಜಿ ರಡ್ಡು ಬಾರಿ ಬೊರ್ಲಾತಂಡೆ ఆయన ಒಂಜಿ ಸತ್ಯದ ಬಾದರದಾದ ಬನ್ನಗ ಈ ಪಿಲಿ ಪಜ್ಜದಾದೊಂಡು ಪಿಲಿತ ಎಸದ ಪೊರ್ಲುದಾದೊಂಡು ನನ ಏ ಪೋಗ್ಲ ಉಂತುಜಿ ದಾಯ ಬನ್ನಗ ಕಾರಣ ಅವು ಏದನ್ನ ನಮಗೆಲ್ಲ ಒಲ್ಲೇರು ಪಮ್ಮಿನ ನಮಗೆಲ್ಲ ಒಲ್ಲೇರು ಎಸ್ ಒಟ್ಟು ಗಂಡಾಂಡತ ಜವನ್ ರಿತ್ತೆನೆ ನನ್ನ ಫ್ಯೂಚರ್ ಜನರೇಷನ್ ನನ್ನ ತೀರ್ಪುಗಾರಿಕೆದ ಗದ್ದುಗೆಡುಕೊಳ್ತಿನ ಚಿತ್ತಿನ ತೀರ್ಪುಗಾರರಡ ಎಸ್ ನಮ್ಮನ ವಿಶ್ಲೇಷಕರಾಯನ ಅಂಚಿನ ಕದ್ರಿ ನವನೀತ್ ಶೆಟ್ಟಿ ಸರ್ ಈ ಒಂಜಿ ಕಲತ ಬಗ್ಗೆ ಪಾತೆರಡೊಂದು ಬಿನ್ನಾಯ್ತೊಂದುಲ್ಲ ಕೊಡಿಯಾಲ್ ಬೈಲ್ ಫ್ರೆಂಡ್ಸ್ ಇನ್ನಿತ ಕೂಟಡು ಒಂದು 5ನೇ ತಂಡ ಪ್ರದರ್ಶನ ಆಯ್ನ ಭಾರಿ ಶೋಕದ ಎಂಟ್ರಿ ಪ್ರವೇಶ ಆ ಮರಕಾಲು ಕುಣಿತದ ಪಿಲಿ ಪ್ರಧಾನ ಆಕರ್ಷಣೆಯಾದ ಇನ್ನಿತ 5 ತಂಡಡು ಸುರುತ್ತ ಮರಕಾಲು ಕಟ್ಟೊಂದಿನ ಪಿಲಿ ಐಕ್ ಭಾರಿ ಶೋಕದ ಸ್ವಾಗತ ತಿಕ್ಕಂಡು 5 ಬೊಕ್ಕ ಒಂದು ಸ್ಪರ್ಧೆ ಈ ಸ್ಪರ್ಧೆಗೆ ತಯಾರಿ ಬೋಡು ಒಂಜಿ ಪೂರ್ವ ಸಿದ್ಧತೆ ಬಂಡದು ಈ ತಂಡ ಪೂರ್ವ ಸಿದ್ಧತೆ ಮಲ್ತನ ಬಂದದು ನಿಕೆಲ್ನ ಎಂಟ್ರಿ ಡೇ ಗೊತ್ತಾಪುಂಡು ಪಮ್ಮಿಯಣ್ಣೆಡ್ಡೆ ಸಂಘಟಕ್ಕೆ ಮುರಣಿ ಮಂಗಳೂರು ಗಣೇಶೋತ್ಸವಗೆ ನಮ್ಮ ಪ್ರಧಾನಿ ತೊಂದು ಬೈದಿನಾರ ಪಂಡ ಟ್ಯಾಬ್ಲೋಡು ಅಂಚೆನೇನಿ ಶಾರದೇನೆ ಪತ್ತೊಂದು ಬೈದೇರಾರು ಆ ಇಡೀ ತಂಡ ಎಂಟ್ರಿ ಆಯ್ ಬೊಕ್ಕ ಐತ ಟೈಮ್ ಸ್ಟಾರ್ಟ್ ಆಪಿನಿ ಐತೆ 20 ನಿಮಿಷ ಅಂದುಂಡೈಟ್ ಅವು ಆನ್ ಆವಡುಂದಾಂಡ ಸುರೂತ ಪಿಲಿ ಹೆಜ್ಜೆನು ಉಲೈದಿವೋಡು ಹೆಜ್ಜೆ ಉಲೈದೀವಂದೆ ತಾಸೆದಕ್ಕಲು ಶುರು ಮಲ್ತದು ಆ ಇಡೀ ತಂಡ ಸೆಟ್ ಆಯಿ ಬೊಕ್ಕ ಸುರೂತಾರೆ ಹೆಜ್ಜೆ ದೀದು ಪ್ರವೇಶ ಆಯಿನವು ನಿಜ ಅರ್ಥದ ಸ್ಪರ್ಧೆಡು ಪಾಲು ಪಡೆಪಿನಂಚಿನ ಒಂಜಿ ಪೂರ್ವ ಸಿದ್ಧತೆ ಇತ್ತಿನ ತಂಡ ಪಂಡದೈಟ್ ಗೊತ್ತಾಪುಂಡು 5 ಬೊಕ್ಕ ಮಾತ ಕಲಾವಿದರು ಇಡೀ ಸ್ಟೇಜ್ ಪದೇ ಇರ್ತು ಅಕೆಲ್ನ ಬಣ್ಣಗಾರಿಕೆನ ಇಡೀ ಸಭೆಕ್ 4 ದಿಕ್ಕಡ್ಲ ಸುಮಾರು 4,000 ಜನ ಮೂಲು ತೂವೊಂದುಲ್ಲೇರು ವಾಮೈಟ್ ಕುಲ್ದಿನ ಕೆಲೆಕ್ಲ ನಿಕೆಲ್ನ ಬಣ್ಣ ತೋಜು ಲೆಕ್ಕ ನಿಕೆಲ್ನ ಪ್ರಸ್ತುತಿ ಅವು ಎಂಟ್ರಿ ಡೇ ಇತ್ತಂಡು 5 ಬೊಕ್ಕ
ಇಡೀ ಸ್ಟೇಜಿದ ಬಳಕೆ ತಂಡದ ಮಾತಾ ಕಲಾವಿದೆರ್ಲ ಪಲ್ಟಿ ಹಾಕು ನೆಟ್ಟು ಕಸರತ್ತು ಮಲ್ಪು ನೆಟ್ಟು ಪ್ರಾವೀಣ್ಯತೆ ಪಡೆತೀರಿ ಪಂಡಿದು ಆಕೆಲ್ನ ಪ್ರದರ್ಶನಡೆ ಗೊತ್ತಾಪುಂಡು. ಮಾತೆರ್ಲ ಮಲ್ದೇರು ಮಾತೆರ್ಲ ಸರ್ವಸಮರ್ಥ ಕಲಾವಿದರೇ ಆದುಲ್ಲೇರು ಬೊಕ್ಕ ಪಲ್ಟಿ ಹಾಕಿನ ಮೂಜಿ ಮುಜ್ಜನ ಪಲ್ಟಿ ಅವಳ ತಾಳಡೆ ಇತ್ತುಂಡು. ಅವು ಸುಲಭತ್ತು ನಲ್ತೊಂದು ಪಲ್ಟಿ ಹಾಕೋದು ಉಂತು ನಂಚಿನ ಆ ಪೊರ್ತುಲ ಆ ಟೈಮಿಂಗ್ ಭಾರಿ ಪೊರ್ಲುದ ಟೈಮಿಂಗ್ ಐದು ಬೊಕ್ಕ ಪಿಟ್ಟಿ ಪಿಲಿ ಒಂತೆ ದುಂಬಲಣ್ಣ ಎಕಡೆ ಶಿರಸಾಸನ ಮಾತ್ರ ಮಲ್ದೀನಿ. ಬಹುಶಃ ಆ ಬಾಲಕಲಾವಿದೆ ಬೇರೆ ಬೇತೆ ಬೇತೆ ಆಸನ ಮಲ್ಪುನಂಚಿನ ಸಾಮರ್ಥ್ಯ ಇತ್ತಿನ ಕಲಾವಿದೆ. ಆಮೈತ ಕೆಲೆಗೆ ಒಂತೆ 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 ಬರಿಕ್ ಬಲೆ ಅಣ್ಣ ಒಂತೆ ಇಂಚಿ ಶಾರದ ಒಂತೆ ಅಂಚಿ ಉಂಟು ಒಂತೆ ಇಂಚಿ ಬಲ ಎಕಡೆ ತರತೀರ್ಥ ಕಾರ್ಮಿತ್ತು ಮಲ್ತದ ಉಂತಿಯತ್ತ ಒರಾವಿನ ಕುಡರ ಮಲ್ಪು ಯಾಯ್ಜಿ ತಾಟಿ ಯಾಯ್ಜಿ ಅವಕಾಶ ತಿಕ್ಕಂಡ ಬೆತೆ ಬೇತೆ ಆಸನ ಮಲ್ಪುನಂಚಿನ ಸಾಮರ್ಥ್ಯ ಉಪ್ಪುನಂಚಿನ ಪಿಟ್ಟಿ ಪಿಲಿ ಒಂದು ಅಭಿನಂದನೆ. ಐದು ಬೊಕ್ಕ ಭಾರಿ ಪೊರ್ಲುಡು ಈ ಪಿಲಿ ವೇಷ ಚೌತಿ ದಪ್ಪಗಲ ಒಪ್ಪುಂಡು ಅಷ್ಟಮಿ ದಪ್ಪಗಲ ಒಪ್ಪುಂಡು ಆಂಡ ಮಾರನೇ ಮೀದ ಪಿಲಿ ಶಾರದಾ ಹುಲಿ ಪಂಡ ಅದಕ್ಕೆ ವಿಶೇಷವಾಯಿನ ಗೌರವ ಆದ್ಯತೆ. ನಮ್ಮ ಕುಡ್ಲದ ಪಿಲಿವೇಷದ ಪರಂಪರೆ ದೆತ್ತಂಡ ಆ ಪಿಲಿವೇಷ ಆರಂಭ ಆತಿನಿ ಒಂಜಿ ಕಾಲಡ್ ಪೆರ್ನಾಲ್ದ ಪಿಲಿ ಬಂಡದಿತ್ತಂಡು. ಅವು ವೆಂಕಟರಮಣ ದೇವಸ್ಥಾನದ ಆಚಾರ್ಯ ಮಠದ ಶಾರದೋತ್ಸವದ ಪಿಲಿತೊಟ್ಟಿಗೆ ಸೇರ್ನ ಇತಿಹಾಸ ಅದಕ್ಕೆ ಪ್ರತ್ಯಕ್ಷ ಸಾಕ್ಷಿ ಬಜಿಲಕೇರಿ ಕಮಲಾಕ್ಷರುಳ್ಳೇರು ಅರ್ನ ಅಮ್ಮೇರು ಬಿ ಕೃಷ್ಣಪ್ಪ ಇಂದೇ ಪರಂಪರೆ ಅಂದ ಪಂಡೇರು ವೇದವ್ಯಾಸೇರು ಅರ್ನ ಮಗೆ ಪಿಲಿಕ್ ಬತ್ತೇರು ಪಮ್ಯಣ್ಣನ ಮಗೆ ಇಂದೇ ಮೂಲುಳ್ಳೇರು ಗಡ್ಡ ಬಿಡುದು ಬಜಿಲಕೇರಿ ಕಮಲಾಕ್ಷೇರು ಅರ್ನ ಅಮ್ಮೇರು 94 ವರ್ಷದ್ದು ದುಂಬು ಆರಂಭ ಮಲ್ದಿನಂಚಿನ ಆ ಶಾರದಾ ಪಿಲಿತ ಸೇವೆ ಇತ್ತೆಲ್ಲ ನಡತೊಂದುಂಡು ಅಂಚಿನ ಒಂಜಿ ಪರಂಪರೆ. ಆ ಶಾರದಿನ ಅಕೇರಿದ ಒಂಜಿ ನಿಮಿಷಗೆ ಆ ಶಾರದಿನ ತುಂಬೊಂದು ನಿಕುಲು ವೇದಿಕೆಗೆ ಅಭಿಮುಖವಾದ ಬತ್ತಾರೆ ಪಮ್ಯಣ್ಣ ಆಮೆ ಇಟ್ಟು ಸುಮಾರು 3 ಸಾವಿರ ಜನ ಉಳ್ಳೇರು ಅಕೆಲೆಗೆ ಅವು ಶಾರದಿನ ದರ್ಶನ ಆತಿಜಿ ಹೊರವೇನು ಮಲ್ಪ ಹೊಡಿತ್ತೆ. ಅಕೇರಿದ ಒಂಜಿ ನಿಮಿಷದ ಪ್ರಸ್ತುತಿ ತಾಸೆದಕಲು ಬಾರಿ ಪೊರ್ಲುದ ಯೂನಿಫಾರ್ಮ್ ಬೈದಾರು ಬಾರಿ ಪೊರ್ಲಾತಂಡು ಅವರ ಆಮೇಯ್ಕ ಮೋನೆ ಪಾಡ್ದೆ ಒಂಜಿ ಸತ್ತು ಯಾನ್ ಒಂಜಿ ಎಲ್ಲಿ ಅನೌನ್ಸ್ಮೆಂಟ್ ಪಡ ದಾದ ಬನ್ನಗ ಅಲ್ಪ ಒಂಜಿ ಪಾರ್ಕಿಂಗ್ ಡಿಪ್ಪು ನಂಚಿನ KA19 MH 3546 ಅಂಚನೆ KA19 MK 963 ಪನ್ಪು ನಂಚಿನ ಗಾಡಿ ಮಿಡಲ್ ಡುಂಡು ಅವೇನೊಂಜಿ ರಪ್ಪ ಚೇಂಜ್ ಮಲ್ಪೊಡು ಕುಡೋರ ಪನ್ಪೆ ಅಲ್ಪಡ್ದು ತೆಪ್ಪೊಡುಂದು ಕೇನೊಂದುಲ್ಲೇರು KA19 MH 3546 ಅಂಚನೆ KA19 MK 963 ದಯದೀದು ಒಂಜಿ ಎಲ್ಯ ಬೆನಂತಿ ದಯದೀದು ಈ ಒಂಜಿ ಗಾಡಿಲೇನು ಬರಿಕ್ ದಿವಡೊಂದು ಕೇನೊಂದುಲ್ಲ ಮಸ್ತ್ ಪ್ರಾಬ್ಲಮ್ ಆವೊಂದುಂಡು ಐಕೋಸ್ಕರ ಎಲ್ಯ ರಿಕ್ವೆಸ್ಟ್. ಎಸ್ ಸರ್. ಬತ್ತಿನಂಚಿನ ಮಾತ ಬಿನ್ನೆರೆಗ್ಲ ಬಾರಿ ಪೊರ್ಲುಡೆ ಶಾರದಪ್ಪನ ಒಂಜಿ
ದಾದ ಪನ್ಪುನು ಆಶೀರ್ವಾದ ತಿಕ್ಕಿಲಕ ಅಂಡ್ ಬಾರಿ ಪೊರ್ಲುಡೆ ಅಂಡ್ ಐಕೋಸ್ಕರ ಕುಡೋರ ನಿಕ್ಲಿಗೆ ಮಾತ್ರ ಇಗ್ಲ ಸೋಲ್ ಮೇಲೆ ಸಂಧಾಯ್ತ ಮಲ್ತೊಂದು ನನ್ನ ತುಂಬುಗು ನಮ್ಮನ ಕುಡೋರಿ ತೀರ್ಪುಗಾರರಾಯನಂಚಿನ ಪೇಜಾವರ್ ಸರ್ ಇರ್ಲ ರಟ್ಟು ಪಾತೆರಡು ಈ ಒಂಚಿ ಕೂಟದ ಬಗ್ಗೆ ಬಂದು ಬಿನ್ನೈತೊಂದುಲ್ಲೆ ಸರ್ ಇರೇನೆಲ್ಲ ತೊಂದಿಲ್ಲ ಎಸ್ ಸರ್ ಪೂರ ಪಾಯಿಂಟ್ ನೋಟ್ ಮಾಡ್ತದಿ ಒಂದುಲ್ಲೆ ಪಾತೆರೆ ಬಂದು ಲಲಿತರ ಪಾತಿರೊಂದುತ್ತೆ ಮಲ್ಲೇಜಿ ಗೊತ್ತಾಣ ಸರ್ ಪಮ್ಮೆನ ಬಾರಿ ಪೊರ್ಲಾತನ್ ಸೋಕುದ ಪಿಲಿ ಎಗ್ಗಿದ ಸುರುತ್ತೇನ ಪ್ರಶ್ನೆದಾದ ಅಂದ್ಕೇಂಡ ನಿಕ್ ರಂಗು ಪಾಡ್ದ ನಕಲು ಮುಡಾಯ್ ದಕ್ಕಲ ಪಡ್ಡಾಯ್ ದಕ್ಕಲ ತೆನ್ಕಾಯ್ ದಕ್ಕಲ ಬಡಕಾಯ್ ದಕ್ಕಲ ಅನ್ನ ರಂಗು ಪಾಡ್ತೀನಿ ಏರಿನ್ ಮುಡಾಯ್ ದಕ್ಕಲ ಪಡ್ಡಾಯ್ ದಕ್ಕಲ ತೆನ್ಕಾಯ್ ದಕ್ಕಲ ಬಡಕಾಯ್ ದಕ್ಕಲ ಉರುವ ದಕ್ಕಲ ಈ ಉರುವಾಡ್ದಿಲ್ಲ ಈ ರಂಗದ ಪೊಲಬು ಉಂಡದೆ ಬಡಕಾಯ್ದವಂತೆ ಛಾಯೆ ಉಂಡೈಟ್ ಪಟ್ಟೆಡ್ ಆವಡ್ ರಂಗದ ಆ ಬ್ರೈಟ್ನೆಸ್ ನಮ್ಮದಾದ ಮನ್ಪ ಐಟ್ ಆವಡ್ ಬೊಕ ಇಡೀ ರಂಗ್ ನಮ್ಮ ಕಲಟ್ ಎಂಚ ಮೆನ್ಕೋಡ್ ಅವೇನು ಮೆನ್ಕುದಿನ ಐಕ್ ಬಂದಿನಿ ನಾನು ಅವು ಮೆನ್ಕುದಿನ ಮಾತೆರಗಿಲ್ಲ ಏರು ಅಲ್ಪ ನಲ್ತೆರಡಲ್ಲ ಕರೆಕ್ಟ್ ಸರಿಯಾದ ತೋಜು ಲಕ್ಕ ಅವು ಮೆನ್ಕೊಂದುಂಡು ಒಂಚಿ ರಡ್ನೇತಾದ ನಿಕಲ ಧರಣಿ ಮಂಡಲದ ಒಟ್ಟಿಗೆ ನಿಕಲ ಕೋಆರ್ಡಿನೇಷನ್ಸ್ ಒಂಜಿ ಉದರ್ಮೆ ಪಂಪಿನ ಬಂಡ ಆ ಮರಕಾಲು ಬನ್ನಾಗ ನಿಕಲ ಆಮೇಟ್ ಬತ್ ಉಂತುದು ಆರೇನು ಮಿತ್ ಎದ್ಕೊಂಡ ಪೊರ್ಲುಂಡತೆ ಪೊರ್ಲಾತೇನೆ ಬಾರಿ ಪೊರ್ಲು ಉಂಡು ಬಾರಿ ಪೊರ್ಲು ನನ್ನ ಒಂಜಿ ಓಕೆಂಡ ಪಿರಮಿಡ್ ಮಾತೆರ್ಲ ಪಿರಮಿಡ್ ಕಟ್ಟಿವ್ರು ಅಟ್ಟಿ ಕಟ್ಟಿ ಉಂಡದೆ ಆಯ್ತು ನಮ್ಮ ಅಟ್ಟಿ ಕಟ್ಟಿಂದು ಮನ್ಪ ಮಾತೆರ್ಲ ಕಟ್ಟುವೇರು ಆಯ್ತು ಮಿತ್ತಿರದಂತ ಕಸರಂತ ಮತ್ತು ಜಪ್ಪುವೇರು ಆಂಡ ಈ ಅಟ್ಟಿ ಕಟ್ಟಿಡ್ ಈ ಪಿರಮಿಡ್ ಒಂದು ಮೂಮೆಂಟ್ ಎತ್ತೇನೆ ಬೊಕ್ಕ ಕಿನ್ನಿ ಬಿಲಿ ಯಾನೆ ಆ ಕಡೆ ಮೇಲೆ ನವನಿತರ ಪಂಡ್ಲಕ್ಕನೆ ಆ ಕೈ ಮುಗ್ಗಿನ ನಂಗೆ ನಮ್ಮ ಮನಸ್ಸು ಎಡ್ಡೆತ್ತಿನ ಕೈ ಇಟ್ಟೇ ಮುಗ್ಗಿಯೊಡೊಂದಾಲ ಅಜ್ಜಿ ಒಲ್ಪ ಮುಗ್ಗಿನಲ್ಲ ಆಪುಂಡು ಪಂಪಿನ ಕುಂಜಿ ಸಾಕ್ಷಿ ಎಡ್ಡೆ ರೀತಿಯ ಯೋಗಾಭ್ಯಾಸ ಮಲ್ತದ್ದು ಆ ಬಾಲೆ ಬಾರಿ ಪುರ್ಲುಡು ಕೈ ಮುಗ್ಗಿನ ಚಿತ್ರ ದೇಕಿ ನಂಗೆ ತೊಜಪದಿರಿ ಬೊಕ್ಕ ಶಾರದನ ಮೆರವಣಿಗೆ ಪುರ್ಲಾತಂದು ನನೊಂಜಿ ವಿಶೇಷವಾದ ಪೌಲದ ಟೈಮಿಂಗ್ಸ್ ಸೂಪರ್ ಟೈಮಿಂಗ್ಸ್ ಈತಿನೆಟ್ಟದ ಪಿಲಿಟ್ ಆ ಪೌಲ ಹಾಕಿದ್ರೆ ನಿಗೂ ಲಾಗಿದೆ ಪಿರ ಎಟ್ ಎ ಟೈಮ್ ಒಂದು ನಮ್ಮ ಪನ್ ಪತ ಒಂಜೇ ಪೊರ್ತುನು ಅವು ದೆತ್ತೊಂದಿನ ಪೊರ್ತು ಉಂಡತೆ ಅವು ಬಾರಿ ಪೊರ್ಲು ಅವು ಹೆಂಗಲ್ಲ ಕಮಲಕ್ಷಣ ಎಲ್ಲ ಐತ ಬಗೆಟ್ಟೆ ಪಾತಿರೊಂದೋತ ಬಾರಿ ಬಾರಿ ಪೊರ್ಲು ಆತಂದು ಒಟ್ಟು ಇಡೀ ಬೊಕ್ಕ ತಾಸೆ ದಕ್ಕಲು ನಿಗುಲ ಪೊರ್ಲುಲಾರಮ್ಮ ನಿಗುಲು ಮಂಜಲ್ ಅಂಗಿ ಪಾಡ್ದು ಬಾರಿ ಪೊರ್ಲುಲ್ಲ ಎಂಗ್ಲೆ ಪೂರ ಪಾರ ಪಾತಿರದು ஒரு ಬುಡಿ ಇருந்து ಬೊಕ್ಕ ಒಂಜಿ ಎಂಕ್ ಸಮಸ್ಯೆ ಪಂಡು ಅಲ್ಪ ಕುಲ್ಲೊಂದು ಬೊಟ್ಟು ಒಂದುತ್ತೇರು ಎಂಕ್ ದಾದಯ್ಯ ಅವು ಆ ಒಂದು ಒಂದು ತಾಸೇನ ಅತಿ ಬೇತದಾದನ ಒಂಚೂರು ಲಕ್ಕಿಲೆ ಗೆಲ್ಪಾರ್ದು ಅದು ಯಾರು ಅಡ್ಡ ಉಂತದೆ Heaven Rolls, a household in Mangalore. ಇನ್ನೊಂದು ಇನಾಮ್ ತೆತ್ತೊಂದಿನಾರು ಹೆಂಗೆ ಗೊತ್ತು ಜೀತಿನೆಟ್ಟ ಇರ್ ಪಂಡದು ಗೊತ್ತಾಂಡು ಪರೇಶ್ ಪಂಡದು ಕಂಗ್ರಾಟ್ಸ್ ಮಗಿರೆ ಪರೇಶ್ ಕಂಗ್ರಾಟ್ಸ್ ಎಸ್ ಮಧುರಾಜ್ ಒಂದು ಜಲ್ದಿ ಅನೌನ್ಸ್ಮೆಂಟ್ STK ದ ಶಿವಣ್ಣ ಓಲಿತ್ತುಂಡಲ ವೇದಿಕೆದ ಎದುರು ಬತ್ತದ ಅವನ ಉಪಾಧ್ಯಕ್ಷರಾಗಿದ್ದ ಶೆಟ್ಟಿ ಮೆರೆನೋರ ಮೀಟ ಆಡೊಂದು ಕೇನೊಂದುಲ್ಲೆರು ಸೊ STK ದ ಶಿವಣ್ಣ ಓಲಿತ್ತುಂಡಲ ವೇದಿಕೆದ ಎದುರು ಬತ್ತದು ಅವರ ಪಾತೆರಡು ಅಲ್ಪ ಲೆತ್ತೊಂದುಲ್ಲೆರಿರೇನ ಅಂಚನೆ ಕೂಡ ಕೇಕೆ ಪೇಜಾವರ್ ಮೆರ್ನ ತೀರ್ಪುಗಾರಿಕೆದ ತೀರ್ಪುನು ನಮ್ಮ ಮಾತಾಡ್ಕೆಂದಾಂಡೆ ವೆಂಕಟೇಶ್ ಭಟ್ರೆ ನನ್ನ ಇರ್ನ ತೀರ್ಪುಗೆ ಚಿತ್ರಣ ಪಡ್ತವು
ಕೊಡಿಯಾಲ್ ಬೈಲ್ ಫ್ರೆಂಡ್ಸ್ ಬಳಗ ಬೇಜಾರು ಬಂಡ್ಲೆಕ್ಕನೆ ನವನೀತ್ ಶೆಟ್ರ್ ಬಂಡ್ಲೆಕ್ಕನೆ ಬಣ್ಣಗಾರಿಕೆ ಮಂಜೋಳು ಭಾರಿ ರೈಸ್ ಉಂಡು. ಮಂಜೋಳು ಬೊಲ್ದು ಕಪ್ಪು ಪಿಲಿಕ್ ಬೋಡ್ತಿನ ಬಣ್ಣನೆ ಅವು ಭಾರಿ ಬುರ್ಲುಡು ರೈಸ್ ಉಂಡು. ಇತ್ತನಟದ ಪಿಲಿಕ್ ರಂಗು ಬಂಡ ಪಿಲಿಕುಲು ಬಂಡ ಇತ್ತ ರೈಸುನ ಪಿಲಿಕುಲುಂದು ಧರಣಿ ಮಂಡಲ ವಿಭಿನ್ನ ರೀತಿಯ ಭಾರಿ ಪೊರ್ಲುಡು ಪಂಡ ಪರೇಶನ್ಯ ಪಂಡದ ಅವಳು ಭಾರಿ ಡೈರೆಕ್ಷನ್ ಕೊರೋದು ಭಾರಿ ಪೊರ್ಲುಡು ಭಾರಿ ಒಂಜಿ ಶ್ರದ್ಧೆಡು ತಾಸೆ ದಾಖಲೆಗೆ ಅವಳು ಭಾರಿ ಅಂತ ಒಂದಿಲ್ಲ ಭಾರಿ ಪೊರ್ಲುಡು ಭಾರಿ ಎಡ್ಡಾತನ್ ಎಲ್ಲೇ ಪಿಲಿ ನವನೀತ್ ಶೆಟ್ರ್ ಪಂಡ್ಲೆಕ್ಕನ ಡೆಮಾನ್ಸ್ಟ್ರೇಷನ್ ಮಲ್ಪ ತೋಜಾಯರು ಮಸ್ತ್ ಯೋಗ ಪುರ ಕಲ್ಪನಾ ಹುಡುಗೆ ತೋಜೋಡು ಭಾರಿ ಎಡ್ಡೆ ಫ್ಯೂಚರ್ ಉಂಡು ಭಾರಿ ಎಡ್ಡಾತಂಡು ಮರಿ 4 ಜನಲ ನಲ್ಪುನ ಪೌಲ ಕುಣಿತ ವಿಭಿನ್ನ ರೀತಿಡು ಭಾರಿ ಪೊರ್ಲುಡು ಮೂಡ್ದು ಬೈತನು ಟೈಮುಡು ತಾಸದಾಕಲ್ನ ಉಮೇದು ತಾಸದಾಕಲ್ನ ಪೆಟ್ಟು ಐಕ್ ಸರಿಯಾದ ಮುಗಲ್ನ ಪೌಲದ ಕುಣಿತ ಭಾರಿ ಎಡ್ಡೆತ್ತನು. ಮರಕಾರ್ ಪಟ್ಟದಾಂಡ ಇಂದು ಇನಿದ ಕೂಟೋಡು ಫಸ್ಟ್ ಪ್ರಥಮ ಅವು ಭಾರಿ ಬಂಗದ ಒಂಜಿ ಬೇಲೆ ಐಟ್ ಮರಕಾರ್ಡ್ ನಡ್ತೊಂಬರ್ಪಿನ ಮಲ್ಲ ವಿಷಯ ಐಟ್ ನಲಿಪುನ ನನ್ನ ಮಲ್ಲ ವಿಷಯ ಐಟ್ ಕೂಡ ಕಸರತ್ತು ರಡ್ಡು ಜವನೇರೇನು ತಟೊಂದು ನಲಿಪುನ್ ಗ್ರೇಟ್ ಹ್ಯಾಟ್ಸಪ್. ಸ್ಪರ್ಧೆದ ಉದ್ಯೋಗುಲ ಕ್ಲಾರ್ನೆಟ್ ದಾಕುಲು ದೇವರನ ಪದನೆ ಊರ್ತೊಂದು ಬೈದೇರು ಭಾರಿ ಎಡ್ಡೆತ್ತು ನೆನೊಂಜಿ ನೆಟ್ಟತ್ತು ಒಂದಿತ್ತಿನ ಅರಿತ ಮುಡಿ ಭಾರಿ ಈಸಿಡ್ ದಾಲೊಂಜಿ 10 ಸೇರಿ ದಾಖಲೆ ಲೆಕ್ಕ ದತ್ತು ಬಿಡ್ದೇರು ಭಾರಿ ಎಡ್ಡೆತ್ತು ಜಂಡೆ ಮೆರವಣಿಗೆ ಅವಲೆಲ್ಲ ಆಗಿತ್ತು. ಕಡೆಗೆ ಶಾರದೆ ಪ್ರತ್ಯಕ್ಷ ಆಯ್ನ ಭಾರಿ ಪೊರ್ಲಾತು ಕಡೆಗೆ ತೂವರೆ ಪೊಂಡ ಪ್ರತಿ ಒಂಜಿಲ ಅದ್ಭುತ ಆತಂದು ಭಾರಿ ಸೋಕುಡು ಬೈತಂದು ಪರೇಶರಿಗೆ ಮಾತ್ರೆಗಳನ್ನೆಲ್ಲ ಟೀಮ್ ದಾಖಲೆಗೆ ಎನ್ನ ಶುಭಾಶಯ ಸೊಲ್ಮೇಲು ಮಾತ ತೀರ್ಪುಗಾರಿಕೆದ ಗದ್ದು ಗಿಡಕುಲ್ ದಿನ ಚಿತ್ತಿನ ಮಧು ಪಲ್ಲೆ ಅಲ್ಲೇ ಒಂದೊಂದು ಗ್ಯಾಸ್ ಲೈಟ್ ಉಂಡು ಅವರವರ ತೀರ್ಪುಲೆಗೆ ಗ್ಯಾಸ್ ಲೈಟ್ ಬದಲು ಲಾಂಟನ್ ಕೇಳಲಿಕ್ಕೆ ಅವು ದಾದ ಅಂದು ಡೈರೆಕ್ಟೆಡ್ ಕೇಳಲಿ ನಮ್ಮ ಕಲ್ಪಾದಿನಾರು ಈ ಪಿಲಿತ ಗುರುವಣ್ಣದಪ್ಪ ಒಂದೇ ಈ ಕೂಟದ ಪಿರಾಕಡು ದಾದ ಒಂದಿತ್ತು ಪನಗ ನಮ್ಮ ಗ್ಯಾಸ್ ಲೈಟ್ ಪತ್ತೊಂದು ಮಲ್ಲಕ್ಕೆ ಹಿರಿಯ ಕೇಳು ಮಾತ ಪೋಂದಿತ್ತೇರು ಎದುರುಡು ಅಕ್ಕಳು ಕುಲ್ದು ತೂ ಒಂದಿತ್ತೇರು ಬಾಕಿದ ಪಿಲಿ ಅಪಗ ಮಂತ್ ನಮ್ಮ ಪಚ್ಚೆ ಪಾಡೊಂದಿತ್ತದೆ ಅವೇನೊಂಜಿ ಕನ್ಕ ಪನ್ಪಿನೊಂಜಿ ಉದ್ದೇಶಡು ಈ ಗ್ಯಾಸ್ ಲೈಟ್ ಫಸ್ಟ್ ನಮ್ಮ ಕಲ್ತಿ. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಎಲ್ಲ ಒಂಚು ವಿನಂತಿ ಉಂಡು ದಾದ ಪನ್ನಾಗ ವೇದಿಕೆಡು ಬೊಕ ವೇದಿಕೆದ ತಿರ್ತದ ಬಾಗಡ್ ಬತ್ತಿನಂಚಿನ ಅತಿಥಿಲು ಅಂಚನೆ ಪ್ರಾಯೋಜಕರಿಗಿಂದು ನಮ್ಮ ಸೀಟನ್ನು ಅರೇಂಜ್ ಮಲ್ದ ಅಂಚಾದಿಪ್ಪುನಗ ಕಾರ್ಯಕರ್ತರು ಅಂಚನೆ ಎಲ್ಲೆಲ್ಲ ಜೋಕುಲು ಏರ್ಲ ಕುಲ್ದಿತ್ತಿನ ದಯದೀತ್ ಅತಿಥಿಲು ಬನ್ನಗ ಒಂಜಿ ಸೀಟನ್ನು ಬುಡ್ದು ಕೊರಡೊಂದು ಏನೊಂದುಲ್ಲ ದಾಯ್ ಪನ್ನಗ ಒಂಜಿ ಒಂದು ನಮ್ಮನೆ ಕೂಟ ನಮ್ಮನೆ ಪರ್ಬ ಅಂಚಾದಿಪ್ಪುನಗ ಅತಿಥಿಲು ಬರೊಂದುಲ್ಲೇರು ಪ್ರಾಯೋಜಕರು ಉಲ್ಲೇರು ಅಕ್ಲೆಗೋಸ್ಕರ ನಮ್ಮ ಒಂಚೂರು ತಿರ್ತು ಬರ್ತದೆ ಇಂಚಿರ್ದು ಕುಲ್ಲುಂಟಲ್ಲ ಓಕೆ ಏಜೆಂಟ್ ಅಕ್ಲೆಗೋಸ್ಕರ ನಮ್ಮ ಅಕ್ಲೆ ಇಪ್ಪುನಾತ್ ಪೊರ್ತು ಅಕ್ಲೆಗೋಸ್ಕರ ಸೀಟನ್ನು ಕೊರ್ಕ ಬಂದು ವಿನಮ್ರವಾದ ವಿನಂತಿ ಮಲ್ತೊಂದುಲ್ಲ ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸರತ್ತ 22 ಇಂಚಿ ಅದ್ದೂರಿ ಮಟ್ಟದ ಪಂತೋಡಿನ ಮಟ್ಟಿಗೆ ಪಾಲ್ಪಡೆಯ ಚಿತ್ತಿನ ಕೊಡಿಯಲ್ ಬಾಯ್ಲ್ ಫ್ರೆಂಡ್ಸ್ ಇದ ಮಾತ ಪಿಲಿ ಕಲಾವಿದರಿಗೆ ಪೊರ್ತು ಎಂಕುಲು ಮಾನಾದಿಗೆ ಮಲ್ಪಣ ಚಿತ್ತನ ಪೊರ್ತು ಉತ್ತರ ವಿಧಾನಸಭಾ ಕ್ಷೇತ್ರ ಅಂಚನೆ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರಡೆ ಶಾಸಕರು ಎದ್ದು ಬೇಲೆ ಮಲ್ಬಿಡ್ತೋಲೆ ಅವೇರ್ದು ಒಂಜಿ ಬಟ್ಟಿ ಮಲ್ಲ ಮಟ್ಟದ ಬೇಲೆ ಮನ್ಪುನಕುಲ್ಲ ಅವು ನಮ್ಮ ಕಾರ್ಪೊರೇಟರ್ ನಕಲು ಬಣ್ಣದಪ್ಪ ಬಂದು ಮಾತ ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರ ನಕಲು ವೇದಿಕೆ ಬರಡು ಬಂದು ಕೇಳಿದಿಲ್ಲ ಶಾಸಕರೇ ವೇದವ್ಯಾಸ ಕಾಮತೇರು ಪಣಂದುಲ್ಲರೇ ಪ್ರತಿ ಊರು ಇನಿ ಪೊರ್ಲಾದ ತೋಜೋದಿತ್ತಂಡ ಐಕ ಕಾರಣೀಭೂತರೇ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ಉತ್ತರ ವಿಧಾನಸಭಾ ಕ್ಷೇತ್ರ ಅಂಚನೆ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾತ ಕಾರ್ಪೊರೇಟರ್ ನಕಲು ದಯಮತ್ತದ ವೇದಿಕೆ ಬರಡು ಬಂದು ಕೇಳಿದಿಲ್ಲ ಜೋರೈನ ಕೈ ತಾಟಿದ ಆಶೀರ್ವಾದದ ಹೊರಟಿ ಎದ್ದುಕೊಂಡು ವೇದಿಕೆ ಮಿತ್ತಿಗೆ ರಾಜಕೀಯ ಕ್ಷೇತ್ರದ ಮೆನ್ಕೊಂದು ಪುಣ್ಯಚಿತ್ತಿನ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾತ ಸದಸ್ಯರೆಲ್ಲ ಮಿತ್ತ ಚಾಬಾಡಿಗೆ ಬರಡು ನಿಕಲ್ನ ಅಮೃತ ಹಸ್ತೋಡು ವೇದಿಕೆ ಮಿತ್ತ ಪುಣ್ಯಚಿತ್ತಿನ ಕೊಡಿಯಾಲ್ ಬಾಯ್ಲ ಫ್ರೆಂಡ್ಸ್ ದ ಮಾತ ಈ ಪಿಲಿತ ಕಲಾವಿದರಿಗೆ ಪೊರ್ತುಡು ಎಂಗುಲು ಶಾಲನ ಪದೆ ಪಾವಡು ತಮ್ಮನ ಬಲ್ಮನ ಮಲ್ಪಡು ಬಂದು ಕೇಳುವುದಿಲ್ಲ ಮತ್ತಿದೆ. ಎಸ್ ಖಂಡಿತವಾದ್ಲ ನಮ್ಮನ ಕುಡ್ಲದ ಉನ್ನತಿಡು ಮಲ್ಲ ಕೈ ಇಪ್ಪುನು ನಮ್ಮನ ಮಾತ ಕಾರ್ಪೊರೇಟರ್ ನಕ್ಲ ಅಂಚಾದಿಪ್ಪುನ ಅಕಲೇ ಈ ಒಂಚು ವೇದಿಕೆಗೆ ಬರ್ತದ ಮಾನಾದಿಗಿನ ಮಲ್ತು ಕೊರಡೊಂದುಕ್ಕೆ ಏನೊಂದುಲ್ಲ ಜೋರೈನಂಚಿನ ಕೈ ತಾಟಿ ಬರಡು ನಮ್ಮನ ಮಾತ ಕಾರ್ಪೊರೇಟರ್ ನಕ್ಲೆಗ್ಲ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರ ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಮಾತ ಮಂಗಳೂರು ಮಹಾನಗರ ಪಾಲಿಕೆದ ಸರ್ವ ಸದಸ್ಯರ ವೇದಿಕೆ ಬರ್ಪಣ ಚಿತ್ತನ ಪೊರ್ತು
ಕೊಡಿಯಾಲ್ ಬಾಯ್ಲ ಫ್ರೆಂಡ್ಸ್ ಮಕ್ಕಳದ ಈ ಕೂಟದ ಮಾತ ಕಲಾವಿದರಿಗಲ ಶಾಲನೆ ಪೊದೆ ಪಾದೆ ಗೌರವಿಸೋಡು ಬಂದ್ಮೇಲೆ ಚಿತ್ತಿನ ಮಮಲ್ಲ ಗಳಿಗೆ ಮಮಲ್ಲ ಸಾಕ್ಷ್ಯ ಒಂದೊಂದು ಈ ಒಂಚಿ ವೇದಿಕೆ ನಮ್ಮ ಊರದ ಕಾರ್ಪೊರೇಟರ್ ಎತ್ತಿನ ಒಂಚೂರು ಚಪ್ಪಾಳದ ಸ್ವರಲ್ಲ ಜಾಸ್ತಿ ಬರಡಿ ಒವೇ GST ಜಿ ಕಾಸು ಕೊರ್ರೆಜ್ಜಿ ದೇವರ ಕೊಡ್ತಿನ ಚಿನ್ನ ರಡ್ಡಕ್ಕೆ ಚಪ್ಪಾಳೆ ಮಾತ್ರ ಧರ್ಮ ಹೋಗು ಫ್ರೀ ಮಾತ್ರ ಇನ್ನಿತ ಈ ಕಾರ್ಯಕ್ರಮದ ರೂವಾರಿಲು ಅಣಿ ಚಿತ್ತಿನ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚಿತ್ತಿನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾತ ಸರ್ವ ಸದಸ್ಯರಲ ಪಮ್ಮಿ ಕೊಡಿಯಾಲ್ ಬೈಲ್ ಮೇರೆನ ಮುಖಾಂತರವಾದ ಕೊಡಿಯಾಲ್ ಬೈಲ್ ಫ್ರೆಂಡ್ಸ್ ಮಾತ ಈ ಕಲಾವಿದರಿಗೆ ನಮ್ಮ ಸ್ಮರಣಿಕೆಯನ್ನು ಕೊರತು ಗೌರವವನ್ನು ಸಂದಾಯ್ತ ಮಲ್ಪನ ಚಿತ್ತಿನ ಮಮ್ಮಲ್ಲ ಪುರ್ಲ ಗಳಿಗೆಗೆ ಸಾಕ್ಷಿ ಅಪ್ಪನ ಚಿತ್ತನ ಪುರ್ತು ಮಧು ವೇದಿಕೆ ಈತು ಜನ ಕಾರ್ಪೊರೇಟರ್ ನಕಲುಲ್ಲೇರು ಖಂಡಿತ ಈ ಕಾರ್ಪೊರೇಟರ್ ನಕಲಿಗೆ ಸಂಬಂಧಪಟ್ಟ ಒಂಜಿ ಪ್ರಶ್ನೆಗೆ ಉತ್ತರ ಕೊರಣ ಬಹುಮಾನ ಉಂಡು ಸೆಟ್ರೆ ಕೇಳಲೆ ಬಹುಮಾನಗೆ 9900304482 ಮೆಸೇಜ್ ಮನ್ಪುಲೆ ವಾಟ್ಸಪ್ ಮನ್ಪುಲಿ ಅದು ಸೆಟ್ರೆ 9900304482 ಪ್ರಶ್ನೆ ಬಾರಿ ಸುಲಭದ ಮಧು ಆ ಪ್ರಶ್ನೆಗೆ ಉತ್ತರ ವೇದಿಕೆಡೆ ಉಂಡು ಓ ಇತ್ತ ಕೊಡೊಂಜಿ ಪ್ರಶ್ನೆ ದಂಚಿ ಪೋಂದಿಲ್ಲ ನಮ್ಮ 9900304482 ನೆಕ್ಕೆ ಉತ್ತರ ಕಡಪುರೊಡ್ನಿಕುಲು ಈ ಕಾರ್ಯಕ್ರಮ ಪಿಲಿ ಪರ್ಬ ಕಡೀರ್ದ ಪಿಲಿ ಪರ್ಬ ನಡಪುನಂಚಿನ ಈ ಜಾಗೆ ಉಪ್ಪುನ ಪ್ರದೇಶದ ಕಾರ್ಪೊರೇಟರ್ನ ಪುದರ್ನ SMS ಮಲ್ಪುಲೆ ವೇದಿಕೆಡುಲ್ಲೇರು ವೇದವ್ಯಾಸರ್ನ ಕೈತಡುಲ್ಲೇರು ವಾಮೆ ಇಟ್ಟಿಂದ ಮನ್ಪುಜಿಯಾನ್ ಉತ್ತರ SMS ಮನ್ಪುಲೆ 9900304482 ಇನಾಮುನು ಇತ್ತೇನೆ ಗೆಂದೋಲಿ ಇನಾಮು ಗೆಂದರೆ ಕಂಡೀಷನ್ ಅಕುಲು ಮೂಲು ಉಪ್ಪೋಡು ಈ ಜಾಗೆಡು ಉಪ್ಪೋಡು ಕಾರ್ಪೊರೇಟರ್ನ ಕೆಲೆಗೆ ಉತ್ತರ ಬರೆಯರೆ ಇಜ್ಜಿ ಎಸ್ ಮಾತ ಕಾರ್ಪೊರೇಟರ್ ನಕ್ಲೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಂಜನೆ ತಾಸೆ ದೊಟ್ಟುಗು ನಿಖಿಲ್ನ ಟೀಮ್ ದೊಟ್ಟಿಗೆ ತೀರ್ಥ ಬೋಲಿ ಐ ದೊಟ್ಟುಗು ನನ್ನ ರಡ್ಡು ಟೀಮ್ ರೆಡಿ ಉಂಡುಂದ ನಡತುಂಬುಕು ಕೊಡಿಯಲ್ ಬಾಯ್ಲ್ ಫ್ರೆಂಡ್ಸ್ ಇದ ಮಾತ ಕಲಾವಿದರಿಗಳ ಸೊಲ್ಮಿನ ಸಂದಾಯಿತ ಮಲ್ತಂದು ಕುಡ್ಲದ ಪಿಲಿಪರ್ಬ 2022 ಎಂಚಿ ಅದ್ದೂರಿ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಆದ ಪುನಃ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚಿತ್ತನ ಶ್ರೀಯುತ ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಗೊತ್ತು ದಯವಂತದೀರಿ ಈ ವೇದಿಕೆ ಬರಲು ಬಂದು ಕೇಳೋದಿಲ್ಲ ಅಂಚನೆ ಮಾಚಿ ಶಾಸಕರ ಚಿತ್ರ ಶ್ರೀಯುತ ಕೃಷ್ಣ ಜೆ ಪಾಲೇಮಾರ್ ಇರ್ಲ ವೇದಿಕೆ ಬರಡು ಸಮಾಜ ಮುಖ್ಯ ಕ್ಷೇತ್ರ ಮೆನ್ಕೊಂಡು ಪುನಃ ಚಿತ್ತನವರೇ ಸಂಘಟಕ್ಕೆ ಶ್ರೀಯುತ ರಾಕೇಶ್ ಮಲ್ಲಿ ಈರ್ಲ ಮಿತ್ತ ಚವಾಡಿಗೆ ಮತ್ತು ವಾಲಗಾವಡು ಬಂದು ಕೇಳೋದಿಲ್ಲ ದಯವಂತದೆ ಗೋಕರ್ಣನಾಥ ದೇವಸ್ಥಾನದ ಶ್ರೀಯುತ ಟ್ರಸ್ಟಿಲು ದಯಮತಿ ಇರ್ಲ ವೇದಿಕೆ ಬರಡು ಶ್ರೀಯುತ ರವಿಶಂಕರ್ ಮಿಜಾರ್ ಇರ್ಲ ಮಿತ್ತ ಚವಾಡಿಗೆ ಬರಡು ಪ್ರೊಟೆಕ್ಷನ್ ಕ್ರಿಶ್ಚಿಯನ್ ನೆತ್ತ ಫಾದರ್ ಚಿತ್ರ ಶ್ರೀಯುತ ರೆವರೆಂಡ್ ವಾಟ್ಸನ್ ಗುರುಕುಲ ಇರ್ಲ ವೇದಿಕೆ ಬರಡು ಬಂದು ಕೇಳೋದಿಲ್ಲ ನಮ್ಮ ಲೆಪ್ಪುಗೋ ಕೆಣದು ಬತ್ತಲ ಚಿತ್ರ ಮಾನಾದಿಗಿದ ಅಭ್ಯಾಗತರೇನೆ ವೇದಿಕೆ ಲೆಪ್ಪುನ ಚಿತ್ರನ ಬರ್ತು ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಶಾಸಕರೇ ಅಭಿವೃದ್ಧಿದ ಹರಿಕಾರ್ಯರೇ ಶ್ರೀಯುತ ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಗೊತ್ತು ತನ್ನ ಅವಧಿಯ ವೇತ ಬೇಲೆ ಮಲ್ದಿನ ಚಿತ್ತಿನ ರಾಜಕೀಯ ರಂಗೋಡಿ ಇತ್ತೊಂದು ಶ್ರೀಯುತ ಕೃಷ್ಣ ಜೆ ಪಾಲೇಮಾರ್ ಶ್ರೀಯುತ ರಾಕೇಶ್ ಮಲ್ಲಿ ಗೋಕರ್ಣನಾಥ ದೇವಸ್ಥಾನದ ಟ್ರಸ್ಟಿಲು ಈರ್ಲದ ಮತ್ತು ವೇದಿಕೆ ಬರಡು ಶ್ರೀಯುತ ರವಿ ಶಂಕರ್ ಮಿಜಾರ್ ಈರ್ಲ ಮಿತ್ತ ಚವಾಡಿಗೆ ಬರಡು
ರೆವರೆಂಡ್ ವಾಟ್ಸನ್ ಗುರುಕುಲ ಇರ್ಲ ಮಿತ್ತ ಚಾವಡಿಗೆ ಬರಡು ಬಂದು ಕೆಣದಿಲ್ಲ. ಮಾತ ಅಭ್ಯಾಗತರೆಲ್ಲ ವೇದಿಕೆಯಲ್ಲಿ ಪುನಶ್ಚೇತನ ಪಡ್ತವು. ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚೇತನ ಶ್ರೀಯುತ ರಾಜೇಶ್ ನಾಯ್ಕ್ ಒಳಿಪಾಡಿ ಗೊತ್ತು ಇರದೆ ವೇದಿಕೆ ಬರಡು. ಸಮಾಜಮುಖಿ ಕ್ಷೇತ್ರ ಧಾರ್ಮಿಕ ಕ್ಷೇತ್ರ ಬಂದಾಗ ನೆನ್ಪಾಪನ್ ಚಿತ್ತಿನ ಕೊಡರಿ ವ್ಯಕ್ತಿತ್ವದ ನಿರ್ಮಾಣ ಶ್ರೀಯುತ ರಾಕೇಶ್ ಮಲ್ಲಿ ಇರ್ಲ ಮಿತ್ತ ಚವಾಡಿಗೆ ಬರಡು ಬಂದು ಕೇಳೋದಿಲ್ಲ. ಮಾಜಿ ಶಾಸಕರ ಚಿತ್ರ ಶ್ರೀಯುತ ಕೃಷ್ಣ ಜೆ ಪಾಲೇಮಾರ್ ಇರ್ಲ ವೇದಿಕೆ ಬರಡು. ರವಿ ಶಂಕರ್ ಮಿಜಾರ್ ಹಿರಿಯರು ಮಾರ್ಗದರ್ಶಕರು ಇರ್ಲ ಮಿತ್ತ ಚಾವಡಿಗೆ ಮತ್ತು ವಾಲಗಾವಡು ಸರ್ ದಯಮತಿ ಇರ್ಲ ಮಿತ್ತ ಚಾವಡಿ ವಾಲಗಾವಡು ಬಂದು ಬೆಳೆಚಿನ ಭಿನ್ನಯ ಇಂಕಲ್ನ ಈ ಪೊರ್ತು ನಮ್ಮೊಟ್ಟಿಗೆ ಪುನೀತನ್ನೆಲ್ಲ ಉಪಸ್ಥಿತಿ ಯಾವನಲ್ಲ ಪುನೀತನ್ನ ಇರೆಗ್ಲ ಕುಡ್ಲದ ಪಿಲಿ ಪರ್ಬ ರಡ್ಡಿ ಸರ್ತ 20 ಅಡ್ಡಿಗೆ ಮೋಕೆದ ಉಡಲ ದಿಂಜಿನ ಸ್ವಾಗತನ ಬೈಕೊಂದಿಲ್ಲ. ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚಿತ್ರ ಶ್ರೀಯುತ ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಗೊತ್ತು ಮೇರೆಗೆ ಉಡಲು ದಿಂಚಿನ ಸ್ವಾಗತ. ದೊಂಬುಗ ಮಾಜಿ ಶಾಸಕರ ಚಿತ್ರ ಶ್ರೀಯುತ ಕೃಷ್ಣ ಜೆ ಪಾಲೇಮಾರ್ ಮಾಜಿ ಸಚಿವರ್ಲ ಅಂದಿ ಶ್ರೀಯುತ ಕೃಷ್ಣ ಜೆ ಪಾಲೇಮಾರ್ ಮೇರೆಗ್ಲ ಶಾಲನೆ ಪೊದೆ ಪಾವಡು ಪರಿ ಪೊರ್ಲ ಕಂಡಿದ ಸ್ಮರಣಿಕೆನು ಕೊರಡು ಈ ಲೇಸಿಗೆ ಮೊಕ್ಕೆಡಿ ಎದುಕೊನ್ನಡು. ಗೋಕರ್ನಾಥ ದೇವಸ್ಥಾನದ ಟ್ರಸ್ಟ್ ಇಲ್ಲ ಚಿತ್ತಿನ ಶ್ರೀಯುತ ರವಿಶಂಕರ್ ಮಿಜಾರ್ ನಮ್ಮೊಟ್ಟಿಗೆ ಉಪಸ್ಥಿತರೇ ನಮ್ಮ ಮಾತಿನೆಲ್ಲ ಮಾರ್ಗದರ್ಶಕರೇ ಜಾತ ಸಲಹೆ ಸಹಕಾರ ಕೊರತು ಪುಂಚಿನ ರವಿಶಂಕರ್ ಮಿಜಾರ್ ಮೇರೆಗ್ಲ ಉಡಲು ದಿಂಚಿನ ಸ್ವಾಗತ. ಎಲ್ಲದ ದಿನಕ್ಕೆ ನಮ್ಮ ಮಾತಿರ್ಲ ಕುಡ್ಲದ ನಗರಡಿ ಲೇಡಿಯಲ್ ತಲ್ಪ ಉಪ್ಪುನ ಚಿತ್ತಿನ ವೃತ್ತದಾದಂಡು ನನ ನಾರಾಯಣಗುರು ವೃತ್ತ ಒನ್ವಿನ ಚಿತ್ತಿನ ವೃತ್ತ ಅವರಿಗೊಂಡು ಐತಲ ಎಲ್ಲ ಉದ್ಘಾಟನೆ ಆಪುಣ ಚಿತ್ರ ಬರ್ತು ನೆತ್ತ ಪಿರೌಡು ಮಲ್ಲ ಬೇಲೆ ಮಂದಿನ ಇತ್ತನಲ್ಲ ಅವ್ರು ರವಿಶಂಕರ್ ಮಿಜಾರ್ ಪಂಡ ತಪ್ಪ ಬಂದೆ ಮೂಡ ಅಧ್ಯಕ್ಷರಲ್ಲ ಅಂದೆ ಅರೆಗ್ಲಿ ಪೊರ್ತನಿಕಲ್ ಭವ್ಯವಾಣಿಚಿನ ಸ್ವಾಗತನ ಬೇಕೊಂದಿಲ್ಲ. ಸಮಾಜಮುಖಿ ಕ್ಷೇತ್ರ ಒಂಜಾತ ಧಾರ್ಮಿಕ ಕ್ಷೇತ್ರ ಪನ್ನಗ ನೆಂಪಾಪುಣ ಚಿತ್ತಿನ ವ್ಯಕ್ತಿತ್ವದ ನರಮಾನಿ ಶ್ರೀಯುತ ರಾಕೇಶ್ ಮಲ್ಲಿ ಮೆರೆಗ್ಲ ಜೊರೈನ ಕೈತಾಟಿದ ಆಶೀರ್ವಾದ ಈ ಪೊರ್ತು ನಮ್ಮ ಸಂದಾಯಿತ ಮನ್ಬುಗ ಕುಡ್ಲದ ಪಿಲಿ ಬರ್ಬ ರಡ್ಡಿ ಸರ್ತ 22 ಇಂಚು ಅದ್ದೂರಿ ವೇದಿಕೆ ನಮ್ಮೊಟ್ಟಿಗೆ ಪಾಲ್ಪಡ ರಾಕೇಶ್ ಮಲ್ಲಿ ಮೆರೆಗೆ ಉಡಲು ದಿಂಚಿನ ಸ್ವಾಗತ. ಅಚ್ಚನೆ ಈ ಪೊರ್ತು ನಮ್ಮೊಟ್ಟಿಗೆ ಪುನೀತನ್ನೆಲ್ಲ ಸಾಕ್ಷ್ಯ ಹೊಂದಿಲ್ಲರಿ ಈ ಒಂಜಿ ವೇದಿಕೆ ಮಿತ್ತಡೆ ಅರೆಗ್ಲ ಈ ಪೊರ್ತೋಡು ನಮ್ಮ ಶಾಲನ ಪೊದೆ ಪಾದಿ ಸ್ಮರಣಿಕೆಯನ್ನು ಕೊರತು ಮೋಕೆಡಿ ಎದುಕೊನ್ನ ಚಿತ್ತನ ಪೊರ್ತು ಕಾಂಗ್ರೆಸ್ ಮುಖಂಡರು ಅಣಿ ಚಿತ್ತಿನ ಶ್ರೀಯುತ ಪುನೀತನ್ನಾಗಿ ಈ ಪೊರ್ತೋಡು ನಮ್ಮ ಮಾನಾದಿಗೆ ಮಲ್ಪಣ ಚಿತ್ತನ ಪೊರ್ಲಗಳಿಗೆ ಅಚ್ಚನೆ ಜೆಡಿಎಸ್ ದ ಮುಖಂಡರ ಚಿತ್ರ ಶ್ರೀಯುತ ಶ್ರೀನಾಥ್ ರೈ ಇರ್ಲ ವೇದಿಕೆ ಬರಡು ಬಂದು ಕೆಣದಿಲ್ಲ ದಯಮತ್ತದೆ ಎಕಡೆನ ಬಂದಿತ್ತ ಒಂದು ಕುಡ್ಲದ ಪಿಲಿ ಬರ್ಬ ಬಂದ್ಬಿನ ಚಿತ್ತಿನ ಈ ಒಂದು ಕಾನ್ಸೆಪ್ಟ್ ದಾದೊಂಡು ಡಾಕ್ಟರ್ ಬತ್ತೀರಾ ನನ್ನ ಮಗು ತುಳು ರಂಗಭೂಮಿದ ಮಮಲ್ಲ ಆಸ್ತಿ ತುಳುವ ನಾಡದ ಆಸ್ತಿ ಬಣ್ಣದ ತಪ್ಪ ಒಂದೇ ಬೇರೆ ತುಂಬ ನಮ್ಮತ್ ಖಾಲಿ ದೇವದಾಸ್ ಕಾಪಿಕಾಡ್ ಬಂದಲ್ಲೇ ತೊಂದಿತ್ತ ಅಣ್ಣ ಇತ್ತೆ ಡಾಕ್ಟರ್ ಲಯನ್ ದೇವದಾಸ್ ಕಾಪಿಕಾಡ್ ವೇದಿಕೆ ಬರ್ಬಿಡ ಚಿಂತನೆ ಬರ್ತು ಬರ ಜೋರೈನ ಕೈತಾಡಿದ ಆಶೀರ್ವಾದ ಒಟ್ಟಿಗೆ ಎದುಕೊಂಡ ವೇದಿಕೆ ಮಿತ್ತಗೆ ತುಳು ರಂಗಭೂಮಿದ ಅದ್ಭುತವಾಡಿಚಿನ ಕಲಾವಿದೆ ಸಾವಿರ ವೇದಿಕೆ ಜನಕ್ಲೆಗೆ ಮನೋರಂಜನೆ ಕೊರಚಿನ ಕಲಾವಿದೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ವೇದಿಕೆ ಬರ್ಬಿಡ ಚಿಂತನೆ ಬರ್ತು. ಅಡ್ ಪಾಲೆಮಾರ ಬಣಂದುಲ್ಲೇರಿ ಎಂಕುಲ್ ನನ್ನ ಪಾತ್ರನ ಜನಕುಲ್ ಮಾತ ಕೊಡಲಾಗ್ಲಿಗೆ ನಿರೀಕ್ಷೆ ಹುಸಿ ಆಪಣಂದು ಮಾತನೆಲ್ಲ ಉಡಲದ ಪಾತ್ರ ನಮ್ಮೊಟ್ಟಿಗೆ ಪಟ್ಟೋನಿ ಏರಾಕ್ಲಿಗೆ ಮಾತಿರಲಿ ಪೊರ್ತು ಎಂಕುಲು ಧನ್ಯವಾದನ ಸಂದಾಯಿತ ಮಂತಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ನನ್ನ ವೇದಿಕೆಗೆ ಡಾಕ್ಟರ್ ಬರ್ಬಿನ ಚಿಂತನೆ ಬರ್ತು ಡಾಕ್ಟರ್ ಲಯನ್ ದೇವದಾಸ್ ಕಾಪಿಕಾಡ್
ಎಸ್ ಜೋರೈನಂಚಿನ ಕೈತಾಟಿ ವರ್ಡ್ ತುಳು ರಂಗಭೂಮಿದ ಮಮಲ್ಲ ಆಸ್ತಿ ತಿಳಿಕೆದ ಬಳ್ಳಿ ಬಿರುದಾಂಕಿತ ಶ್ರೀತ ಡಾಕ್ಟರ್ ಲಯನ್ ದೇವದಾಸ್ ಕಾಪಿಕಾರರ ಮಟ್ಟಿಗೆ ಉಪಸ್ಥಿತಿಯ ಒಂದು ಮೇರೆಗೆ ವಿಡಲ್ ದಿಂಜನ ಸ್ವಾಗತ ನೀವು ಪೊರ್ತುಡು ಎಂಕಲು ಬೈಕೊಂದುಲ್ಲ ಬಕಲ ಎಕಡೆ ನಮ್ಮ ಜೋಕಲ್ ಮಾತ ನಲ್ತಿನ ಇಂತುಯ್ಯ ನಮ್ಮ ಆ ಪದ್ಯನೇ ಪಂಡಿನಂಚಿನ ಕಲಾವಿದಿತ್ತನಲ್ಲ ಅವು ನಮ್ಮ ಕಾಪಿಕಾಡ್ರ ನಮಗೆ ಅರ್ಜುನ್ ಕಾಪಿಕಾಡಿ ಒಂಜಿ ಪದ ಇನಿ ಸೋಷಿಯಲ್ ಮೀಡಿಯಾ ಮಸ್ತ್ ವೈರಲ್ ಆತಿನಿಂಚಿನ ಪದ ಬಣ್ಣಲ ತಪ್ಪ ಒಂದು ದೇವದಾಸನ್ನ ಈ ಪೊರ್ತುಡು ಈರಿ ಬತ್ತಿ ನಾವು ಎಂಕಲ್ ಈ ವೇದಿಕೆಗಳ ಮಸ್ತ್ ಮಲ್ಲ ಕಲೆ ದಿಂಜಾದಲು ಬಂದು ತಪ್ಪ ಒಂದು ಕಾಪಿಕಾಡ್ರ ಈರು ವೇದಿಕೆ ಬತ್ತದು ನಮ್ಮ ಶಾಲನೆ ಪದ ಸೀದಾ ಪೋಣ ಎಂಕ್ಲೆಲ್ಲ ಖುಷಿ ಅತ್ತವು ಶಾಸಕರ ಮಾಡಿಲ್ಲಕನೆ ಈರ್ಲ ನಿಕಿರ್ನ ಭಿನ್ನಾದಿಕೆದ ಮದಿಪುನ ಎಂಕಲ್ನೊಟ್ಟಿಗೆ ಪಟ್ಟು ನೋಡು ಶಾಸಕರನ್ನ ಆ ಮಿತ್ತು ಮೋಕೆದಿದ್ದು ಈ ಒಂದು ಕಾರ್ಯಕ್ರಮ ಉಪಸ್ಥಿತಿ ಆಗ್ತಾರೆ ದೇವದಾಸನ್ನ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ರನ ಭಿನ್ನಾದಿಗೆದ ಮದಿಪುಗು ನಾವು ಮಾತಿರ್ಲಕ್ಕೆ ಬಿಕೊಂಡೆ ಮತ್ತದ ಕಾತಗೊಲ್ಲುಗ ಮಾತರಿಗೆ ನಮಸ್ಕಾರ ಯಾನ್ ಏರಾಗಿಂದು ಬಂದ್ಬಿಟ್ಟು ಮಾತು ಪೂರ್ವಗಳ ನಮಸ್ಕಾರ ಎತ್ತಾಸೆದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯಾನ ಆಸೇರ ಕಣ್ಣಿಡಿ ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ತುಯಾನ ಎಂಗ್ಲ ತಾಸದ ಬೆಟ್ಟು ವರ್ಷಗೊರ ಅಮ್ಮನ ಈ ಪುಣ್ಯ ದಿನ ಗೌಜಿಡು ನಮ್ಮ ತುಳುನಾಡು ಇಡೀ ಆಚರಣೆ ಮಲ್ಪನಂಚಿನ ಒಂಜಿ ಜನಪ್ರಿಯ ಶಾಸಕರು ಕೊಡ್ತೇವೆ ಇಂಕಲ್ನ ಜನಪ್ರಿಯ ಶಾಸಕರು ಒಂಜಿ ಈ ಸರ್ತಿ ಈತು ಪೊರ್ಲುಡು ಕೈತಾಳು ತೂಪಿಲೆಕ್ಕ ಮಲ್ಪನು ಈತು ಜನನು ಒಟ್ಟು ಮಲ್ತದ ಈತು ಶೋಕದ ವ್ಯವಸ್ಥೆ ಬಹುಶಃ ನೇತೋ ವರ್ಷದ್ದು ಬಕ್ಕ ಸರ್ ಕಂಗ್ರಾಟ್ಸ್ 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 ಈ ಎಂಚಿನ ಮಾತನಾಡ ಸಕ್ಸಸ್ ಮಂಗಳಾಮ್ಯನ ಆಶೀರ್ವಾದವು ನನ್ನೆಲ್ಲ ಸಕ್ಸಸ್ ಎಲ್ಲಂಜಿಲ್ಲ ಸಕ್ಸಸ್ ಎನ್ನಂತೂ ಗ್ಯಾರಂಟಿ ಮುರಾಣಿ ಅವಡು ಎಂಚಿನಲ್ಲ ಅವಡು ತುಳುನಾಡು ಬಂಡ ಎಂಚಿನ ಆತ್ಮೀಯತೆ ಪ್ರೀತಿ ನಮ್ಮ ಒರಿಯಕ್ಕೋರಿ ಪ್ರೀತಿನ ಪಟ್ಟೊನ್ನ ಮೂಲ ಓಲ ಪಕ್ಷ ಭೇದಜ್ಜಿ ಪೂರ್ವ ಪಕ್ಷದ ಕಲ್ಲೊಲ್ಲೇರು ದಯಬಣ್ಣ ತುಳುನಾಡ್ದ ನಮ್ಮ ಅಪ್ಪೆನ ಪರ್ಬ ಅಂಚಾದ ಮೂಲು ಕಾಲಿ ನಮ್ಮ ಸಾಂಸ್ಕೃತಿಕ ಲೋಕಗೂ ಪಿಲಿ ನಲಿಕೆ ಪಂಡ ಪಿಲಿತ ಪರ್ಬ ಪಂಡ ಆ ತಾಸದ ಪೆಟ್ಟು ಬೂರ್ನಗನೆ ಒಂಜಿ ನಮ್ಮನೆ ಮೇ ಇರ್ಮನೆ ಆಪಿನಂಚಿ ನಮ್ಮ ತುಳುನಾಡದ ಒಂಜಿ ಜಾನಪದ ತುಳುನಾಡದ ಒಂಜಿ ಆ ಗೊಬ್ಬು ತುಳುನಾಡದ ಪ್ರತಿ ಒಂಜಿ ಜವಣಿರ್ನ ಉತ್ಸಾಹ ನಂಗೆ ಈ ಪರ್ಬದ ಟೈಮಡು ಮಾತ್ರ ತುಯರ್ದಿಕ್ಕು ನಾವು ಏತು ತಿಂಗಳು ತಯಾರಾಪೇರು ಈ ಸ್ಪರ್ಧೆಗೆ ಬಕ್ಕ ದಸರಾ ಮಹೋತ್ಸವ ಪಂಡ ಅವೊಂಜಿ ನಂಗೆ ಮೈಸೂರು ತುಯರೆತ್ತನು ಇತ್ತೆ ನಮ್ಮ ಕುಡ್ಲಡೆ ತೋಂದಿಲ್ಲ ಅಂಚಿನ ಒಂಜಿ ವೈಭವನು ನಮ್ಮ ತುಳುನಾಡಗ ಕಂತಿನಂಚಿನ ಮಾತೆರೆಗಲ ಉಡಲ್ದಿಂಜಿನ ಸೊಲ್ಮೆಲು ಯಾನು ಹೆಚ್ಚ ಪಾತೆರೆ ಪೋಪುಜಿ ನನ್ನ ಪಿಲಿ ನಲಿಪೆರೆ ಉಂಡು ಬೊಕ್ಕ ಒಂಜಿ 4 ಗಂಟೆ ಹಿಡಿದು ಬಕ್ಕ ಎಂಕ್ ಆ ಮುಡಿಯಲ್ಲಿ ಹಾಕ್ಯಾರೆ ಪಂತೇರು ಅಯ್ನ ಆಲೋಚನೆ ಮಲ್ತೊಂದಿಲ್ಲ ಓಮೇಟ್ ತುಚ್ಚುನು ಐ ಅವಡ ಪೊರ್ಲು ನಡಪಡು ಶಾಸಕರಿಗೆ ಅಭಿನಂದನೆ ಇರ್ನ ಟೀಮ್ಗೂ ಅಭಿನಂದನೆ ಇಂಚಿನ ವರ್ಷ ನಮ್ಮ ನಿರ್ದಲ ಜಾಸ್ತಿ ಗೌಜಿ ಇಂದುವೇ ಗೌಜಿ ನನ್ನ ಜಾಸ್ತಿ ಹಣ್ಣು ಎಂಚಾವು ಆಲ್ ದ ಬೆಸ್ಟ್ ಮಾತೆರೆಗಲ ಸೊಲ್ಮೇಲು ದಸರಾ ಪರ್ಬದ ಮಾತೆರೆಗಲ ಶುಭಾಶಯ ಎಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಸೊಲ್ಮೇಲು ಇತ್ತು ಬರ್ತು ಮೊಟ್ಟಿಗೆ ಇತ್ತದ ಈ ಕಾರ್ಯಕ್ರಮಕ್ಕೆ ಬತ್ತಿನ ಇಕ್ಲ ಸೊಲ್ಮೇಲೆ ಸಂದಾಯ್ತ ಮಲ್ತೊಂದುಲ್ಲ ಒಂಜಿ ನೆಂಪುದ ಮಾನಾದಿಗೆ ಕುಡೋರ ನಮ್ಮನ ವಿಜಯ್ ಮಧುರಾಜ್ಗೋಸ್ಕರ ಅವು ದಯಪನ್ನಾಗ ಇನಿ ಈತು ಪೊರ್ತು ನಮ್ಮನ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ನಡಪೊಡಂಡ ಐಕ ಕಾರಣ ನಮ್ಮನ ನಿರೂಪಕರಾಯನಂಚಿನ ವಿಜಯ್ ಬಾರಿ ಪೊರ್ಲುಡೆ ಒಂಜಿ ಕಾರ್ಯಕ್ರಮ ಆರ್ನ ಬಗ್ಗೆ ಏರೆಗ್ಲ ಪನೊಡೊಂದು ಗೊತ್ತಿಜ್ಜಿ 385 ದಿನಾಲ ಇಡೀ ದಿನ ಕಾರ್ಯಕ್ರಮ ಈ ಮೆಹಂದಿ ರಿಸೆಪ್ಷನ್ ಬರ್ತ್ಡೇ ಪಂಡದ ಬಿಸಿ ಪುನಃ ಜನ ಬರೀ ಪೊರ್ಲುಡೆ ತುಳುನಾಡದ ಪುಗರ್ತೆ ಪಡೆಯನಂಚಿನ ಸ್ವರವನ್ ಮತ್ತೆ ನಮ್ಮನ ವಿಜಯ್ ಮಧುರಾಜ್ ಥ್ಯಾಂಕ್ ಯು ಸೋ ಮಚ್ ಈ ಒಂಜಿ ಕುಡ್ಲದ ಪಿಲಿ ಬರ್ಬ ರಡ್ಡು ಸಾರತೆ 22 ಕಡೆಡ್ದು ಥ್ಯಾಂಕ್ ಯು ವೆರಿ ಮಚ್ ನನ್ನ ದುಂಬುಗು ರಡ್ಡು ಕಾರ್ಯಕ್ರಮದ ನಿಮಿತ್ತಾರು ಈ ಒಂಜಿ ಕಾರ್ಯಕ್ರಮ ಹಿಡಿದು ಪೋಂದುಲ್ಲೆರು ಕುಡ್ಲದ ಪಿಲಿ ಬರ್ಬ ರಡ್ಡು ಸಾರತ 22 ಈ ವರ್ಷದ ಸುರುವತ್ತ ಎಂಜಿ ಪಂತೋಡು ಎಂಕ್ ನಿರೂಪಣೆದ ಈ ಅವಕಾಶ ದಿಕ್ಕಿನವು ಎನ್ನ ಸೌಭಾಗ್ಯ ಬಂದು ಎನ್ನುವೆ
ಎನ್ನ ಕೊಡಿನಾಲ ಎಡು ಸ್ವರ ಬೆರ್ಕೆರ ಕಾರಣೀಭೂತರಣ ಚಿತ್ರೆಯನ್ನ ಪೊಪ್ಪ ಅಮ್ಮನ ಆಶೀರ್ವಾದ ಅನುಗ್ರಹ ನಟ್ಟೊಂದು ಅಪ್ಪ ಭಾರತ ಮಾತೆನ ಆಶೀರ್ವಾದ ಅನುಗ್ರಹ ನಟ್ಟೊಂದು ಈಗಲ್ಲ ಮೋಕೆ ಪ್ರೀತಿ ಸದಾಕಾಲ ಎನ್ನ ಮಿತಿ ಇಂಚನೆ ಉಪ್ಪಡೆ ಬಂದು ಬಿಡಿಚಿನ ಪಾತ್ರನ ಬಂದೊಂದು ಬೇತೊಂಜಿ ಕಾರ್ಯಕ್ರಮ ಇತ್ತಿನ ಅರ್ಥ ಇತ್ರ ಈ ಒಂಜಿ ಕಾರ್ಯಕ್ರಮ ಮಾಡಿದ್ಯಾನೆ ಆಗತ್ತೊಂದೊಲ್ಲೆ ಮಾತ್ರನೆಲ್ಲ ಕ್ಷಮೆನ ನಟ್ಟೊಂದು ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದ ಅಪರ್ಚುನಿಟಿ ಥ್ಯಾಂಕ್ ಯು ಇತ್ತಿನಟ್ಟ ಕಾರ್ಯಕ್ರಮ ನಿರೂಪಣೆ ಮಲ್ದಿನ ಇನ್ನ ಬುಧರ ವಿಜೆ ಮಧು ರಾಜ್ ಗುರುಪುರ ಥ್ಯಾಂಕ್ ಯು ನಿಕಲ ಪ್ರೀತಿ ಮೋಕೆ ಆಶೀರ್ವಾದ ಏ ಪಗಲ ಎನ್ನ ಮಿತಿ ಇಂಚನೆ ಉಪ್ಪಡೆ ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಮಧುರಾಜ್, ಥ್ಯಾಂಕ್ ಯು ಸೋ ಮಚ್. ಎಸ್, ನನ್ನ ದುಂಬುಗು ನನ್ನ ಲಾತ್ ಪಿಲಿಕೂಟದಕಲು ಬತ್ತದು ಮುಲ್ಪ ಪಚ್ಚ ಪಾಡ್ರೆ ಉಲ್ಲೆರ ಸೊ ಇತ್ತೆ ಪೊಣ್ಣು ಲೆಗ್ ಒಂಜಿ ಆಣ ಅಂಕರಿಜ್ಜಿ ಆ ನೋಡ್ತೆ ಇಪ್ಪುನು. ಎಸ್ ಓಕೆ, ನನ್ನ ದುಂಬು ತಡ ಮಲ್ಪಂದೆ ಇತ್ತೆ ಈ ಒಂಜಿ ಮತ್ತರ್ಮೆದ ಚಾವಡಿಗು ಕುಡೊಂಜಿ ಕೂಟನ ಲೆಪ್ಪು ನಂಚಿನ ಪೊರ್ತು ಈ ಒಂಜಿ ಎಸ್ ಪಲ್ಲೆ ಇನಾಮ್ ಇತ್ತೆ. ಹಾ ಇನಾಮ ಓಕೆ. ಈ ಏರಿಯಾದ ಕಾರ್ಪೊರೇಟರ್ ಏರು ಬಂಡದು ಅಂದು ಈ ಖಂಡಿತವಾಗಿ ಪ್ರಶ್ನೆಗೆ ಏತು ತರವತ್ತನಣ್ಣ 400 ಚಿಲ್ಲರೆ ಉತ್ತರ ಬೈದಿಂಡು ದಯಮಲ್ತದ ಆ ಕಾರ್ಪೊರೇಟರ್ ವೇದಿಕೆ ಬರೋಡು ಸರಿ ಉತ್ತರ ಸುರುಕು ಬಂಡಿನ 8050682273 ವಿಶಾಲ್ ಪೂಜಾರಿ. ವಿಶಾಲ್ ಪೂಜಾರಿ ಓಲಿತ್ತುಂಡಲ ಚಾವಡಿದ ಮಿತ್ತು ಬರಡು ವೇದಿಕೆ ಅಲೆ ಇಮೇಟ್ ಅರ ವಿಶಾಲ್ ಪೂಜಾರಿ ಸರ್ ದಯದಿದ್ದು ವೇದಿಕೆ ಮಿತ್ತು ಬರಡೊಂದು ಅವರ ಜೋರ ಅಲೆ ಕಾರ್ಪೊರೇಟರ್ ಶಾಸಕರನೊಟ್ಟಿಗೆ ಬರ್ಪೇರು ಶಾಸಕರ್ಲೆ ತಂದು ಬರ್ಪೇರು ಕಾರ್ಪೊರೇಟರ್ನ ಸರಿ ಉತ್ತರ ಎಂಚಿನ ಅಂದು ವಿಶಾಲ್ ಪೂಜಾರ್ಲು ಉತ್ತರ ಗೊತ್ತಿತ್ತಿನ ಕುಲರ ಗಟ್ಟಿ ಬಲ್ಲೆ ಸರಿಗ ಬರ್ರೆ ಒಂಚೂರು ಜಾಗ ಮಲ್ತು ಕೊರಡೊಂದು ಏನೊಂದುಲ್ಲೆ ವೇದಿಕೆಗೂ ಬರ್ರೆ ಒಂಚೂರು ಜಾಗ ಮಲ್ತು ಕೊರಡು. ಮಾಜಿ ಮೇಯರ್ ದಿವಾಕರ್ ಪಾಂಡೇಶ್ವರ್ ನಮ್ಮ ಈ ಪಿಲಿ ಪರ್ಬದ ಪ್ರಧಾನ ಸಂಘಟಕರು ಅಂಚೆನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮುಖ್ಯಸ್ಥರು ದಿವಾಕರ್ ಪಾಂಡೇಶ್ವರ್ ಸರಿ ಉತ್ತರ ಕಡಪುಡ್ನ ವಿಶಾಲ್ ಪೂಜಾರಿ ಅರೆಗೆ ಅಭಿನಂದನೆ. ವಿಶಾಲ್ ಪೂಜಾರ್ಲು ಒಲ್ಲೇರು ಬತ್ತೇರಾ ಪೊಲೆ ದಾನೆ ತಾಟಿಗೆ ಎಂಜಿ ಏರ್ನಲ್ಲ ವಿಶಾಲ್ ಪೂಜಾರ್ಲು ಗ್ಯಾಲರಿ ಕುಲ್ದಿತ್ತೇರು ಅಲ್ಲೇ ಪಿಲಿ ಪರ್ಬದ ಟೀ ಶರ್ಟ್ ನಾನು ಮಾಡ್ದು ಕುಲ್ಲೋಲಿ ದಾನೆ ಏರೆಗ್ಲ ಖುಷಿ ಆಯ್ಜಾ ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಶಿವಪ್ಪನಂತೂರು ಅಂಚೆನೆ ಈ ಸೂರಜ್ ಕಲ್ಯಾಡಿ ಮೊಕುಲ್ನ ಉಪಸ್ಥಿತಿನ ಗೌರವಪೂರ್ವಕವಾದ ಪನೊಂದು ಒಂತೆ ಪೊಡ್ದು ಬೊಕ್ಕನಿಕ್ಲೇನು ವೇದಿಕೆಗಳೇ ಒಂದಿಲ್ಲ ಪನೊಂದು ನನ್ನ ದುಂಬುಗು ತಡವಲ್ಪಂದೆ ನನ ಈ ಒಂಚಿ ಮತ್ತರ್ಮೆದ ಚಾವಡಿಗು ನಮನ ಕಟೀಲ್ ತಪ್ಪಿನ ಮರ್ಯಾದಿತ ಪಿಲಿಕುಲಾಯಿನಂಚಿನ ಜೈಶ್ ಶಾರದಾಂಬೆ ಪಿಲಿ ಪೇಚಾವರ ಮೊಕುಲು ಬರ್ರೆ ಒಲ್ಲೆರ ನಿಖಿಲ ಜೋರಾಯಿನಂಚಿನ ಕೈತಾಟಿದವರ ತೊಟ್ಟುಗು ಆಗ್ಲೇನು ಮೋಕೆಡೆ ಎತ್ಕೊನನ್ಗ ದಿವಂಗತ ಸೀಸಪ್ಪ ಕೋಟೆಯನ್ ಪೇಚಾವರ ಮೇರ್ನ ಒಂಚಿ ಪರಕೆದ ಸಲುವಾದ ಪುಟ್ಟಿನಂಚಿನ ಪಿಲಿಕಲ್ ಇನ್ನಿ ನಮನ ಶ್ರೀ ಕ್ಷೇತ್ರ ಕಟೀಲ್ದ ಮರ್ಯಾದಿದ ಪಿಲಿಯಾದುಲ್ಲ ಸೊ ಅಂಚಿತ್ತಿನ ಒಂಚಿ ಕೂಟ ಇತ್ತೆ ನಮನ ಕುಡ್ಲದ ಪಿಲಿ ಬರ್ಬಾರಡ್ಡು ಸಾರತ 22 ಮನ್ಮನಂಚಿನ ಮಾಮ ಮಲ್ಲ ಚಾವಡಿಗೂ ಬರಂಡು ನಿಗಲ ಜೋರಾಯಿ ನಂಚಿನ ಕೈ ತಾಟಿದವರ ತೊಟ್ಟುಗು ಅಕ್ಲೇನು ಮೋಕೆಡೆ ಎತ್ಕೊನಂಗ
ಒಂಜಿ ಎಲ್ಲಿಯ ಬಾಲೆ
ಎಂಚಿತ್ತಡು ಜೈ ಶಾರದಾಂಬೆ ಪಿಲಿ ಪೇಜಾವರದ ಪರ್ಫಾರ್ಮೆನ್ಸ್ ಇತ್ತ 2 ನಿಮಿಷದ ಪರ್ಬದ ಪಿಲಿದ ಪರ್ಫಾರ್ಮೆನ್ಸ್ ಆರ ಉಂಡು. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ 2022 ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ಬತ್ತದ ಸೇರ್ದ ಇತ್ತೆ ಜೈ ಶಾರದಾಂಬೆ ಪಿಲಿ ಪೇಜಾವರದ ಪರ್ಬದ ಪಿಲಿತ ಪರ್ಫಾರ್ಮೆನ್ಸ್ ಆರ ಉಂಡು. ಎಸ್ ಎಂಚೆತ್ತಡು ಜೈ ಶಾರದಾಂಬೆ ಪಿಲಿ ಪೇಜಾವರದ ಪರ್ಫಾರ್ಮೆನ್ಸ್ ಮಾತಿರ್ಲ ಎಸ್ ಉತ್ತರ ಬತ್ತಡು ಇತ್ತೆ ಈ ಒಂಜಿ ತಂಡದ ಮುಖ್ಯಸ್ಥರ ದಯಮಲ್ತು ವೇದಿಕೆಗೂ ಬರೋಡು. ಸೊ ಅಶೋಕ್ ಸಾಲ್ಯಾನ್ ದಯಮಲ್ತು ಈ ವೇದಿಕೆಗೂ ಬರೋಡು ಪಂದಕ್ಕೆ ಏನೊಂದಿಲ್ಲ. ಅಶೋಕ್ ಸಾಲ್ಯಾನ್ ರೇ ಏತು ವರ್ಷ ಈ ತಂಡಗ ಎಂಚ ಈ ತಂಡನ ರಚನೆ ಮಲ್ತಾರು ತಂಡದ ರಚನೆ ಅದು ಸಾಧಾರಣ 45 ವರ್ಷ ಅಂಡು ಎನ್ನ ಚಿಕ್ಕಪ್ಪ ಸೇಸಪ್ಪ ಕೋಟ್ಯನ್ ಮೇರು 30 ವರ್ಷ ಹಿಡಿದಿಂಚಿ ಪಿಲಿ ಮಲ್ತೊಂದುತ್ತೀರಿ ಅಂಚ ಎಂಕಲ್ನ ತಂಡ ಕಟೀಲ್ಡು ಒಂಜಿನ ನಂಬರ್ದ ಪಿಲಿ ಎಡ್ಡೆ ಪುಗಾರ್ ಪೋಯಿನೇ ಪಿಲಿ ಅಂಚ ಅದು ಪುನಗ ಇತ್ತೆ ಅವೇನು ಸೇಸಪ್ಪ ಕೋಟ್ಯನ್ ಕರಿನೇಡು ದೊಕ್ಕ ಎಂಕಲ್ನ 10 ವರ್ಷ ಪಿಲಿ ಉಂತಾಂಡು ಅವು ಆರ್ಥಿಕ ಸಮಸ್ಯೆ ಇಡ್ದತ್ರ ಐದು ಪಕ್ಕ ಎಂಕುಲು ಪೂರ ಜವನೇರ ಏನಂಚಿನ ಆರ್ನ ಶಿಷ್ಯನಕುಲು ಅವೇ ಉದಾಹರಣೆ ಪಿರಸ್ ಜೈ ಶಾರದಾಂಬೆ ಕನ್ನಡ ಬಂದು ಎಂಗ್ಳು ಪ್ರಯತ್ನ ಬರ್ತದೆ ಇತ್ನ ಮುಟ್ಟೋಗು ಈ ಸ್ಟೇಜಿಗೆ ಬರಡ ಏನಾಟ ಆ ಸೆಸಪ್ಪ ಕೋಟೆಯನ್ನ ಹೆಜ್ಜೆ ಹತ್ರ ಇಡೇ ಬತ್ತು ಮುಟ್ಟಿ ಎಂಕುಲು ನಿಜವಾಗ್ಲ 40 ವರ್ಷದ ಒಂಜಿ ತಂಡ ಒಂದು ಹೊರ ಜೋರಾಯಿನ ಚಪ್ಪಾಳೆ ಬರಡು. ಹಾಗೆ ಮನೋಹರ್ ಪ್ರಸಾದ್ ಅವರು ಆಗಮಿಸಿದ್ದಾರೆ. ಈ ಒಂದು ಟೀಮ್ ನ ಪರ್ಫಾರ್ಮೆನ್ಸ್ ನ ಬಗ್ಗೆ ವಿಶ್ಲೇಷಣೆಯನ್ನ ಹೇಳಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇವೆ. ಮತ್ತೊಮ್ಮೆ ಎಲ್ಲರಿಗೂ ನಮಸ್ಕಾರ. ಇಲ್ಲಿ ಪ್ರವೇಶ ಮಾಡೋದು ಈಗ ಹೊರಗಡೆಯಿಂದ ಕನಿಷ್ಠ ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ಬೇಕು, ಅಷ್ಟು ಜನಸಾಗರ ಇಲ್ಲಿ ಸೇರಿದ್ದಾರೆ. ಅದಕ್ಕಾಗಿ ಮೊದಲಾಗಿ ಇಂತಹ ಒಂದು ಪರಿಕಲ್ಪನೆಯನ್ನು ಯಶಸ್ವಿಗೊಳಿಸಿದಂಥ ನಮ್ಮೆಲ್ಲರ ನೆಚ್ಚಿನ ಸಂಸದ ನಳಿನ್ ಕುಮಾರ್ ಕಟೀಲು ಅವರ ಮಾರ್ಗದರ್ಶನ, ಆದರೆ ಪೂರ್ಣ ಸಂಘಟನೆಯ
ಹೊಣೆ ಹೊತ್ತಂಥ ನಮ್ಮ ನೆಚ್ಚಿನ ಶಾಸಕ ವೇದವ್ಯಾಸ ಕಾಮತ್ ಅವರಿಗೆ ಮತ್ತೊಮ್ಮೆ ನಿಮ್ಮೆಲ್ಲರ ಪರವಾಗಿ ಈ ಸಂದರ್ಭದಲ್ಲಿ ಈ ತುಂಬು ಮನೆ ಈ ಮೂಲಕ ಅಭಿನಂದನೆಯನ್ನು ನೀಡ್ತಾ ಇದ್ದೇವೆ. ಆದರೆ ಕರತಾಡನ ಬೆಂಗಳೂರಿಗೆ ವಿಧಾನಸೌಧಕ್ಕೆ ಕೇಳಬೇಕು ಮಾತ್ರ, ಇಲ್ಲ ಕೇಳ್ತಾ ಇಲ್ಲ, ಬೆಂಗಳೂರಿಗೆ. ಓಕೆ, ಧನ್ಯವಾದಗಳು. ಈ ಪರ್ಫಾರ್ಮೆನ್ಸ್ ಮತ್ತೆ ಎಲ್ಲಿಯೇ ಜೋಕಲ್ ಅಂದೆ ಮಸ್ತ್ ಕಿನ್ನಿ ಪಿಲಿಕುಲು ಅದೇ ಅಕಲ್ನ ಆ ಕಿಂಜ ಇಪ್ಪನಕಲ್ಲು ಅಲ್ವೇರತ್ತೆ ಎಂಕುಲು ಅಂಚಿ ಕಿಂಜಿ ಮನ್ಪಿ ಎಲ್ಲಿಯ ಮನ್ಪೇರು ಐತ ನಡುಟು ಅಕುಲ್ ಮಲ್ಪಿನ ಸಮತೋಲನ ನನ್ನ ಪ್ರಕಾರ ನಮ್ಮ ತೀರ್ಪುಗಾರರ ಐತ ಬಗ್ಗೆ ಎಡ್ಡೆಡು ಪನ್ಮೇರು ಅಂಡ್ ಯಾನೈಟ್ ಯಾನು ತೂಯಿನ ಸಂಗತಿ ಹೆಂಚಿನ ಬಂದಾಗ ಆ ತಾಳ್ಮೆ ಬೊಕ್ಕ ಆ ಎಲ್ಲೆಲ್ಲಿಯ ಜೋಕಲ್ನ ಒಂಜಿ ಸಂವಹನ ಪನ್ಪೇರು ಅವೆ ತುನಗ ನಮ್ಮನ ಭವಿಷ್ಯ ಉಂಡತೆ ಆ ಕಾಲಗಳ ಒಂದೊಂದು ಅದ್ಭುತ ಐಕ್ ತರಬೇತಿದಾರನಕ್ಲೆಗೆ ಕಲಾವಿದರನಕ್ಲೆಗೆ ಮಾತ್ರ ಅಭಿನಂದನೆ. ಅಂಚನೆ ಧನ್ಯವಾದಗಳು ಸರ್. ಅಂಚನೆ ಕದ್ರಿ ನವನೀತ್ ಶೆಟ್ರು ಈ ಒಂದು ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ದಾದ ಪನ್ಪೆರಿಂದ ನಮ್ಮ ತೂಕ ಇನ್ನಿತ ಕೂಟದ ಸರಿ ಅರ್ಧ ವಿಭಾಗ ಆಂಡಿಂದ ಪನೊಳಿತದೆ ಪಂಡ ಒಂದು ಆಜಿನೇ ತಂಡ ಕ್ರಮ ಸಂಖ್ಯೆ 7 ಆಂಡಲ ಆಜಿನೇ ತಂಡ ನನಲ ಆಜಿ ತಂಡದ ಪರ್ಫಾರ್ಮೆನ್ಸ್ ಬಾಕಿ ಉಂಡು. ಮೂಲು ಕುಲ್ಲೆರ ಜಾಗಿಜ್ಜಿ 10 ಜನ ಸೇರಿದೇರು ಮೂಲು ಆ ತಂಡಗೆ ಜೈ ಶಾರದಾಂಬ ಪೇಜಾವರ ಪೊರ್ಕೋಡಿ ಈ ತಂಡದ ಕೆಲೆಗೆ ಆ ಪಿಲಿತ ಬಾಯಿ ಹಿಡ್ದು ಉಲೈ ಬರಿಯರನೆ ಬಾರಿ ಬಂಗಾಂಡವು ಪಿಲಿತ ಬಂಜದೊಲೆ ಪೊಯ್ಲಕ್ಕನೆ ಆಂಡು 10 ಜನ ಇತ್ತಂಡು. ಆ ಜನತ ನಡುಟ್ಟು ಮಂಗಳಾದೇವಿನ ಫೋಟೋಕು ಕೈ ಮುಗಿದು ಉಲೈ ಬತ್ತೇರು ಒಂಜಿ ಜಂಡೆ ಮೆರವಣಿಗೆದ ಒಂಜಿ ದರ್ಶನಲ ಆಂಡು ಎದುರುಡು ಐಡ್ದು ಬೊಕ್ಕ ಈ ಪಿಲಿತ ಅಪ್ಪೆ ಪಿಲಿ ನಡುಟಿತ್ತಿದು ಒರಿದಿನ ಪಿಲಿಕುಲು ವೃತ್ತಾಕಾರಡು ಕುಲ್ಲುದು ಸಾಷ್ಟಾಂಗ ನಮಸ್ಕಾರ ಮಲ್ತದು ಏತ್ ಚಾತುರ್ಪು ಪ್ರದರ್ಶನ ಮಲ್ಪರೆ ಆಪುಂಡು ಅವೇನು ಪೂರ ಪ್ರದರ್ಶನ ಮಲ್ದಾರೆ. ಅಭಿನಂದನೆಗಳು ಬಾರಿ ಪೊರ್ಲಾತಂಡು ಒಂಜಿ ಹೊಸ ಹೊಸ ನಮ್ನೆದ ಪಜ್ಜೆಲು ಆ ವೃತ್ತ 4 ಮೈಟ್ ಸುಮಾರು 4,000 ಜನ ಮುಳ್ತು ಒಂದುಲ್ಲೇರು ವಾ ಮೂಲೆಡು ಕುಲ್ಲುಂಡಲ್ಲ ನಿಕೆಲ್ನ ಪ್ರವೇಶ ಆ ನಿಕೆಲ್ನ ವೃತ್ತ ನಿಕೆಲ್ನ ಬಣ್ಣಗಾರಿಕೆ ಒಂದು ಪೂರ 4 ದಿಕ್ಕದ 4,000 ವೀಕ್ಷಕರನ ಕೆಲೆಗೆ ಮೂಲ ಇತ್ತಿನ ಕೆಲೆಗೆ ಅವು ತೋಜೊಂದಿತ್ತಂಡು. ಬೊಕ್ಕ ಒಂಜಿ ಸ್ಪರ್ಧೆ ಎಂದು ಬಂದಾಗ ಆರಂಭ ಬೊಕ್ಕ ಅಂತ್ಯ ಒಂದು ಪೊರ್ಲಾವಡು ನಿಕೆಲ್ನ ಎಂಟ್ರಿಲ ಎಡ್ಡೆ ಆತಂಡು ಬೊಕ್ಕ ಫಿನಿಶ್ ಆತಿನ ಪರ್ಫೆಕ್ಟ್ ಇರುವ ನಿಮಿಷ ಅಂದಾನಾಗ ಆತ ಪೊರ್ತುಗು ಬಾರಿ ಪೊರ್ಲುದ ಮುಕ್ತಾಯ. ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ನವನಿತಾಡ ಒಂಜಿ ನಿಮಿಷ ಸಾರಿ ಅಕಲು ಅರಿತ ಮುಡಿತ ಒಂಜಿ ತೋಜ ಇರುತ್ತೆ ಐತ ಒಂಜಿ ದಾದ ನಮ್ಮ ಕರಾವಳಿಗೆ ದಾದ ಐತ ಮಹತ್ವ ಪಣಲಿ ಪನ್ಪೆ ಮಲ್ತೇರೆ ಅರಿತ ಮುಡಿ ಅದೇ ಇತ್ತೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಈ ಕಾರ್ಯಕ್ರಮವನ್ನು ಮಲ್ಪುನು ಟ್ಯಾಗ್ ಲೈನ್ ತುಳುನಾಡಿನ ಸಾಂಪ್ರದಾಯಿಕ ಕಲೆ ಪಂಡದಿನಕ್ಕೆ ಪುದರ್ದಿದ್ದೀರಿ ಸಾಂಪ್ರದಾಯಿಕ ಕಲೆ ಒಲ್ತ ನಮ್ಮ ತುಳುನಾಡದ ಈ ತಂಡಲ ತುಳುನಾಡದ ಧ್ವಜನ್ ಪತ್ತೊಂದು ಬತ್ತಾರೆ ತುಳುನಾಡದ ಸಾಂಸ್ಕೃತಿಕ ಕಲೆನು ಎಂಕುಲು ವಿಶ್ವವಿಖ್ಯಾತಿ ಮಲ್ಪುವ ಪಂಪಿನಂಚಿನ ಒಂಜಿ ಸಂಕಲ್ಪ ಮಲ್ತೊಂದೇ ಈ ತಂಡದ ಕುಲು ರಂಗ ಪ್ರವೇಶ ಮಲ್ದರ್ ನಿಕುಲು ಪರ್ಬದ ಪಿಲಿ ಬಾಯಿಡ್ ಲಿಂಬೆ ಪುಳಿದಿ ಒಂದು ಬತ್ತಾರೆ ಅಂಡ ಸ್ಪರ್ಧಾ ನಿಯಮದ ಪ್ರಕಾರ ಪದ್ರಾಡು ತಂಡದ ಒಂಜೊಂಜಿ ತಂಡಡುಪ್ಪುನ 15 ಪಿಲಿಕುಲು 15 ಲಿಂಬೆ ಪುಳಿನ ಅವಳು ಹಾಕದು ಪೊಡಿ ಮಲ್ತಂಡ ರಂಗಸ್ಥಳ ಹಾಳಾಪುಂಡು ಪಂಡದು ವೇದಿಕೆಡು ಒವ್ವೇ ತೂತ ಕಸರತ್ತು ಗೊಬ್ಬಾಯರೆಜ್ಜಿ ಎಣ್ಣೆ ಪಾಡ್ಯರೆಜ್ಜಿ ಅಂಚೆನೆ ಲಿಂಬೆ ಪುಳಿ ದರ್ಪುನಂಚಿನ ಅವಕಾಶ ಇಜ್ಜಿಂದ ಪಂಡಿನ ಕಾತ್ರ ಲಿಂಬೆ ಪುಳಿ ದರ್ಪದ ಜರ್ ಅಂಡ ಲಿಂಬೆ ಪುಳಿ ಬಾಯಿಡ್ ದೀವೊಂದು ನಿಕುಲು ಬತ್ತರ್ ಐಡ್ದು ಬೊಕ್ಕ ಆ ಕೇರಿಗೆ ಆ ಫಿನಿಶ್ ಪಂಡೆ ಅವು ಬಾರಿ ಪೊರ್ಲಾತಂಡು ಪರ್ಬದ ಪಿಲಿ ನಲ್ಪುನಾಗ ಒರಿದಿನ ಕುಲು ಮಾತ ಏಕ ಚಿತ್ತಡು ಒಂಜೇ ಮನಸ್ಸು ಇದು ಕೇಂದ್ರೀಕೃತವಾದ ಆ ಪಿಲಿತ ನಲಿಕೆನ್ ತೂಯರ್ ಮನೋರಣ್ಯ ಕೇಂದ್ರ ಮುಡಿದಾಯ ಹಾಕೊಂಡೊಂದು ಮುಡಿಡ್ದು ದುಂಬು ಕುರಿ ಹಾಕೊಂದಿತ್ತೇರು ಲಟ್ಟೆಡು ಉಂತುದು ಒರ ಲಟ್ಟೆಗೆ ಮಿತರ್ದು ಲಟ್ಟೆ ಜಪ್ಪುನೆತ ಉಲೈ 7 ಕುರಿ ಹಾಕಿದಿನಂಚಿನ
ಒಂಜಿ ಮಲ್ಲ ಪಿಲಿ ಈ ಸಭೆಟ್ಟು ನಮ್ಮ ನಡುಟುಂಡು. నేను ರಸಪ್ರಶ್ನೆಗೆ ಏನೋಲಿ ಲಟ್ಟೆದ ಮಿತ್ತು ಉಂತುದು 7 ಕುರಿ ಹಾಕಿ ಬೊಕ್ಕ ಲಟ್ಟೆಡ್ದು ತಿರ್ತು ಜೈದಿನ ಒಂಜಿ ಪಿಲಿವೇಷದಾರಿ ಈ ಸಭೆಟ್ಟುಲ್ಲೇರು ಅರ್ನ ಪುದರ್ ಗೊತ್ತಿತ್ತಿನ ಪನೋಲಿ. ಒಂಜಿ ಪ್ರಶ್ನೆನ ಕೇಂದಿರು ನವೀನ್ ಶೆಟ್ರು. ಸೊ ಐಕ್ ಉತ್ತರ ಏರೆ ಕಾಣಲ ಗೊತ್ತುಂಡೆ. 7 ಕುರಿಕಲೇನು ಹಾಕಿ ಬೊಕ್ಕನೆ ಲಟ್ಟೆಡ್ದು ತಿರ್ತು ಜೈದಿನಂಚಿನ ಪಿಲಿಯ ವೇಷ ಪಾಡ್ದು ಕುರಿ ಹಾಕಿನಂಚಿನ ಒಂಜಿ ಮಲ್ಲ ಪಿಲಿವೇಷದ ಕಲಾವಿದೆ 7 ಕುರಿ ಹಾಕಿದಿನಾರು ಎನ್ನ ಕೈತಡೆ ಉಳ್ಳೇರು ಬಜಿಲಕೇರಿ ಕಮಲಾಕ್ಷೇರು. ಬಜಿಲಕೇರಿ ಕಮಲಾಕ್ಷ ಸಾರಿಗಾರ ಜೋರಾಯಿನ ಚಪ್ಪಾಳೆ ಮಾಡು ತೂಕ. ದುಂಬು ಕುರಿ ಹಾಕೊಂದಿತ್ತಂಡು ಅವು ಬಿರ್ಸಾದಿಗೆ ಯಾಕಡೆ KK ಪೇಜಾವರ ಬಂಡೇರು ಅಲೈಟೆ ಪಿರವಡೊಂಜಿ ಬೇತೆ ಬೇತೆ ಸೊತ್ತುಲೆಂದೀಪಿನಂಜಿನ ಒಂಜಿ ಪರಿಕರ ಉಂಡು. ಐಟ್ ಜಂಡೆ ಅಂಚೆನೆ ಚಡ್ಡಿ ಬೀಲ ಮಂಡೆ ಪೂರ ತಿಕ್ಕಾವೇರು ಕಸರತ್ತದ ಮಾತ ಸುತ್ತುಲು. ಪಿಲಿವೇಷದ ಚಡ್ಡಿಗೆ ವಿಶೇಷವಾಯಿನಂಚಿನ ಮಹತ್ವ ಉಂಡು. ಅವೊಂಜಿ ಚಾಲೆಂಜ್ ಐಕ್ ಆ ಕುರಿನು ಕೊರೊಂದಿತ್ತೇರು ಆ ಹೊಂದಿತ್ತೇರು ಕುರಿ ಜಾಸ್ತಿ ದುನ್ನಾವೋಡು ದೆರ್ಪರೆ ಆಯರ ಬಲ್ಲಿ ಆ ಕಲಾವಿದಾಗ ಪಂಡದು ಜೀವಂತ ಕುರಿನು ಹಾಕುನಂಚಿನ ಆ ಒಂಜಿ ಪ್ರಕ್ರಿಯೆಗೆ ಕಾನೂನದ ನಿಬಂಧನೆ ಇತ್ತಿನ ಹತ್ರ ಐಕ್ ಪರ್ಯಾಯವಾದ ಆ ಮುಡಿ ಹಾಕುನಂಚಿನ ಆ ಒಂಜಿ ವ್ಯವಸ್ಥೆ ಬೊಕ್ಕ ಮೂಡ್ದು ಬೈದಿಂಡು ದುಂಬು ಪೂರ ಪಿಲಿವೇಷ ಅಂದ್ ಪಂಡ ಆಯನ ಬಿರ್ಸಾದಿಗೆ ತೋಜುನು ಆ ಕುರಿ ಹಾಕು ನೆಡ್ದು ಏರಾಂಡಲ ಕುರಿ ಕೊರ್ದು ಅವೇನ ದೀದ್ ಬೆ ಹಾಕುವೆ ಅಂದವೇನು ಒತ್ತೊನಿ ಬೊಕ್ಕ ಆ ಕುರಿ ಹಾಕಿನಾಯಗ್ ಕುರಿ ಹಾಕಿನಕ್ಕೆ ಇನಾಮುಲ ಉಂಡು. ಒಂಜಿ ವೇಳೆ ಕುರಿ ಹಾಕರೆ ಆಯ್ಜಿಡ ಆಯೇ ಆಯನ ತರೆತ ಟೊಪ್ಪಿನ್ಲ ಆಯನ ಚಡ್ಡಿಲ್ನ ದೆತ್ತದು ಬೊಕ್ಕ ಆಯೇ ಪಿಲಿವೇಷ ಬಾಡ್ರೆ ಜಯ ರಂಗರ್ದು ನಿವೃತ್ತಿ ಅಂಚಿನ ಅಲಿಖಿತ ಒಪ್ಪಂದ ಉಪ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಅಂಚಾದ ಮೂಲ ಮುಡಿದೀತಂಡು ಆ ಮುಡಿ ಹಾಕಿ ಬೊಕ್ಕ ಹಾಕಲೇಗೆ ಅವು ತಂಡಗೆ ನಿಕಲ್ ತೂದುಪ್ಪರ್ ಆ ಮುಡಿನೇ ಬಾರಿ ಗೌರವಪೂರ್ವಕ ಅದು ಅಕುಲ್ ಕೊನಪೇರು ಬೊಕ್ಕರ ಜೈ ಶಾರದಾಂಬ ಪೇಜಾವರ ಪೊರ್ಕೋಡಿ ತಂಡಗೆ ಸೇರ್ದಿನಂಚಿನ ಒಂಜಿ 5,000 ಜನತ ತಾಟಿ ಒಟ್ಟಿಗೆ ಕೆಂಡ ಇಂಚಾವು ಸೊಲ್ಮೇರು ಬಾರಿ ಪೊರ್ಲುಡು ಪಾತೇರಿರು ಕೆಲವೊಂದು ವಿಷಯಲು ನಮಗೆ ತೆರೆದಿಜಿ ಅವನು ಬಾರಿ ಪೊರ್ಲುಡು ತೆರಪಾಯರು ಸರ್. ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಪೇಜಾವರೆ ಸರ್ KK ಪೇಜಾವರೆ ಸರ್ ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪನ್ಪರ್ ಕೆಲವರಿಗಾವು ಒಂದು ಪೇಜಾವರದ ಕೂಟ ಅಂಚೆ KK ಪೇಜಾವರ ಮಾರ್ಕೊಂತ ಒಯ್ತು ಬೂರುವನ್ ಯಾನ್ ಕಡೆ ಪ್ರಶ್ನೆ ಕೇಳಂದಿಲ್ಲ ಪೇಜಾವರ ಒಲ್ಪ ಮನಿಕಲ್ನ ಕಾಂಜಗೋಳಿಯಾ ಕಾಂಜಗೋಳಿ ಪುರ್ಕೋಡಿಯಾ ಸರಿ ಎನ್ನ ಪೇಜಾವರ ಮಠ ತಕೈತಲ್ಲ ತೊಂದರೆ ಚೇಪಂಡ ಮಸ್ತ್ ದೂರಲ್ಲಿ ಇಂಕಲು ಸರಿ ಬರೀ ಪೊರ್ಲುದ ಧರಣಿ ಮಂಡಲ ಅಂಚನೆ ಅಕಲ ಗುರುಕುಲರ ಸ್ಟೇಜ್ ಗೆ ಬರೋಡಿಗೆ ರಾಧಾಕೃಷ್ಣ ಗುರುವರ ಬರೋಡು ದಯಮಾಲ್ತದ ಟೀಮ್ ದ ಗುರುಕುಲರ ನಂಚಿನ ರಾಧಾಕೃಷ್ಣರ ವೇದಿಕೆಗೆ ಬರೋಡು ಪಂದಕ್ಕೆ ಏನೊಂದಿಲ್ಲ. ಎದುರು ಬಲ್ಲೆ ಸರ್ ಬರೀ ಪೊರ್ಲ ಕಂಟದ ಒಂಜಿ ಪೊರ್ಲ ಗಂಟದ ದೃಶ್ಯ ಅದು ಅವತ್ತು ಅಮ್ಮಿ ದಾದೆ ಗೊತ್ತುಂಡೆ ದಾದೆ ಬನ್ನಿ ಅತ್ಯಂತ ಗೌರವಯುಕ್ತವಾಯಿ ನಂಚಿತ್ತಿನ ಸಂಪ್ರದಾಯ ಇತ್ತಿರಂದಾಂಡ ಅವಳ ನಮಡ ತುಳುವೆರಿಡ ಅತ್ ನಮ್ಮ ಜನಪದ ಸಂಸ್ಕೃತಿ ಅವು ತಾಲೀಂಬಕ ಪಿಲಿಟ್ ಅವು ನಂಗೆ ಮಸ್ತ್ ಗೊತ್ತುಬೋಡು ಅತ್ಯಂತ ಗುರುಕುಲೆ ಕೊರ್ಪಿನ ಸ್ಥಾನಮಾನ ಅವು ತಾಲೀಂಬಕ ಪಿಲಿಟ್ ಇತ್ತಿನಾತ್ ಬೇತೆ ವೈಟ್ಲಚ್ ತುಲೆ ಆರ್ತ ಗುರುಕುಲ್ ಮಿತ್ತು ಬತ್ತೇರು ಮಾತೆರ್ಲ ಆರ್ನ ಕಾರ ಮುದ್ದೆಲು ಬುರಿಯೇರು ಒಂದು ನಮ್ಮ ತುಳುನಾಡದ ಸಂಪ್ರದಾಯ. ಸರಿ ಆ ನೇರವಾದ ವಿಷಯ ಪೊಪ್ಪೆ ಧರಣಿ ಮಂಡಲ ಸೋಕುತ್ತಲು ಕೋಆರ್ಡಿನೇಷನ್ ಬೊಕ್ಕ ನನ್ನೊಂಜಿ ದಾದಂದಿಕ್ಕೇಂಡ ನಿಕಲ ಕೊರಿಯೋಗ್ರಫಿ ಅಂತ ಗೊತ್ತಾಡದ ಒಂಜಿ ಹಿಡಿದ ಬಕ್ಕ ಒಂಜಿ ಗೊತ್ತು ನಿಕ್ಲೆ ಅಂಡೆ ಅವು ಅತ್ಯಂತ ಅದ್ಭುತ ಬಂಡ ಅದ್ಭುತ ಈತಿನೆಟ್ಟೆ ಬತ್ತಿನೆಟ್ಟೆ ಬಾರಿ ಪೊರ್ಲದ ಕೊರಿಯೋಗ್ರಫಿ ನಿಕಲ್ನ ಅಂಡೆ ನನ್ನೊಂಜಿ ದಾದಂದಿಕ್ಕೇಂಡ ಆ ಚಕ್ರ ಹಾಕಿದ ತಿರ್ಗೊಂದು ತರದ ಚಕ್ರ ಹಾಕದೆ ಮರ್ಗಿಲ್ ಭಾಗ ತಂದುತ್ತಾರೆ ಈ ಪಿಲಿಟ್ ಬಾರಿ ದುಂಬು ಮಾತ್ರ ಇತ್ತಪುರ ಬೇತೆ ಬೇತೆ ಕಸರತ್ತು ಮಲ್ಪೇರು ದುಂಬುಪುರ ಚಕ್ರ ಹಾಕುನ್ ಪಂಡನೆ ಒಂದು ವಿಶೇಷ ಆ ಚಕ್ರ ಹಾಕಿದ ಮರ್ಗಿಲ್ ಚಂದ್ರ ಸೇರುತ್ತೆ ಸರ್ ಇರ ಪದಾರೆ ಆರ ಗುರುಕುಲ್ನ ಪದಾರೆ ರಾಧಾಕೃಷ್ಣ ಸಾರಿ ಆ ಚಕ್ರ ಹಾಕಿದ ಮರ್ಗಿಲ್ ತಿರ್ಗೊಂಡು ಅಂಡದೆ ಆ ಬಾರಿ ಪೊರ್ಲು ಬಂಡ ಬಾರಿ ಪೊರ್ಲು ಆಯ್ತು ಒಟ್ಟಿಗೆ ಸಾಂಪ್ರದಾಯಿಕತೆ ಆ ಲಿಂಬೆಪುಳಿ ನವಿಲುಗರಿ
ಬಾಯ್ಡಿ ಲಿಂಬೆ ಬುಳಿ ಐಕ ಅರ್ಥಪೂರ್ಣ ಅವೇನು ಬುಡುಪದ ಪನ್ಪುಣ ಅರ್ಧ ಗಂಟೆ ಬೋಡಾಪುಣ ಅವ್ನು ಬುಡುಪದ ಪನ್ಪುಣ ನವಿಲ್ಗೇರಿ ದಾದಕ್ಕೆ ಲಿಂಬೆ ಬುಳಿ ದಾದಕ್ಕೆ ಪಂದ ಬುಡುಪದ ಪನ್ಪುಣ ಮಸ್ತ್ ಆಯ್ತು ವಿಚಾರಲ್ಲುಂಡು ಅಂಚೆ ನಡೆದವರ ಜನಕ್ಕೆ ಇತ್ತ ಬುರ್ಚಿತ್ತೆ ಬಕ್ಕ ಆಯ್ತಾ ತಾಸೆ ಅವು ಮೂಜಿಲ ಚರ್ಮದ ನಮ್ಮ ಮೂಜಿಲ ಚರ್ಮನ ವರ ಜೋರು ತಾಟಿಬೋಟ್ಲೆ ಮೂಜಿ ಚರ್ಮದ ತಾಸೆಲ್ಲ 19 ಇದ್ದೀರಿ ಶಾರದಾಂಬ ಪಿಲಿತಾಕುಲು ಯಾನು ಈತ ದಾಯಕ ಗಡ್ಸಿಡ್ಕೆ ಏನು ಕಣ್ಣೆ ಎಕ್ಕಲ್ದು ತುನಾಗ ಆ ಮೂಜಿ ಚರ್ಮ ದೇಪಂಡ ನಂಗೆ ಆ ಪೈಪರ್ದ ತಾಸೆನ ತೂದು ಕೇಂದು ಅವು ನೆತ್ತ ಶಬ್ದವಂತೆ ಕಡಿಮೆ ಲಕ್ಕ ಅಪ್ಪ ನಂಗೆ ಅವು ಮೂಜಿ ತಾಸೆಲ್ಲ ಅಗಲು ಗಲಸಿದ್ರೆ ಅಕ್ಲೆಗೆ ಸುಲ್ಮೇನ್ ಸಂದ ಎತ್ತವಲ್ವ ದೋಲ್ಲ ಬಾರಿ ಎಡ್ಡೆತ್ತನೆ ದೋಲ್ದ ಇರ್ನ ಪೆಟ್ಟುಂಡತೆ ಬಾರಿ ಶೋಕತ್ತನು ಬಕ್ಕ ಮಾತೆರ್ಲ ಪ್ರತಿ ಊರಿಲ್ಲ ಒಂಜಿ 2-3 ಜನ ಬುಂಡ ಬಕ್ಕ ಮಾತೆರ್ಲ ನಲಿಪುನಾಗ ಪೌಲಪಾಡ್ನಾಗ ಲಿಂಬೆ ಬಳಿ ಇಜ್ಜಂದೆ ಬೈದು ಜರ್ನಿಗುಲು ಲಿಂಬೆ ಬಳಿ 11 ಬೈದಾರ ಲಿಂಬೆ ಬಳಿ ಬಾಯಿಡ್ ದಿವೊಂದೇ ನಿಗುಲು ನಲ್ತಿದ್ದಾರೆ ಅವು ಬಾರಿ ಸೊಕ್ಕಾತದೆ ಬಕ್ಕ ಪೌಲ ಬದಲ್ ಮಲ್ಪನ ರಡ್ ಹಿಡ್ದಕ್ಕ ಮೂಜಿ ಹಿಡ್ದಕ್ಕ 4 ಹಿಡ್ದಕ್ಕ 5 ನಿಗುಲು ಪೌಲ ಬದಲ್ ಮಲ್ತೊಂದು ತರತೆ ರಡ್ಡ ಹಿಡ್ದಕ್ಕ ಕೂಡ ಮೂಜಕ್ಕೆ ಬಂದುತ್ತಾರೆ ಅವನ್ ಪಿರಬೋದು ದುಂಬು ಬರ್ಪಿನ ಅವು ಪರ್ಲ ಕಂಟದ ಒಂಜಿ ತೇಕಿ ಒಟ್ಟಿಗೂ ಕಿನ್ನಿ ಬಿಲಿ ಅವು ಒಂಜಿ ತೊಟ್ಟಿಲ್ದ ಬಾಲೆನ ಕಿನ್ನಿ ಬಿಲಿ ಅವು ಆಯ್ತಾ 6 ಬಾಯ್ಡ್ ಲಿಂಬೆ ಪುಲಿ ಬಾಯ್ಡತ್ತು ಮೂಲು ಮಕ್ಕಳು ಏರ ಮೀಡಿಯಾದ ಫೋಟೋ ತೆತ್ತೊಂದುತ್ತೇರೆ ಅಕ್ಲಿಗೆ ಪೋಸ್ಕೊರೊಂದಿತ್ತೀನೆ ಅದು ಬಕ್ಕ ಸೂಪರ್ ಮಗ ಸೂಪರ್ ಈತೆಲ್ಲ ಬಾಲೆಲ್ಲ ಆ ರಂಗಡ್ ಐಕ್ ವೈಕ್ ಎಂಜಿನ ಆನಿಮಲ್ ಪೇಂಟ್ ಮಾಡಿದ್ರೆ ಅತ್ತೊಂದು ಪೋಸ್ಟರ್ ಕಲ್ಲ ಅಕ್ರಿಲಿಕ್ಕ ರಾಧಾಕೃಷ್ಣರ 2 ವರ್ಷ ಆಯ್ತಾ ರಂಗು ಅವು ಅಕ್ಲೆ ಪಾಡ್ನ ರಂಗೇನಾ ಆಯಿಲ್ ಪೇಂಟೇನಾ ಎನಿಮಲ್ ಪೇಂಟೆ ಓ ದೇವರೇ ಈ ಜೋಕ್ಲೆಗೊಂಡತ್ತೆ ಎನಿಮಲ್ ಪೇಂಟ್ ಅವು ಸ್ಕಿನ್ಗೆ ಅಂತ ಪ್ರಾಬ್ಲಮ್ ಆಪುಂಡು ಇಜ್ಜಿಂದಂಡ ಆ ಪೊರ್ತುಡೆಗೆ ದಾದ ಮಲ್ಪೇರಂದು ಬಂಡ ಅಕ್ರಿಲಿಕ್ ಪಾಡುವೇರು ಅಕ್ರಿಲಿಕ್ ಅಂಚಿನ ಪ್ರಾಬ್ಲಮ್ ಬರ್ಪೋಜಿ ಅವು ರಪಕ್ಕ ಅವು ಚೂರು ಗೊಪ್ಪದು ಪೋಪಿನಿಂದಂಡ ಪೋಸ್ಟರ್ ಪಾಡುವೇರು ಅಂಚೆ ಹಿಡ್ದಾರ ಒಂದು ಎನಿಮಲ್ ಪೇಂಟೆಡ್ ಬಾಲೆ ಇತ್ತಿನಟ ಕುಲ್ದಿನ ಬಾರಿ ವಿಶೇಷ ಅರೆಗೆ ಜೋರ್ದ ತಾಟಿ ಪೊಟ್ಲೆ ಬಾಲೆಗೆ ಒಂಜಿ ಜೋರ್ದ ತಾಟಿ ಪೊಟ್ಲೆ ಅಂಚನೆ ಸರ್ ಅರೆಗ್ ಪಂತರ್ಗೆ ಬಾಯ್ಡ್ ಲಿಂಬೆ ಪುಲಿ ದೆಪ್ಪೊಡ್ಚಿಂದ ಆರ್ ಸಿನ್ಸಿಯರ್ ಅದವರೇನ್ ಫಾಲೋ ಅಂದಪ್ಪ ಅಂದ್ ಯಾರು ಎಕ್ಕಡಿಡ್ ದಿಂಚಿಲ್ಲ ತೂವೊಂದಿಲ್ಲ ಯಾನ್ ಭಟ್ರು ಯಾನ್ ಕಮಲಕ್ಷನ್ ಐತ ಬಕೆಟ್ ಪತರೋಂದೈತ ಬಾಲೆ ಅಂತೂಲೆ ಅವೆ ಯಾಕೆ ನೀರಿಗೆ ಲಿಂಬೆ ಪುಲಿ ಇರಲ್ಲ ದೆಪ್ಪೊಡ್ಚಿ ಪಂಡರ ನಂದು ಇಂಕ ಲಿಂಬೆ ಪುಲಿ ದಿಯೋಂಡ್ರೆ ಪಂತರ್ ಲಾಸ್ಟ್ ಮುಟ್ಟಲ್ಲ ಅದೇ ಅವಡ್ ಶಾರದಾಂಬ ಜೈ ಶಾರದಾಂಬ ಪಿಲಿತ ಕೂಟದಾಗ್ಲಿ ರಾಧಾಕೃಷ್ಣರ ಬಕ್ಕ ಕೂಟದಾಗ್ಲಿಗೆ ಬಕ್ಕ ಇಂದೇನೆ 19 ಅಂಚಿದನೈತ ಆಯ್ತು ಏರು ಉಸ್ತುವಾರಿ ಹಾಕ್ಲಿಗೆ ಬಕ್ಕ ಗೊಬ್ಬುದ ಕಾಲತ ಮಾತಾರಿಗಳ ರಂಗ ಯಾನ ಅವಂಜ್ ಪದ ಮದತ್ತು ಬಿಡಿಯ ರಂಗ ಎಡ್ಡ ಬ್ರೈಟ್ ರಂಗ್ ವರ ತಿರ್ಗ್ಲಿ ಮಗ ಚೂರು ತಿರ್ಗ್ಲಿ ಸರಿ ಯಾವ ದಯಗಿಂದ ಕೇಂಡ ಕಪ್ಪು ಮಂಜಲ್ ಬೊಲ್ತುಡು ಒಂಜಿ ರಂಗಿನಿ ಅಂಚ ಕನೋಲಿ ಬಂದು ಹೋಜಾದಾರೆ ನೆಕ್ ತತ್ತದಿಲ್ಲ ಓ ಕೆಂಪುನು ಅಲ್ಪ ಅವನ ನಡುಟಕ್ಕೆ ಪಾಡ್ದು ಜಾರ ಪಾಡಂದೆ ಕಪ್ಪು ಬಿಳಿ ಬೊಲ್ತು ಪಕ್ಕ ಮಂಜಾಲ್ಡೆ ಒಂಜಿ ಪಿಲ್ಲಿನ ಜಪ್ಪಡವಲ್ಲಿ ಬಂದು ತೋಜಾತ್ ಕೊಡ್ತಾರೆ ನಿಕ್ಲಿಗೆ ಸ್ವಲ್ಪ ಸಂದೇಶ ಮಲ್ತೊಂದು ಭಟ್ರಿಗೆ ಕೊರಂದಿಲ್ಲ ವೆಂಕಟೇಶ್ ಭಟ್ರು ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ದಾದ ಪನ್ಪರಿ ಇದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಿಲಿ ಪರ್ಬ ಮೊಕುಲು ಸುರೂಕಾದ ಸಾಂಪ್ರದಾಯಿಕತೆಗೆ ಭಾರಿ ಇಂಪಾರ್ಟೆನ್ಸ್ ಕೊಡ್ತೇವೆ ಆ ಇಂಪಾರ್ಟೆನ್ಸ್ ಈ ತಂಡದ ಹಾಕಲು ಅವೇನು ದೃಷ್ಟಾಂತ ಒಂಜಿ ಮಾದರಿ ಅದು ತೋಜಾಯರು ಪಂಡದು ಯಾನಿ ಪೊತ್ತರು ಪಂಪೆ ದಯಗ ಪಂಡ ಐತೆ ಮೂಲ ಸೇರ್ದಿನ ಮಾತೆರ್ಲ ಒಂಜಿ ಗುರುಕುಳು ಮಿತ್ತು ಬನ್ನಾಗ ಲಕದುಂತು ಕುಲ್ಲುದಿನ ಪಿಲಿಗುಲು ಲಕದುಂತದ್ದು ನಮಸ್ಕಾರ ಮಲ್ತದ್ದು ಆ ಗುರುನು ಎದುಕೊಂಡು ಒಂಜಿ ಸಂಪ್ರದಾಯ ಈ ಪಿಲಿ ಒಂಜಿ ಒಂದೆಟ್ಲ ಒಂಜಿ ಉಂಡು ಪಂಪಿನ ನಿಗುಲು ಈತ ತಮ್ಮಲ್ಲ ಸಭೆಟ್ಟು ಈತ ಮಲ್ಲ ವೇದಿಕೆಡು ನಿಗುಲು ತೋಜಾದ ಕೊರಿಯರು ಭಾರಿ ಖುಷಿ ನೆಡ್ದು ಮಿತ್ತು ಕಲೆ ಬೊಕ ಏತಲ ಪ್ರಾಕ್ಟೀಸ್ ಮಲ್ತಂಡ ಏತ್ಲ ಮಲ್ಪೊಲಿ ಸುರುಟು ಶ್ರದ್ಧೆ ಭಕ್ತಿ ಉಂದು ಬೋಡು ಉಂದು ಭಾರಿ ಎಡ್ಡೆ ಒಂಜಿ ಎಡ್ಡೆ ವಿಚಾರ ಬಣ್ಣಗಾರಿಕೆ ಭಾರಿ ಎಡ್ಡೆ ಆತಂಡು ಧರಣಿ ಮಂಡಲ ಸೂಪರ್ ಆತಂಡು ಪೇಜಾವರ್ ಸರ್ ಪಂಡೆ ರವಣಿ ಕೂಡ ಬುಡಪಾತ್ ಪನ್ಪೂಜಿ ಧರಣಿ ಮಂಡಲ ಸೂಪರ್ ಲಾಯ್ಕ್ ಆತಂಡು ಮರಿಪಿಲಿ ಎಡ್ಡೆ ನಲ್ತೊಂತೇರು ಬರಿ ಟಂಚಿಂಚ್ಬೋದು ಭಾರಿ ಸೋಕುಡು ಮಲ್ತೊಂತೇರು ಬೊಕ್ಕ ಒಂಜಿ ಜೋಡಿ ಪಿಲಿ 2 ಜೋಡಿ ಪಿಲಿ ಗುಂಪು ಆದ ಪಿಲಿ ನಲಿಕೆ ಪಿಲಿನ ಎಂಚ ನಲಿಪೊಡು ನಮ್ಮ ಆ ಪೌಲದ ಕುಣಿತನು ಎಂಚ ಚೇಂಜ್ ಮಲ್ಪೊಡು ಪನ್ಪಿನೇನು ಭಾರಿ ಪೊರ್ಲುಡು ವಿಭಿನ್ನ ರೀತಿಡು ಮಲ್ತದ್ದು ತೋಜಾದರೆ ಬೊಕ್ಕ ಪ್ರವೇಶದ ಜಂಡೆ ಮೆರವಣಿಗೆ ಭಾರಿ ಎಡ್ಡೆ ಎತ್ತಂಡು ಅದ್ಭುತ ಭಾರಿ ಸೋಕಾತಂಡು ಭಾರಿ ಎಡ್ಡೆ ಎತ್ತಂಡು ಖುಷಿ ಸೊಲ್ಮೇಲು ಒಂಜಿ ನಿಮಿಷ ಮಗ ಮನೋಹರ್ ಪ್ರಸಾದ್ ಸರ್ ಒಂಜಿ ಪ್ರಶ್ನೆ ಕೇಳಿರಿ ಭಾರಿ ಎಡ್ಡೆ ಪ್ರಶ್ನೆ ಅವು ಅವೇನು ಮುಡಿ ದಾಯಗ ಹಾಕುನು ಪಡೆದು
ಐಕ್ ಉತ್ತರ ಮೇರೆ ನಮ್ಮ ನವನಿ ಶೆಟ್ಟಿ ಕೊರಿಯರು ಕುರಿ ಹಾಕೊಂಡು ಪಣದು ಕುರಿನ ಬಚ್ಚವನೊಂದು ಪಂಡ ಅವು ಸರಿ ಕಟ್ಟಡಿ ಇತ್ತು ನನ್ನ ಬಲಿಪುಣ್ಣು ದುನ್ನ ಹೆಚ್ಚು ಕಡಿಮೆ ಆಲಾಪುಜಿ ದುನ್ನ ಒಂಜೇ ಲೆಕ್ಕಪ್ಪುಣ್ಣು ಅವನು ಬಚ್ಚದ ಕುರಿ ಹಾಕುವೇರು ಒಂಜಿ ವೇಳೆ ಕುರಿ ಹಿಡ್ದಿಲ್ಲ ಐಡ್ದಿಲ್ಲ ಬಿರ್ಸೆ ಏರಿಂದ ಕೇಂಡ ಏಡು ಹಾಕುನೆ ಏಡಿಗೆ ಹತ್ತು ಪಕ್ಕ ಬಚ್ಚಲಿಕ್ಕೆ ಬರ್ಪುಜಿ ಅವು ಬಚ್ಚುಜಿ ಅಂಚ ಹಿಡ್ದವ್ರ ಕುರಿ ತತ್ತನ್ನ ಏಡು ಹಾಕುನ ಆನಿಡ್ದು ಇಂಚಿದ ಬೈದ ಚಿತ್ರ ಸಂಪ್ರದಾಯ ಸರ್ ಅಪ್ಪಣ್ಣ ಐಟ್ ಬಿರ್ಸೆ ಮಾಡದು ಐಟ್ ಬಿರ್ಸೆ ಆ ಬಿರ್ಸೆ ಪಿಲಿತ ಬಿರ್ಸೆ ಏರಿಂದ್ಗೆಂಡ ನಿಮ್ಮನ್ನು ಮಲ್ಲ ಪಿಲಿ ನಮ್ಮ ಒಟ್ಟಿಗೆಂಡು ಬಜ್ಜಲಗಿರಿ ಕಮಲಕ್ಷಣ್ಣೆ ಧನ್ಯವಾದಗಳು ಅಂಚನೆ ಕುಡ್ಲದ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬದ ರುವಾರಿ ಆಯ್ನಂಚಿನ ಶ್ರೀಯುತ ವೇದವ್ಯಾಸ್ ಕಾಮತ್ ದಯಮಾಲ್ತು ವೇದಿಕೆ ಉಲ್ಲೆರಾರ್ ನಮ್ಮ ಈ ತಂಡಗ್ ನೆನಪಿನ ಕಾಣಿಕೆನು ಕೊಡ್ತು ಗೌರವಿಸುಡು ಪಂದಕ್ಕೆ ಏನೊಂದುಲ್ಲ ಈ ತಂಡದಗಳಿಗೆ ನೆನಪಿನ ಕಾಣಿಕೆ ಕೊರ್ರೆ ನಮ್ಮ ಸ್ವಯಂ ಸೇವಕರ ಕಾರ್ಯಕರ್ತರ ದೀಪಕ್ ಪೈಕುಲು ಕಿರಣ್ ರೈ ರಮೇಶ್ ಹೆಗಡೆ ರಮೇಶ್ ಕಂಡೆಟ್ಟು ಅಜಯ್ ಕುಲಶೇಖರ ಸುರೇಂದ್ರ ಜಪ್ಪಿನಮಗುರು ರೂಪಾಡಿ ಬಂಗೇರ ನಾರಾಯಣ್ ಗಟ್ಟಿ ಭಾಸ್ಕರ್ ಚಂದ್ರ ಶೆಟ್ಟಿ ವಿನೋದ್ ಮೆಂಡನ್ ಮೀರಾ ಕರ್ಕೇರ ರಾಜಗೋಪಾಲ್ ರೈಕುಲು ವಿನಯ್ ನೇತ್ರ ಗಂಗಾಧರ್ ಸಾಲ್ಯಾನ್ ಅಮಿತ ಕಲಬಕ್ಕ ಆಚಾಡಿಸಲು ಬದದು ಅಗಲೆ ಪೂರೇರಗಳ ಶಾಲು ಪಾಡೋಡು ಅಂದಿ ಅಂದ ದಯಮಲ್ತದಕ್ಕೇನೊಂದಿಲ್ಲ ವೇದವ್ಯಾಸ್ ಕಾಮತ್ ಸರ್ನ ಯುವ ನಾಯಕ ಎಂದು ಪನ್ಪಿನಿ ನೆಕ್ಕೆ ದಯಪಂಡ ಮಾತರೆಗ್ಲ ಒಂಜಿ ಅವಕಾಶ ಕೊರ್ಪು ನಾವು ಈ ಒಂಜಿ ವೇದಿಕೆಡೆ ನಮಕ್ ತೋಜೊಂದುಂಡು ದಯಮಲ್ತದ ಮತ್ತ ಸ್ವಯಂ ಸೇವಕರು ವೇದಿಕೆಗೆ ಬತ್ತದ ನಮ್ಮ ಏನಿತ ಪಿಲಿತ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರ್ನಂಚಿನ ಪಿಲಿ ಶಾರದಾಂಬೆ ಪಿಲಿ ಪೇಜಾವರದ ತಂಡಗೂ ನೆನಪಿನ ಕಾಣಿಕೆಯನ್ನು ಕೊಡ್ತು ಗೌರವಿಸುಡು ಪಂದಕ್ಕೆ ಏನೊಂದುಲ್ಲ ಅಂಚನೆ ನನ್ನ ಲಾತ್ ಎಡೆ ಪರ್ಫಾರ್ಮೆನ್ಸಸ್ ಬರ್ರೆ ಉಂಡು ಮಲಮಲ್ಲ ಟೀಮ್ಸ್ ಬರ್ರೆ ಉಂಡು ಕಾಲಿಚರ ನೆಮ್ಮೆಕೆರೆ ಅಂಚಿನ ಮಲಮಲ್ಲ ಟೀಮ್ ದ ಪರ್ಫಾರ್ಮೆನ್ಸಸ್ ಬರ್ರೆ ಉಂಡು ಮಾತಿರ್ಲ ಕಾತ್ರಡು ಕಾತೊಂದುಲ್ಲರು ಅಂಚನೆ ಪರ್ಫಾರ್ಮೆನ್ಸಸ್ ತೂನಗ ನಿಕ್ಲೆಗ್ ಬಾರಿ ಖುಷಿ ಆವೊಂದುಂಡದೆ ಖುಷಿ ಇಂದುಲ ಅಂಚೆ ಪ್ರತಿ ಒಂಜಿ ತಂಡದ ಒಂಜಿ ಸದಸ್ಯರಿಗೆ ಗೌರವ ಕೊರ್ಪಿನಂಚಿನ ಈ ಒಂಜಿ ವಿಷಯ ಬಾರಿ ಒಂಜಿ ಪೊರ್ಲುದ ವಿಷಯ ದೀಪಕ್ ಪೈಕುಲ್ ಕಿರಣ್ ರೈ ರಮೇಶ್ ಹೆಗಡೆ ರಮೇಶ್ ಕಂಡೆಟ್ಟು ಅಜಯ್ ಕುಲಶೇಖರ ಸುರೇಂದ್ರ ಜಪ್ಪಿನಮಗುರು ರೂಪಾಡಿ ಬಂಗೇರ ನಾರಾಯಣ್ ಗಟ್ಟಿ ಭಾಸ್ಕರ್ ಚಂದ್ರ ಶೆಟ್ಟಿ ವಿನೋದ್ ಮೆಂಡನ್ ಮೀರಾ ಕರ್ಕೇರ ರಾಜಗೋಪಾಲ್ ರೈ ವಿನಯ್ ನೇತ್ರ ಗಂಗಾಧರ್ ಸಾಲ್ಯಾನ್ ಅಮಿತ ಕಲಾ ಬಕ ಆಚಾಡಿ ಸಿಲ್ವ ಮುಗುಲ್ ಪೂರ ಈ ಒಂಜಿ ತಂಡದ ಪಿಲಿಕ್ಲೆಗೆ ಪೂರ ಶಾಲು ಪಾಡ್ದು ಅಕ್ಲೆಗೆ ಮೊಮೆಂಟು ಕೊಡ್ದು ಗೌರವ ಸನ್ಮಾನ ಮಲ್ಪಡೋದಕ್ಕೆ ಏನೊಂದು ಅವತ್ತಂದೆ ಈ ಕಾರ್ಯಕ್ರಮದ ಉಪಸ್ಥಿತಪುನಂಚಿನ ಲೋಟಸ್ ಪ್ರಾಪರ್ಟೀಸ್ ಮಾಲಕೆರೆ ಗೌರವಾನ್ವಿತ ಜಿತೇಂದ್ರ ಕೊಟ್ಟಾರಿ ಬಕ್ಕ ಸಂಪತ್ ಶೆಟ್ಟಿ ಅಕಲೆಗೆ ನಮ್ಮ ಪ್ರಮುಖರು ಪೋದು ವಿಶೇಷವಾಗಿ ನಾಲ್ಪ ಮೊಮೆಂಟೋ ಕೊರಡು ವೇದಿಕೆಡು ಉಪಸ್ಥಿತಪುನಂಚಿನ ನಮ್ಮ ಭಾರತೀಯ ಜನತಾ ಪಾರ್ಟಿಯ ಸಂಘಟನಾ ಕಾರ್ಯದರ್ಶಿ ಪ್ರಸಾದ್ ಎರೆಗಲ ವೇದಿಕೆಡು ಪುನಂಚಿನ ದಿವಾಕರ್ ಗಿರಿಧರ್ ಶೆಟ್ರ್ ಸುಧೀರ್ ಶೆಟ್ರ್ ವಿಜಯಣ್ಣ ಬಕ ಉಪಮೇಯರ್ ಬಕ ಇನ್ನಿತರ ಪ್ರಮುಖರು ಪೂರ ಸೇರ್ದು ಅಕ್ಲೆಗೆ ಮೊಮೆಂಟನ್ನು ಕೊರಡು ಒಂದೇ ಅನ್ಕೆ ಏನೊಂದಿಲ್ಲ ನೆನಪಿನ ಕಾಣಿಕೆಯನ್ನು ಕೊಡ್ದು ಗೌರವಿಸುಡು ಪಂದಕ್ಕೆ ಏನೊಂದಿಲ್ಲ ಅಂಚನೆ ನಿಖಲ್ ಒಂಜೆ ವಿಷಯ ತೂತರ ಇಜ್ಜ ಗೊತ್ತು ಜಿ ಯಾನ್ ಕೊಡೋರ ಯಾನ್ ನಿಕ್ಲೆಗ್ ಮಾತರೆಗ್ಲ ತುಯರ ಪನ್ಪೆ ಈ ಜಿತೇಂದ್ರ ಕೊಟ್ಟಾರಿ ಬಕ್ಕ ಸಂಪತ್ ಶೆಟ್ಟಿ ಲೋಟಸ್ ಪ್ರಾಪರ್ಟೀಸ್ ಏಮಲ್ತದ ಅಕ್ಲೆಗೆ ಒಂಜಿ ಮೊಮೆಂಟೋ ಕೊರಡು ಅವತ್ತಂದೆ ನಮ್ಮ ಸಂಘಟನಾ ಕಾರ್ಯದರ್ಶಿ ಆಯ್ನಂಚಿನ ಪ್ರಸಾದ್ ದೇವಿ ಬಕ ಇಡೀ ತುಳುನಾಡದ ಕೋರ್ದಬ್ಬು ದೈವಸ್ಥಾನದ ಮೂಲ ಕ್ಷೇತ್ರ ಕಚ್ಚೂರು ಮಾಲ್ತಿದೇವಿ ಕ್ಷೇತ್ರದ ಅಧ್ಯಕ್ಷರಾಯನಂಚಿನ ಶಿವಪ್ಪ ನಂತೂರು ಆರು ವೇದಿಕೆಡುಲ ಅರೆಗಳ ವಿಶೇಷವಾಯಿನ ಒಂಚಿ ಮೊಮೆಂಟೋ ಕೊರಡು ಅವತ್ತಂದೆ ವೆಂಕಟರಮಣ ದೇವಸ್ಥಾನದ ಮೊಕ್ತೇಶ್ವರಾಯನಂಚಿನ ಜಗನ್ನಾಥ್ ಕಾಮತೇರು ವೇದಿಕೆಡುಲ್ಲೇರು ಅರೆಗಳ ಒಂಜಿ ಮೊಮೆಂಟನ್ನು ಕೊಡದು ಗೌರವ ಮಲ್ಪಡು ಆತ್ಮಶಕ್ತಿ ಬ್ಯಾಂಕ್ದ ಗೌರವಾನ್ವಿತ ಅಧ್ಯಕ್ಷರ ನೆಂಚಿನ ಚಿತ್ತರಂಜನ್ ಬೋಳಾರ್ ಆರ್ಲಾ ಉಪಸ್ಥಿತಿ ಉಳ್ಳೇರು ಅವತ್ತಂದೆ ಉದ್ಯಮಲು ಕೊಡುಗೈ ದಾನಿ ಪುರುಷೋತ್ತಮ್ ಶೆಟ್ರಲ ವೇದಿಕೆಡು ಉಪಸ್ಥಿತಿ ಉಳ್ಳೇರು ಅರೆಗಳ ಗೌರವನ ಕೊರಡು ಅವತ್ತಂದೆ ಭಾರತೀಯ ಜನತಾ ಪಾರ್ಟಿದ ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಅಧ್ಯಕ್ಷರ ನೆಂಚಿನ ತಿಲಕ್ ರಾಜ್ ಉಪಸ್ಥಿತಿ ಉಳ್ಳೇರು ಅರೆಗಳ ಒಂಜಿ ಗೌರವನ ಕೊರಡು ಉದ್ಯಮ ನೆಂಚಿನ ಅನ್ಯ ಅಣ್ಣ ಆರ್ಲಾ ವೇದಿಕೆಡು ಉಳ್ಳೇರು ಅರೆಗಳ ಒಂಜಿ ವಿಶೇಷವೈನ ಗೌರವ ಕೊರಡು ಇನಿ ವಿಶ್ವ ಹಿಂದೂ ಪರಿಷತ್ದ ಪ್ರಮುಖರಾಂಚಿನ ಗೋಪಾಲ್ ಕುತ್ತಾರ್ ಅರೆಗಳ ಒಂಜಿ ಮೊಮೆಂಟನ್ನು ಕೊರದು ಗೌರವ ಕೊರಡು MMP ಡ್ರೈ ಫ್ರೂಟ್ ಶಾಪ್ ನೆತ್ತ ಮಾಲಕರಾಂಚಿನ ಪ್ರಶಾಂತ್ ಪ್ರಭು ಆರ್ಲಾ ವೇದಿಕೆಡುಲ್ಲರು ಅರೆಗಳ ದಯಮಲ್ತದ ಮೊಮೆಂಟನ್ನು ಕೊರಡು ಅವತ್ತಂದೆ ಧಾರ್ಮಿಕ ಮುಖಂಡರಾಯನಂಚಿನ ಪ್ರಸಾದ್ ಅತ್ತಾವರ್ ಆರ್ಲಾ ಈ ಕಾರ್ಯಕ್ರಮದ ಉಪಸ್ಥಿತಿ ಉಳ್ಳರು ಅರೆಗಳ
ಮುಂಜಿ ಮೊಮೆಂಟನ್ನು ಕೊಡ್ದು ಅರೆಗೆ ಗೌರವ ಮಲ್ಪಡು ಅವತ್ತಂದೆ ಈ ವೇದಿಕೆಗೆ ಪನ್ಪೆ ಬರೆದು ತಂದೆ ನಿಖಲು ಕೊರೊಂದು ಬೋಲೆ ಅವತ್ತಂದೆ ಈ ವೇದಿಕೆಡು ಬರ್ಪುನಂಚಿನ ಎಂಟ್ರೆನ್ಸ್ಡ್ ಬಾರಿ ಎಡ್ಡೆ ರೀತಿದ ಕಾರ್ಡನ್ನು ಮಲ್ತಿನಂಚಿನ ಫಾರೆಸ್ಟ್ ಅಧಿಕಾರನ ಆರ್ಲ ನಮ್ಮ ಒಟ್ಟಿಗೆ ಉಪಸ್ಥಿತಿ ಒಳ್ಳೆರು ಅರೆಗಳ ವಿಶೇಷವಾದ ಆರು ವೇದಿಕೆ ಪಿರೌಡು ಕುಲ್ದೇರು ಅರೆಗಳ ಒಂಜಿ ಮೊಮೆಂಟ್ ಅನ್ನು ಕೊಡ್ದು ಗೌರವವನ್ನು ಸಮರ್ಪಣೆ ಮಲ್ಪಡು ಅವತ್ತಂದೆ ನಮ್ಮ ಕದ್ರಿ ದೇವಸ್ಥಾನದ ಟ್ರಸ್ಟಿ ನಂಜಿನ ದೇವದಾಸ್ ಪಾಂಡೇಶ್ವರ್ಲ ವೇದಿಕೆ ಉಳ್ಳೆರು ಅರೆಗಳ ಒಂಜಿ ಮೊಮೆಂಟ್ ಕೊಡ್ದು ಸ್ವಾಗತನ ಮಲ್ಪಡು ಅವತ್ತಂದೆ ಕಾರ್ಯಕ್ರಮ ಉಪಸ್ಥಿತಿ ಪಡಿಂಚಿನ ಖ್ಯಾತ ಮ್ಯೂಸಿಕ್ ಡೈರೆಕ್ಟರ್ ಗುರು ಕಿರಣ್ ನಮಗೆ ಆರು ಗೌರವಾನ್ವಿತ ನಮ್ಮ ಮಿತ್ರರು ಆರು ದೇವಿ ಚರಣ್ ಆರಲ ವೇದಿಕೆ ಉಪಸ್ಥಿತ ಆರೆಗಳ ಯಾನ ನಮ್ಮ ಸರ್ವ ಆಯೋಜಕನ ಪರವಾದ ಆರೆಗೆ ಮೊಮೆಂಟ್ ಕೊಡ್ದು ನಿಖಲು ಅಕ್ಲೆಗೆ ಗೌರವ ಸಮರ್ಪಣೆ ಮಲ್ಪಡು ಅವತ್ತಂದೆ ಬಾರಿ ಎಡ್ಡೆ ಪಂಡತ ಗೋಪಾಲ್ ಕುತ್ತಾರ್ ಪನ್ಪ ಒಂದು ನಿಮಿಷ ಅವತ್ತಂದೆ ಖ್ಯಾತ ಡ್ಯಾನ್ಸರ್ ಐನಂಚಿನ ಗೌರವಾನ್ವಿತ ಕಿಶೋರ್ ಆರ್ಲ ಉಪಸ್ಥಿತುಳ್ಳರು ಅರೆಗಳ ಮೊಮೆಂಟ ಕೊಡ್ದು ಅರನ ಗುರುತಿಸಾವಡು ಅವತ್ತಂದೆ ವೇದಿಕೆ ಉಪಸ್ಥಿತನಂಚಿನ ನನ್ನ ಏರಂಡಲ ದಿವಾಕರ್ ಅರೆಗೆ ಪುರುಷೋತ್ತಮ ಶೆಟ್ಟನ ಕೈ ತಗೊಂಡು ಅರೆ ಕೊರ್ಲೆ ಸುರು ಬಕ್ಕಾಡಿ ಕೊರಿಯರಾ ಹಾಂ ನನ್ನ ಏರಂಡಲ ಏರನ ಪುದಾರ ಬುಡ್ದುಬೋದಿತ್ತಿನ ನನ್ನ ಈ ಒಂಜಿ ನೆಕ್ಸ್ಟ್ ಸ್ಪರ್ಧೆ ಈ ಸ್ಪರ್ಧೆ ಆಯ್ಬಕ್ಕ ಅಕಲ್ನ ಪುದಾರನ್ ಎತ್ತದ ಅಕಲೆಗೆ ವಿಶೇಷವೈನ ಗೌರವ ಸಮರ್ಪಣೆ ಮಲ್ಪುವ ಅವತ್ತೊಂದೇ ಅಕಲ್ನ ಸಹಕಾರದ ಈತ ಒಂಜಿ ಎಡ್ಡೆ ರೀತಿಯ ಕಾರ್ಯಕ್ರಮ ಆ ಒಂದುಂಡು ನನ್ನ ದುಂಬುಗಳ ನಿಖಲ ಸಹಕಾರ ವಿಶೇಷವಾದ ತಿಕ್ಕಡು ಅಂದು ನಿಖಲ ಕೈ ಜೋಡಿಸೋದು ನಾನು ಕೇಳೊಂದು ನನ್ನ ಹ್ಯಾಂಡ್ ಓವರ್ ಟು ಕಿರೇಕ್ ధన్యవాదాలు సో అంచనే యాన్ ఎక్కడ నుంచి పండే ఉంజి విషయం నికుల్ నోటీస్ మందరే జగొత్తు జి బట్ యానిక్లే పన్పೆ ತಾಸೆ ಪೇಜಾವಟ್ ಸರ್ ಮಾತ ತೀರ್ಪುಗಾರರೆಲ್ಲ ಹೊರತುವುದು ಮುಲ್ಪತೂಲೆ ತಾಸೆ ಹಾಕುನ ಪೊಣ್ಣು ಈತ ಎಲ್ಲಿಯ ಪೊಣ್ಣು ಏ ಆರ್ಲ ಒಂಜಿ ತಾಸೆದ ಪೆಟ್ಟಡು ಮಿತ್ತು ಬರ್ಪರೆ ಬೊಕ ಅಲ್ಲಮ್ಮಿ ಅವು ಎಕಡೆ ಇತ್ತುನಾ ಎಕಡೆ ಇತ್ತಿಂಡು ಅವಲೆ ಅಲ್ಪ ಅಲ್ಪ ಸುಮಾರು ಅಡ್ಡ ಉಂತಿಯಡ ತೋಜುಜೇರಿ ಅಂದಾರ್ಗ ಈರ್ತ ಪಂಡಿ ಬಕ್ಕ ಗೊತ್ತಾಯಿ ನಿಂಕ್ಲಿಗೆ ಅವೇ ಬಾರಿ ಒಂಜಿ ಎಲ್ಲಿಯ ಪ್ರಾಯ್ಡ್ ತಾಸೆ ಬೊಟ್ಟರೆ ಕಲ್ತಿದ್ದಾರೆ ಕಲ್ತದೇನೆ ಮಾತ್ರ ಆತು ಒಂಜಿ ಕಾಂಪಿಟೇಷನ್ ಗೆ ಬತ್ತದ ತಾಸೆನ ಬೊಟ್ಟಿದ್ದಾರೆ ವೇದಿಕೆ ಮಿತ್ತು ಬರ್ರಲ್ಲೇ ಸ್ಟೇಜಿ ಬರ ಬರ್ತೀಗಣ್ಣ ಸರಿ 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 ಓಕೆ ಸೊ ಬಾರಿ ಒಂಜಿ ಖುಷಿತ ವಿಷಯ ಅಂಚನೆ ನಮ್ಮ ಏಪಲ ಪನ್ಪ ಎಂಚ ಖುಷಿಟ ನಲ್ತೊಂದು ನಿಕುಲು ವೇದಿಕೆದ ಮಿತ್ತು ಬರ್ಪರ ಅಂಚನೆ ಖುಷಿಟ ನಲ್ತೊಂದು ನಿಕುಲು ವೇದಿಕೆದ ತಿರ್ತು ಪೋಡೊಂದು ನಿಕಲ ಅನುವುಕೇನೊಂದು ಸ್ಟಾರ್ಟ್ ಪನ್ಪುಗಾನೆ ಎಸ್ ಕಮಾನ್ ಐತೊಟ್ಟಿಗೆ ವರ ಒನ್ ಲಾಸ್ಟ್ ಟೈಮ್ ವರ ಜೋರಾಯಿನ ಚಪ್ಪಾಳೆ ಶಾರದಾಂಬೆ ತಂಡಗು
ಹರಿ ಓಂ. ಅಮೆಚೂರ್ ಕಬಡ್ಡಿ ಅಸೋಸಿಯೇಷನ್ದ ಪ್ರಮುಖರಾದಂಚಿನ ರತನ್ ಶೆಟ್ರ್ ಅರೆಗಳ ವಿಷಯ ಒಂದು ನೆನಪಿನ ಕಾಣಿಕೆ ದಿಕ್ಕು ಕೊರಡು ಅವತ್ತಂದೆ ಉದ್ಯಮಿ ವಾಸುದೇವ್ ಕಾಮತ್ ದಿನಕರ್ ಶೆಣೆ ಅರೆಗಳ ನೆನಪಿನ ಕಾಣಿಕೆ ಕೊಡೊಂದು ಯಾನ್ ಈ ಸಂದರ್ಭ ಕೇಳೊಂದುಲ್ಲ ಅಂಚನೆ ಇತ್ತ ಕುಡುಂಜಿ ಟೀಮನು ವೇದಿಕೆಗೆ ಲೆಪ್ಪು ನಂಚಿನ ಸಮಯ ಮಾತೆರ್ಲ ಸೇಮ್ ಎನರ್ಜಿ ಉಲ್ಲರತೆ ನಮ್ಮೊಂಜಿ ಪಿಲಿ ಪರ್ಫಾರ್ಮೆನ್ಸ್ ದ ವಿಶೇಷತೆ ದಾದ ಅಂದು ಪಂಡ ಬನ್ನಗ ಏತ ಎನರ್ಜಿ ಡುಪ್ಪೇರು ಪೋನಗಲ ಅವೇ ಎನರ್ಜಿ ಡುಪ್ಪೇರು ಅಂಚನೆ ನಮ್ಮ ತೂಪಿನ ಕಲಾಭಿಮಾನಿಲ್ಲ ಬನ್ನಗ ವಾವೊಂಜಿ ಇಂಟ್ರೆಸ್ಟ್ ಎನರ್ಜಿ ಬರ್ಪಾತೆ ಅವೇ ಇಂಟ್ರೆಸ್ಟ್ ನಮ್ಮ ಫುಲ್ ಕ್ಯಾರಿ ಮಲ್ಪ ಏತ ನೆಕ್ಸ್ಟ್ ದ ಟೀಮ್ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಸೊ ಮೊಕಲು ದಿವಂಗತ ಬಾಲಕೃಷ್ಣರ ಸವಿ ನೆನಪುಗು ಮುಡ್ಯ ಮನೆ ಬಾಬುಗುಡ್ಡೆ ಜಯಂತ ಪೂಜಾರ್ಲೆನ ನೇತೃತ್ವದ ಈ ಒಂಜಿ ತಂಡ ಕರೀನಾ 40 ವರ್ಷದಿಂಚಿ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಅತ್ತಾವರದ ಶೋಭಾ ಯಾತ್ರೆಡು ಪ್ರಥಮ ಜಾಗಡು ಉಪ್ಪುನಂಚಿನ ಒಂಜಿ ತಂಡ ಏನೇ ನಿಕಲ್ನ ಎದುರು ನಮ್ಮ ಪ್ರಸ್ತುತ ಮಲ್ತೊಂದುಲ್ಲ ಕೊಡಾರ ನಿಕಲ ಮಾತೆರ್ನಲ ಚಪ್ಪಾಳದ ಆಶೀರ್ವಾದದೊಟ್ಟಿಗೆ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ.
ಟೀಮ್ ಪ್ಲೀಸ್ ನೋಟ್ ನಿಕ್ಲೆಗ್ ನಾನು ಒಪ್ಪು ನಂಚಿನ ಸಮಯ 2 ನಿಮಿಷ. ಎಸ್ ಕೂಟದಕ್ಲೆಗೆ ಸೊಲ್ಮೇಲಿನ ಸಂಧಾಯಿತ ಮಲ್ತೊಂದು ಕುಡಂಚಿದಾದ ಬನ್ನಗ ನಮ್ಮನ ವೈಯಕ್ತಿಕ ವಿಭಾಗದ ಪರ್ಬದ ಪಿಲಿ ಪನ್ಪುನಂಚಿನ ಒಂಜಿ ನೃತ್ಯ ಐತೆ ಎರಡಲ ತಂಡದ ಒಂಜಿ ಸದಸ್ಯ ಮಲ್ಪೊಡು ಐಕೋಸ್ಕರ ನಿಕಲ ರೆಡಿ ಇತ್ತಂಡ ಪಲ್ಲೆ ಟೈಮ್ ಶುರು ಆಪುಂಡು ಸೆಟ್ ಆಲೆ ಎರಡಲ ಓರಿ ನಮನ ಏನಿತ್ತ ಕುಡ್ಲದ ಬಿಲಿ ಬರ್ಬ 2022 ಈ ಒಂಜಿ ಲೇಸದ ವೈಯಕ್ತಿಕ ವಿಭಾಗದ ಪರ್ಬದ ಪಿಲಿ ಈ ಒಂಜಿ ಒಂದೇಕ ಪಚ್ಚೆ ಪಾಡ್ರೆ ಎರಡಲ ಒರಿ ಬರೋಡು ರೆಡಿ ಉಲ್ಲಾರ ತಾಸೆ ದಕ್ಕಲು ರೆಡಿ ಇತ್ತಂಡ ಪಲ್ಲೆ ತಾಸೆ ದಕ್ಕಲು ರೆಡಿ ದೆನ್ ಯೋರ್ ಟೈಮ್ ಸ್ಟಾರ್ಟ್ ಫ್ರಮ್ ನೌ ಎಸ್
ಒರ ಜೋರಾಯನ ಅಂಚಿನ ಕೈತಾಟಿ ಬರಡು ಎಸ್ ಒಂಜಿ ಕೂಟದ ಮಾತರೆಗ್ಲ ಕುಡೋರ ಬತ್ತಿನಂಚಿನ ಮಾತ ಬೆನ್ನೆರ್ಲ ಅವರ ಜೋರಾದ ಕೈದಾಟಿ ಕೊರಡು ಎಸ್ ಅಂಡ್ ಮುಲ್ಪ ಈ ಟೀಮ್ ದಕ್ಲೆ ತುಯರ ಪೋನಕ ಮುಲ್ಪ ಒಂಚ 50 ಜನ ಉಲ್ಲೇರು ಸ್ಟಾರ್ಟಿಂಗ್ ಹಿಡ್ದು ಎಂಡ ಮುಟ್ಟ ಫುಲ್ ಜೋಶುಡು ಉಲ್ಲೇರು ಎಸ್ ಓಕೆ ನಿಕ್ಲೆಗೆ ನಾನು 1 ನಿಮಿಷ ಟೈಮ್ ಕೊರ್ಪೆ ಏತ ಪುಣಾತ್ ಬೊಬ್ಬೆ ವಿಸಿಲ್ ದಾಲ ಪಾಡ್ಲೆ ಖಾಲಿ 1 ನಿಮಿಷ ಟೈಮ್ ಕೊರ್ಪುನ್ ಪಾಡ್ಲೆ ರೆಡಿ 1 2 3 ಗೋ ಎಸ್ ಸೊ ಎಸ್ ಬಾರಿ ಒಂಜಿ ಎನರ್ಜೆಟಿಕ್ ತಂಡ ಐತ ಒಟ್ಟಿಗೆ ಹಾಕಲ್ಲ ಟೀಮ್ ಅಂತೂ ಭಯಂಕರ ಎನರ್ಜೆಟಿಕ್. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸೋ ಮಚ್. ಎಂಕಲ್ ಒಂಚೂರು ಮಾತಾಡೋಣ. ದಾರಿ ಗೊತ್ತುಂಡೆ ನಿಕಲ್ಲ ಬಂದ್ಬರೆ ವಾತೆ ಅಂಚ ಬಂದ್ಪೂಜೆ ಅಂಚನೆ ಈ ಒಂಜಿ ಪರ್ಫಾರ್ಮೆನ್ಸ್ ಶರ್ಮಿಳಕ್ಕ 1 ನಿಮಿಷ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ಕಾರ್ಯಕ್ರಮದ ರೂವಾರಿ, ಈ ಕಾರ್ಯಕ್ರಮದ ಮಾರ್ಗದರ್ಶಕರು, ದಕ್ಷಿಣ ಕನ್ನಡ ಜಿಲ್ಲೆದ ಗೌರವಾನ್ವಿತ ಸಂಸದರು, ಈ ಕಾರ್ಯಕ್ರಮ ಈತ ಎಡ್ಡೆ ಯಶಸ್ವಿ ಆವಡೊಂದನ್ನಾಣ ಆರ್ನ ಭಾರಿ ಮಲ್ಲ ಕೊಡುಗೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ತೆಗೆದುಂಡು ನಮ್ಮ ರಾಜ್ಯದ ಭಾರತೀಯ ಜನತಾ ಪಾರ್ಟಿದ ಅಧ್ಯಕ್ಷರಾಯನಂಚಿನ ಗೌರವಾನ್ವಿತ ಶ್ರೀ ನಳಿನ್ ಕುಮಾರ್ ಕಟೀಲಾರ್ ಈ ವೇದಿಕೆ ಉಲ್ಲೇರು ಈ ಕಾರ್ಯಕ್ರಮ ಈತು ಒಂಜಿ ಎಡ್ಡೆ ಯಶಸ್ವಿ ಆವಡೊಂದಾಂಡ ಆರ್ನ ಬಾರಿ ಮಲ್ಲ ಕೊಡುಗೆ ಉಂಡು ಪೂರೆರ್ಲ ಒಂಜಿ ವಿಶೇಷವಾದ ಒಂಜಿ ತಾಟಿ ಬಡುದಾರೆಗೆ ಒಂಜಿ ಗೌರವವನ್ನು ಕೊಡೊಂದು ಏನೊಂದಿಲ್ಲ ಅಂಚನೆ ಈ ಒಂಜಿ ಟೀಮದ ಮುಖ್ಯಸ್ಥರು ಬೊಕ ನಿಕ್ಲೆಗ ಕಲ್ಪೈನಾರು ಗುರುಕುಲದ ಮಲ್ತ ವೇದಿಕೆಗೆ ಬರಡು ಪಂದಕ್ಕೆ ಏನೊಂದು ಎಸ್ ಈ ಒಂಜಿ ಟೀಮ್ ದ ಕೂಟದ ಗುರ್ಕಾರ್ಯರು ಓಲಿತ್ತುಂಡಲ ಮತ್ತರ್ಮೆದ ಚೌಡಿದ ಮಿತ್ತಗೆ ಬರೋದೊಂದು ಏನೊಂದುಲ್ಲ ಜಯಂತ್ ಅಣ್ಣ ದಯಮಲ್ತ ವೇದಿಕೆಗೆ ಬರೋ ಜಯಂತ್ ಪೂಜಾರ್ಲು ಎಸ್ ಓರ ಜೋರಾಯನಂಚಿನ ಕೈದಾಟಿ ಬರಡು ಜಯಂತ್ ಪೂಜಾರಿ ವೆರೆಗೋ ಅಂಚನೆ ಸಂದೀಪ್ ಪೂಜಾರ್ಲ ವೇದಿಕೆದ ಮಿತ್ತು ಬರಡು ಪಂದಕ್ಕೆ ಏನೊಂದುಲ್ಲ ಕೀರ್ತಿ ರಾಜ್ ಪೂಜಾರ್ಲು ಒಂದು ಭಯಂಕರ ಮಲ್ಲ ತಂಡ ಅಂದು ಪನ್ಪುನಿಟ್ಟು ಡೌಟೇ ಇಜ್ಜಿದೆ ಗುರುಕುಲ ನೇತೃತ್ವ ಅಂದು ಪನ್ ನಿಖಿಲ್ ಎನರ್ಜಿ ಗೊಂಜಿ ಹ್ಯಾಟ್ಸ್ ಆಫ್ ಶರ್ಮಿಳಕ್ಕ ಇತ್ತೆ ನಮ್ಮ ಪಾತೆರ್ನ ದಾಲೆ ಇಜ್ಜಿ ನಮ್ಮ ಪಾತೆರ್ ತುಂಬ ಅಲ್ಪ ಪಾತೆರ್ದ ಹಾಪುಂಡು ಬಾರಿ ಒಂಜಿ ಖುಷಿ ಆಪುಂಡು ಹಿರಿಯರ ದಯಮಲ್ತು ವೇದಿಕೆದ ಅಂಚನೆ ಶ್ರೀಯುತ ಮಾತ ಒಂದುಲ್ಲ ಕೂಟದ ಸದಸ್ಯರ್ಲ ದುಂಬತ ಬರಡೊಂದು ಏನೊಂದುಲ್ಲ ಮಾತೆರ್ಲ ಸರಿ ಇರ್ಬಲೆ ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ರಿ ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ದಾದ ಪನ್ಪರ್ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆದ ಪಿಲಿ ಲಟ್ಟೆಡು ಪ್ರವೇಶ ಬಾರಿ ಪೊರ್ಲುದ ಸುರುಕು ರಂಗಗು ಪ್ರವೇಶ ಮಲ್ತಿನಿ ಪಿಟ್ಟಿ ಪಿಲಿ ಪೊರ್ಲಾತಂಡು ಆ ಪ್ರವೇಶಡೆ ಸುರುತ್ತ ಒಂಜಿ 30 ಸೆಕೆಂಡ್ಸ್ದ ಉಲಾಯಿ ಇಡೀ ಸಭೆಗೆ ಅಕಲ್ನ ಬಣ್ಣಗಾರಿಕೆದ ಬೊಕ್ಕ ಹೆಜ್ಜೆಗಾರಿಕೆದ ಒಂಜಿ ಪೊಲಬನ ಒಂಜಿ 30 ಸೆಕೆಂಡ್ದಲೆ ಮಲ್ತು ತೋಜಾಯರ್ ಅಭಿನಂದನೆಲು ಪೊರ್ಲಾತಂಡು ಜಂಡೆ ಪ್ರದರ್ಶನ ಆ ಜಂಡೆ ಬೀಜುನ ಐತ ಪ್ರದರ್ಶನ ಆರಂಭಡೆ ಇತ್ತಂಡು ಮಧ್ಯಡ್ ಕೇಂದ್ರೀಕೃತವಾದ ಅವು ಎಂಚ ಪಂಡದು ಬಾರಿ ಪೊರ್ಲುಡು ತೋಜಾದು ಕೊರಿಯರ್ ಅಪಗನೆ ಹೆಜ್ಜೆಗಾರಿಕೆದ ನಿಕಲ್ನ ಪ್ರಸ್ತುತಿ ಮಾತೆರ್ಲ ಪಿಲಿ ನಲಿಕೆಡು ಎಕ್ಸ್ಪರ್ಟ್ ಪಂಡದು ನಿಕಲ್ನ ಆ ಸುರುತ ಸುತ್ತುಡೆ ತೋಜಾಯರ್ ಐತ ಒಟ್ಟಿಗೆ ನಿಕುಲ್ ಆತ ಪೊರ್ಲುಡು ನಲ್ತೊಂದು ಪುನಾಗ ಆ ಪಿಟ್ಟಿ ಪಿಲಿ ಉಂಡು ಪಿಟ್ಟಿ ಪಿಲಿ ಚೂರು ಎದುರು ಬಾಲೆ ಕಿನ್ನಿ ಪಿಲಿ ನಮನ ಆ ಮಲ್ಲ ಪಿಲಿಕೆಲೆ ಗೊತ್ತೇ ಇಜ್ಜಿ ನಿಕುಲ್ ಮಂಡಲದ ಒಲೆಡು ಉಳ್ಳಾರ ಆ ಪಿಲಿ ಮಂಡಲದ ಪಿದೈಡ್ ಇಡೀ ಸಭೆಕ್ಕೆ ಐತ ಒಂಜಿ ಚಾತುರ್ಪುದ ಪ್ರದರ್ಶನ ಮಲ್ದಂಡು ಓಲೋಲು ವಿಡಿಯೋಗ್ರಾಫರ್ ನಕಲುಳ್ಳೇರು ಓಲೋಲು ಸೆಲ್ಫಿ ದೆತ್ತೊಂದುಳ್ಳೇರು ಆಕೆಲೆಗೆ ಮಾತ ಫೋಸ್ ಕೊರೊಂದು ಇಡೀ ರಂಗಗೆ ಕಲಕ್ಕೆ ಬಾರಿ ಪೊರ್ಲುಡು ಸುತ್ತು ಬೈದಂಡು ಮುಡಿ ಹಾಕುನ ಪೊರ್ಲು ಎಂಚ ಪಂಡದು ನಂದಿಗುಡ್ಡೆ ಫ್ರೆಂಡ್ಸ್ ದ ಪಿಲಿ ತೋಜಾದು ಕೊಡ್ತುಂಡು ಅಪ್ಪೆ ಪಿಲಿ ಒಂಜಿ ನಾವೀನ್ಯತೆಡು ಆ ಮಂಡಲಡು ಸುತ್ತು ಬೈದಿನ ಪೊರ್ಲು ಆಕರ್ಷಣೀಯವಾದಿತ್ತಂಡು ಇನಿ ಗಾಂಧಿ ಜಯಂತಿ
ಐತ ನೆನಪು ಮಲ್ಪರೆ ಆ ಕೇರಿಗೆ ಅನಗ ರಘುಪತಿ ರಾಘವ ರಾಜಾರಾಮ್. ಪರ್ಬದ ಪಿಲಿ ನಲಿಪುನಾಗ ಮಾತೆರ್ಲ ಪಿರವುಡು ಸಾಲಾದು ಕುಲ್ಲುದು ಐಕೆ ಕೊರ್ನ ಪ್ರೋತ್ಸಾಹ ಬೊಕ್ಕ ಅವು ಫಿನಿಶ್ 2 ನಿಮಿಷ ಮುಗಿನಾಗ ಅಕೇರಿದ ಹೆಜ್ಜೆ ಪಾಡ್ದು ನಮಸ್ಕಾರ ಮಲ್ತದ ಮುಗಿತಿನ ಅವು ಪೊರ್ಲಾಂಡ್ ಕೈಟ್ ವಾನಮ್ನೆಡ್ ನಡಪೊಲಿಯಿಂದ ತೋಜಾದು ಕೊಡ್ತಿನಂಚಿನ ಒಂಜಿ ಕಲಾವಿದಲ ನೆಟ್ಟಿತ್ತೇರು ಪ್ರದರ್ಶನ ಗಾತ್ರ ಯಾಕಡೆ ಕಾಂಡೇಡ್ ದಿಂಚಿ ನಮ್ಮ ಲಟ್ಟೆ ಲಟ್ಟೆ ಅಂದು ಪನೊಂದುಲ್ಲ ಅವು ಸಬೆಟ್ಟು ಬಂದಾಗ ಆ ಲಟ್ಟೆ ಸಮ ತೋಜಿದಿಜಿ ಅಂಚಾದ ಹೊರ ಆ ಲಟ್ಟೆನೆ ಹೊರ ಮಿತ್ತಿಕಂತದೆ ಆ ಲಟ್ಟೆನ ಹೊರ ದೆರ್ತದು ದಯಪಂಡ ಒಂಜಿ ಕಾಲಡು ನಡತೊಂದು ಇಲ್ಲಿಲ್ಲಡೆ ಪಿಲಿಪೋ ಹೊಂದಿತ್ತಂಡು ಕಮಲಾಕ್ಷರ ಐತೆ ಇತಿಹಾಸ ಪನ್ಪೇರಾರು ಯಾನ ನಡತೊಂದುಲ ಪೋತೆ 5 ಬೊಕ್ಕ ಲಟ್ಟೆ ಬತ್ತಂಡು 5 ಬೊಕ್ಕ ಬಂದರ್ದ ಗಾಡಿ ಬತ್ತಂಡು ಐಕೆ ಈಂದದ ಕೈ ಕಟ್ಟದು ಆ ಗಾಡಿಡು ಪಿಲಿನ ಒಯ್ತೊಂದು ಕೊನ ಪೋಪಿನಂಚಿನ ಒಂಜಿ ಕಾಲ 5 ಬೊಕ್ಕ ಲಾರಿ 5 ಬೊಕ್ಕ ಟ್ರಕ್ ಬತ್ತೀನಿ ಆ ಟ್ರಕ್ಗೆ ಪ್ರಭಾವಳಿ ಪಾಡ್ನಂಚಿನ ವಿಚಾರ ಅಂಡ ಪಿಲಿವೇಷಡ್ ಆ ಲಟ್ಟೆ ಹೊರ ದೆರ್ಪಲೆ ಅಣ್ಣ ಇಂದೆ ಪಿಲಿವೇಷ ದಾರಿಲೇ ದೆರ್ತೊಂದು ನೆಕ್ ಲಟ್ಟೆ ಅಂದೆ ಬನ್ಪಿನಿ ಐತ ಮಿತ್ತು ಉಂತುಲೆ ಹೊರ ಹೊರ ತೋಜಾವಡು ಪ್ರದರ್ಶನ ಹೊರ ಪ್ರದರ್ಶನಗೋಸ್ಕರ ತಾಸೆ ದಾಖಲೆ ಹೊರ ತಾಟಿ ಜೋರದ ತಾಟಿ ಅಭಿನಂದನೆಗಳು ನಂದಿಗುಡ್ಡೆ ಫ್ರೆಂಡ್ಸ್ ಹುಲಿ ಬಾಬುಗುಡ್ಡ ಧನ್ಯವಾದಗಳು ಅಂಚನೆ ನಮ್ಮ ಏಪಲ ಪನ್ಪ ಕಲಾಭಿಮಾನಿಲ ಒಂಜಿ ಸಪೋರ್ಟ್ ಇತ್ತು ಆ ಪರ್ಫಾರ್ಮೆನ್ಸ್ ಬಾರಿ ಪೊರ್ಲುಡು ಮೂರ್ದು ಬರ್ಪುಣೊಂದು ಮೊಕ್ಲೆಗ್ ಒಂಜಿ ಸಪೋರ್ಟರ್ಸ್ ಪನೋಡನೆ ಇಜ್ಜೆ ಐಕೋಸ್ಕರನೇ ಆತು ಪೊರ್ಲುಡು ವೇದಿಕೆದ ಮಿತ್ತಕಲ ಪ್ರದರ್ಶನ ಬೈದಳು ಕೆ ಪೇಜಾವಟ್ ಸರ್ ದಾದ ಪನ್ಪರಿ ಒಂಜಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ಪಿಲಿ ಪಂಡಿಸತ್ತಿಗೇನೆ ನಂಗೆ ನೆನಪಿಗೆ ಬರ್ಪಿನಿ ಆ ಕಾಲ ನಲಿಕೆ ಪ್ರಮೀಳಾ ಶರ್ಮಿಳ ಸಾರಿ ಒಂಚೂರು ಅಂಚಿಂಚೈನ ಆತೆ ಅವೇ ಅವರು ಪಿಲಿ ಪಂಡಿಸತ್ತಿಗೆ ನಂಗೆ ನೆನಪಿಗೆ ಬರ್ಪಿನಿ ಅಕಲ್ನ ನಲಿಕೆ ಮಾತ್ರ ಆ ನಲಿಕೆಡು ಅಕುಲ್ ಯಾಪ ಆ ರಂಗದ ಕಲಕ್ಕೆ ಪ್ರವೇಶ ಕೊಡ್ತೀರ 4 ನಿಮಿಷಲ 50 ಸೆಕೆಂಡು ಅಕುಲ್ ಪೌಲುಡು ಗೊಬ್ಬುತ್ತೀರ ಈತಿನಟ ಗೊಬ್ಬದಿನಟ್ಟು 4 ನಿಮಿಷಲ 5 ಸುರುಟು 5 ನಿಮಿಷ 50 ಸೆಕೆಂಡು ಪೌಲಡು ಗೊಬ್ಬದಿನಕಲು ಮಕ್ಕಳು ಸುರುಟು ತಕಲು ಪೌಲದ ಗೊಬ್ಬು ಅವು ಐಕ ಬೋಡೊಂದಾಂಡ ನಮ್ಮ ದಾಖಲೆಲುಂಡು ಅಲ್ಪ ಬೋಡೊಂದಾಂಡ ಪಕ್ಕ ತೂವಲಿ ಯೂಟ್ಯೂಬ್ ಪಕ್ಕ ಬನ್ನ ತೂವಲಿ ಒಂಜಿ ರಡ್ನೆತ್ತಾದ ರಂಗ್ ಬಾರಿಪುರ್ಲು ಸಾಂಪ್ರದಾಯಿಕವಾದ ಚಿತ್ರ ಸೊತ್ತುಲು ಪಕ್ಕ 4 ತಾಸೆ 4 ಚರ್ಮ 4 ಮೂಜ 4 ಚರ್ಮ ದೇತುಂಡು 4 ಚರ್ಮನ ಇಡೀ ಎಂಕು ಖುಷಿಯಾಯಿನಿ ಪಂಡ ಆ ತಾಸೆ ಬಕ್ಕ ಡೋಲು ದಕಲ ಕಾಂಬಿನೇಷನ್ ಉಂಡತೆ ವೆರಿ ಗುಡ್ ಸೂಪರ್ ತಾಸೆ ಬಕ್ಕ ಡೋಲ್ ದಕಲ ಕಾಂಬಿನೇಷನ್ ಒಂಜಿ ಚೂರು ಪೆಟ್ಟು ಅಂಚಿ ದೋಲ್ದಾರ್ಲ ತಪ್ಪದಿಜರೆ ಅವು ತಾಸೆ ದಕಲ ತಪ್ಪಜೆ ನಿಕ್ಲ ಒಂಜಿ ಮಲ್ಲ ಸುಲ್ಮೇಲಮ್ಮ ನನ ಒಂಜಿ ಫಸ್ಟ್ ಪುರ್ತಾ ನೀವು ಜಾಸ್ತಿ ಪಾತಾರ ಪೋಪುಜಿ ಈತಿನೆಟ್ಟ ಆಜು ಕೂಟ ದಕ್ಕಲು ಮುಲ್ಪ ನಲಿಕೆ ಮಲ್ತು ಪೋಯಿರು ಉಂದುತ್ತೆ 7ನೇ ಕೂಟ ಅತ ಅಂದ್ 7ನೇ ಕೂಟ ಈ ಆಜು ಕೂಟಡು ಈತಿನೆಟ್ಟ ಮುಡಿ ಹಾಕಿದಿನೆಟ್ಟೆ ನಂಬರ್ 1 ಮುಕ್ಲೆ ಫಸ್ಟ್ ಪಂಡ ತರೆ ಎಂಕಲು ಮುಡಿ ಎಂಚ ಹಾಕಿದೇರೆಂದು ತೂಪಿನತ್ತೆ ಅವು ತರೆಡ್ದು ಏತು ಮಿತ್ತು ಪೋತುಂಡು ಮಿತ್ತು ಪೋಯಿ ನಡೆದಕ್ಕಾಕಲು ಏತು ಕುಸ್ಕುದೇರು ಅವೇನು ತೂಪಿನಿ ಒಂಜಿ ಮಿತ್ತು ಪೋಪಿನ ಬೊಕ್ಕ ಅವೇನು ಕುಸ್ಕುನ ಅವೇನು ತೂಪಿನ ಎಂಕುಲು ಅಂಚೆ ನಡೆದವರ ಈತಿನೆಟ್ಟ ಹಾಕಿದ ಮುಡಿಟ್ಟು ಮಕ್ಕಳು ಅತ್ಯಂತ ಅದ್ಭುತವಾದ ಅಂಚಿದ ಮುಡಿನ ಹಾಕಿದ್ದೀರಿ ಬೊಕ್ಕ ಆ ಧರಣಿ ಮಂಡಲಡು ದೆಕ್ಕರೊಲೆ 101 ಪೋಪಿ ನಡೆದ ಪಿಲಿಕುಲು ಮಲ್ಲ ಪಿಲಿಯುಲುಂಡು ನೀರ್ನ ಆ ದೆಕ್ಕರೊಲೆ ಪಿಲಿಕಿಲೆ 101 ಪೋಪಿನ ಅವು ಬಾರಿ ಪುರ್ಲಾತನೆ ಒಟ್ಟು ಇಡೀ ಈ ಕೂಟ ನಿಕ್ಕಲು 10 ವರದ ಅಟ್ಟೆ ಮಿದಾನಿ ಸುರುತ ಮರ್ಯಾದೆ ತಂದು 40 ವರ್ಷ ಪುನೇನಕ್ಕೆ ಸಾರ್ಥಕ ಅಂದು ಬಂತೇನೆ
ಸೊಲ್ಮೇಲ್ ಮಾತಾಡಿಲ್ಲ ಸೊಲ್ಮೇಲ್ ಬಾರಿ ಖುಷಿ ಅಂಡ್ ಕುಡಂಜಿ ವಿಚಾರ ಅನ್ ಪನೋಡೆ ನಿಂಕ್ಲೆಗ್ ಕೆಲವೊಂಜಿ ವಿಚಾರಲು ಗೊತ್ತಿಜ್ಜನ ವಿಚಾರನು ಆರು ಬಾರಿ ಪೊರ್ಲುಡು ನಮಕ್ ಎಕ್ಸ್ಪ್ಲೇನ್ ಮನ್ಪರು ಅವೊಂಜಿ ಬಾರಿ ಒಂಜಿ ಖುಷಿತ ವಿಚಾರ ನಮ್ಮ ತೀರ್ಪುಗಾರರ ತಂಡ ಅಂದ್ Yes, ಪಂಡ ಖಂಡಿತ. ಬಾರಿ ಒಂಜಿ ಪೊರ್ಲುದ ತಂಡ ಒರ ಮಾತೆಲ್ಲ ನಮ್ಮ ತೀರ್ಪುಗಾರರಿಗೆ ಜೋರಾಯಿನ ಚಪ್ಪಾಳೆ ಕೊರಡು ಖಂಡಿತವಾದ್ಲ ನಮ್ಮ ಟಿವಿಡು ತುಂಡಲ್ಲ ನಮ್ಮ ಕಾತು ಕ್ಲಿಯರ್ ಅದು ಗೊತ್ತಾ ಒಂದು ಆತ್ ಎಲ್ಲೆಲ್ಲ ವಿಷಯ ಎಲ್ಲ ಮಸ್ತ್ ಅಬ್ಸರ್ವ್ ಮಾಡ್ತದ್ದು ಐಕೆ ಬಂದ್ಪುನತ ಪರ್ಫೆಕ್ಟ್ ಜಡ್ಜಸ್ ಬಂದ್ ಎಸ್ ಖಂಡಿತವಾದ್ಲ ಯಾ ಅಂಚನೆ ನಮ್ಮ ಪಿಲಿ ಪರ್ಬದ ರೂವಾರಿ ಆಯ್ನಂಚಿನ ಶ್ರೀಯುತ ಶಾಸಕರಾಯ್ನಂಚಿನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಇತ್ತ ಈ ಒಂಜಿ ವೇದಿಕೆಡ್ ನಮ್ಮ ಪಿಲಿಕುಲಿಗ ಗೌರವನು ಕೊರಿಯರ ಏರ್ ಮಾತ ಬರ್ಪರೆಂದು ಪನೋಡೊಂದು ಏನೊಂದುಲ್ಲೆ ಜಯಂತಣ್ಣನ ನಂದಿಗುಡ್ಡದ ಪಿಲೆದ ವಿಶೇಷ ಬಾರಿ ಒಂಜಿ ಎಡ್ಡೆ ಪ್ರದರ್ಶನ ಆತಂಡು ಅಕ್ಲೆಗ್ ಗೌರವ ಶಾಲು ಪಾಡ್ದಕ್ಲೆಗ್ ಸ್ಮರಣಿಕೆನ ಕೊರ್ದು ಗೌರವ ಮಲ್ಪರೆ ಅನಿಲ್ ಕುಮಾರ್ ಕಿರಣ್ ಮರೋಳಿ ರಘುವೀರ್ ಬಾಬುಗುಡ್ಡ ಪ್ರಜ್ವಲ್ ಸಂದೀಪ್ ಸಚಿನ್ ರೈ ಸುಶಾಂತ್ ಜೀತೇಶ್ ಅಮಿತ್ ರಾಜ್ ಪೂರ್ಣಿಮಾ ರಾವ್ ಹರಿಣಿ ಗೌತಮ್ ವರುಣ್ ಅಂಬಟ್ ಚರಿತ್ ಪೂಜಾರಿ ಈತ ಜನಕ್ಕೂ ಬರ್ತದೆ ಅಕ್ಲೆಗೆ ಪೂರ ಶಾಲು ಪಾಡ್ದು ಅಕ್ಲೆಗೆ ಮೊಮೆಂಟೊ ಕೊರಡು ಅತ್ತ ಸ್ಮರಣಿಕೆಯನ್ನು ಕೊರಡೊಂದು ಯಾನ್ ನಿಕ್ಲೆಡ ಕೇಳೊಂದುಲ್ಲ ಅಲ್ಪ ಶಾಲು ಬಕ್ಕ ಮೊಮೆಂಟೊ ಕೊರ್ದು ಅಕ್ಲೆಗೆ ಗೌರವ ಸನ್ಮಾನ ಮಲ್ಪಡು ಅಂಚನೆ ನಲ್ಪ ವರ್ಷದ ದುಂಬು ಈ ಒಂಜಿ ತಂಡನ್ನು ಶುರು ಮಲ್ತಿನಂಚಿನ ಜಯಂತಣ್ಣೆ ಮೂಲು ಉಲ್ಲೇರು ಹೊರ ಜೋರಾಯಿನ ಚಪ್ಪಾಳೆನ ರೇಕೊರಡು ಇರಗೆ ಎಂಚ ಆ ಒಂದುಂಡು ನಲ್ಪ ವರ್ಷದ ದುಂಬುದ ಆ ಒಂಜಿ ಟೀಮ್ ಏತ ನಲ್ಪ ವರ್ಷದ ದುಂಬೊಕ್ಕ ಇಂಚಿನ ಒಂಜಿ ಅದ್ಭುತ ಪರ್ಫಾರ್ಮೆನ್ಸ್ ಕೊಡ್ತಿನಂಚಿನ ಟೀಮ್ ಪಂಡ ಎಲ್ಲೇ ದುಂಬು ಪಲಾಯನಕಲು ಪಾಡೋದು ನಿಂತೇರು ಮಲ್ಲ ಪಲಾಯನಕಲು ಆಕಲು ಇಂಚನೆ ಲಟ್ಟೆಡು ಪೂರ ಪೋಂತೇರು 5 ಬಕ್ಕ ಕೂಡ ನೀ ಪಲಾಯ ಪಾಡಿ ಕಮಲ ಸಾಯಿ ಪಂಡೇರು ಗಾಡಿ ಇಡ್ಬೋದು ನೇತ ಅವೇ ಗಾಡಿ ಇಡ್ಬೋ ಒಂದಿತ್ತ 5 ಬಕ್ಕ ಯಾನ್ ಪಾಡ್ಪಾಯ 40 ವರ್ಷ ಯಾನ್ ಪಾಡ್ಪಾಯ ಟ್ರಕ್ ಮಂತಂಗ್ಳು ಪ್ರಭಾವಲಿ ಪೂರ ಮಂತದು ಅಬಕ್ಕ ಜನಕ್ಕಲ ಪೂರ ಸಹಕಾರ ಪೂರ ಇತ್ತಂಡು ಅಂಚ ಎಂಕ್ಲ ಏರಿಯಾದಕ್ಕಲು ಫಸ್ಟ್ ಇಂಚ ಎಂಕ್ಲೆಗ್ ಕೈ ಬಿಡ್ತಿಜೇರು ಅಂಚದಿ ಅಕ್ಲನ ಅಂದೇಟು ಎಂಕ್ಲು ಈತು ಲಕ್ಕಾರ ಕಾರಣ ಬಕ್ಕ ಎಂಚಿನ ಹೊಂಡ ಪ್ರತಿ ಒರಿ ಎಂಕ್ಲೆಗ್ ಸಹಾಯ ಮನ್ಪೇರು ನಿಖಲ ಸಪೋರ್ಟ್ ನೆಂಕುಲ್ ತೂವಲಿ ನಿಖಲ ಮಾತಾ ಊರ್ದಕ್ಕುಲ ನಿಕ್ಲೆಗ್ ಸಪೋರ್ಟ್ ಉಲ್ಲೇರು ಅವತ್ತಂದೆ 40 ವರ್ಷದ ಒಂಜಿ ಆ ಜರ್ನಿ ಅರ್ನ ಜೀವನದ ಒಂಜಿ ಜರ್ನಿ ಬಾರಿ ಒಂಜಿ ಪುರ್ಲಾದು ಪುದಾಪಣ ವರ್ಷ ಪೋನಾಗ ಬಾರಿ ಒಂಜಿ ಬದಲಾವಣೆಲು ಬರ್ಪುಣ ಅತೆ ಒರ ಜೋರಾಯಿನ ಚಪ್ಪಾಳೆ ಈ ಒಂಜಿ ತಂಡಗು ಅಂಚನೆ ತಂಡದ ಮುತಾಲಿಕೆ ನಕ್ಲೆಗೆ ಈ ಕಾರ್ಯಕ್ರಮಡ್ ನಂಗೆ ಸಹಕಾರ ಕೊಡ್ತೀನಂಚಿನ ಹೋಟೆಲ್ ಮಾಲಕ ಬಕ್ಕ ಐದ ಸಂಘದ ಅಧ್ಯಕ್ಷರು ಗೌರವಾನ್ವಿತ ಗಣೇಶ್ ಶೆಟ್ರು ಅರೆಗ್ ಬಕ್ಕ ಅವತ್ತಂದೆ KT ಸುವರ್ಣರು ಅಪ್ಪಾಜಿಯರು ಓಂ ಪ್ರಸಾದ್ ನಾಗೇಶ್ ಮೇರೆಗೆ ಸ್ಮರಣಿಕೆ ಕೊಡ್ದು ಗೌರವವನ್ನು ಸಮರ್ಪಣೆ ಮಾಡ್ಕೊಡೊಂದು ಈ ಸಂದರ್ಭದ ಯಾನ ಕೇನೊಂದುಲ್ಲ ಗಣೇಶ್ ಶೆಟ್ರು ಬಕ್ಕ ಅವ್ರನ್ನ ಇಡೀ ಪದಾಧಿಕಾರಿಗಳಿಗೆ ಪೂರೈರಲ ಶಾಲು ಪಾಡ್ದು ಅವರಿಗೆ ಸ್ಮರಣಿಕೆ ಕೊರಡು ಅವತ್ತಂದೆ ವೇದಿಕೆಡೆ ಉಪಸ್ಥಿತಿನಂಚಿನ ಗೌರವಾನ್ವಿತ ಮೀನುಗಾರಿಕಾ ನಿಗಮದ ಮಾಜಿ ಅಧ್ಯಕ್ಷರು ನಿತಿನ್ ಕುಮಾರ್ ಪ್ರಮುಖರೇನಂಚಿನ ಜಗದೀಶ್ ಶೆಣವ ಗೌರವಾನ್ವಿತ ಮಿತ್ರರೇನಂಚಿನ ಉದಯ್ ಶೆಟ್ರು ಮುಲ್ಕಿ ಸುಂದರರಾಮ್ ಶೆಟ್ಟಿ ರಸ್ತೆಯ ಕಾರಣಕರ್ತರೇನಂಚಿನ ಕರುಣಾಕರ್ ಶೆಟ್ರು ಕಬಡ್ಡಿ ಅಸೋಸಿಯೇಷನ್ ಪ್ರಮುಖರೇನಂಚಿನ ಪುರುಷೋತ್ತಮ್ ಪೂಜಾರಿ ಪ್ರಮುಖರೇನಂಚಿನ ಸಂತೋಷ್ ಶೆಟ್ಟಿ ಬೋಳಿಯಾರ್ ಅವತ್ತಂದೆ ರೆಡ್ ಕ್ರಾಸ್ ದ ಅಧ್ಯಕ್ಷರೇನಂಚಿನ CA ಶಾಂತರಾಮ್ ಶೆಟ್ಟಿ ಜಗದೀಶ್ ಅಧಿಕಾರಿ ಮುಕುಲ್ ಪೂರ ಈ ಸಂದರ್ಭಡು ಪತ್ರಕರ್ತರೇನಂಚಿನ ಹರೀಶ್ ರೈಕುಲು ಪೂರ ವೇದಿಕೆಡುಲ್ಲರು ಅಕ್ಲೆಗೆ ಪೂರ ನಮ್ಮ ಪ್ರಮುಖರು ಸ್ಮರಣಿಕೆ ಕೊಡ್ದು ಅಕ್ಲೆಗೆ ಸನ್ಮಾನ ಮಲ್ಪಡೊಂದು ಯಾನ್ ಈ ಸಂದರ್ಭಡು ಕೇನೊಂದು ಲಾಸ್ಟ್ ಕಾದು ಒಂಜಿ ನಮ್ಮ ಗೌರವಾನ್ವಿತ ನೆಚ್ಚಿನ ಸಂಸದರು ಗೌರವಾನ್ವಿತ ನಳಿನ್ ಕುಮಾರ್ ಕಟೀಲ್ ಬಕ್ಕ ಅರ್ಜುನ್ ಕಾಪಿ ಕಾರ್ಡ್ ಮುಕುಲ್ 2 ಜನ ವೇದಿಕೆ ನಿಟ ಬರಡು 1 ಮಿನಿಟ್ ನಿಕುಲ್ ಬತ್ತದ ಎಸ್ ಇತ್ತಾತೆ ಯಾನ್ ಪಂಡಿನಿ ಅರ್ಜುನ್ ನಮ್ಮ ಒಂಜಿ ಕುಡ್ಲದ ಪೆರ್ಮೆದ ನಟೇರು ಅರ್ಜುನ್ ಕಾಪಿ ಕಾರ್ಡ್ ಅಂಚನೆ ಅನೂಪ್ ಸಾಗರ್ ಅಂಚನೆ ಪಿಲಿಂತ ವೇಷ ಅಂದ್ ಬಂದಾಗ ಪಿಲಿತ ಪರ್ಫಾರ್ಮೆನ್ಸ್ ಬಂದಾಗ ಚಂದ್ರ ಸಡ್ಡಿ ಅಂತ ಇರಲ್ಲ ವೇದಿಕೆ ಉಳ್ಳರು ಅರೆಗಲ ಸ್ಮರಣಿಕೆ ಕೊರಡು ಅರ್ಜುನ್ ಕಾಪಿ ಕಾರ್ಡ್ ಬಕ್ಕ ಅನೂಪ್ ಸಾಗರ್ ವೇದಿಕೆ ಬರಡು ಗೌರವಾನ್ವಿತ ಸಂಸದರೇನಂಚಿನ ನಳಿನ್ ಕುಮಾರ್ ಕಟೀಲರು ಆರು ಅಲ್ಪನೆ ಕುಲ್ದು
ನಂಗೆ ಲಾಸ್ಟ್ ಆದ ಸುಭಾಷಯನ್ ಕೊರ್ರವಲ್ಲೇರು ಅಂಚಾದ 6 ಬಕ್ಕ ವೇದಿಕೆ ಬರ್ಪೆ ಅಂತ ಬಂಡೇರು ಅರ್ಜುನ್ ಕಾಪಿಕಾಡ್ ಬಕ್ಕ ಅನೂಪ್ ಸಾಗರ್ ವೇದಿಕೆ ಬರೋಡು ಬಕ್ಕ ನಿಖಲ್ನ ಕಾರ್ಯಕ್ರಮ ತುಂಬರ್ಸು ಎಸ್ ಅಂಚನೆ ಅರ್ಜುನ್ ಕಾಪಿಕಾಡ್ ಬೊಕ್ಕ ಅನೂಪ್ ಸಾಗರ್ ಅಂಚನೆ ಕಿಶೋರ್ ವೇದಿಕೆ ಮಿತ್ತು ಬರೊಂದುಲ್ಲೇರು ಅಂಚನೆ ನಮ್ಮ ಈ ಟೀಮು ದಕಲು ನಿಖಲ್ನ ತೀರ್ಪುಗಾರರನ್ನ ಅನೋವಿತ್ತಂಡ ಪೋಲ್ಯತೆ ಖುಷಿಟ್ಟು ಬೈದರು ನಲ್ತೊಂದು ಬೈದರು ಅಂಚನೆ ಶರ್ಮಿಳಾ ಆಕಲ್ನ ಫೋಟೋ ತೆಪ್ಪುನಾಗ ಆ ಗೆಸ್ಟ್ ನಕಲ್ ಎದುರು ಯಾಪಲ ಪಿಲಿ ಕುಲ್ಲಾಡ ದಪ್ಪನಕ್ಲೆ ಒಂಜಿ ದಾಖಲೆ ಆಪುಂಡು ಐ ಥಿಂಕ್ ನಮ್ಮ ಜೀವನದ ಪುರ್ಲಕ್ಷಣ ನೇಪಲ ಕ್ಯಾಮರಾ ಕಣ್ಣುಡು ಕ್ಯಾಪ್ಚರ್ ಮಲ್ಪೊಡಿಗೆ ಇತ್ತ ಒಂಜಿ ರಪಕ ಉಂತಾದ ಒಂಜಿ ಚೂರು ಮಾತಲ್ಲ ಪಿಲಿಕುಲಿ ಎದುರು ಬೆಲೆ ಪಿಲಿಕುಲಿ ಎದುರು ಬೆಲೆ ಈ ಒಂಜಿ ಮೈಕದ ಅಡಿಗೆ ಕುಲ್ಲೆ ಬಲ್ಲೆ ಅಂಡ್ ಒಂಜಿ ಎಲ್ಯ ರಿಕ್ವೆಸ್ಟ್ ಈ ಒಂಜಿ ಕೂಟದ ಸಪೋರ್ಟ್ ಗೂ ಬೈದ ನಂಚಿನ ಮಾತಾಡಲ ಒಂಜಿ ರಿಕ್ವೆಸ್ಟ್ ಟೀಮ್ ದಕ್ಲು ಬರ್ರೆ ಉಲ್ಲೇರು ಅಂಚ ದಿಪ್ಪನಗ ನಿಕಲ್ ಮುಲ್ಪರ್ದ ಅಕ್ಲೊಟ್ಟಿಗೆ ಪೋದು ಸಹಕಾರ ಮಲ್ತಂಡ ಬಾರಿ ಖುಷಿ ಅಂಕ್ಲೆಗ ಎಸ್ ಎಸ್ ಐದೊಟ್ಟಿಗೂ ನಮ್ಮ ವೇದಿಕೆಗ ಅರ್ಜುನ್ ಕಾಪಿಕಾಡ್ ಅನೂಪ್ ಸಾಗರ್ ಅಂಚನೆ ಕಿಶೋರ್ ಮೇರ್ ಬರೊಂದುಲ್ಲೇರು ನಿಖಲ ಜೋರೈನ ಅಂಚಿನ ಕೈತಾಟಿ ಬರಡ ನಮ್ಮನ ಅಂಚನೆ ಈ ಒಂಜಿ ಸಂದರ್ಭಡು ನಮ್ಮ ಯಾನ್ ಇತ್ತ ಪಂಡೆ ನಮ್ಮ ಜೀವನದ ಪೊರ್ಲಕ್ಷಣ ಏಪಲ ನಮ್ಮ ಕ್ಯಾಮರಾ ಕಣ್ಣಿಡು ಕ್ಯಾಪ್ಚರ್ ಮಲ್ಪೊಡಿಗೆ ಅಂದು ಮಸ್ತ್ ಜನ ಟ್ಯಾಲೆಂಟೆಡ್ ಫೋಟೋಗ್ರಾಫರ್ಸ್ ಉಲ್ಲೇರು ಸೇರ್ದಿನ ಮಾತ ಬೆನ್ನಿರ್ಲ ನಮ್ಮ ಮಾತ ಫೋಟೋಗ್ರಾಫರ್ಸ್ ದಕ್ಲಿಗೆ ಜೋರಾಯನ ಚಪ್ಪಾಳೆನು ಕೊರಡು ದಯಪಂಡ ಮುಲ್ತ ಪೊರ್ಲುದ ಕ್ಷಣನ ಕ್ಯಾಪ್ಚರ್ ಮಲ್ತೊಂದುಲ್ಲೇರು ಧನ್ಯವಾದಲು ಎಂಚ ನಲ್ತೊಂದು ಖುಷಿಟ್ಟು ಬತ್ತರು ಅಂಚನೆ ನಲ್ತೊಂದು ಖುಷಿಟ್ಟು ಪೋಡು ಪಂದಕ್ಕೆ ಅಂಚಿನ ಕೈತಾಟಿ ಬರಡೆ ಈ ಒಂಚಿ ಕೂಟದ ಮಾತ ಸದಸ್ಯರೇಗ್ಲ ಎಸ್ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಬಾರಿ ಒಂಜಿ ಎಡ್ಡಪ್ ನಂದಿಗುಡ್ಡ ಫ್ರೆಂಡ್ಸ್ ದಕಲು ಬಾರಿ ಒಂಜಿ ಅದ್ಭುತವಾಯಿನ ಪರ್ಫಾರ್ಮೆನ್ಸ್ ಕೊರ್ದು ತೆರ್ತು ಪೋಂದುಲ್ಲೇರು ಸೊ ಅಂಚನೆ ಅಂಚನೆ ನಮ್ಮೊಟ್ಟಿಗೆ ಅರ್ಜುನ್ ಕಾಪಿಗಾಡ್ ಉಲ್ಲೇರು ಅನೂಪ್ ಸಾಗರ್ ಉಲ್ಲೇರು ಕಿಶೋರ್ ಉಲ್ಲೇರು ನಿಕುಲ್ ಮಾತಿರ್ಲ ಸೆಂಟರ್ ಸ್ಟೇಜ್ಗೆ ಬಲ್ಲೆ ತುಗ ಸರ್ ಎಕ್ಕಡಿ ಇಂಕೊಂಚ ಎಲ್ಲ ಪ್ರಾಮಿಸ್ ಮಂದರ್ ಒಂಜಿ ರಡ್ಡ್ ಸ್ಟೆಪ್ ಯಾನ್ಲ ಪಾಡ ಕರೆಕ್ಟ್ ಏ ನೆಕ್ ಏತೊಂಜಿ ನದಿ ಗೊತ್ತುಂಡೆ ಇತ್ತೆ ಇರ್ ಮಲ್ಪುಜಿ ಪಂಡ ಹಿಡಿದು ಜೋರ್ ಬೊಬ್ಬೆ ಉಂಡ ಈಗ ರಡ್ಡ್ ಸ್ಟೆಪ್ ಮಲ್ತಾರೆ ಎಸ್ ಅಂಚನೆ ಇತ್ತ ಮಾತೆರ್ಲ ನಿಕಲು ತೂದು ಆದುಪ್ಪು ಅಬತರ ಪಿಕ್ಚರ್ಡ್ ಬಾರಿ ಒಂಜಿ ಎಡ್ಡ ಪ್ರದರ್ಶನ ಕೊಡ್ತೇರು ಅಂಚನೆ ನಮನ ಇನಿತೈ ಒಂಜಿ ಅಂಚೆ ಲೇಸದ ಪರ್ಪದ ಪಿಲಿ ಪರ್ಪದ ಒಂಜಿ ಟೀಮ್ ಸಾಂಗ್ಗಳನ್ನ ಪಂತೇರ್ ನಮನ ಅರ್ಜುನ್ ಕಾಪಿಕಾಡ್ ಐಕೋಸ್ಕರ ಜೋರಾಯನ್ ಅಂಚಿನ ಕೈತಾಟಿ ಬರಡ ಒಂಜಿ ಸಾಂಗ್ ಮಾತೆರ್ಲ ಹೊರ ಡ್ಯಾನ್ಸ್ ಮಲ್ತದ ಆತಂಡ ನಿಕ್ಲೆಗೋಸ್ಕರ ತಾಸೇನೆ ಉಂಟದ ನಮ್ಮ ಎಸ್ ಅಂಚನೆ ಅರ್ಜುನ್ ಈ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆನಾಗ ಫಸ್ಟ್ ಪ್ಲೇ ಮಂದಿನಿ ನಮ್ಮ ಅವು ಸಾಂಗ್ ಅಂಚನೆ ಜೋಕ್ಲೇನ್ ಮಾತೆರೆಲ್ಲ ನಮ್ಮ ಸ್ಟೇಜ್ಗೆ ಎತ್ತಿತ್ತ ಅಪ್ಪನಾಗ ಜೋಕ್ಲೇಗ್ ಡಾನ್ಸ್ ಮಲ್ಪೆರ್ಲ ಪ್ಲೇ ಮಂದಿನಿ ಅವು ಸಾಂಗ್ ಬಾರಿ ಪೊರ್ಲದ ಸಾಂಗ್ ಒಂಜಿ 2-3 ದಿನಡ್ದುಂಚಿ ಉವೇ ಸೋಷಿಯಲ್ ಮೀಡಿಯಾ ಫೇಸ್ಬುಕ್ ಆದುಪ್ಪು ಇನ್ಸ್ಟಾಗ್ರಾಮ್ ಆದುಪ್ಪು ವಾಟ್ಸಪ್ ಆದುಪ್ಪು ಮಾತೆತ್ತಲ ಪೋಸ್ಟ್ ಸ್ಟೋರಿಡ್ ಅವೇ ಸಾಂಗ್ ಬಾರಿ ಪೊರ್ಲುಡು ಪಂತರು ಬಾರಿ ಖುಷಿ ಆಂಡು ಸುರುಕಾದ ಕಂಗ್ರಾಚುಲೇಷನ್ಸ್ ಅಪ್ಪತ್ತರ ಮೂವಿ ಬಾರಿ ಒಂಜಿ ಪೊರ್ಲುಡು ಪ್ರದರ್ಶನ ಆತಂಡು ಸೊ ಇತ್ತ ವೇದಿಕೆದ ಮಿತ್ ಒಂಜಿ ರಡ್ಡು ಪಾತ್ರ ರಪಕ್ಕ ಪನೋಡು ಇದು ಆಕ್ಚುಲಿ ಪಾತೆರ್ನ ಹಿಡಿದು ನಮ್ಮ ನಲ್ತನ ಎಡ್ಡೆ ಸುರುಕಾದ ವೇದವ್ಯಾಸ್ ಕಾಮತ್ ಸರ್ ಅಂಚನೆ ನಳಿನ್ ಕುಮಾರ್ ಸರ್ಗೆ ಯಾನ್ ಥ್ಯಾಂಕ್ಸ್ ಮಾಡೋಡು ಇಂಚಿಂದೊಂದು ಆಪರ್ಚುನಿಟಿ ಕೊರ್ನೈಕ್ ಅಂಚನೆ ಪದ್ಯ ಪಂಡ್ರೆ ಆಪರ್ಚುನಿಟಿ ಕೊರ್ನೈಕ್ ಯಾನ್ ಜಾಸ್ತಿ ಪಾತ್ರ ಬಿಲ್ಕುಲ್ ಪೋಪುಜಿ ಪಿಲಿಕುಲ್ ಪೂರ ರೆಡಿ ಇಲ್ಲ ಸೊ ಕಿಶೋರ್ ರೆಡ್ ಸ್ಟೆಪ್ ಪಾಡ್ದು ಬಿದ್ದಾಡ್ಗ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಮೊಕ್ಲೇನ್ 3 ಜನನ ಸ್ಟೇಜ್ ಗೆ ಲೈದಿನಿ ದಾ ಎಂದು ಪಂಡ ನಮ್ಮ ಕುರ್ದ್ಲದ ಪೆರ್ಮೆದ ಕಲಾವಿದರು ಅಂಡ್ ನಮ್ಮ 3 ಜನನ್ಲ ಸ್ಟೇಜ್ ಸ್ಟೆಪ್ ಪಾಡನ ತೂತ ಎತಾವೆ ಒಂಜಿ ಎನರ್ಜಿಡು ಪ್ರೆಸೆಂಟಿಂಗ್ ಅರ್ಜುನ್ ಕಾಪಿಗಾಡ್ ಕಿಶೋರ್ ಅಂಡ್ ಅನೂಪ್ ಸಾಗರ್ ವಿಡಿಯೋ ಬೊಕ್ಕ ದೆಪ್ಪಗ ಇದು ಜನ ಉಲ್ಲೇರಿ ಟೆನ್ಷನ್ ಮಲ್ಪೊಚ್ಚಿ
ಓಕೆ ಸೊ ಅನೂಪ್ ಸಾಗರ್ ವಿಡಿಯೋ ಮಾತ ಬೊಕ್ಕ ಈರೊಂಜಿ 2 ಸ್ಟೆಪ್ ಪಾಡ್ಲೆ ಸೊ ಆಡಿಯನ್ಸ್ ಸೊರ ಜೋರಾಯಿನಂಚಿನ ಬೊಬ್ಬೆ ವಿಸಿಲ್ ಕ್ಲಾಪ್ಸ್ ಬರಣತ Yes, come on, give it up for Arjun Kapikar, Anup Sagar and Kishore. ಬಾರಿ ಒಂಜಿ ಪೊರ್ಲುಡು ಮೂಡಿ ಜನಲ ನಲ್ತೆರ ಥ್ಯಾಂಕ್ ಯು ಸೋ ಮಚ್ ಅರ್ಜುನ್ ಕಾಪಿಕಾಡ್ ಅನೂಪ್ ಸಾಗರ್ ಅಂಡ್ ಕಿಶೋರ್ ಅಂಚನೆ ಜೂಲಿಯಟ್ ಪನ್ಪುನ ಮೂವಿ ಒಂಜಿ ರಿಲೀಸ್ ಆಯ್ರಂಡು ಅನೂಪ್ ಸಾಗರ್ನ ಮೋಸ್ಟ್ಲಿ ಡಿಸೆಂಬರ್ ದಂಚೆ ಆದುಪ್ಪು ನಮ್ಮ ಕಲಾವಿದರಿಗೆ ಎಪ್ಪಲ ನಮ್ಮ ಒಂಜಿ ಬರಿ ಸಹಾಯ ಉಪ್ಪುಂಡೆ ಅತೆ ಓರ ಅಬತರ ಮೂವಿ ಮಾತ್ರ ತೂತರತೆ ಎಸ್ ಸೊ ಬಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ನನ್ನಲ್ಲಾತ ಇರ್ನ ಎಡೆಡ್ಡೆ ಮೂವೀಸ್ ಬರಡು ಇರ್ನಲ್ಲ ಎಡೆಡ್ಡೆ ಮೂವೀಸ್ ಬರಡು ಇರ್ಲ ಹೊಸತ್ತು ಡಾನ್ಸ್ ಕ್ಲಾಸ್ ಓಪನ್ ಬಂದರೆ ಇರ್ನ ಡಾನ್ಸ್ ಜರ್ನಿ ಏಪಲ ಪೊರ್ಲಾವಡೆಂದು ಪನ್ನೊಂದು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್ ಹಿಯರ್ ಅಂಡ್ ಮೇಕಿಂಗ್ ದಿಸ್ ಮೂಮೆಂಟ್ ಸ್ಪೆಷಲ್ ಫಾರ್ ಆಲ್ ಆಫ್ us ಥ್ಯಾಂಕ್ ಯು ವೆರಿ ಮಚ್ ಶರ್ಮಿಳಕ್ಕ ನಮ್ಮ ಪಾತ್ರೊಂದು ಬೋಂಡ ಟೈಮ್ ಪೋಪಣ ಅಂದಲ್ಪ ಬನ್ನಾಗ ನಂಚೂರು ಪೋಡಿಗೆ ಶುರು ಆಡೆಂಕ ಅಂಚನೆ ಇತ್ತ ನಮ್ಮ ನೆಕ್ಸ್ಟ್ ದ ಟೀಮ್ ಅನ್ ಲೆಪ್ಪು ನಂಚಿನ ಸಮಯ ಸೊ ಮಾತೆರ್ಲ ಕಾತರಡ್ ಕಾತೋಂದುಲ್ಲರು ಇತ್ತ ಕೆಲವೊಂಜಿ ಎಡೆಡ್ಡೆ ಟೀಮ್ಸ್ ದ ಪರ್ಫಾರ್ಮೆನ್ಸಸ್ ಆಯರ ಉಂಡು ಮುಳಿ ಹಿತ್ಲು ಫ್ರೆಂಚ್ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಎಮ್ಮೆಕೆರೆ ಫ್ರೆಂಚ್ ಬರ್ರೆ ಉಲ್ಲೇರು ಪುರಲ್ದ ಅಪ್ಪೆನ ಫ್ರೆಂಚ್ ಬರ್ರೆ ಉಲ್ಲೇರು ಪುರಲ್ದ ಅಪ್ಪೆ ಟೀಮ್ ಬರ್ರೆ ಉಂಡು ಅಂಚನೆ ಕಾಳಿ ಚರಣ್ ಫ್ರೆಂಚ್ ಬರ್ರೆ ಉಲ್ಲೇರು ಏತ ವೇದಿಕೆದ ಮಿತ್ತು ಬರ್ಪು ನಂಚಿನ ತಂಡ ಕರೆನ 38 ವರ್ಷೋರ್ದಿಂಚಿ ಮಂಗಳಾದೇವಿ ಅಪ್ಪೆ ಅಂಚೆನೆ ಬೋಳಾರು ಮಾರಿಯಮ್ಮ ಅಪ್ಪೆನ ಒಂಜಿ ದೇವಸ್ಥಾನಡು ರಡ್ಡನೆ ಮರ್ಯಾದಿ ತಿಕ್ಕಿನಂಚಿನ ಒಂಜಿ ತಂಡ ಅಂದು ಅಪ್ಪೆ ಮಂಗಳಾದೇವಿ ಅಂಚನೆ ಮಾರಿಯಮ್ಮ ಅಪ್ಪೆನ ಒಂಜಿ ದೇವಸ್ಥಾನಡು ರಡ್ಡನೆ ಮರ್ಯಾದಿ ತಿಕ್ಕಿನಂಚಿನ ಒಂಜಿ ತಂಡ ಅಂದು ನಮ್ಮ ಈ ಕುಡ್ಲದ ಮಾಮಲ್ಲ ಪರ್ಬ ಅವೇ ಪಿಲಿ ಪರ್ಬ ರಡ್ಡೆ ಸಾರತ 22 ಇತ್ತ ಪರ್ಫಾರ್ಮೆನ್ಸ್ ಕೊರ್ರೆ ಉಲ್ಲೇರು ನಿಖಲ್ನ ಮಾತಿರ್ನಲ್ಲ ಜೋರಾಯಿನ ಒಂಜಿ ಚಪ್ಪಾಳೆದ ಗೌರವದ ಒಟ್ಟಿಗೆ ವೇದಿಕೆಗೆ ಸ್ವಾಗತಿಸೊಂದುಲ್ಲೆ ಮುಳಿ ಹಿಟ್ಲು ಫ್ರೆಂಡ್ಸ್ ಜಗದಂಬ ಹುಲಿ ನಿಖಲೆನ ಎದುರು ಎಸ್ ತೂನಗನೆ ಗೊತ್ತಾಪಣ ಒಂಚೂರು ಸೆಟಪ್ ಟೈಮ್ ತಾಗೊಂಡು ಅಂಚಾದಿ ಐಕೋಸ್ಕರ ನಿಖಿಲ್ ಒಂಚೂರು ಕಾತುಕೊಲ್ಲೋಡು ನಮ್ಮನ ಬತ್ತಿನಂಚಿನ ಬಿನ್ನೇರು ಮಾತಿಲ್ಲ ದಾಪನಗೆ ಎಂಕಲ ಸ್ಟೇಜ್ ಮಿತ್ತು ಉಂತೆರೆ ಜಾಗ ಇಜ್ಜಿ ಐಕೋಸ್ಕರ ಎಸ್ ಅಂಚನೆ ನಮ್ಮ ಒಂಜಿ ಇನ್ಸ್ಟಾಗ್ರಾಮ್ ರೀಲ್ಸ್ ಕಾಂಟೆಸ್ಟ್ ಮಲ್ತಿತ್ತ ಇಟ್ಟ ನಂಬರ್ ಎಲ್ಲ ಮೆನ್ಷನ್ ಮಲ್ತಿತ್ತ ಪಣ ನಂಬರ್ ಪನಗ ಏನಿತ್ತ ಈ ಒಂಜಿ ಲೇಸದ ಪೇಜ್ಗೆ ನಿಕಲ್ ಕೊಲಾಪ್ ಮಲ್ತದ ಲಾಸ್ಟ್ ಗೈಟ್ ಏರ್ನ ಬಾರಿ ಪೊರ್ಲುದ ರೀಲ್ಸ್ ಇಪ್ಪುಂಡು ಹಾಕ್ಲೆಗೊಂಚಿ ಇನಾಮುಲ ಉಂಡು ಐಕೋಸ್ಕರ ನನ್ನ ಏರು ಮಾತ ಕೊಡ್ತಿಜರ ಅಕಲ ಆ ರೀಲ್ಸ್ ಒಂಜಿ ಕಾಂಪಿಟೇಷನ್ ಇಡು ಪಾರ್ಟಿಸಿಪೇಟ್ ಮಲ್ಪುಲೆಂದು ಪನೊಂದು ನನ್ನ ಒಂತೆ ಪೊರ್ತುಡು ಈ ಒಂಜಿ ತಂಡ ಮತ್ತರ್ಮೆದ ಚಾವಡಿಡು ತನ್ನ ಪ್ರದರ್ಶನ ಕೊರ್ರೆ ಉಂಡು ಸೊ ನೆಕ್ಸ್ಟ್ ಬರ್ಪಿನಂಚಿನ ತಂಡ ಮುಳಿ ಹಿತ್ಲು ಫ್ರೆಂಡ್ಸ್ ಜಗದಂಬ ಹುಲಿ ನಿಖಲ ಎದುರು ಅಂಚನೆ ಒಂಜಿ ವಾಲೆಟ್ ದಕ್ಕದು ಪೋತುಂಡು ಎರೆಗಾಂಡಲ ತಿಕ್ಕಣ ದಮಲ್ತದ ಸ್ಟೇಜ್ ದ ತಿರ್ತ ಎದುರುಡು ಕೊರಡು ಪಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಕುಡ್ಲದ ಮಾಮಲ್ಲ ಪರ್ಬ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಕುಡ್ಲ ಪಿಲಿ ಪರ್ಬ ರಡ್ಡೆ ಸಾರತ 22 ನಮ್ಮ ಮಾತೆರ್ಲ ಬತ್ತದ ಸೇರ್ದ ಸಂಸದರಾಯನಂಚಿನ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೆರ್ನ ಮಾರ್ಗದರ್ಶನದು ಅಂಚನೆ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನಂಚಿನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೆರ್ನ ಒಂಜಿ ಮುತಾಲಿಕೆಡ್ ಈ ಒಂಜಿ ಪೊರ್ಲದ ಪರ್ಬ ಅವೇ ಪಿಲಿ ಪರ್ಬ ರಡ್ಡೆ ಸಾರತ 22 ಮಾತೆರ್ಲ ಬತ್ತದ ಸೇರ್ದರು ಬಾರಿ ಒಂಜಿ ಖುಷಿತ ವಿಚಾರ ದಾದ ಅಂದು ಪಂಡ ಫಸ್ಟ್ ಟೈಮ್ ಈ ಒಂಜಿ ಕಾರ್ಯಕ್ರಮ ಆ ಒಂದುಂಡು ಆಂಡ ಸಪೋರ್ಟ್ ತಿಕ್ಕುನ ತೂನಗ ಇಂಚಿನ ಒಂಜಿ ಕಾರ್ಯಕ್ರಮನು ಮಲ್ಪರೆ ಬಾರಿ ಒಂಜಿ ಹುಮ್ಮಸ್ಸು ತಿಕ್ಕೊಂಡು ಹೊರ ಸೇರ್ದಿನ ಮಾತ ಬೆನ್ನೆರೆ ನಕುಲ್ಲ ನಮ್ಮ ಈ ಆಯೋಜನೆ ಮಲ್ತಿನ ಒಂಜಿ ಟೀಮ್ಗು ಜೋರಾಯಿನ ಚಪ್ಪಾಳೆನು ಕೊರಡು ಪಂದಕ್ಕೆ ಏನೊಂದುಲ್ಲ ಎಸ್ ಖಂಡಿತವಾದ್ಲ ಈ ತೊಟ್ಟುಗೊಂಚು ಎಲ್ಲಿ ಅನೌನ್ಸ್ಮೆಂಟ್ ವಾಲೆಟ್ ತಗದು ಪೋತುಣೊಂದು ಹೊರ ಅನೌನ್ಸ್ ಮಲ್ತೇರು ಯಾನ್ ಇಪ್ಪು ನಂಚಿನ ಜಾಗಡೆ ಆ ವಾಲೆಟ್ ಉಂಡು ಮುಲ್ಪ ಬತ್ತದು ಕೇಂದು ಕೊನೊಡೊಂದು ಪನೊಂದುಲ್ಲೆ ಅಂಚನೆ ಒಂಜಿ ಟೀಮ್ ದಕ್ಕಲು ರೆಡಿ ಆಂಡ ಪಲ್ಲೆ
ನಿಖಲ್ ರೆಡಿ ಇತ್ತರ್ಣ ನಮಕೊಂಚಿ ಪಲ್ಲೆ ಕಾರ್ಯಕ್ರಮ ಶುರು ಮಲ್ಪರೆ. ಎಸ್ ಈ ಸೈಡ್ ಕುಲ್ದಿನ ಹಾಕ್ಲಿಕ್ಕೆ ತೋಚುಜಿ ದಾಪನಗ ಪ್ರಾಪ್ಸ್ ಉಂಡಾಕಲ್ನ ಪ್ರಾಪರ್ಟೀಸ್ ಐಕೋಸ್ಕರ ಮಾತಿರ್ಲ LED ಸ್ಕ್ರೀನ್ ದಂಚಿ ನಿಕಲ್ನ ಮೋನೆ ಪಾಡ್ದು ಅಂಚಿರ್ದು ಹಾಕಲ್ನ ಪ್ರದರ್ಶನ ತೋಡೊಂದು ಬಿನ್ನಾಯ್ತೊಂದುಲ್ಲೆ ಅಂಚಿ ಸೈಡ್ ಬೊಕ ಇಂಚಿ ಸೈಡ್ ರೆಡ್ ಕೋಡ್ ಇಡ್ಲೆ LED ಸ್ಕ್ರೀನ್ ಉಂಡು ದಾಯಪನಗ ಪಿರಡ್ದು ಹಾಕಲ್ನ ಪ್ರಾಪರ್ಟೀಸ್ ಇಪ್ಪುನ ಕಾರಣದ ಹತ್ರ ಹಾಕಲ್ನ ನಲಿಕೆ ಈ ಒಂಜಿ ಸೈಡ್ ಇತ್ತಿನ ಹಾಕ್ಲಿಕ್ಕೆ ತೋಜ್ಜಿ ಐಕೋಸ್ಕರ ನಿಕಲ್ ಮಾತಿರ್ಲ ಎದುರು ಇಪ್ಪು ನಂಚಿನ LED ಹಾಕಲ್ನ ಪ್ರದರ್ಶನ ತೋಡೊಂದು ಬಿನ್ನಾಯ್ತೊಂದುಲ್ಲ ದಯಮಲ್ತು LED ದ ಎದುರು ಉಂತು ದಿನಕಲ್ ಒಂಚೂರು ಅಲ್ಪಡ್ದ ಲಕ್ಕೋಡು ಬಂದಕ್ಕೆ ಏನೊಂದಿಲ್ಲ ದಯಪಂಡ ಸ್ಟೇಜ್ ದ ಪಿರಾವ್ ಉಪ್ಪು ನಕ್ಲೆಗೆ ಈ ಒಂಜಿ ಪರ್ಫಾರ್ಮೆನ್ಸ್ ತೋಜಿ ಸೀದ ತೂಯರ ಐಕೋಸ್ಕರ ನಮ್ಮ ಸ್ಕ್ರೀನ್ ದ ಮಿತ್ತೆ ಈ ಒಂಜಿ ಪರ್ಫಾರ್ಮೆನ್ಸ್ ತೂವೋಡಾಪುಂಡು ಅಂಚನೆ ಇತ್ತ ವೇದ್ ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಈ ಒಂಜಿ ಕಾರ್ಯಕ್ರಮ ಶ್ರೀಯುತ ಸಂಸದರಾಯನಂಚಿನ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೆರ್ನ ಮಾರ್ಗದರ್ಶನೋಡು ಅಂಚನೆ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನಂಚಿನ ಶ್ರೀಯುತ ಡಿ ವೇದವ್ಯಾಸ ಕಾಮತ್ ಮೆರ್ನ ಒಂಜಿ ಮುತಾಲಿಕೆಡೆ ನಡತೊಂದುಂಡು ಬಾರಿ ಒಂಜಿ ಖುಷಿತ ವಿಚಾರ ದಾದಾಂದ ಪಂಡ ನಮ್ಮ ಒಂಜಿ ಶಾಸಕರು ಒಂಜಿ ಯೂತ್ ಲೀಡರ್ ಅಂದ್ರೆ ಈ ಒಂಜಿ ಕಾರ್ಯಕ್ರಮ ಡೆಫಿನೆಟ್ ಅದು ಪ್ರೂವ್ ಮಾಡ್ತಾರೆ ಆಮೇಟ್ ಈ ಮೇಟ್ ಕಾಂಡೆ ಒಂಜಿ 10 ಗಂಟೆ ಇರ್ದು ಐತ ದುಂಬುದ ಬೇತ ವಿಷಯ ಇದೆತ್ತ ಒಂಜಿ ಸೊ ಅಂಚನೆ ಜಿಲ್ಲಾ ಉಸ್ತುವಾರಿ ಸಚಿವರಾಯನಂಚಿನ ಶ್ರೀಯುತ ಸುನಿಲ್ ಕುಮಾರ್ ಮೇರ್ ಬೈದರು ಮೇರೆಗ್ ಒಂಜಿ ಪ್ರೀತಿದ ಸ್ವಾಗತ ನೆಂಕುಲು ಬೈಕೊಂದುಲ್ಲ ಅಂಚನೆ ಹ್ಯಾಂಗ್ಯೋ ಐಸ್ ಕ್ರೀಮ್ ದ ಪ್ರೊಪ್ರೈಟರ್ ಆಯ್ನಂಚಿನ ಶ್ರೀಯುತ ಪ್ರದೀಪ್ ಪೈ ಬೈದರು ಅರೆಗ್ಲ ಒಂಜಿ ಪ್ರೀತಿಡೆಂಕುಲು ಸ್ವಾಗತನು ಪನೊಂದುಲ್ಲ ಅಂಚನೆ ವೇದಿಕೆಡು ಮಿತ್ತಿಪ್ಪು ನಂಚಿನ ಒಂಜಿ ವ್ಯವಸ್ಥೆ ಕುಲ್ಲುನ ವ್ಯವಸ್ಥೆ ಅವು ನಮ್ಮನ ಅತಿಥಿಲು ಅಂಚನೆ ಪ್ರಾಯೋಜಕರಿಗೋಸ್ಕರ ಉಂಡು ಏರಂಡಲ ಕಾರ್ಯಕರ್ತರು ಅಲ್ಪ ಇತ್ತುಂಡ ದಯದೀದ್ ತಿರ್ತು ಬಾತದ ನಮ್ಮನ ಅತಿಥಿ ಬೊಕ ಪ್ರಾಯೋಜಕರಿಗೆ ಆ ಒಂಜಿ ಸೀಟದ ವ್ಯವಸ್ಥೆನ ಬುಡ್ದುಗೊರಡೊಂದು ವಿನಮ್ರವಾದ ವಿನಂತಿ ಮಲ್ತೊಂದುಲ್ಲ ದಯದೀದ್ ನಿಕಲ್ ಈ ಲೇಸನ್ ಮಲ್ಪಾವ್ ನಕಲು ಅಂಚಾದಿಪ್ಪುನಗೆ ಈ ಒಂಜಿ ಲೇಸ್ಗ್ ಬಿನ್ನೆರಾಯ್ದು ಬೈದಿನಕ್ಲೆಗು ಕುಲ್ಲಾವು ನಾವು ಜವಾಬ್ದಾರಿಲ್ಲ ನಮ್ಮ ಜವಾಬ್ದಾರಿ ಅಂಚನೆ ಕುಡಂಜು ವಿಚಾರ ಅನ್ಪನೋಡೆ ಕಾರ್ಯಕ್ರಮದ ಇನಾಗ್ರೇಷನ್ ಆನಗ ಶ್ರೀಯುತ ವಿ ಸುನಿಲ್ ಕುಮಾರ್ ಸರ್ ಅಂಚನೆ ನಳಿನ್ ಕುಮಾರ್ ಸರ್ ಬತ್ತಿತ್ತರು ಆಂಡ ಕೆಲವರದಾದ ಅಪ್ಪುಣಿ ಇನಾಗ್ರೇಷನ್ ಮಲ್ತೆ ಬೊಕ ಪೋಪೆರ್ ಬರ್ಪುಜಿ ಆಂಡ ಅಕಲ ಒಂಜಿ ಸಪೋರ್ಟ್ ತುಲೆ ಇತ್ತೆಲ ಒಂಜಿ ಕಂಟಿನ್ಯೂ ಆದ ಸಪೋರ್ಟನ್ನು ಕೊರೊಂದು ಕಾರ್ಯಕ್ರಮಕ್ಕೂ ನಮ್ಮ ಮಾತರೆಗ್ಲ ಬರಿಸಾಯನ ಕೊರೊಂದುಲ್ಲೇರು ಎಸ್ ಈತು ಪೊರ್ತಾಂಡಲ ನಮ್ಮ ಆಡಿಯನ್ಸ್ ಬಾರಿ ಒಂಜಿ ಜೋಶುಡಿ ಒಂಜಿ ಲೇಸನ್ ಎಂಜಾಯ್ ಮಲ್ತೊಂದುಲ್ಲೆರ್ ಅಂಚಾದಿಪ್ಪು ನಮಕ್ ಗೊತ್ತಾಪುಂಡು ಪ್ರಥಮ ವರ್ಷದ ಕುಡ್ಲದ ಪಿಲಿ ಪರ್ಬ ಏತೊಂಜಿ ಎಡ್ಡೆ ಮಟ್ಟಡು ಪುಗರ್ತೆನು ಪಡೆಯೊಂದುಂಡು ಪಂಡದು ಐಕೋಸ್ಕರ ಕುಡೋರ ನಿಕ್ಲೆಗೋಸ್ಕರ ನಿಕ್ಲೆ ಜೋರಾಯನಂಚಿನ ಕೈತಾಟಿ ಕೊರ್ಲೆ ನಿಕ್ಲೇಡ್ದೆ ಇನಿತ ಈವೆಂಟ್ ಈತೊಂಜಿ ಮಲ್ಲ ಮಟ್ಟಡು ಸಕ್ಸಸ್ ಆಯರೆ ಕಾರಣ ಅಂಚನೆ ಕಾರ್ಯಕ್ರಮಕ್ಕೂ ಈ ಒಂಜಿ ಟೂರಿಸಂ ನ್ಯಾಷನಲ್ ಲೆವೆಲ್ ಒಂಜಿ ಅವಾರ್ಡ್ ವಿನ್ ಆಯ್ನಂಚಿನ ವತಿಕಾ ಕಾಮತ್ಲ ಬೈದರು ಮೆರೆಗ್ಲ ಮೋಕೆಡ್ ಕಾರ್ಯಕ್ರಮಕ್ಕೂ ನಮ್ಮ ಎದುಕೊನೊಂದುಲ್ಲ ಎಸ್ ನಾನು ಒಂತೆ ಪೊಡ್ತುಡು ಈ ಒಂಜಿ ಇತ್ತ ಕೆಲವೇ ಕ್ಷಣಟ್ ನಿಖಲ ಎದುರು ತಂಡದ ಪರ್ಫಾರ್ಮೆನ್ಸ್ ಶುರು ಆಯ್ರಂಡು ಈ ತಂಡದ ಬಗ್ಗೆ ಪನ್ಪುನಂಡ ನಮ್ಮ ಪೆರ್ಮೆದ ಕಲೆಯಾಯ್ನಂಚಿನ ಪಿಲಿವೇಶನ್ ಕರೆನ ಸುಮಾರು 30 ವರ್ಷದ್ದು ಕರೆನ ಸುಮಾರು 30 ವರ್ಷದ್ದು ಅಪ್ಪೆ ಮಂಗಳಾದೇವಿ ಅಂಚನೆ ಅಪ್ಪೆ ಬೋಳಾರ ಮಾರಿಯಮ್ಮ ಅಪ್ಪೆನ ಒಂಜಿ ಜಾಗಡು ಮೊಕಲು ಪರ್ಫಾರ್ಮೆನ್ಸ್ ಕೊಡ್ದು ಮೊಕ್ಲಿಗೆ ಆ ಸನ್ನಿಧಾನದ ರಡ್ಡನೆ ಮರ್ಯಾದೆ ಉಂಡು ಅಂಚಿನ ಒಂಜಿ ತಂಡ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬ ಹುಲಿ ನಿಕ್ಲೆನ ಎದುರು ಪರ್ಫಾರ್ಮೆನ್ಸ್ ಕೊರ್ರೆ ಉಲ್ಲೇರು ಎಸ್ ಆಯ್ತೊಟ್ಟಿಗೆ ಒಂಜಿ ಎಲ್ಲಿ ಅನೌನ್ಸ್ಮೆಂಟ್ ಒಂಜಿ ಕೀ ತಿಕ್ಕದಂಡ ಏರ್ನ ಬಂದು ಗೊತ್ತಿಚ್ಚಿ ದಯದೀದು ಒಂದು ಏರ್ನಲ ಕೀ ಆದಿತ್ತಂದ ದಯದೀದು ನಮನ ಪಿರಾರ್ದಿಪ್ಪು ನಂಚಿನ ಕಾರ್ಯಕರ್ತೆರಡ ಒಂದೇನು ಈ ಒಂಜಿ ಕೀನ ದೆತಂಪೋಡು ಏರ್ನ ಪಂದ್ ನಿಕ್ಕಲೊಂಜಿ ಚೆಕ್ ಮಾಲ್ತದ ಆಯ್ತಾ ಪ್ರೂಫ್ನು ಪಂದ್ ಒಂಜಿ ಕೀನು ಪತಂಪೋಲೆ ಬಂದಕ್ಕೇನೊಂದುಲ್ಲ
ರೆಡಿ. ಸೊ ತಂಡದಕುಲು ರೆಡಿ ಆ ಒಂದು ಆತೇರು. ಸೊ ನಿಖಲ್ನ ಎದುರು ಪರ್ಫಾರ್ಮೆನ್ಸ್ ಗೆ ಬರ್ಪಿನಂಚಿನ ತಂಡ ಕುಡೋರ ಯಾನ್ ಪನ್ಪೆ ಮಂಗಳಾದೇವಿ ಅಪ್ಪನ ಒಂಜಿ ಸನ್ನಿಧಾನಡು ಅಂಚನೆ ಬೋಳಾರ್ದ ಮಾರಿಯಮ್ಮನ ಸನ್ನಿಧಾನಡು ಕರೆನ 38 ವರ್ಷದಿಂಚಿ ಪರ್ಫಾರ್ಮೆನ್ಸ್ ಕೊಡ್ತು ಎರಡನೇ ಮರ್ಯಾದೆ ಉಪ್ಪುನಂಚಿನ ಒಂಜಿ ತಂಡ ಮುಳೆ ಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬ ಹುಲಿ ನಿಖಲನೆ ಎದುರು.
ರಣ ಟೀಮ್ ಪ್ಲೀಸ್ ನೋಟ್ ನಿಕ್ಲೆಗೆ ಉಪ್ಪು ನಂಚಿನ ಸಮಯ 2 ನಿಮಿಷ. ఎంజాయ్ ఇత్తుడు ముಳಿ ಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬ ಹುಲಿ ಮೊಕಲ ಪರ್ಫಾರ್ಮೆನ್ಸ್ ಏತ ಕುಡೊಂಜಿ ಇಂಡಿವಿಜುವಲ್ ಪರ್ಫಾರ್ಮೆನ್ಸ್ ಮಲ್ಪುನಂಚಿನ ಒಂಜಿ ಸಮಯ. ಸೊ ಪರ್ಬದ ಪಿಲಿತ ಒಂಜಿ ಪರ್ಫಾರ್ಮೆನ್ಸ್ ಆಯರ ಉಂಡು ರೆಡಿ ಆತಾರೆ ಏರ್ ಬರೊಂದುಲ್ಲೆ ಸಿಂಗಲ್ ಪರ್ಫಾರ್ಮೆನ್ಸ್ ಕೊರ್ರೆ.
ಎಸ್ ಒಳ್ಳೆ ಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬ ಹುಲಿ ಬಾರಿ ಒಂಚಿ ಪರ್ಲದ ಪರ್ಫಾರ್ಮೆನ್ಸ್ ಅನ್ನು ಕೊರಿಯರು ಸೊ ಸೇರ್ದಿನ ಮಾತ ಬೆನ್ನೆಲ್ಲ ಅವರ ಜೋಡಾಯಿನ ಚಪ್ಪಾಳನ್ನು ಕೊರಲೆ ತೂಕ ಅಂಚನೆ ಶ್ರೀಯುತ ವಿ ಸುನಿಲ್ ಕುಮಾರ್ ಜಿಲ್ಲಾ ಉಸ್ತುವಾರಿ ಸಚಿವರು ಅಂಚನೆ ಇಂಧನ ಮತ್ತು ಕನ್ನಡ ಸಂಸ್ಕೃತಿ ಇಲಾಖೆದ ಸಚಿವರ ವೈದ್ಯರ ಅರೆಗೋರ ಜೋರಾಯಿನ ಚಪ್ಪಾಳದ ಮುಖಾಂತರ ನಮ್ಮ ಸ್ವಾಗತ ಪನೊಂದಿಲ್ಲ ಅಂಚನೆ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಉಲ್ಲೇರು ಸೊರೆಗ್ಲ ಜೋರಾಯಿನ ಚಪ್ಪಾಳನ್ನು ಕೊರಡು ಪಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಹ್ಯಾಂಗ್ಯೋದ ಪ್ರೊಪ್ರೈಟರ್ ಐನಂಚಿನ ಶ್ರೀಮತಿ ದೀಪಾ ಅಂಚನೆ ಪ್ರದೀಪ್ ಮೇರ್ಲ ಉಲ್ಲೇರು ಶ್ರೀಯುತ ಪ್ರದೀಪ್ ಉಲ್ಲೇರು ಸೋರ ಜೋರಾಯಿನ ಚಪ್ಪಾಳನ್ನು ಕೊರಡು ಪಂದಿ ಕೇನೊಂದಿಲ್ಲ ಅಂಚನೆ ಇತ್ತ ನಮ್ಮ ಟೀಮ್ ಉಂಡು ಮೂಲು ಮುಳಿ ಹಿತ್ಲು ಫ್ರೆಂಡ್ಸ್ ಜಗದಂಬ ಹುಲಿ ನೆತ್ತ ಮಾರ್ಗದರ್ಶಕರು ಅಂಚನೆ ಈ ಒಂಜಿ ನೃತ್ಯನು ಕಲ್ಪೈನ ಕುಲ್ ದಯಮಲ್ತು ವೇದಿಕೆದ ಮಿತ್ತು ಬರಡು ಪಂಡ ಗುರುಕುಲ ದಯಮಲ್ತು ವೇದಿಕೆದ ಮಿತ್ತು ಬರಡು ಪಂದಕ್ಕೆ ಏನೊಂದಿಲ್ಲ ಗುರುಕುಲು ಅಂಚನೆ ಮಾರ್ಗದರ್ಶಕರು ಈ ಒಂಜಿ ತಂಡದ ಮುತಾಲಿಕೆನ ವಯಸ್ಸನ್ನಾರು ದಯಮಲ್ತು ವೇದಿಕೆದ ಮಿತ್ತು ಬರಡು ಬಾರಿ ಒಂಜಿ ಅದ್ಭುತ ಪ್ರದರ್ಶನ ಕೊಡ್ತುಂಡು ತಂಡ ಮುಳಿ ಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬ ಹುಲಿ ಸೊ ತರುಣ್ ಶ್ರೀಯುತ ತರುಣ್ ಈ ಒಂಜಿ ಕಂಪ್ಲೀಟ್ ಕೊರಿಯೋಗ್ರಫಿ ಮಂದಿನಾರು ಅಂಚನೆ ಚರಣ್ ಈ ಒಂಜಿ ಚರಣ್ ಪ್ರಶಾಂತ್ ಈ ಒಂಜಿ ತಂಡದ ಮುತಾಲಿಕೆನು ವಹಿಸೊಂದೇರು ಅಂಚನೆ ಈ ಒಂಜಿ ಪರ್ಬ ನಮ್ಮ ಪಿಲಿತ ಪರ್ಬ ಬಾರಿ ಒಂಜಿ ಪೊರ್ಲುಡು ನಡೆಯೋಡು ದಾಂಡ ಮಸ್ತ್ ಜನ ನಮಕ್ ಸಹಕಾರನು ಕೊಡ್ತಾರೆ ನೆತ್ತ ಟೈಟಲ್ ಸ್ಪಾನ್ಸರ್ ಆಯ್ನಂಚಿನ SKS ಕಾರ್ಕಳ ಆಯ್ತಾ ಪ್ರೊಪ್ರೈಟರ್ ಸುಧೀರ್ ಕುಮಾರ್ ನಮ್ಮೊಟ್ಟಿಗೆ ಉಳ್ಳರು ನಿಕಲ ಮಾತಾಡನಲ್ಲ ಒರ ಚಪ್ಪಾಳದ ಒಂಜಿ ಗೌರವಾರೆಗೂ ಬರಡು ದಾಯಂತ ಪಂಡ ಒಂಜಿ ಕಾರ್ಯಕ್ರಮ ಪೊರ್ಲುಡು ಆವುಡು ಪಂಡ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಮಸ್ತ್ ಜನ ನಮಗೊಂಜಿ ಸಪೋರ್ಟ್ ಮಂತುಪರು ನಮ್ಮ ಟೈಟಲ್ ಸ್ಪಾನ್ಸರ್ ಮಲ್ತಿನಂಚಿನ ಶ್ರೀಯುತ ಸುಧೀರ್ ಕುಮಾರ್ ಮೇರೆಗ್ ಈ ಒಂಜಿ ಸಂದರ್ಭಡ್ ನಮ್ಮ ಸೊಲ್ಮೆ ಸಂದ ಒಂದುಲ್ಲ ಅಂಚನೆ ಟೀಮ್ ದಾಖಲುಲ್ಲೇರು ಪರ್ಫಾರ್ಮೆನ್ಸ್ ಆಂಡ್ ಶ್ರೀಯುತ ನವೀನ್ ಕದ್ರಿ ಮೇರಿ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ನವನೀತ್ ಕದ್ರಿ ಮೇರಿ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ದಾದ ಪನ್ಪರಿಂದ ನಮ್ಮ ತೂಕ MFC ಮುಳಿ ಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಾಂಬ ಹುಲಿ ಒಂಜಿ ಪೊರ್ಲುದ ಸೆಟ್ಟಿಂಗ್ ಮಲ್ದಾರು ಹೆಚ್ಚ ಪಾತಿರ್ಜಿದೆ ಪಂಡ ನಾನ ಎಮ್ಮೆಕೆರೆ ಫ್ರೆಂಡ್ಸ್ ಪುರಾಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲು ಪೊಳಲಿ ಕಾಳಿಚರಣ್ ಫ್ರೆಂಡ್ಸ್ ಈ ತಂಡಲು ಬಾಕಿ ಉಂಡು ಅಂಚನೆ ನಮ್ಮ ಉಸ್ತುವಾರಿ ಸಚಿವರು ಸನ್ಮಾನ್ಯ ಸುನೀಲ್ ಕುಮಾರ್ ಬೊಕ್ಕ ನಮ್ಮ ಸಂಸದರು ನಳಿನ್ ಕುಮಾರ್ ಅಕುಲು ನನದ ಪಂದ್ಯಲ್ನ ವೀಕ್ಷಣೆ ಮಲ್ಪನೇರ್ದ ದಾತ್ರ ಹೆಚ್ಚ ಪಾತೆರಂದೆ ಪೊರ್ಲುದ ಸೆಟ್ಟಿಂಗ್ ಆಂಡ ಮುಕ್ಕಾಲು ವಸಿ ಜನ ಆಮೇಟ್ ಇರ್ಲೇರು ಅಂಚಾದ ತಾಟಿ ಈಮೇಡ್ದು ಮಾತ್ರ ನಿಖಲೆ ಕೇಳೊಂದಿತ್ತೀನಿ ಪೂರ್ಣ ಪ್ರಮಾಣದ ನಿಖಲ್ನ ಆ ಪಿಲಿನಲಿಕೆದ ಪೊರ್ಲುನು ಮಾತೆರ್ಲ ತೂತು ನಲಾತಿ ಹೆಚ್ಚ ಚಪ್ಪಾಳೆ ನಿಖಲೆಗೆ ತಿಕ್ಕುದು ಬಾರಿ ಪೊರ್ಲಾತಂಡೆ ಒಂಜೇ ಜಾತಿದ ಪಿಲಿಕುಲು ಪಟ್ಟೆ ಪಿಲಿಕುಲು ಪೊರ್ಲುದ ರಂಗ್ ಕಿನ್ನಿ ಪಿಲಿತ ಪೊರ್ಲುದ ಕಸಲತ್ತು ಅಂಚನೆ ಮೂಜಿ ಮುಡಿನ ಪೊರ್ಲುಡು ಆಕಿನಂಚಿನ ಪೊರ್ಲು ವ್ಯಾಘ್ರವಾಹಿನಿ ಆಯ್ನ ಮಂಗಳಾಂಬಿಕೆನ ತೋಜಾಯಿನಂಚಿನ ಆ ಒಂಜಿ ದೃಶ್ಯ ರೂಪಕ ಗಳಿಗೆಗಳ ನಿಮಿಷಗಳ ಬದಲಾವಣೆ ಆ ಒಂದಿತ್ತಿನ ಚಿತ್ರಣ ಬಾರಿ ಪೊರ್ಲುದ ಪ್ರಸ್ತುತಿ ಮುಳಿ ಹಿತ್ಲು ಫ್ರೆಂಡ್ ಸರ್ಕಲ್ ದಕಲೆಗೆ ಅಭಿನಂದನೆಗಳು ಧನ್ಯವಾದಗಳು ಶ್ರೀಯುತ ನವನೀತ್ ಕದ್ರಿ ಮೇರೆಗ ಅಂಚನೆ ಶ್ರೀಯುತ KK ಪೇಜಾವಚರ್ ದಾದಪನ್ ಪರಿ ಒಂಜಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ಮುಳಿತುಲ್ ಫ್ರೆಂಡ್ ಸರ್ಕಲ್ ಬಾರಿ ಪೊರ್ಲುದ ದೇಕಿ ಒಂಜಿ ರಂಗದ ಕಲನ್ ಎಂಚ ಮಿಂಚ ಒಲಿ ಬಂದು ತೋಜಾದಾರೆ ರಂಗದ ಬಗ್ಗೆ ರಡ್ಡು ಪಾತ್ರ ಹೆಚ್ಚಿ ನಿಕಲ್ನ ಸೆಟ್ಟಿಂಗ್ ಬಾರಿ ಭಂಗ ಬೈದಾರೆ ಅಂಡ ಸೆಟ್ಟಿಂಗ್ ಮುಲ್ಪ ದಾರ ಮಾರ್ಕಿಜ್ಜಿ ಮಾತ್ರ ಭಂಗ ಬೈದಾರೆ ದಾಪಂಡ ಒಂಜಿ ದೋಕ ತೂಪಿನ ಕಣ್ಣಿಲೆಗೆ ಒಂಜಿ ಪೊರ್ಲಾವಾಡು ಬಂದು ಆಯ್ತು ಒಟ್ಟಿಗೆ ಕಿನ್ನಿ ಪಿಲಿ ಸೂಪರ್ ಮಗ ಕಿನ್ನಿ ಪಿಲಿ ಸೂಪರ್ ವೆರಿ ಗುಡ್ ಅವೇ ಕಿನ್ನಿ ಪುಲಿ ಅಪಿಲಿ ಅರ್ನನೆ ಲೋಕೊಡುಲ್ಲೇರಾರ್ ಅಂದವೇ ಅವು ಪುಲಿ ಆತನಂತೆ ಕಿನ್ನಿ ಪಿಲಿ ನನ್ನ ನಿಕಲ್ನ ಪೌಲದ ನಡಕೆಡುಂಡತೆ ಗತ್ತು ಬಕ್ಕ ದುನ್ನತ್ತನ ಅವು ಖುಷಿಯಾಣ ಮಸ್ತ್ ಖುಷಿಯಾಣ ಆ ಪೌಲದ ದಾದ ಗತ್ತು ಉಂಡ ಆ ದುನ್ನದಾದ ಉಂಡ ಅವೇನಿಟ್ಟು ಬಾರಿ ಪೊರ್ಲುಡು ತೋಜಾದು ಕೊಡ್ತಾರೆ ನನ್ನ 36 ಸೆಕೆಂಡು ಬೇಗನೆ ಉಂತಾದಾರ ನಾನು ಎಲ್ಲೇ ತಪ್ಪನ್ನು ಪನ್ನೊಂದಿಲ್ಲ ಬೇಜಾರು ಮಾಡ್ಕೊಡ್ತಿ 36 ಸೆಕೆಂಡು ಉಪ್ಪುನಾಗನೇ ನಿಗಲ್ನ ನಲಿಕೆಯನ್ನು ಉಂತಾದಾರೆ ಐದು ಬಕ್ಕ ಅವಳು ಮೂಜಿ ಮುಡಿ ಉಂಡತೆ ನಮ್ಮ ಪರ್ಬದಗಳು ಕೊಡ್ತೀನಿ ಮುಡಿವು ಮೂಜಿನ ಪರ್ಬದ ಮುಡಿಯೇನಾ ಪರ್ಬದಗಳು ಕೊಡ್ತೀನಿ ಮುಡಿಯು ಎಂಕ್ಲೇನು ಕನ್ಫ್ಯೂಷನ್ ಮಲ್ಪರತ್ತ ನಡುತ್ತ ಮುಡಿ ಪರ್ಬದಗಳು ಕೊಡ್ತೀನಿ ಅಂಚಿನ ಮುಡಿ ಅಪ್ಪದ
ಅವು ಮೂಜಿ ಅಕುಲ್ ಕಂದಿ ನಂಚಿನ ಅಂದ ಹೌದಾ ಕನದಿನ್ ಎಂಕ್ಲೇನ್ ಮಂಗೆ ಮಲ್ಪೇರನ ಎಂಕ್ಲೆಗೆ ಒಂದು ನಿಕುಲ್ ಕಾಣತಿನ ಹೋವು ಮೊಕ್ಕಲು ಕೊರ್ತಿನ ಮುಡಿ ಒಂದು ಎಂಕ್ಲೆ ಗುಂಚೂರು ಯಾಲ್ಗ ಕಮಲಕ್ಷಣ ಎಲ್ಲ ಪಾತಿರೊಂದುತ್ತ ಅವ್ವ ಒಂದು ಅಂದು ತೊಂದರೆ ಹಚ್ಚಿ ಎಡ್ಡೆ ರೀತಿದ ಒಂಜಿ ದೇಕಿ ಪೊರ್ಲುಂದು ಬನ್ನೋಲಿ ದೆಪ್ಪಂಡ ನಿಕಲ್ನ ಈ ಕೂಟನೊಂದಿರು ದುಂಬುಲ ಯಾನು ತೂತೆ ಅಂಚೆನೆ ಹಿಡ್ದವರ ನಿಕಲೆ ಮಾತಿರ ಇಡೀ ಕೂಟದ ಅಕ್ಕಲಿಗೆ ಎನ್ನೊಂಜಿ ಮಲ್ಲ ಸೊಲ್ಮೆ ಸಂದಾಯ್ತು ಅಪ್ಪೆಗೆ ಎನ್ನ ಸಾಷ್ಟಾಂಗ ನಮಸ್ಕಾರ. ಬಾರಿ ಪೊರ್ಲುಡು ಕೆ ಪೇಜಾವಟ್ ಸರ್ ಒಂಜಿ ವಿಶ್ಲೇಷಣೆನು ಮಲ್ತೇರು ಅಂಚನೆ ಈ ಒಂಜಿ ತಂಡಗ 38 ವರ್ಷ ಆಂಡು ಸೊ 38 ವರ್ಷದಿಂದ ಅಣ್ಣ ಅಮ್ಮಿ ಶರ್ಮಿಳಾ ಒಂಜಿ ಕೇಂದ್ರತ್ತೇನ್ ಕಪ್ಪು ಪಿಲಿತಾರ್ ಚೂರು ಅಂತಲೇ ಕಪ್ಪು ಪಿಲಿತಾರ್ ಇರೆಗ್ ರಂಗಿ ಏರ್ಬಾರ್ದೀನಿ ಇರೆಗ್ ರಂಗ್ ಪಾಡ್ತೀನಿ ಏರಿಂದು ಅತ್ತ ಇರೆಗ್ದಲ್ಲ ಮಾರ್ಕದಲ್ಲ ದೆಪ್ಪು ಜಂಕುಲು ಅತ್ತತ್ತೆ ಸರ್ ಹೌದಾದ ಒಂಡ ಆಗ ಮೇಕ್ ಕಪ್ಪು ರಂಗ್ ಪತ್ತುಜಿ ಆಗ ಹೌದಾನೆ ಕಲರ್ ಮುರ್ಕಾದೆ ದೊಡ್ಡು ಮುರ್ಕಾದದೇ ದೊಡ್ಡ ಆಂಡಲ ಎಂಕ್ಲೆಗೆ ಚದಿ ಕಾಯನೆ ಬೋರ್ಡ್ ಬಂಡದ ಎಂಕುಲ್ ಪಾಡ ನಿಜವಾದಲ್ಲ ಎನ್ಎಂಎಲ್ ಅಕ್ರಿಲಿಕ್ ಬಕ್ಕ ಜೋಕಲಿಗೆ ಪೋಸ್ಟರ್ ಒಂದು ಮೂಜಿ ಕಲರ್ನ ಹೆಚ್ಚಾಗಿ ನಮ್ಮ ಉಪಯೋಗ ಮಲ್ಪುಂಡು ಗಲಸುನ್ ಎನ್ಎಂಎಲ್ ಪೇಂಟ್ ನಮ್ಮ ಮತ್ತೆ ಆಯಿಲ್ ಪೇಂಟ್ ಅಂತ ಬಂದ್ಪಾತ ಆಯಿಲ್ ಹತ್ತವು ಎನ್ಎಂಎಲ್ ಪೇಂಟ್ ಅಂಡೆ ಒಂತ ಕಾಸ್ಟ್ಲಿ ಪಂಡ ಅಕ್ರಿಲಿಕ್ ಬೊಕ್ಕ ಪೋಸ್ಟರ್ ಕಲರ್ ಎಲ್ಲೆಲ್ಲ ಜೋಕ್ಲೆ ಕಲಸುಡ ಆರ್ನ ದಯ ಅಂಚಾಂಡು ಬಂದು ಒಲ್ತಾ ಒಂಜಿ ಪಿಲಿ ನೀವು ಒಯ್ತು ಕಾಣದಿಲ್ಲ ಕದೋಜುನು ಅಂದ ಬಲ್ಲೆ ಓ ಕಪ್ಪು ಪಿಲಿ ಅಂದೆ ಸರಿ ಆತ ಎಂಗುಲ್ದಲ್ಲ ಈರ್ನ ಅಂದೇಟ ರಂಗ್ ಪೋತುನು ಬಂದು ಕಡಿಮೆ ಅಲ್ಜ ಕಮಲಕ್ಷಣೆ ನೆನಪು ಮಾಲ್ ಪೆರವಂಡೆ ರೈಗುರ್ಗೋರ ನೆನಪು ಮಾಡ್ತೀನಿ ಸೊಲ್ಮೇಲ್ ಮಗ ಸೊಲ್ಮೇಲ್ ಕಮಲಾಕ್ಷಣ್ಣ ಒಂಜಿ ಖುಷಿ ಆಪಿನಿ ಪ್ರತಿಯೊಂಜಿ ಕಮೆಂಟ್ ಆಯ್ಬೊಕ್ಕ ಆರಿಂಚಿ ಇಂಚ ಒಂಜಿ ಮಲ್ತದೆ ಮಾತ್ರಗಳು ಆಶೀರ್ವಾದ ಕೊರ್ಲಕ ವರ ಜೋರ ನಿಜವಾದಲ್ಲ ದಾಯಿ ಗೊತ್ತುಂಡೆ ಇಂದೆ ಶರ್ಮಿಳಾ ಈತ್ ಆವುಡುಂದಾಂಡ ಅಕಲ ತಿಂಗುಲ್ ಕಟ್ಲದ ಪೆರತನ ಉಂಡು ತಿಂಗುಲ್ ಕಟ್ಲೆ ಐತೆ ಬಿರೋದು ಬೆನ್ಪೇರಾಕಲು ಅವು ಅಕ್ಲೇನ ಏರ್ ತಾಸದ ಅಕ್ಲೇನ ದೋಲ್ ತಕ್ಲೇನ ಅಕ್ಲೆ ಪತ್ತಂದ ಅಕ್ಲೆ ಗೊಬ್ಬರ ಹಾಪುಚ್ಚಿ ಎತ್ತು ಮಲ್ಲ ಒಂಜಿ ಆಯ್ತಾ ಡೈರೆಕ್ಟರ್ ಅಂಡಲ್ಲ ಅಕ್ಕನ ಪೆಟ್ಟು ಬೋಡೆ ದೋಲ್ದಾಯನ ತಾಸದಾಯನ ಪೆಟ್ಟಿದ್ದ ಗೊಬ್ಬರ ಹಾಪುಜಿ ಆ ತಿಂಗುಲ್ ಕಟ್ಲೆ ಮಲ್ಪುನಾಗ ಆರ್ಲ ಒಂಜಿ ಪಿಲಿಪಾಡ್ದು ಇಡ್ತಾವ್ರ 72 ವರ್ಷೋಡು ಸಾಧಾರಣ ಒಂಜಿ ಅಜಿಪ್ಪು ವರ್ಷನೆಲ್ಲ ಕಡಿಮೆ ಏರ್ಪಾಡ್ದು ಪೇರು ಚರ್ಮದ ತಾಸದ ನೆಟ್ಟು ಅಂಚ ಹಿಡ್ದವ್ರ ಆರು ಲಕ್ಕದು ಉಂತದ ಅವಿನ ಪುರ ಅವ್ ನಂಗೆ ತುಜಿಪ್ಪ ಹೊಂದುತ್ತೇರು ಸರಿ ಮಗ ಸರಿ ಚರ್ಮದ ತಾಸೆ ಎತ್ತುತ್ತೇನೆ ಒಂಜಿ ನಿಮಿಷ ಚರ್ಮದ ತಾಸೆ ಎತ್ತುತ್ತೇನೆ ಚರ್ಮದ ತಾಸನಿ ಕಡೆ ಜೊತೆ ದೇಕೆ ಎಣ್ಣಿ ಬಂಡ ಆ ಚರ್ಮದ ತಾಸೆಲ್ಲ ಇತ್ತ ಫೈಬರ್ದ ತಾಸೆಗಿಲ್ಲ ನಮ್ಮ ಫೈಬರ್ಗೆ ಅಡಿಕ್ಟ್ ಆತ ನಮ್ಮ ಫೈಬರ್ಗೆ ನಮ್ಮ ಒಂದು ಹೊಂದುದಾತೇನೆ ಅಂಚೆ ಹಿಡ್ದವ್ರ ಈ ತಾಸೆ ಬತ್ತಿ ಸಾತಿಗೇನೆ ನಂಗೆ ಜೋರು ಕೇಂಡು ಚರ್ಮ ಬತ್ತಿ ತಾಸಿರುವಂತ ಸೈಲೆಂಟ್ ಅಪ್ಪ ನಮ್ಮ ಕೇಳಿ ನಾನು ಐದಲ್ಲ ನಿಕ್ಲೆಗೆ ಅಂಚದಲ್ಲ ತಾಸದಕ್ಕೆ ಎಡ್ಡೆತ್ತೇನೆ ಸೋಪ್ ಎಡ್ಡೆ ಬಾರಿ ಸೋಕೋತೇನೆ ತಾಸೆಲ್ಲ ಅಂಚೇನೆ ನಿಕಲ್ನ ಕ್ಲರನೆಟ್ ಎಡ್ಲೆ ಬಾರಿ ಸೋಕೋತೇನವೇ ಓಕೆ ಮಗ ಓಕೆ ಬಾರಿ ಶೋಕದ ಕಮೆಂಟ್ಸ್ ತಿಕ್ಕಡ್ ನಿಕ್ಲೆಗೆ ಎಂಕ್ಲೆ ಖುಷಿ ಆಪಿನ ನಮ್ಮ ಜಡ್ಜ್ ನಕಲು ಎಲ್ಲೆಲ್ಲ ಪಾಯಿಂಟ್ಸ್ ಎಲ್ಲ ನೋಟಿಸ್ ಮಲ್ತದು ಬಾರಿ ಒಂಜಿ ಪೊರ್ಲುದ ಕಮೆಂಟ್ಸ್ ಅನ್ನು ಕೊರ್ಪರೆ ದಯಂದು ಪಂಡ ನೆಕ್ಸ್ಟ್ ದಾದಾಡಲ್ಲ ಇಂಪ್ರೂವ್ಮೆಂಟ್ಸ್ ಮಲ್ಪರೆ ತಣ್ಣ ಡೆಫಿನೆಟ್ ಆದ ನಮ್ಮ ಮನ್ಪೋಲಿ ಅದೇ ಅಂಚನೆ ನಮ್ಮ ಕುಡ್ಲದ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬದ ರುವಾರಿ ಐನಂಚಿನ ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಸರ್ ದಯಮಲ್ತು ವೇದಿಕೆಗೆ ಬರಡು ಪಂದಕ್ಕೆ ಏನೊಂದಿಲ್ಲ ಹರಿ ಓಂ ಮುಳಿಟ್ಲು ಫ್ರೆಂಡ್ ಸರ್ಕಲ್ ಮುಕ್ಲೆಗೆ ಶಾಲು ಪಾಡ್ದು ಸ್ಮರಣಿಕೆ ಕೊರ್ರೆ ದೀಪಕ್ ಪೈ ರಮೇಶ್ ಹೆಗಡೆ ಅಜಯ್ ಕುಲಶೇಖರ ಪ್ರಶಾಂತ್ ಆಳ್ವ ಫ್ರೆಡ್ರಿಕ್ ಫೌಲ್ ಉದಯ್ ಕುಮಾರ್ ಪುಷ್ಪರಾಜ್ ಶೆಟ್ಟಿ ಪ್ರಸನ್ನ ಅಶ್ವಿತ್ ಕೊಟ್ಟಾರಿ ನೀಲೇಶ್ ಕಾಮತ್ ಲಲ್ಲೇಶ್ ಸುರೇಂದ್ರ ಜಪ್ಪಿನಮಗುರು ಜಯರಾಜ್ ಚೆನ್ನಬಸವ ಮುಕುಲ್ ಪೋದು ಅಕ್ಲೆಗೆ ಶಾಲು ಪಾಡ್ದು ಸ್ಮರಣಿಕೆ ಕೊರಡು ಒಂದು ಪ್ರಸನ್ನ ಬಕ ಪೂರ ಆಕಲು ಸೇರಿದು ಆಕೆ ಸ್ಮರಣಿಕೆ ಕೊರಡಂದು ಅನು ಕೇನೊನ್ನುವೆ ಈ ಸಂದರ್ಭಡು ಈ ಒಂಜಿ ಪಿಲಿ ಪರ್ಬ ಬಾರಿ ಯಶಸ್ವಿ ಎಡ್ಡೆ ಆಡೊಂದಾಂಡ ಕರ್ನಾಟಕ ರಾಜ್ಯ ಸರ್ಕಾರದ ಅಂಚನೆ ಈ ವೇದಿಕೆ ಉಪ್ಪುನಂಚಿನ ತಂಡ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬ ಹುಲಿ ಬಾರಿ ಒಂಜಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಕೊರಿಯರು ಅಕ್ಲೆಗೆ ಈ ಒಂಜಿ ವೇದಿಕೆದ ಮಿತ್ತು ಮಾನದಿಗೆನು ಮಲ್ತೊಂದುಲ್ಲೇರು ಮಾತ ಒಂಜಿ ವಾಲಂಟಿಯರ್ಸ್ ಸೇರ್ದು ಬಾರಿ ಒಂಜಿ ಖುಷಿತ ವಿಚಾರ
ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಕುಡ್ಲದ ಪಿಲಿ ಪರ್ಬಗೆ ವಿಶೇಷವಾದ ಸಹಕಾರ ಕೊರ್ನಂಚಿನ ಕೊಡುಗೆ ಕೊರ್ನಂಚಿನ ಕರ್ನಾಟಕ ರಾಜ್ಯ ಸರ್ಕಾರದ ಕನ್ನಡ ಸಂಸ್ಕೃತಿ ಇಲಾಖೆ ಹಿಡಿದು 5 ಲಕ್ಷ ರೂಪಾಯಿ ಈ ಕಾರ್ಯಕ್ರಮಕ್ಕೆ ಗೌರವಾನ್ವಿತ ಸಚಿವರಾಗಿನ ಸುನಿಲ್ ಕುಮಾರ್ ಆರು ಅವಕಾಶ ಮಲ್ತು ಕೊಡ್ತೇವೆ. 6 ಬಕ್ಕ ನಮ್ಮ ಸಂಸದರು ನಳಿನ್ ಕುಮಾರ್ ಕಟೀಲರು ಪ್ರವಾಸೋದ್ಯಮ ಇಲಾಖೆ ಹಿಡಿದು 15 ಲಕ್ಷ ರೂಪಾಯಿ ಈ ಕಾರ್ಯಕ್ರಮಕ್ಕೆ ಅವಕಾಶ ಮಲ್ತು ಕೊಡ್ತೇವೆ. ಅಕ್ಲೆ ಪೂರೆಲ್ಲ ತಾಟಿ ಬಟ್ಟದು ಅಕ್ಲೆ ಒಂದು ವಿಶೇಷವಾದ ಗೌರವವನ್ನು ಕೊರೋಡು ಈ ಕಾರ್ಯಕ್ರಮಕ್ಕೆ ಸರ್ಕಾರದ ಭಾರಿ ಮಲ್ಲ ಕೊಡುಗೆಯನ್ನು ದೆತ್ತುಕೊಡನಂಚಿನ ಸಚಿವರು ಸಂಸದರು ನಮ್ಮ ಮಧ್ಯೆ ಅವತ್ತಂದೆ ಈ ಕಾರ್ಯಕ್ರಮದ ಟೈಟಲ್ ಸ್ಪಾನ್ಸರ್ SKS ಕಾರ್ಕಳ ಸುಜಯ್ ಕುಮಾರ್ ಶೆಟ್ಟಿ ಮೇರ್ಲಾ ಈ ಕಾರ್ಯಕ್ರಮ ಉಪಸ್ಥಿತವಲ್ಲರು ಅರೆಗ್ಲ ಈ ಕಾರ್ಯಕ್ರಮ ಈತ ಪುರ್ಲಾವಡನ್ ದಂಡ 6ನ ಬಾರಿ ಮಲ್ಲ ಕೊಡುಗೆ ಉಂಡು ಅರೆಗ್ಲ ಪೂರೆಲ್ಲ ತಾಟಿ ಬಿಡುದು ಗೌರವವನ್ನು ಕೊಡೋದಕ್ಕೆ ಏನೊಂದಿಲ್ಲ. ಸೊ ಒಂಜಿ ಕಾರ್ಯಕ್ರಮ ಪೊರ್ಲಾವುಡು ಪಂಡ ಮಾತಿರ್ನಲ್ಲಿ ಒಂಜಿ ಸಹಕಾರ ಒಪ್ಪುಂಡು ಐಟ್ಲ ನಮ್ಮ ಕಲಾಭಿಮಾನಿಲ ಒಂಜಿ ಸಹಕಾರ ನಿಜವಾದ ಒಂಜಿ ಮಾಮಲ್ಲ ಸಹಕಾರ ಒಂಜಿ ಸುರುತ್ತ ವರ್ಷ ಇಂದು ಸುರುತ್ತ ವರ್ಷಗೂ ಈ ಒಂಜಿ ತಿಕ್ಕಿನ ಸಪೋರ್ಟ್ ಉಂಡದೆ ಮಸ್ತ್ ಮಲ್ಲ ಮಟ್ಟದ ಸಪೋರ್ಟ್ ಹೊರ ಸೇರ್ದಿನ ಮಾತ ಬಿನ್ನೆರೆಗ್ಲ ನಿಕುಲೆ ಪಣ ನಿಕುಲ್ ಬಿನ್ನೆರ್ ನಿಕುಲೆ ಹೊರ ಜೋರಾಯನ ಚಪ್ಪಾಳೆ ನಿಕೋರೆಲ್ಲ ತುಕ ಬಾರಿ ಒಂಜಿ ಎಡ್ಡ ರೀತಿದ ಒಂಜಿ ಸಪೋರ್ಟ್ ತಿಕ್ಕದಂಡು ಅಂಚನೆ ವೇದಿಕೆಡು ಉಪ್ಪುನಂಚಿನ ತಂಡ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬ ಹುಲಿ. ಸೊ ನಿಖಲ್ನ ಪರ್ಫಾರ್ಮೆನ್ಸ್ ಬಾರಿ ಶೋಕ ಆದಿತ್ತಂಡು ಇತ್ತ ಎಂಚ ಖುಷಿಟ್ಟು ನಲ್ತೊಂದು ವೇದಿಕೆಗೂ ಬೈದಾರೋ ಅಂಚನೆ ಖುಷಿಟ್ಟು ನಲ್ತೊಂದು ತಿರ್ತುಪೋಡ ಐತ ದುಂಬು ಒಂಜೇ ನಿಮಿಷ ಈ ಒಂಜಿ ಕೂಟನ ಕಟ್ಟಿನಾರು ಆರ್ ಪಂಡೆರು 38 ವರ್ಷದ್ದು ದುಂಬು ಆರು ಕಟ್ಟಿನಿಂದ ಇತ 38 ವರ್ಷದ ಈ ಒಂಜಿ ಬಲೆ ಸರ್ ಕೂಟನ್ ಕಟ್ಟಿನಾರಿ ಇರು 38 ವರ್ಷದ ದುಂಬು ಕಟ್ಟಿದ್ದಾರೆ ಎಂಚೈತಂಡ ಇರ್ನ ಒಂಜಿ ಆ 38 ವರ್ಷದ ದುಂಬುದ ಒಂಜಿ ಪರ್ಫಾರ್ಮೆನ್ಸ್ ಒಂಜಿ ಪಿಲಿತ ಐರ್ಬೋಕ ಇತ್ತದ ಪರ್ಫಾರ್ಮೆನ್ಸ್ ಮಾತ್ರ ಆತು ಕೆಲವೊಂಜಿ ಬದಲಾವಣೆಲು ಆತಂಡ ಎಕಡ ನಮ್ಮ ಜಡ್ಜಸ್ ಬಾರಿ ಶೋಕಡ್ ಎಕ್ಸ್ಪ್ಲೇನ್ ಮಂತಾರೆ ಏತೊಂಜಿ ಬದಲಾವಣೆಲು ಈ ಒಂಜಿ ಪಿಲಿತ ವೇಸೋಡು ಆತಂಡ ಸೊ ಐತ ಬಗ್ಗೆ ಒಂಜಿ ರಡ್ಡು ಪಾತ್ರಪ್ಪ ನೋಡಿ ಅಪ್ಪೆ ಮಂಗಳಾದೇವಿನ ಅಂಚೆನೆ ಕೋಳದ ಮಾರಿಯಮ್ಮನ ತರತಕ್ಕದರ ಪಾದಗು ಅಂಚೆನೆ ಕೋಟ್ ಸ್ಟೇಟ್ ಜೀವಿತಿನ ಪೂರ ಬಿನ್ನೇರಿಗೆ ಅಂಚಿನ ಪಿಲಿತ ಪೂರ ಕಲಾಭಿಮಾನಿಗಳಿಗೆ ಸುರುಕಾದು ತರತಗ್ಗಾದು 38 ವರ್ಷದ ಅವನು ಪನ್ಪುಣ ಬರ್ಚಿ ಐತ ಕಷ್ಟನ ಆ ಅಪ್ಪೆ ಮಂಗಳದೇವಿಗಳ ಮಾರಿಯಮ್ಮಗಳ ಗೊತ್ತು ಅವು ಐತ ಕತೆ ಪಣ್ಣೊಂಜಿ ಡೈರಿಗಳ ಒಂದು ಆತ ಕಷ್ಟ ಇತ್ತುಂಡು ಆಂಡ ಇತ್ತದ ಎಂಕಲ್ನ ಕೂಟಾಗ ಒಂಜಿ ಹೊಸ ಕೂಟನೇ ಬೈದುಂಡು ಅವು ಎಂಕಲ್ನ ಜಗದಂಬನೇ ಬೆರಿ ಸಹಾಯ ಅವು ನಿರಂತರ ಉಂಡು ನನಲ ಇಂಚೆನೆ ಎಂಕ್ಲೆಗೆ ಅಪ್ಪೆನೇ ಸೇವೆ ಪಡೊಂದು ಪೂರೇನ ಪರವಾದ್ಯಾನ್ ಧನ್ಯವಾದ ಕೊರ ಅಂಚನೆ ಈ ಒಂಜಿ ವಿಚಾರ ಯಾನ್ ಪನೋಡೆ ಮೊಕಲು ಮಂಗಳದೇವಿಯ ಅಪ್ಪೆನ ಒಂಜಿ ನೆಲೊಟ್ಟು ಅಂಚನೆ ಬೋಳಾರ್ದ ಮಾರಿಯಮ್ಮ ಅಪ್ಪೆನ ನೆಲೊಟ್ಟು ರಡ್ಡನೆ ಒಂಜಿ ಮರ್ಯಾದಿನು ಪಡೆದಿನಂಚಿನ ತಂಡ ಒಂದು ಸೊ ಬಾರಿ ಒಂಜಿ ಖುಷಿತ ವಿಚಾರ ಇತ್ತೆ ಯಾನೆ ಕಡೋರ ಪಂಡೆ ಖುಷಿಟ್ಟು ಪೊಣ್ಣು ಪಿಲಿ ಉಂಡೆ ಏರು ವಾವ್ ಗೊತ್ತಾತುಜಿ ನಮಕ್ ಪೊಣ್ಣು ಪಿಲಿ ಉಂಡು ನೆಟ್ ಆರ್ ಪಕಲ್ ಪನ್ನೆಟ್ ಗೊತ್ತಾಂಡ್ ಎಂಚಿನ ಪುದರ್ದದೆ ಸೋನಾ ಸುಲ್ಯ ಕನ್ನಡ ಓಕೆ ಸೊ ಎಷ್ಟು ವರ್ಷದಿಂದ ಹುಲಿ ಹಾಕ್ತಾ ಇದ್ದೀರಿ ಫಸ್ಟ್ ಟೈಮ್ ಅಥವಾ ಮೊದಲು ಹಾಕಿದ್ದೀರಾ ಒಂದ್ಸತಿ ಹಾಕಿದ್ದೇನೆ ಸೊ ಹೇಗಿತ್ತು ಎಕ್ಸ್ಪೀರಿಯನ್ಸ್ ಈ ಒಂದು ವೇದಿಕೆಯಲ್ಲಿ ಪರ್ಫಾರ್ಮ್ ಮಾಡೋ ಅಂಥದ್ದು ಪಿಲಿ ಇದು ವೇಷ ಹಾಕುವಾಗ ನಿಮಗೆ ಪೇಷನ್ಸ್ ಇತ್ತ ನಿಲ್ಲುದು ಇಲ್ಲಗೆ ಆಂಡಲ ಶೋ ಕೊಡು ಪಾರ್ದೇರು ಬಾರಿ ಒಂಜಿ ಖುಷಿ ಅರಿಗ ಕೇನು ಜೊತೆ ಓಕೆ ಸೊ ನಿಮಗೆ ಹುಲಿ ಹಾಕುವಾಗ ಪೇಂಟ್ ಹಾಕ್ಲಿಕ್ಕೆ ತುಂಬಾ ಹೊತ್ತು ನಿಲ್ಬೇಕಲ್ಲ ಸೊ ಹೇಗಿತ್ತು ಆ ಒಂದು ಎಕ್ಸ್ಪೀರಿಯನ್ಸ್ ನಾಲೆಜ್ ಅರ್ನ ಮಾತ ಆನ್ಸರ್ ಈತೆ ಮೂಲ್ ದಾಲ ಪಾತ್ರಡಿ ಯಾನ್ ತೆಲಿಕೆಡ ಆನ್ಸರ್ ಕೊರ್ಪ ಅಂದ್ರೆ ಬಾರಿ ಪೊರ್ಲದ ತೆಲಿಕೆ ಬಾರಿ ಪೊರ್ಲದ ನಲಿಕೆ ಒರ ಜೋರಾಯನ ಚಪ್ಪಾಳೆ ಬರೋಡೆ ದ ಪೊಣ್ಣು ಪಿಲಿ ನಮಕು ಕುಡಂಜು ವಿಚಾರ ದಾದ ಪಂಡ ಆರ್ ಪುಣ್ಣು ಪಿಲಿಂದ ನಮಕು ಗೊತ್ತಾತಜಿ ಎನರ್ಜಿ ಲೆವೆಲ್ ಉಂಡತೆ ಸೇಮ್ ಆಣುಲಿಗೆ ಈಕ್ವಲ್ ಆದಿತ್ತಂಡ ಹೊರ ಜೋರಾಯನ ಚಪ್ಪಾಳೆ ಬಾರಿ ಒಂಜಿ ಈ ತಂಡಡ್ ಅವಲ ಒಂಜಿ ವಿಶೇಷತೆ ಪೊಣ್ಣು ಪಿಲಿಕ್ ಆತ ಇಲ್ಲಿಯ ಪ್ರಾಯಡ್ ಆ ಒಂಜಿ ಟ್ರೈನ್ ಮಲ್ತಿದ್ದು ಕಾಂಪಿಟೇಷನ್ಸ್ ಕಂದೇರು ಮೊಕಲು ಸೊ ಧನ್ಯವಾದಲು ಸೊ ತೆಲ್ತೊಂದು ನಲ್ತೊಂದು ಏಪಲ ಇಂಚೇನೆ ಖುಷಿಟ್ಟು ಉಪ್ಪುಲೆ ನಮ್ಮ ತಾಸದಕುಲ್ ರೆಡಿ ಆತೆ ನಿಕುಲ್ ರೆಡಿ ಆತೆ ಎಂಚ ಖುಷಿಟ್ಟು ನಲ್ತೊಂದು ಬತ್ತರೋ ಅಂಚನೆ ಖುಷಿಟ್ಟು ನಲ್ತೊಂದು ಪೋವಡು
ಅಂಚನೆ ತುಳುನಾಡದ ಸಾಂಪ್ರದಾಯಿಕ ಒಂಜಿ ಕಲೆ ಹುಲಿವೇಷ ಐತ ಒಂಜಿ ಸ್ಪರ್ಧಾಕೂಟಗ ನಮ್ಮ ಮಾತೆರ್ಲ ಬತ್ತದ ಸೇರ್ದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ತೊಂದುಂಡು ಫಸ್ಟ್ ಟೈಮ್ ಇಡೀ ಕುಡ್ಲಡ್ ಒಂಜಿ ಇಡೀ ಕುಡ್ಲದ ಜನ ಸೇರ್ದೇರ್ ಪಿಲಿ ಪರ್ಬಗು ಬಾರಿ ಒಂಜಿ ಖುಷಿತ ವಿಚಾರ. ಅಂಚನೆ ಈ ಒಂಜಿ ಸ್ಟೇಜ್ ಕ್ಲಿಯರ್ ಆವೊಂದುಂಡು ನಮ್ಮ ತೀರ್ಪುಗಾರರ್ನಕಲ್ ಒಂಜಿ ಎನರ್ಜಿ ಪನ್ನುಡು ಕಾಂಡೆ ಪರ್ಫಾರ್ಮೆನ್ಸ್ ಶುರುವಾನಗ ಇತ್ತಿನ ಒಂಜಿ ಎನರ್ಜಿ ಇತ್ತೆಲ ಉಂಡು ದಾಯೊಂದು ಪಂಡ ಈ ಒಂಜಿ ಸ್ಪರ್ಧಾ ಕೂಟನ್ ಜಡ್ಜ್ ಮಲ್ಪು ನಂಚಿನ ಅತ್ತೆ ಐಕೊಂಜಿ ತೀರ್ಪು ಕೊರ್ಪು ನಂಚಿನ ಬಾರಿ ಬಂಗದ ಬೇಲೆ ದಾ ಪಂಡ ಎಲ್ಲೆಲ್ಲ ವಿಚಾರಲ್ಲ ಹಾಕಲು ನೋಟಿಸ್ ಮನ್ಪೊಡಾಪುಡು ಅಂಚನೆ ನೋಟಿಸ್ ಮಲ್ತಿದ ಹಾಕಲ ಮಿಸ್ಟೇಕ್ಸ್ ಆದುಪು ಹಾಕಲ 8 ಪಾಯಿಂಟ್ಸ್ ಆದುಪು ಅವನು ಬಾರಿ ಪೊರ್ಲುಡು ಪ್ರಸ್ತುತ ಮಲ್ತೊಂದುಲ್ಲೇರೆ ನಮ್ಮ ತೀರ್ಪುಗಾರರು. ఒక ತೀರ್ಪುಗಾರನ ಬಗ್ಗೆ ಪನ್ನೋಡೆ ಮಾತೆರ್ಲ ಎಕ್ಸ್ಪೀರಿಯನ್ಸ್ಡ್ ಮಾತೆರ್ಲ ಎಕ್ಸ್ಪೀರಿಯನ್ಸ್ಡ್ ತೀರ್ಪುಗಾರರು. ಹಲೋ ಒಂಜಿ ಬಾಲೆಗ್ ಒಂಚೂರು ಪೆಟ್ಟಾತುಂಡು ಅಂಚಾದಿ ಪುನಗ ನೆಟ್ಟೆ ಒಂಜಿ ಡಾಕ್ಟರ್ ಉಲ್ಲೇರು ದಯದೀದ ಬಾಲೆ ಓಲಿತ್ತುಂಡಲ್ಲ ಡಾಕ್ಟರ್ ನಲ್ಪಲೆ ತೊಂದು ಪೋಡೊಂದು ಕೇನೊಂದುಲ್ಲೆ ದಯದೀದ ಇಲ್ಲದ ಕ್ಲಿಯರ್ಲ ಇತ್ತುಂಡ ಬಾಲೆನು ಈ ಮರ್ಗಿಲ್ಡ್ ಇಪ್ಪು ನಂಚಿನ ಡಾಕ್ಟರ್ ಉಲ್ಲೇರು ಈ ಮರ್ಗಿಲ್ಡ್ ಅಂಚಿಗಲೆ ತೊಂದು ಪೋಡೊಂದು ಕೇನೊಂದುಲ್ಲೆ. ಎಸ್ ಅಂಚನೆ ನಿಖಲ್ನ ಒಂಜಿ ವಸ್ತುನು ಮಸ್ತ್ ಜಾಗ್ರತೆ ಮನ್ಪಲೆ ಒಂಜಿ ಕೀ ಮಿಸ್ ಆತಂಡ I-20 ಎರೆಗಾಂಡಲ ತಿಕ್ಕಂಡ ದಯಮಾಲ್ತದ ಮುಲ್ಪ ಬತ್ತದ ಕೊರ್ಲೆ ಇಂಕ್ ಬೊಕ್ಯಾನ್ ಕೊರ್ಪೆ ಏರೆ ಕೊರ್ಪುನಂದು ಪಂಡರ ಐಜೆಂಕ್. ಸೊ ಅಂಚನೆ ನಿಖಲ ವಸ್ತುನ್ ಮಾತ್ರ ಒಂಚೂರು ಜಾಗ್ರತೆ ಮನ್ಪಲೆ ಎತ್ತೆ ಕೆಲವೇ ಕ್ಷಣಟ್ಟು ಕೂಡ ಒಂಜಿ ಪರ್ಫಾರ್ಮೆನ್ಸ್ ಆಯರಗುಂಡು ದಯಂದು ಪಂಡ ನಮ್ಮ ತೀರ್ಪುಗಾರರು ಒಂಜಿ ಎಲ್ಲ ಬ್ರೇಕ್ನ ದೆತ್ತೊಂದೇರು ಕಾಂಡೇರ್ ದಿಂಚಿ ಬಾರಿ ಪೊರ್ಲುಡು ಅಕುಲು ತೀರ್ಪುನು ಕೊರೊಂದುಲ್ಲೇರು ಯಾನ್ ಎಕ್ಕೊಡರ ಪಂಡ ಮನೋಹರ್ ಪ್ರಸಾದ್ ಸರ್ ಏನ್ ಚಾ ಬಂದುಂಡು ಪರ್ಫಾರ್ಮೆನ್ಸ್ ಇಜಿ ಒಂಜಿನ ಮನೆಡು ನಮ್ಮ ದಿನನಿತ್ಯದ ಮಾತ ಬೆಂಗನೆ ಮಾತ ಮದತ್ತದ ಒಂಜಿ ಮಾಯಾಲೋಕನೇ ಒಂದು ನಿಜವಾಗ್ಲ ಒಂಜಿ ಒಪ್ಪ ಇದೊಂದು ನಿಜವಾಗಿಯೂ ಮಾಯಾ ಲೋಕ ಅಂತಾನೆ ಹೇಳ್ಬೋದು. ಈ ಲೈಟ್ಸ್ ಆಗಿರ್ಬೋದು, ಈ ಜನಸಾಗರ, ಹಾಗೆ ವೇದಿಕೆ ಮೇಲೆ ಬರುವಂತಹ ಪರ್ಫಾರ್ಮೆನ್ಸ್ ನೋಡ್ಲಿಕ್ಕೆ ಕಣ್ಣಿಗೆ ಹಬ್ಬ. ಪಿಲಿ ಪರ್ಬದ ಪಿಲಿ ಅಂದ್ ಎಸ್ ಖಂಡಿತವಾಗ್ಲ ಸರ್. ಯಾನಿ ಒಂಜಿ ವಿಷಯ ಪಂಡು ಬಿಡ್ಪೆ ಏತ್ ಜನ ಇಷ್ಟಪಡ್ಪೆರಂದತ್ ಆಂಡ ಒಂಜಿ ಮಾಹಿತಿ ಮಾತಾರಿಗೆ ಇಪ್ಪಡ ಬಂದು ಒಂದೇ ಮೈದಾನಡು 1920 1927 1934 ಒಂದೇ ಜಾಗಡು ಭಾಷಣ ಮಲ್ದಿನಾರು ಮಹಾತ್ಮ ಗಾಂಧೀಜಿಯರು ಆರು ಮೂಜಿ ಸರಿ ಕುಡ್ಲಾಗ ಬೈದೇರಿ ನೀ ಆರ್ನ ಜನ್ಮದಿನಾಚರಣೆ ನಮ್ಮ ಮಲ್ತೊಂದಿಲ್ಲ ನಮ್ಮ ಮಾತೆರ್ಲ ಗಾಂಧಿ ಜಯಂತಿ ದಾನಿ ಬತ್ತದ ಸೇರ್ದ ಅಂದೊಂಜಿ ನಿಜವಾದ್ಲ ಖುಷಿತ ವಿಚಾರ ಸರ್. ಒಂಜಿ ದಾದಾಂದು ಪಂಡ ಯಾನ್ ಎಕ್ಕಡಿ ಕಾಂಡೆ ಹೊರ ಪಂಡ ನಮ್ಮ ಈ ಒಂಜಿ ಕಾರ್ಯಕ್ರಮನು ಏತು ಪೊರ್ಲುಡ ಆಯೋಜನೆ ಮಲ್ತೆರೆಂದು ಪಂಡ ನಿಕಲ್ ತೂದುಪ್ಪರು ಇಡೀ ನೆಟ್ ಕಜ ಒಂದು ತಿಕ್ಕುಜಿ ಇತ ಒಂಜಿ ಸ್ವಚ್ಛತೆಗೆ ಬಾರಿ ಒಂಜಿ ಎಡ್ಡೆ ಮಹತ್ವನು ಕೊಡ್ತಾರೆ. ಏಪಲ ಗಾಂಧಿ ಜಯಂತಿ ದಾನಿ ಸ್ವಚ್ಛತಾ ಅಭಿಯಾನನು ಮಲ್ಪ ಅವೇನು ಬಾಯಿಡು ಮಾತ್ರ ಪನ್ಪಿನಿ ಆತು ನಮ್ಮ ಏಪಲ್ ಅವೇನು ಫಾಲೋ ಮನ್ಪಡು ಪನ್ಪ ಈ ಒಂಜಿ ಕಾರ್ಯಕ್ರಮಡು ಅವೇನು ಬಾರಿ ಪೊರ್ಲುಡು ಫಾಲೋ ಮಂತೊಂದುಲ್ಲೇರು ಸ್ವಚ್ಛತೆಗೂ ಬಾರಿ ಒಂಜಿ ಎಡ್ಡೆ ಪ್ರಾಧಾನ್ಯತೆಯನ್ನು ಕೊರೊಂದುಲ್ಲೇರು. ಎಸ್ ಖಂಡಿತವಾಗ್ಲ ಸರ್ ಇರ್ನ ಪಾತ್ರ ಮುಗಿತುಂಡ ನನ್ನ ದುಂಬುದಂಚಿ ನಮ್ಮ ಜಡ್ಜಸ್ ರೆಡಿ. ಎಸ್ ಜಡ್ಜಸ್ ನಕಲು ಇಂಕ್ಲಿಗೆ ಗ್ರೀನ್ ಸಿಗ್ನಲ್ ಕೊರಿಯರ್ ನೆಕ್ಸ್ಟ್ ತಂಡನು ಲೆಪ್ಪೊಲಿಯಿಂದ ನಮ್ಮ ಸ್ಟೇಜ್ ಕ್ಲೀನಿಂಗ್ ಒರೆ ಬರ್ರೆ ಉಲ್ಲೇರ ಬತ್ತೆರ ಜಡ್ಜಸ್ ಮಾತೆರ್ಲ ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಸಂಸ್ಥೆದರಾಯನಂಚಿನ ಶ್ರೀಯುತ ನಳಿನ್ ಕುಮಾರ್ ಮೆರ್ನ ಮಾರ್ಗದರ್ಶನಡು ಶಾಸಕರಾಯನಂಚಿನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೆರ್ನ ನೇತೃತ್ವಡು ಬಾರಿ ಒಂಜಿ ಮಲ್ಲ ಪರ್ಬ ಪಿಲಿ ಪರ್ಬ 2022 ಇನಿ ನಡತೊಂದುಂಡು ಬಾರಿ ಒಂಜಿ ಎಡ್ಡೆ ಮಾತೆರ್ನಲ್ಲಿ ಒಂಜಿ ಎಡ್ಡೆ ರೆಸ್ಪಾನ್ಸ್ ತಿಕ್ಕೊಂದುಂಡು ಬೊಕ್ಕೊಂಜಿ ವಿಚಾರ ಯಾನ್ ಪರಡೆ ಮೂಲಿದ್ದ ಸಾರಗಟ್ಟಲೆ ಜನ ತೂವೊಂದುಲ್ಲೇರು ಆಂಡ ಮಸ್ತ್ ಪೇಜಸ್ ಯೂಟ್ಯೂಬ್ ಪೂರ ಲೈವ್ ಪೋಂದುಂಡು ಐತ ದಿಸೆಟ್ ನಮ್ಮ ಪರವೂರುಡುಪ್ಪು ನಂಚಿನ ಕುಡ್ಲದಕುಲು ಕಾರ್ಯಕ್ರಮನು ತೂವೊಂದುಲೇರು ಅಕ್ಲೆಗೆ ದಾದಾಂದು ಪಂಡ ಹೊರ ಪರ ಊರಿಗೂ ಪೋಂಡ ನಮ್ಮ ಕುಡ್ಲನ್ನು ಮಿಸ್ ಮನ್ಫೇರು ಕುಡ್ಲದ ದಸರನ್ನು ಮಿಸ್ ಮನ್ಫೇರು ಅಂಚಿನ ಒಂಜಿ ಜನಕ್ಲೆಗ್ ಈ ಒಂಜಿ ಪಿಲಿ ಪರ್ಬನ ತೂಪಿನಂಚಿನ ಅವಕಾಶ ಆರ್ಗನೈಸರ್ಸ್ ಕೊಡ್ತೇರು ಆ ಒಂಜಿ ಖುಷಿತ ವಿಚಾರ ಅಂತ ಇರುವ ಚಾನಲ್ ಇರುವರ್ದಲ್ಲ ಜಾಸ್ತಿ ಚಾನಲ್ ಹಿಡ್ದು ಲೈವ್ ಪೋಂದುಂಡು ಐಕೋಸ್ಕರ ಅವರ ಜೋಡೇನಂಚಿನ ಕೈತಾಟಿ ವರಡ್ ಇಡೆ ಮುಟ್ಟವೇ ಒಂಜಿ ಲೇಸಿಲ ಐತೊಂಚಿ ಮಾಮಲ್ಲ ಮಟ್ಟಡ್ ಇರುವ ಚಾನಲ್ ಹಿಡ್ ಲೈವ್ ಪೋರೆ ಸಾಧ್ಯನೇ ಇಜ್ಜಿ ನಿಜವಾದ್ಲ
ಇರುವ ಚಾನೆಲ್ಡ್ ಲೈವ್ ಪೋಂದುಂಡು ಅಂಡ್ ಅಂಚನೆ ಖಾಲಿ ಇರುವ ಚಾನೆಲ್ಡ್ ಪೋಂಡ ಕೆಲವೊಂಜಿ ಲೈವ್ ವ್ಯೂಸ್ ಪುಜಿ ಅಂಚಿನ ದಾಲೇಜ್ ಮಾತಾ ಒಂಜಿ ಚಾನೆಲ್ಸ್ ಇಡಲ್ಲ ಎಡ್ಡ ವ್ಯೂ ಆವೊಂದುಂಡು ಇಂದು ಒಂಜಿ ನಿಜವಾದ್ಲೆ ನಮಕ್ ಖುಷಿತ ವಿಚಾರ ಬೊಕೊಂಜಿ ಈ ಜನಸಾಗರ ಸೇರ್ದಿನ ಒಂಜಿ ತೂನಗ ನಮಕ್ ಬಾರಿ ಖುಷಿ ಆಪಡು ಅಂಚನೆ ಇತ್ತೆ ನೆಕ್ಸ್ಟ್ ದ ತಂಡದ ಬಗ್ಗೆ ಯಾನ್ ಪನೋಡು ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ನೆಕ್ಸ್ಟ್ ಬರ್ಪುನಂಚಿನ ಒಂಜಿ ತಂಡ ಅಂಚನೆ ಶ್ರೀ ಬ್ರಹ್ಮಾನಂದ ಶೆಟ್ಟಿ ಮೇರ್ 1978 ಇಸವಿಡ್ ಈ ಒಂಜಿ ತಂಡನು ಶುರು ಮಲ್ತೇರು ಬೊಕ್ಕ ನೆತ್ತ 25 ವರ್ಷ 25 ವರ್ಷ ಆಯ್ಬೊಕ ಈ ತಂಡದ ಒಂಜಿ ಪರ್ಫಾರ್ಮೆನ್ಸ್ ಉಂತುದಿತ್ತಂಡು ಆಂಡ ಜನಕಲ್ನ ಡಿಮ್ಯಾಂಡ್ ಎಡ್ಡೆ ಒಂಜಿ ತಂಡ ಉಪ್ಪುನಗೆ ಏಪಲ ಡಿಮ್ಯಾಂಡ್ ಉಪ್ಪುಣತೆ ಸೊ ಜನಕಲ್ನ ಒಂಜಿ ರಿಕ್ವೆಸ್ಟ್ ದ ಮಿತ್ ಈ ಒಂಜಿ ತಂಡ ಕೂಡ ಪರ್ಫಾರ್ಮೆನ್ಸ್ ಶುರು ಮಲ್ತಂಡು ಬೊಕೊಂಜಿ ವಿಚಾರ ಯಾನ್ ಪನ್ನಡು ಸೊನ್ಪತ್ತ ಆಜೆಟ್ ಬೊಕ ಸೊನ್ಪತ್ತ ಎನ್ಮೋಡು ಕುಡ್ಲಡು ಒಂಜಿ ಮಾಮಲ್ಲ ಪಿಲಿವೇಶದ ಕೂಟ ನಡೆತಿದ್ದಂಡು ಸ್ಪರ್ಧಾ ಕೂಟ ನಡೆತಿದ್ದಂಡು ಐಟ್ ಫಸ್ಟ್ ಪ್ರೈಸ್ ದೆತ್ತಿನಂಚಿನ ತಂಡ ಎಮ್ಮೆಕೆರೆ ಫ್ರೆಂಡ್ಸ್ ಸರ್ಕಲ್ ಸೊ ನಿಕಲ್ನ ಎದುರು ವೇದಿಕೆಗ ಇತ್ತೆ ಕೆಲವೇ ಕ್ಷಣಟ್ ಬರಿಯರ ಉಲ್ಲೆರು ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ದಕುಲು ರೆಡಿ ಆವೊಂದುಲ್ಲೆರು ಅಕುಲು ಏತ ರೆಡಿ ನಿಕಲ್ ಸಪೋರ್ಟರ್ಸ್ ಮಾತಾ ಎಮ್ಮೆಕೆರೆ ಸಪೋರ್ಟರ್ಸ್ ಮಾತಾ ಪಿಲಿ ವೇಷದ ಸಪೋರ್ಟರ್ಸ್ ಅಕ್ಲೇನಿಗೆ ಅನ್ನೊಂಚೂರು ಕನ್ಫ್ಯೂಷನ್ ಕ್ರಿಯೇಟ್ ಮಾಡ್ತೀನಿ ಮಾತಾ ಪಿಲಿ ವೇಷಕ್ಲೆ ಇಂಚನೆ ಸಪೋರ್ಟ್ ಕೊರ್ಪರೆ ಅದು ಎಮ್ಮೆಕೆರೆಗೆ ಮಾತ್ರನೇ ಅವು ನಮ್ಮ ತಂಡ ಉಪ್ಪುಡು ಆಂಡ ಐಕ್ ನಮ್ಮ ಏತ್ ಸಪೋರ್ಟ್ ಕೊರ್ಪನೆ ಅಂಚನೆ ಮಾತ ಪಿಲಿಕ್ಲ ನಮ್ಮ ಸಪೋರ್ಟ್ ಕೊರ್ಪ ನಮ್ಮ ಅಂಚನೆ ಐತ ಮಾರ್ನೆ ಮೀಂದು ಪನ್ನಗ ನಮ್ಮ ರಡ್ಡು ವಿಷಯಗೂ ಕಾಪುವಾಗೆ ಒಂಜಿ ಯಾನ್ ಇಂಕ ಬೇತಕಲ ಗೊತ್ತಿಜ ಐ ಥಿಂಕ್ ಮಾತ ಕುಡ್ಲದಕ್ಕುಲ ಆದುಪ್ಪು ಒಂಜಿ ನಮ್ಮ ಅಪ್ಪೆ ಶಾರದೆನ ಮೋನೆನು ತುಯ್ಯರೆ ಬೊಕ್ಕೊಂಜಿ ದಾದ ಅಂದು ಪಂಡ ಪಿಲಿತ ರಂಗನು ತೂದು ತಾಸೆದ ಪೆಟ್ಟಿನಿಕೆ ಏನಾರ ನಮ್ಮ ಕಾತೊಂದುಪ್ಪ ಐಕೋಸ್ಕರ ಮಾರ್ನೆ ಮೀಂದು ಪಂಡ ಸಾಧಾರಣ ಮಾತರೆಗ್ಲ ಒಂಜಿ ಹಬ್ಬ ನಮ್ಮ ಇಲ್ಲಡ್ ಕೆಲವುದಕ್ಕುಲ್ ದಾಲ ಒಂಜಿ ಇತ ದೀಪಾವಳಿಗಾದ ನಮ್ಮ ಪಟಾಕಿ ಬಿಡುಪ ಇಲ್ಲಡ ಅಂಡ ಮಾರ್ನೆ ಅಂಚಿನ ದಾಲ ಮಲ್ಪುಜ ಅಂಡ ಇಡೀ ಕುಡ್ಲ ಒಂಜಿ ಮಧುಮಲ್ಲಕ ಒಂಜಿ ಗೆಟಪ್ಪಡು ಪುಣತೆ ಇಡೀ ಮಂಗಳೂರು ಮಧುಮಗಳ ತರ ಒಂದು ಕಾಣ್ತಾ ಇರತ್ತೆ ಆ ಲೈಟಿಂಗ್ ಅದು ಬಾರಿ ಒಂಜಿ ಪೊರ್ಲುದ ಒಂಜಿ ವಿಷಯ ಅಂಚನೆ ಕುಡೊಂಜಿ ವಿಚಾರ ಈತ್ ಮಲ್ಲ ಸ್ಪರ್ಧಾ ಕೂಟನ್ ಮಲ್ಪುನ ಕುಸಲ್ದ ವಿಷಯ ಅತ್ ಅವೆಲ್ಲ ಸಕ್ಸಸ್ಫುಲ್ ಆದ ಮಲ್ಪುನ ಬಾರಿ ಒಂಜಿ ವಿಶೇಷ ಇನಿ ಈ ಒಂಜಿ ಕೂಟಡು ಬಾರಿ ಪೊರ್ಲುಡು ವ್ಯವಸ್ಥೆ ಆತಂಡು ಇತ್ತೆ ವನಸ್ತ ವ್ಯವಸ್ಥೆ ಶುರು ಆತಂಡು ಸೊ ಏರೆಗ್ ಜೋರ್ ಬಡ ಅಪ್ಪುಂಡು ಅಕಲ್ಪೋದು ವನಸ್ ಮನ್ಪಲ್ಲಿ ಆರ್ಪನದಿಲ್ಲ ಯಾನ್ ಎಮ್ಮೆಕ್ರ ತೂದು ಬೊಕ್ಕ ಉನ್ಪಂದ್ ಸೊ ಊಟಕ್ಕೆ ಹೋಗುವವರು ಹೋಗ್ಬೋದು ಹಾಗೆ ಎಲ್ಲ ಕೆಲವೊಂದು ವಾಲಂಟಿಯರ್ಸ್ ದಯವಿಟ್ಟು ಊಟದ ವ್ಯವಸ್ಥೆ ಇದ್ದಲ್ಲಿ ಹೋಗ್ಬೇಕು ಅಂತ ಈ ಒಂದು ಸಂದರ್ಭದಲ್ಲಿ ನಾವು ಕೇಳ್ಕೊಳ್ತಾ ಇದ್ದೇವೆ ದಯಮಾಲ್ತದ ವಾಲಂಟಿಯರ್ಸ್ ವನಸ್ತ ವ್ಯವಸ್ಥೆ ಉಪ್ಪುನಲ್ಪ ಪೋವಲಿ ಶರ್ಮಿಳಾ ಪನ್ಲೆ ಸರ್ ರೆಡಿ ಮಗ ಅವ್ರು ಟೀಮ್ ರೆಡಿ ಆತಜಿ ರೆಡಿ ಅಂದ ಒಂಜಿ 2 ಮಿನಿಟ್ಸ್ ಮೂಜಿಂಡತೆ ರೆಡಿ ಆವೊಂದು ಲೆದು ಸರ್ ಒಂಜಿ 2 ನಿಮಿಷ ಒಂಜಿ ಎಲ್ಲ ಟೆಕ್ನಿಕಲ್ ಪ್ರಾಬ್ಲಮ್ ಉಂಡು ಐಕೋಸ್ಕರ ಒಂಜಿ 5 ನಿಮಿಷ ಮಾತಿರ್ಲ ಕಾಪಾಡು ಸೊ ಅಂಚನೆ ಈ ಒಂಜಿ ಸಂದರ್ಭಡಿ ಯಾನ್ ಪನ್ನೋಡೆ ನಮ್ಮ ಈತ್ ಪೊರ್ಲದ ಒಂಜಿ ಕಾರ್ಯಕ್ರಮ ಆವಡು ಒಂದು ಪಂಡ ಸೊ ಕೆಲವು ಸಲ ದಾದ ಆಪುಂಡು ನಮ್ಮ ಈ ಒಂಜಿ ಇಡೀ ಕಾರ್ಯಕ್ರಮದ ರುವಾರಿ ಇಂದು ಪಂಡ ಶಾಸಕರಾಯನಂಚಿನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೇರ ನೇತೃತ್ವದ ಈ ಒಂಜಿ ಕಾರ್ಯಕ್ರಮ ಆವೊಂದುಂಡು ನೇತೃತ್ವ ಅಂದು ಪಂಡ ಕೆಲವುದಕ್ಕುಲ್ ಖಾಲಿ ಬರ್ತದೆ ಸ್ಟೇಜ್ ಕುಲ್ದು ಪೋಪೆರ್ ಅಂಡ್ ಒಂಜಿ ವಿಶೇಷತೆ ಎಂದು ಪಂಡ ಇರ್ ಕಾಂಡೆರ್ದೆ ಇನಿಮುಟ ಐ ಥಿಂಕ್ ಕೋಡೆಲ ಒಂಜಿ ದಾದ ಪ್ರಿಪರೇಷನ್ಸ್ ಆವೊಂದಿತ್ತಂಡ ಅಪ್ಪನಗಲ ವೇದವ್ಯಾಸ್ ಕಾಮಚರ್ ಈ ಒಂಜಿ ಜಾಗಗ ಬತ್ತದ ಎಂಚು ಪ್ರಿಪರೇಷನ್ಸ್ ಆವೊಂದು ಅವೇನ್ ಮಾತ ತೂತೆರ್ ಇನಿ ಕಾಂಡೆರ್ದು ಭಯ ಮುಟ ಅದು ಸರಿಟ್ ಕುಲ್ದುಪ್ಪಂದ್ ಆಮೇಕ್ ಈಮೇಕ್ ಮಾತ ಒಂಜಿ ಇಡೀ ಒಂಜಿ ರುವಾರಿಯಿಂದ ಪಂಡ ಅಂಚೊಪ್ಪಡ್ ಈ ಒಂಜಿ ಸಂದರ್ಭಡು ದಯಮಲ್ತ ಸೇರ್ದಿನ ಮಾತ ಬಿನ್ನೆರ್ನಕಲು ಒರ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೆರಗೋರಿ ಜೋರಾಯಿನ ಒಂಜಿ ಚಪ್ಪಾಳನ್ನು ಕೊರಡು ದಾಯೆಂದು ಪಂಡ ನಮ್ಮ ಒಂಜಿ ಭಾಗ್ಯ ಈತ ಪೊರ್ಲದ ಒಂಜಿ ಕಾರ್ಯಕ್ರಮನು ಆಯೋಜನೆ ಮಲ್ದೇರು ಮಲ್ಲ ಮಟ್ಟದ ಪಿಲಿ ಪರ್ಬ ಈ ಒಂಜಿ ಕುಡ್ಲಡ್ ಆ ಒಂದುಂಡು ಶರ್ಮಿಳಾ ಎಸ್ ಸರ್ ಒಂಜಿ ಪ್ರಶ್ನೆ ಪನ್ಲೆ ಸರ್ ವೀಕ್ಷಕರು 9900304482 ನೆಕ್ಕೆ ಮೆಸೇಜ್ ಮನ್ಪುನ ಉತ್ತರನ ಮೆಸೇಜ್ ಮನ್ಪುಲೆ ಅವು ಪಿಲಿಕ್ ಸಂಬಂಧಪಟ್ಟ ಪ್ರಶ್ನೆ 9900304482 ಈ ಮೊಬೈಲ್ಗೆ ನಿಕುಲು ಉತ್ತರನ SMS ಮನ್ಪುಲೆ ಅತ್ತಂಡ ವಾಟ್ಸಪ್ ಕಡಪುಡ್ಲೆ
ಪ್ರಶ್ನೆ, ನಮ್ಮ ಕುಡ್ಲಡ್ ಇತ್ತ ಪಿಲಿ ಪರ್ಬ ನಡತೊಂದುಂಡು. ಈ ಮೈದಾಂಡ್ ಬಾರಿ ಗೌಜಿದ ಪಿಲಿ ಪರ್ಬ ದುಂಬು ಸರ್ಕಸ್ ಪೂರ ಬನ್ನಾಗ ವಾನಮ್ನೆಡ್ ಗ್ಯಾಲರಿಡ್ ಆ ಸರ್ಕಸ್ ವೀಕ್ಷಣೆ ಮಲ್ತೊಂದಿತ್ತಾನ ಅಂಚಿನ ಒಂಜಿ ನೆನಪು ನಂಗೆ ಆಪುಂಡು. ಆ ಸರ್ಕಸ್ ಪನ್ನಾಗ ಭಾರತ್ ಸರ್ಕಸ್, ನ್ಯೂ ಗ್ರ್ಯಾಂಡ್ ಸರ್ಕಸ್, ಕಮಲಾ ಸರ್ಕಸ್ ಇಂಚ ಬೇತೆ ಬೇತೆ ಸರ್ಕಸ್ ತಪ್ಪುದರ್ಲುಂಡು. ಒಂಜಿ ಸರ್ಕಸ್ ನಮ್ಮ ಕುಡ್ಲಡ್ ಒಂಜಿ ಸರ್ಕಸ್ ಕಂಪನಿ ಇತ್ತುಂಡು. ಕುಡ್ಲಡ್ ಒಂಜಿ ಸರ್ಕಸ್ ಕಂಪನಿ ಇತ್ತುಂಡು. ಆ ಸರ್ಕಸ್ ಕಂಪನಿ ಮುಂದುವೇ ಮೈದಾನಡ್ ಸರ್ಕಸ್ ಮಲ್ದುಂಡು. ಆ ಸರ್ಕಸ್ ಕಂಪನಿದ ಪುದರ್ದಾದ, ಆ ಸರ್ಕಸ್ ಕಂಪನಿದ ಪುದರ್ದಾದ ಪನ್ಪಿನ ಆ ಪುದರ್ನ 9900304482. ಸಾರಂಜಿ ಭಾರಿ ಟ್ರಿಕ್ಕಿ ಕ್ವೆಶ್ಚನ್ ಕೇನೇರು ಟ್ರಿಕ್ಕಿ ಇಂದ ಪಂದ್ರ ಅಬ್ಜಿ ಏರ್ ತೂದುಪ್ಪರ್ ಅಕ್ಲೆ ಗೊತ್ತುಪ್ಪು ಸರ್ಕಸ್ ಕಂಪನಿಯಿಂದ ಪುದರ್ ಏರೆ ಕಾಣಲ್ಲ ಗೊತ್ತಿತ್ತಂದ ದಯಮಲ್ತ ಆ ನಂಬರ್ಗೆ ವಾಟ್ಸಪ್ ಮಲ್ತಿ ಕಡಪುರ್ಲೆ ತೂಕ ನಮಗೆ ಕರೆಕ್ಟ್ ಆನ್ಸರ್ಸ್ ಬರ್ಪುಣ ಅಂದು ಆಡ ಅಲ್ಲೇ ಮೊಕಲ್ ಬೊಬ್ಬೆ ಪಾಡ್ರೆ ಶುರು ಮಾಡ್ತಾರೆ ಆನ್ಸರ್ನ ಎಂಚಿನ ಸರ್ಕಸ್ ನಿಕಲ್ ರಪ್ಪಕ್ಕ ಮೆಸೇಜ್ ಮನ್ಪಿಲ್ಲ ನಿಕಲ್ ಪಂಡ ಐಜಿ ಅಂಚನೆ ಕುಡಂಚೆ ವಿಚಾರನಿ ಅನ್ಪನೊಂದಿಲ್ಲ ದಾದಾಂದು ಪಂಡ ಮಂಗಳೂರು ದಸರಾ ಮಾಮಲ್ಲ ಮಟ್ಟೊಡು ನಡಪುಡು ನಿಕ್ಲಿಗೆ ಮಾತರೆಗ್ಲ ಗೊತ್ತುಂಡು ಓಡೆಂದು ಪಂಡ ಐತ ಮಂಗಳೂರು ದಸರಾ ವಿಶ್ವವಿಖ್ಯಾತ ಆತುಂಡು ಇಡೀ ಬೇತೆ ಬೇತೆ ಕಡೆತ ಜನಕುಲಿಡೆಗು ಬರ್ಪೆರು ತುಯ್ಯರ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ದಸರಾ ಅಂದು ಪಂಡ ಮಂಗಳೂರು ದಸರಾ ನೆಕ್ ನಮ್ಮ ಮಹಾನಗರ ಪಾಲಿಕೆ ದಕಲು 1.4 ಕೋಟಿ ಖಾಲಿ ಲೈಟಿಂಗ್ ಕೊಡ್ತಾರೆ. ಲೈಟಿಂಗ್ ಕೆಲವು ಸಲ ನಮ್ಮ ದಾದೆ ಬೈಯಡು ಒಂಜಿ ರೌಂಡ್ ಪೋದು ಬರ್ಕ ಲೈಟಿಂಗ್ ತೂದು ಬೋಕ್ ಅಂದ ಬರ್ಪ. ಸೊ ಆ ಒಂಜಿ ಪೊರ್ಲು ಬರಡು ದಾಂಡ ನಮ್ಮ ಒಂಜಿ ಮಹಾನಗರ ಪಾಲಿಕೆರ್ದು 1.4 ಕೋಟಿ ಬೈದಂಡು ಒರ ಮಾತೆರ್ಲ ಜೋರಾಯಿನ ಚಪ್ಪಾಳೆನು ಕೊರಡು ದಯಗಂದು ಪಂಡ ಮಂಗಳೂರು ದಸರಾ ಈತೊಂಜಿ ಪೊರ್ಲುಡು ನಡವುಡು ಕಂಟಿನ್ಯೂ ಆವಡೊಂದು ಪಂಡ ಸರ್ಕಾರದ ಸಹಾಯ ಡೆಫಿನೆಟ್ ಆದ ನಮಕ್ ಉಪ್ಪೊಡೆ ಸಂಚಿನೊಂಜಿ ಪೊರ್ಲ ಪ್ರಯತ್ನ ಈ ಸಲ ಮಹಾನಗರ ಪಾಲಿಕೆ ದಕಲು ಮಲ್ದೇರು ಬೊಕ್ಕೊಂಚ ವಿಚಾರ ದಾದ ಅಂದು ಪಂಡ ಜೋಕ್ಲಿಗೆ ಏಪಲ್ ಅಂಚೆನೆ ಎಂಕ್ಲಿಗ ದಸರಾಗ ರಜೆ ಇಜ್ಜಿ ಇಂದು ಪನ್ಪೆರಿ ಈ ಸಲ ಮಾತ ಜೋಕ್ಲಿಗ್ಲ ದಸರಾಗ ರಜೆ ಕೊಡ್ತಾರೆ. ಜೋಕ್ಲ ಬಬ್ಬೆ ಮಾಡ್ಲೆ ತೂಕ ನಿಕ್ಲಿಗ್ ದಸರಾ ಹಾಲಿಡೇಸ್ ಉಂಡತೆ ಇಂದು ಕಾಲಿ ಜೋಕುಲ್ನ ಬೊಬ್ಬೆನ ಅಪ್ಪೆನಕುಲ್ ಬಂದಿರು ಜೋಕ್ಲೆ ಶಾಲೆ ಎತ್ತ ನಾನು ಎಡ್ಡೆ ಮಾರ ಏರು ಮೊಕ್ಲೆ ನಾಲಿನು ಅತೆ ಓಕೆ ಎತ್ತ ಬಾರಿ ಒಂಜಿ ಪುಗರ್ತದ ತಂಡ ವೇದಿಕೆದ ಮಿತ್ತು ಪರ್ಫಾರ್ಮೆನ್ಸ್ ಕೊರ್ರೆ ಬರೊಂದುಂಡು ತೀರ್ಪುಗಾರರು ರೆಡಿ ಅತೆ ನಮ್ಮ ತಂಡದಕಲು ರೆಡಿ ಆತರ ನಿಕಲ ಮಾತಿರ್ನಲ್ಲ ಚಪ್ಪಾಳದ ಆಶೀರ್ವಾದಡು ವೇದಿಕೆದ ಮಿತ್ತ ಯಾನ ವೆಲ್ಕಮ್ ಅಂತೊಂದುಲ್ಲೆ ಎಮ್ಮೆಕರೆ ಫ್ರೆಂಡ್ಸ್ ಸರ್ಕಲ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಅಂಚನೆ ಸಂಸದರಾಯನಂಚಿನ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನೋಡು ಶಾಸಕರಾಯನಂಚಿನ ಶ್ರೀಯುತ ಕುಡ್ಲದ ಮಲ್ಲ ಪರ್ಬ ಪಂಡ ಇಂದುವೆ ಪಿಲಿ ಪರ್ಬ ಮಾತೆರ್ಲ ಬತ್ತದ ಅಂಚನೆ ನಿಖಲ್ನ ಎನರ್ಜಿ ಲೆವೆಲ್ ಕಾಂಡೇರ್ ದಿಂಚಿ ಅಪ್ಪುಂಡು ಲೈಕ್ ಮಾತೆರ್ಲ ಕಾಂಡೆ ವಾ ಎನರ್ಜಿ ಇತ್ತರು ಅಂಚನೆ ಒಂಜಿ ಎನರ್ಜಿ ಡುಲ್ಲರು ನಮ್ಮ ತೀರ್ಪುಗಾರರಾದುಪ್ಪು ವೇದಿಕೆಡುಪ್ಪುನ ಗಣ್ಯರಾದುಪ್ಪು ಅಂಚನೆ ತುಯರ ಬೈದಿನ ಜವನೇರು ಪೊಣ್ಣುಲು ಜೋಕುಲಂತೂ ವೇದಿಕೆಡು ಪರ್ಫಾರ್ಮೆನ್ಸ್ ಇಲ್ಲ ಅಬ್ಬಾ ಪೂರ ಕೈಲು ಮಿತ್ತು ಬರೊಂದುಂಡು.
ಶಿವಾಜಿ ಸರ್ಕಸ್ ಸರಿ ಶರ್ಮಿಳಾ ಈಕೆಂದಾನೆ ಪುದರಿ ಅನ್ಕೇಂದಿಜ್ಜಿ ಎಂಕ ಖಾಲಿ ಜಂಬೋ ಸರ್ಕಸ್ ಮಾತ್ರ ಗೊತ್ತು ಶಿವಾಜಿ ಸರ್ಕಸ್ ಎಂದು ಹೆಚ್ಚಿನ ಕೇಂದ್ರೀಕರಿ ಅಂಡ್ ಆ ಶಿವಾಜಿ ಸರ್ಕಸ್ ಪಂಡದು ಶಿವಾಜಿ ಫಿಸಿಕಲ್ಸ್ ಬೋಳಾರ ಅಕುಲು ಒಂದುವೇ ಮೈದಾಂಡ್ ಗೊಬ್ಬೊಂದಿತ್ತೇರಿ ಆ ಶಿವಾಜಿ ಫಿಸಿಕಲ್ಸ್ ದ ಶಿವಾಜಿ ಸರ್ಕಸ್ ಏರಾಂಡಲ ಗೆಸ್ ಮನ್ಪೊಲಿಯೇ ಇತೇರ್ನ ನೆಕ್ಸ್ಟ್ ಅವೇ ಇದ್ದಳದೆ ಏರಾಂಡಲ ಗೆಸ್ ಮನ್ಪೊಲಿಯೇ ಶಿವಾಜಿ ಫಿಸಿಕಲ್ ಶಿವಾಜಿ ಸರ್ಕಸ್ ಎಂದು ಕುಡ್ಲಡೆ ಮೈದಾನ ಆತೀನಿ ಶಿವಾಜಿ ಸರ್ಕಸ್ ಎಂದು ಕುಡ್ಲದ ಮೈದಾನ ಆದಿತ್ತಡು ಐಟ್ ಪ್ರಾಣಿಲು ಬರಜ್ಜಿ ಸರ್ಕಸ್ ಪಂಡಿ ಕುಡ್ಲೆ ನಂಗೆ ಪ್ರಾಣಿಲದ ಕಸರತ್ತು ಗೊತ್ತಾಪುಂಡು ಒಂದು ಕಸರತ್ತು ಇಜ್ಜಂದಿನ ಸೊ ಏರಾವ್ ಸರ್ ಪಿರಮಿಡ್ ಎಂಕ್ಲೆಗಂತೂ ಬಾರಿ ಕ್ಯೂರಿಯಾಸಿಟಿ ಉಂಟು ಗಿರಿಧರಣ್ಣ ಉತ್ತರ ಕೊರ್ಪೇರ ಅಂದೆ ಗಿರಿಧರಣ್ಣ ಅಲೆ ಐತೆ ಈ ಉತ್ತರ ಕೊರಡು ಸರ್ ಇತ್ತೆ ಕೊರ್ಪೆ ಅಲೆ ಆಮೆ ಇಟ್ಟಿತ್ತ ಪಿಲಿ ಬರ್ಪುಂಡತ್ತೆ ಆ ಪಿಲಿ ಬರ್ಪಿನೆಟ್ಟು ಓಕೆ ಆ ಶಿವಾಜಿ ಫಿಸಿಕಲ್ಸ್ ಗೆ ಸಂಬಂಧಪಟ್ಟನಕುಲು ಉಲ್ಲೇರು ಬ್ರಹ್ಮಾನಂದ ಶೆಟ್ರ್ ಕಡಲ ಬರಿಟ್ ಅಭ್ಯಾಸ ಮಲ್ದಿನಾರು ಆ ಮೈದಾನ ಡಾತಿನಂಚಿನ ಸರ್ಕಸ್ ಬಾಲ ಕಲಾವಿದೆ ಫೋನ್ ನಂಬರ್ ಸಮ ಉತ್ತರನು ಕಡಪುಡ್ತಾರೆ ಈತ ನಮ್ಮ ನೆಕ್ಸ್ಟ್ ಪರ್ಫಾರ್ಮ್ ಮಲ್ಪುನಂಚಿನ ತಂಡ ರೆಡಿ ಆತಾರೆ ಎಮ್ಮೆ ಕೆರೆ ಫ್ರೆಂಡ್ ಸರ್ಕಲ್ ದಿಕ್ಕಲ ಮಾತೇರ್ನಲ್ಲ ಜೋರಾಯಿನ ಚಪ್ಪಾಳೆ ಬೊಬ್ಬೆದ ಒಟ್ಟಿಗೆ ಈ ತಂಡ ನಮ್ಮ ಸ್ವಾಗತಿಸೋದಿಲ್ಲ
ಜೋರೈನಂಚಿನ ಕೈದಾಟಿ ಬರಡು ಎಮ್ಮೆ ಕೆರೆ ಫ್ರೆಂಡ್ ಸರ್ಕಲ್ ದಾಟ್ಲೇಗ ಜೋರೈನಂಚಿನ ಕೈದಾಟಿ ನನ್ನ ದುಂಬುಗು ವೈಯಕ್ತಿಕ ವಿಭಾಗದ ನವನ ಪರ್ಬದ ಪಿಲಿ 2 ನಿಮಿಷದ ಕಾಲಾವಕಾಶ ಉಂಡು ನಿಕ್ಲೆಗ್ ಏರಂಡಲ ಒರಿ ಸದಸ್ಯೆ ಪರ್ಬದ ಪಿಲಿಕ್ ನಿಕಲ್ನ ಪಜ್ಜೆನು ಪಾಡೋಡು ಐಕೋಸ್ಕರ ನಿಕಲ್ ರೆಡಿ ತಿಂಡ ತಾಸೆ ದಕಲು ಗುಡೋರ ರೆಡಿ ತಿಂಡ ಒಂಚಿ ಪಲ್ಲೆ ನಮ್ಮ ಪರ್ಬದ ಪಿಲಿಕ್ ಚಾಲನೆ ಕೊರ್ಪ ರೆಡಿ ತಿಂಡ ಒಂಚಿ ಪಲ್ಲೆ ಎಸ್ ಏರ್ಲಾ ಪೋಚಿ ನನ್ನ ದುಂಬುಗು ಖಾಲಿ ರಡ್ಡ್ ಟೀಮ್ಸ್ ದ ಪರ್ಫಾರ್ಮೆನ್ಸ್ ಒಂಚಿ ಮಥರ್ ಮೇದ ಚಾವಡಿಡು ನಡಪರಂಡು ಐಕೋಸ್ಕರ ಏರ್ಲಾ ಪೋ ಅಂದೆ 2 ಟೀಮ್ಗಳ ನಿಕಲ್ನ ಸಪೋರ್ಟ್ ಅನ್ನು ಕೊರಡೊಂದಕ್ಕೇನೊಂದುಲ್ಲೆ ಎಸ್ ಪರ್ಬದ ಬಿಲಿ ರೆಡಿ ಉಲ್ಲೇರಾ ಆಕಲ್ ಡಿಸೈಡ್ ಮಲ್ತೋನು ಎರಿಗೆ ಡಿಸೈಡ್ ಮಲ್ತೋನಡ್ ಇಂಡಿವಿಜುವಲ್ ಪರ್ಫಾರ್ಮೆನ್ಸ್ ಕೊರ್ಪು ನಂಚಿನ ಒಂಜಿ ಕ್ಷಣ ಪರ್ಬದ ಪಿಲಿಕ್ ಏರ ಇಂಡಿವಿಜುವಲ್ ಪರ್ಫಾರ್ಮೆನ್ಸ್ ಕೊರೊಂದುಲ್ಲರು ಏರಾವ್ ಪಿಲಿ ಡಿಸೈಡ್ ಮಂತಜರೆ ನನ್ನಲ್ಲ ಎಸ್ ಲಕ್ಕೇರ ಎಸ್ ತಾಸೆ ತಕಲ್ ರೆಡಿ ಇತ್ತಂಡ ನಮ್ಮನ ಟೈಮ್ ಶುರು ಆಗ್ಬಿಡು ರೆಡಿ ಉಲ್ಲಾರತ ಎಸ್ ಯೋರ್ ಟೈಮ್ ಸ್ಟಾರ್ಟ್ ಫ್ರಮ್ ನೌ ಎಸ್ ಜೋರಾಯನ ಅಂಚಿನ ಕೈದಾಟಿ ಬರಡು ವೈಯಕ್ತಿಕ ವಿಭಾಗದ ನಮನ ಪರ್ವದ ಪಿಲಿಕ ಅಂಚನೆ ಈ ಒಂಜಿ ಕೂಟದ ಮಾತೆರ್ಲ ಎದುರು ಬರಡು ಅಂಚನೆ ಈ ಒಂಜಿ ಕೂಟದ ಗುರ್ಕಾರೆಲ್ಲ ಓ ಇತ್ತುಂಡಲ ನಮನ ಮತ್ತರ್ ಮೇದ ಚಾವಡಿಗೆ ಬರಡೊಂದಕ್ಕೆ ಏನೊಂದುಲ್ಲೆ ನಮನ ಈ ಒಂಜಿ ಕೂಟ ಎಮ್ಮೆ ಕೆರೆ ಸರ್ಕಲ್ ಫ್ರೆಂಡ್ಸ್ ಮೋಕಲ್ನ ಕೂಟದ ಗುರ್ಕಾರೆರು ಓಲ್ ಇತ್ತುಂಡಲ ದೈದಿದ್ದು ವೇದಿಕೆಗೆ ಬರಡು ಐದು ದಸರದ ವ್ಯವಸ್ಥೆ ಬಾರಿ ಪೊರ್ಲುಡೆ ಆಪುಂಡು ಓಕೆನಾ ಅಂಡ ಈ ಸಲ ನಮ್ಚರೆ ₹1,00,000 ಒಂಜಿ ಕಾಲು ಕೋಟಿದ ಒಂಜಿ ಒಂದು ಮಸ್ತ್ ಮಲ್ಲ ಅಮೌಂಟ್ ಇಡೀ ಕುಡ್ಲ ಬೊಲ್ಪುಡು ಮಿನ್ಕೊಂದುಂಡಂಡ ಐಕ ಕಾರಣ ನಮ್ಮ ಸರ್ಕಾರ ಐಕೋಸ್ಕರ ನಮ್ಮ ಸರ್ಕಾರ ಹೊರ ಚೋರಾಯನಂಚಿನ ಕೈದಾಟಿ ಬರಡು ಒಂಜಿ ಕಾಲು ಕೋಟಿದ ಲೈಟಿಂಗ್ ದ ವ್ಯವಸ್ಥೆ ನಮ್ಮ ದಸರಾಗ ಈ ಸಲ ಬೈದಣೋದು ನಮಕ್ ಮಸ್ತ್ ಖುಷಿತ ವಿಚಾರ ಐತೊಟ್ಟುಗು ಕುಡೊಂಜಿ ವಿಚಾರದಾದ ಪನಗ ಶಾಲೆಗೆ ಪೋಪು ನಂಚಿನ ಜೋಕ್ಲೆಗೆ ದಸರಾ ತೋಡು ಬಂಡ ಬಾರಿ ಖುಷಿ ಅಂಡ ರಜೆ ಕೊರ್ಪುಜೇರು ಅಂಡ ಸ್ಪೆಷಲಿ ಈ ಸಲ ನಮ್ಮ ಸರ್ಕಾರ ಶಿಕ್ಷಣ ಸಚಿವೇಟ ಪಾತಿರ್ದು ಆ ದಸರಾದ ಗೌಚಿನ ಮಾತ ಜೋಕುಲ್ಲ ಅನುಭವಿಸೋಡು ಪನ್ಪುನಂಚಿನ ಉದ್ದೇಶಡು ಮಾತ ಜೋಕ್ಲೆಗ್ಲ ದಸರಾದ ಸಂದರ್ಭಡ್ ರಜೆನು ಕೊಡ್ತೇರು ಐಕೋಸ್ಕರ ಗುಡೋರ ನಮ್ಮ ಸರ್ಕಾರಗು ಜೋರಾಯ್ ನಂಚಿನ ಕೈ ದಾಟಿ ಬರಡು
ನಿಜವಾದ್ಲ ಒಂಜಿ ಬಾರಿ ಖುಷಿತ ವಿಚಾರ ಜೋಕ್ಲೆಗ ರಜೆ ತಿಕ್ಕಂಡು ನಮ್ಮ ಒಂಜಿ ಸಾಂಸ್ಕೃತಿಕ ಪರ್ಬನು ತೂಪಿನಂಚಿನ ಒಂಜಿ ಅವಕಾಶ ತಿಕ್ಕಂಡು ನಿಜವಾದ್ಲ ಈ ಒಂಜಿ ಸಂದರ್ಭಡು ಇಂಕುಲು ಸೊಲ್ಮೆ ಸಂದ ಒಂದುಲ ನಿಕ್ಲೆಗ್ ಮಾತರೆಗ್ಲ ಅಂಚನೆ ನಮ್ಮ ಈ ಒಂಜಿ ಟೀಮ್ದ ಗುರುಕಾರ್ಲು ಬೊಕ ಅಂಚನೆ ಈ ಒಂಜಿ ಟೀಮ್ಗ ನೃತ್ಯನಿ ಕಲ್ಪಾಯಿನ ಗುರುಕುಲ ದಯಮಾಲ್ತು ವೇದಿಕೆಗೆ ಬರಡು ಸರ್ ಏರ್ ಸ್ಟಾರ್ಟ್ ಮಲ್ದಿ ನೀರೇನೆ ನಾನು 45 ವರ್ಷ ದುಂಬ್ಯಾನು 45 ವರ್ಷದ ದುಂಬು ಆರು ಪಿಲಿ ಕಲ್ಪಾರ ಪೋಂದಿತ್ತರ್ಗೆ ಸೊ ಏತು ಒಂಜಿ ಹೆಮ್ಮೆದ ವಿಚಾರ ಅದೇ ಯಾಂಪಂಡೆ 2003 ಮೊಕಲು 25 ಇಯರ್ಸ್ ಕಂಪ್ಲೀಟ್ ಮಂತ್ ದಿತ್ತೇರು ಬೊಕ್ಕ ಹಾಕಲ್ಲ ಪರ್ಫಾರ್ಮೆನ್ಸ್ ಉಂತಾದಿತ್ತೇರು ಬೊಕ್ಕ ಹಾಕಲು ದಾಯ ಸ್ಟಾರ್ಟ್ ಮಲ್ತೀನಿ ಇಂದು ಪಂಡ ಮಾತಾ ಕಡೆ ಡಿಮ್ಯಾಂಡ್ ಬರೋದಿತ್ತು ಲೈಕ್ ನಿಕಲೋಜಿ ಟೀಮ್ ಸ್ಟಾರ್ಟ್ ಮನ್ಪುಲೆ ಇಂದ ಐಕೋಸ್ಕರ ಕುಡೋರ ಶುರು ಮಂತೇರು ಸೊ ಬಾರಿ ಒಂಜಿ ಖುಷಿತ ವಿಚಾರ ಇರ್ನ ಪುದರ್ ಸರ್ ವಿಶ್ವನಾಥ್ ಮೆರೆಗೋರ ಜೋರಾಯಿನ ಚಪ್ಪಾಳೆನು ಕೊರಡು ಬಾರಿ ಒಂಜಿ ಸ್ಟ್ರಾಂಗ್ ಟೀಮ್ದ ಒಂಜಿ ಮುತಾಲಿಕೆನು ವಹಿಸೊಂದೆರ ಆರು ಅಂಚನೆ ಎಸ್ ಕೊಡೊಂಜಿ ಅನೌನ್ಸ್ಮೆಂಟ್ ಉಂಡು ಐದು ಬೊಕ್ಕ ಜಡ್ಜಸ್ ನಮ್ಮ ನಿಖಿಲ್ ಅಂಚಿ ಬರ್ಪ ಬೇಜಾರು ಅನ್ಪೊಚ್ಚಿ ಎಸ್ ಖಂಡಿತವಾದ್ಲ ಎಲ್ಲೇ ಆಚೆಗಂಟಿದ ಪೊರ್ತುಡು ಲೇಡಿ ಹಿಲ್ಲಿಡು ನಾರಾಯಣ ಗುರು ಸರ್ಕಲ್ ಉದ್ಘಾಟನೆ ಆಯರಂಡು ವಾತಿರ್ಲ ಬತ್ತದ ಸಹಕಾರ ಮಲ್ಪೊಡು ನಮ್ಮ ಸರ್ಕಾರದ ಕಡೆಯಿಂದ ಈತ್ ಮಲ್ಲ ಒಂಚಿ ಪಿಲಿ ಪರ್ಬ ಹತ್ತಂದೆಲ್ಲ ಎಲ್ಲೆಲ್ಲ ಕಾರ್ಯಕ್ರಮ ಉಂಡು ಅಂಚೆನೆ ಮಂಗಳದೇವಿ ದಲ್ಪಲ ಒಂಚಿ ಸರ್ಕಲ್ ಇನೋಗ್ರೇಷನ್ ಆರ ಉಂಡು ಎಲ್ಲ ಒಂದು ಮಾತ ನಮ್ಮನ ಶಾಸಕರು ಅಂಚನೆ ಮಹಾನಗರ ಪಾಲಿಕೆ ದಖಲ ಕಡೆಡ್ದು ನಡತೊಂದುಂಡು ಐಕೋಸ್ಕರ ಕುಡೋರ ಮಾಮಲ್ಲ ದಾಟಿ ಬರಡು ದಪನಗ ಈತ್ ಎಡೆಡ್ಡೆ ಕಾರ್ಯಕ್ರಮ ನಮ್ಮ ಸರ್ಕಾರದ ಕಡೆಡ್ದು ನಡತೊಂದುಂಡು ಐಕೋ ಒಂಜಿ ಪ್ರತ್ಯಕ್ಷ ಸಾಕ್ಷಿಯೇ ಇನಿತ್ತನವನ ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸಾರತ್ತ ಇರುವ ತರಡ್ ಸೊ ಎಲ್ಲ ಲೇಡಿ ಹಿಲ್ಡ್ ಬಾರಿ ಪೊರ್ಲುದ ನಾರಾಯಣ್ ಗುರು ಸರ್ಕಲ್ ತರ ಎತ್ತದ ತರ ದೆರ್ತಡು ಉಂತಾರೆ ಉಂಡು ಐತೆ ಒಂದೊಂಜಿ ಬಾರಿ ಎಡ್ಡ ಒಂಜಿ ವಿಚಾರ ಅಂದ ಪನೊಲಿ ಎಲ್ಲ ಏತ್ ಜನಕ್ಕೆ ಪೋಲಿ ದಯಮಲ್ತದ ಒಂಜಿ ಕಾರ್ಯಕ್ರಮಕ್ಕೆ ಪೋಲೆ ಎಂದು ಪಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಏತ ವಿಶ್ಲೇಷಣೆ ಮಲ್ಪುನಂಚಿನ ಒಂಜಿ ಸಮಯ ಶ್ರೀಯುತ ಕೆ ನವನೀತ್ ಶೆಟ್ಟಿ ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ದಾದ ಪನ್ಪರ್ ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ದ ಇನಿತ ಕೂಟದ ಎನ್ಮನೆ ಸ್ಪರ್ಧಾಳು ಕ್ರಮ ಸಂಖ್ಯೆ ಒರಂಬ ನಿಕಲ್ನ ನಂಬರ್ ಒರಂಬ ನವದುರ್ಗೆ ನಕಲ್ನ ನಂಬರ್ ಅಕಲ್ನ ನಂಬರ್ 10ಗೆ ಪತ್ತು ಒಂಜಿ ಟೀಮ್ ಪತ್ತು ನೆಟ್ ಕೂಟಡು ಒರಂಬ ಅಂಚಾದ ನವದುರ್ಗೆ ಬೊಕ್ಕ ವಿಜಯದಶಮಿ ರಡ್ಲ ಸಂಬಂಧನೆ ಒರಂಬ ಬೊಕ್ಕ 10 ಎಮ್ಮೆ ಕೆರೆತಕ್ಕೆಲ್ಲ ಎಂಟ್ರಿ ಒಂಜಿ ನಿಮಿಷದ ಉಲೈ ಇಡೀ ಸಭೆನೆ ಮಂತ್ರಮುಗ್ಧ ಮಲ್ತಿನಂಚಿನ ಒಂಜಿ ಟೀಮ್ ಈ ಕಾರ್ಯಕ್ರಮ ಟಿವಿಡ್ ಸೋಷಿಯಲ್ ಮೀಡಿಯಾಡ್ ಯೂಟ್ಯೂಬ್ ಫೇಸ್ಬುಕ್ ಓಪುರ ಉಂಡ ಮಾತೆಟ್ಲ ಲಕ್ಷಾಂತರ ಜನ ತೂವೊಂದುಲ್ಲೇರು ಅಂಡ ಹೆಚ್ಚಿನ ಕೆಲೆಗೆ ತೂವೊಂದಿತ್ತಿನ ಕೆಲೆಗೆ ಒಂಜಿ ಸಂಶಯ ಬತ್ತಂಡು ನಮ್ಮ ವಿಡಿಯೋಗ್ರಾಫರ್ ನಕಲು ಸಭೆಗೆ ಫೋಕಸ್ ಮಲ್ಪುನಾಗ ಒಂದು ದಾನೆ ಸ್ಟಿಲ್ ಪಾಡ್ದೇರು ಇಂದು ಪಂಡ ಜನಕುಲು ಸ್ಟೇಜ್ ದಂಚಿ ತೂವೊಂದಿತ್ತಿನಕುಲು ಯಾಲ್ನ ಮೂಲು ತೂವೊಂದಿತ್ತೆ ಸಭೆನ್ ತೂನಾಗ ಮಾತೆರ್ನ ದೃಷ್ಟಿ ವೇದಿಕೆದ ಮಿತ್ತೆ ಏರ್ಲ ಪಂದೊಂದಿತ್ತಿಜೇರು ವಿಡಿಯೋಡು ಚಿತ್ರೀಕರಣ ಅನಾಗ ಸ್ಟಿಲ್ದ ಆ ಒಂಜಿ ಫೀಲಿಂಗ್ ಬರ್ಪಿಲೆಕ್ಕ ಮೂಲು ಸೇರ್ದಿನಂಚಿನ ಒಂಜಿ 5,000 ಜನಕ್ಲೇನು ಅಟ್ರಾಕ್ಟ್ ಮಲ್ತಿನಂಚಿನ ತಂಡ ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ಅಭಿನಂದನೆ 10 ಪಿಲಿಕುಲು ಜಂಡೆ ತಿರ್ಗ ಒಂದು ಬಾರಿ ಪೊರ್ಲುಡು ನಲ್ತ ತಾಸೆ ಬೊಕ್ಕ ವಾದ್ಯದ ಒಂಜಿ ಕಾಂಬಿನೇಷನ್ ಬಾರಿ ಪೊರ್ಲು ನಿಕುಲು ಬನ್ನಾಗನೆ ಆ ವಾದ್ಯಲ ತಾಸೆದ ಒಟ್ಟಿಗೆ ಬಾರಿ ಪೊರ್ಲುಡು ಕೇನೊಂದಿತ್ತಂಡು ಐದು ಬೊಕ್ಕ ಎಕಡೆ ಮನೋರಣ್ಯ ಕೇನೊಂದಿತ್ತೀರು ಕುರಿತ ಮುಡಿ ಹಾಕುನ ಕುರಿ ಹಾಕುನ ಹೆಚ್ಚಿನ ಕೆಲೆಗೆ ಕುರಿ ಹಾಕುನೇನು ತುಯ್ಯರ ಅವಕಾಶ ತಿಕ್ಕಿದಿಜ್ಜಿ ಈ ತಂಡದ ಕುಲು ಜೀವಂತ ಕುರಿ ಎತ್ತಂಡಲ ಆಯ್ತ ಒಂಜಿ ಪ್ರತಿಕೃತಿ ಮಲ್ತದೆ ಹಾಕಿಯರು ಅವೇನು ಕಮಲಾಕ್ಷರ್ಲ ನವೀನೆರ್ಲ ತೂವೊಂದಿತ್ತೇರು ಲಟ್ಟೆಡು ಉಂತುದು ಒಂಜೇ ದಿನ 7 ಕುರಿ ಹಾಕಿದಿನ ಕಮಲಾಕ್ಷೇರು ಒಂಜೇ ದಿನ 4 ಟಗರು ಅವು ಹಾಕರೆ ಬಾರಿ ಮಂಗ ಕುರಿ ಉಂದೇನೆ ಹಾಕಿದಿನ ನವೀನೇರು ಅಕುಲು ತೂವೊಂದೇ ಇತ್ತೇರು ವಾನಂ ನೆಡು ಆ ಕುರಿತ ಪ್ರತಿಕೃತಿನ ಮಕ್ಕಳು ಹಾಕಿಯರೆಂದು
ಅವೊಂಜಿ ಪ್ರಾತ್ಯಕ್ಷಿಕೆ ಮಾತ್ರ ಪೊರ್ಲಾತಂಡೆ ದಾನೆ ತಾಟಿ ಒಟ್ಟು ಜೇರಿಯರ್ಲ ಆ ಮಾತೆರ್ಲ ಜೀವಂತ ಕುರಿ ತೆಗೆದ ಆತೊಂದೇನು ನಾವು ಪನ್ಪುನೇನು ಕೆಬಿ ಕೊಂಡೆ ಮಂತ್ ಕೇನೊಂದುಲ್ಲೇರು ಪಿಟ್ಟಿಪಲಿ ಗ್ರೂಪುಡು ತೋಜೊಂದಿತ್ತೇನೆ ಲಕ್ಕ ತೋಜೊಂದಿತ್ತೇನೆ ನೆಟ್ಟಿತ್ತಿನ ಮಾತ ಕಲಾವಿದರ್ ನಕುಲು ಎಕ್ಸ್ಪರ್ಟ್ ನಕುಲು ಐತ ನಡುಟು ಒಂಜಿ ಬಾಲ ಕಲಾವಿದೆ ತೋಜೊಡುಂದಾಂಡ ಅವು ಸುಲಭತ್ತೆ ಬಾಲ ಕಲಾವಿದೆಲ ಪೊರ್ಲುಡು ತೋಜಿದೆ ಬೊಕ್ಕ ಈ ಪಿಲಿತ ವಿಶೇಷ ಅಲ್ಲ ಹೊರ ತಿರುಗಿಲೆಗೆ ಪಿಲಿ ತಿರುಗಿದುಂತಲೇ ಅವರ ಅಲ್ಲೇ ಚಿಟ್ಟೆ ಪಿಲಿಲ ಉಂಡು ಪಟ್ಟೆ ಪಿಲಿಲ ಉಂಡು ಮಾತ ಪಿಲಿಕಿಲೆಗೆ ಬೀಲ ಉಂಡು ತುಲೆ 15 ಪಿಲಿಲ ಬೀಲ ಇತ್ತಿನ ಪಿಲಿಕುಲು ಐಟ್ಲ ಅಪ್ಪೆ ಪಿಲಿ ಮಂಡೆ ಪಿಲಿ ಮಲ್ಲ ಬೀಲದಿ ಒಂದು ಬತ್ತಂಡು ಆ ಮಲ್ಲ ಬೀಲದಿ ಒಂದು ಕುಲ್ಲುದು ಕಸರತ್ತು ಮಲ್ಪುನ ಅವೊಂಜಿ ಚಾತುರ್ಪು ಬಹುಶಃ ಅಭ್ಯಾಸ ಮಲ್ಪುನಾಗಲ ಆ ಬೀಲ ಕಟ್ಟದೆ ಅಭ್ಯಾಸ ಮಲ್ತುದು ಉಪ್ಪೋಡು ಇಜಿನ ಆತು ಪೊರ್ಲುಡು ಮಾತ ಕಸರತ್ತು ಮಲ್ಪರೆ ಸಾಧ್ಯ ಆಪುಜಿ ಅಂಚಾದೆ ಎಡ್ಡೆ ಅಭ್ಯಾಸ ಮಲ್ದಿನಂಚಿನ ಒಂಜಿ ತಂಡ ಅಭಿನಂದನೆಲು ಬಾರಿ ಪೊರ್ಲುಡು ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ವಿಶ್ಲೇಷಣೆಯನ್ನು ಕೊರಿಯರು ಹೊರ ಜೋರಾಯಿನ ಚಪ್ಪಾಳೆ ಬರ್ಡು ಶ್ರೀಯುತ ನವನೀತ್ ಶೆಟ್ರ್ ಮೇರೆಗ ಅಂಚನೆ ಕೆ ಪೇಜಾವಟ್ ಸರ್ ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಬಂದ್ಪರು ಭಾರಿ ಪೊರ್ಲು ಭಾರಿ ಪೊರ್ಲು ಎಮ್ಮೆ ಕೆರೆ ತಕಲ್ ಒಂಜಿ ಕೂಟ ಪಂಡಿತ ಸತಿಗೆನೆ ಒಂಜಿ ವರ ಪೂರ ಮಾತೆರ್ಲ ವರ ಸರ್ತಾಪೇರು ನಂಗೆ ಒಂಜಿ ಗೊತ್ತು ಪೋಡು ಮುಲ್ಪ ವಿಶೇಷವಾಯಿನ ಚಿತ್ರ ಒಂಜಿ ಇನಾಮು ಇಂಜಿನಂದು ಕೇಂಡ ಶಿಸ್ತುದ ತಂಡ ಬಂದೊಂಡು ಆ ಶಿಸ್ತುದ ತಂಡಡು ಅವ್ರು ಮಿತ್ತು ಕೂಟಾಡತ್ತಿನಗಳು ಮಾತ್ರ ಭಾಗವಹಿಸೋಣ ಆಯ್ತು ಒಟ್ಟಿಗೆ ತಿನ್ನಕುಲ್ಲ ಈಗ ಪಾಲುದಾರಿ ರಾಪೇರು ನೆನಪು ಮಲ್ಪೆ ನೀವೊಂದು ನೆಗೆಟಿವ್ ಅತ್ತೆ ಬೊಕ್ಕ ಒಂಜಿ ನವನಿತೀರು ಬಾರಿ ಪೊರ್ಲುಡು ಬಂಡೇರು ಪೂರ ಬೀಲೆಲ್ಲ ಇತ್ತಿನಂದು ಹೊರ ಬೀಲ ತಿರ್ಗಲೆ ಒಂಜಿ ನಿಮಿಷ ಹೊರ ಬೀಲ ತಿರ್ಗಲೆ ಕಪ್ಪು ಪಿಲಿತ ಬೀಲ ಅಂಚೆ ಎಂಚಾತೀನಿ ಪಟ್ಟೆ ಎಂಚಾತೀನಿ ಎಲ್ಲಿ ವಿಷಯ ಎಲ್ಲ ಕಪ್ಪು ಪಿಲಿತ ಬೀಲ ಪಟ್ಟೆ ಎಂಚ ಆತೀನಿ ಅವು ಗಮನ ಬೋರ್ಡ್ ನಮ್ಮ ದೇಗಂದು ಕೇಂಡ ಎಂಕುಲ ಇನ್ನು ಪಂಡಿಜಪ್ಪ ಅಂದಾನೆ ಎಲ್ಲ ಕುಡೋರ ತಪ್ಪಾಯಾರ ಬಲ್ಯವು ದೇಪಂಡ ಕಪ್ಪು ಬಿಲಿ ಬಂದಿಡೆ ಕಪ್ಪು ಬಿಲಿತ ಅಂಚನೆ ಬೀಲ ಪತ್ತನೆ ಇಟ್ಟೆ ಬಕ್ಕ ಮಲ್ಲ ಬಿಲಿತ ಬೀಲ ಹೊರ ತೋಜಲೆ ಇನ್ನಿತ ದಿನದ ಅತ್ಯಂತ ಅದ್ಭುತವಾದ ಬೀಲ ಅಂದ್ ಬಂಡ ಇನ್ನಿತ ಅಪ್ಪೆ ಬಿಲಿತ ಬೀಲ ಹೊರ ಬೀಲ ತೋಜಲೆ ತುಲೆ ಒಂದು ಇನ್ನಿತ ಬೀಲದ ಮಟ್ಟಿಡು ಅತ್ಯಂತ ಅದ್ಭುತವಾದ ಬೀಲ ಇನ್ನಿತ ಅಪ್ಪೆ ಬಿಲಿತ ಒಂದು ಎಂಕುಲು ಏತು ಪಾಸಿಟಿವ್ ಪನ್ಪನಾತೆ ನೆಗೆಟಿವ್ ಉಪ್ಪೆರ್ಲ ಯಾರು ನೆಗೆಟಿವ್ ಹತ್ತಾವು ನಮ್ಮ ಸರಿ ಮಲ್ತ ಒಂದು ಪೋಡು ಪನ್ಪಿನೊಂಜಿ ಉದ್ದೇಶ ಆತೆ ಬಕ್ಕ ಪೌಲ ಬಾರಿ ಎಡ್ಡೆ ಎತ್ತನು ಬಾರಿ ಸೋಕುತ್ತನು ಎಡ್ಡೆ ಎನರ್ಜಿ ಬಕ್ಕ ಕುರಿತ ಕಡೆ ಮೇರೆಗೆ ಮನೋಹರ್ ಪ್ರಸಾದ್ಗೆ ಸಂಶಯ ಬತ್ತಿಲಕ್ಕನೆ ಅವಿನ ಅದೇಕಿನ ತೋಜಾಯರು ದೇಪಂಡ ಕುರಿಯ ಏಡ ಎಂಚಿನ ಅವಡು ಇಂಚಿತ್ರ ಒಂಜಿ ಮುರ್ಗೋನು ಮುಲ್ಪ ಹಾಕೊಂದು ತೀರ್ ಪನ್ಪಿನಚ್ಚೆ ಅವು ನಂಗೆ ಅಗತ್ಯ ಬೋಡುತ್ತನು ಬಕ್ಕ ತಾಸೆ ಬಕ್ಕ ಕ್ಲಾರಿನೆಟ್ ಸೋಕುತ್ತನು ಮಗ ಸೂಪರ್ ಅವೇ ಎಡ್ಡೆ ಆತನು ಭಾರಿ ಎಡ್ಡೆ ಬಂಡ ಆಕಲ್ನ ನಿಕ್ಕಲ್ನ ತಾಳಕ್ಕೆ ತಕ್ಕ ಆಕಲ್ನ ನಡಕೆ ಎತ್ತನು ಅಂಚೆ ಹಿಡಿದವ್ರ ಮಾತೆರೆಗಳ ಸೊಲ್ಮೇಲು ಬಾರಿ ಪೊರ್ಲುಡು ಎಲ್ಲೆಲ್ಲ ಅಂಶುಲೆನಾರು ಎಕ್ಸ್ಪ್ಲೇನ್ ಮಾಡ್ತಾರೋ ಬಾರಿ ಒಂಜಿ ಖುಷಿತ ವಿಚಾರ ಹೊರ ಜೋರಾಯಿನ ಚಪ್ಪಾಳೆ ನಮ್ಮ ತೀರ್ಪುಗಾರರ್ನಕ್ಲೆಗ ಅಕ್ಲೆಗೊಂಜಿ ಏತ್ ಚಪ್ಪಾಳೆ ಹಾಕಂಡಲ್ಲ ಯಾವಂದು ಪನ್ಲೆ ಸರ್ ಪೇಜಾವರ್ ಸರ್ ಪನ್ಲ ಪಾತೆರಗ ಪೂರಕವಾದ ಆ ಬೀಲದ ವಿಷಯ ನವೀನೆರಡ ಯಾನ್ಲ ಎಂಟ್ರಿ ಆನಗನೆ ಕೇಂಡೆ ಅಪ್ಪಗ ನವೀನೇರ್ ಪಂಡೇರು ಆ ಚಡ್ಡಿದ ಬಣ್ಣ ಆಯ್ತು ಒಂದು ಯೂನಿಫಾರ್ಮಿಟಿ ಮೇಂಟೈನ್ ಮಲ್ಪರೆ ಬೋಡಾದ್ ಆ ಚಡ್ಡಿದ ಬಣ್ಣಕ್ಕೆ ಹೊಂದಾಣಿಕೆ ಆಪಿನ ಬೀಲ ಮಲ್ತುದು ಪುಡಕುಲು ಇಜಿಡ ಆ ಚಡ್ಡಿದ ಬಣ್ಣ ಬದಲಾಪುಂಡು ಎಂಕುಲು ತೀರ್ಪುಗಾರರು ಯೋಚನೆ ಮಲ್ಪುನೆಡ್ದು ಜಾಸ್ತಿ ಆ ತಂಡದ ಕುಲು ಪ್ರಾಕ್ಟೀಸ್ ಮಲ್ಪುನಾಗ ಅವೇನು ತಯಾರು ಮಲ್ಪುನಾಗ ಆಲೋಚನೆ ಮಲ್ತದ್ದು ಕಪ್ಪು ಚಡ್ಡಿ ಪಾಡ್ದು ಕಪ್ಪು ಬೀಲ ಮಲ್ತನ ಎಂಚಾಂದ್ ಯೋಚನೆ ಮಲ್ತದ್ದು ಉಪ್ಪರೆಲ್ಲ ಯಾವು ಪನ್ಪಿನಂಚಿನ ಒಂಜಿ ಪಾತೆರ ಅವು ಕಪ್ಪು ಪಿಲಿ ಹತ್ತಿಗೆ ಗ್ರೇ ಕಲರ್ ಬೂದು ಬಣ್ಣದ ಪಿಲಿಗೆ ಆ ಅಕಲ ತಂಡದ ವಿಶೇಷತೆ ದಾದೆ ಎಂದು ಪಂಡ ಇಟ್ಟು ಕಪ್ಪು ಪಿಲಿ ಇಜ್ಜಿಗೆ ಏರು ನಾನೊಂಜಿ ಒಂಜಿ ನಿಮಿಷ ಈ ತಂಡದ ಬಗ್ಗೆ ನಾನೊಂಜಿ ಈ ಪಿಲಿತ ಬಗ್ಗೆ ಕೆಲವು ದಂತಕಥೆಲುಂಡು ಆ ದಂತಕಥೆಲೆಡು ಒಂಜಿ ಕಲಾವಿದೆ ಎಮ್ಮೆ ಕೆರೆಡ್ದು ಬೋಳಾರ ಮಾರಿಗುಡಿ ಮುಟ್ಟ ವೇಷ ಪಾಡ್ದು ಕೈಟ್ ನಡತೊಂದು ಪೋತಿನ ಒಂಜಿ ದಾಖಲೆ ಉಂಟು ಆ ತಂಡ ಬೇತೆ ಏರ್ಲತ್ತು ಆ ತಂಡದ ನಾಯಕಿ ದಿವಂಗತ ಬ್ರಹ್ಮಾನಂದ ಶೆಟ್ಟಿ
ಆ ಒಂಜಿ ಕಲಾವಿದ ಎಕಡೆಯರ ಕೈಟ್ ನಡತೇರು ಹೊರ ತೋಜಲೆಣ್ಣವರ ಬ್ರಹ್ಮಾನಂದೇರಿ ಎಂಚ ಏತು ದೂರ ಪೋತಿರ ಬಂಡ ಎಮ್ಮೆ ಕೆರೆ ಹಿಡ್ದು ಬೋಳಾರ ದೇವಸ್ಥಾನ ಮಾರಿಗುಡಿ ಮುಟ್ಟ ಅಲ್ಲ ಇಂಚೆನೆ ಪೋತಿರ್ಗೆ ಯಾರು ಒಂದು ತಾಟಿ ಆಯ್ಜಿ ನಲ್ಲ ಬೋಡು ಆಕ್ಲೆಗ್ ಕಪ್ಪು ಬಿಲಿ ಆದು ಬರ್ಪುಜಿಗೆ ಐಕೋಸ್ಕರ ಕಪ್ಪು ಪಿಲಿನ ಇನ್ಕ್ಲೂಡ್ ಮಂದಜರ್ ಅಂಚ ಬೂದು ಕಲ್ಲರ್ದ ಪಿಲಿನ ಪಾರ್ದಿನಿ ಅಂದು ಈ ವಿಷಯ ಗೊತ್ತುಂಡು ಎಂಕ್ಲೆಗ್ ಶರ್ಮಿಳಾ ಒಂದು ವಿಷಯ ಗೊತ್ತುಂಡು ದೇಪಂಡ ಕೆಲವು ಕೂಟದಕ್ಲೆಗ್ ಕೆಲವು ಪರ್ಟಿಕ್ಯುಲರ್ ಆದ ಕೆಲವು ಪಿಲಿನ ಪಾಡುಜೇರು ಅಂದತೆ ಅಂಡ ಎಂಕುಲವೇನು ಮುಲ್ಪ ಕಪ್ಪುದೆಕ್ಕು ಒಂಜಿ ವಿಶೇಷ ಇನಾಮು ಬಂದಿತ್ತಿನ ಹಿಡ್ದವರ ಅವನ ಅಂಚ ಪನುಡಾಪುನ ಎಂಕುಲ ಅತ್ತೆ ವಿಶೇಷ ಅವು ಇನಾಮು ಐಟ ಇತ್ತಿನ ಹಿಡ್ದವರ ಅವ್ರು ಕಪ್ಪುದೇ ಪನುಡಾಪನ್ ಬೂದು ಬಕ್ಕೊಂಜಿ ಕಲರ್ ಪಂಡ್ರ ಆಪುಜು ಆಯ್ತು ವಿಶೇಷವಾಗಿ ಇನಾಮು ಉಂಡು ನೆಟ್ಟು ಅದಕ್ಕೋಸ್ಕರ ಕೆಲವು ಗೊತ್ತುಂಡು ಎಂಕ ಕೆಲವು ಪರ್ಟಿಕ್ಯುಲರ್ ಕೆಲವು ಕೂಟದಕ್ಕಲು ಆ ಕಪ್ಪು ಬಿಲ್ಲಿನ ಪಾಡು ಹೆಜ್ಜೆ ಅದಕ್ಕೆ ಸರಿಯಾದ ಕಾರಣಗಳುಂಟು ದಯಪಣದು ಅವು ನಮ್ಮ ಬುಡ್ಚಿ ಹಾಕ್ಲಾಕ್ಲಿ ಕೂಟದಕ್ಲಿಗೆ ಅವನು ತೀರ್ಮಾನ ಮಾಡ್ತೇವೆ ಅದೇ ಅಣ್ಣ ಅಂದತೆ ಎಸ್ ಓಕೆ ಓಕೆ ಆತ್ಯ ಬಾರಿ ಒಂಜಿ ಪೊರ್ಲುಡು ಒಂಜಿ ವಿಶ್ಲೇಷಣೆಯನ್ನು ಮಲ್ತಿರ ನಮ್ಮ ತೀರ್ಪುಗಾರರ ನಕಲು ಎತ್ತ ಶ್ರೀಯುತ ನಮ್ಮ ಈ ಒಂಜಿ ಪಿಲಿ ಪರ್ಬದ ರುವಾರಿ ಆಯ್ನಂಚಿನ ವೇದವ್ಯಾಸ್ ಕಾಮತ್ ಸರ್ ಒಂಜಿ ಏರ್ ವೇದಿಕೆಗೂ ಬತ್ತದ ನಮ್ಮ ತಂಡದಕ್ಲಿಗೆ ಸನ್ಮಾನ ಮನ್ಪರ ಉಲ್ಲೇರೆಂದು ಪನೊಂದುಲ್ಲೇರು ಎಮ್ಮೆಕೆರೆ ತಂಡದಕ್ಲಿಗೆ ಸ್ವಯಂ ಸೇವಕರ ಕಾರ್ಯಕರ್ತರಾಯ್ನಂಚಿನ ರವಿಚಂದ್ರ ಪ್ರವೀಣ್ ನಿಡ್ಡೇಲ್ ಸುರೇಶ್ ಆಚಾರ್ಯ ಧರ್ಮೇಂದ್ರ ಗಣೇಶ್ ಎಂಪಿ ಅವೇ ರೀತಿ ಸೂರಜ್ ಕಾಮತ್ ಬಕ್ಕ ಸುರೇಖಾ ಹೆಗ್ಡೆ ಬಕ್ಕ ಚಂದ್ರಹಾಸ್ ಬಜಾಲ್ ಗೋಪಾಲ್ ಮುಗ್ರೋಡಿ ದೀಕ್ಷಿತ್ ಪ್ರಶಾಂತ್ ಮರೋಳಿ ಮುರಳೀಧರ್ ನಾಯಕ್ ಗಿರೀಶ್ ಅಮಿತ್ ನಿತಿನ್ ಕಾಮತ್ ರಾಹುಲ್ ಶೆಟ್ಟಿ ಮಂಜುನಾಥ್ ಮುಕುಲ್ ಪೂರ ಬತ್ತದ ಅಕ್ಲೆಗೆ ವಿಶೇಷವಾಯಿನಂಚಿನ ಶಾಲ್ ಪಾಡ್ದು ಸ್ಮರಣಿಕೆ ಕೊಡು ಅಂದು ಯಾನು ಕೇಳೊಂದಿಲ್ಲ ಸರ್ ಒಂಜಿ ರಿಕ್ವೆಸ್ಟ್ ಗೆ ಅಕಲ ಮಾಸ್ಟರ್ ಒಂಜಿ ಸ್ಟೆಪ್ ಪಾಡುವೆರ್ಗೆ ಒಂಜಿ ಅನು ಇತ್ತುಂಡ ನಿಕಲ ಅನುಮತಿ ಇತ್ತುಂಡ ಎಸ್ ವಿಶ್ವನಾಥನ ಪ್ರಾಯ 75 ವರ್ಷ ಅವೇ ಪಂಡ್ರ ಬತ್ತ 75 ವರ್ಷ ಆರಿಗ ಅಂಡಾರ್ನ ಎನರ್ಜಿ ಲೆವೆಲ್ ತೂಲೆ ಇತ್ತೆ ನಿಕ್ಲೆಗ್ ಮಾತ್ರ ಗೊತ್ತಾದುಪ್ಪು ಎಮ್ಮೆಕೆರೆ ತಂಡಗ ಒಲ್ಪರ್ದಿ ಇತ್ತೊಂಜಿ ಎನರ್ಜಿ ಬೈದಿನಿಂದ ಅವು ಬಾರಿ ಶೋಕಡ್ ಪರ್ಫಾರ್ಮೆನ್ಸ್ ಬಂತಾರ ಇರೆಗ ಬೊಬ್ಬೆ ಕೊಡೋರ ಇಂಕ ಪಾಡೋಡ್ ಪ್ಲೀಸ್ ಎನ್ನ ಸ್ಯಾಟಿಸ್ಫ್ಯಾಕ್ಷನ್ ಗೆ ಸೇರ್ದಿನ ಮಾತ ಬಿಟ್ಟರ್ಲ ಹೊರ ಜೋರಾಯಿನ ಚಪ್ಪಾಳೆ ಅಂಚನೆ ಇನಿ ವೇದಿಕೆ ಉಪ್ಪುನಂಚಿನ ಎಮ್ಮೆಕೆರೆ ತಂಡದ ಈ ಒಂಜಿ ಮಾತ ಮೆಂಬರ್ಸ್ ನಕ್ಲೆಗ್ ದಯಮಾಲ್ತದ ಶಾಲನ ಹೊದಿಸಾದ ಗೌರವನು ಕೊರಡು ಪಂದಕ್ಕೆ ಏನೊಂದಿಲ್ಲ ಈ ಒಂಜಿ ಮಾನಾದಿಗೆ ಮಲ್ಪುನ ಒಂಜಿ ಕ್ಷಣ ನಿಜವಾದ ವಿಶೇಷವಾಯಿನಂಚಿನ ಕ್ಷಣ ಪ್ರತಿ ಒಂಜಿ ಪಿಲಿ ವೇಷಗ್ಲ ಶಾಲನು ಹೊದಿಕೆ ಮಲ್ತದ ನಮ್ಮ ಮಾನದಿಗೆ ಮಲ್ಪ ಒಂಜಿ ಪ್ರತಿ ಒಂಜಿ ವೇಷಧಾರಿಗ್ಲ ಆ ಒಂಜಿ ಗೌರವನು ಕೊರ್ಪುನಂಚಿನ ಬಾರಿ ಒಂಜಿ ಪೊರ್ಲುದ ವಿಷಯ ಮೇಡಮ್ ಒಂಜಿ ಮುಲ್ಪ ಈ ಕಾರ್ಯಕ್ರಮದ ಉಪಸ್ಥಿತಿನಂಚಿನ ಕಾಮತ್ ಕ್ಯಾಟರ್ಸ್ ಮಾಲಕರಾಯನಂಚಿನ ಗೌರವಾನ್ವಿತ ಸುಧಾಕರ್ ಕಾಮತ್ತರನ ಉಪಸ್ಥಿತಿ ಉಂಡು ಅರೆಗ್ ಎಂಗ್ಲು ಪೂರೇರ್ಲ ಎಂಗ್ಲೆ ಬಾರಿ ಶೋಕದ
ಮಧ್ಯಾಹ್ನ ಬಕ್ಕ ರಾತ್ರಿ ಉಣಸ್ದ ವ್ಯವಸ್ಥೆನ ಮಲ್ತೊಂದೇರು ಮಲ್ತು ಕೊಡ್ತೀರು ಅರೆಗೆ ಎಂಗಳು ಆಯೋಜಕರು ಅರೆಗೆ ಒಂದು ವಿಶೇಷವಾದ ಸ್ಮರಣಿಕೆ ಕೊಡು ಅವತ್ತೊಂದೇ ವಕೀಲರ ನೆಂಚಿನ ರಾಜೇಶ್ ಶಮಟಾಡಿ ಬಕ್ಕ ನಮ್ಮ ಆತ್ಮೀಯ ಮಿತ್ರರು ದಾನಿಲ ನೆಂಚಿನ ನಿತಿನ್ ಶೆಟ್ರ್ ಬಕ್ಕ ಅವತ್ತೊಂದೇ ವಿಶ್ವ ಹಿಂದೂ ಪರಿಷತ್ನ ಪ್ರಮುಖರ ನೆಂಚಿನ ಪ್ರವೀಣ್ ಕುತ್ತಾರ್ ಬಕ್ಕ ಈ ಕಾರ್ಯಕ್ರಮದ ಫಿಶರೀಸ್ದ ಡಿ9 ನೆಂಚಿನ ಶಿವಕುಮಾರ್ ಮಗದ ಅವಮಾಂತ್ರತ್ ಈ ಕಾರ್ಯಕ್ರಮದ SL ಶೇಟ್ ನೆತ್ತ ಮಾಲಕರ ನೆಂಚಿನ ರವೀಂದ್ರ ಶೇಟ್ರ ಈ ಕಾರ್ಯಕ್ರಮದ ಉಪಸ್ಥಿತರು ಬಕ್ಕ ನಮ್ಮ ಪೂರೇರ್ಲ ಬಾರಿ ಮಲ್ಲ ಒಂಜಿ ಈ ಕಾರ್ಯಕ್ರಮಕ್ಕೆ ಭಿನ್ನರಾದ ಬತ್ತಿತ್ತಿನಾರ ನಮ್ಮ ಮುಲ್ಕಿ ಮೂಡಬಿದ್ರೆ ಕ್ಷೇತ್ರದ ಗೌರವಾನ್ವಿತ ಶಾಸಕರ ನೆಂಚಿನ ಉಮಾನಾಥ್ ಕೋಟ್ಯಾನ್ ಮೇರೆಗೆ ಪೂರೇರ್ಲ ತಾಟಿ ಬಿಟ್ಟದು ಮೇರೆಗೆ ವಿಶೇಷವಾಗಿ ನಂಚಿನ ಶಾಲ್ ಪಾಡದ ಸ್ಮರಣಿಕೆ ಕೊಡೊಂದು ಯಾನ್ ಈ ಸಂದರ್ಭಡು ಕೇನೊಂದುಲ್ಲ ಅವತ್ತಂದೆ ಈ ಕಾರ್ಯಕ್ರಮದ ಪಿಲುಕುಲು ಪೂರ ವೇದಿಕೆಡು ತೀರ್ಥಪೋಯ್ ಬಕ್ಕ ನಮ್ಮ ಈ ಕಾರ್ಯಕ್ರಮದ ಟೈಟಲ್ ಸ್ಪಾನ್ಸರ್ ನೆಂಚಿನ SKS ಕಾರ್ಕಳ ಸುಜಯ್ ಕುಮಾರ್ ಶೆಟ್ರಿಗೆ ಗೌರವಾನ್ವಿತ ಗಿರಿಧರ್ ಶೆಟ್ರ್ ಬಕ್ಕ ದಿವಾಕರ್ ಪಾಂಡೇಶ್ವರ ಮೇರೆ ಆ ವೇದಿಕೆಡು ಅರೆಗೆ ಒಂದು ಸನ್ಮಾನ ಮಲ್ಪಡು ಈ ಕಾರ್ಯಕ್ರಮ ಈತ ಶೋಕಾವಡಂದಂಡ ಆರ್ನ ಬಾರಿ ಮಲ್ಲ ಕೊಡುಗೆ ಉಂಡು ಅರೆಗೆ ಪೂರೆಲ್ಲ ಒಂದು ವಿಶೇಷವೇನ ತಾಟಿ ಬಡ್ದು ಅರೆಗೆ ಒಂದು ಗೌರವ ಸಮರ್ಪಣೆ ಮಲ್ಪಡು. ಸೊ ಅಂಚನೆ ಬಾರಿ ಖುಷಿಟ್ ನಲ್ತೊಂದು ಎನರ್ಜೆಟಿಕ್ ಆದ ಬರ್ತಾರ ಅವೇ ಖುಷಿಟ್ ನಲ್ತೊಂದು ಎನರ್ಜೆಟಿಕ್ ಆದ ದಯಮಲ್ತು ವೇದಿಕೆ ತಿರ್ತು ಪೋಡು ಸೊ ನಿಖಲ ಮಾತಿರ್ನಲ್ಲ ಚಪ್ಪಾಳದ ಒಂಜಿ ಗೌರವ ಈ ಒಂಜಿ ತಂಡಗು ಬರಡು ಪಂದಕ್ಕೆ ಏನೊಂದಿಲ್ಲ ಬಾರಿ ಒಂಜಿ ಅದ್ಭುತವಾದ ಪರ್ಫಾರ್ಮೆನ್ಸ್ ಕೊರಿಯರು. ಬಾರಿ ಶ್ರೀಯುತ ಉಮಾನಾಥ್ ಕೋಟ್ಯಾನ್ ದಯಮಲ್ತು ವೇದಿಕೆಗೆ ಬರಡು ಪಂದಕ್ಕೆ ಏನೊಂದಿಲ್ಲ ಮೂಡುಬಿದ್ರೆ ಕ್ಷೇತ್ರದ ಶಾಸಕರಾಯನಂಚಿನ ಉಮಾನಾಥ್ ಕೋಟ್ಯಾನ್ ದಯದಿ ಇದು ಮತ್ತರ್ಮೆದ ಚಾವಡಿಗೆ ಬರಡೊಂದು ಮಿನ್ನೋಯ್ತು ಅಂದುಲ್ಲ ಆ ಇನಾಮನ ಕೊರ್ಲೆ ಇತ್ತೇನೆ ಗಿರೀಶ್ಗೆ ಓ ಸರ್ ಬಲ್ಲೆ ಯಾಕಡೆ ಆ ಶಿವಾಜಿ ಸರ್ಕಸ್ತ ಸಮ ಉತ್ತರ ಬಂಡಿನ ಶಿವಾಜಿ ಸರ್ಕಸ್ ಎಂದು ಕರೆಕ್ಟ್ ಆನ್ಸರ್ ನು ಪಂತಿನಂಚಿನ ಗಿರೀಶ್ ಮೇರ್ ದಯಮಲ್ತದ ಗಿರೀಶ್ ಓಲಿತ್ತುಂಡಲ ಮತ್ತರ್ಮೆದ ಅಡೆ ಬರೋಡೆ ವೇದಿಕೆಗೆ ಬರಡು ವಿನೀತ್ ಅಲ್ಪ ಇತ್ತುಂಡಲ ದಯದಿ ಇದು ವೇದಿಕೆಗೆ ಬರಡೊಂದು ಗಿರೀಶ್ ಅಲ್ಪ ಇತ್ತುಂಡಲ ವೇದಿಕೆಗೆ ಬರಡೊಂದು ಕೇನೊಂದುಲ್ಲೆ ಅಲಾರ ಈರೆ ಗಿರೀಶರು ಗಿರೀಶ್ ಎಸ್ ಅಂಚನೆ ಮುಲ್ಕಿ ವಿಧಾನಸಭಾ ಕ್ಷೇತ್ರದ ಮುಲ್ಕಿ ಮೂಡಬಿದ್ರೆ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನಂಚಿನ ಶ್ರೀಯುತ ಉಮಾನಾಥ್ ಕೋಟ್ಯನ್ ಮೇರ್ಲಾ ವೇದಿಕೆಗೆ ಬರಡೊಂದು ಕೇನೊಂದು ಅಂಚನೆ ನಮ್ಮ ಕಾರ್ಯಕ್ರಮದ ಟೈಟಲ್ ಸ್ಪಾನ್ಸರ್ ಮಲ್ತಿನಂಚಿನ SKS ಕಾರ್ಕಳ ನೆತ್ತ ಪ್ರೊಪ್ರೈಟರ್ ಆಯ್ನಂಚಿನ ಸುಧೀರ್ ಕುಮಾರ್ ಮೇರ್ ವೇದಿಕೆದ ಮಿತ್ತುಲು ಸುಧೀರ್ ಕುಮಾರ್ ಶೆಟ್ಟಿ ಸುದಯ್ ಕುಮಾರ್ ಶೆಟ್ರ್ ವೇದಿಕೆದ ಮಿತ್ತು ಉಲ್ಲೇರು ಸೊ ದಯಮಲ್ತ ನಿಕುಲ್ ಮಾತರ್ಲ ಒರ ಚಪ್ಪಾಳದ ಒಂಜಿ ಗೌರವನು ಕೊಡು ದಯಂದ ಪಂಡ ಅರ ಟೈಟಲ್ ಸ್ಪಾನ್ಸರ್ ಆತರಿ ಈ ಒಂಜಿ ಕಾರ್ಯಕ್ರಮಡು ಎಸ್ ಸೊಲ್ಮೆಲಿನ ಸಂದಾಯ್ತ ಮುಲ್ಕಿ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನಂಚಿನ ಶ್ರೀಯುತ ಉಮಾನಾಥ್ ಕೋಟ್ಯಾನ್ ಮೇರ್ ದಯಮಲ್ತು ವೇದಿಕೆಗೆ ಬರಡು ಪಂದಕ್ಕೆ ಏನೊಂದಿಲ್ಲ ಅಂಚನೆ ನೆಕ್ಸ್ಟ್ ದ ಪರ್ಫಾರ್ಮೆನ್ಸ್ ಕೊರ್ಪುನಂಚಿನ ತಂಡ ರೆಡಿ ಆದ ಕಾತೊಂದುಂಡು ಇತ್ತ ಕೆಲವೇ ಕ್ಷಣಡು ಅಕಲು ಪರ್ಫಾರ್ಮೆನ್ಸ್ ಕೊರ್ರೆರೆ ಉಲ್ಲೇರು ಸೊ ಕಲ್ಲೆಗ ಟೈಗರ್ಸ್ ಪುತ್ತೂರು ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ ಕೊರ್ಪುನಂಚಿನ ಒಂಜಿ ತಂಡ ವೇದಿಕೆ ಡಿಪ್ಪುನಂಚಿನ ಗಣ್ಯ ವ್ಯಕ್ತಿಲೇಗ ಶಾಲು ಪಾಡ್ದು ಈ ಒಂಚಿ ನೆಂಪುದ ಕಾಣಿಕೆನು ಕೊಡ್ದು ಮಾನಾದಿಗೆ ಮಲ್ಪುನಂಚಿನ ಪೊರ್ತು ಈ ಒಂಚಿ ಲೇಸದ ನೆಂಪು ಏಪಲ ಆಕಲ್ನ ಮನಸ್ಸಿಡು ಗಟ್ಟಿಯ ಓಡು ಪನ್ಪುನಂಚಿನ ವಿಚಾರದ ನಿಟ್ಟಿಡು ಕುಡ್ಲದ ಪಿಲಿ ಪರ್ಬಾ 2022 ಪನ್ಪುನಂಚಿನ ಲೇಸ್ ನನಾತು ದುಂಬುಲ ನಿಕಲ್ನ ಮನಸ್ಸಿಡು ಗಟ್ಟಿಯಾದ ಇಪ್ಪಡು ಪನ್ಪುನಂಚಿನ ಉದ್ದೇಶಡು ಈ ಒಂಚಿ ನೆಂಪುದ ಕಾಣಿಕೆ
ಅವಿನ ತೂನಗ ಸದಾ ಈ ಒಂಚಿ ಪಿಲಿ ಪರ್ಪದ ಗಮ್ಮತ್ ಏಪಲ ನಿಕಲ್ನ ಉಡಲ್ಡಿ ಇಪ್ಪಡು ಪನ್ಪನಂಚಿನ ವಿಚಾರನು ಪನೊಂದು. ಸೊ ಈ ಒಂಜಿ ಸಂದರ್ಭಡು ನಮ್ಮ ಸುಜಯ್ ಕುಮಾರ್ ಶೆಟ್ರೆಗ್ ಸೊಲ್ಮೆ ಸಂದ ಒಂದುಲ್ಲ ಇರ್ನ ಸಪೋರ್ಟ್ ಏಪಲ್ ಇಂಚಿನ ಒಂಜಿ ಕಾರ್ಯಕ್ರಮಕ್ಕೆ ಉಪ್ಪೊಡು ಅಂಚನೆ ಮುಲ್ಕಿ ವಿಧಾನಸಭಾ ಸಭಾ ಕ್ಷೇತ್ರದ ಶಾಸಕರಾಯನಂಚಿನ ಉಮನತ್ ಸರ್ ವೇದಿಕೆದ ಮಿತ್ತುಲ್ಲೆರು ಈರ್ ಬತ್ತದೊಂಜಿ ರಡ್ಡು ಪಾತ್ರ ಅಟ್ಲೀಸ್ಟ್ ಒಂಜಿ ವಿಶಸ್ ಅನ್ನು ಕೊರೋಡೆ. ಮಾತೆರಿಗಳ ನಮಸ್ಕಾರ. ನವರಾತ್ರಿದ ಶುಭಾಶಯನು ಪನೊಂದು ಇನ್ನೆನ್ನ ಸಹೋದರಿ ವೇದವ್ಯಾಸ ಕಾಮತ್ ಬೊಕ್ಕರ್ನ ತಂಡ ಇನ್ನೊಂಜಿ ಪಿಲಿನಲಿಕೆ ಪಿಲಿ ಪರ್ಬ ಇಡೀ ಒಂಜಿ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಜನಕುಲಿನಿ ಮೂಲ ಒಂಜಿ 5,000 ಜನ ಸೇರ್ದು ಪೋಪೇರು ಬರ್ಪೇರು ಸೇರ್ವೇರು ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಮೆರುಗುನು ಕೊರ್ನಂಚಿನ ಈ ಪಿಲಿ ವೇಷದ ಇನಿ ಆಣು ಜೋಕುಲು ಮಾತ್ರ ವೇಷ ಪಡ್ನತ್ತೀನಿ ಪುಂಡು ಜೋಕುಲ ನಲಿಪುನಂಚಿನ ಸ್ಥಿತಿಕಿನಿ ಕನತದೆ ವೇದವ್ಯಾಸ ಕಾಮತ್ ಉಂತದೇರೆ ಅರೆಗೆ ಅಭಿನಂದನೆ ಬರಂದುಲ್ಲ. ಈ ಕಾರ್ಯಕ್ರಮ ಯಶಸ್ವಿ ಆತಂದ್ರೆ ಅನಾಥ ಯಶಸ್ವಿ ಆಡು ಬಂದು ಅರೆಗೆ ಇಡೀ ಅನ್ನ ಕ್ಷೇತ್ರದ ಜನತೆದ ಪರವಾದ ಶುಭಾಶಯ ಕೊರಂದ್ರೆ ನಮಸ್ಕಾರ. ಸೊಲ್ಮೇಲು ಸರ್ ಧನ್ಯವಾದಾಲು. ಎಸ್ ಒಂಜಿ ಎಲ್ಲಿ ಅನೌನ್ಸ್ಮೆಂಟ್ ಅದ ನೆಕ್ಸ್ಟ್ ಗೆ ಒಂಜಿ ಟೀಮನ್ನು ವೆಲ್ಕಮ್ ಅನ್ಪಡೊಂದಕ್ಕೆ ಏನೊಂದುಲ್ಲೆ ಇನ್ನಿತ್ತ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ನಡತೊಂದುಂಡು ಅಲ್ಪ ಅಲ್ಪ ನಮ್ಮನ ವಾಲಂಟಿಯರ್ ಎಡ್ಡೆ ಬೇಲೆ ಮಲ್ತೊಂದುಲ್ಲೆರು ಆಂಡ ಐತ ನಡುಟ್ಟು ಕಾಂಡೆಡ್ದು ರಾತ್ರಿ ಮುಟ್ಟ ಬೆರಿ ಬಗ್ಗಾದು ಬೆನ್ಪುನಕಲು ನಮ್ಮನ ಬೌನ್ಸರ್ಸ್ ದಾಯಪನಗ ಇನಿ ಅಕಲು ಇತ್ತಿನ ಇಟ್ಟು ಕಾರ್ಯಕ್ರಮ ಈತೊಂಜಿ ಪೊರ್ಲುಡು ನಡತೊಂದುಂಡು ಎರೇರು ಒಲ್ಪೊಲ್ಪ ಎಪ್ಪೊಡು ಎರೇರೆಗು ಒಲ್ಪೊಲ್ಪ ಎಂಟ್ರಿ ಕೊರುಡು ಪನ್ಪುನಂಚಿನ ವಿಚಾರನು ಬಾರಿ ಎಡ್ಡೆಡು ಮಲ್ದಿನಂಚಿನ ಬೌನ್ಸರ್ಸ್ ಗೋರ ಜೋರಾಯಿನಂಚಿನ ಆಗೈತ ಆಟಿ ಬರಡು ದಾಯಪನಗ ನಮ್ಮ ಆರಾಮ್ಸೆ ಕುಲ್ದ ಕಾಂಡೆಡ್ದು ಬೈಯ ಮುಟ್ಟ ಉಂತೊಂದು ಆ ಒಂಜಿ ಬೇಲೆನು ಮಲ್ತೊಂದುಲ್ಲೆರು. ಎಸ್ ಅಂಚನೆ ನನದುಂಬುದ ಟೀಮ್ ರೆಡಿ ಉಂಡು ಅಂಚನೆ ಇತ್ತೆ ನೆಕ್ಸ್ಟ್ ದ ಪರ್ಫಾರ್ಮೆನ್ಸ್ ಕೊರ್ರೆ ಬರ್ಪುನಂಚಿನ ತಂಡ ನಿಕಲ ಜೋರಾಯಿನ ತಂಡಗ್ ಜೋರಾಯಿನ ಚಪ್ಪಾಳದ ಒಟ್ಟಿಗೆ ನಮ್ಮ ಸ್ವಾಗತ ಮಲ್ಪುಗ ರೆಡಿ ಆದ ಸ್ವಾಗತ ಮನ್ಪರೆ. ಸೊ ಕಲ್ಲೇಗ ಟೈಗರ್ಸ್ ಪುತ್ತೂರ್ ರೆಡಿ ಆದು ಬರೊಂದುಲ್ಲೆರು ಇತ್ತ ವೇದಿಕೆದ ಮಿತ್ ಒಂಜಿ ಅದ್ಭುತವಾಯಿನ ಪರ್ಫಾರ್ಮೆನ್ಸ್ ಬರ್ರೆ ಉಂಡು ಫ್ರಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರ್. ಎಸೋರ ಜೋರಾಯಿನಂಚಿನ ಕೈದಾಟಿ ಬರಡು ಪುತ್ತೂರು ಬಿಜೆಪಿ ದ ಪ್ರಧಾನ ಕಾರ್ಯದರ್ಶಿ ಆಯ್ನಂಚಿನ ಶ್ರೀಯುತ ರಾಮದಾಸ್ ಬಂಟ್ವಾಳ ಮೇರಿನ ಉಪಸ್ಥಿತಿ ಉಂಟು. ದಯಮಲ್ತ್ ಅರೆಗ ನೆನಪಿನ ಕಾಣಿಕೆಯನ್ನು ಕೊಡ್ದು ಗೌರವಿಸೋಡು ಪಂದಿಕೆ ಏನೊಂದಿಲ್ಲ ಇರೆಗ ಆದರದ ಸ್ವಾಗತ ಈ ಒಂಜಿ ವೇದಿಕೆಗೆ. ಪ್ರೆಸೆಂಟಿಂಗ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರ್.
ಪ್ಲೀಸ್ ನೋಟ್, ನನ್ನ ನಿಕ್ಲೆ ಗುಂಪು ನಂಚಿನ ಸಮಯ 2 ನಿಮಿಷ. ಕೈತಾಟಿ ಬರಡು ಕಲ್ಲೆಗ ಟೈಗರ್ಸ್ ಪುತ್ತೂರು ಮೊಕ್ಲೆಗ ಎಸ್ ಟೀಮ್ ನೋಟ್ ಮಲ್ಪುಲೆ ದಾದ ಪನ್ನಾಗ ವೈಯಕ್ತಿಕ ವಿಭಾಗಡ್ ಪರ್ಬದ ಪಿಲಿ ಪನ್ಪುನಂಚಿನ ಒಂಜಿ ವೈಯಕ್ತಿಕ ವಿಭಾಗದ ಕಾಂಪಿಟೇಷನ್ ನಡಪರೆ ಉಂಡು 2 ನಿಮಿಷದ ಕಾಲಾವಧಿ ಕೊರ್ಪುಂಡು ಒರಿ ಏರಂಡಲ ಸದಸ್ಯ ಬತ್ತದ ನಿಕಲ್ನ ಪಿಲಿತ ಪಜ್ಜನ ದಿವೋಡು ರೆಡಿ ತರ್ಂಡ ಪಲ್ಲೆ ತಾಸೆದಕ್ಕೆಲ್ಲ ರೆಡಿ ತರ್ಂಡ ಪಲ್ಲೆ ನಿಕಲ್ನ ಟೈಮ್ ಶುರು ಆಪುಂಡು ಕೂಟದಕ್ಕಲು ರೆಡಿ ತರ್ಂಡ ಪಲ್ಲೆ ರೆಡಿ ಉಳ್ಳಾರಾ ರೆಡಿ ತರ್ಣ ಒಂಜಿ ಇಜ್ಜಿ ಓಕೆ ಎಸ್ ಅಂಚನೆ ಕುಡ್ಲದ ಪಿಲಿ ಪರ್ಬ 2022 ಈ ಒಂಜಿ ಪೊರ್ಲ ಗಂಟದ ಪರ್ಬದ ಲೇಸಿಡ್ ನನ್ನ ಕಡೆತ್ತ ರಡ್ಡು ಕೂಟದ ಒಂಜಿ ಪ್ರದರ್ಶನ ನಡಪಾರುಂಡು ಐಕೋಸ್ಕರ ಮಾತಿರ್ಲ ಕೊಲ್ಲುದು ಈ ಒಂಜಿ ಕೂಟನ ಎಡ್ಡೆ ಮಲ್ತು ಕೊರಡೊಂದಕ್ಕೇನೊಂದು ಇತ್ತೆ ನಮ್ಮನ ವೈಯಕ್ತಿಕ ವಿಭಾಗದ ಪರ್ಬದ ಪಿಲಿ ಬರೋಂಡು ಸ್ವತಾಸಿದಕ್ಕಲು ರೆಡಿ ತರ್ಣ ನಿಕಲ್ನ ಟೈಮ್ ಇತ್ತೆ ಶುರು ಆಪುಂಡು
ಪಿಲಿಕ್ಲೆಗ್ ಅವರ ಜೋರಾಯನ್ ಅಂಚಿನ ಕೈದಾಟಿ ವರ್ಡ್. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಸೊಲ್ಮೇಲೆ ಸಂತಾಯ್ತ ಮಲ್ತೊಂದು ಈ ಒಂಚಿ ಕೂಟದ ಗುರ್ಕಾರ್ಯರು ಏರುಲ್ಲೇರದ ಇದು ಮತ್ತರ್ಮೇದ ಚಾವಡಿಗೆ ಬರಡೊಂದು ಕೇನೊಂದುಲ್ಲೆ ಈ ಒಂಚಿ ಕೂಟದ ಗುರ್ಕಾರ್ಯರು ಓಲಿತ್ತುಂಡಲ ಮತ್ತರ್ಮೇದ ಚಾವಡಿದಂಚಿ ಬರಡೊಂದು ಕೇನೊಂದುಲ್ಲೆ ಅಂಚನೆ ಕಡೇತ ರೆಡ್ ಟೀಮ್ ಒರಿದುಂಡು ಐತ ಒಂಚಿ ಪ್ರದರ್ಶನ ನನ್ನ ಕೆಲವೇ ಪುರ್ತುಡು ನಿಖಲ್ನ ದುಂಬತ ಬರೆಯುಂಡು ಒಂಚಿ ಕೂಟದ ಗುರ್ಕಾರ್ಯರು ನಮ್ಮೊಟ್ಟಿಗೆ ಉಲ್ಲೇರು ಅದಾಯ್ತು ಇದು ಮಾತಿರ್ಲ ಮಾತ ಸದಸ್ಯರೆಲ್ಲ ಎದುರು ಬರಡು. ಎಸ್ ಈ ಒಂಚಿ ಕಲ್ಲಗೆ ಟೈಗರ್ಸ್ ಪುತ್ತೂರು ಈ ಒಂಚಿ ಟೀಮ್ ಏ ಪಶುರು ಅಂಡ್ ಅಂಚನೆ ಏ ಪರ್ದಿಂಚ ಈ ಒಂಚಿ ಪಿಲಿ ವೇಷ ಆ ಒಂದುಂಡು ನಮ್ಮ ಸ್ಟಾರ್ಟ್ ಮಂತ್ನಾಗ ಮಸ್ತ್ ಎಲ್ಲಿ ಇತ್ತ ಪಂಡ ಕೋಡೆಗೆ 5 ವರ್ಷ ಅಂಡ್ ನಮ್ಮ ಕೋಡೆ 5 ವರ್ಷದ ಸೆಲೆಬ್ರೇಷನ್ ಎಲ್ಲಿ ಉಪನಗೆ ಒಂಜಿ ತಂಡನು ಶುರು ಮಂದಿನ್ ಅವೇ 5 years ಬ್ಯಾಕ್ ಅಂಚೆ ಉಪನಾಗ ಪಂಡ ನಮ್ಮ ಅಲ್ಪ ಪುತ್ತೂರು ಅಲ್ಪ ಕುಡ್ಲದ ಲೆಕ್ಕ ಪೆಲಿ ಕುಲಿಜ್ಜ ಪಂಡ ನಮಗೆ ಎಲ್ಲಿ ಒಪ್ಪನಾಗ ಆಸೆ ಇತ್ತಂಡು ಪಿಲಿ ತೂಡು ಬಂದು ಅಪ್ಪ ಅಲ್ಪ ಇತ್ತು ಒಂಜೇ ಟೀಮ್ ಇತ್ತು ಪಿಲಿರಾದನ ಬಂದು ಆರ್ನ ಪಿಲಿ ಬನ್ನಗ ಪಿರವ್ ನಮ್ಮ ಪೋಂದಿತ್ತ ಅಂಚ ನಮ್ಮ ಜೋಗ್ಲಡ್ಗೆ ಸ್ಟಾರ್ಟ್ ಮಂತ ಅವೆಡ್ದು ಬುಕ್ಕ ನಮಕ್ ಅವೆತ್ತ ಒಂಜಿ ವ್ಯಾಲ್ಯೂ ಪೂರ ಗೊತ್ತಾಂಡು ಅವೆಡ್ದು ಬುಕ್ಕ ಅವೇ ನಮ್ಮನ್ನು ಕಂಟಿನ್ಯೂ ಮಾಡ್ಬಿಡು ಬಂದು ಆಸೆ ಅಂತ ಒಂದು ತುಂಬತ್ತ ಬಾರಿ ಶೋಕದ ಒಂಜಿ ಟೀಮನ್ನು ಕಟ್ಟಿದರು ಹೊರ ಜೋರಾಯಿನ ಚಪ್ಪಾಳೆ ಬರಡು ಬಾರಿ ಪೊರ್ಲುದ ಟೀಮ್ ಟೈಗರ್ಸ್ ಪುತ್ತೂರು ಅಂಚನೆ. ಎಸ್ ನನ್ನ ದುಂಬುಗು ನಮ್ಮೊಟ್ಟಿಗೆ ಶುಭ ಬೀಡಿದ ಓನರ್ ಭವನೀಶ್ ಉಲ್ಲೆರೆ ನಮ್ಮನೊಟ್ಟಿಗೂ ಅರೇನಿ ಈ ಒಂಜಿ ಸಂದರ್ಭ ಗುರುತಿಸ ಒಂದೊಲ್ಲೆ ಶುಭ ಬೀಡಿದ ಓನರ್ ನಮ್ಮೊಟ್ಟಿಗೆ ಉಲ್ಲೇರು ಅರೆಗ್ಲವರ ಜೋರಾಯಿನ ಅಂಚಿನ ಕೈತಾಟಿ ಬರಡ ಶುಭ ಬೀಡಿದ ಓನರ್ ಆಯ್ನಂಚಿನ ಭುವನೇಶ್ ಮೇರೆಗೆ ಈ ಒಂಜಿ ಸಂದರ್ಭಡು ನಮ್ಮ ಸ್ವಾಗತನು ಬಯಸೊಂದುಲ್ಲ ಅಂಚನೆ ಕಾರ್ಯಕ್ರಮನು ಮುಂದುವರಿಸ ಒಂದು. ಎಸ್ ನಮ್ಮನ ವಿಶ್ಲೇಷಕರಾಯಿನ ಅಂಚಿನ ನವನೀತ್ ಸರ್ ಈ ಒಂಜಿ ಕೂಟದ ಬಗ್ಗೆ ಎರಡು ಪಾತ್ರಡೊಂದು ಭಿನ್ನಾಯ್ತೊಂದುಲ್ಲ ದೂರರ್ಧ ಬೈದಿನ ತಂಡ ಪುತ್ತೂರದ ತಂಡಗೆ ಕುಡ್ಲದ ಕೆಲವೊಂಜಿ ತಾಟಿ ಉಪ್ಪಾಡು ಖಂಡಿತವಾಗ್ಲ ಪುತ್ತೂರ್ದ ಮಣ್ಣದ ಪಿಲಿಕ್ಲೆಗ ಕುಡ್ಲದ ಕೈ ತಾಟಿದ ಒಂಜಿ ಕುಡ್ಲದ ಪಿಲಿ ಪರ್ಬ ನಮ್ಮ ಕುಡ್ಲದ ಶಾಸಕರನ ಪರವಾದ ಪುತ್ತೂರುರ್ದ ಬೈದಿನ ನಿಖಲೆಗೆ ಒಂಜಿ ವಿಶೇಷ ತಾಟಿದ ಸ್ವಾಗತ ಪುತ್ತೂರ್ದ ತಂಡಗೆ ಬಾರಿ ಒಂಜಿ ಖುಷಿತ ವಿಚಾರ ಪುತ್ತೂರು ದಕ್ಕಲು ಬತ್ತದ ಆತುಂಜಿ ಅದ್ಭುತವಾಯಿನ ಪರ್ಫಾರ್ಮೆನ್ಸ್ ಅನ್ನು ಕೊಡ್ತಾರೆ ಅವಳ ಕೆಲವೇ ವರ್ಷದ ಜಾಯ್ನಂಚಿನ ತಂಡ ಇದು 5 ವರ್ಷದ ತಂಡ ಪರ್ಫಾರ್ಮೆನ್ಸ್ ಮಾತ್ರ ಬಾರಿ ಪುರ್ಲುಡು ಕೊಡ್ತಾರೆ. ಚವನೇರ್ನ ಕೂಟ ಅಂದ್ಲ ಪಂಡ ತಪ್ಪ ಒಂದದ ಪನಗ ಅಕಲಿ ಎಲ್ಲಿ ಅಪ್ಪನಗ ಶುರು ಮಾಡ್ತದ ನನ್ನ ಬುಲೆಪ ಒಂದುಲ್ಲೇರು ಅವೇನು ಎಂಟ್ರಿ ಸಿಂಪಲ್ ಆದ ಪೊರ್ಲಾಂಡ್ ತಾಸದ ಒಟ್ಟಿಗೆ ಒಂಜಿ ಕೊಳಲು ಅನ್ನ ಕೊಳಲ್ದಾರವರ ಕೈದೆರ್ಪ್ಲೆಣ್ಣ ಅವೊಂಜಿ ತಾಟಿ ಬೊಟ್ಲೆ ಸುಮಾರು 1 ನಿಮಿಷ ಆ ಕೊಳಲು ವಾದನಗ ಇಡೀ ಸಭೆ ಸ್ತಬ್ಧ ಆದ ಬಾರಿ ಪೊರ್ಲುದ ವೀಕ್ಷಣೆ ಮಲ್ತೀರು ಮೌನವಾದ ಆ ಕೊಳಲನ್ನು ಆಸ್ವಾದನೆ ಮಲ್ತದೆ ಅಪಗ ಈತ ಸಾರಜನತ ದೃಷ್ಟಿ ಆ ಪಿಲಿಕುಲು ಬೊಕ್ಕ ಕೊಳಲುವಾದ ಕಿರ್ನಮಿತ್ತು ಅರೆಗೊಂಜ ಅಭಿನಂದನೆ ಕೊರ್ಲೆ ಎಡ್ಡೆ ಆತನ ಆ ಪ್ರಯೋಗ ಆ ಮಂಡೆ ಪಿಲಿ ಅಣ್ಣ ಒಂತೆ ಈರೆ ಕುದ್ಯದಾರ ಒಂತೆ ದುಂಬಲೆ ಒಂಜಿ ತಾಟಿ ಬೊಟ್ಲೆ ಮೇರೆಗೆ ಆರೊಂಜಿ ಮಂಡ್ಯದಿ ಒಂದು ಬೈದಿನ ಪಿಲಿ ಬೈದಿನ ಒಂಜಿ ಶೈಲಿ ಬೊಕ್ಕ ಒಂಜಿ ನಡುಟ್ಟು ಆರೊಂಜಿ ಮಲಕ ಪಾಡ್ದಿನ ಅಂಚಿನ ಪೊರ್ಲು ಆ ಕಲಾವಿದ ಒಂಜಿ ಅಭಿನಂದನೆ ಕೊರಡು ತೂಲೆ ಬಾರಿ ಪೊರ್ಲುದ ಪ್ರಸ್ತುತಿ ಅಕೇರಿದ 6 ನಿಮಿಷ ಪುನಗ ಒಂಜಿ 30 ಸೆಕೆಂಡ್ ದನಿಕೆಲ್ಲ ಒಂಜಿ ಗ್ರೂಪ್ ಡಾನ್ಸ್ ನಲಿಕೆ ಬಾರಿ ಪೊರ್ಲಾತಂಡವು ಒಂಜಿ 30 ಸೆಕೆಂಡ್ ಬಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಅಪಗ ಒಟ್ಟಿಗೆ ಮುಕ್ತಾಯಲ ಪಿರಮಿಡ್ ಮಲ್ಪುನಂಚಿನ ಒಂಜಿ ಅಟ್ಟಣೆ ಮಲ್ತಿತ್ತಾರೆ ಪೊರ್ಲಾತಂಡು ಬೊಕ್ಕರ ಅಭಿನಂದನೆಲು ನಮಸ್ಕಾರ. ಸೊಲ್ಮೆಲೆ ಸರ್ ನನ್ನ ದುಂಬುಗು ಕುಡೋರಿ ತೀರ್ಪುಗಾರರಾಯನಂಚಿನ ಕೆ ಪೇಜೋರ್ ಸರ್ ಈ ಒಂಜಿ ಕೂಟದ ಬಗ್ಗೆ ರಡ್ಡ ಪಾತ್ರಡೊಂದು ಭಿನ್ನಾಯ್ತೊಂದುಲ್ಲೆ ಪುತ್ತೂರ್ದಕಲು ಬಾರಿ ದೂರೊಡ್ದು ಬೈದಾರೆ ಎಂಕುಲು ಇತ್ತ ಮುಟ್ಟಲಿಗಳು ಬರ್ಪುಜಾರೆ ಬಂದೇನು ಒಂದುತ್ತ ಬೊಕ್ಕ ಕಡೆ ಕಾನವರಿ ಬತ್ತು ಬಂದಿರು ಜಗೆ ಬತ್ತೇರಿಗೆ ಬರೊಂದುಲ್ಲೇರಿಗೆ ಅಂತ ಖುಷಿ ಆಂಡವರ ದೇಪಂಡ ಈತು ಮಲ್ಲ ಒಂಜಿ ಪರ್ಬ ಮಲ್ಪುನಗ ಆಯ್ತು ಒಂಜಿ ನಿಗುಲು ಬರಂದೆ ಇತ್ತುದುಂಡ ಒಂಜಿ ಬೈದು ಜಿಗೆ ಅಂದು ಆಪಿನ ಹಿಡ್ದು ನಿಗುಲು ಬೈದಾರತ ಐಕ್ಯ ಮಾಡದ ಖಂಡಿತವಾದ ನಿಖಿಲ್ಲ ಮಲ್ಲ ಒಂಜಿ ಅಭಿನಂದನೆ ಸಲ್ಲಿಕೆ ಮಲ್ಪ ಎಂಕಲು ನನ್ನೊಂದಾದ ಪಂಡ ಫುಲ್ ಎನರ್ಜೆಟಿಕ್ ಆ ಎನರ್ಜಿ ಉಂಡತೆ ಆ ಫೋರ್ಸ್ ಪುರ ಅತ್ಯಂತ ಅದ್ಭುತವಾದತ್ತನು ಬೊಕ್ಕ ಕೋಆರ್ಡಿನೇಷನ್ ಲಂಚೇನೆ ಒಂಜರ್ದೊಂಜಿ ರುಸ್ತುಮ್ ದಲಕ ಆತ ಪೊರ್ಲುತ್ತುಂಡು ನಮ್ಮ ಕಮಲಾಕ್ಷಿಯರು ಕೈತಂಡ ಪನುದುತ್ತೇರು ಪೌಲ ಪೌಲ ಆತ ಸೋಕುದ ಪೌಲ ಬಂದು ಬೇರೆ 72 ವರ್ಷರಿಗೆ 94ನೇ ಪಿಲಿನ ಜಪಡಾದಿನ ಚಿತ್ರ ಒಂಜಿ ಕೀರ್ತಿ ಉಂಟು ತಗೊಂಡ ಆ ನಂಬೆರ್ನ ಕಾಲೊಡ್ದಿಂಚಿ 94 ಅಂದು ಆತ ಮಲ್ಲ ಕೀರ್ತಿ ಉಂಟು ಬಜಲಕೇರಿ ಕಮಲಾಕ್ಷರಿಗೆ
ನನಂದದ ಪಂಡ ಆ ಬ್ಲ್ಯಾಕ್ ಟೈಗರ್ ರೆಡ್ ಉಂತಲೆಮ್ಮ ಒಂಚೂರು ಎದುರು ಬಲೆ ಕಡೆಗೆ ನಲ್ತೀನಿ ಈರ ಬೀಲ ಹೌದೇ ಅವು ಇರ್ನ ಒಂಜಿ ಗೊಪ್ಪು ದಾದ ಗೊತ್ತುಂಡೆ ನಿಜವಾದ ಖುಷಿ ಅಂಡೆ ಆ ಫುಲ್ ಇರುವೆರ್ನಲ್ಲ ರಡ್ಡ್ ಕಪ್ಪು ಪಿಲಿಲಂಡತೆ ಅತ್ಯಂತ ಅದ್ಭುತವಾದ ನೆನ್ ಕೊಡ್ತಾರೆ ಬಕ್ಕ ಆ ಬೀಲದ ಪೊರ್ಲುಂಡತೆ ಇತೊರ್ತು ಮೋಸ್ಟ್ಲಿ ಇತೊರ್ತು ಬೈದಿಜಿ ಅಂಚಿನ ಬೀಲ ಈತಿನೆಟ್ಟ ಈ ತಾಯಿನೆಟ್ಟ 10 ಕೂಟಾಡಿ ಇತೊರ್ತು ಬೈದಿಜವು ಬಾರಿ ಪೊರ್ಲುದ ಬೀಲಲ್ಲ ಪಡ್ದಾರೆ ಬಕ್ಕ ಇರುವೆರ್ನಲ್ಲ ಬಕ್ಕ ಪೌಲದ ನಡುಟ್ಟು ಆ ಕೆಲವು ಟ್ವಿಸ್ಟಿಂಗ್ ಉಂಟು ಕಾರದ ಟ್ವಿಸ್ಟಿಂಗ್ ಉಂಡತೆ ಅವು ಭಾರಿ ಸೋಕಾದ್ರು ಬಕ್ಕ ಏನು ಕೋಡೆನ ಮುರಣೆದನ್ನ ಕೋಡೆ ಯೂಟ್ಯೂಬ್ ಅವ್ರ ಹೊತ್ತು ಹೆಂಗಾರು ಖುಷಿ ಆಡ ಯೂಟ್ಯೂಬ್ ಬಿಡ್ತಾರ ಯೂಟ್ಯೂಬ್ ಬಿಡ್ತಾರೆ ಕೋಡೆ ತೋಜೋಡು ಯೂಟ್ಯೂಬ್ ಅವ್ರ ತುಯ್ಯನು ಕಲ್ಲೇಗ ಪುತ್ತೂರೊಂದು ತುದು ಹೆಂಗಾರ ಖುಷಿ ಆದತ್ತೇನೆ ಆ ಎಲ್ಲ ಬರ್ಪುಣ ತಂದಾನೆ ಬಕ್ಕರು ಖುಷಿ ಆದತ್ತೇನೆ ಒಂಜಿ ಜೋರದ ತಾಟಿ ಮೊಟ್ಲೆ ಬಾರಿ ದೂರ ಹೊಡೆದು ಬೈದೇರಿ ನಮ್ಮ ತುಳು ಪರ್ಬದ ನಮ್ಮ ಈ ಒಂಜಿ ಪಿಲಿತ ಪರ್ಬದ ಒಂಜಿ ಐಕೆ ದಾಲ ಕುಂದು ಬರಂದಿಲ್ಲ ಆಕಲ ಉಪಸ್ಥಿತಿ ತೋಜಾದಿರಿ ಆಕಲಿಗೆ ಸೊಲ್ಮೆ ಸಂದೈತೆ ಮಲ್ಪ ಬಾರಿ ಪೊರ್ಲು ತಾಸದೊಲ್ಲಂಚೇನೆ ತಾಸದೊಲ್ಲ ಸೋಕುತ್ತನು ಮಗ ಬಾರಿ ಸೋಕುತ್ತನು ಬಕ್ಕ ನಿಜವಾದಲ ಇನ್ನಿತ್ತ ಈ 10 ಕೂಟೋಡು ಕೊಳಲು ವಾದನದ ಮುಖೇನ ಧರಣಿ ಮಂಡಲ ಮಲ್ದಿ ನಿಕ್ಕುಲು ಮಾತ್ರ ಕೊಳಲು ವಾದನದ ಮುಖೇನ ಧರಣಿ ಮಂಡಲ ಮಲ್ತಿ ನಿಕ್ಕುಲು ಮಾತ್ರ ಬೇತೇರ್ಲ ಇತರದ್ದು ಕೊರಳು ವಾದನದ ಮೂಲಕ ಧರಣಿ ಮಂಡಲ ಎಲ್ಲ ಮಲ್ತಿದ್ದೀರಿ ಅಂಚಂದ ಮಲ್ಪೋಡೆ ಅಥವಾ ಮಲ್ಪೇರ ಬಲ್ಲಿ ಅಂಚದಾಲ ಇಜ್ಜಿ ಅಂಡ ನಮ್ಮ ಕಲ್ಪನೆ ಇಂಚೆ ಬೋಪುಂಡು ಪಂಡ ನಮ್ಮ ಇಮ್ಯಾಜಿನೇಷನ್ ಧರಣಿ ಮಂಡಲ ಪಂಚಾಯತಿಯೇನೆ ಆಯೆ ಗೊಲ್ಲೆ ಕೊಳಲು ಗುರ್ತೊಂದು ಉಪ್ಪು ಎಂದು ಆಪುಂಡು ನಂಗೆ ಅಂಚಿನ ಒಂಜಿ ಬಾರಿ ಪೊರ್ಲುಡು ಗೊಲ್ಲನ್ ಕಾಣದಾರೆ ಬೇಜಾರು ಮಲ್ಪೊಚ್ಚಮ್ಮ ಅಭಿನಂದನೆ ಬಾರಿ ಒಂಜಿ ಪೊರ್ಲುಡು ವಿಶ್ಲೇಷಣೆ ಮಾಡ್ತಾರೆ ಯಾನ್ ಪ್ರತಿಯೊರ ಪನ್ಪೆ ನಮ್ಮ ತೀರ್ಪುಗಾರರು ಗೊರ್ರ ಜೋರಾಯಿನ ಚಪ್ಪಾಳನ್ನು ಕೊರಡೆ ದಾಪಡೆ ಎಲ್ಲೆ ಒಂಜಿ ಅಂಚನೆ ಪುತ್ತೂರೂರ್ದು ಬೈದಿನಂಚಿನ ತಂಡ ವೇದಿಕೆದ ಮಿತ್ತುಲ್ಲೇರು ಶೋಕದ ಒಂಜಿ ವಿಶ್ಲೇಷಣೆ ಎಲ್ಲ ಮಂತೇರು ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಸರ್ ದಯಮಲ್ತದ ಇತ್ತ ಮುಕ್ಲಿಗೆ ಗೌರವ ಮಲ್ಪರಿ ಉಪ್ಪುನಕಲ್ಲ ಪುದರನ್ನು ಪನ್ನಡು ಬಂದಕ್ಕೆ ಏನೊಂದುಲ್ಲ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಬಾರಿ ದೂರದ ಬತ್ತದ ಬಾರಿ ಎಡ್ಡೆ ಪ್ರದರ್ಶನ ನಿಕ್ಲು ಕೊಡ್ತಾರೆ ನಿಕ್ಲೆ ಪೂರೇ ರೆಗ್ಲ ಯಾನ್ ಅಭಿನಂದನೆ ಕೊರೊಂದು ನಿಕ್ಲೆಗೆ ಈ ತಂಡದಗಳಿಗೆ ನಮ್ಮ ಕಾರ್ಯಕರ್ತರ ನೆಂಚಿನ ದೇವಿ ಪ್ರಸಾದ್ ಶೆಟ್ಟಿ ಅವೇ ರೀತಿಯ ತರುಣ್ ಜಪ್ಪು ರಾಜೇಶ್ ಶೆಕ್ಕೂರ್ ರಾಜೇಂದ್ರ ಮಂಗಳದೇವಿ ರಾಹುಲ್ ಶೆಟ್ಟಿ ಗಿರೀಶ್ ಕಾರ್ ಸ್ಟ್ರೀಟ್ ಮುರಳೀಧರ್ ನಾಯಕ್ ನವೀನ್ ಶೆಣೈ ಪ್ರಶಾಂತ್ ತಾಳ್ವ ವಿಜಯ್ ಮತ್ತು ಹರ್ಷಾದ್ ಪೋಪಿ ತರುಣ್ ಅಜಿತ್ ಟಿಸಿಲ್ವಾ ಫೆಡ್ರಿಕ್ ಪೌಲ್ ಪ್ರವೀಣ್ ಉದಯ್ ಪ್ರೀತಮ್ ಮತ್ತು ವಸಂತ್ ಪೂಜಾರಿ ಅಮಿತ್ ಪ್ರಮೋದ್ ಕೊಟ್ಟಾರಿ ಅದೇ ರೀತಿ ಸಂಧ್ಯಾ ವೆಂಕಟೇಶ್ ಪ್ರಕಾಶ್ ಕೊಡಿಯಾಲ್ಬೈಲ್ ಮತ್ತು ಪಾರಸ್ ರಾಜಸ್ಥಾನಿ ಮತ್ತು ರೂಪಾ ಅದೇ ರೀತಿ ಸುಜಾತಕ್ಕ ಇವರೆಲ್ಲರೂ ಬಂದು ಅವರಿಗೆ ಶಾಲನ್ನು ಹಾಕಿ ಎಲ್ಲರಿಗೂ ಗೌರವಿಸುವಂಥ ಕೆಲಸ ಕಾರ್ಯಗಳನ್ನು ಮಾಡಬೇಕು. ಅದರೊಟ್ಟಿಗೆ ಅವರಿಗೆ ಒಂದು ಸ್ಮರಣಿಕೆಯನ್ನು ಕೊಟ್ಟು ಗೌರವಿಸುವಂಥ ಕೆಲಸ ಕಾರ್ಯಗಳನ್ನು ಮಾಡಬೇಕು ಅಂತೇಳಿ ನಾನು ಆಯೋಜಕರ ಪರವಾಗಿ ಕೇಳ್ಕೊಳ್ತೇನೆ. ಅದರ ಜೊತೆಗೆ ನಾನೊಂದು ವಿಷಯವನ್ನ ಹೇಳಲೇಬೇಕು. ಒಂದು ಕಿನ್ನಿ ಪಿಲ್ಲಿ ನಿಕುಲ್ತೂದು ಪರ್ ಅದೇ ಬಾರಿ ಪೊರ್ಲಡೋ ಬಾರಿ ಎನರ್ಜೆಟಿಕ್ ಆದ ನಲ್ತೆರು ಇದು ನಮ್ಮ ಕಿನ್ನಿ ಪಿಲಿ ಪೊಣ್ಣು ಪಿಲಿ ಹೊರ ಜೋರಾಯಿ ನಂಚಿನ ಚಪ್ಪಾಳೆ ಬರಡು ಬಾರಿ ಪೊರ್ಲಡು ನಲ್ತರಿ ಇರು ಬಾರಿ ಖುಷಿ ಆಂಡು. ಕುಡ್ಲ ಸಾಂಸ್ಕೃತಿಕ ಶರ್ಮಿಳಾ ಎಸ್ ಸರ್ ಇರಗೆ ಎಕಡೆ ಪಂಡ್ರೆ ಎಂಕ್ಲೆ ಗುರ್ತದಿಕ್ಕು ನಿಕ್ಲೆ ಗಂಡ ಪಕ್ಕ ಗುರ್ತದಿಕ್ಕು ಆಣ ಪೊಣ್ಣ ಬಂದು ಎಂಕ್ಲ ತಿಕ್ಕದು ಜಾರ್ಪಿರ ಒಡು ಪನ್ನಿ ಪಂಡಿ ನಾಕು ಅಂದ ಅರ ಬಾಲ್ಯದ ಪದರ್ದದು ಲೋಕ್ಷಾ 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 ಕಾಂಗ್ರೆಸ್ ಮಗ ಬಾರಿ ಪೊರ್ಲಾತನವೇ ಲೋಕ್ಷಾ ಸೂಪರ್. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಒಂಜಿ ಬಾರಿ ಪರ್ಲದ ಮಾಮಲ್ಲ ಒಂಜಿ ಪರ್ಬ ಅಂದು ಪಂಡ ಕುಡ್ಲದ ಪಿಲಿ ಪರ್ಬ ಐಕ ಮಾತಿರ್ಲ ನಮ್ಮ ಬತ್ತದ ಸೇರ್ದ ಇತ ಕಲ್ಲೆಗ ಟೈಗರ್ಸ್ ಪುತ್ತೂರ್ದ ಪರ್ಫಾರ್ಮೆನ್ಸ್ ನಮ್ಮ ತುಯ್ಯ ವಿಶ್ಲೇಷಣೆ ಎಲ್ಲ ಆಂಡ್ ಬಾರಿ ಒಂಜಿ ಪೊರ್ಲುಡು ಪರ್ಫಾರ್ಮೆನ್ಸ್ ಕೊರಿಯರ್ ಇನ್ನು ಈ ಕಾರ್ಯಕ್ರಮದ ಮಂಗಳೂರದ ಕುಡ್ಲದ ಸಹಾಯಕ ಆಯುಕ್ತರು ಮದನ್ ಮೋಹನ್
ಉಪಸ್ಥಿತಿ ಕುಟುಂಬ ಸಮೇತ ಉಪಸ್ಥಿತಿ ಉಳ್ಳೇರು ಅರೆಗ್ ಆಯೋಜಕರು ಸ್ಮರಣಿಕೆ ಕೊರಡು ಅವತ್ತಂದೆ ನಮ್ಮ ಕುಡಂಜಿ KS ಅಧಿಕಾರಿ ನೆಂಚಿನ ಬಿನಯ್ ಉಲಾ ಈ ಸಂದರ್ಭಡು ಉಪಸ್ಥಿತಿ ಉಳ್ಳೇರು ಅರೆಗ್ಲ ಸ್ಮರಣಿಕೆ ಕೊರಡು ಅವತ್ತಂದೆ ನಮ್ಮ ಪ್ರಮುಖರ ನೆಂಚಿನ ವಿಕಾಸ್ ಪುತ್ತೂರು ಜಿಲ್ಲಾ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರ ಗೌರವಾನ್ವಿತ ಸತೀಶ್ ಕುಂಪಲ ಅವತ್ತಂದೆ ವಿಜಯ್ ಕುಮಾರ್ ಅವತ್ತಂದೆ ಈ ಕಾರ್ಯಕ್ರಮದ ತಂದೂರ್ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಮಾಲಕರ ನೆಂಚಿನ ವರದರಾಜ್ ಶೆಣೈ ಮುಕುಲ್ ಪೂರ ಉಪಸ್ಥಿತರು ಮುಕುಲೆ ಪೂರೇ ರೆಗ್ಲ ಆಯೋಜನಕ ಪ್ರಕಾರದ ಹೃತ್ಪೂರ್ವಕವಾದ ಯಾನ ಧನ್ಯವಾದನ ಸಮರ್ಪಣೆ ಮಲ್ತೊಂದು ನಿಖಿಲ ನನಲ ದುಮ್ಮು ಸಹಕಾರ ಉಪ್ಪಾಡ ಈ ಕಾರ್ಯಕ್ರಮಕ್ಕೆ ಬಾರಿ ಎಡ್ಡೆ ಸಹಕಾರ ಕೊಡ್ತಾರೆ ನನ್ನ ದುಮ್ಮುಗಳ ಸಹಕಾರ ಕೊಡಲಿ ಎಂದು ನಿಖಿಲ ವಿಶೇಷವಾದ ಯಾನ ಕೇಳೊಂದಿಲ್ಲ. ನಿಜವಾಗಿಯೂ ಈ ಕಾರ್ಯಕ್ರಮ ಇಷ್ಟೊಂದು ವಿಭಿನ್ನವಾಗಿ ಸುಂದರವಾಗಿ ನಡೀಲಿಕ್ಕೆ ಅನೇಕರ ಒಂದು ಸಹಕಾರ ಇದೆ. ಈ ಒಂದು ಸಂದರ್ಭದಲ್ಲಿ ನೀವು ಎಲ್ಲರಿಗೆ ಒಂದು ಧನ್ಯವಾದಗಳನ್ನ ತಿಳಿಸ್ತಾ ಇದ್ದೇವೆ. ಅಂಚನೆ ಬಾರಿ ಶೋಕುಡು ತೆಲ್ತೊಂದು ನಲ್ತೊಂದು ಎನರ್ಜೆಟಿಕ್ ಆದ ವೇದಿಕೆದ ಮಿತ್ತು ಬಲ್ತಾರೆ ಎತ್ತ ಅವೇ ಎನರ್ಜಿ ಅವೇ ತೆಲಿಕೆಡು ವೇದಿಕೆದ ತಿರ್ತು ಪೋಡು ಪಂದಕ್ಕೆ ಏನೊಂದಿಲ್ಲ ತಾಸೆ ತಕುಲ್ ರೆಡಿಯೇ ಟೈಗರ್ಸ್ ಪುತ್ತೂರು ವಿಭಿನ್ನವಾದ ಒಂದು ಪರ್ಫಾರ್ಮೆನ್ಸ್ ಇನ್ನು ಕೊರಿಯರು ಎಸ್ ಇತ್ತೆ ಎಂಕ್ಲೇನೆ ಕಾಂಡಿಡ್ದಿಂಚ ತೂದು ತೂದು ಜನಕ್ಲೆಗ ಬೋರ ಆದಿಪ್ಪತೆ ಏನು ತುಪುನು ಕುಡಂಜಿ ನಿರೂಪಕಿನ ವೇದಿಕೆಗೆ ಲೆಪ್ಪುನಂಚಿನ ಸಮಯ ಮೆರೆ ನಿಕ್ಕಲ್ ತೂದು ಪರ್ ಸ್ಟಾರ್ಟ್ ಸ್ಪೋರ್ಟ್ಸ್ ಕನ್ನಡಡು ಬಾರಿ ಒಂಜಿ ಪೊರ್ಲುಡು ಪ್ರೆಸೆಂಟ್ ಮನ್ಪೆರು ಸ್ಪೋರ್ಟ್ಸ್ ಪ್ರೆಸೆಂಟರ್ ಮೇರು ಸೊ ನಿಕ್ಕಲ ಮಾತಿರ್ನಲ್ಲ ಸೇರ್ದಿನ ಮಾತ ಬಿನ್ನಿರ್ಲ ಜೋರಾಯಿನ ಚಪ್ಪಾಳದ ಒಟ್ಟಿಗೆ ಅರೆನ ವೆಲ್ಕಮ್ ಅನ್ಪಡು. ಸೊ ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ಗಾರ್ಜಿಯಸ್ ಅಂಡ್ ಬ್ಯೂಟಿಫುಲ್ ಮಧು ಮೈಲಂಕಡಿ ಆನ್ ದಿ ಸ್ಟೇಜ್. ಎಸ್ ಜೋರಾಯಿನ ಅಂಚಿನ ಕೈತಾಟಿ ಬರಡು. ಎಸ್ ಆರು ಬತ್ತೆರು ಆರು ಬತ್ತದ ಒಂಚೂರು ಪಾತೆರುವೆರು ದಯಪನ್ನಾಗ ನಮನ ಕೊರ್ಪ ನನ್ನ ಇರೆಗೆ ದಯಪನ್ನಾಗ ಇಡೀ ನವನ ಕರ್ನಾಟಕ ತುಪ್ಪುನಂಚಿನ ಸ್ಟಾರ್ ಸ್ಪೋರ್ಟ್ಸ್ ಕನ್ನಡದ ನಿರೂಪಕಿ ಏನಿತ್ತ ಈ ಒಂಚಿ ಮಾಮಲ್ಲ ಲೇಸು ಕುಡ್ಲದ ಪಿಲಿ ಬರ್ಬಾರಡ್ ಸಾರತ ಇರುವ ಥ್ರೆಡ್ ನನ್ನ ದುಂಬುಗೋ ಮೇರ್ ಈ ಒಂಚಿ ಲೇಸಿನ ದುಂಬು ಕೊಂಡ್ರೆ ಒಳ್ಳೆರು. ಎಸ್ ಮಧು ವೆಲ್ಕಮ್ ಟು ದ ಶೋ. ಗಾರ್ಜಿಯಸ್ ಬ್ಯೂಟಿಫುಲ್ ಪುರ ಪಂಡೇರ್ ಪಂತಿನ ಪೊನ್ನುಲ ಬಾರಿ ಶೋಕದ ಪೊನ್ನುಲೆ ಜೋರಾದ ತಾಟಿ ಬೊಟ್ಲೆ ಸೌಮ್ಯ ಕೋಟ್ಯಾನ್ ಬೊಕ್ಕ ಶರ್ಮಿಲಾಗ ದಾಯಪನ್ನಗ ಕಾಂಡೇದ್ ಬಾರಿ ಪೊರ್ಲುಡು ನಡಪಾಂದು ಕೊರ್ಲೊಂದು ಲೇರು ಇಂಚ ಕ್ಲಾಪ್ ಕೊಂಡಕಲ್ ತಿರ್ತಲ ಜಪ್ಪು ಜೇರಾನ್ ಕುಡ್ಲದಾಕ್ಲಿ ಇಂಚ ಮಲ್ಪೇರೆ ಬಲ್ಲಿ ಏಪಲ ಮೋಕೆ ಮಲ್ಪೇರು ಪನ್ಪೇರು ಕಲೆಗೆ ಕಲಾವಿದರಿಗ್ಲ ಮೋಕೆ ಮಲ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್ ಶರ್ಮಿಲಾ, ಥ್ಯಾಂಕ್ ಯು ಸೋ ಮಚ್ ಸೊಲ್ಮೆಲು ರಂಜನಗ್ಲ ತಿರ್ತು ಬೊಕ್ಕ ಪಟ್ಟಾಂಗ್ ಆಗ ಎಸ್ ಬೊಕ್ಕ ಆಕಗ ಇಡ್ದುಂಬು ದಪನಗ ಈತು ಪೊರ್ತು ಕಾಂಡೆಡ್ತು ಬೊಕ್ಕ ನಮ್ಮೊಟ್ಟಿಗೆ ಶರ್ಮಿಳಾ ಅಮೀನ್ ಕುಡ್ಲ ತೂಯಿನಂಚಿನ ವರ್ತಿ ನಿರೂಪಕಿ ಬಾರಿ ಪೊರ್ಲುಡೆ ತನ ವಾಕ್ ಚಾತುರ್ಯದ ಮುಖಾಂತರ ಏತು ಫ್ಯಾನ್ಸ್ ಇಪ್ಪುನಂಚಿನ ನಮ್ಮನ ಶರ್ಮಿಳಾ ಅಮೀನ್ ಕಾಂಡೆಡ್ತು ಬಯ್ಯ ಮುಟ್ಟ ಬಾರಿ ಶೋಕುಡ್ಡೆ ಈ ಒಂಜಿ ಲೇಸನ ನಡಪಾದು ಕೊಡ್ತೇರು ಅರೆಗೋಸ್ಕರ ಅವರ ಜೋರ ಏನಂಚಿನ ಕೈ ದಾಟಿ ಬರಡು ನನ್ನ ತುಂಬುಗಾರು ಈ ಒಂಚಿ ಲೇಸಿಡ್ದು ಪೋದು ನಮ್ಮನ ಮಧು ಆಂಕರಿಂಗ್ ಮನ್ಪೇರು. ಸೊ ಅರೆಗ್ಲ ಈ ಒಂಚಿ ಪೊರ್ತುಡು ನೆಂಪುದ ಕಾಣಿಕೆನು ಕೊರಡೊಂದು ಬಿನ್ನೆರಡಾಕೇನೊಂದುಲ್ಲೆ ಬಿನ್ನೆರದ ಇದು ಮತ್ತರ್ಮೆದ ಚಾವಡಿಗೆ ಬತ್ತದು ಅರೆಗೊಂಚಿ ನೆಂಪುದ ಕಾಣಿಕೆ ಟೋಕನ್ ಆಫ್ ಲವ್ ಕೊರಡೊಂದಕ್ಕೆ ಏನೊಂದುಲ್ಲೆ ನಿಖಿಲ ಮಚ್ಚ ಮುಗಿಣ ಯಾನ ಸುರು ಅನ್ಪೋಡ ಶರ್ಮಿಳಾ ಬೊಕ್ಕ ಸೌಮ್ಯ ರಡ್ ಜನಲ ಅಂಚಿಂಚಿ ಮೋನೆ ತೂಪಿನ ತಂದಲ ಪಂದುನ ತೋಜಿ ರಡ್ಡು ಜನಕ್ಲ ಒಂಜಿ ಸ್ಮರಣಿಕೆ ಕೊರೆ ದಯಮಾಲ್ತು ನಮ್ಮ ವೇದಿಕೆದ ಮೆತ್ತು ದಿವಾಕರ್ ಅಂಜನೆ ಜೆಂಟಲ್ಮೆನ್ ಬೈದೇರಿ. ಸೊ ರಡ್ಡು ಜನಕ್ಲ ಸೊಲ್ಮೆಲು ಪನ ಒಂದು ನನೆಲ್ಲ ಉಪ್ಪೇರಾಕಲು ಪ್ರೋಗ್ರಾಮ್ಡ್ ಆಂಡಲ
ಎಸ್ ನನ್ನ ರೆಡ್ ಟೀಮ್ ಉಂಡು ಅವೇನ ಮದುವೆ ಕೊನಪೆರೆ ಜಸ್ಟ್ ಪನ್ಪುನು ದಯಪನ್ನಗೆ ಏರ್ಲ ಮುಲ್ಪಡ್ದು ಪಂದರ ಬಲ್ಲಿ ದಯಪನ್ನಗ ರೆಡ್ ಟೀಮ್ ದ ಪರ್ಫಾರ್ಮೆನ್ಸ್ ತೂದೆ ಮಾತೆರ್ಲ ಪೋವಡು ಗಿರಿಧರ್ ಶೆಟ್ಟಿ ಅಂಚನೆ ಬಂಗೇರ ಮ್ಯಾಮ್ ಆರೆಗೆ ಸನ್ಮಾನಲ ಮಲ್ತೊಂದುಲ್ಲೇರು ಶರ್ಮಿಳಾ ಆಮೀನ್ ನಮ್ಮ ಕುಡ್ಲದಾರೆ ಅಂಚನೆ ಬಾರಿ ಪೊಲ್ಲು ಡಿನಿತ ಒಂಜಿ ಲೇಸ್ದ ನಿರೂಪಣೆ ಮಲ್ತೇರು ಸೊಲ್ಮೆಲು ಈ ಸಂದರ್ಭಡು ಕುಡ್ಲದ ಫಾರೆಸ್ಟ್ ಅಧಿಕಾರಿ ಏನಂಚಿನ ಪ್ರಶಾಂತ್ ಪೈ ಯಾರು ಉಪಸ್ಥಿತರಿದ್ದಾರೆ ಅರೆಗಳ ವೇದಿಕೆಡು ಒಂಜಿ ಸ್ಮರಣೆಗೆ ಕೊಡ್ದು ಅರೆಗೆ ಶಾಲ್ ಪಾಡ್ದು ಆಯೋಜಕರು ಸನ್ಮಾನ ಮಲ್ಪಡೊಂದು ಏನು ಕೇಳೊಂದಿಲ್ಲ ವೇದಿಕೆಡು ಅರೇನು ಒಂಜಿ ಸ್ಥಾನ ಮಲ್ತು ಕೊರಡು ಕಿರಣ್ ರೈಕುಲೆ ಪಿಲಿ ಪರ್ಬ 2022 ನಿಕ್ಲು ಪೂರ ತೂಯಾರು 10 ತಂಡಲು ಬತ್ತ ಸ್ಟೇಜ್ ಆಕಲ್ನ ಪಿಲಿ ನಲಿಕೆ ಮಲ್ತುಲಾಂಡ್ ನನ್ನ ರಡ್ ತಂಡಲು ಆಕಲ್ನ ಪರ್ಫಾರ್ಮೆನ್ಸ್ ಕೊರ್ರೆ ಬಾಕಿ ಉಂಡು ಆ ರಡ್ ತಂಡ ಬರೋಂದಿತ್ತಿ ಲೆಕ್ಕನೆ ಸ್ಟೇಜ್ ದ ಮಿತ್ ನಿಕ್ಲೆ ಪೂರ ಗೊತ್ತುಪ್ಪು ಒಂದು ಒಂಜಿ ಪಿಲಿ ಪರ್ಬ ಪನ್ಪಿನ ನಮ್ಮ ಒಂಜಿ ಕಾಂಪಿಟೇಷನ್ ಆದ ಮಲ್ತೊಂದುಲ್ಲ ಶಾಸಕರಾಯನಂಚಿನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಆರ್ನ ನೇತೃತ್ವಡ್ ಅಂಚನೆ ಏರ್ಪೂರ ಗೆಂದ್ವೇರು ಅಕ್ಲೆಗ್ ಬಹುಮಾನಲ ಉಂಡು ಫಸ್ಟ್ ಸೆಕೆಂಡ್ ಥರ್ಡ್ ಮಾತ್ರ ಐ ತೊಟ್ಟುಗು ಕಿನ್ಯ ಪಿಲಿ ಕಪ್ಪು ಪಿಲಿತ ನಲಿಕೆ ಧರಣಿ ಮಂಡಲದ ಒಂಜಿ ಸೀನ್ ದ ಇನ್ ಆಕ್ಷನ್ ಐ ತೊಟ್ಟುಗು ಬೆಸ್ಟ್ ಪೇಂಟ್ ಶಿಸ್ತು ಒಂಜಿ ಟೀಮ್ಗೆ ಸ್ಪೆಷಲ್ ಪ್ರೈಸ್ ಉಂಡು ಅಂಚನೆ ಮುಡಿಯಾಕಿ ನೈಕ್ ಸ್ಪೆಷಲ್ ಪ್ರೈಸ್ ಸೊ ಒರ್ಮ ಬೇತೆ ಬೇತೆ ಪ್ರೈಸ್ಲ ನಮ್ಮ ಒಂದು ಆಯ್ಬೊಕ್ಕ ಕೊರ್ಪ ಅಂಡ್ ಆ ಪದ್ರಾಡು ಟೀಮ್ ಏರಕ್ ಪೂರ ಅವು ತಿಕ್ಕೊಂಡು ನನ್ನೆಲ್ಲ ರಡ್ ತಂಡದ ಪರ್ಫಾರ್ಮೆನ್ಸ್ ಆಯ್ ಬೊಕ್ಕನೆ ನಮಕ್ ಗೊತ್ತಾಪಿನಿ ಸೊ ನಿಕ್ಲು ಪೂರ ರೆಡಿ ಆತಾರ ಕುಲ್ದಿನ ಕ್ಲೇರ್ಲ ಅಂಚಿ ಪಂದುನೆ ಅಂತೂತುಜಿ ಜನಕ್ಲು ನನ್ನೆಲ್ಲ ಜಾಸ್ತಿ ಬರೋಂದೇ ಇಲ್ಲೇರ್ ಇರುವದ್ದು ಜಾಸ್ತಿ ಆನ್ಲೈನ್ ಕಾಂಟೆಂಟ್ ಪೂರ ಥ್ರೂ ಔಟ್ ಕುಡ್ಲಡ್ ಮಾತ್ರ ಪಿದ ಊರ್ದಾಕ್ಲ ತೂವೊಂದು ಲೇರು ಕಾಮೆಂಟ್ಸ್ಲ ಮಸ್ತ್ ಬರೋಂದುಂಡು ಸೊ ಏರೇಗ್ ಪೂರ ಎನ್ನ ಲೆಕ್ಕೋಡು ಗೊತ್ತುಜಿ ಎನ್ನ ಫ್ರೆಂಡ್ ಸರ್ಕಲ್ ಮಸ್ತ್ ಜನ ದಸರಾ ತೂವೇರ ಅಂದನೆ ಬೇತೆ ಊರ್ಲ ಬೈದಿನಕ್ಲು ಉಲ್ಲೇರು ಸೊ ಯಾರೆಲ್ಲ ಬೇರೆ ಊರಿನಿಂದ ಬಂದು ಮಂಗಳೂರು ದಸರಾ ನೋಡಕ್ ಬಂದಿದ್ದೀರಾ ತಮಗೂ ಸ್ವಾಗತ ಹೇಳಕ್ ಬಯಸ್ತಾ ಇದ್ದೀನಿ ಐತೊಟ್ಟುಗೇನೆ ಇತ್ತೆ ನೆಕ್ಸ್ಟ್ ಟೀಮ್ ವೆಲ್ಕಮ್ ಮಲ್ಪೆರೆ ನಿಕ್ಲು ಪೂರ ರೆಡಿ ಆಲೆ ಟಾಸೆದೊಟ್ಟುಗ ಅಕ್ಕಲು ರೆಡಿ ಆಪೇರು 2 ನಿಮಿಷಡು ದಾಯಪನಗ ಮುಗುಲು ಪೊಲಲಿ ಊರುಡ್ದು ಬರ್ಪಿನಿ ಪೊಲಲಿ ಪಂದಾಗ ನಮಗ ಪೂರ ಮೋಕೆದ ನಮ್ಮ ಅಪ್ಪೆ ಕೈ ಮುಗಿಯು ನಂಚಿನ ಊರು ಸೊ ಪೊಲಲಿದ ಅಪ್ಪೆದ ಮೋಕೆದ ಬೊಲ್ಲಿಲು ಬರೋಂದುಲ್ಲ ಪುದಾರ್ಲ ಅಂಚನೆ ದೀತೆರಕುಲು ಪೂರೆಲ್ಲ ತಾಟಿ ಬೊತ್ತದು ಜೋರಾದ ಸ್ವಾಗತ ಮಾಡ್ಪ್ಲೆ ದಾಯಪನ ಚಾವುಡದ ಮಿತಿತ್ತೆ ಬರೋಂದು ಪುನಂಚಿನ ತಂಡ ಪೊಲಲಿ ಟೈಗರ್ಸ್